मजा तो ले हाँ दिए दिए हरिओम हमिंग आ रहा है हमिंग हरिओम हल हल हरिओम हरिओम दरा हरिओम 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 हल हल जय जय राम कृष्ण हरि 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 पांडुरंग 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 विठ्ठला
पांडुरंग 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 विठ्ठल आंजनेय स्वामी श्री आंजनेय स्वामी आंजनेय स्वामी श्री आंजनेय स्वामी शारदे दये तोरिदे शारदे दये तोरिदे हरि गोविंद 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 गोविंद हरि थोड़ा मॉनिटर आने दो इसमें भी दे दो मेरे थोड़ा सा तबला आना चाहिए हरि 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 इसमें थोड़ा सा आने दो
ಹರಿಯೋ ಹರೇ ಕೃಷ್ಣ ಶ್ರೀರಾಮ ಬೈದಿನ ಮಾತ ಬೆನ್ನಿರಿ ಸ್ವಲ್ಪ ಸ್ವಲ್ಪ ಒಂದು ತುಳುಕೂಟ ಪುಣೆ ರಿಜಿಸ್ಟರ್ ಮುಲ್ಪದ 25ನೇ ವರ್ಷದ ಮಲ್ಲ ಸಂಭ್ರಮೋತ್ಸವ ಏನಿತ ದಿನೊಡ್ಡಿ ಇತ್ತೆ ಪ್ರಾರಂಭ ಆಪಿನಂಚಿನ ಈ ಭಜನಾ ಕಾರ್ಯಕ್ರಮ ಒಡೆದು ಕಡೇತ ಕಾರ್ಯಕ್ರಮ ಮುಟ್ಟಲ ಓವೇ ವಿಘ್ನದಂತೆ ಬಾರಿ ಪೊರ್ಲುಡು ಆವಡು ಪಂಡೊಂದು ಭಗವಂತಡ ಸೇರ್ದಿನ ನಿಗುಲು ಮಾತ ಮನಸಾರೆ ಪ್ರಾರ್ಥನೆ ಮಲ್ತೊಂದು ಶ್ರೀ ಹರಿನ ಕೃಪೆಟ್ ಬಾರಿ ಪೊರ್ಲುಡೆ ಈ ತುಳುಕೂಟದ ಕಾರ್ಯಕ್ರಮ ನೆರವೇರಿಸಿ ಹೊರಡು ಬಂದದ್ದು ನಮ್ಮೊಂದಿತ್ತಿನ ನಮ್ಮ ತುಳುನಾಡದ ಒಂದು ತುಳುಕೂಟ ಅಂಚಾದ ನಮ್ಮ ತುಳುನಾಡದ ಮಾತ ಜಾತಿದ ಮಾತ ಧರ್ಮದ ಜನಕುಲು ಒಟ್ಟಾದ ಮಲ್ಪುನಂಚಿನ ಯೋಜನೆ ಪೊರ್ಲುದ ಕಜ್ಜ ಕೊಡೋರ ನಮ್ಮ ದೈವ ದೇವರ ಮಾತಿರಲ್ಲ ಪ್ರಾರ್ಥನೆ ಮಲ್ತೊಂದು ವಿಘ್ನ ವಿನಾಶಕ ಮಹಾ ಗಣಪತಿ ದೇವರನ್ನ ಸ್ತುತಿ ತೊಟ್ಟು ಈ ಇಡೀ ದಿನದ ಕಾರ್ಯಕ್ರಮದ ಪ್ರಾರಂಭ ಭಜನದ ಮುಖಾಂತರ ಮಲ್ಪುವ ಹರೇ ಕೃಷ್ಣ ಹರೇ ಕೃಷ್ಣ ಹರೇ ಕೃಷ್ಣ वक्रतुंड महाकाय कोटि सूर्य समप्रभा निर्विघ्नं कुरु मे देव सर्वकार्येषु सर्वदा सर्वमंगलमांगल्ये शिवे सर्वार्थसाधके शरण्ये त्र्यंबके देवी नारायणी नमोस्तुते। गुरुर्ब्रह्मा गुरुर्विष्णु गुरुदेवो महेश्वरा गुरु साक्षात् परब्रह्म तस्मै श्री गुरुवे नमः। ನಂಬುದು ನಿನನೇ ತುಂಬು ಸುಗಿಬುವೆ ಗಣಪ ಕೈ ಮುಗಿದ ಸಾರಾ ಸುಲ್ಮೆ ಸಂದಾವೆ ನಂಬುದು ನಿನನೇ ದುಂಬು ಸುಗಿಬುವೆ ಗಣಪ ಕೈ ಮುಗಿದ ಸಾರಾ ಸುಲ್ಮೆ ಸಂದಾವೆ ತುಳುವಿರೆ ನಾಡಡು ಮಧುರದ ಬೋಡುಡು ತುಳುವಿರೆ ನಾಡಿಡು ಮಧುರದ ಬೋಡುಡು ಬೆಳಗುನ ಸ್ವಾಮಿ ಕಾಪೋಯಿಯೇ ನಂಬುದು ನಿನನೇ ದುಂಬು ಸುಗಿಬುವೆ ಗಣಪ ಕೈ ಮುಗಿದ ಸಾರಾ ಸುಲ್ಮೆ ಸಂದಾವೆ ಮಧುವಾಹಿನಿದ ಬಡ್ಡಾಯಿ ಕರೀತಿಲ ಈಶ್ವರ ದೇವರ ಕುಲದಿ ಗುಡಿಟಿಲ ಮಧುವಾಹಿನಿದ ಬಡ್ಡಾಯಿ ಕರೀತಿಲ ಈಶ್ವರ ದೇವರ ಕುಲದಿ ಗುಡಿಟಿಲ
ತೆನ್ಕಾಯಿ ದಿಕ್ಕಗ ಮೋನೆನ ಪಾಟದ ಕುಲ್ದಿನ ಲೋಕದ ಮಮ್ಮಲ್ಲ ಶಕ್ತಿಯೇ ನಂಬಿನ ತರಕಲ ಸಿರಿ ಇಂಬುನು ಸೇರಾದ ಕೊರ್ಪಿನ ಗಣಗುಲ್ಲಾಯ ನಂಬಿನ ತರಕಲ ಸರಿ ಇಂಬುನು ಸೇರಾದ ಕೊರ್ಪಿನ ಗಣಗುಲ್ಲಾಯ ಈ ಮೋಕೆಡೊಲಿದ ಅಭಯ ಕೊಲ್ಲ ಪುಟ್ಟ ನಮ್ಮದು ನಿನನೇ ತುಂಬು ಸುಗಿಯುವೆ ಕೈ ಮುಗಿದ ಸಾರಾ ಸುಲ್ಮೆ ಸಂದಾವೆ ಬತ್ತಿನ ವಿಘ್ನನು ದಿತ್ತ ದಕ್ಕಲ ಬರ್ಪಿನ ವಿಘ್ನನು ದೂರ ಮಲ್ಪುಲ ಬತ್ತಿನ ವಿಘ್ನನು ದಿತ್ತ ದಕ್ಕಲ ಬರ್ಪಿನ ವಿಘ್ನನು ದೂರ ಮಲ್ಪುಲ ವಿಷಗಳಿಗೆನ ಮಾತಲ ಮಾಚಾದ ಕಾಪುಲ ಅಮೃತೋ ಗಳಿಗೆನ ಒದಗಾದ ನಡಪಲ ಶುಭ ಕಜ್ಜೆ ಪೂರ ಕೈ ಸೇರಾಲ ಮನಸ್ಸಿಗೆ ಶಾಂತಿ ಈ ಒದಗಲ ಸುರುಪೂಜ ಮಲ್ತ ಅಡ್ಡ ಬೂರುವೆ ಬುಡ್ಡ ನಂಬುದು ನಿನನೇ ತುಂಬು ಸುಗಿಯುವೆ ಗಣಪ ಕೈ ಮುಗಿದ ಸಾರಾ ಸುಲ್ಮೆ ಸಂದಾವೆ ತುಳುವಿರಿ ನಾಡುಡು ಮಧುರದ ಬೂಡುಡು ಬೆಳಗುನ ಸ್ವಾಮಿ ಕಾಪೂತಿ वासुदेवाय ओम नमो भगवते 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 नित्यानंदाय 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 श्रीराम जय जय राम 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 राम
श्रीराम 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 राम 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 श्रीराम राम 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 श्रीराम राम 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 हरे या देवी सर्वभूतेषु मातृरूपेण संस्थिता नमस्तस्यै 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 नमो नमः श्री भ्रमराम्बिके उडल दुलयिगेनदा वंचि तुडर अरुलेक्का मल्ते उडलद उलयिगेनदा वंचि तुडर अरुलेक्का मल्ते कविदि मप्पु मय कोडु एन्न कविदिन मप्पु मय कोडु एन्न कैन पत्तु नडपाला ओ भगवती ओ ब्राह्मणी ओ भगवती ओ ब्राह्मणी पुण्यदुंजि परिपु महिमिदा महामेरुई पुण्यदुंजि परिपु महिमिदा महामेरुई करुणेदुंजि कण्ण
ಮೆದೊಂಜಿ ನಲ್ ಮೆದವಂಜಿ ನಿರೇಲಿ ಓ ಭಗವತಿ ಓ ಬ್ರಾಹ್ಮಣಿ உடல் துலைகேனதா ஒஞ்சி தொடர் அருளுலிக்கா மல்து காஃபிதி மப்பு மயකොඩු எನ್ನ கைன பத்து நடப்பாலா ஓ பகவதி ஓ பிராமரி ನಿನ್ನ ದಯೋಟೆ ಭಾಗ್ಯ ಬುಲ್ಪು ನಿನ್ನ ದಯೋಟೆ ಬುದ್ಧಿ ಸಿದ್ಧಿ ನಿನ್ನ ದಯೋಟೆ ಭಾಗ್ಯ ಬುಲ್ಪು ನಿನ್ನ ದಯೋಟೆ ಬುದ್ಧಿ ಸಿದ್ಧಿ ನಿನ್ನ ದಯೋಟೆ ಪೆರ್ಮೆ ಗೆಲ್ಮೆ ದಾಯೋಟೆ ಪೆರ್ಮೆ ಗೆಲ್ಮೆ ಪಾದುಗು ನಿನ್ನ ಅಮ್ಮ ಪಾದುಗು ನಿನ್ನ ಅಮ್ಮ ಪಾದುಗು ನಿನ್ನ ಸಾರ ಸೊಲ್ಮೆ ಓ ಭಗವತಿ ಓ ಬ್ರಾಹ್ಮಣಿ ಉಡಲಿದ ಉಲ್ಲೈ ಉಡಲಿದ ಉಲ್ಲೈ ಗೇನ ದುಂಜಿ தொடர் அருளுலிக்கா மல்து கவிதின் மப்பு மயකොඩු என்ன கை பத்து நடப்பாலா ஓ பகவதி ஓ பிராமரி ஓ பகவதி ஓ ब्राह्मणी वो भगवती वो ब्राह्मणी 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 ಪಾದ ಪೂಜೆ ಮಲ್ಪೊಡೊಂದು ಪಾರ್ವತಿಯಾನ ಪಾದ ಪೂಜೆ ಮಲ್ಪೊಡೊಂದು ಪಾರ್ವತಿಯಾನ ಸ್ವಾಮಿ ನಿತ್ಯಾನಂದ ನಿನ್ನ ಮನಸ್ಸು ಬುಲ್ದು ಮಲ್ಪೊಡೊಂದು ಪಾರ್ವತಿಯಾನ
ಸ್ವಾಮಿ ನಿತ್ಯಾನಂದ ನಿನ್ನ ಮನಸ್ಸು ಬುಲ್ಲುವಾನ ಪಾದ ಪೂಜಿ ಮಲ್ಕೊಡುಂದು ಪಾರ್ವತಿಯ ಬರವು ಸರವು ಇಜ್ಜಿ ದೇವಾ ತರೆತ ಪರವು ಪೋವಾ ಬರವು ಸರವು ಇಜ್ಜಿ ದೇವ ತರೆತ ಪರವು ಪೋವಾ ಯನನು ಯಾನ ತೆರಿದು ನಡಪಿ ಚರಿತೆ ಕುರ್ಲ ದೇವಾ ಯನನ ಯಾನ ತೆರಿದು ನಡಪಿ ಚರಿತೆ ಕುರ್ಲ ದೇವಾ ಪಾದ ಪೂಜಿ ಮಲ್ಕೊಡುಂದು ಪಾರ್ವತಿಯ ಸ್ವಾಮಿ ನಿತ್ಯಾನಂದ ನಿನ್ನ ಮಾನಸ ಲೆಕ್ಕ ನಿನ್ನ ಮನಸ್ಸು ಸೀಮೆ ಬೆಳಗು ಸ್ವಾಮಿ ಪೇರು ಲೆಕ್ಕ ನಿನ್ನ ಮನಸ್ಸು ಸೀಮೆ ಬೆಳಗು ಸ್ವಾಮಿ ಕಪ್ಪು ಉಂಡೆ ಎನ್ನ ಉಡಲು ಕಪ್ಪು ಉಂಡೆ ಎನ್ನ ಉಡಲು ಒಪ್ಪಿಸೋಲ್ಲ ದೇವ ಕಂಚಿಕಾರ ಲೆಕ್ಕ ಮನಸ್ಸು ಅಂಚಿ ಇಂಚಿ ಪೋವಾ ಕಂಚಿಕಾರ ಲೆಕ್ಕ ಮನಸ್ಸು ಅಂಚಿ ಇಂಚಿ ಪೋವಾ ಎಂಚ ಪೋಡು ಅಂಚದೀಲ ಎಂಚ ಪೋಡು ಅಂಚದೀಲ ಪಂಚತತ್ವ ಮೂರುತಿ ಪಾದ ಪೂಜಿ ಮಲ್ಕೊಡುಂದು ಪಾರ್ವತಿಯ ಸ್ವಾಮಿ ನಿತ್ಯಾನಂದ ನಿನ್ನ ಮನಸ್ಸು ಬುಲ್ಲುವಾನ ಎನ್ನ ಪನ್ಪಿ ತಂಗ ಈ ಮಲ್ಪು ಮಾಯ ಎನ್ನ ಪನ್ಪಿನ ತಂಗ ಈ ಮಲ್ಪು ಮಾಯ ಬಾನುಗೊಂಜಿ ಏಣಿ ದೇವಾ ಬಾನುಗೊಂಜಿ ಏಣಿ ದೇವಾ ನಿತ್ಯಾನಂದರಾಯ ಉತ್ತರಿ ಪೂಲ ಸಿದ್ಧಿಡೆನ್ನ ಉತ್ತರಿ ಪೂಲ ಸಿದ್ಧಿಡೆನ್ನ ಶುದ್ಧ ಮಲ್ತು ಮುಡ್ಲ ಉತ್ತರಿ ಪೂಲ ಸಿದ್ಧಿಡೆನ್ನ ಶುದ್ಧ ಮಲ್ತು ಮುಡ್ಲ ಪಾದ ಪೂಜೆ ಮಲ್ಪೊಡುಂದು ಪಾರ್ವತಿಯ
ಮಲ್ಪೊಡುಂದು ಪಾರ್ವತ್ತೆ ಯಾನ ನಿತ್ಯಾನಂದ ನಿತ್ಯಾನಂದ ಶ್ರೀ ಗುರುದೇವ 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 ಭಕ್ತಿ ಭಜನದ ಎತ್ತು ಪೊರ್ತುಂಡು ಎಂಕಲಿಗೆ ಪಂಡ್ರೆ ಆತು ಪೊರ್ತು ಕೇವಲ ತುಳು ಭಜನೆ ಮಾತ್ರ ಬಂದಲ್ಲ ತುಳುಕೂಟದ ಕಾರ್ಯಕ್ರಮ ಆಯೋಜಕರನ್ನ ಸುರಟ್ಟಿ ಪಂತೀರು ಕೇವಲ ತುಳು ಭಜನೆ ಮಾತ್ರ. ಕೃಷ್ಣ ಉಡಲಿದ ಲಿಪ್ಪೂಗು ಕೃಷ್ಣಯ್ಯಾಯಿ ತಾಡವಂದೆ ಓಕುನು ರಂಗಯ್ಯ ತಾಡವಂದೆ ಓಕುನು ಕೃಷ್ಣಯ್ಯ ಉಡಲಿದ ಲಿಪ್ಪೂಗು ಕೃಷ್ಣಯ್ಯಾಯಿ ತಾಡವಂದೆ ಓಕುನು ರಂಗಯ್ಯ ತಾಟ ಬಂದವೋ ಕುನು ರಂಗಯ್ಯ ಕಾಪುನ ಓಡಿಪುದ ಕೃಷ್ಣಯ್ಯ ಕಾಪುನ ಓಡಿಪುದ ಕೃಷ್ಣಯ್ಯ पत्तप्पे जो कुले बिन्नाय केंद कापुल ओडिपुद उल्लाया पत्तप्पे जो कुले बिन्नाय केंद कापुल ओडिपुद उल्लाया ಭಕ್ತಿಗೆ ಶಕ್ತಿನ ಕೂಡಾದ ನಿತ್ಯೋಲ ಭಕ್ತಿಗೆ ಶಕ್ತಿನ ಕೂಡಾದ ನಿತ್ಯೋಲ ಲೆತ್ತಿ ನಡೆಗೆ ಸಾರ್ಪತ್ಯಾಲ ಉಡಲ್ದಾಲೆ ಪೋಗು ಕೃಷ್ಣಯ್ಯ ಈ ತಾಡ ಬಂದವೋ ಕುನು ರಂಗಯ್ಯ ಕಾಪುಲ ಒಡಿಪುದ ಉಲ್ಲ
ಒಡಿಪುದ ಹುಲ್ಲಾಯ. ಲೋಕೊಡು ಅನ್ಯಾಯ ದಿಂಜಿದ ನ್ಯಾಯೋ ನೀತಿದ ಪುಲ್ಪು ಕುಂದುದು. ಲೋಕೊಡು ಅನ್ಯಾಯ ದಿಂಜಿದ ನ್ಯಾಯೋ ನೀತಿದ ಪುಲ್ಪು ಕುಂದುದು. ಪಾಪುದ ಪರಿಪು ಎರ್ಕೊಂದು ಬನ್ನಾಗ, ಪಾಪುದ ಪರಿಪು ಎರ್ಕೊಂದು ಬನ್ನಾಗ, ರೂಪುನು ಪಡೆಯೊಂದು ಬರ್ಬಗೆ ಈ ಉಡಲ್ದ ಲೆಪ್ಪುಗು ಕೃಷ್ಣಯ್ಯ ಈ ತಾಡ ಬಂದವೋ ಕೊನು ರಂಗಯ್ಯ. ಕಾಪುಲ ಒಡಿಪುದ ಹುಲ್ಲಾಯ, ಕಾಪುಲ ಒಡಿಪುದ ಹುಲ್ಲಾಯ. ಲೋಕೋಗಿ ಕಪಿ ದಿನ ಮುಗಲೇನ ತಟ್ಟು ರಟ್ಟಾದು ವಧಗಾಲ ಬೊಲ್ಪುನು. ಲೋಕೋಗಿ ಕಪಿ ದಿನ ಮುಗಲೇನ ತಟ್ಟು ರಟ್ಟಾದು ವಧಗಾಲ ಬೊಲ್ಪುನು. ಕಡಲದ ಕರೆ ಭರಿ ಒಡಿಪುದ ಗುಡಿ ತುಂಜಿ, ಕಡಲದ ಕರೆ ಭರಿ ಒಡಿಪುದ ಗುಡಿ ತುಂಜಿ, ಗಾಡಿ ಮೀರದುಂತಿನ ಕೃಷ್ಣಯ್ಯ. ಉಡಲ್ದ ಲೆಪ್ಪುಗು ಕೃಷ್ಣಯ್ಯ ಈ ತಾಡ ಬಂದವೋ ಕೊನು ರಂಗಯ್ಯ. ಕಾಪುಲ ಒಡಿಪುದ ಕೃಷ್ಣಯ್ಯ, ಕಾಪುಲ ಒಡಿಪುದ ಕೃಷ್ಣಯ್ಯ. ಕೃಷ್ಣ ಹರಿ ಕೃಷ್ಣ ಹರಿ ಕೃಷ್ಣ ಹರಿ ರಾಮ ಹರಿ ಕೃಷ್ಣ ಹರಿ ರಾಮ ಹರಿ ಕೃಷ್ಣ ಹರಿ ರಾಮ. ಮಾತಿರಲ್ಲ, ಒಟ್ಟಾದ ಹರೇ ಕೃಷ್ಣ ಹರೇ ರಾಮ. ಓಕೆ, ಹರೇ ಕೃಷ್ಣ ಹರೇ ರಾಮ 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 ಹರೇ ಕೃಷ್ಣ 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 ಹರೇ ರಾಮ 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 ಹರೇ ಕೃಷ್ಣ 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 ಹರೇ ರಾಮ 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 ಹರೇ ಕೃಷ್ಣ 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 ಹರೇ ರಾಮ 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 ಹರೇ ಕೃಷ್ಣ ಹರೇ ರಾಮ ಹರೇ ಕೃಷ್ಣ ಹರೇ ರಾಮ ನೀವು ತಾಟಿ ಪಟ್ಟದ್ದು ಪನ್ನೋಡು ಹರೇ ಕೃಷ್ಣ ಹರೇ ರಾಮ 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 ಹರೇ ಕೃಷ್ಣ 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 ಹರೇ ರಾಮ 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 ಹರೇ ಕೃಷ್ಣ ಹರೇ ರಾಮ ಹರೇ ಕೃಷ್ಣ
ನಿಗುಲ್ ಎಂಕೆಲ್ ಪಂಡರಂದ ತುಳುಕುಟದ ಈ ಭಜನಾ ಕಾರ್ಯಕ್ರಮ ನಿಗುಲ್ಲ ಪಂಡರಂದ ಅರ್ಥ ನಮ್ಮ ಒಟ್ಟಾದ ಭಜನೆ ಮಲ್ತಂದ ಅರ್ಥ. ಗೆಜ್ಜೆದ ಸ್ವರಕೇನ್ಲೆ ಅಮಾಯುಧ ಪಾಲಿನ ವರತೂಲೆ ಹರಿ ಗೆಜ್ಜೆದ ಸ್ವರಕೇನ್ಲೆ ಅಮಾಯುಧ ಪಾಲಿನ ವರತೂಲೆ వచ్చి దీపిన బాలి మల్తండ్ వాలీలి వచ్చి దీపిన బాలి మల్తండ్ వాలీలి వసుదేవ దేవకిన ముత్తు గోపాలి ಗೆಜ್ಜಿದ ಸ್ವರಕೇನ್ಲೆ ಅಮಾಯುಧ ಪಾಲಿನ ವರತೂಲೆ ಗೋವಿಂದ ಗೆಜ್ಜಿದ ಸ್ವರಕೇನ್ಲೆ ಅಮಾಯುಧ ಪಾಲಿನ ವರತೂಲೆ ಮಣ್ಣಾಟೋಡಿತ್ತೀನ ಬಾಲದ ಬಾಯಿಟ್ ಬ್ರಹ್ಮಾಂಡನೆ ತೂದು ಬೆರಗಾಯಲು ಮಣ್ಣಾಟೋಡಿತ್ತೀನ ಬಾಲದ ಬಾಯಿಟ್ ಬ್ರಹ್ಮಾಂಡನೆ ತೂದು ಬೆರಗಾಯಲು ಅಪಗಾನೆ ಮೋಕೇಡು ತರ್ಕೊಂದು ಬಾಲೀನ್ ಅಪಗಾನೆ ಮೋಕೇಡು ತರ್ಕೊಂದು ಬಾಲೀನ್ ಕೊಂಡಾಟ ಮಲ್ತೊಂದು ನಲಿತಾಲು ಕೊಂಡಾಟ ಮಲ್ತೊಂದು ನಲಿತಾಲು ಗೆಜ್ಜಿದ ಸ್ವರಕೇನ್ಲೆ ಅಮಾಯುಧ ಪಾಲಿನ ವರತೂಲೆ ಗೆಜ್ಜಿದ ಸ್ವರಕೇನ್ಲೆ ಅಮಾಯುಧ ಪಾಲಿನ ವರತೂಲೆ ಯಮುನೆದ ಸುದೆ ಬರಿ ಚೆಂಡಾಟ ಗೊಬ್ಬುನಗ ಮಡುತುಲ ಈ ಕಾಳಿಂಗೆ ಜಿಡದಿರ್ತೆಗೆ ಯಮುನೆದ ಸುದೆ ಬರಿ ಚೆಂಡಾಟ ಗೊಬ್ಬುನಗ ಮಡುತುಲ ಈ ಕಾಳಿಂಗೆ ಜಿಡದಿರ್ತೆಗೆ ಆ ಪುರ್ತು ಮಹಿಮೇದಾಯಿ ಮಾಲೆ ಕೋಪೋಡು ಆ ಪುರ್ತು ಮಹಿಮೇದಾಯಿ ಮಾಲೆ ಕೋಪೋಡು ತೂಕುದು ದರ್ಪೋನು ಪೊಳಿತೆಗೆ ತೂಕುದು ದರ್ಪೋನು ಪೊಳಿತೆಗೆ ಹೋಯ್ ಗೆಜ್ಜಿದ ಸ್ವರಕೇನ್ಲೆ ಅಮಾಯುಧ ಪಾಲಿನ ವರತೂಲೆ ಗೆಜ್ಜಿದ ಸ್ವರಕೇನ್ಲೆ ಅಮಾಯುಧ ಪಾಲಿನ ವರತೂಲೆ
ಹಬ್ಬಗುರತೊಂದು ಕಡಪೊಡ್ನ ಪುರ್ತೋಡು ಶಕಟನ ಕಟಪೋಡು ಮುಗಿಪಾಯಿಗೆ ಬೆಲ್ಲ ಹಬ್ಬಗುರತೊಂದು ಕಡಪೊಡ್ನ ಪುರ್ತೋಡು ಶಕಟನ ಕಪಟೋಡೆ ಮುಗಿಪಾಯಿಗೆ ಕಂಸನ ಹಿಂಸೆದ ಜಾಲೋನು ಮುಗಿಪಾಲ್ ಕಂಸನ ಹಿಂಸೆದ ಜಾಲೋನು ಮುಗಿಪಾಲ್ ಮಧುರೇಡು ಈ ಪೋರೆ ನಲಿತೆಗೆ ಮಧುರೇಡು ಈ ಪೋರೆ ನಲಿತೆಗೆ ಹೋಯ್ ಗೆಜ್ಜೆದ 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 ಸ್ವರ ಕೇಳೆ ಆವಾಯುಧ ಬಾಲೇನ ವರತೂಲೆ ಗೆಜ್ಜೆದ ಸ್ವರ ಕೇಳೆ ಆವಾಯುಧ ಬಾಲೇನ ವರತೂಲೆ వచ్చి దీపిన బాలి మల్తండ్ వాలీలు వచ్చి దీపిన బాలి మల్తండ్ వాలీలు వసుదేవ దేవకిన ముద్దు గోపాలి వసుదేవ దేవకిన ముద్దు గోపాలి వసుదేవ దేవకిన ముద్దు గోపాలి శ్రీకృష్ణ గోవింద హరే మురారి హే నాథ నారాయణ वासुदेव श्री कृष्ण गोविंद हरे मुरारी हे नाथ नारायण वासुदेव श्री कृष्ण गोविंद हरे मुरारी श्री कृष्ण गोविंद हरे मुरारी हे नाथ नारायण वासुदेव नाथ नारायण हे नाथ नारायण वासुदेव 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 हरि वासुदेव हरि वासुदेव ತಾಳಮೇಳ ಪಾಡೊಂದು ಭಕ್ತಿ ಭಾವದಿ ಒಂದು ತಾಳಮೇಳ ಪಾಡೊಂದು ಭಕ್ತಿ ಭಾವದಿ ಒಂದು ಹಿರೇನೆ ನೆನೆಪುವಯೇ ಹಿರೇನೆ ನೆನೆಪುವಯೇ ಅಮ್ಮ ಹಿರೇನ ಜುಗುಲು ಎಂಕುಲು ಭಜನೆ ಮಲ್ಪುವಯೇ ಅಮ್ಮ ಹಿರೇನ ಜುಗುಲು ಎಂಕುಲು ಭಜನೆ ಮಲ್ಪುವಯೇ ತಾಳಮೇಳ ಪಾಡೊಂದು ಭಕ್ತಿ ಭಾವದಿ ಒಂದು ತಾಳಮೇಳ ಪಾಡೊಂದು
ಭಕ್ತಿ ಭಾವದಿ ಒಂದು ಇರೆನೆ ನೆನೆಪುವೆಯೇ ಇರೆನೆ ನೆನೆಪುವೆಯೇ ನಮ್ಮದು ಬೈದಿನ ಬಾಲಿಲು ಪಂಡದು ನಂಬಿಕೆ ತುರುಪಾರ ನಮ್ಮದು ಬೈದಿನ ಬಾಲಿಲು ಪಂಡದು ನಂಬಿಕೆ ತುರುಪಾರ ಅಂಬಿಕೆ ಇರಿನ ನಂಬುದು ನಾಟೋನುವೆ ಅಂಬಿಕೆ ಇರಿನ ನಂಬುದು ನಾಟೋನುವೆ ಇಂಬುನು ಒದಗವರ ಅಮ್ಮ ಇಂಬುನು ಒದಗವರ ಕಾಪುಡು ಪಿಂಗಾರ ಕಾಟಿಲಿಡು ಮಲ್ಲಿಗೆ ಸೆವಂತಿಗೆ ಬಡಕಾಯಿಡು ಕಾಪುಡು ಪಿಂಗಾರ ಕಾಟಿಲಿಡು ಮಲ್ಲಿಗೆ ಸೆವಂತಿಗೆ ಬಡಕಾಯಿಡು ಬಗೆ ಬಗೆ ಪೂತ ಸೇವೆನು ಈರೇಗ ಬಗೆ ಬಗೆ ಪೂತ ಸೇವೆನು ಈರೇಗ ಕೊಲ್ಲೂರ ಕ್ಷೇತ್ರುಡು ತಮ್ಮ ಕೊಲ್ಲೂರ ಕ್ಷೇತ್ರುಡು ಮಾ ಇರೇನ ಜುಗುಲು ಇಂಗುಲು ಅಮ್ಮ ಇರಿನ ಚೋಕುಲು ಇಂಕುಲು ಭಜನೆ ಮಲ್ಪುವಯೇ ಅಮ್ಮ ಭಜನೆ ಮಲ್ಪುವಯೇ ತಾಳಬೇಡ ಪಾಡೊಂದು ಭಕ್ತಿ ಭಾವದಿ ಒಂದು ಹಿರಿದೆ ನೆನಪುವಯೇ ತಾಳಮೇಳ ಪಾಡೊಂದು ಭಕ್ತಿ ಭಾವದಿ ಒಂದು ಹಿರಿದೆ ನೆನಪುವಯೇ ತಾಳಮೇಳ ಪಾಡೊಂದು ಭಕ್ತಿ ಭಾವದಿ ಒಂದು ಹಿರಿನೇ ನೆನಪುವಯೇ ತಾಳಮೇಳ ಪಾಡೊಂದು ಭಕ್ತಿ ಭಾವದಿ ಒಂದು ಹಿರಿನೇ ನೆನಪುವಯೇ ತಾಳಮೇಳ ಪಾಡೊಂದು ಭಕ್ತಿ ಭಾವದಿ ಒಂದು ಹಿರಿನೇ ನೆನಪುವಯೇ ಓ ಅಮ್ಮ ಹಿರಿನೇ ನೆನಪುವಯೇ ಓ ಅಮ್ಮ ಹಿರಿನೇ ನೆನಪುವಯೇ ಓ ಅಮ್ಮ ಹಿರಿವಿ ನೆನಪುವಯೇ ಅಮ್ಮ ಶ್ರೀ ಭ್ರಮರಾಂಬಿಗೆ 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 ಏಳು ಕೊಪ್ಪ ಕಲಟ್ ಬತ್ತದ ಕಾರ್ಮಿಕ ಮೆರೆಯ ಬತ್ತಿ ಗಂಟನ ನೆಲಕ್ಕೆ ಊರುದು ಕಪಟೋನು ಕಿರಿಯ ಏಳು ಕೊಪ್ಪ ಕಲಟ್ ಬತ್ತದ ಕಾರ್ಮಿಕ ಮೆರೆಯ ಬತ್ತಿ ಗಂಟಿನ ನೆಲಕ್ಕೆ ಊರುದು ಕಪಟೋನು ಕಿರಿಯ ಪತ್ತು ಎಸಳು ಪುರ್ಪ ಪತ್ತದು ಸುಗಿಪೊಡು ನಿನನೇ ಪತ್ತು ಎಸಳು ಪುರ್ಪ ಪತ್ತದು ಸುಗಿಪೊಡು ನಿನನೇ ಎನ್ನ ಮುಸಲಿಡು ನಿನ್ನ ಪಾರ್ಥನ ತುನಿಪುಂಡು ನಿಜನೇ ಎನ್ನ ಮುಸುಲುಡು ನಿನ್ನ ಪಾರ್ಥನ ತುನಿಪುಂಡು ನಿಜನೇ ಕೊರಗ ತನಿಯಾ ಕೊರಗ ತನಿಯಾ ಕೊರಗ ತನಿಯಾ ಕೊರಗ ತನಿಯಾ ಬಾನ ದೇವರು
ಸ್ವಾಮಿ ಅಜ್ಜಾಗ ತುಳುವನಾಡ ಧರ್ಮ ತುಡರ್ ದೈವ ಕೊರಗಚ್ಚ ಪಂಚವರ್ಣದ ಮಣ್ಣ ಕಣ್ಣು ಸತ್ಯ ಕರಿಯಚ್ಚ ತುಳುವನಾಡ ಧರ್ಮ ತುಡರ್ ದೈವ ಕೊರಗಚ್ಚ ಪಂಚವರ್ಣದ ಮಣ್ಣ ಕಣ್ಣು ಸತ್ಯ ಕರಿಯಚ್ಚ ಕೊರಗ ತನಿಯ ಕೊರಗ ತಾನಿಯ ಕೊರಗ ತಾನಿಯ ಕೊರಗ ತಾನಿಯ ಕಪ್ಪು ರಂಗಡ ಮುಗುರು ತಿಲಿಕಿ ನಾಲಿಪುನ ಒರುಲು ಬೀಟ ಚಕ್ಕುಲಿ ಎಸಲು ಅಗಿಲು ಕಾಪು ನಾನಿರಿಲು ಕಪ್ಪು ರಂಗಡ ಮುಗುರು ತಿಲಿಕಿ ನಾಲಿಪುನ ಒರುಲು ಬೀಟ ಚಕ್ಕುಲಿ ಎಸಲು ಅಗಿಲು ಕಾಪು ನಾನಿರಿಲು ಕಾಡಿ ಕಣ್ಣಡು ಕೊಡಿ ದುಃಖ ದೆಪ್ಪುನಗ ಬರುವ ಕಾಡಿ ಕಣ್ಣಡು ಕೊಡಿ ದುಃಖ ದೆಪ್ಪುನಗ ಬರುವ ಪಂಡಿನಾಲಯದುಂಡೆಡಾನಗ ಉತ್ತರ ಕೊರುವ ಪಂಡಿನಾಲಯದುಂಡೆಡಾನಗ ಉತ್ತರ ಕೊರುವ ಕೊರಗ ತನಿಯ ಕೊರಗ ತಾನಿಯ ಕೊರಗ ತಾನಿಯ ಕೊರಗ ತನಿಯ ತುಳುವನಾಡ ಧರ್ಮ ತುಡರ್ ದೈವ ಕೊರಗಚ್ಚ ಪಂಚವರ್ಣದ ಮಣ್ಣ ಕಣ್ಣು ಸತ್ಯ ಕರಿಯಜ್ಜ ತುಳುವನಾಡ ಧರ್ಮ ತುಡರ್ ದೈವ ಕೊರಗಜ್ಜ ಪಂಚವರ್ಣದ ಮಣ್ಣ ಕಣ್ಣು ಸತ್ಯ ಕರಿಯಂಜ ಬಾನದೇವಿರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ಬಾನದೇವಿರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ಕೊರಗ ತನಿಯ ಕೊರಗ ತನಿಯ ಕೊರಗಚ್ಚ ಕಣ್ಣು ಬುಡುದು ನೀರುದುಲೈ ಇತ್ತಿನೇರಿಗ ಅಣ್ಣೆ ಪಂಪಿಗೆ ಮತ್ಸ್ಯ ದೇವಿರತ್ತಿಗ ಕಣ್ಣು ಬುಡುದು ನೀರುದುಲೈ ಇತ್ತಿನೇರಿಗ ಅಣ್ಣೆ ಪಂಪಿಗೆ ಮತ್ಸ್ಯ ದೇವಿರತ್ತಿಗ ಪರ್ವತನು ಬಿರಿಟು ದೀದ ದೆತ್ತಿ ನೀರಿಗ ಪರ್ವತನು ಬಿರಿಟು ದೀದ ದೆತ್ತಿ ನೀರಿಗ ಸರ್ವಲೋಕ ದೊಡೆಯೆ ಸರ್ವಲೋಕ ದೊಡೆಯೆ ಸರ್ವಲೋಕ ದೊಡೆಯೆ ಕೂರ್ಮ ದೇವಿರತ್ತೆಗ ಲೆಲ್ಲೆಲ್ಲೆ ಲೆಲ್ಲೆಲ್ಲೆ ಲೆಲ್ಲೆಲ್ಲೆಗ ಲೆಲ್ಲೆಲ್ಲೆ ಲೆಲ್ಲೆಲ್ಲೆಗ ಲೆಲ್ಲೆಲ್ಲೆ ಲೆಲ್ಲೆಲ್ಲೆಗ ಲೆಲ್ಲೆಲ್ಲೆ ಲೆಲ್ಲೆಲ್ಲೆಗ ರಕ್ಕಸನ ಕಿರ್ದು ಭೂಮಿ ದೆರ್ತಿನೇರಿಗ ರಕ್ಕಸಾಯಿ ಭೂವರಾಹ ದೇವಿರತ್ತಿಗ ರಕ್ಕಸನ ಕಿರ್ದು ಭೂಮಿ ದೆರ್ತಿನೇರಿಗ
ರಕ್ಕಸಾಯಿ ಮೂವರಾಹ ದೇವಿರತ್ತಿಗ ಕರ್ಲಮಾಲೆ ಕಂಟೆಲಿಗೆ ಧರಿತಿ ನೀರಿಗ ಕರ್ಲಮಾಲೆ ಕಂಟೆಲಿಗೆ ಧರಿತಿ ನೀರಿಗ ಮರಳದಾನಿ ಶೂರೆ ನಾರಸಿಂಹ ರತ್ತಿಗ ಲೇ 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 ಗಾ ಲೇ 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 ಗಾ ಲೇ ಲೇ ಚಕ್ರಪಾಣಿ ಬಲಿತ ಭೂಮಿ ನಟ್ಟಿ ನೇರಿಗ ಚಕ್ರಪಾಣಿ ಅದಿತಿ ಪುತ್ರಿ ವಾಮನೆತ್ತಿಗ ಚಕ್ರಪಾಣಿ ಬಲಿತ ಭೂಮಿ ನಟ್ಟಿ ನೇರಿಗ ಚಕ್ರಪಾಣಿ ಅದಿತಿ ಪುತ್ರಿ ವಾಮನೆತ್ತಿಗ ಕ್ಷತ್ರಿಯರನ್ನು ಭಾರಿ ಸರ್ತಿ ಕೆತ್ತಿ ನೇರಿಗ ಕ್ಷತ್ರಿಯರನ್ನು ಭಾರಿ ಸರ್ತಿ ಕೆತ್ತಿ ನೇರಿಗ ಸತ್ಯಪನ್ ಪೆಕೆನ್ಲೆ ಪರಶುರಾಮ ರತ್ತಿಗ ಲೇ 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 ಗ ಲೇ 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 ಗ ಲೇ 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 ಗ ಲೇ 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 ಗ ಒಪ್ಪು ನೀರ ಕಡಲ ಕಟ್ಟ ಕಟ್ಟಿ ನೇರಿಗ ಸರ್ಪಶಾಹಿ ರಾಮಿ ಪನ್ಪಿ ದೇವಿ ರತ್ತಿಗ ಒಪ್ಪು ನೀರ ಕಡಲ ಕಟ್ಟ ಕಟ್ಟಿ ನೇರಿಗ ಸರ್ಪಶಾಹಿ ರಾಮಿ ಪನ್ಪಿ ದೇವಿ ರತ್ತಿಗ ಅರ್ಜುನಗ ಸಾರ ತತ್ವ ಮಲ್ತಿ ನೇರಿಗ ಅರ್ಜುನಗ ಸಾರ ತತ್ವ ಮಲ್ತಿ ನೇರಿಗ ನಿರ್ಚರಾರಿ ಬಲತ ಕೃಷ್ಣ ದೇವಿ ರತ್ತಿಗ ಲೇ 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 ಗಾ ಲೇ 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 ಗಾ ವಸ್ತ್ರ ಬುಡ್ದು ಬತ್ತಲಿದು ಒಂತಿ ನೀರಿಗ ಸೂತ್ರಧಾರಿ ಬೌದ್ಧಿ ಪನ್ಪಿ ದೇವಿ ರತ್ತಿಗ ವಸ್ತ್ರ ಬುಡ್ದು ಬತ್ತಲಿದು ಒಂತಿ ನೇರಿಗ ಸೂತ್ರಧಾರಿ ಬೌದ್ಧಿ ಪನ್ಪಿ ದೇವಿ ರತ್ತಿಗ ಕುದುರೆ ಮಿತ್ತು ಮಿತ್ತರದು ತಿರುಗಿ ನೇರಿಗ ಕುದುರೆ ಮಿತ್ತು ಮಿತ್ತರದು ತಿರುಗಿ ನೇರಿಗ ಭದ್ರಕಾಯಿ ಹಯವದನ ದೇವಿ ರತ್ತಿಗ ಕಣ್ಣು ಬುಡ್ದು ನೀರು ದುಲೈ ಎತ್ತಿ ನೀರಿಗ ಅಣ್ಣೆ ಪನ್ಪೆಕೆನ್ಲೆ ಮತ್ಸ್ಯ ದೇವಿ ರತ್ತಿಗ ಕಣ್ಣು ಬುಡ್ದು ನೀರು ದುಲೈ ಎತ್ತಿ ನೀರಿಗ ಅಣ್ಣೆ ಪನ್ಪೆಕೆನ್ಲೆ ಮತ್ಸ್ಯ ದೇವಿ ರತ್ತಿಗ ಪರ್ವತನು ಬಿರುಟದೀದು ದೆರ್ತಿ ನೀರಿಗ ಪರ್ವತನು ಬಿರುಟದೀದು ದೆರ್ತಿ ನೀರಿಗ ಸರ್ವಲೋಕ ತೊಡೆಯೇ ಕೂರ್ಮ ದೇವಿ ರತ್ತಿಗ ಲೇ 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 ಗ ಲೇ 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 ಗ ಲೇ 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 ಗ ಲೇ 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 ಗ ಲೇ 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 ಗ ಲೇ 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 ಗ
ಪಂಚಾಮೃತದ ಪುಣ್ಯದ ಅಭಿಷೇಕ ಮಂತ್ರೋಚ್ಚಾರೊಡು ಮಲ್ತಂಡಯಾವ ಪಂಚಾಮೃತದ ಪುಣ್ಯದ ಅಭಿಷೇಕ ಮಂತ್ರೋಚ್ಚಾರೊಡು ಮಲ್ತಂಡಯಾವ ಕೊಂಡದ ಅಭಿಷೇಕ ಮಲ್ಪಂದಿಸೇವೇನ ಬೊಂಡದ ಅಭಿಷೇಕ ಮಲ್ಪಂದಿಸೇವೇನ ನಂದಿನಿ ಮಗಳು ಶ್ರೀ ಕಟಿಲೇಶ್ವರಿ ಒಪ್ಪೇರ ದೇವಿ ದಿತ್ತು ನೀರ ಒಪ್ಪೇರ ದೇವಿ ದಿತ್ತು ನೀರ ಮಾತಾ ಪೂಜೆನ ಕೊರುವುದು ಮಾತಾ ಪೂಜೆನ ಕೊರುವುದು ಭೂತ ಪೂಜೆನ ಕೊರುಜಿಡ ಒಪ್ಪೇರ ದೇವಿ ದಿತ್ತು ನೀರ ಒಪ್ಪೇರ ದೇವಿ ದಿತ್ತು ನೀರ ದೊಡ್ಡು ಕಾಣಿಕೆ ಬೊಳ್ಳಿ ಬಂಗಾರ ಬಂಡಾರುಗು ನಮ ಸಂದಾಂಡಯಾವ ದೊಡ್ಡು ಕಾಣಿಕೆ ಬೊಳ್ಳಿ ಬಂಗಾರ ಬಂಡಾರುಗು ನಮ ಸಂದಾಂಡಯಾವ ಉಡಲಿದ ಭಕ್ತಿದ ಪುರಲೇ ಜಂದೇ ಉಡಲಿಡು ಭಕ್ತಿದ ಪುರಲೇ ಜಂದ ಕಟಿಲಿದ ದುರ್ಗೆ ಶ್ರೀ ಪರಮೇಶ್ವರಿ ಒಪ್ಪೇರ ದೇವಿ ದಿತ್ತು ನೀರ ಒಪ್ಪೇರ ದೇವಿ ದಿತ್ತು ನೀರ ಜಾಚಿ ಸೇವಂತಿಗೆ ಅಪ್ಪಲಿಕೆದಾಯಿ ಕಾಚಿ ಕಪ್ಪುದ ಪಾಡಂಡಯಾವ ಜಾಚಿ ಸೇವಂತಿಗೆ ಅಪ್ಪಲಿಕೆದಾಯಿ ಕಾಚಿ ಕಪ್ಪುದ ಪಾಡಂಡಯಾವ ದೇವಿನ ಪ್ರೀತಿದ ಮಲ್ಲಿಗೆ ಜಂದೆ ದೇವಿನ ಪ್ರೀತಿದ ಮಲ್ಲಿಗೆ ಇದ್ದಂದೆ ದೇವಿನ ಪ್ರೀತಿದ ಮಲ್ಲಿಗೆ ಇದ್ದಂದೆ ಪೂಜೆನ ಪಡೆಯರೆ ಪೂಜೆನ ಪಡೆಯರೆ ಶ್ರೀ ಭ್ರಮರಾಂಬೆ ಒಪ್ಪೇರ ದೇವಿ ದಿತ್ತು ನೀರ ಮಾತಾ ಪೂಜೆನ ಕೊರುವುದು ಮಾತಾ ಪೂಜೆನ ಕೊರುವುದು ಭೂತ ಪೂಜೆನ ಕೊರುಜಿಡ ಒಪ್ಪೇರ ದೇವಿ ದಿತ್ತು ನೀರ ಶ್ರೀ ಭ್ರಮರಾಂಬೆ ಜೈ ಜಗದಂಬೆ ಶ್ರೀ ಭ್ರಮರಾಂಬೆ ಜೈ ಜಗದಂಬೆ ಶ್ರೀ ಭ್ರಮರಾಂಬೆ ಜೈ ಜಗದಂಬೆ ಶ್ರೀ ಭ್ರಮರಾಂಬೆ ಜೈ ಜಗದಂಬೆ
जगदम्बे श्री भ्रमराम्बे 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 जय जगदम्बे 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 श्री भ्रमराम्बे जय जगदम्बे श्री भ्रमराम्बे ಏತು ಜನ್ಮದ ಎಡಂತಿ ಫಲನ ಈರೆನು ತೂಪಿನೊಂಜಿ ಈರೆನ ಎದುರುಡೆ ಇಂಚ ಕೊಲ್ಲರೆ ಬಾಲೆ ಆದು ಬಂಜಿ ಏತು ಜನ್ಮದ ಎಡಂತಿ ಫಲನ ಈರೆನು ತೂಪಿನೊಂಜಿ ಈರೆನ ಎದುರುಡೆ ಇಂಚ ಕೊಲ್ಲರೆ ಬಾಲೆ ಆದು ಬಂಜಿ ಈರೆನ ಮೌನೆನೆ ತುವಂದು ಕೊಲ್ಲುನ ಆಸಿ ಎಂಕೊಂಜಿ ಈರೆನ ಮೌನೆನೆ ತುವಂದು ಕೊಲ್ಲುನ ಆಸಿ ಎಂಕೊಂಜಿ ದೂರ ಮಲ್ಪಡೆಯ ನನ್ನ ಈರು ಪಾದದ ಅಡಿದು ಕೊಲ್ಲುವೆ ಅಮ್ಮ ಎತ್ತು ಪೊರ್ಲು ತೋಜುವರಮ್ಮ ತೂಪಿನಿಂದ ಪುಣ್ಯ ಪೆತ್ತಿ ಅಪ್ಪೆ ಈರೆ ಪಂಡದ ಆರಾಧ ಪತ್ತರ ಆಸೆಯನ್ನ ಎತ್ತು ಪೊರ್ಲು ತೋಜುವರಮ್ಮ ತೂಪಿನಿಂದ ಪುಣ್ಯ ಮಲ್ಲಿಗೆ ಅರಳುನ ಮುಗುರು ತೆಲಿಗೆನೆ ಬಂಜಿನ ದಿಂಜಾವಡು ಹುಣ್ಣವೆ ಚಂದ್ರನ ಬೊಲ್ಪುದ ಮೌನೆ ಭಕ್ತಿ ನೂರ್ಕಾವು ಮಲ್ಲಿಗೆ ಅರಳುನ ಮುಗುರು ತೆಲಿಗೆನೆ ಬಂಜಿನ ದಿಂಜಾವುಂಡು ಹುಣ್ಣವೆ ಚಂದ್ರನ ಬೊಲ್ಪುದ ಮೌನೆ ಭಕ್ತಿ ನೂರ್ಕಾವುಂಡು ಗಡಬುಡಡೆ ಪಿರ ಈರೆನ ರಂಚಿ ಬುಲಿಪುವ ತೂಲ ಪಾಗ ಗಡಬುಡಡೆ ಪಿರ ಈರೆನ ರಂಚಿ ಬುಲಿಪುವೆ ತೂಲ ಪಾಗ ಉರೆಳುವೆ ಮೂಲೆ ಈರೆನ ಕಾತಲಿ ಓವಯ ಮುಲುತು ಈರೆನು ಹುಡುದು ಎದ್ದು ಪೊರ್ಲು ತೋಜುವರಮ್ಮ ಮನಿ ಬಂದೆ ಕುಲ್ಲುವೆ ಬಾತಿ ರುಜಿಯಾನು ತೂಪಿನಿ ಮಾತ್ರಿರೆದು ನೆರಳಿ ಈರು ಎಂಗೆ ಕೋಪ ಮಲ್ಪಡೆ ಪಾಪದಾಯಯ ಮನಿ ಬಂದೆ ಕುಲ್ಲುವೆ ಬಾತಿ ರುಜಿಯಾನು ತೂಪಿನಿ ಮಾತ್ರಿರೆದು ನೆರಳಿ ಈರು ಎಂಗೆ ಕೋಪ ಮಲ್ಪಡೆ ಪಾಪದಾಯಯ ಇರೆನು ನಂಬಿನ ಬಾಲೆಯಾನ ಇರೆನು ನಂಬಿನ ಬಾಲೆಯಾನ ಗತಿಯೇ ಈರಮ್ಮ ಈರೆನ ಕರುಣೆ ಒಂದು ದಿಕ್ಕಂಡಯ ಬೇತೆದಾಲ ಬುಡುಚಿ ಅಮ್ಮ ಏತು ಪೊರ್ಲು ತೋಜುವರಮ್ಮ ಏತು ಪೊರ್ಲು ತೋಜುವರಮ್ಮ ತೂಪಿನಿಂದ ಪುಣ್ಯ ಪೆದ್ದಿ ಅಪ್ಪೆ ಈರೆ ಪಂಡದ ಆರಾಧ ಪತ್ತರೆ ಆಸೆಯನ್ನ ಅಮ್ಮ ಅನಂತ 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 ಧನ್ಯವಾದ. ಬಂಟರ ಸಂಘದ ಈ ವೇದಿಕೆಯಲ್ಲಿ ಎರಡನೇ ಸರಿ ಈಗೆಲ್ಲ ಕಾರ್ಯಕ್ರಮ ಶ್ರೀನಿವಾಸ ಕಲ್ಯಾಣೋತ್ಸವದ ಪುರ್ತುಲ ಪತ್ತತ್ತ ಇನಿ ತುಳುಕುಟ್ಟದ ಪರವಾದ ಕುಡರ ಬೈದ ಸಮಯ ಬಾರಿ ಬೇಗ ಬರ್ತೀರಿ ಆಂಡಲ್ ನಿಗುಲ್ಲ ಬಾರಿ ಬೇಗ ಬೈದಾರೆ ಥ್ಯಾಂಕ್ ಯು ನಿಗಲಿ ಬನ್ನೊಂದು ಪ್ರಾರ್ಥನೆ ಸುರುಟೆ ಮಲ್ದೆಂಗುಲು ತುಳುಕುಟ್ಟದ ಈ ಕಾರ್ಯಕ್ರಮ ಸುರುತ ಭಜನೆ ಕಾರ್ಯಕ್ರಮ ಪ್ರಾರಂಭ ಆತನು ನನ್ನ ವಿಠಲ್ ನಾಯಕರ ಕಾರ್ಯಕ್ರಮ ಅಂಚನೆ ಪ್ರಸಿದ್ಧ ಊರದ ತಂಡದ ಸಂಗೀತ ಕಾರ್ಯಕ್ರಮ ನಡಪರಣ ಕಡೆಯತ ಒಂಜಿ ಪದ ಪಂಡದ ಈ ಕಾರ್ಯಕ್ರಮ ಮುಕ್ತಾಯ ಮಲ್ತಂದಿಲ್ಲ ಕನ್ನಡ ಪದ್ಯ ಓಲ ಪನಂದೆ ಖಾಲಿ ತುಳುಟೆ ಪನೋಡು ಬಂದಿರು ಪ್ರತಿ ಒಂಜಿ ಭಜನೆಲ್ಲ ತುಳುಟೆ ಪಂದ ಕಡೆಯತ ಒಂಜಿ ಭಜನೆಲ್ಲ ತುಳುಟೆ ಪಂಡಿದ ಕಾರ್ಯಕ್ರಮ ಮುಕ್ತಾಯ ಮಲ್ತಂದಿಲ್ಲ.
ಗಿಜ್ಜೆ ಕಾರದ ದುನಿಪುನು ಮತ್ತೊಂದು ಪಜ್ಜದ ಮಿಂತು ಪಜ್ಜನದಿ ಒಂದು ಗಿಜ್ಜೆ ಕಾರದ ದುನಿಪುನು ಮತ್ತೊಂದು ಪಜ್ಜದ ಮಿಂತು ಪಜ್ಜನದಿ ಒಂದು ಬಕುತೀರು ಮಲ್ಪುನ ಪೂಜದ ಪೊರ್ತುಗು ಅಲೆತು ಮೀಂದುನ ಬೊಲ್ಲಿಲಿಕ್ಕ ಭಾಗ್ಯದ ಲಕ್ಷ್ಮೀ ಬಲಮ್ಮ ಎನ್ನಮ್ಮ ಈ ಸೌಭಾಗ್ಯದ ಲಕ್ಷ್ಮೀ ಬಲಮ್ಮ ಬಂಗಾರದ ಬರ್ಸೊಂದು ದೊರಿತೊಂದು ಬಲಿಗೆ ಮನಸ್ಸು ಬಯಕಿನ ಒದಗದ ಕೊರ್ಲೆಗೆ ಬಂಗಾರದ ಬರ್ಸೊಂದು ದೊರಿತೊಂದು ಬಲಿಗೆ ಮನಸ್ಸು ಬಯಕಿನ ಒದಗದ ಕೊರ್ಲೆ ನೇಸರದೆ ಮೇರೆ ಬೊಳ್ಕೆಡ ಮೆಲಗುನ ಚನಕರಾಯನ ಮಗಳು ಬೇಗ ಭಾಗ್ಯದ ಲಕ್ಷ್ಮೀ ಬಲಮ್ಮ ಎನ್ನಮ್ಮ ಈ ಸೌಭಾಗ್ಯದ ಲಕ್ಷ್ಮೀ ಬಲಮ್ಮ ಅಂಚಿಂಚಿ ಕದಲದೆ ಬಕುತೆರೆ ಇಲ್ಲಡು ನಿತ್ಯಲ ಹುಚ್ಚಯ ನಿತ್ಯಲ ಜಾತ್ರೆಯ ಅಂಚಿಂಚಿ ಕದಲದೆ ಭಕ್ತೆರೆ ಇಲ್ಲಡು ಅಂಚಿಂಚಿ ಕದಲದೆ ಭಕ್ತೆರೆ ಇಲ್ಲಡು ನಿತ್ಯಲ ಹುಚ್ಚಯ ನಿತ್ಯಲ ಜಾತ್ರೆಯ ಸತ್ಯೊಡು ನಡತಿನ ಸಾಧು ಸಜ್ಜನರ ಚಿತ್ತೊಡು ಬೆಳಗುನ ಪುತ್ತಡಿಗೊಂಬಿ ಭಾಗ್ಯದ ಲಕ್ಷ್ಮೀ ಬಲಮ್ಮ ಎನ್ನಮ್ಮ ಈ ಸೌಭಾಗ್ಯದ ಲಕ್ಷ್ಮೀ ಬಲಮ್ಮ ಕೆಂಪರತಿ ಕಂದಿ ಬಾಕ್ಯುನು ಕೊರುದು ಕಂಕಣ ಕೈನು ಬೀಜೊಂದು ಬಲೆಯೇ ಕೆಂಪರತಿ ಕಂದಿ ಬಾಕ್ಯುನು ಕೊರುದು ಕಂಕಣ ಕೈನು ಬೀಜೊಂದು ಬಲೆಯೇ ಕುಂಕುಮದಿ ಒಂದಿ ನಿತ್ಯ ಮುತ್ತೈಸಿ ಕುಂಕುಮದಿ ಒಂದಿ ನಿತ್ಯ ಮುತ್ತೈಸಿ ವೆಂಕಟೇಶ್ವರನ ಮೋಕ್ಷದ ರಾಣಿ ಭಾಗ್ಯದ ಲಕ್ಷ್ಮೀ ಬಲಮ್ಮ ಎನ್ನಮ್ಮ ಈ ಸೌಭಾಗ್ಯದ ಲಕ್ಷ್ಮೀ ಬಲಮ್ಮ ಸಕ್ಕರೆ ಬೊಲ್ಲಿ ಸುದಿನಿ ಜಪುಡದು ಶುಕ್ರವಾರದ ಪೂಜದ ಪೊರ್ತುಗು ಸಕ್ಕರೆ ಬೊಲ್ಲಿ ಸುದಿನಿ ಜಪುಡದು ಶುಕ್ರವಾರದ ಭಜನದ ಪೊರ್ತು ಕೊಂಡಾಟೊಡಿಪ್ಪುನ ಅಳಗಿರಿ ರಂಗನ ಕೊಂಡಾಟೊಡುಪ್ಪುನ ಅಳಗಿರಿ ರಂಗ ಮುಟ್ಟದ ಪುರಂದರ ವಿಠಲನ ರಾಣಿ ಮುಟ್ಟದ ಪುರಂದರ ವಿಠಲನ ರಾಣಿ ಕೊಂಡಾಟೊಡಿಪ್ಪುನ ಅಳಗಿರಿ ರಂಗನ ಮುಟ್ಟದ ಪುರಂದರ ವಿಠಲನ ರಾಣಿ ಭಾಗ್ಯದ ಲಕ್ಷ್ಮೀ ಬಲಮ್ಮ ನಮ್ಮಮ್ಮ ಈ ಸೌಭಾಗ್ಯದ ಲಕ್ಷ್ಮೀ ಬಲಮ್ಮ ಭಾಗ್ಯದ ಲಕ್ಷ್ಮೀ ಬಲಮ್ಮ ಎನ್ನಮ್ಮ ಈ ಸೌಭಾಗ್ಯದ ಲಕ್ಷ್ಮೀ ಬಲಮ್ಮ ಇತ್ಕೊಂಡು ಭಜನೆ ಕೇಂದ್ರ ಕಡೆಯತ್ತ ಭಜನೆ ವಿಠಲನ ನಾಮಸ್ಮರಣೆ ನಿಗುಲು ಮಾತ ತುಳುಕುಟ್ಟದ ಈ ಕಾರ್ಯಕ್ರಮ ಬೈದು ನಿಗುಲು ಮಾತ ಜೋರುಡು ವಿಠಲನ ಸ್ಮರಣೆ ಮಲ್ಪುಗ ವಿಠಲ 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 ಹರಿ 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 ವಿಠಲ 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 ಪಾಂಡುರಂಗ ಹರಿ ಜಯ ಜಯ ಪಾಂಡುರಂಗ ಹರಿ ಪಾಂಡುರಂಗ ಹರಿ ಜಯ ಜಯ ಪಾಂಡುರಂಗ ಎಕ್ಕಡಕ ಜೋಡು ತಾಟಿ ಪಟ್ಟದು ಪಾಂಡುರಂಗ ಹರಿ ಜಯ ಜಯ ಪಾಂಡುರಂಗ ಹರಿ ಪಾಂಡುರಂಗ ಹರಿ ಜಯ ಜಯ ಪಾಂಡುರಂಗ ಹರಿ ಪಾಂಡುರಂಗ ಹರಿ ಜಯ ಜಯ ಪಾಂಡುರಂಗ ಹರಿ ಜಯ ಜಯ ಪಾಂಡುರಂಗ ಹರಿ ಜಯ ಜಯ ಪಾಂಡುರಂಗ ಹರಿ ವಿಠಲ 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 अच्छा वीडियो मंगलम मंगलम श्री मुख्य प्राण समेत कृष्णा निक ई भजनामृत अर्पणे समर्पणे हरि ತಿರುಪತಿ ವೆಂಕಟರಮಣ ದೇವರ ಪಾದಾರವಿಂದಕ್ಕೆ ಗೋವಿಂದ ಹರಿ ಗೋವಿಂದ ಗೋವಿಂದ. ಬಾರಿ ಪೊರ್ಲ ಧ್ವನಿಪದೊಟ್ಟಿಗೆ ದೇವರನ್ನು ಸುಗಿತದು
ಭಕ್ತಿ ಲೋಕಗೋ ನಮ್ಮನ್ನು ಮಾತ ಕೊನದು ಪೋಯಿ ನಂಚಿನ ವಿಜಯ್ ಶೆಟ್ಟಿ ಮೂಡುಬೆಲ್ಲೆ ಮೆರೆದು ಮುಡು ಉಡಲ್ದ ಸೊಲ್ಮೆನಿಯಾನು ಸಂದಾಯ್ತ ಮತ್ತೊಂದು ತುಡರ ಜೋರ್ದ ತಾಟಿದ ಮಾನಾದಿಗೆನು ಮೆರೆಗನಿಕಲ್ ಕೊರಡು ಪಣದ ಯಾನು ಕೇನೊಂದುಲೆ ಸಂಗೀತ ಕ್ಷೇತ್ರದ ಮಾಂತ್ರಿಕೆ ಪದತ ಮೂಲಕ ಸುಮಾರು ಪ್ರಶಸ್ತಿಲೇನ ತನ್ನ ಮಟ್ಟಿಲಿಗೆ ಪಾಡೊಂದಿನಂಚಿನ ವಿಜಯ್ ಶೆಟ್ಟಿ ಮೂಡುಬೆಳ್ಳೆ ಮೆರೆಗು ಕಾರ್ಯಕ್ರಮದ ಪ್ರಾಯೋಜಕರು ಹಿತೇಶ್ ಶೆಟ್ಟಿ ಕಳತ್ತೂರು ದಯಮಂತು ಮಿತ್ತ ಚಾವಡಿಗೆ ಬತ್ತದು ಶಾಲು ಬೊಕ ನೆಂಪುದ ಕಾಣಿಗೆ ದೊಟ್ಟಿಗೆ ಮಾನಾದಿಗೆ ಮಲ್ಪೊಡು ಪಣದು ಯಾನು ಭಿನ್ನಾಯ್ತಂದುಲೆ ಕೊಡೂರು ಬೊಕ್ಕರ ಜೋರ್ದ ತಾಟಿನ ನಮ್ಮ ವಿಜಯ್ ಶೆಟ್ಟಿ ಮೂಡುಬೆಳ್ಳೆ ಮೆರೆಗು ನಿಕಲ್ ಕೊರಡು ಪಣದು ಕೇನೊಂದುಲೆ ಇಂಚಿಪ್ಪ ಶ್ರೀನಿವಾಸ ಕಲ್ಯಾಣ ಆತಿನಂಚಿನ ಪುರ್ತುಡು ಮಾತಿರೆಲ್ಲ ತನ್ನ ಭಕ್ತಿದ ಭಜನೆದ ಮೂಲಕ ಇಡೀ ಪೂನೆ ದಕ್ಲೇನು ಭಕ್ತಿ ಲೋಕಗೂ ಕೊನ್ನತಿನಂಚಿನ ಪೆರ್ಮೆಗೆ ಸಂದಿನಾರೆಂದು ಪಣ್ಣಗ ಅವು ನಮ್ಮ ವಿಜಯ್ ಶೆಟ್ಟಿ ಮೂಡುಬೆಳ್ಳೆ ಮೇರ್ನ ಈ ಪದಕುಲು ದಿನನಿತ್ಯ ನಮ್ಮ ತೂಪ ಫೇಸ್ಬುಕ್ ವಾಟ್ಸಪ್ ಬರೊಂದೇ ಉಪ್ಪುಂಡು ಇಂಚಿತ್ತಿನ ಬಹುಮುಖ ಪ್ರತಿಭೆಗೂ ದೇವರು ಆಯುಷ ಆರೋಗ್ಯ ಸುಖ ಶಾಂತಿ ನೆಮ್ಮದಿನ ಕೊರಡು ಪಂದು ಈ ಪೊರ್ತುಡು ದೇವೆರಡ ನಟ್ಟೊಂದು ಅಕ್ಲೆನ ತಂಡುಗ್ಲ ಯಾನು ಬುಡು ಉಡಲ್ದ ಸೊಲ್ಮೆನ ಈ ಪೊರ್ತುಡು ಸಂದಾಯ್ತ ಮಲ್ತೊಂದುಲ್ಲೆ ನನ್ನ ಕೆಲವೇ ಪೊರ್ತುಡು ನಮ್ಮ ಸಭಾ ಕಾರ್ಯಕ್ರಮ ಶುರುವಾಯರುಂಡು ಕಾರ್ಯಕ್ರಮದ ಪ್ರಾಯೋಜಕರಾಯಿನಂಚಿನ ಹಿತೇಶ್ ಶೆಟ್ಟಿ ಕಳತ್ತೂರು ಮೆರೆಗ್ಲ ಎನ್ನ ಬುಡು ಉಡಲ್ದ ಸೊಲ್ಮೆನ ಸಂದಾಯ್ತ ಮಲ್ತೊಂದುಲ್ಲೆ
ತುಳು ಜಾನಪದ ಮತ್ತು ಇತಿಹಾಸ ಅಧ್ಯಯನ ಕೇಂದ್ರ ಸುಧಾಕರ್ ಶೆಟ್ಟಿ. ಮುಂದೆನೆ ನೆಂಪು ಪುಟ್ಟಾವನಂಚಿನ ಸೊತ್ತುಲು ಕೂಡುಂಡು ಇನ್ನಿತ ಲೇಸಿಗೆ ಬೈದಿನ ಶ್ರೀದತ್ತ ತುಳು ಜಾನಪದ ಇತಿಹಾಸ ಅಧ್ಯಯನ ಕೇಂದ್ರ ಸುಧಾಕರ್ ಶೆಟ್ಟರ್ನ ಊರುಗಳು ದತ್ತ ಮಂದಿರದಲ್ಲಿ ಆ ದತ್ತಾತ್ರೇಯರ ಪ್ರತಿಷ್ಠಾಪನೆ നടപ്പുന്ന ಕಾರ್ಯಕ್ರಮ ಸಾನಾದಿಗದ ತುಡರು ಅರ್ಲಾದೆ ಶ್ರೀದತ್ತ ತುಳು ಜಾನಪದ ಬುಕ್ಕ ಇತಿಹಾಸ ಅಧ್ಯಯನ ಕೇಂದ್ರದ ಪರಪೋಕು ತೂಪರಿಗೆ ಈ ಕಾರ್ಯಕ್ರಮದ ಉದ್ಘಾಟನೆ ಒಂದು ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ಟಿ ಅರ್ನ ಪ್ರಾಯೋಜಕತ್ವದ ಅರ್ನ ಉದರದ ವಸ್ತು ಪ್ರದರ್ಶನ ಪ್ರಕಾಶ್ ಶೆಟ್ಟರ್ಲ ತುಳುನಾಡದ ಪುಣ್ಯದ ಮನ್ನಡೆ ಪ್ರತಿ ಕೃಷಿಕೆಯಾದ ಅರ್ನ ಜೀವನ ಪ್ರದರ್ಶನಾಲಯವೇ ನಮ್ಮ ತುಳುನಾಡದ ಬದುಕಿದೆ ನಮ್ಮ ಹಿಂದೆ ಉಪಯೋಗ ಮತ್ತು ನಂಚಿನ ವಸ್ತುಗಳು ಇಟ್ಟಿದೆ ಮರದ ಲೋಹದ ಮಣ್ಣದ ಬೆಳೆದ ವಸ್ತುಗಳು ನಮ್ಮ ತುಳುನಾಡು ಹೆಚ್ಚೆ ಇತ್ತು ಅವೇನು ನೆನಪುಟ್ಟ ಬಂದಿನ ಸುಪರಿಚಿತ ಸುತ್ತಲು ಈ
ಕಟೀಲ್ದ ಆಸ್ತ್ರಣ್ಯರು ಬಿನ್ನೇರು ಗಣ್ಯರು ಬಂಟರ ಭವನಗೆ ಬೈದೇರು ಓಣಿ ಮಜಲು ಜಗನ್ನಾಥ್ ಶೆಟ್ಟಿ ಸಾಂಸ್ಕೃತಿಕ ಭವನ ಗುಂಡುರಾಜ್ ಶೆಟ್ಟಿ ಸಭಾಂಗಣ ಲತಾ ಸುಧೀರ್ ಶೆಟ್ಟಿ ವೇದಿಕೆ ನಾಡೋಜ ಡಾಕ್ಟರ್ ಜಿ ಶಂಕರ್ ವೇದಿಕೆಡು ಇನ್ನಿತ ಈ ಕಾರ್ಯಕ್ರಮ ನಡಪುಂಡು ಬಂಟರ ಭವನಡು ಉಪ್ಪುನಂಚಿನ ಆವರಣಡು ಉಪ್ಪುನಂಚಿನ ತೂಪರಿಕೆದ ಕಲ ಪಂಡ ವಸ್ತು ಪ್ರದರ್ಶನಾಲಯ ನಮ್ಮ ತುಳುನಾಡಿದ ಪಾರಂಪರಿಕ ವಸ್ತುಲು ಅವಳುಂಡು ಡಾಕ್ಟರ್ ಪ್ರಕಾಶ್ ಶೆಟ್ಟಿ MRG ಗ್ರೂಪ್ ಪ್ರಾಚ್ಯ ವಸ್ತು ಸಂಗ್ರಹಾಲಯ ಪಂಡದು ಇನಿ ಆ ಪರಪೋಕು ಪ್ರದರ್ಶನಾಲಯಗೆ ಪುದರ್ದೀತಿಂಡು ಅವಳು ಕಾಷ್ಟಶಿಲ್ಪ ಲೋಹಶಿಲ್ಪ ಅಂಚನೆ ಬೇತೆ ಬೇತೆ ಸೊತ್ತುಲೆಡು ತಯಾರು ಮಲ್ತಿನಂಚಿನ ದಿನ ಉಪಯೋಗ ಮಲ್ತೊಂದಿತ್ತಿನಂಚಿನ ಸೊತ್ತುಲು ಅವಳು ಪ್ರದರ್ಶನಗೊಂಡು ಅವೇನೆ ತೂವೊಂದು ನಮ್ಮ ತುಳುವೆರ್ನ ಬದುಕು ದುಂಬು ಎಂಚೆ ಇತ್ತಂಡು ಕೋಡೆ ನಮ್ಮ ಎಂಚೆ ಇತ್ತ ಪನ್ಪಿನೇನು ನೆನಪು ಮಲ್ಪುನಂಚಿನ ಪೊರ್ತು ಅವೇನೆ ಪೂಜ್ಯ ಒಡಿಯೂರು ಸ್ವಾಮೀಜಿಲು ಬೊಕ್ಕ ಬಿನ್ನೇರ್ನಕುಲು ಬಲಕಿ ಮರ ಸಾನಾದಿಗೆದ ತುಡರ್ ಅರ್ಲಾದು ಅವಳು ಅವೇನು ಉದ್ಘಾಟನೆ ಮಲ್ದೇರೆ ಅಲ್ಪರ್ದು ಗಣೇಶ್ ಹೆಗ್ಡೆ ಪುಂಚೂರು ಅರ್ನ ಪ್ರಾಯೋಜಕತ್ವಡು ತುಳುನಾಡ ಕಲಾ ಸ್ತಬ್ಧ ಚಿತ್ರಗಳು ಇತ್ತಂಡು ಅವೇನು ಉದೀಪನ ಮಲ್ತಿದೆ ಛತ್ರಪತಿ ಶಿವಾಜಿ ಮಹಾರಾಜರ್ನ ಪುತ್ತೊಳಿಗೆ ಹಾರಾರ್ಪಣೆನು ನಾಡೋಜ ಡಾಕ್ಟರ್ ಜಿ ಶಂಕರ್ ಮಲ್ತೇರೆ ಬಂಟರ ಭವನಡು ಉಪ್ಪುನಂಚಿನ ನಮ್ಮ ತುಳುನಾಡ ಆರಾಧನೆ ಮಲ್ತೊಂದಿತ್ತಿನಂಚಿನ ಉಪ್ಪುನಂಚಿನ ಕಟೀಲ್ದಪ್ಪೆ ಉಳ್ಳಾಲ್ದಿ ಮಹಾಗಣಪತಿ ವೆಂಕಟರಮಣ ದೇವೇರು ಸಿರಿದುರ್ಗೆ ಸೀತಾ ಸಹಿತ ಉಪ್ಪುನ ರಾಮದೇವೇರು ಆಕೆಲೇನೆ ಸುಗಿತೊಂದು ಪ್ರಾರ್ಥನೆ ಮಲ್ತೊಂದು ಇತ್ತೆ ವೇದಿಕೆ ದಂಚಿ ಬಿನ್ನೆರೆ ಗಣ್ಯರೆ ಬರೊಂದುಲ್ಲೇರೆ ಮಾತೆರ ಲಕ್ಕದುಂತದು ಪೂಜ್ಯ ಸ್ವಾಮೀಜಿಲೆಗೆ ಸ್ವಾಗತ ಕೊರೊಡುಂದಕ್ಕೇನೊಂದುಲ್ಲ ಪೂರ್ಣಕುಂಭ ಸ್ವಾಗತ ಕೊರ್ದು ಬಿನ್ನೇರು ಗಣ್ಯರೇನೆ ಎದುಕೊಂದೇರೆ ಪೂರ್ಣಕುಂಭ ಪತೊಂದಿನ ಮಹಿಳಾ ವಿಭಾಗದ ಸದಸ್ಯರನ್ನ ಒಂಜಿ ಸಾಲನ್ನು ತೂಲೆ ಒಂತೆ ದುಂಪೋಲೆ ಅಕ್ಕನಕಲು ಒಂತೆ ದುಂಪೋಲೆ ವೇದಿಕೆಗೆ ಪರಮ ಪೂಜ್ಯ ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಲು ಅಂಚನೆ ಕಟೀಲ್ದ ಶ್ರೀ ಅನಂತ ಪದ್ಮನಾಭ ಕೃಷ್ಣ ಆಸ್ರಣ್ಯರೇನೆ ಇನಿ ಲೇಸದ ಗುರ್ಕಾರ್ಮ ವಹಿಸೊಂಡ್ರೆ ಪುನಃ ಡಾಕ್ಟರ್ ಧರಣೀದೇವಿ ಮಾಲಗತ್ತಿ ಅಂಚನೆ ಮಲ್ಲಬಿನ್ನೇರಿ ನಾಡೋಜ ಡಾಕ್ಟರ್ ಜಿ ಶಂಕರ್ AC ಭಂಡಾರಿ ಸೂರ್ಯಕಾಂತ್ ಸುವರ್ಣ ಯಶ್ಪಾಲ್ ಸುವರ್ಣ ಉದಯ್ ಕುಮಾರ್ ಶೆಟ್ಟಿ ಮುನಿಯಾಲು ರವಿಶಂಕರ್ ಶೆಟ್ಟಿ ಬಡಾಜೆ ಜಯ ಕೋಟ್ಯಾನ್ ಡಾಕ್ಟರ್ ಡೇವಿಡ್ ಫ್ರಾಂಕ್ ಫೆರ್ನಾಂಡಿಸ್ ಉಮೇಶ್ ಶೆಟ್ಟಿ ಕಳತ್ತೂರು ಅಂಚನೆ ಇಂದ್ರಾಳಿ ಜಯಕರ ಶೆಟ್ಟಿ AC ಭಂಡಾರ್ಲು ವೇದಿಕೆಗೆ ಪೂಜ್ಯ ಒಡಿಯೂರು ಸ್ವಾಮೀಜಿಲು ಕಟೀಲ್ದ ಅನಂತ ಪದ್ಮನಾಭ ಆಸ್ತ್ರಣ್ಯರೇ ಅಂಚನೆ ಇನ್ನಿತ ಲೇಸದ ಗುರುಕಾರ್ಮ ವಹಿಸಂದ್ರೆ ಪುನಃ ಡಾಕ್ಟರ್ ಧರಣಿದೇವಿ ಮಾಲಗತ್ತಿ ಮಲ್ಲಬಿನ್ನೆರಾದು ಪುನಃ ನಾಡೋಜ ಡಾಕ್ಟರ್ ಜಿ ಶಂಕರ್ AC ಭಂಡಾರಿ ಸೂರ್ಯಕಾಂತ್ ಸುವರ್ಣ ಯಶ್ಪಾಲ್ ಸುವರ್ಣ ಶಾಸಕರು ಉಡುಪಿ ಅಂಚನೆ
ಉದಯ್ ಕುಮಾರ್ ಶೆಟ್ಟಿ ಮುನಿಯಾಲು, ರವಿಶಂಕರ್ ಶೆಟ್ಟಿ ಬಡಾಜೆ, ಜಯಕೋಟ್ಯಾನ್, ಡಾಕ್ಟರ್ ಡೇವಿಡ್ ಫ್ರಾಂಕ್ ಫೆರ್ನಾಂಡಿಸ್, ಉಮೇಶ್ ಶೆಟ್ಟಿ ಕಳತ್ತೂರು, ಇಂದ್ರಾಳಿ ಜಯಕರ್ ಶೆಟ್ಟಿ ವೇದಿಕೆ ಬರೋಡು. ಅಂಚನೆ ಮಕ್ಕಳಿನ ಪೂರ ಪ್ರವೀಣ್ ಶೆಟ್ಟಿ ಪುತ್ತೂರು ಅಧ್ಯಕ್ಷರು ರಜತ ಮಹೋತ್ಸವ ಸಮಿತಿ, ದಿನೇಶ್ ಶೆಟ್ಟಿ ಕಳತ್ತೂರು ಅಧ್ಯಕ್ಷರು ತುಳುಕೂಟ ಪುಣೆ, ಮೋಹನ್ ಶೆಟ್ಟಿ ಎಣ್ಣೆಹೊಳೆ ಗೌರವಾಧ್ಯಕ್ಷರು ತುಳುಕೂಟ ಪುಣೆ, ಪ್ರಧಾನ ಕಾರ್ಯದರ್ಶಿ ರಜತ ಮಹೋತ್ಸವ ಸಮಿತಿ ನಿಂತ ರೋಹಿತ್ ಡಿ ಶೆಟ್ಟಿ ನಗರಿಗುತ್ತು, ರಜತ ಮಹೋತ್ಸವ ಸಮಿತಿಯ ಉಪಾಧ್ಯಕ್ಷೆ ಸದಾಶಿವ ಸಾಲ್ಯಾನ್, ಅಂಚನೆ ತುಳುಕೂಟ ಪುಣೆದ ಉಪಾಧ್ಯಕ್ಷೆ ಮಾಧವ ಶೆಟ್ಟಿ ಬಿನ್ನಿರಿನ ವೇದಿಕೆಗೆ ಎದುಕೊನ್ವೇರು. ಅಂಚನೆ ಸಮಿತಿದ ಸದಾನಂದ ನಾಯ್ಕ್, ವಿಶ್ವನಾಥ್ ಪೂಜಾರಿ, ಹರೀಶ್ ಶೆಟ್ಟಿ ಕುರ್ಕಾಲ್, ಕೋಶಾಧಿಕಾರಿ CA ಮನೋಹರ್ ಶೆಟ್ಟಿ, ಮಹಿಳಾ ಕಾರ್ಯಾಧ್ಯಕ್ಷೆ ಶ್ರೀಮತಿ ಪ್ರಿಯಾ ದೇವಾಡಿಗ ಆಸನ ಸ್ವೀಕಾರ ಮಲ್ಪೊಡುಂದು ಕೇನೊಂದುಲ್ಲ. ಪದಾಧಿಕಾರಿಲು ಕುಲ್ಲೆ ಡಾಕ್ಟರ್ ಡೇವಿಡ್ ಫ್ರಾಂಕ್ ಫೆರ್ನಾಂಡಿಸ್ ದುಬೈ ಅನಿವಾಸಿ ಭಾರತೀಯರು ಇನ್ನಿತ ಬಿನ್ನೇರು ದಯಮಂತ ವೇದಿಕೆ ಬಲೆ ಬಂದುಲೆ. ತುಳುಕೂಟ ಪುಣೆ ರಜತ ಮಹೋತ್ಸವ ಬೊಳ್ಳಿ ಪರ್ಬದ ಸಂಭ್ರಮ ಬಿನ್ನೆರು ಗಣ್ಯರನ್ನು ಬಾರಿ ಪೊರ್ಲುಡು ನಮ್ಮ ಎದುಕೊಂಡ ಬನ್ನಗನೆ ಅವಳೊಂಜಿ ತೂಪರಿಕೆದ ಕಲ ಇತ್ತಂಡು ಪಂಡ ವಸ್ತು ಪ್ರದರ್ಶನಾಲಯ ಅವೆನು ತೂವೊಂದು ಕೆಲವು ಸ್ತಬ್ಧ ಚಿತ್ರಲದ ಮೂಲಕ ನಮ್ಮ ತುಳುನಾಡದ ಬದುಕಿನ ನೆನಪು ಮಲ್ತೊಂದು ನಮ್ಮ ಈ ಮಹಾರಾಷ್ಟ್ರ ಪ್ರಾಂತ್ಯಡುಲ್ಲ ಛತ್ರಪತಿ ಶಿವಾಜಿ ಮಹಾರಾಜರ್ನ ಆ ಪುತ್ತೊಳಿನ ತೂನಗ ನಂಗೆ ಮಹಾರಾಷ್ಟ್ರದ ಚರಿತ್ರೆ ಭಾರತದ ಇತಿಹಾಸ ಮುಂದೇನು ನೆನಪು ಮಲ್ತೊಂದು ಬಂಟರ ಭವನದ ಉಲೈಗೆ ಬಂದಾಗ ಬಂಟೆರ್ ಆರಾಧನೆ ಮಲ್ತೊಂದು ಬೈದಿನಂಚಿನ ದೈವದೇವರನ ನೆನಪು ಅಂಚನೆ ಈ ಸಭಾಂಗಣಡುಪ್ಪುನಂಚಿನ ಈ ಬಂಟರ ಭವನಡುಪ್ಪುನಂಚಿನ ಕಟೀಲ್ದಪ್ಪೆ ಉಳ್ಳಾಳ್ದಿನ ಭಾವಚಿತ್ರ ಅವಳು ತುಡರು ಪೊತ್ತಾದು ಇತ್ತೆ ವೇದಿಕೆಗೆ ಬಿನ್ನೆರ್ ನಕಲು ಬೈದೇರು. ನಮ್ಮ ಒವ್ವೇ ಒಂಜಿ ಕಾರ್ಯಕ್ರಮ ಇತ್ತನಲ್ಲ ಅವು ತುಡರು ಅರ್ಲಾದು ಒಂಜಿ ಪ್ರಾರ್ಥನೆ ಮಲ್ತೊಂದು ನಮ್ಮ ತುಳುನಾಡು ನಮ್ಮ ಲೇಸಿನ ಸುರು ಮಲ್ಪುವ ಅಂಚನೆ ಇತ್ತೆಲ ದೇವರ ನಲ್ಪದ ನಂದಲಡು ಪೊತ್ತಾಯಿನಂಚಿನ ತುಡರು ವೇದಿಕೆಗೆ ಬರ್ಕೊಂಡು ಕೊಂಬುದಕಲು ಬ್ಯಾಂಡ್ ದಕಲು ಕೊಂಬುದಕಲು ಬಲೆ ವೇದಿಕೆ ಬೆಲೆ ದೈವದೇವರನ್ನು ಸುಗಿತೊಂದು ತುಳುವೆರು ಒವ್ವೇ ಒಂಜಿ ಕಾರ್ಯಕ್ರಮನ ಆರಂಭ ಮಲ್ಪುನಂಚಿನ ನಮ್ಮ ಪದ್ಧತಿ. ತೂ ನೀರು ಭೂಮಿ ಆಕಾಶ ಗಾಳಿ ಪಂಚತತ್ವಗಳನ್ನು ಆರಾಧನೆ ಮಲ್ಪುನಂಚಿನ ತುಳುವೆರ್ನ ಬದುಕು. ಪೂಜ್ಯ ಒಡಿಯೂರು ಸ್ವಾಮೀಜಿಲು ಎದುರುಡುಪುನ ಆಸ್ರಣ್ಯರು ಪೂಜ್ಯ ಆಸ್ರಣ್ಯರು ಒಟ್ಟಿಗೆ ಮಾತೆರ್ಲವರ ಲಕ್ಕದುಂತುಲೆ
തുടർ പൊത്താവേര് പൂജ്ಯ ಒಡಿಯೂರು ಸ್ವಾಮೀಜಿಲು ಆಸ್ತ್ರಣ್ಣೇರು ಕೊರ್ಲೆ ಜೀಟಿಕೆದ ಬೊಲ್ಪುಡು ತಿಕ್ಕೊಂದಿತ್ತಿನಂಚಿನ ಜ್ಞಾನನದೆ ತೊಂದು ನಮ್ಮ ತುಳುನಾಡು ನಮ್ಮ ಆಚಾರ ವಿಚಾರನ ತೆರಿಯೊಂದು ನಡತೊಂದಿತ್ತಿನಂಚಿನ ಒಂಜಿ ಸಮುದಾಯ ನಮ್ಮ ಮಾತಾ ಜಾತಿದಕುಲು ತುಳುನಾಡುಲ್ಲೇರು ಒಂಜಪ್ಪೆ ಜೋಕಿಲ್ ಲೆಕ್ಕ ಉಪ್ಪುನಂಚಿನ ಆ ತುಳುವೇರು ಬೊಳ್ಳಿ ಪರ್ಬನ ಸುಗಿಪುದ ಒಟ್ಟಿಗೆ ಎಂಚ ಆರಂಭ ಮಲ್ತೊಂದುಲ್ಲೇರು ನಮ್ಮ ತುಳುನಾಡದ ಇಲ್ಲಿಲ್ಲಡು ನಡತೊಂದಿತ್ತಿನ ಆ ಸುಗಿಪು ಎಂಚ ಅವೇ ನೆನಪು ಮಲ್ಪುಗ ನಮ್ಮೊಟ್ಟಿಗೆ ಶಾಂಭವಿ ಟಿವಿದ ಕರುಣಾಕರ್ ಶೆಟ್ಟಿ ಆರು ಪ್ರಾರ್ಥನೆ ಮಲ್ಪುವೇರು. ಆವಡೆ ಪ್ರಥಮಡು ಮಹಾಗಣಪತಿ ದೇವರು ಒಂದಾನೆ ಮಲ್ತೊಂದು ಜಲತೂತು ನೆಲಾತಿನ ಅಪ್ಪೆ ಉಲ್ಲಾಲ್ದಿನ ಪಾದ ಬತ್ತೊಂದು ಗ್ರಾಮಡು ಮಲ್ಲ ಗ್ರಾಮ ದೇವರನ್ನು ಒಂದಾನೆ ಮಲ್ತೊಂದು ಗ್ರಾಮ ದೈವದ ಕಡ್ಸಾಲ್ದ ನೆಪ್ಪು ತರತಕ್ಕ ಒಂದು ಸಲತನಾಗ ದೇವರು ಒಂದಾನೆ ಮಲ್ತೊಂದು ನಮ್ಮೊಂದು ಬೈದನ ಕುಟುಂಬದ ಶಕ್ತಿಯನ್ನು ದುಮ್ಮುದಿ ಒಂದು ಅವೇ ಪ್ರಕಾರ ಈ ಮನ್ನಡು ನೆಲಾತಿನ ಸರ್ವಶಕ್ತಿಯ ತರದಗ್ಗ ಒಂದು ಈ ಮನ್ನಡು ಕರಿದು ಬೋತಿ ನೀರು ಹಾಕಲ್ನ ಧರ್ಮನು ದುಮ್ಮದಿಕ್ಕದಿ ಒಂದು ದಾದನ ಒಂಜಿ ಪೊರ್ತುಡು 25 ಕಾಲ ದುಮ್ಮುಡು ಉಂಡಾಯಿನ ಈ ಸಂಘ ಒಂಜಿ ಪೊರ್ತುಡು ಪಂಜಿರ್ನ ಗುಜ್ಜರ್ ಮೇಗಾತ್ರ ಪೂನ ಪಂಪಿನ ಊರುಗು ಪತ್ತದು ನನ್ನ ಬೇತೆ ಬೇತೆ ವ್ಯವಹಾರ ಮಲ್ತೊಂದು ಉದ್ಯೋಗ ಮಲ್ತೊಂದು ಈ ಮನ್ನಡು ಮಲ್ಲ ಒಂಜಿ ತುಳುಕೂಟ ಕಟ್ಟೋಡು ಪಂಪಿನ ಉದ್ದೇಶ ಒಂದು ತುಳು ಭಾಷೆದ ಮಿತ್ತು ಪ್ರೀತಿದಿದ್ದು ಇನಿಕ್ 24 25 ವರ್ಷ ಪತ್ತುಂಚಿನ ಪೊರ್ತು ಈ ಪೊರ್ತುಡು ದಾದನ ಒಂಜಿ ಬೊಲ್ಲಿ ಬರ್ಗ ಆಚರಣೆ ಮಲ್ಪಡು ಪಂಪಿನ ಆಸೆ ನದಿ ಒಂಜಿ ಪೊರ್ತುಡು ಒಡಿಯೂರ್ದ ಪರಮ ಪೂಜ್ಯ ಸ್ವಾಮಿನ ಆಶೀರ್ವಾದ ಪಡೆದೊಂದು ಅವೇ ಪ್ರಕಾರ ಉಲ್ಲಾಲ್ ದಿನ ನಡಾಯಿಂಚಿನ ಕಟೀಲ್ದ ಹಸರಾಣ್ಣೇರಿನ ಬರಿಮಲ್ಪ ಒಂದು ಈ ಪೊರ್ತುಡು ಗಣ್ಯಾತಿ ಗಣ್ಯರ ಉಪಸ್ಥಿತಿಡು ದೀಪನು ತುಡರ್ನ ಅರ್ಲಾದು ನೆಕ್ಕೊಂಜಿ ಉದ್ಘಾಟನೆ ಮಲ್ಪಡು ಪಂಪಿನ ಉದ್ದೇಶ ಒಂದು ಈ ಪೊರ್ತುಡು ವಿಷಗಳಿಗೆ ತಿಂಡಲ ತಟ್ಟುಬಾರಳೆ ಸತ್ಯಲ ಅಮೃತಗಳಿಗೆ ಸ್ವೀಕಾರ ಮಲ್ತು ಕೊರ್ದು ನನ್ನ ಮಿತ್ತಡು ಇನಿ ಕಾಂಡೇರ್ದು ಬಯ್ಯಮುಟ ಆಪಿಂಚಿನ ಕಾರ್ಯಭಾಗನು ನಮ್ಮ ನಮ್ಮಿನ ದೈವಲು ದೇವೇರಿ ಮೆಚ್ಚುಲೆಕ ನಿಖಿಲ ಮನಸ್ಸಿಗೆ ಆಪಿಲೆಕ ಪೊರ್ತುದ ಬೇಲೆಯನ್ನು ಪೊರ್ಲುಡು ಮಲ್ಪ ಅದು ಕೊರ್ಲೆ ಪಡೆದು ಎಂಗುಲು ಪತ್ತಪ್ಪೆ ಜೋಕುಲು ಒಟ್ಟು ಸೇರ್ದು ಪ್ರಾರ್ಥನೆ ಮಲ್ತೋನು ಪತ್ತೇರು ಸೇರಿನಲ್ಪ ಮುತ್ತುಂಡು ಪಂಪಿನಂಚಿನ ಮುತ್ತುದಂಚಿನ ಪಾತೆರನ್ನು ಬೊಕ್ಕರ ನೆನಪು ಪುಟ್ಟಾಯರು ಕರುಣಾಕರ್ ಶೆಟ್ಟಿ ಸೊಲ್ಮೇಲ್. ಪುಂಡುಗುರಿಕಾರೆ ಮಲೆ ಮಗಳೆ ಮೋಕಿದ ಬಾಲೆ ಉಂಡೆ ಚಕ್ಕುಲಿ ದರ್ತಿ ದಾನೆ ಮೋನೆ ತುಂಡು ದಾಡೆ ಕೈಟು ಕುಡರಿನು ಪತ್ತಿನ ಸ್ವಾಮಿ ಮಂಡೆ ತಗ್ಗಾವೆ ಕಾಪುಲ ತಲೆಪು ಕಲೆದು ಪನೊಂದು ಮುದ್ದು ಗಣಪನ ಪಾದ ಪುರ್ಪಗು ಪುಡ್ಯನು ಬುರೊಂದು ಬತ್ತಿ ಬಿನ್ನೆರಿನ ಇತ್ತೆ ಮೋಕೆ ತೂಕಿಡು ಆರ್ತಿ ಪಿರ್ತಿಡು ಎದುಕೊನ್ನಂಚಿನ ಅಮೃತಗಳಿಗೆ ಮುಡ್ದು ಬೈದನು ಸಾರತ ವರ್ಮನುತ್ತ ಸೊನ್ಪತ್ತ ವರ್ಮನೆ ವಿಸವಿಡು 25 ವರ್ಷದ ದುಂಬು ಉಂದುವೆ ತುಳುಕೂಟದ ಪ್ರಧಾನ ಕಾರ್ಯಂತೆರಾದಿತ್ತಿನಂಚಿನ ಇತ್ತದ ನಮ್ಮ ಬೊಳ್ಳಿ ಪರ್ಬದ ಪ್ರಧಾನ ಕಾರ್ಯಂತೆರಾದ ಎಡೇನ ಬೇಲೆ ಬೆಂದು ಪುಣೆತ್ತಿನಂಚಿನ ರೋಹಿತ್ ಶೆಟ್ಟಿ ನಗರಿ ಗುತ್ತು ಮೆರೆಡ್ದು ಇತ್ತೆ ಎದುಕುನ್ನ ಪಾತಿರ ಆನೆ ಮೋನಿದ ಸೊಂಡಿಲ್ದ ದೇವರಿಗೆ ಭಕ್ತಿಪೂರ್ವಕ ನಮನ ಮಲ್ತೊಂದು ನಮ್ಮ ತುಳುನಾಡದ ಮಾತೆರ್ಲ ನಮ್ಮನುಂಚಿನ ಕಟೀಲ್ ದಪ್ಪೆಗೆ ಭಕ್ತಿಪೂರ್ವಕ ನಮನ ಮಲ್ತೊಂದು ವೇದಿಕೆ ಪುಣಂಚಿನ ಗುರುಕುಲು ಕ್ಷೇತ್ರದ ಆಸನ ರಂಜನೆ ಸೇರಿದನ ಮಾತ ಬಿಣ್ಣೆರನು ಸೇರಿದನ ಮಾತ ತುಳು ಬಾಂಧವ್ಯರನ್ನು ಮೋಕಿಡು ಎದ್ಕೊಂಡ್ರೆ ಇಂಕ ನಮ್ಮ ತುಳುಕೂಟ ಬೊಳ್ಳಿ ಪರ್ಬದ ಈ ತುಳುನಾಡದ ಜಾತ್ರೆದ ಶುಭ ಸಂದರ್ಭಡ್ ಎಂಕ್ ಭಾರಿ ಸಂತೋಷ ಒಂದುಂಡು. ನಮ್ಮ ಇನಿತ ವೇದಿಕೆಡು ಉಪನಾರು ಶ್ರೀ ಗುರುದೇವ ಸಂಸ್ಥಾನದ ಶ್ರೀ ಕ್ಷೇತ್ರ ಒಡಿಯೂರ್ದ ಪರಮ ಪೂಜ್ಯ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ
ಸಾಧಾರಣ 16 ವರ್ಷಕ್ಕೂ ತುಂಬು ಮೂಜಿ ಜಿಲ್ಲೆನ ದಕ್ಷಿಣ ಕನ್ನಡ ಜಿಲ್ಲೆ, ಉಡುಪಿ ಜಿಲ್ಲೆ, ಕಾಸರಗೋಡು ಜಿಲ್ಲೆನ ಸೇರ್ಸಾದು ತುಳುನಾಡ ತೇರು ಹೋಯ್ತದು. ಮೂಜಿ ಜಿಲ್ಲೆದ ಸಾಧಾರಣ 40,000 ಜನಕ್ಕುಲಿನ ಸೇರ್ಸಾದು ತುಳು ಭಾಷೆಗೆ ಮಹತ್ವ ಕೊಡ್ತುನಾರು ಪರಮ ಪೂಜ್ಯ ಶ್ರೀ ಶ್ರೀ ಗುರುದೇಂದ್ರ ಸ್ವಾಮೀಜಿ ಪಂಡ್ರೆ ಇಂಕ ಭಾರಿ ಸಂತೋಷ ಅವನು. ಇನಿ ನಮ್ಮ ಈ ತುಳು ಕೂಟದ ಈ ಪೊರ್ಲಗಂಟದ ಲೇಸಿಗೆ ಆರು ಇನಿ ಐತಾರ ಅರೆಗೆ ಸಾವಿರಾರು ಜನ ತಿಕ್ಕೆರೆ ಬರ್ಪೇರಿ ಒಡಗಿ ಕ್ಷೇತ್ರ ಆಂಡ ಪೂಣೆ ತುಳುವೇರ್ನ ಮಿತ್ತು ಪ್ರೀತಿ ಇದು ನಮ್ಮ ಈ ಎಡ್ಡೆ ಕಾರ್ಯಕ್ರಮದ ಸೇರ್ದು ತುಳುನಾಡ ಜಾತ್ರೆ ಆರು ನಮ್ಮ ಗುರುಕುಲಾದ ಸೇರ್ದು ನಿಕ್ಲೆ ಮಾತ ಆಶೀರ್ವಾದ ಕೊರ್ರೆ ಬೈದೇರು ಯಾನ್ ಒಂಜಿ ಪಂಡ್ರೆ ಬಾರಿ ಸಂತೋಷ ಆಪಡು. ಕೊರೋನಾದ ಸಂದರ್ಭಡು ತುಳುಟು ಹನುಮಾನ್ ಚಾಲೀಸ್ ಬರಿತನ ಕೀರ್ತಿ ಒಡೀರ್ ಸ್ವಾಮೀಜಿಗೆ ಸಂದೂರು ಪಂಡ್ರೆ ಇಂಕ ಬಾರಿ ಸಂತೋಷ ಆವನು. ಆರು ಕೊರೋನಾದ ಸಂದರ್ಭಡು ತುಳುಟು ಹನುಮಾನ್ ಚಾಲೀಸ್ ಬರೆದು ಸಮಾಜಕ್ಕೆ ಅರ್ಪಣೆ ಮಲ್ತೇರು. ಇನ್ನಿತ ನಮ್ಮ ಪೂಣೆದ ಮಾತ ತುಳು ಬಾಂಧವರನ್ನು ಆಶೀರ್ವಾದ ಮಲ್ಪರೆ ನಮ್ಮ ಒಟ್ಟಿಗೆ ನಮ್ಮ ಮಾತಾ ಪ್ರೀತಿದ ನಮ್ಮ ಗುರುಕುಲು ಒಡೀರ್ ಕ್ಷೇತ್ರದ ಪರಮ ಪೂಜ್ಯ ಶ್ರೀ ಶ್ರೀ ಗುರುದೇಂದ್ರ ಸ್ವಾಮೀಜಿನ ಯಾನು ಮೋಕೆಡು ಭಕ್ತಿಪೂರ್ವಕವಾದ ಯಾನು ಅರೇನು ತುಳುಕೂಟ ಬಳ್ಳಿ ಪರಮಾದ ಯಾನು ಮೋಕೆಡು ಎದ್ಕೊನು. ಪೂಜ್ಯ ಒಡಿಯೂರು ಸ್ವಾಮೀಜಿಲೆನು ರಜತ ಮಹೋತ್ಸವ ಸಮಿತಿದ ತುಳುಕೂಟದ ಗುರುಕಾರ್ಯರು ಪ್ರವೀಣ್ ಶೆಟ್ಟಿ ದಂಪತಿಲು ತುಳಚಿದ ಮಾಲೆ, ಮಲ್ಲಿಗೆ ಪುರ್ಪದ ಮಾಲೆ, ಫಲಪುರ್ಪ, ಶಾಲು, ಕಾಣಿಕೆ ಅಂಚನೆ ನಿಂಪುದ ಕಾಣಿಕೆನು ಕೊರ್ದು ಪೂಜಾ ಸ್ವಾಮೀಜಿಲೆನ ಆಶೀರ್ವಾದನು ದೆತ್ತನುಡು ಪಣಿದು ಭಿನ್ನೈತೊಂದುಲ್ಲ. ಪೂಜಾ ಸ್ವಾಮೀಜಿಗೆ ಪಿರರ ತರೆ ತಗ್ಗಾದು ಅಡ್ಡ ಬರುಂದು ಅವ್ರನ್ನ ಆಶೀರ್ವಾದ ನಟ್ಟೊಂದು. ನಮ್ಮ ಇನ್ನಿತ ಕಾರ್ಯಕ್ರಮಕ್ಕೆ ಧರ್ಮಸ್ಥಳ ಕ್ಷೇತ್ರದ ಪೂಜ್ಯ ಕಾವಂದೇರ್ನ ಆಶೀರ್ವಾದ ನಂಕಿತ್ತರು ಎಂಕ್ಲಿಗೆ ಬಾರಿ ಮನಸ್ಸಿತ್ತಿನಾರು ಬರಡೊಂದು ಆಂಡ ಕಾರ್ತಿಕ ಮಾಸ ಐನೋದರ ಅರಿಗೆ ಬರ್ರೆ ಐಜಿ ಅರೆಗ್ಲ ಬಾರಿ ಆಸೆ ಎತ್ತಿಂಡು ಪೂಣೆ ತುಳುವರಿಗೆ ಒಂದು ತೂಡು ಅಕ್ಲೊಂಟಿಗೆ ಸೇರೋಡು ಬಂದು ಆರ್ನ ಆಶೀರ್ವಾದ ನಂಕ್ಲ ಆಸೆ ಎತ್ತಿಂಡು ಆಂಡ ಆರ್ನ ಶುಭ ಸಂದೇಶ ನಂಗೆ ಆರು ಕೊಡ್ತೀರಿ ಐನ ಬೊಕ್ಕ ನಮ್ಮ ತೋಚ್ಪೇರಲ್ಲ ಅಂಚ ಆರ್ನ ಶುಭಾಶೀರ್ವಾದನ ಯಾನ್ ನಮ್ಮ ಪೂಣೆ ತುಳುಕೂಡು ತೆಗೆದ ನಂಚಿನ ಆಶೀರ್ವಾದ ಪಣದು ಅರೆಲ್ನ ಈ ಸಂದರ್ಭ ಏನೊಂದು ಅರೆಗ್ಲ ತರೆ ತಗ್ಗಾದು ಯಾನ್ ಎನ್ನ ಭಕ್ತಿ ಪುಗ ನಮಗನ ಮಲ್ತೊಂದುಲ್ಲೆ ನನ್ನ ದುಂಬುದ ನಂಗೆ ಆಶೀರ್ವಾದ ಕೊಟ್ನಾರು ನಮ್ಮ ಎಂಕುಲು ಸಾಧಾರಣ 25 ಕಾರ್ಯಕ್ರಮ ಬುಳ್ಳಿ ಪರ್ಬದ ಲೆಕ್ಕಡು 3 ತಿಂಗಳು ಎಂಕುಲು ಮಲ್ತದ. ಆ 25 ಕಾರ್ಯಕ್ರಮ ಎಂಕುಲು ದುಂಬದ ಪ್ರಾರ್ಥನೆ ಮಲ್ಪನಿ ಕಟಿಲ್ಲ ಅಪ್ಪೇನು. ಆ ಕಟಿಲ್ಲ ಅಪ್ಪನ ಆ ಕಟೀಲು ಕ್ಷೇತ್ರದ ಪ್ರತಿನಿಧಿ ಅದು ನಮ್ಮೊಟ್ಟಿಗೆ ಇನಿ ಉಳ್ಳರು ಕಟೀಲು ಶ್ರೀ ಅನಂತ ಪದ್ಮನಾಭ ಹಸರಣ್ಣೇರು. ಅನಂತ ಪದ್ಮನಾಭ ಹಸರಣ್ಣೇರು ಕಟೀಲ ಬ್ರಹ್ಮಕಲಶದ ಸಂದರ್ಭಡು ರಾತ್ರಿ ಪಗಲು ಸಾಧಾರಣ ಏತೋ ಸರ್ತಿ ಇಡೀ ಬತದು ನಂಗೆ ಆಶೀರ್ವಾದ ಅವತ್ತಂದೆ ಆ ದೇವೇರನ ಪ್ರಸಾದ ತಿಕ್ಕೋಡು ಬಂಪನ ದೃಷ್ಟಿದಿ ಒಂದು ಮುಲ್ತ ತುಳು ಕೂಟದಕ್ಕಲು ಕೊಡ್ತೀನಂಚಿನ ಆ ಕಾಣಿಕೆನು ಕಟೀಲ್ಗೆ ಮುಟ್ಟವನ ವ್ಯವಸ್ಥೆ ಅತ್ತಂದ ಆ ಅವಂಜಿ ಆ ಜವಾಬ್ದಾರಿನ ಕಟೀಲ ಹಸರನೇರು ವಹಿಸಂತೇರು.
ಕಟೀಲ ಬ್ರಹ್ಮಕಲಶೋತ್ಸವಡು ನಮ್ಮ ಪೂರ್ಣ ತುಳುಕೋಟದ ಮಾತ ಸದಸ್ಯರೆಲ್ಲ ಭಾಗವಹಿಸಿದು ಅಕ್ಲಿಗೆ ಪ್ರಸಾದ ತಿಕ್ಕಲಿಕ್ಕೆ ಮಲ್ತದು ಬಾರಿ ಪೊರ್ಲುದ ವ್ಯವಸ್ಥೆ ಮಲ್ತನಂಚಿನ ಕಟೀಲ ಅಸಣ್ಣೀರು ನಮ್ಮೊಟ್ಟಿಗೆ ನೀವು ಮಾತಿರೆಲ್ಲ ಆಶೀರ್ವಾದ ಮಲ್ಪರ ಬೈದಿರಿ ಅರೆಲ್ಲ ಯಾನು ತುಳುನಾಡ ಜಾತ್ರೆ ತುಳು ಪರ್ಬದ ಮೋಕೆಡು ಯಾನು ಅರೇನು ಮೋಕೆಡು ಎದ್ಕೊಳ್ಳುದಿಲ್ಲ ಪೂಜಾ ಕಟೀಲ್ ಪದ್ಮನಾಭ ಅಸ್ರಣ್ಣ ಮೆರೆನು ತುಳುಕುಟ್ಟ ಪೂನೆದ ಗುರ್ಕಾರ್ಯರು ದಿನೇಶ್ ಶೆಟ್ಟಿ ಕಳತ್ತೂರು ಮಿತ್ತ ಚಾವಡಿಗೆ ಬತ್ತದು ಮಾಲೆ ಪಲಪುರ್ಪ ಅಂಚನೆ ಶಾಲು ಕಾಣಿಕೆ ನಿಂಪದ ಕಾಣಿಕೆ ಕೊರ್ದು ಆಶೀರ್ವಾದ ದೆತನೋಡು ಪಣ್ಣದು ಭಿನ್ನಾಯ್ತಂದುಲೆ ಪೂಜ್ಯ ಅಸ್ರಣ್ಣರಿಗೆ ಕೂಡರ ಪೂನೆ ತುಳುಕೂಟದ ಪರವಾದ ತರತಗ್ಗದು ನನ್ನ ಇನಿತ ನಮ್ಮ ಸಭಾತ್ಯ ಅಧ್ಯಕ್ಷತೆ ವಹಿಸನ್ನಾರು ಡಾಕ್ಟರ್ ಕೆ ಧರಣದೇವಿ ಮಾಲಗತ್ತಿ ಕರ್ನಾಟಕ ರಾಜ್ಯದ ಕನ್ನಡ ಸಂಸ್ಕೃತಿ ಇಲಾಖೆದ ಆರು ಡೈರೆಕ್ಟರ್ ಆರು ಕರ್ನಾಟಕ ರಾಜ್ಯೋತ್ಸವದ ಬಹು ಪ್ರಶಸ್ತಿ ಇತ್ತನಲ್ಲ ಬಹುಶಃ ಆರ್ನ ಲಾಸ್ಟ್ದ ಸಿಗ್ನೇಚರ್ ಬಹುಶಃ ಆರ್ನ ತೋಜನು ಅಂಚಿನ ಧರಣಕ್ಕ ನಮ್ಮೊಟ್ಟಿಗೆ ಇತ್ತನ ನಮ್ಮ ಪೂಣೆ ತುಳುಕೂಟಗ ಬಾರಿ ಮಲ್ಲ ಒಂಜಿ ಸಂಭ್ರಮ ಈ ಸಂದರ್ಭಡ್ ಬ್ಯಾಂಗ್ಳೂರ್ದು ಇತ್ತು ಬಿಸಿ ಇತ್ತನಲ್ಲ ಆರು ಬ್ಯಾಂಗ್ಳೂರ್ದು ನಮ್ಮ ಪೂಣೆಗೆ ಬತ್ತದು ನಂಗೆ ಎಡ್ಡೆ ಒಂಜಿ ಶುಭ ಸಂದೇಶ ಕೋರಿರಲಿರಿ ಅರೆಲ್ಲ ಈ ಸಂದರ್ಭಡೆಯನ್ನು ಬೊಳ್ಳಿ ಪರ್ಬದ ತುಳುಕೂಟ ಬೊಳ್ಳಿ ಪರ್ಬ ಪ್ರಾವುದು ಮೋಕೆಡು ಎದುಕೊಳ್ಳುದಿಲ್ಲ ಸಭೆತ ಗುರ್ಕಾರ್ಮೆ ವಯಸ್ಸು ನಂಚಿನ ಡಾಕ್ಟರ್ ಧರಣಿ ದೇವಿ ಮಾಲಗತ್ತಿ ಮೆರೆನು ತುಳುಕುಟೆ ಪೂನೆದ ಮಹಿಳಾ ಕಾರ್ಯಂತಿದಿ ಪ್ರಿಯಾ ದೇವಾಡಿಗ ಗಂಧದ ದೈಕೊರ್ದು ಎದುಕೊನೋಡು ಪಣದು ಭಿನ್ನಾಯ್ತಂದುಲೆ ಧರಣೆಕ್ಕಾಗಿ ಸೊಲ್ಮೆಲು ನಮ್ಮ ವೇದಿಕೆಡೆ ಉಪ್ಪು ನಂಚಿನ ಮಲ್ಲ ಬಿನ್ನೇರಿ ಇವತ್ತಿನ ತುಳುನಾಡ ಜಾತ್ರೆಯ ಸಂದರ್ಭದಲ್ಲಿ ನಮ್ಮ ವೇದಿಕೆಗೆ ನಾವು ನಾಡೋಜ ಡಾಕ್ಟರ್ ಜಿ ಶಂಕರ್ ಎಂಬ ಹೆಸರನ್ನಿಟ್ಟು ನಮ್ಮ ಪುಣೆಗೆ ನಾವೇ ಒಂದು ಗೌರವವನ್ನು ತಂದುಕೊಟ್ಟಿದ್ದೇವೆ. ಮಹಾರಾಷ್ಟ್ರದಲ್ಲಿ ಕೋಲಾಪುರ ಮಹಾಲಕ್ಷ್ಮಿ, ಹಾಗೆಯೇ ಕರ್ನಾಟಕದಲ್ಲಿ ಉಚ್ಚಿಲದಲ್ಲಿ, ದಕ್ಷಿಣ ಕನ್ನಡ ಜಿಲ್ಲೆಯ ಉಚ್ಚಿಲದಲ್ಲಿ ಮಹಾಲಕ್ಷ್ಮಿ ದೇವಸ್ಥಾನ ಸಾಧಾರಣ ಒಂದು 35-40 ಕೋಟಿ ಹಣದ ವೆಚ್ಚದಲ್ಲಿ ಎಲ್ಲರನ್ನು, ಸಮಾಜ ಬಾಂಧವರನ್ನು ಸೇರಿಸಿ ಸಮಾಜಕ್ಕೆ ಅರ್ಪಿಸಿದ ಕೀರ್ತಿ ಅದು ನಾಡೋಜ ಡಾಕ್ಟರ್ ಜಿ ಶಂಕರ್ಗೆ ಎಂಬವರಿಗೆ ನಮಗೆ ಹೇಳಲಿಕ್ಕೆ ಬಹಳ ಸಂತೋಷ ಆಗ್ತಾ ಉಂಟು. ಮಂಗಳೂರಿನಿಂದ ಕುಂದಾಪುರದಲ್ಲಿ ಸಾಧಾರಣ ತುಳುನಾಡಿನ ಜನರು ತಮ್ಮ ಮಕ್ಕಳನ್ನು ಎಲ್ಲ ಮದುವೆ ಮಾಡಿಸುವುದು ನಮ್ಮ ಹಾಲ್ನಲ್ಲಿ. ಶಾಮಿಲಿ ಹಾಲ್ ಅಂದರೆ ಬಹಳ ಫೇಮಸ್. ಮಂಗಳೂರಿನಿಂದ ಉಡುಪಿಯಲ್ಲಿ, ಹಾಗೆ ಕುಂದಾಪುರದಲ್ಲಿ, ಹಾಗೆ ಬೇರೆ ಬೇರೆ ದಿಕ್ಕಿನಲ್ಲಿ ಕರ್ನಾಟಕದ ಅತಿ ಪ್ರಸಿದ್ಧ ಉದ್ಯಮಿ, ಹಾಗೆಯೇ ಕರ್ನಾಟಕದಲ್ಲಿ ಅತಿ ಪ್ರಸಿದ್ಧ ಕೊಡುಗೆ ದಾನಿ, ಕೋಟ್ಯಾಂತರ ರೂಪಾಯಿಯಲ್ಲಿ ತನ್ನ ಬಡ ತುಳು ಹಾಗೂ ಕನ್ನಡ ಸಮಾಜದ ಬಡ ಜನರ ಸೇವೆಗಾಗಿ ಮಣಿಪಾಲದಲ್ಲಿ ನಾಡೋಜ ಡಾಕ್ಟರ್ ಜಿ ಶಂಕರ್ ಎಂಬ ಆರೋಗ್ಯ ನಿಧಿಯನ್ನು ಅಲ್ಲಿ ಅವರೊಂದು ಕೌಂಟ್ರಿ ಮಾಡಿ ಯಾರೆಲ್ಲ ಬಡವರು ಬರ್ತಾರೆ ಆ ಮುಖಾಂತರ ಆ ಸೇವೆಯನ್ನು ಮಾಡುತ್ತಾ ಸಮಾಜದೊಂದು ದೊಡ್ಡ ಅವರು ದಾನಿ. ಇವತ್ತಿನ ಈ ಸಂದರ್ಭದಲ್ಲಿ ನಮ್ಮ ಪುಣೆ ತುಳುಗಾಟಕ್ಕೆ ಮುಂದೆ ನಮಗೆ ಗೌರವವನ್ನು ತಂದುಕೊಟ್ಟಂಥ ಡಾಕ್ಟರ್ ಜಿ ಶಂಕರ್ಗೆ ದಯವಿಟ್ಟು ವೇದಿಕೆಯಲ್ಲಿ ಹಾಗೂ ಕೆಳಗೆ ಇರೋ ತಂಗದ ಎಲ್ಲರೂ ಎದ್ದು ನಿಂತು ಅವರಿಗೆ ಒಂದು
ಹೃತ್ಪೂರ್ವಕ ಸರ್ಕಾರ ಹಾಗೆ ಗೌರವ ಕೊಡಬೇಕಾಗಿ ನಾನು ವಿನಂತಿಸುತ್ತಿದ್ದೇನೆ. ಧನ್ಯವಾದ. ಹಾಗೆ ನಮ್ಮ ಇವತ್ತಿನ ಕಾರ್ಯಕ್ರಮಕ್ಕೆ ಬಂದು ನಮ್ಮ ಪುಣೆ ತುಳುಕೂಟಕ್ಕೆ ಶೋಭೆ ತಂದಂಥ ಡಾಕ್ಟರ್ ಜಿ ಶಂಕರ್ಗೆ ನಾನು ಹೃದಯಾಂತರದಿಂದ ಸ್ವಾಗತಿಸುತ್ತೇನೆ. ಸರ್, ನಿಮ್ಮ ಆಶೀರ್ವಾದ ನಮಗೆ ಯಾವಾಗಲೂ ಇರಲಿ ಅಂತ ನಿಮ್ಮ ಆಶೀರ್ವಾದನ ಕೂಡ ನಾವು ಬೇಡ್ತಾ ಇದ್ದೇನೆ. ಮುಖ್ಯ ಅತಿಥಿಯಾಗಿ ಆಗಮಿಸಿದಂತಹ ನಾಡೋಜ ಡಾಕ್ಟರ್ ಜಿ ಶಂಕರ್ ಇವರನ್ನ ರಜತ ಮಹೋತ್ಸವ ಸಮಿತಿ ತುಳುಕೂಟದ ಅಧ್ಯಕ್ಷರು ಪ್ರವೀಣ್ ಶೆಟ್ಟಿ ಪುತ್ತೂರು ಇವರು ಗಂಧದ ಗಿಡವನ್ನು ನೀಡಿ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಸರ್, ನಿಮಗೆ ತುಳುಕೂಟದ ಪರವಾಗಿ ಮತ್ತೊಮ್ಮೆ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ನನ್ನ ದುಂಬುದ ಬಿನ್ನೆರು ಎಸಿ ಬಂಡಾರಿ ಪಂಡ ತುಳುಕೂಟದ ಮಲ್ಲ ಒಂಜಿ ಎಸೆಟ್ ಆಸ್ತಿ. ಮಂಗಳೂರು ವಿಶ್ವವಿದ್ಯಾಲಯಡ್ ತುಳು ಭಾಷೆಡ್ MA ಡಿಗ್ರಿ ಅವು ಐಟಿ ತುಳು ಪಠ್ಯ ಪುಸ್ತಕ ತುಳು ಪಾಠದ ಬರ್ಪುನ ಬಹುಶಃ ಮುಖ್ಯ ಕಾರಣ ಎಸಿ ಬಂಡಾರ್ಲು ಬಂಡ ನಮ್ಮ ತುಳು ಭಾಷೆ ಬೊಕ್ಕ ನಮ್ಮ ತುಳು ಭಾಷೆನ ಎನ್ಮನೆ ಪರಿಚಯದ ಸೇರಿಸವರು ಬಂದು ಕೇಂದ್ರ ಸರ್ಕಾರಕ್ಕೆ ವೀರೇಂದ್ರ ಹೆಗ್ಡೆರ್ನೊಟ್ಟಿಗೆ ಹೋದು ಮೋದಿ ನಮ್ಮ ಪ್ರಧಾನಮಂತ್ರಿ ಮೋದಿಗೆ ನರೇಂದ್ರ ಮೋದಿಯವರಿಗೆ ನಮ್ಮ ತುಳುತ ಬಗ್ಗೆ ಪಡೆದು ನಮ್ಮ ತುಳು ಭಾಷೆಯನ್ನು ಕರ್ನಾಟಕ ರಾಜ್ಯದ 2ನೇ ಅಧಿಕೃತ ಭಾಷೆ ಮಲ್ಪಡು ಬಂದು ಮಸ್ತ್ ಪೊನಿಪುನಾರು ಏಸಿ ಸ್ವಾಮೀಜಿ ಬಲ ಪಂಡು ಆರು ಬಹುಶಃ 85 ವರ್ಷ ಅಂಡು ಕುಡ್ಲಾರ್ದು ನಮ್ಮ 6 ಮುರಳು ಪಂದಿತ್ತರು ಮತ್ತೆ ಆರೋಗ್ಯ ಸಮಸ್ಯೆ ಉಂಡು ಆಂಡಲ 6 ಬೊಕ್ಕ ಎಂಕಲ ಜಯಕರ್ ಶೆಟ್ಟಿ ಇಂದ್ರಾಳಿ ಅರೆ ನೆಪ ಹೋಯ್ದು ಜಯಕರ್ ಶೆಟ್ಟಿ ಇಂದ್ರಾಳಿ ಅಂಚ ಎಸಿ ಬಂಡಲ್ ನಮ್ಮೊಟ್ಟಿಗೆ ಇನಿ ಉಪಸ್ಥಿತರು ಸ್ವಾಮೀಜಿ ಏಪಲ ಬಂಡು ಎಸಿ ಬಂಡಾರಿ ಬಂಡ ಏರ್ ಕಂಡೀಷನ್ ಬಂಡಾರಿನ್ ಪಂಡ ಅಜಾತ ಶತ್ರು ಆರು 85 ವರ್ಷದ ಒಂಜಿ ಮಲ್ಲ ಜವನೆ ನಮ್ಮೊಟ್ಟಿಗೆ ಇನ್ನು ಪೂರ್ಣದ ತುಳುಕೂಟದ ಬಗ್ಗೆ ತುಳುದ ಬಗ್ಗೆ ಯಾರು ಬೊಕ್ಕ ಪಂಡು ಆರನ ಬಗ್ಗೆ ಪಂಡುದಲ್ಲ ಸಾಧಾರಣ 2 ದಿನ ಬೋಡವು ಅಂಚ ಅದು ಈ ತುಳುಕೂಟ ಪೂಣೆದ ತುಳುನಾಡ ಜಾತ್ರೆ ಬೊಳ್ಳಿ ಪರ್ಬಾಗ ಬತ್ತಿ ನಂಚಿನ 6 ಎಂಕಲಿಗೆ ಒಂಜಿ ಆಶೀರ್ವಾದ ತಿಕ್ಕರು ಅರೆಲ್ಲ ಯಾನು ಈ ಸಂದರ್ಭಡು ಮೋಕೆಡು ಯಾನು ಎದುಕೊಳ್ಳುವುದಿಲ್ಲ. ಅಖಿಲ ಭಾರತ ತುಳು ಒಕ್ಕೂಟ ನೆತ್ತ ಗುರ್ಕಾರ್ಯರು ಶ್ರೀ ಎಸಿ ಭಂಡಾರಿ ಮೆರೆಗ್ ಗಂಧದ ದೈನು ಕೊರಡು ಪಡೆದು ಸದಾಶಿವ ಸಾಲ್ಯನ್ ಉಪ ಗುರ್ಕಾರ್ಯರು ರಜತ ಮಹೋತ್ಸವ ಸಮಿತಿ ತುಳುಕೂಟ ಮೆರಡ ಭಿನ್ನಾಯ್ತೊಂದುಲೆ. ನಮ್ಮೊಟ್ಟಿಗೆ ಉಡುಪಿದ ನಮ್ಮ ಮಾತೇರ್ನಲ ಪ್ರೀತಿದ ಶಾಸಕರು ಯಶ್ಪಾಲ್ ಸುವರ್ಣರುಳ್ಳಿರು ಜಿ ಶಂಕರ್ನರೇ ಎಂಕಲಿಗೆ ಲೆತಪೋರೆ ಆ ಅಡ್ಡ ಇತ್ತನ ಸಾಧಿನ ಕ್ಲಿಯರ್ ಮಾಲ್ತು ಕೊಡ್ತೀನಿ ಯಶ್ಪಾಲ್ ಸುವರ್ಣರು ಈ ಸಂದರ್ಭಡು ಅರೆ ನಾ ಆ ಮಲ್ಲ ಕೆಲಸನ ಯಾನು ಈ ಸಂದರ್ಭ ನೆನಪು ಮಲ್ಪುವೆ. ಜನಮೆಚ್ಚಿದ ಶಾಸಕ ಪಂಡ ಯಶ್ಪಾಲ್ ಸುವರ್ಣರು 6 8 ಗಂಟೆ ಪಂಡ ಫಾರ್ಮಲ್ ಪ್ಲೇ 6 ಸಮಾಜ ಸೇವೆಗೆ ರೆಡಿಯಲ್ಲಿರು ಅಂಚಿನ ನಮ್ಮ ಪುಣೆ ತುಳುಕೂಟದ ಈ ಬೊಳ್ಳಿ ಪರ್ಬದ ಸಂದರ್ಭಡು ನಿಖಲೊಟ್ಟಿಗೆ ಯಾನ್ಲ ಉಲ್ಲೆ ಪನ್ಪುಣ ಆ ದೃಷ್ಟಿ ಒಂದು 6 ಏತು ಬಿಸಿ ತಂದ್ರಲ್ಲ ನಮ್ಮೊಟ್ಟಿಗೆ ಬತ್ತದು ಇನ್ನು ನಮ್ಮೊಟ್ಟಿಗೆ ಸೇರಿದಿರಿ
ಅರೆಲ್ಲ ಯಾನು ಈ ಸಂದರ್ಭ ಮೋಕಿಡು ಎದುಕೊಂಡಿಲ್ಲ. ಉಡುಪಿದ ಶಾಸಕರಾಯನ ಯಶ್ಪಾಲ್ ಸುವರ್ಣ ಮೆರೆನು ಗಂಧದ ದಾಯಿ ಕೊರ್ದು ಎದ್ಕೊನೊಡು ಪಂದು ಮೋಹನ್ ಶೆಟ್ಟಿ ಎಣ್ಣೆಹೊಳೆ ಗೌರವ ಗುರುಕಾರ್ಯರು ತುಳುಕೂಟ ಪುಣೆ ಮೇರೆ ಎದ್ಕೊನೊಡು ಪಣದು ಭಿನ್ನಾಯ್ತೊಂದುಲ್ಲೆ. ನಮ್ಮೊಟ್ಟಿಗೆ ಕೊಡಂಜಿ ಮಲ್ಲ ಬಿನ್ನೆ ಆರು ಭಾರಿ ಬ್ಯುಸಿ ಇನ್ನು ಬೈಯಡು ಅರೆಗೆ ನಮ್ಮ ಪುಣೆ ತುಳುಕೂಟದ ಪರವಾದ ಅರೆಗೆ ದೈವದ ಗಡಿಪತ್ತನ ಆ ಒಂಜಿ ಸೇವೆ ಅದು ನಮ್ಮ ಅರೆಗೆ ಬಿರುದು ಬಕ ಸನ್ಮಾನ ಮಲ್ಪೆಲ್ಲ ಆರು ನಮ್ಮೊಟ್ಟಿಗೆ ಇನ್ನು ಸೇರಿದಿರಿ ಶ್ರೀಯುತ ರವಿಶಂಕರ್ ಶೆಟ್ಟಿ ಬಡಾಜೆ. ಕರ್ನಾಟಕದ ಉರಿಯೇ ಅಜ್ಪತ್ತಾಯಿನ ದೇವಸ್ಥಾನ ಕಟ್ಟದನ ಕೀರ್ತಿ ಉಪ್ಪುಂಡ ರವಿಶಂಕರ್ ಶೆಟ್ಟಿ ಬಡಾಜೆ. ಆರು ಬಾರಿ ಒಂಜಿ ಶಿಸ್ತುದ ಮನುಷ್ಯ. ರವಿಯನ್ನ ಎಂಕ್ಲೆ ಪೋನಾಗ ಎಂಕಲು ಆರು ಬರ್ಪಂದ ಎಂಕ್ಲೆ ಗೊತ್ತಿಜ್ಜಾನು ಆಂಡ ಐದು ಬೊಕ್ಕ ಆರು ರಪ್ಪಂದು ಬರ್ಪಂದ ಎಂಕ್ಲೆ ಬಾರಿ ಒಂಜಿ ಸಂತೋಷ ಅಂದು ಐದು ಬೊಕ್ಕ ಕೊಡೋರ ಎಂಕಲು ಬ್ಯಾಂಗ್ಳೂರ್ ಹೋಗಿತ್ತ. ಇನ್ನಿತ ಕಾರ್ಯಕ್ರಮಗೂ ದಿನೇಶ್ ಗುಂಡ್ರಾವ್ಲ ಬರ್ರೆತ್ತರು. ದಿನೇಶ್ ಗುಂಡ್ರಾವ್ನು ಲೆತ್ತದಿನಾರು ರವಿಶಂಕರ್ ಅನ್ನೆ ಆರ್ನ ಬಾರಿ ಕ್ಲೋಸ್ ದೋಸ್ತಿ ಆಂಡ ದಾದನ ಒಂಜಿ ಅರಿಗೆ ಕೆಲಸ ಇತ್ತವರ ಇನಿ ಬರ್ರಾಯ್ಜಿ ರವಿಶಂಕರ್ ಅನ್ನೆ ಆರು ಬಂಟೋಳದ ಅಂಟಾಡಿದ ಅನ್ನಪ್ಪ ಪಂಜಿಲಿ ಜುಮಾದಿ ಬಂಟ ದೈವದ ಗಡಿಪತ್ನಾರು ಧಾರ್ಮಿಕ ಮುಂದಾಳು ಬೊಕ ಬಂಟೇರ್ನ ಒಂಜಿ ಮಲ್ಲ ಲೀಡರ್ ಆರು ಅವತ್ತಿನ ತುಳು ಜನಕುಲ ಲೀಡರ್. ಒಂಜಿ ಸಮಸ್ಯೆ ಇತ್ತಂದಲ್ಲ ಬ್ಯಾಂಗ್ಳೂರು ರವಣ್ಣೆ ಉಲ್ಲೇರ ಬಂಡ ಅವು ಖಂಡಿತ ಏತುಮಲ್ಲ ಸಮಸ್ಯೆ ಎಲ್ಲ ಅಲ್ಲಿ ನಿವಾರಣೆ ಮಾಡುವ ಶಕ್ತಿ ರವಿಯನ್ನಗೊಂಡು ಅಂಚೆನ ಎಂಗಳ ಮಾತಿರಲ್ಲ ಪ್ರೀತಿದ ರವಿಯನ್ನೇ ಎಂಗಳೊಟ್ಟಿಗೆ ಉಳ್ಳಿರು ಅರೆ ನಾನು ಈ ಸಂದರ್ಭ ಮೋಕೆಡು ಎಳ್ಕೊಂಡಿಲ್ಲ. ಅಣ್ಣಪ್ಪ ಪಂಜುರ್ಲಿ ಜುಮಾದಿ ಬಂಟ ದೈವಸ್ಥಾನ ಅಂಟಾಡಿ ಬಂಟ್ವಾಳ ತಾಲೂಕುದ ಆಡಳಿತ ಮುಕ್ತೇಸರರು ಶ್ರೀ ರವಿಶಂಕರ್ ಶೆಟ್ಟಿ ಬಡಾಜೆ ಮೇರೆಗೆ ಗಂಧದ ದೈನು ಕೊರ್ದು ಮಾಧವ ಶೆಟ್ಟಿ ಉಪಾಧ್ಯಕ್ಷರು ತುಳುಕೂಟ ಪುಣೆ ಮೇರು ಆರ್ತಿ ಪಿರ್ತಿಡಿ ಎದ್ಕೊಂಡು ಪಣದು ಭಿನ್ನಾಯ್ತೊಂದುಲ್ಲೆ. ಎಂಗಳೊಟ್ಟಿಗೆ ನಮ್ಮೊಟ್ಟಿಗೆ ಕೊಡಂಜಿ ನಮ್ಮ ಬಿನ್ನೇರು ಭಾರತ್ ಕಾರ್ಪೊರೇಟ್ ಬ್ಯಾಂಕ್ದ ಚೇರ್ಮನ್ ಸರ್. ಈ ಸಂದರ್ಭ ಯಾನ್ ಸೂರ್ಯಕಾಂತ್ ಸುವರ್ಣರಿಗೆ ಯಾನ್ ನೆನಪಲ್ತೋನ್ಲೆ ಈರ್ನ ಪಪ್ಪ ಜಯ್ ಸುವರ್ಣರು ಯಾನ್ ತುಳುಕೂಟದ ಪ್ರಧಾನ ಕಾರ್ಯದರ್ಶ ಆದ ಪುನಗ ಫಸ್ಟ್ ಪೂನಾಗ ಯಾನ್ ಈರ್ನ ಪಪ್ಪನ ಲೈದಿತ್ತೆ ಅಪ್ಪಗ ಯಾನ್ ಪುಣೆ ತುಳುಕೂಟದ ಸೆಕ್ರೆಟರಿ. ಈ ಸಂದರ್ಭ ಈರ್ನ ಪಪ್ಪನ ಒಂಜಿ ಸೇವೆಲ್ಲ ಯಾನ್ ನೆನಪಲ್ಪೆ ಇನಿ ಈರು ಎಂಕಲ್ಲ ಒಟ್ಟಿಗೆ ಈರು ಸೇರಿದರು ಆ ಪಪ್ಪನ ಎಂಕಲಿಗೆ ನೆನಪ ಒಂದುಂಡು ಈರೆಲ್ಲ ಎಂಕಲಿಗೆ ಪೂರ ಪುಣೆ ತುಳುಕೂಟದ ಪರವದು ಮೋಕೆಡು ಎಂಗಳನ್ನು ಎದ್ಕೊಂಡಿಲ್ಲ. ಭಾರತ್ ಕೋಆಪರೇಟಿವ್ ಬ್ಯಾಂಕ್ ಮುಂಬೈದ ಕಾರ್ಯಂತರು ಶ್ರೀಯುತ ಸೂರ್ಯಕಾಂತ್ ಸುವರ್ಣ ಮೆರೆನು ಸದಾನಂದ ನಾಯಕ್ ಉಪಗುರುಕಾರ್ಯರು ರಜತ ಮಹೋತ್ಸವ ಸಮಿತಿ ಮೇರು ಮಿತ ಚಾವಡಿಗೆ ಬತದ ಗಂಧದ ದೈ ಕೊರ್ದು ಮೋಕೆಡಿ ಎದುಕು ನೋಡುಪಣದು ಭಿನ್ನಾಯ್ತೊಂದುಲ್ಲ. ಕೂಡರ ಸೂರ್ಯಕಾಂತ್ ಸ್ಕೋರ ಸೊಲ್ಮಲ್ ಸಂದಾದು ನನ್ನ ದುಂಬುದ ಬಿನ್ನೇರು ನಮ್ಮ ಮಾತೇರ್ನದ ಪ್ರೀತಿದಾರು ಉದಯ್ ಶೆಟ್ರು ಮುನಿಯಾಲ್ ಎಂಕ್ಲೆಗೆ ಒಂಜಿ ಐನಾಜಿ ದಿನ ಆರ್ನ
ಮಲ್ಲ ಕಾರು ಕೊರ್ದು ಎಂಕಲಿಗಾರು ಈ ಸಂದರ್ಭ ನಮ್ಮ ಪುಣೆ ತುಳುಕೋಟಗ ಬೇತೆ ಬೇತೆ ರೀತಿಡಿ ಸಹಕಾರ ಮಲ್ತನಾರು ಎಂಕಲು ಗಾಡಿಡಿ ಕೆಲವು ಸತಿ ಉಡುಪಿ ತಂಚಿ ಪೋನಾಗ ಕೆಲವು ಜನ ಕೈತರ ಬತ್ತುಂಡು ಉದಯನ್ನೇ ಬತ್ತಿರಂದು ಬೊಕ್ಕದನ ಜನ ಬೇತೆ ಉದಯನ್ನೇ ಬಾರಿ ಮಲ್ಲ ಮನಸ್ಸಾರು ಆರ್ನ ಬಗ್ಗೆ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಪ್ಪು ಉಡುಪಿ ಜಿಲ್ಲೆಡುಪು ಆರ್ನ ಬಗ್ಗೆ ಪನ್ಪು ಅಗತ್ಯಜ್ಜಿ ದಯಪಂಡ ಮಾತೆರ್ಲ ಅರಿನು ಪ್ರೀತಿ ಮಲ್ಪೇರು ಅವು ಹೃದಯಾಂತರಲ್ಲೂ ಪ್ರೀತಿ ಮಲ್ಪೇರು ಅಂಚಿನ ಉದಯನ್ನೇ ನಮ್ಮೊಟ್ಟಿಗೊಳ್ಳೆರು ನಮ್ಮ ತುಳುಕೂಟದ ಆಫೀಸ್ ಮಲ್ಪರೆ ಆರ್ನ ಮಲ್ಲ ಸಹಕಾರ ಉಂಡು ಪಂದು ಯಾನು ನೆನಪು ಮಲ್ತಂದು ಉದಯನ ಇರೇನು ಪುಣೆ ತುಳುಕೂಟ ಬೊಳ್ಳಿ ಪರಪದ ಪರವಾದ ಯಾನು ಮೋಕೆಡು ಎದುಕೊಡುದಿಲ್ಲ. ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟಿ ಚಾರಿಟೇಬಲ್ ಟ್ರಸ್ಟ್ದ ಶ್ರೀಯುತ ಉದಯ್ ಕುಮಾರ್ ಶೆಟ್ಟಿ ಮುನಿಯಾಲ್ ಮೇರೆನು ಗಂಧದ ದೈಗೋರ್ದು ವಿಶ್ವನಾಥ್ ಪೂಜಾರಿ ಉಪಾಧ್ಯಕ್ಷರು ರಜತ ಮಹೋತ್ಸವ ಸಮಿತಿ ಮೇರು ಉಡಲಿಡ್ದು ಎದ್ಕೊಂಡು ಪಣದು ಭಿನ್ನಾಯ್ತೊಂದುಲೆ. ನಮ್ಮೊಟ್ಟಿಗೆ ಬಾರಿ ವೇದಿಕೆ ಬಾರಿ ಪೊರ್ಲು ಜವಣಿಯರು ಉಳ್ಳೇರು ದುಬೈದ ಬೈದ ನಂಚನ ಡಾಕ್ಟರ್ ಡೇವಿಡ್ ಫ್ರಾಂಕ್ ಫೆರ್ನಾಂಡಿಸ್ ಆರು ಒಂಜಿ ಕಾಲಡು ಇಂಡೋನೇಷ್ಯಾದ ಅಂಬಾಸಡರ್ ಆದಿತ್ನಾರು ದುಬೈ ಬೊಕ್ಕ ಬೇತೆ ಬೇತೆ ದೇಶಡು ಡಾಕ್ಟರ್ ಡೇವಿಡ್ ಫೆರ್ನಾಂಡಿಸ್ ಬಾರಿ ಚಿರಪರಿಚಿತ ಕೋಡೆ ಕೆಲವು ಒಂಜಿ ತಿಂಗಳು ಕುಲ್ಲಿತ್ತ ಅಪಗ ಆರು ವೇದದ ಬಗ್ಗೆ ಭಗವದ್ಗೀತದ ಬಗ್ಗೆ ಆರು ಪಣ್ಣಗ ಎಂಗ್ಲಿಗೆ ಬಾರಿ ಶಾಕಾನ್ ದಯಪಣ ಆತು ಬಾರಿ ಮಲ್ಲ ಜ್ಞಾನಿ ಯಾನು ಅರಡಕೇಂಡೆ ಪೊರ್ಬ್ಲೆ ಇರು ಅಂದತ್ ಪೊರ್ಬ್ಲೆ ಅಂದತ್ತ ಡೇವಿಡ್ ಅಂದತ್ತ ಇರು ಕ್ರಿಶ್ಚಿಯನ್ ಅಂದತ್ತ ದಯಪಣ್ಣ ಆತು ಶೋಕುದ ಆತು ಮಹಾಜ್ಞಾನಿಯರು ಆರಿಗೆ ಬೈಯಡೆ ಆರು ಮಲ್ತನ ಆ ಸಾಧನೆಗೆ ಎಂಗ್ಲು ಬೈಯಡರಿಗೆ ಬಿರುದು ಪ್ರಶಸ್ತಿ ಕೊರನಿಲ್ಲ ಅಂಚಿನ ನಮ್ಮ ಮಾತೆ ಪ್ರೀತಿದ ಡೇವಿಡ್ ಫೆರ್ನಾಂಡಿಸ್ ಮಟ್ಟಿಗೆ ಉಳ್ಳೇರು ಆರ್ನ ಒಟ್ಟಿಗೆ ಆರ್ನ ಧರ್ಮಪತ್ನ ಬೈದೇರು ಅರೆಲ್ಲ ಈ ಸಂದರ್ಭ ಸ್ವಾಗತ ಮಲ್ದಲ್ಲೇ ಫೆರ್ನಾಂಡಿಸರೇ ಎಂಕಲ ಮಿತ್ತು ಪ್ರೀತಿ ಇದು ದುಬೈ ಹಿಡ್ದು ರಡ್ಡು ದಿನಕ್ಕೆ ದುಮ್ಮು ಬತ್ತದು ಎಂಕಲಿ ಮಲ್ಲ ಒಂಜಿ ಇರು ಸಪೋರ್ಟ್ ಕೊಡ್ತಾರೆ ಇರೆಗೆ ಯಾನು ಪುಣೆ ತುಳುಕೂಟ ಪರದು ಮೋಕೆಡು ಯಾನು ಎದುಕೊಳೋದಿಲ್ಲ. ಅನಿವಾಸಿ ಭಾರತೀಯರಾಯಿನ ಶ್ರೀಯುತ ಡಾಕ್ಟರ್ ಡೇವಿಡ್ ಫ್ರಾಂಕ್ ಫೆರ್ನಾಂಡಿಸ್ ಮೇರೆಗೆ ಗಂಧದ ದೈಕೊರ್ದು ಮೋಹನ್ ಶೆಟ್ಟಿ ಎಣ್ಣೆಹೊಳೆ ಗೌರವಾಧ್ಯಕ್ಷರು ತುಳುಕೂಟ ಸಮಿತಿ ಅರ್ತಿ ಪಿರ್ತಿಡು ಎದುಕೊಂಡು ಪಂಡರಡ ಭಿನ್ನಾಯ್ತಂದುಲ್ಲ. ನಮ್ಮೊಟ್ಟಿಗೆ ಜಿ ಶಂಕರ್ ಸರ್ನೊಟ್ಟಿಗೆ ಎಂಕಲ್ನ ಪ್ರೀತಿದ ದಕ್ಷಿಣ ಕನ್ನಡ ಜಿಲ್ಲಾ ಬೊಕ್ಕ ಉಡುಪಿ ಜಿಲ್ಲೆದ ಮೊಗೇರು ಸಂಘದ ಅಧ್ಯಕ್ಷರ ನೆಂಚಿನ ಜಯ ಕೋಟ್ಯನ್ ನಮ್ಮೊಟ್ಟಿಗೆ ಉಳ್ಳೇರು ನಮ್ಮ ಮಿತ್ತು ಪ್ರೀತಿದಿದು ಆರು ಬೈದಿರು ಅರೆಲ್ಲ ಈ ಸಂದರ್ಭಗಳನ್ನು ಮೋಕೆಡು ಎದುಕೊಳ್ಳುವುದಿಲ್ಲ. ದಕ್ಷಿಣ ಕನ್ನಡ ಉಡುಪಿ ಮೊಗವೀರ ಸಭಾದ ಗುರುಕಾರ್ಯರು ಶ್ರೀಯುತ ಜಯ ಕೋಟ್ಯಾನ್ ಮೇರೆಗೆ ಗಂಧದ ದೈಕೊರ್ದು ಎದುಕೊಂಡು ಪಂದು ಹರೀಶ್ ಶೆಟ್ಟಿ ಕುರ್ಕಾಲ್ ಉಪಾಧ್ಯಕ್ಷರು ರಜತ ಮಹೋತ್ಸವ ಸಮಿತಿ ಮೇರೆಡ ಭಿನ್ನಾಯ್ತಂದುಲ್ಲ. ನಮ್ಮೊಟ್ಟಿಗೆ ಪುಣೆ ತುಳುಕೂಟದ ಮಲ್ಲ ಸಪೋರ್ಟು ನಮ್ಮ ತುಳುಕೂಟದ ಕಚೇರಿಗೆ ಧನ ಸಹಾಯದ ಮುಖಾಂತರ
ಎಂಕ್ಲೆಗೆ ಸಹಕಾರ ಮಲ್ತನಾರು ಉಡುಪಿ ಜಿಲ್ಲೆದ ತುಳುಕೂಟದ ಅಧ್ಯಕ್ಷರಾಯನಂಚಿನ ಜಯಕಾರ್ ಶೆಟ್ಟಿ ಇಂದ್ರಾಳಿ ನಮ್ಮೊಟ್ಟಿಗೊಳ್ಳರು ಅರೆಲ್ಲ ಈ ಸಂದರ್ಭವನ್ನು ಮೋಕೆಡು ಎದುಕೊಂಡುಲ್ಲೆ. ತುಳುಕೂಟ ಉಡುಪಿದ ಗುರುಕಾರ್ಯರು ಶ್ರೀಯುತ ಜಯಕಾರ್ ಶೆಟ್ಟಿ ಇಂದ್ರಾಳಿ ಮೇರೆಗು ಪ್ರವೀಣ್ ಶೆಟ್ರು ಪುತ್ತೂರು ಮೇರು ಗಂಧದ ದೈಕೊಡ್ದು ಎದ್ಕೊಂಡು ಪಣದು ಭಿನ್ನಾಯ್ತಂದುಲ್ಲ. ನಮ್ಮೊಟ್ಟಿಗೆ ಎಂಕಲ ಮಾತ ಪ್ರೀತಿದಾರು ಎಂಕಲ ನಮ್ಮ ಪುಣೆ ತುಳುಕೂಟದ ಒಂಜಿ ಕಾರ್ಯಕ್ರಮ ಇತ್ತಂಡಲ ಐಕ್ ಬಾರಿ ಉಡಲರ್ದು ಸಹಕಾರ ಮಲ್ಪನಾರು ಉಮೇಶ್ ಶೆಟ್ಟಿ ಕಳತ್ತೂರು. ಉಡುಪಿ ಜಿಲ್ಲೆದ ಪ್ರಖ್ಯಾತ ವಕೀಲರಾರು ಆರ್ಯರ್ದಾದ ಎಂಕ್ಲೆಗೆ ಲಕ್ಷಾಂತರ ದುಡ್ಡು ಒರಿದಿನ ಅವು ಒರಿದಿನ ಮಟ್ಟ ಕೇಸರಿ ಒರಿದಿನತ್ತು ಒವ್ವೊಂಜಿ ತಿಗಿರ್ಲ ಬಂಡ ಆರ್ನ ಪುದರ ಬಂಡ ಎಂಕಲಿಗೆ 25% 30% ಡಿಸ್ಕೌಂಟ್ ಕೊರಂದಿತ್ತೀರು. ಫಸ್ಟ್ಗೆ ಆರೇ ಫೋನ್ ಮಾಡ್ತಿದ್ರು ಬೊಕ್ಕ ಎಂಕುಲು ಯಾರನ್ನ ಬಂಡ ಸುರು ಪುದರ ಬಂಡ ಸುರು ಮಲ್ತ ಐಕ್ ಮುಖ್ಯ ಕಾರಣ ಎಂಕಲ ನಮ್ಮ ಪುಣೆ ತುಳುಕೂಟದ ಅಧ್ಯಕ್ಷರಾಯನಂಚಿನ ಶ್ರೀಯುತ ದಿನೇಶ್ ಶೆಟ್ಟಿ ಕಲತ್ತೂರಿನ ಆರ್ನ ಸ್ವಂತ ಮೆಗ್ಗಿ ಉಮೇಶ್ ಶೆಟ್ಟಿ ಕಲತ್ತೂರು. ಉಮೇಶನ್ನ ನಮ್ಮ ಓವಂಜಿ ಕೆಲಸಗಳ ಈರ್ನ ಸಂಪೂರ್ಣ ಸಹಕಾರ ಉಂಡು. ಪುಣೆ ತುಳುಕೂಟದ ಕಚೇರಿ ಆಯರ ಈರ್ನ ಮಲ್ಲ ಸಹಕಾರ ಎಂಕ್ಲೆಗುಂಡು. ಈರ್ನ ಸಹಕಾರ ನೆನಪು ತಂದು ನನ್ನ ದುಂಬುಗಳ ಈರ್ನ ಸಹಕಾರ ಪಡು ಈ ಸಂದರ್ಭ ನಮ್ಮೊಟ್ಟಿಗೆ ಇತ್ತದು ಎಂಕಲಿಗೆ ಮಾತ್ರೆಗಳ ಒಂಜಿ ಖುಷಿ ಯಾವುದು ಈರು ಭಾಗವಹಿಸ್ನಿಕ್ ಇರೇನು ಪುಣೆ ತುಳುಕೂಟ ಬೊಲ್ಲಿ ಪರವಾದು ಯಾನು ಮೋಕಿಡು ಎದುಕೊಳ್ಳುವುದಿಲ್ಲ. ಖ್ಯಾತ ವಕೀಲರಾಯಿನ ಶ್ರೀಯುತ ಉಮೇಶ್ ಶೆಟ್ಟಿ ಕಳತ್ತೂರು ಮೇರೆನು ಗಂಧದ ದೈಕೊರ್ದು CA ಮನೋಹರ್ ಶೆಟ್ಟಿ ಕೋಶಾಧಿಕಾರಿಲು ತುಳುಕೂಟ ಪುಣೆ ಮೇರು ಮೋಕಿಡು ಎದುಕೊಂಡು ಪಂಡರಡ ಯಾನು ಭಿನ್ನಾಯ್ತಂದುಲೆ. ವೇದಿಕೆಡು ಬೊಳ್ಳಿ ಪರ್ಬದ ಗುರ್ಕಾರ್ ಕೊಡುಗೆ ದಾನಿ ಅವೇತ ಪಾಪದಕಲ ಸೇವೆ ಮಲ್ತಂದು ಅಕ್ಲಿಗೆ ಮಲ್ಲ ಸಹಕಾರ ಕೊರ್ಪನಾರು ಬೊಳ್ಳಿ ಪರ್ಬದ ಗುರುಕಾರ್ರೆ ಶ್ರೀಯುತ ಪ್ರವೀಣ್ ಶೆಟ್ರು ನಮ್ಮೊಟ್ಟಿಗೆ ಒಳ್ಳೆರು ಅರೆಲ್ಲ ಈ ಸಂದರ್ಭಡೆಯನ್ನು ಮೋಕೆಡು ಎದುಕೊಳ್ಳುವುದಿಲ್ಲ. ಪುಣೆ ತುಳುಕೂಟದ ಅಧ್ಯಕ್ಷ ಪದವಿ ದೇತೊನ್ನಗನಿ ಒಂಜಿ ತುಳುಕೂಟಗ ಕಚೇರಿ ಆವಡೊಂದು ಪನ್ಪುಣಂಚಿನ ಒಂಜಿ ಆ ದಿಟ್ಟ ನಿರ್ಧಾರ ದೇತೊನ್ನಾರು ನಮ್ಮ ತುಳುಕೂಟದ ಅಧ್ಯಕ್ಷರಾಯನಂಚಿನ ಶ್ರೀ ದಿನೇಶ್ ಶೆಟ್ಟಿ ಕಳತ್ತೂರು ಅರೆಲ್ಲ ಈ ಸಂದರ್ಭವನ್ನು ಮೋಕೆಡು ಎದುಕೊಳ್ಳುವುದಿಲ್ಲ. ನಮ್ಮೊಟ್ಟಿಗೆ ನಮ್ಮ ಸಂಘದ ಉಪಾಧ್ಯಕ್ಷರಾಯನಂಚಿನ ಶ್ರೀಯುತ ಸದಾನಂದ ನಾಯಕ್ ಬೊಳ್ಳಿ ಪರ್ಬದ ಒತ್ತು ಗುರುಕಾರ್ ಅರಳಿ ಸಂದರ್ಭವನ್ನು ಮೋಕೆಡು ಎತ್ತುಕೊಳ್ಳುವುದಿಲ್ಲ. ಬೊಳ್ಳಿ ಪರ್ಬದ ಒತ್ತುಗಾರರು ಗುರುಕಾರ್ ಶ್ರೀಯುತ ವಿಶ್ವನಾಥ ಪೂಜಾರರು ನಮ್ಮೊಟ್ಟಿಗೆ ಅರಳಿ ಸಂದರ್ಭವನ್ನು ಮೋಕೆಡು ಎತ್ತುಕೊಳ್ಳುವುದಿಲ್ಲ. ನಮ್ಮ ಬೊಳ್ಳಿ ಪರ್ಬದ ಗುರುಕಾರರು ಒತ್ತು ಗುರುಕಾರ್ ಶ್ರೀಯುತ ಹರೀಶ್ ಕುರ್ಕಾಲ್ ನಮ್ಮೊಟ್ಟಿಗೆ ಅರಳಿ ಸಂದರ್ಭ ಯಾನು ಮೋಕೆಡು ಎತ್ತುಕೊಳ್ಳುವುದಿಲ್ಲ. ನಮ್ಮೊಟ್ಟಿಗೆ ಈ ಕಾರ್ಯಕ್ರಮ ಯಶಸ್ಸಾದು 25ನೇ ಕಾರ್ಯಕ್ರಮ ಎಂಗ್ಳು ಮಲ್ತದ ಐಕ್ ಮಲ್ಲ ಒಂಜಿ ಬಲ ಕೊರ್ಪಂಡ ಪುಣೆ ತುಳುಕೂಟದ ಮಹಿಳಾ ವಿಭಾಗ ಅಧ್ಯಕ್ಷ ಏನಂಚಿನ ಪ್ರಿಯಾ ದೇವಡಿಗ ವೇದಿಕೆಯರು ಅರೆಲ್ಲ ಈ ಸಂದರ್ಭವನ್ನು ಮೋಕಿಡು ಎದುಕೊಳ್ಳುವುದಿಲ್ಲ. ನಮ್ಮ ಈ ಕಾರ್ಯಕ್ರಮಗೂ ಸನ್ಮಾನಿತರು ವೈದ್ಯರು ಡಾಕ್ಟರ್ ರಾಧಾಕೃಷ್ಣ ನಾಯರ್ ಉಳ್ಳೇರು ಇದೆಲ್ಲ ಈ ಸಂದರ್ಭವನ್ನು ಮೋಕಿಡು ಎದುಕೊಳ್ಳುವುದಿಲ್ಲ. ಪದ್ಮಶ್ರೀ ಹಾಜಬ್ಬ ನಮ್ಮೊಟ್ಟಿಗೆ ಒಳ್ಳೆಯರು ಇದೆಲ್ಲ ಮೋಕಿಡು ಎದುಕೊಳ್ಳುವುದಿಲ್ಲ. ಅವತ್ತಂದೆ ಬೇತೆ ಬೇತೆ ಸಂಘದ ಪದಾಧಿಕಾರಿಗಳು ಬೇತೆ ಬೇತೆ ಸಂಘದ
ಉಪಾಧ್ಯಕ್ಷರನಾಗಲು ಮಹಿಳಾ ವಿಭಾಗದ ಅಧ್ಯಕ್ಷರು ನಮ್ಮೊಟ್ಟಿಗೆ ನಿಕ್ಲಿನ ಮಾತಿರಲ್ಲ ಯಾನು ಮೋಕೆಡು ಇದ್ಕೊಂಡು ಮಾತಿರಲ್ಲ ತುಳುಕೂಟದ ರಜತ ಮಹೋತ್ಸವ ಅಂಚಿನ ತುಳುಕೂಟದ ನನ್ನ ದುಂಬುದ ಓವಂಜಿ ಉದ್ದೇಶಕ ಉಂಡ ಐಪೂರ್ಣಿಗಳ ಸಹಕಾರಕ್ಕೆ ನಾನು ರಡ್ಡಪಾದಿರುವಂತವೆ. ಜೈ ತುಳುನಾಡು. ನಗರಿಗುತ್ತು ರೋಹಿತಣ್ಣೆ ಇನ್ನಿತ ಲೇಸಿಗೆ ಪಂಡನೆತ್ತ ಪುದರೆ ನಮ್ಮ ತುಳುನಾಡ ಜಾತ್ರೆ ಅವು ಪೂನಡಾಪಿನಿ ಜಾತ್ರೆ ಪಂಡಿ ಬೊಕ್ಕ ಐಟ್ ಬ್ಯಾಂಡ್ ವಾಲಗ ಒಂದು ಪೂರ ಬೋರ್ಡು ಸಜಿಪ ಪ್ರಶಾಂತ್ ಜೋಗಿ ಬೊಕ್ಕ ಬಳಗದಕ್ಕಳು ತುಲೆ ಕೊಂಬು ವಾದ್ಯ ವರ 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 ಒಂಜಿ ಸ್ವರ ಸ್ವರಲಕ್ಕಲೆಗೆ ವರ ತುಲೆ ತುಲೆ ಕೊಂಬುದಕಲು ವಾದ್ಯದಕಲು ಈ ತಿತ್ತಿಂಡ ಯಾವುಜಿ ಐತ ಒಟ್ಟಿಗೆ ಮುರಳೀಧರ್ ಕಾಮತ್ ಬೊಕ್ಕರ್ನ ಕೂಟದ ಕೆಲ್ನ ಒಂಜಿ ಪದರಂಗಿತಲ ನಿರಂತರವಾದ ನಡಪೊಂದು ಪೋಡು ಬಂಡದು. ಪ್ರಾಸ್ತಾವಿಕ ಭಾಷಣ ಮಲ್ಪರೆ ನಮ್ಮ ತುಳುಕೂಟದ ಗುರ್ಕಾರ್ ದಿನೇಶ್ ಶೆಟ್ಟಿ ಕಳತ್ತೂರು ಆರ್ ಬರ್ನಾಗನೆ ಇರ್ಬತ್ತದುಂತುಲೆ ಅರೆಗೆ ಯಕ್ಷಗಾನದ ನಮ್ಮ ಪ್ರವೀಣನ್ನ ಲೆಕ್ಕ ಯಕ್ಷಗಾನದ ಹೆಚ್ಚು ಅನುಭವ ಇಜ್ಜಿ ಭಾಗವತೇರು ಪದ ಪಂಡಿ ಬೊಕ್ಕ ಐಕ್ ಅರ್ಥ ಪನ್ನೇರು ಸುಲಭ ಅಂಚೆನಿತ್ತೆ ಮುರಳೀಧರ್ ಪದ ಪನ್ಪೇರು ಆ ಪದತ್ತ ಅರ್ಥ ಪಂಡ ಅರ್ನ ಪ್ರಾಸ್ತಾವಿಕ ಭಾಷಣ ಆಪುಂಡು. ತುಳುಕೂಟ ಪುಣ್ಯದ ಅಧ್ಯಕ್ಷರು ದಿನೇಶ್ ಶೆಟ್ಟಿ ಅರೆಡ್ದು ಪ್ರಾಸ್ತಾವಿಕ ಭಾಷಣ ಒಟ್ಟಿಗೆ ಮುರಳೀಧರ್ ಕಾಮತ್ ಒಂಜಿ ಸಾಹಿತ್ಯಡ್ ನೆತ್ತ ಆಶಯನು ಕೊರ್ಪೇರು. Sí. ರಾಜ್ಯದ ಧರ್ಮದ ಮಣ್ಣದ ಗೌಜಿದ ತುಳುವೆರ ಜಾತ್ರೆ ಪೂನಡ ತುಳುವೆರ ಜಾತ್ರೆ ತುಳುಕೂಟದ ಪರ್ವದ ಜಾತ್ರೆ ಮರಾಠ ರಾಜ್ಯದ ಧರ್ಮದ ಮಣ್ಣದ ಗೌಜಿದ ತುಳುವೆರ ಜಾತ್ರೆ ಒಳ್ಳೆ ಪರ್ವದ ಜಾತ್ರೆ ತುಳುನಾಡ ಐಸೋದ ಜಾತ್ರೆ ಮರಾಠ ರಾಜ್ಯದ ಧರ್ಮದ ಮಣ್ಣದ ಗೌಜಿದ ತುಳುವೆರ ಜಾತ್ರೆ ಪೂನಡ ತುಳುವೆರ ಜಾತ್ರೆ ತುಳುಕೂಟದ ಪರ್ವದ ಜಾತ್ರೆ ಮರಾಠ ರಾಜ್ಯದ ಧರ್ಮದ ಮಣ್ಣಿದ ಗೌಜಿದ ತುಳುವೆರ ಜಾತ್ರೆ ಒಳ್ಳೆ ಪರ್ವದ ಜಾತ್ರೆ ತುಳುನಾಡ ಐಕ್ರೋದ ಜಾತ್ರೆ ಮಾತಿಲ್ಲ ಬೊಳ್ಳಿ ಬರ್ಬೋದು ನಿಖಲ ಉಮೇದು ತಾಟಿ ಬುಟ್ಟಾಟಿ ಗಿಡಗಳು
ಮೆನ್ಕೊಂಡುಂಡು ಬಂಟೆರೆ ಭವನಡು ನಾಡೋಜ ಶಂಕರ ವೇದಿಕೆ ರೈಸೊಂದುಂಡು ಪೊರ್ಲುದಲೇಸು ಗುರುಕುಲೆ ಪಾತೆರ ಮೂಲಿಕೆ ಮೆನ್ಕೊಂದುಂಡು ಬಂಟೆರೆ ಭವನಡು ನಾಡೋಜ ಶಂಕರ ವೇದಿಕೆ ರೈಸೊಂದುಂಡು ಪೊರ್ಲುದಲೇಸು ಗುರುಕುಲೆ ಪಾತೆರ ಮೂಲಿಕೆ ಒಂದು ತುಳುನಾಡದ ಜಾತ್ರೆ ತುಳುನಾಡದ ಜಾತ್ರೆ ತುಳುಕೂಟದ ಗೌಜಿಜ ಜಾತ್ರೆ ಪೂನಡು ತುಳುನಾಡ ಜಾತ್ರೆ ಬೊಳ್ಳಿ ಪರ್ಬದ ಜಾತ್ರೆ ಮರಾಠ ರಾಜ್ಯದ ಧರ್ಮದ ಮಣ್ಣುಡು ಗೌಜಿದ ತುಳುವೆರೆ ಜಾತ್ರೆ ಪೂನಡು ತುಳುವೆರೆ ಜಾತ್ರೆ ತುಳುಕೂಟದ ಪರ್ಬದ ಜಾತ್ರೆ ತಾಡಿ ಜೋರು ತಿರುವುದು ಧರ್ಮಸ್ಥಳದ ಕಾವಂದರೇನ ಆಶೀರ್ವಾದನು ನಟ್ಟೊಂದ ಕಟಿಲ್ದ ಅಪ್ಪೆನ ಗಂಧ ಪ್ರಸಾದನು ಭಕ್ತಿಡು ಮುಂದೆಗು ಕಾಡೊಂದ ಧರ್ಮಸ್ಥಳದ ಕಾವಂದರೆನ ಆಶೀರ್ವಾದನು ಪುಟ್ಟೊಂದ ಕಟಿಲ್ದ ಅಪ್ಪೆನ ಗಂಧ ಪ್ರಸಾದನು ಭಕ್ತಿಡು ಮುಂದೆಗು ಪಾಡೊಂದ ಉದಿಪನ ದೇಶದ ಗುರ್ಕಾರ ಮನೆಟು ಧರಣಿ ಅಕ್ಕನ ಕುಲ್ಲಾದ ಉದಿಪನ ಲೇಸದ ಗುರ್ಕಾರ ಮನೆಟು ಧರಣಿ ಅಕ್ಕನ ಕುಲ್ಲಾದ ಬಿನ್ನೆರೆ ಗಣ್ಯರೆ ಸೇರ್ದಿನ ಕೂಟದ ಉದಿಪನ ಪೊರ್ಲುಡು ಮಲ್ಪಾದ ಉದಿಪನ ಪೊರ್ಲುಡು ಮಲ್ಪಾದ ಉದಿಪನ ಪೊರ್ಲುಡು ಮಲ್ಪಾದ ಮರಾಠ ರಾಜ್ಯದ ಧರ್ಮದ ಮಣ್ಣಿಡು ಗೌಜಿದ ತುಳುವೆರೆ ಜಾತ್ರೆ ಪೂನಡು ತುಳುವೆರೆ ಜಾತ್ರೆ ತುಳುಕೂಟದ ಪರ್ವತ ಜಾತ್ರೆ ಮರಾಠ ರಾಜ್ಯದ ಧರ್ಮದ ಮಣ್ಣಿಡು ಗೌಜಿದ ತುಳುವೆರೆ ಜಾತ್ರೆ ಬೊಳ್ಳಿ ಪರ್ವದ ಜಾತ್ರೆ ತುಳುನಾಡ ಐಕ್ಯದ ಜಾತ್ರೆ ಓಹೋ ನವನಿತಣ್ಣೆ ಪನ್ನೆಕ್ಕನೆ ಪೂರ ಐಟೆ ಬತ್ತಂಡು ಎಂಕ ನನ್ನ ಭಾಷಣ ಮಲ್ಪೋಡು ಬಂದದ್ದು ಅಲ್ಲ ಇಜ್ಜಿ ಬಂದು ತೋಜುಂಡು ಒಡಿಯೂರು ಸ್ವಾಮಿಲ್ನ ಪಾದೋಗು ಅಡ್ಡಬೂರೊಂದುದು ಕಟೀಲ್ದಪ್ಪ ಹಸ್ರಣ್ಣೆರೆಡ್ದ ಆಶೀರ್ವಾದಗೆ ತೊಂದುದು ಅಂಚೆನೆ ಮಲ್ಲ ಮಲ್ಲ ಬಿನ್ನೀರ್ನಗುಲ್ ಮಸ್ತ್ ಜನ ಉಳ್ಳೇರು ಪುದರ್ ಲೆಪ್ಪಂದೆ ಯಾನು ಸೀದಾ ಮುಂದಕ್ಕೆ ಬರ್ಪೆ ಮರಾಠ ಭೂಮಿಡಿ 25 ವರ್ಷ ಹೊಡೆದು ದುಂಬು ಶಿವಾಜಿನ ಆಶೀರ್ವಾದಗೆ ತಂದುದು ಜಯಣ್ಣೆ ತುಳುಕೂಟನು ಸ್ಥಾಪನೆ ಮಲ್ತೇರು ಆರದಾಗ ಸ್ಥಾಪನೆ ಮಲ್ಪನಾಗ ಅರಿಗೆಲ್ಲ ಗೊತ್ತುಪ್ಪಂದು ಯಾನು 25 ವರ್ಷದ ಪ್ರೋಗ್ರಾಮ್ಗಳ ಯಾನು ಉಲ್ಲೇನ ಜನ ಬಂದದ್ದು ಅದಾಗ ಭಾರಿ ಬಂಗದ ಸಮಯ ಆ ಟೈಮ್ ಉಡ್ಲ 25 ಜವನೇರೇನು ಒಟ್ಟು ಮಲ್ತದ್ದು ಅವೇನು ಕಿನ್ನ ಲೆವೆಲ್ ಹಿಡ್ಕೊಂಡು ಸ್ಥಾಪನೆ ಮಲ್ತದ್ದು ಅವೇನು ಇತ್ತವು ಭಾರಿ ಮಲ್ಲದ ಲೆವೆಲ್ಗೆ ಕಣಪದ ಉಂತಾಪದ ವ್ಯತೆ ಅಧ್ಯಕ್ಷರನಗುಲು ತುಳುಕೂಟ ಪನ್ನಾಗ ಮಾತಾ ಜಾತಿ ಬಾಂಧವ್ಯರು ಇತ್ತಿನಿಟ್ಟಸ್ರ ಒಂತೆ ಕಮ್ಮಿ ಒಂದೇ ತಗುಲು ಪಂದದ ಒಂಜಿ ಕಲ್ಪನೆ ಎಲ್ಲ ಉಂಡು ಮಧ್ಯೊಡರೆ ಎಂಕಲು ಕಲೆಕ್ಷನ್ ಪವನಾಗ ತುಳುಕೂಟ ಒಂಜಿ 5,000 10,000 ತುಳುಕೂಟನು ನಿಗುಲಿತ್ತೆ ಬರ್ತದೆ ಅವೇನು ಒಂಜಿ 25,000 50,000 ಕೊಣೋದು ಈ ಥರ ಮಾರ್ಯಾರೆ ಬಂದದ್ದು ಬಂಡರೆಲ್ಲ ಬಂತೀರು ಆತ ಭಾವನೆ ಏನ ಬಂದದ್ದು ಗೊತ್ತುಜ್ಜಿ ಆಂಡಲ ಪನ್ಪಿನಾಗಲಿಕ್ಕೆ ಅದು ಒಂಜಿ ಪನ್ನಾಗ ಮಾತೆಲ್ಲ ಉಲ್ಲೇರು ಐಟದಾಲ ಒಂತೆ ಮಲ್ಲ ಲೆವೆಲ್ದ ಉಲಿ ಏರ್ಲ ಇಜ್ಜೇರು ಈ ಸರ್ತಿ ಸಿಲ್ವರ್ ಜಿಬ್ಲಿದ ಒಂದೆಟ್ಟು ದಸರಾ ಸಿಲ್ವರ್ ಜಿಬ್ಲಿದ ಅಧ್ಯಕ್ಷರನ್ನ ಮಲ್ಲ ಲೆವೆಲ್ ಇಡು ಪ್ರವೀಣಣ್ಣನ ಕಣಪದ ಕುಲ್ಲಾಪಾಯರು ಐತೊಟ್ಟಿಗೆ ಏನಲ್ಲ ಕಣಪದ ಕುಲ್ಲಾಪಾಯರು ಪ್ರವೀಣಣ್ಣೆ ಸಿಲ್ವರ್ ಜಿಬ್ಲಿದ ಗೆತ್ತೊನ್ನಾಗನೇ 6 ಒಂಜಿ ಮಾತ್ರ ಬಂದಿತ್ತೇರು ನಂಗೆ ಒಂಜಿ ತುಳುಕೂಟಗೂ ಇದ ಮುಟ್ಟ
ಸ್ವಂತ ಆಫೀಸ್ ಆವಡ್ ಬಾಡೈದ ಆಫೀಸ್ ಸಮೇತ ಇತ್ತಜಿ ಓಲೋಲು ಮೀಟಿಂಗ್ ಮಲ್ತೊಂದು ಎಂಚೆಂಚಲ ನಡತೊಂದು 15 ಆಗಸ್ಟ್ ಕೊಂಚ ಬಾರಿ ಮಲ್ಲ ಕಾರ್ಯಕ್ರಮ ಮಲ್ತೊಂದಿತ್ತಂಡು ಪೂರ್ಣದ ಜಿಲ್ಲೆಡ್ ಒಂಜಿ ಫಂಕ್ಷನ್ಗೆ ಹೈಯೆಸ್ಟ್ ಜನ ಒಟ್ಟಾಪಿನ ಬಂದಾಗ ತುಳುಕೂಟೋಗು ದಾಲಜಿಂದಾಂಡಲ 1,000-2,000 ಇನ್ನೊಂತೆ ಜನ ಕಮ್ಮಿ ಉಂಡು ಬಯ್ಯದನಾಗೈತೆ ಕುಲ್ಲರೆ ಜಾಗುಪ್ಪಂದು ಹೆಚ್ಚಿನಾಗ ಜೋಕುಲು ದಾಲೊಂಜನ 200-250 ಜೋಕುಲು ಅಪ್ಪ ಪೂರೈತೆ ಮಧ್ಯ ನಡೆದು ಬಕ್ಕ ಬರ್ಪಿನಾಗುಲು ಒತ್ತಂದೆ ಕೆಲವರಿತ್ತೆ ಮಧ್ಯ ನಡೆದು ಬರ್ಪಿನಾಗುಲು ಜಾಸ್ತಿ ಉಲ್ಲೇರು ಆಂಡಲ ಜನ ಜಾಸ್ತಿ ಇತ್ತನಂದ ಅಂದಾಂಡಲ ಪಣವು ಕಮ್ಮಿ ಇಪ್ಪರೆ ಹೋದದು ನಂಗೊಂಜಿ ಸ್ವಂತ ಆಫೀಸ್ ಮಲ್ಪರೆ ಆ ಒಂದಿನ ಹೆಸರ ಬಾರಿ ಒಂಜಿ ಮಾತೆರೆಲ್ಲ ಇತ್ತನು ತುಳುಗುಟ 25 ವರ್ಷ ಆಂಡ್ ಮಾರ್ಯಾರೆ ಒಂಜಿ ಕಿನ್ಯಾಂಡಲ ಮೊಗಲು ಆಫೀಸ್ ಮಲ್ಪಂದೆ ಮೊಗಲ್ನ ಹವೆ 5,000-10,000 ರೂಪಾಯಿದ ಲೆವೆಲ್ಗೆ ನಮ್ಮನ್ ಕಣತು ಅಂತ ಪದಿ ನಡೆದ ಸರ ಪ್ರವೀಣಣ್ಣನ ನೇತೃತ್ವಡು ಬೊಳ್ಳಿ ಬರ್ಬದ ಅಂಚೆನೆ ನಂಕಲ್ನ ಈ ಸರ್ತಿದ ಕಮಿಟಿದ ಕೆಲವು ಜವನೇರ್ನಗಲು ಬಾರಿ ಪೊರ್ಂಬುವೇರು ಕಿನ್ನೆಗಿನ್ನೆ ಬೇರ ಅಂದಂದಾಂಡಲ ಟೈಮನ್ನು ಬಿಡ್ದು ದೊಡ್ಡ ಕಿಸೆಡ್ದು ದೊಡ್ಡ ಬಾಡ್ದದು ನಮ್ಮ ಒಂಜಿ ವರ್ಷೋಡು ಕಮ್ಮಿಡ್ಲ ಕಮ್ಮಿ 24 ಫಂಕ್ಷನ್ ಮಲ್ತ 24 ಫಂಕ್ಷನ್ಗಳ ₹1 2 ಗೆತ್ತೊಂದೆಲ್ಲ ಗೆತ್ತೊಂದು ಮಲ್ಲ ಮಲ್ಲ ಕಾರ್ಯಕ್ರಮ ಅಲ್ಲೇನು ಮಲ್ತದ ಗೆತ್ತೊಂದಿತ್ತ 1,000 ಜನಕ್ಕೆ ಒಂಜಿ ಪಿಕ್ನಿಕ್ ಮಲ್ತದಿತ್ತಂಡು ₹100 ಲೆಸಂಬೋದು ಬಸ್ಸೆಟ್ಟಲ್ಲಿ ಲೆಸಂಬೋದು ಬಸ್ಸೆಟ್ಟಲ್ಲಿ ಲೆಸಂಬತ್ತು ಪಿರ ಬಿಡ್ದು ಅಗಲ್ನ ಇಲ್ಲಾಗ ಬಿಡ್ದು ಕಾಂಡೆದ ನಾಷ್ಟ ಮಧ್ಯಾಹ್ನದ ಒಣಸು ಬಯ್ಯದ ಚಾ ನಾಷ್ಟ ಪೂರ ಮಲ್ತದಂಡು ಇದಲ್ಲೊಂದು 10 ಲಕ್ಷ ರೂಪಾಯಿ ನಮ್ಮ ತುಳುಕೂಟದ ಜವನೇರ್ನಗಲು ಒಟ್ಟು ಮಲ್ತದ್ದು ಅವೇನು ದಿಂಜಾದ ಕೊಡ್ತೇರು ಆ ಉಮೇದನ್ನು ತೋದುದು ಎಂಕಲ ಒಂಜಿ ತುಳುಕೂಟದ ಅಧ್ಯಕ್ಷರ ಆವಡು ಬಂದದ ಮಗಲು ಫೋರ್ಸ್ ಮಲ್ಪನ್ನಾಗ ಬಕ ಆಪೂಜಿ ಪನ್ನಂದೆ ನಾನು ಈ ಮುಂದೆನಿಗೆ ತೊಂದಿನಿ ತುಳುಕೂಟ ಎಡ್ಡೆಡ್ಡೆ ಕಾರ್ಯಕ್ರಮಲ್ಲೇನು ಪ್ರತಿ ವರ್ಷ ಎಲ್ಲ ಮಲ್ತೊಂದುಂಡು ಅವು ದೊಡ್ಡ ಉಪ್ಪಾಡು ಪಂದಿನ ಟೈಮಡ್ಲ ಮಲ್ಲ ಕಾರ್ಯಕ್ರಮಲ್ಲೇನು ಮಲ್ತಿದ್ದೇರು ಮಲ್ಲ ಬಿನ್ನೇರನಗಲೇನು ಲೆಪಡಾದದ್ದು ವೇದಿಕೆ ಲೇಡು ಒಂದು ಮಲ್ತದ್ದು ಅಗಲು ಮಲ್ಲ ಪ್ರಮೋಷನ್ಲ ಪತ್ತದೇರು ಏರು ಮೂಲು ಮಿನಿಸ್ಟರ್ ಆದ ಬೈದೇರು ಅಗಲು CMಲ ಆತೇರು ಏರು ಮೂಲು MP ಆದ ಬೈದೇರು ಅಗಲು ಸೆಂಟ್ರಲ್ಲ ಮಿನಿಸ್ಟರ್ ಆದದ್ದು ಮಲ್ದೇರು ಎಂಕಲ್ನ ಪ್ರವೀಣಣ್ಣಗೆ ತುಳುಕೂಟದ ಒಂದು ಗೆತ್ತೊಂದು ಹಿಡಿದ್ಬೇಕ ರಾಜ್ಯೋತ್ಸವ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ತೆಗೆದಿತ್ತಂಡು ಎಂಗಲ್ನ ತುಳುಕೂಟದ ಅಧ್ಯಕ್ಷರು ಮಹಿಳಾ ಅಧ್ಯಕ್ಷರು ಪ್ರಿನ್ಸಿಪಾಲ್ ಆದಿತ್ಯರು 7 ಶಾಲೆದ ತುಳುಕೂಟದ ಅಧ್ಯಕ್ಷ ಸ್ಥಾನ ಗೆತ್ತೊಂದು ಹಿಡಿದ್ಬೇಕ ಅರೆಗೆ ಡೈರೆಕ್ಟರ್ 7 ಶಾಲೆದ ಡೈರೆಕ್ಟರ್ ಆದ ಪ್ರಮೋಷನ್ ಆತೇರು ಅಲೆಕೊಡು ಪಾಪದಗಲ್ನ ಆಶೀರ್ವಾದ ತುಳುಕೂಟೋಡು ಮಸ್ತ್ ಜನ ತಾವು ಇತ್ತಿನ ಹೆಸರ ಮಾತೆರ್ಲ ಎಡೆಡ್ ಸ್ಥಾನೋಲೆಗೆ ಪೋತೇರು ಬೈದಿನಗಲು ಇಡೆಮಟ್ಟ ಅದಕ್ಕೋಸ್ಕರ ಈ ಸರ್ತಿ ಎಂಕುಲು ಒಂಜಿ ಬಾರಿ ಮೇನತ್ ಬತ್ತದು ಒಂಜಿ ಕಿನ್ನೆ ಆಂಡಲ ಆಫೀಸ್ ಮಲ್ಪನು ಬಂದದ್ದು ಸುರುಡು ದಿಂಚಿಲ್ಲ ನಾಡ್ದು ಅವು ಕಿನ್ನೆ ಆಫೀಸ್ ತಿಕ್ಕಂದೆ 2,500 ಅಂತ ಮಲ್ಲ ಆಫೀಸೇ ತಿಕ್ಕಂಡು ತಿಕ್ಕಿನ ಹಿಡಿದ್ಬೇಕ ಮಾತೆಲ್ಲ ಪಂಡೇರು ಆಫೀಸ್ ಎಡ್ಡೆ ಉಂಡು ಆ ಬಿಲ್ಡರ್ನ ಆಫೀಸ್ ಒಂಜಿ 80 ಲಕ್ಷ ರೂಪಾಯಿ ಖರ್ಚು ಮಲ್ತಿದೆ ಖಾಲಿ ಆಯ್ಕ ಇಂಟೀರಿಯರ್ಗೆ ಅವೇನೊಂಜಿ ಗೆತ್ತೊಂದು ಗತ ಅಂದದು ಅವು ದಾಲಜಿಂದಾಂಡಲ ಒಂಜಿ 4 ಕರೋಡ್ ರೂಪಾಯಿದ ಅವು ಆಫೀಸ್ ಅವೇನೊಂಜಿ ಮಿನಿ ಹಾಲ್ದ ಲೆಕ್ಕ ಮಲ್ತದ್ದು ಆ ಮಿನಿ ಹಾಲ್ಡ್ ಒಂಜಿ 150-200 ಜನತ ಕಿನ್ನೆ ಮದ್ಮೆ ಗಿದ್ಮೆ ಪಾಪದಗಲ್ನ ಮಲ್ಪುನೊಂದೊಂದಾಂಡ ಅವಕಾಶ ಎಲ್ಲ ಐಟು ಉಂಡು ಐಟಸ್ರ ಅವೇನು ಎಂಕಲು ಸಿಲ್ವರ್ ಜುಬಿಲಿದ ಕಮಿಟಿದಾಗಲು ಬಕ ತುಳುಕೂಟದ ಕಮಿಟಿದಾಗಲು ಒಟ್ಟು ಮಲ್ತದ್ದು ಮಾತೆರೇನು ಹೆಚ್ಚಿನಗಲೇನು ಟ್ರಸ್ಟಿ ಗಿಸ್ಟಿ ನಂಗೆ ಆಯ್ತು ಒಂಜಿ ಮಲ್ಲ ದೇಣಿಗೆ ನಮ್ಮ ಉದಯಣ್ಣೆ ಒಂಜಿ 10-12 ವರ್ಷ ಹಿಡಿದು ದುಂಬು ತುಳುಕೂಟಗೊಂಜಿ ಮುಖ್ಯ ಅತಿಥಿ ಆದದ್ದು ಬತ್ತದುಪ್ಪನಾಗ ತುಳುಕೂಟಗು ಅತಿಥಿನಗಲು ಆವಾರ್ಡ್ ಮೊಗಲು ಏರಂಡಲ ಬೇತೆದಗಲು ಏರಂಡಲ ಬೈದಿನಗಲು ದೇಣಿಗೆ ಕೊರಪಿನ ಬಂದದ್ದು ಒಲ್ಲ ಕ್ರಮ ಇತ್ತಜಿ ಅವೇನು ಚಾಲ್ ಮಲ್ತಿನಾರು ಮುಣಿಯಾಲ್ ಉದಯಣ್ಣೆ ಆ ಟೈಮುಡು ಒಂಜಿ 10 ವರ್ಷ ಹಿಡಿದು ದುಂಬು ಒಂಜಿ ಮಲ್ಲ ಅಮೌಂಟನ್ನು ಕೊರಿಯರು ಆ ಅಮೌಂಟನ್ನು ತೂದು ತುಳುಕೂಟದಗಲಿಗೆ ಭಾರಿ ಸಂತೋಷ ಅಂಡು ಭಾರಿ ಆಯ್ತ ಪ್ರಯೋಜನ ಪಡೆದೇರು ತುಳುಕೂಟೋಡು ಬೇಲೆ ಮಲ್ಪುನಿಕದಲ್ಲ ಒಂದಿತ್ತಿಜಿ ಪಾಪದಗಲು ಜಾಸ್ತಿ ಇತ್ತಿನ ಹೆಸರ ತುಳುಕೂಟಗೂ ಮಸ್ತ್ ಮದ್ಮೆದ ಕೇಸುಲು ಮೆಡಿಕಲ್ದ ವಿಷಯಡು ಐಡ್ ಬೊಕ್ಕ ಎಜುಕೇಷನ್ದ ಮಸ್ತ್ ಮನವಿ ಪತ್ರಗಳು ಬರೋ ಉಪ್ಪುಂಡು
ಆಂಡಲ ಈ ಸರ್ತಿಲ್ಲ ನಮ್ಮ ಭವನ ಮಲ್ಪುನೆ ಆಂಡಲ ಭವನದಲ್ಲಿ ಕೊಡು ಈ ಸರ್ತಿ ಎರೆಗಲ ಕೊರ್ರೆಜಿ ಎಜುಕೇಷನ್ಗೆಲ್ಲ ನಮ್ಮ ಈ ಸರ್ತಿ 1 ವರ್ಷ ಉಂತುಗ ಆಂಡಲ ಒಂಜಿ ಪೊಣ್ಣನ ಮದ್ಮೆದ ವಿಷಯ ಬತ್ತಂಡು ಅವೇನು ತೂವನಾಗ ಬೇಜಾರಾಂಡು ಮಾತಿರ್ಲ ಒಂದು ಒಟ್ಟು ಮಲ್ತ ನಂಗೆ ಕೊರಿಯ ಹಿಡ್ದು ಬಣ್ಸಂಗ ಕೊರಿಯರು ಐಡ್ದು ಬೇತೆದಲ್ಲ 2-3 ಸಂಘದಗಳು ಕೊರದು ದಾಲ್ನ ಪೊಣ್ಣನ ಮದ್ಮೆ ಬಾರಿ ಗಡ್ದಿಡು ಆತಂಡು ಐದು ಒಂಜಿ ಒರಂಬ 10 ಕೇಸುಲು ಬತ್ತಂಡು ಅವು ಪಿರ ಬುಡುಪಿನ ಲೆಕ್ಕಂತಿನೇ ಹತ್ತು ಪೂರ ಎಮರ್ಜೆನ್ಸಿ ಕೇಸುಲು ಐಕ್ 2 ರೂಪಾಯಿಲ ಏನಂದೆ ಪತ್ತಂದೆ ಕಮಿಟಿ ತಗೊಲೆ ಒಟ್ಟು ಮಲ್ತದ ಆಗಲ್ನ ಕೇಸಿಡ್ ಐಟು ಒಂಜಿ 2-3 ಕೇಸುಲು ಸಕ್ಸಸ್ಫುಲ್ ಆತಂಡು ಅಗಲ್ಡ ಮೆಡಿಕ್ ಅವಳು ದುಡ್ಡು ಕಟ್ಟರೆಗೆ ದುಡ್ಡು ದಾಂತಿನ ಹಿಡ್ದಸರ ಆ ಕೇಸುಲು ಫೇಲ್ ಆಪಿನಡೆಗೆ ಅವೇನು ಪಾಸ್ ಮಲ್ತದ್ಲ ಕೊಡ್ತೇರು ಅಂಚ ಈ ಸರ್ತಿ ಹೆಂಗುಲು ಜಿ ಶಂಕರ್ ನಾಡೆಗೆ ಪವನಾಗ ಅರ್ನ ಒಂಜಿ ಮಾಮಲ್ಲ ಆರೋಗ್ಯಗ ಒಂಜಿ ಮಾಮಲ್ಲ ಒಂಜಿ ದೇಣಿಗೆ ನಡತೊಂದುಂಡು ಆ ದೇಣಿಗೆನ ತುಳುಕೂಟೋಡ್ಗಲ ಒಂಜಿ ಅದಾಲ 1-2% ಆರು ಮದತ್ ಮಲ್ತೇರ್ ನನ್ನ ಆಂಡ ತುಳುಕೂಟದ ಪಾಪದಗಲೆಗ್ಲ ಮೂಲು ಐತ ಫಲಾಭ ಮಾನಿನಗಲು ಅವ್ರೆ ಸಾಧ್ಯ ಉಂಡು ಪಂದದು ಯಾನ್ ಪನ್ನೊಂದುದು ಇನಿ ಟೈಮು ಮಸ್ತ್ ಉಂದುಂಡು ಕೂಡ ನನ್ನ ಬಯ್ಯಡು ಒಂಜಿ ಫಂಕ್ಷನ್ ಉಂಡು ತುಳುಕೂಟಗ ಮಾತ ಸಹಾಯ ಮಲ್ದಿನಗಲು ಆಗ ತುಳುಕೂಟದ ಮತ್ತೆ ಮೋಕೆ ದೀದದು ವೈದಿನಗಲಿಗೆ ನಿಗಲಿಗೆ ಮಾತೆರೆಗ್ಲ ಸೊಲ್ಮೆ ಸಂದ ಒಂದದು ಎನ್ನ 2 ಪಾತೆರನ್ನು ಮುದುಗಿಪೆ ಜೈ ತುಳುನಾಡು. ದಿನೇಶ್ ಶೆಟ್ಟಿ ಕಳತ್ತೂರು ಅಶ್ವತ್ಥಗುತ್ತು ಗುರುಕಾರ್ಯರು ತುಳುಕೂಟ ಪುಣೆ ಪ್ರಸ್ತಾವನೆ ಮಲ್ಪುನಗನೆ ಕಾರ್ಯಕ್ರಮದ ವಿವರ ಕೊರಿಯರ್ ನಡತಿನ ಐಟ್ LED ಪರದೆಡ್ಲ ತೋಜೊಂದೇ ಉಂಡು. ಫುಟ್ಬಾಲ್ ಪಂದ್ಯಾಟ, ಬಾಕ್ಸ್ ಕ್ರಿಕೆಟ್ ಪಂದ್ಯಾಟ, ಬ್ಯಾಡ್ಮಿಂಟನ್, ತುಳುವೆರೆ ಗೊಬ್ಬು, ದಸರಾ ಪೂಜೆ, ತೆನೆ ಹಬ್ಬ, ನವಮಾತೆಯರಿಗೆ ಸನ್ಮಾನ, ದಾಂಡಿಯಾ ರಾಸ್, ದೀಪಾವಳಿದ ಸಂದರ್ಭದ ಲಕ್ಷ್ಮೀ ಪೂಜೆ, ಬಲೀಂದ್ರ ಪೂಜೆ ಇಂಚಿನ ಸರಣಿ ಕಾರ್ಯಕ್ರಮಗಳು 25 ಕಾರ್ಯಕ್ರಮಗಳು ಬೊಳ್ಳಿ ಪರ್ಬದ ಸಲಾದ ನಡತಿತ್ತಂಡು. ಇನಿ ಈ ಲೇಸಿಡ್ ಒಂಜಿ ನೆಂಪು ಸಂಚಿದ ಬುಡುಗಡೆ ಪೂಜ್ಯ ಒಡಿಯೂರು ಸ್ವಾಮೀಜಿಲು ಅವೇನ ಬುಡುಗಡೆ ಮಲ್ಪಿವರು ಸಂಪಾದಕೆ ಹರೀಶ್ ಮೂಡಬಿದ್ರೆ. ಒಂಜಿ ರಸ ಪ್ರಶ್ನೆ ಉಂಡು, ಕ್ವಿಜ್ ಒಂಜಿ ನಂಬರ್ ನೋಟ್ ಮನ್ಪಲೆ 7259550871. ಹರೀಶ್ ಮೂಡಬಿದ್ರೆ ಕೈಟ್ ಒಂಜಿ ವಸ್ತುನ್ ಪತೊಂದೇರು ಐತ ಪುದರದಾದ ಪಂಡದ ನಿಕುಲಿತ್ತೆ ಈ ನಂಬರ್ಗೆ ವಾಟ್ಸಪ್ ಅಂತ ಇನಾಮ್ ಉಂಡು ನಿಖಿಲಿಗೆ. ನೆಂಪು ಸಂಚಿದ ಬುಡುಗಡೆ ನಂಬರ್ 7259550871 7259550871. ಪೂಜ್ಯ ಒಡಿಯೂರು ಸ್ವಾಮೀಜಿಲು ಇತ್ತೆ ಆ ನೆಂಪು ಸಂಚಿನ ವೈಡ್ದು ದೆತ್ತೇರಿ ಹರೀಶ್ ಮೂಡಿಬಿದ್ರೆ 11 ಬತ್ತಿನಂಚಿನ ಸೊತ್ತು ಎಂಚಿನ ಒಯ್ತ ಉಲೈ ಆ ನೆಂಪು ಸಂಚಿ ಇತ್ತಂಡು ಐತ ತುಳು ಪುದರ್ನ ಕಡಪುಡ್ಲೆ ನೆಂಪು ಸಂಚಿ ಮ್ಯೂಸಿಕ್. ಸುಂದರಮೂರ್ತಿ ಶ್ರೀ ಮುಖ್ಯ ಪ್ರಾಣ ಬಂದ ನಮ್ಮ ಮನೆಗೆ. ಸುಂದರಮೂರ್ತಿ ಶ್ರೀ ಮುಖ್ಯ ಪ್ರಾಣ ಅವರ ನೆಂಪು ಸಂಚಿನೆ ನಮ್ಮ ಮನೆಗೆ. ಒಳ್ಳಿ ತುಡರೆ ನೆಂಪು ಸಂಚಿ ಇರುವತ್ತೈನ ಸನ್ಮಾನ ಬೊಳ್ಳಿ ಪರ್ಬದ ನೆಂಪುಡು ನಡಪುನ ಒಂಜಿ ಸಂಕಲ್ಪ ನನ್ನ ಸಾಧಕರಿಗೆ ಸನ್ಮಾನ ಮಲ್ಪುನಂಚಿನ ಪೊರ್ತು ನಾಡೋಜ ಡಾಕ್ಟರ್ ಜಿ ಶಂಕರ್ ವೇದಿಕೆಡು ನಡಪುನ ಸನ್ಮಾನ ಪೀಠನೆ ತಯಾರು ಮಲ್ತೊಂದುಲ್ಲೇರೆ. ಸನ್ಮಾನಿತೇರ್ನಕುಲು ವೇದಿಕೆಗೆ ಬರ್ತದೆ ಪೂಜ್ಯ ಒಡಿಯೂರು ಸ್ವಾಮೀಜಿಲೆಡ ಶಾಲುದ ಗೌರವವನ್ನು ಸ್ವೀಕಾರ ಮಲ್ತೊಂದು ಸನ್ಮಾನ ಪೀಠದಂಚಿ ಬರುಡು ಪಂಡದೆ ಪ್ರೀತಿಪೂರ್ವಕವಾದ ವಿನಂತಿ ಮಲ್ತೊಂದುಲ್ಲ.
ಒರಿಯೂರಿಯನಲ್ಲಿಪ್ಪುವ ಈ ಸಾಧಕ ಸನ್ಮಾನ ಇತ್ತೆ 13 ಸಾಧಕರಿಗೆ ಕಾಂಡದ ಪೊರ್ತದ ಈ ಲೇಸಿಡ್ ಸನ್ಮಾನ ನಡಪುಂಡು ಸನ್ಮಾನಿತೇರಿ ಸನ್ಮಾನ ಪೀಠದ ಕುಲ್ಲುವೇರು ಅಕೆಲ್ನ ಬಗ್ಗೆ 1 ನಿಮಿಷದ ಮಾಹಿತಿ ಅಕ್ಷತಾ ಸುಜಿತ್ ಶೆಟ್ಟಿ ಕೊರ್ಪೇರು ಸನ್ಮಾನ ಪತ್ರದ ಒಟ್ಟಿಗೆ ವೇದಿಕೆ ಇಡಿತ್ತಿನಂಚಿನ ಒರಿಯೂರಿ ಬಿನ್ನೇರು ಅಡೆಬತ್ತದೆ ಒರಿಯೂರಿಯಾಗೆ ಸನ್ಮಾನ ಮಲ್ಪರೆ ಉಲ್ಲೇರು ಸುರುಕು ನಮ್ಮ ಬ್ಯಾಂಡ್ ವಾಲಗದ ಕುಲು ಮ್ಯೂಸಿಕ್ ದ ಕುಲು ಇತ್ತಂಡಲ ಕೈ ತಾಟಿದಾತು ಪೊರ್ಲುದ ಶಬ್ದ ಬೇತೆ ವೈಟ್ಲ ಬರ್ಪುಜಿ ಅಂಚಾದ ಆ ಸನ್ಮಾನಿತರ್ನ ಕುಲು ವೇದಿಕೆ ಬಂದಾಗ ತಾಟಿಪೊಟ್ಟುದಿನ ಕುಲು ಸ್ವಾಗತ ಕೊರೋಡು ಪದ್ಮಶ್ರೀ ಹರೇಕಳ ಹಾಜಬ್ಬೇರು ತುಳುಕೂಟ ಪುಣೆ ರಿಜಿಸ್ಟರ್ಡ್ ತುಳುಕೋಟ ಪುಣೆ ರಿಜಿಸ್ಟರ್ಡ್ ಪದ್ಮಶ್ರೀ ಹರೇಕಳ ಹಾಜಬ್ಬ ಮಹನೀಯರೇ ಪುಣ್ಯಭೂಮಿ ತುಳುನಾಡು ಭಾರಿ ಬಂಗುದ ಜೀವನ ಕಲೆಯೊಂದು ಬಡವೇರ್ನ ಜೋಕುಲು ಬುಲೆಯೋಡು ವಿದ್ಯಾವಂತಿರಾವಡು ಪನ್ಪಿ ಉದ್ದೇಶದಿ ಒಂದು ರಾತ್ರಿ ಪಗೆಲು ಬೆಂದದು ಒಂಜಿ ಶಾಲೆನು ಕಟ್ಟಿನ ಪೆರ್ಮೆ ಇರೆನ ಜೀವನಾಧಾರ ಆದಿತ್ತಿನ ಚಿತ್ತುಪುಳಿ ಪರ್ನದ ಬ್ಯಾರ ಇರೆನ ಅಕ್ಷರದ ಕನಸನು ನನಸು ಮಲ್ತಂಡು ಊರುಗೊಂಜಿ ಶಾಲೆ ಕಟ್ಟಡು ಜೋಕುಲಿನ ಬರವು ಸರವುಗೂ ಅವಕಾಶ ಮಲ್ತುಕೊರಿನ ಈರು ಅಕ್ಷರ ಸಂತೆ ಈರೆನ ಅಸಾಧಾರಣ ಸೇವೆಗೂ ಭಾರತ ಸರ್ಕಾರದ ಪದ್ಮಶ್ರೀ ಪ್ರಶಸ್ತಿ ಪಡೆಯಿನ ಇರೆಗೂ ಪುಣೆ ತುಳುಕೂಟ ರಜತ ಸಂಭ್ರಮ ತುಳುನಾಡ ಜಾತ್ರೆದ ದಿನ ಬಿನ್ನೆರೆಷ್ಟೆರೆನ ದುಂಬುಡು ಇರೆಗೂ ಅರ್ಪಣೆ ಮಲ್ಪುನ ಬಿರುದು ಬೊಕ್ಕ ಪ್ರಶಸ್ತಿ ಅವುವೇ ತುಳುನಾಡ ವಿದ್ಯಾ ಭಗೀರಥ ತುಳುನಾಡ ವಿದ್ಯಾ ಭಗೀರಥಗೆ ತಮ್ಮನ ಬಲ್ಮನ ಮಲ್ಪೇರು ನಾಡೋಜ ಡಾಕ್ಟರ್ ಜಿ ಶಂಕರ್ ಒಬ್ಬೊಬ್ಬರೇ ಸನ್ಮಾನ ಮಾಡ್ತಾರೆ. ಶಾಲು ಪೊದೆತ್ತಿದೆ ಹಾರ ಪಾಡದೆ ಪುಣೇರಿ ಪೇಟದಿ ಇದೆ ನೆಂಪುದ ಕಾಣಿಕೆ ಕೊಡ್ದು ಕುಲ್ಲೆ ಹಾಜ ಬೇರೆ ಅಕ್ಷರ ಸಂತೆ ತುಳುನಾಡ ವಿದ್ಯಾ ಭಗೀರಥ ಭಗೀರಥೆ ದೇವಗಂಗೆನೆ ಭೂಗಂಗೆ ಆದ ಪರಿವರ್ತನೆ ಮಲ್ಪಡುಂದಾಂಡ ಏತ್ ಪ್ರಯತ್ನ ಬೈದೆ ಅಂಚೆನೆ ಒಂಜಿ ಗ್ರಾಮೀಣ ಪ್ರದೇಶಡ್ ಒಂಜಿ ವಿದ್ಯಾಸಂಸ್ಥೆನ ಕಟ್ಟರೆ ಹರೇಕಳ ಹಾಜಬ್ಬೇರು ಅರ್ನ ಪರಿಶ್ರಮನ ನೆಂಪುದಿ ಒಂದು ಈ ಗೌರವನ ಮಲ್ತೊಂದುಲ್ಲ ಅಭಿನಂದನೆಲು ಪದ್ಮಶ್ರೀ ಹರೇಕಳ ಹಾಜಬ್ಬೇರಿ ಡಾಕ್ಟರ್ ರಾಧಾಕೃಷ್ಣ ನಾಯರ್. ಮಹನೀಯರೇ, ಭಾರತಡು ಗ್ರೀನ್ ಹೀರೋ ಆಫ್ ಇಂಡಿಯಾ ಪನ್ಪಿ ಬಿರುದುದ ಕಿರೀಟ ಏರಾವೊಂದಿನ ಕೀರ್ತಿ ಇರೆನ ಭಾರತಡು ಹಸಿರು ಕ್ರಾಂತಿ ಪನ್ಪಿನ ವಿಚಾರಧಾರೆದಡಿತು ಹಲವಾರು ರಾಜ್ಯಡು ಲಕ್ಷಾಂತರ ಗಿಡಕಲೆಯನ್ನು ನಡೆದು ಪರಿಸರ ಸ್ನೇಹಿ ಪನ್ಪಿನ ಪುಗಾರ್ತಿನ ಪಡೆತಿನ ಪೆರ್ಮೆ ಇರೆನ ಭಾರತದ ಪ್ರಧಾನಿ ನರೇಂದ್ರ ಮೋದಿ ಇರೆನ ಅಪ್ರತಿಮ ಸಾಧನೆಗೂ ಮೆಚ್ಚಿದಿರು
ಪನ್ಪಿನವು ಬಾರಿ ಮಲ್ಲ ವಿಚಾರ 2017 ಮಡು ಅಂತಾರಾಷ್ಟ್ರೀಯ ಜರ್ಮನ್ ಪೀಸ್ ಯೂನಿವರ್ಸಿಟಿ ಡಾಕ್ಟರೇಟ್ ಪದವಿ ಪಡೆತದು ದೇಶ ವಿದೇಶಡು ಉನ್ನತ ಪ್ರಶಸ್ತಿ ಪಡೆತಿನ ಕೀರ್ತಿ ಇರೆನವು. ಈ ಸಂದರ್ಭಡು ಇರೆನ ಅಸಾಧಾರಣ ಸಾಧನೆ ಗುರುತಿಸಾದು ಪುಣೆ ತುಳುಕೂಟದ ರಜತ ಸಂಭ್ರಮ ತುಳುನಾಡ ಜಾತ್ರೆಡು ಗಣ್ಯಾತಿ ಗಣ್ಯರ್ನ ದುಂಬುಡು ಇರೆಗು ಅರ್ಪಣೆ ಮಲ್ಪುನ ಬಿರುದು ಬೊಕ್ಕ ಪ್ರಶಸ್ತಿ ಅವುವೆ ತುಳುನಾಡ ಪಚ್ಚೆಸಿರಿ. ದಿನಾಂಕ 10/11/2024. ಸ್ಥಳ ಬಂಟರ ಭವನ ಬಾಣೇರ್ ಪುಣೆ. ಶ್ರೀ ಪ್ರವೀಣ್ ಶೆಟ್ಟಿ ಪುತ್ತೂರು ಅಧ್ಯಕ್ಷರು, ರಜತ ಮಹೋತ್ಸವ ಸಮಿತಿ ಟ್ರಸ್ಟಿಗಳು, ಕಾರ್ಯಕಾರಿ ಸಮಿತಿ ತುಳುಕೂಟ ಪುಣೆ ರಿಜಿಸ್ಟರ್ಡ್. ಶ್ರೀ ದಿನೇಶ್ ಶೆಟ್ಟಿ ಕಳತ್ತೂರು ಅಧ್ಯಕ್ಷರು, ತುಳುಕೂಟ ಪುಣೆ. ಶ್ರೀ ರೋಹಿತ್ ಡಿ ಶೆಟ್ಟಿ ನಗ್ರಿಗುತ್ತು ಪ್ರಧಾನ ಕಾರ್ಯದರ್ಶಿಲು, ರಜತ ಮಹೋತ್ಸವ ಸಮಿತಿ ಟ್ರಸ್ಟಿಲು, ಕಾರ್ಯಕಾರಿ ಸಮಿತಿ ಮಹಿಳಾ ವಿಭಾಗ, ಯುವ ವಿಭಾಗ, ಸರ್ವ ಸದಸ್ಯರು, ತುಳುಕೂಟ ಪುಣೆ. ಮೆನ್ಕೊಂದುಂಡು ಬಂಟೆರಬವನೊಡು ರವಿಶಂಕರ್ ಶೆಟ್ಟಿ ಬಡಾಜೆ. ರವಿಯಣ್ಣ ಸನ್ಮಾನ ಮಾಡ್ಬರಬಲ್ಲೆ. ತುಳುನಾಡ ಪಚ್ಚೆಸಿರಿ ಡಾಕ್ಟರ್ ರಾಧಾಕೃಷ್ಣ ನಾಯರ್. ಬಂದುಲೆ ನಮ್ಮ ತುಳುನಾಡ ಜಾತ್ರೆದ ಆಮಂತ್ರಣ ಪತ್ರಿಕೆಡು ಈ ಇರುವೇರೆ ಸಾಧಕರ್ನ ಭಾವಚಿತ್ರ ಉಂಡು. ಡಾಕ್ಟರ್ ರಾಧಾಕೃಷ್ಣ ಅರ್ನೊಟ್ಟಿಗೆ ಆರು ರಾಷ್ಟ್ರಪತಿನೊಟ್ಟಿಗೆ ಒಲ್ಲೇರು, ಅಂಚನೆ ನಮ್ಮ ಪ್ರಧಾನಿಲಿನ ಒಟ್ಟಿಗೆ ರಾಷ್ಟ್ರಪತಿನೊಟ್ಟಿಗೆ ಹಾಜಬ್ಬೇರುಲ್ಲೇರು. ಪ್ರಧಾನಿಲಿನ ಒಟ್ಟಿಗೆ ಡಾಕ್ಟರ್ ರಾಧಾಕೃಷ್ಣ ನಾಯರ್ ಇತ್ತಿನಂಚಿನ ಪಟ. ರವಿಶಂಕರ್ ಶೆಟ್ಟಿ ಬಡಾಜೆ ಡಾಕ್ಟರ್ ರಾಧಾಕೃಷ್ಣ ನಾಯರ್ ಅರೆಗೆ ತುಳುನಾಡ ಪಚ್ಚೆಸಿರಿ ಬಿರುದುನು ಪ್ರದಾನ ಮಲ್ತೊಂದುಲ್ಲೇರು. ಅಭಿನಂದನೆಲು. ಶ್ರೀ ಮುರಳಿ ಕಡೇಕಾರ್. ಮೆನ್ಕೊಂದುಂಡು ಬಂಟೆರಬವನೊಡು ನಾಡೋಜ ಶಂಕರ ವೇದಿಕೆ. ರೈಸೊಂದುಂಡು ಪೊರ್ಲುದಲೇಸು ಗುರುಕುಲ ಪಾತೆರ ಮೂಲಿಕೆ. ಮೆನ್ಕೊಂದುಂಡು ಬಂಟೆರಬವನೊಡು ನಾಡೋಜ ಶಂಕರ ವೇದಿಕೆ. ರೈಸೊಂದುಂಡು ಪೊರ್ಲುದಲೇಸು ಗುರುಕುಲ ಪಾತೆರ ಮೂಲಿಕೆ. ತುಳುನಾಡದ ಜಾತ್ರೆ, ತುಳುಕೂಟದ ಪರ್ವದ ಜಾತ್ರೆ, ಪೂನಡು ತುಳುವೆರ ಜಾತ್ರೆ. ಮುರಳಿ ಕಡೇಕಾರ್. ಮಹನೀಯರೇ, 2,000 ಮಿತ್ ಬಡ ಪ್ರತಿಭಾನ್ವಿತ ವಿದ್ಯಾರ್ಥಿಲೆಗು 11 ಕೋಟಿದಾತ್ ಆರ್ಥಿಕ ನೆರವು ಕೊರಿನಂಚಿತ್ತಿನ ಸಮಾಜಮುಖಿ ಸಂಸ್ಥೆ ಯಕ್ಷಗಾನ ಕಲಾರಂಗದ ಕಾರ್ಯದರ್ಶಿಯಾದ ಸಂಸ್ಥೆದ ಬೆಳವಣಿಗೆಡು ಭಾರಿ ಮಲ್ಲ ಪಾತ್ರ ಇರೆನ. ಸುಮಾರು 1,200 ವೃತ್ತಿ ಕಲಾವಿದರಿಗೂ ವಿಮಾ ಸೌಲಭ್ಯ ಕೊರ್ತಿನ ಇರೆನ ಸಾಧನೆ ಲೋಕ ಮೆಚ್ಚುನವು. ಯಕ್ಷಗಾನದ ಬಡ ಕಲಾವಿದರಿನ ಬಂಗುಗೂ ಸ್ಪಂದನೆ ಕೊರ್ದು ದಾನಿಲೆಡ್ದು ನಿಧಿ ಸಂಗ್ರಹ ಮಲ್ತದು ಅಕಲಿಗೂ ಇಲ್ಲು ಕಟ್ಟದು ಕೊರ್ದು ಅಕಲಿನ ಕಣನೀರು ಒಚ್ಚಿದು ಬದುಕದ ಸಾಧಿತೋಜಾಯಿನ ಕೀರ್ತಿ ಇರೆನ. ತುಳುನಾಡದ ಯಕ್ಷಕಲೆ ಬೊಕ ಕಲಾವಿದರಿಗೂ ಈರು ಸಂದಾಯಿನ ಸೇವೆನು ಗುರುತಿಸಾದು ಪುಣೆ ತುಳುಕೂಟ ರಜತ ಸಂಭ್ರಮ ತುಳುನಾಡ ಜಾತ್ರೆದಾನಿ ಗಣ್ಯಾತಿ ಗಣ್ಯರ್ನ ದುಂಬು ದಿಕ್ಕಡು ಇರೆಗು ಅರ್ಪಣೆ ಮಲ್ಪುನ ಬಿರುದು ಬೊಕ ಪ್ರಶಸ್ತಿ ಅವೇ ಯಕ್ಷ ಸೇವಾ ಮಾಣಿಕ. ಕಟೀಲ್ದ ಶ್ರೀ ಅನಂತ ಪದ್ಮನಾಭ ಆಸ್ರಣ್ಯರು ಮುರಳಿ ಕಡೇಕಾರ್, ಉಡುಪಿದ ಕಲಾರಂಗದ ಕಾರ್ಯದರ್ಶಿ ಮುರಳಿ ಕಡೇಕಾರ್ ಅರೆಗೆ ಯಕ್ಷ ಸೇವಾ ಮಾಣಿಕ ಪ್ರಶಸ್ತಿ ಪ್ರದಾನ ಮಲ್ತೊಂದುಲ್ಲೇರು. ಪ್ರವೀಣಣ್ಣ ಇರ್ನ ಗುರುಕುಲು ಒಟ್ಟಿಗೊಂತುಲೆ. ಪ್ರವೀಣ್ ಶೆಟ್ರಿಗೆ ಯಕ್ಷಗಾನದ ಮರ್ಲುತಾಗ ದಿನಾರು ದುವೆ ಮುರಳಿ ಕಡೇಕಾರ್. ಅಧ್ಯಾಪಕೆಯಾದ ಅರ್ನ ವೃತ್ತಿ ಜೀವನದ ಒಟ್ಟಿಗೆ ಯಕ್ಷಗಾನನೇ ಉಸುಲಾದದಿ ಒಂದು ಪುನಂಚಿನ ಮಲ್ಲ ಯಕ್ಷ ಸೇವಕೆ ಮುರಳಿ ಕಡೇಕಾರ್. ನನ್ನದ ಸನ್ಮಾನ ಡಾಕ್ಟರ್ ಹೀರಾ ಅಡ್ಯಂತಾಯ. ಡಾಕ್ಟರ್ ಹೀರಾ ಅಡ್ಯಂತಾಯ ಅರ್ನ ಮೆಗ್ಗೆ ಎರಡ ಪ್ರತಿನಿಧಿ ನಕಲು ಬತ್ತಿತ್ತನ್ನ ಬರುವಲಿ.
ಹೀರಾ ಅಡ್ಯಂತಾಯ ಅರ್ನ ಪುಲಬುನು ಅಕ್ಷತಾ ಸುಜಿತ್ ಮಲ್ಪೇರು ರಮಾನಂದ ಅಡ್ಯಂತಾಯ ಆರು ಡಾಕ್ಟರ್ ಹೀರಾ ಅಡ್ಯಂತಾಯ ಅರ್ನ ಪರವಾದ ಪ್ರಶಸ್ತಿನ ಸ್ವೀಕಾರ ಮಲ್ಪೇರು ಡಾಕ್ಟರ್ ಹೀರಾ ಅಡ್ಯಾಂತಾಯ ಮಾಜಿ ಉಪಕುಲಪತಿ ತಿಲಕ್ ಮಹಾರಾಷ್ಟ್ರ ವಿದ್ಯಾಪೀಠ ಪುಣೆ. ಮಹನೀಯರೇ, ತುಳುನಾಡದ ಪುಣ್ಯ ಮಣ್ಣುಡು ಜನ್ಮಗುಬತ್ತಿನ ಈರು ತನ್ನ ಉನ್ನತ ವಿದ್ಯಾಭ್ಯಾಸನು ಪುಣೆದ ಈ ಮಣ್ಣುಡು ಮುಗಿತದು ಭಾರಿ ಮಲ್ಲ ಪದವೀಧರೆ ಆದ ಉಪಕುಲಪತಿ ಸ್ಥಾನ ಅಲಂಕಾರ ಮಲ್ದರು ಪನ್ಪಿನವು ತುಳುನಾಡುಗು ಪೆರ್ಮೆ. ಈರೇನ ಅಸಾಧಾರಣ ಸಮಾಜ ಸೇವೆ ಬೊಕ್ಕ ವಿದ್ಯಾಕ್ಷೇತ್ರದ ಸಾಧನೆ ಸದಾ ಅಭಿನಂದನೀಯ. ಮರಾಠ ಮಣ್ಣುಡು ತುಳುನಾಡದ ಸಂಸ್ಕಾರ ಸಂಸ್ಕೃತಿಗೂ ಅತ್ಯಂತ ಪ್ರಾಧಾನ್ಯತೆ ಕೊರ್ನ್ಯ ಇರೆನ ಸೇವೆ ಸದಾ ಸ್ಮರಣೀಯ. ಇರೆನ ಸಮಾಜಮುಖಿ ಸೇವೆ ಗುರುತ ಮಲ್ತೊಂದು ತುಳುಕೂಟ ಪೂನೆ ರಜತ ಸಂಭ್ರಮ ತುಳುನಾಡ ಜಾತ್ರೆದಾನಿ ಸರ್ವ ಭಿನ್ನರಿಷ್ಟೆರಿನ ದುಂಬುಡು ಇರೆಗು ಅರ್ಪಣೆ ಮಲ್ಪುನ ಬಿರುದು ಬೊಕ್ಕ ಪ್ರಶಸ್ತಿ ಅವುವೇ ತುಳುನಾಡ ವಿದ್ಯಾರತ್ನ. ಡಾಕ್ಟರ್ ಧರಣಿದೇವಿ ಮಾಲಗತ್ತಿ ಆರು ಈ ಪ್ರಶಸ್ತಿನೇ ಕೊರ್ಪೇರು. ಡಾಕ್ಟರ್ ಹೀರಾ ಅಡ್ಯಂತಾಯ ಅರ್ನ ಸಾಧನೆಗೆ ತುಳುನಾಡ ವಿದ್ಯಾರತ್ನ ಪ್ರಶಸ್ತಿನೇ ಡಾಕ್ಟರ್ ಕೆ ಧರಣಿದೇವಿ ಮಾಲಗತ್ತಿ ಕೊರೊಂದುಲ್ಲೇರು. ವೇದಿಕೆಡೆ ಬಿನ್ನೆರ್ನ ಸಾಲ್ಡ್ ಕುಲೊಂದಿನ ಎಸಿ ಬಂಡಾರ್ಲೆಗೆ ಸಾಧಕ ಸನ್ಮಾನ ಉಂಡು. ಎಸಿ ಬಂಡಾರ್ಲು ಪೂಜ್ಯ ಸ್ವಾಮೀಜಿಲೆಡ ಗೌರವ ಶಾಲನ್ನು ಸ್ವೀಕಾರ ಮಲ್ಪುವೆರೆ. ಮಹನೀಯರೇ, ತುಳುನಾಡದಾದ್ಯಂತ ಅಜಾತಶತ್ರು ಪಂಡದೆ ಪ್ರಸಿದ್ಧಿ ಪಡೆಯಿನ ಈರು ತುಳು ಭಾಷೆ ಸಂಸ್ಕೃತಿ ಧಾರ್ಮಿಕ ಕ್ಷೇತ್ರಡು ಮಲ್ದಿನ ಸೇವೆ ಅನನ್ಯ. ತುಳು ಭಾಷೆನು ಎಡ್ಮನೆ ಪರಿಚ್ಛೇದಗು ಸೇರಾವರೆಗೂ ದೇಶದ ಪ್ರಧಾನಿ ನರೇಂದ್ರ ಮೋದಿನು ಧರ್ಮಸ್ಥಳದ ಹೆಗ್ಗಡೆರ್ನೊಟ್ಟುಗು ದೆಹಲಿಡು ಭೇಟಿ ಮಲ್ತದು ಪೊರ್ಮುದಿನಾರು. ಹಲವಾರು ಧಾರ್ಮಿಕ ಸಾಮಾಜಿಕ ಕ್ಷೇತ್ರಡು ಈರು ಸಂದಾಯಿನ ಅಗಾಧ ಸೇವೆಯನ್ನು ಗುರುತಿಸಾದು ತುಳು ಸಮಾಜಗ ಮಲ್ದಿನ ನಿಸ್ವಾರ್ಥ ಸೇವೆಯನ್ನು ಗುರುತಿಸಾದು ಪುಣೆ ತುಳುಕೂಟದ ರಜತ ಸಂಭ್ರಮ ತುಳುನಾಡ ಜಾತ್ರೆದಾನಿ ಗಣ್ಯಾತಿ ಗಣ್ಯರ್ನ ಸಮ್ಮುಖಡು ಇರಿಗ ಅರ್ಪಣೆ ಮಲ್ಪುನ ಬಿರುದು ಬೊಕ ಪ್ರಶಸ್ತಿ ತುಳುನಾಡ ಸಮಾಜ ಸೇವಾ ಮಾಣಿಕ. ಬೆಂಕೊಂದುಂಡು ಬಂಡೆರೆ ಪವನೊಡು ನಾಡೋಜ ಶಂಕರ ಸೂರ್ಯಕಾಂತ್ ಸುವರ್ಣ, ಚೇರ್ಮನ್ ಭಾರತ್ ಕೋಆಪರೇಟಿವ್ ಬ್ಯಾಂಕ್ ಮುಂಬೈ. ರೈಸೊಂದುಂಡು ಪೊರ್ಲುದಲೇಸು ಎಸಿ ಬಂಡಾರ್ಲೆಗೆ ಸಮಾಜ ಸೇವಾ ಮಾಣಿಕ. ಒಂದು ತುಳುನಾಡದ ಜಾತ್ರೆ, ತುಳುಕೂಟದ ಗೌಜಿದ ಜಾತ್ರೆ, ಪೂನದ ತುಳುನಾಡ ಜಾತ್ರೆ, ಒಂದು ಪೂನದ ತುಳುನಾಡ ಜಾತ್ರೆ. ಮರಾಠ ರಾಜ್ಯದ ಧರ್ಮದ ಮಣ್ಣುಡು ಗೌಜಿದ ತುಳುವೆರೆ ಜಾತ್ರೆ, ಪೂನಡ ತುಳುವೆರೆ ಜಾತ್ರೆ, ತುಳುಕೂಟದ ಪರ್ಬೋದ ಜಾತ್ರೆ. ಓಹೋ ಅಖಿಲ ಭಾರತ ತುಳು ಒಕ್ಕೂಟದ ಗುರ್ಕಾರ್ ಎಸಿ ಬಂಡಾರ್ಲು. ಎಸಿ ಬಂಡಾರ್ಲೆಗೆ ಸಮಾಜ ಸೇವಾ ಮಾಣಿಕ ಪನ್ಪಿನಂಚಿನ ಬಿರುದು. ಡಾಕ್ಟರ್ ಸುಧಾಕರ ಶೆಟ್ಟಿ. ಏ
ಡಾಕ್ಟರ್ ಸುಧಾಕರ್ ಶೆಟ್ಟಿ. ಮಹನೀಯರೇ, ಪುಣ್ಯಭೂಮಿ ಪುಣೆಡ್ ಭೂಮಿದ ಬೊಲ್ಪು ತೂಯಿನ ಈರು ಪ್ರಖ್ಯಾತ ಜೋಕುಲ್ನ ತಜ್ಞರು. ವೈದ್ಯಕೀಯ ಕ್ಷೇತ್ರಡು ಕರಿನ 35 ವರ್ಷೋಡ್ದಿಂಚಿ ಜವಾಬ್ದಾರಿಯುತವಾದ ಬಾರಿ ಮೋಕೆಡ್ ಜನಕಲಿನ ಸೇವೆ ಮಲ್ತೊಂದಿಪ್ಪುನ ಇರೆನ ಸರಳ ಸಜ್ಜನ ವ್ಯಕ್ತಿತ್ವ ಜನಕಲಿನ ವಿಶ್ವಾಸಗೂ ಕಾರಣ ಆತಂಡು. ತನ್ನ ಊರು ಮೂಡುಬಿದಿರೆಡ ಬಡ ಜೋಕುಲಿನ ಸೇವೆಗಾದ ಕಟೀಲು ಸಂಚಾರಿ ಕ್ಲಿನಿಕ್ ಸ್ಥಾಪನೆ ಮಲ್ದರು. ಕೊರೋನಾದ ಸಮಯಡ್ ತುಳುನಾಡ ಜನಕ್ಲೆಗ್ ಈರ್ ಮಲ್ತಿನ ಸೇವೆ ಲೋಕ ಮೆಚ್ಚಿನವು. ಪುಣೆ ತುಳುಕೂಟದ ರಜತ ಸಂಭ್ರಮ ತುಳುನಾಡ ಜಾತ್ರೆದಾನಿ ಭಿನ್ನೆರೆಷ್ಟಿರನ ದುಂಬುದಿಕ್ಕಡು ಇರೆನ ಸಾಧನೆನು ಮೆಚ್ಚಿದು ಇರೆಗ್ ಅರ್ಪಣೆ ಮಲ್ಪುನ ಬಿರುದು ಬೊಕ ಪ್ರಶಸ್ತಿ ಅವುವೇ ತುಳುನಾಡ ಧನ್ವಂತರಿ. ಡಾಕ್ಟರ್ ಡೇವಿಡ್ ಫ್ರಾಂಕ್ ಫೆರ್ನಾಂಡಿಸ್ ಆರ್ ಮರಾಠ ರಾಜ್ಯದ ಡಾಕ್ಟರ್ ಸುಧಾಕರ್ ಶೆಟ್ಟಿಗೆ ತುಳುನಾಡ ಧನ್ವಂತರಿ ಬಿರುದು ಕೊಡ್ತಾರೆ. ತುಳುನಾಡು ತುಳುವೆರೆ ಜಾತ್ರೆ, ತುಳುಕೂಟದ ಪರ್ಬದ ಜಾತ್ರೆ. ಮರಾಠ ರಾಜ್ಯದ ಧರ್ಮದ ಮಣ್ಣಡು ಕೌಚಿದ ತುಳುವೆರೆ ಜಾತ್ರೆ. ಬೊಳ್ಳಿ ಪರ್ಬದ ಜಾತ್ರೆ, ತುಳುನಾಡದ ಇಸ್ರೋದ ಜಾತ್ರೆ. ಡಾಕ್ಟರ್ ಸುಧಾಕರ್ ಶೆಟ್ಟರಿಗೆ ತುಳುನಾಡ ಧನ್ವಂತರಿ ಪ್ರಶಸ್ತಿ ಪ್ರದಾನ. ಮೊಳಹಳ್ಳಿ ಬಾಲಕೃಷ್ಣ ಹೆಗಡೆ ಮರಣೋತ್ತರ ಪ್ರಶಸ್ತಿನ ಅರ್ನ ಧರ್ಮಪತ್ನಿ ಶಶಿ ಬಾಲಕೃಷ್ಣ ಹೆಗಡೆ ಆರ್ ಸ್ವೀಕಾರ ಮಲ್ಪರೆ ಬರೋಡೊಂದು ಪ್ರೀತಿಪೂರ್ವಕವಾದ ವಿನಂತಿ ಮಲ್ತೊಂದುಲ್ಲ. ಮೊಳಹಳ್ಳಿ ಬಾಲಕೃಷ್ಣ ಹೆಗಡೆ ಅರ್ನ ಸುಪುತ್ರೆ ಆದರ್ಶ್ ಹೆಗಡೆ. ಮೊಳಹಳ್ಳಿ ಬಾಲಕೃಷ್ಣ ಹೆಗಡೆ ಪುಣೆದ ತುಳುನಾಡದ ಜನಕಲ್ನ ಪ್ರೀತಿದ ಬಾಲನ್ನೇ ಪಂಡದು ಪುದರ್ನ ಪಡೆಯಿನಾರು ಕರಿದು ಪೋಯಿನ ಮೊಳಹಳ್ಳಿ ಬಾಲಕೃಷ್ಣ ಹೆಗಡೆರು ದೇವರನ ಪಾದ ಸಂಧ್ಯಡನ್ನಲ ಈರಿನ ತುಳುವೆರನ ಸಮಾಜಗೂ ಈರ್ ಕೊರನ ಸೇವೆ ಈರೇನ ಜನಕುಲು ಏಪಲ ಮರಪೆರೆ ಸಾಧ್ಯಜ್ಜಿ. ದಾನ ಧರ್ಮ ಧಾರ್ಮಿಕ ಕ್ಷೇತ್ರ ಅಂಚನೆ ಸಾಮಾಜಿಕ ಕ್ಷೇತ್ರಡು ನಿಸ್ವಾರ್ಥವಾಯಿನ ಚೆತ್ನ ಸೇವೆನ ಸಲ್ಲೈಸೈನ ಚೆತ್ನ ಇರೆಗೆ ಈ ಭೂಮಿಡಿ ಏಪಲ ಈರ್ನ ಪುದರ್ ಶಾಶ್ವತವಾದುಂಡು. ಈರು ಮಲ್ತಿನ ಈ ಸೇವೆಗೆ ಗುರುತಿಸದು ಮರಣೋತ್ತರವಾದ ಪುಣೆ ತುಳುಕೋಟ ಬೊಲ್ಲಿ ಪರ್ಬ ಬೊಕ್ಕ ತುಳುನಾಡ ಜಾತ್ರೆದ ಈ ಸಂದರ್ಭಡು ತನ್ನ ಮಧ್ಯಡು ಇರೆಗೆ ತುಳುನಾಡದ ಸೇವಾ ಬೊಲ್ಲಿ ಪನ್ಪಿನ ಬಿರುದು ಬೊಕ್ಕ ಪ್ರಶಸ್ತಿನ ಕೊಡ್ದು ಎಂಗಳು ಗೌರವಿಸ ಒಂದಿಲ್ಲ. ಡಾಕ್ಟರ್ ಧರಣಿ ದೇವಿ ಮಾಲಗತ್ತಿ ಆರ್ ಮೊಳಹಳ್ಳಿ ಬಾಲಕೃಷ್ಣ ಹೆಗಡೆ ಮರಣೋತ್ತರ ಪ್ರಶಸ್ತಿನ ಅರ್ನ ಧರ್ಮಪತ್ನಿ ಶಶಿ ಬಾಲಕೃಷ್ಣ ಹೆಗಡೆ ಅರಿಗೆ ಡಾಕ್ಟರ್ ಕೆ ಧರಣಿ ದೇವಿ ಮಾಲಗತ್ತಿ ಯಾರು ಕೊರೊಂದುಲ್ಲೇರೆ. దయమల్త ద్వారా అతిథులు
ಒಂಜಿ ಭಾವಚಿತ್ರ ಗಾತ್ರ ಸಹಕಾರ ಕೊರಡೊಂದಕ್ಕೆ ಏನೊಂದುಲ್ಲ ಒಂದು ಸಾಧಕ ಸನ್ಮಾನ ತುಳುನಾಡ ಸೇವಾ ಭಗೀರಥ ತುಳುನಾಡ ಪಚ್ಚಸಿರಿ ಯಕ್ಷ ಸೇವಾ ಮಾಣಿಕ ತುಳುನಾಡ ವಿದ್ಯಾರತ್ನ ತುಳುನಾಡ ಧನ್ವಂತರಿ ಸಮಾಜ ಸೇವಾ ಮಾಣಿಕ ಇಂಚಿನ ಪ್ರೀತಿ ಗೌರವಪೂರ್ವಕವಾದ ಈ ತಮ್ಮನ ಬಲ್ಮನ ತುಳುಕೂಟ ಪುಣೆ ಒಳ್ಳಿ ಪರ್ಬದ ಸಂಭ್ರಮದಲ್ಲಿ ಹೆಸರು ಸನ್ಮಾನಿತಿರುವಂಜಿ 2 ನಿಮಿಷ ಅಂಚನೆ ಒಂತೋಡು ಅವರ ಫೋಟೋ ದೆಪ್ಪಲೆ ಒಂಜಿ ಫೋಟೋ ದೆಪ್ಪಲೆ ಸನ್ಮಾನಿತರ ಒಂಜಿ ಫೋಟೋ ಸಲ್ಮೇಲ್ ಹಾಜಬೇರೆ ಒಂಜಿ 2 ಪಾತರೇರು ಪಾತೆರಡು ಬಲೆ ಹಾಜಬೇರೆನೆ ಕುಡ್ಲದ ಸ್ಟೇಟ್ ಬ್ಯಾಂಕ್ ದಲ್ಪ ಆರು ಚಿತ್ತು ಪುಲಿ ಮಾರುನ ಆ ದೃಶ್ಯ ಇತ್ತೆಲ ನಂಗೆ ನೆಂಪು ಆಪುಂಡು ಒಂಜಿ ಸಾಧಕೆ ವಾರೀತಿಡೆ ರಾಷ್ಟ್ರೀಯ ಮಟ್ಟದ ಒಂಜಿ ಪುದಾರ್ ಕೀರ್ತಿನೆ ನಮ್ಮ ತುಳುನಾಡಿಗೆ ಕೊನಬರೋಲಿ ಪನ್ಪಿನ ತೋಜಾದು ಕೊಡ್ತಿನ ಅಕ್ಷರ ಸಂತೆ ಹಾಜ ಬೇರೆ ಸನ್ಮಾನಿತರನ ಪರವಾದ ಒಂಜಿ 2 ಪಾತೆರ ಬೆಳ್ಳಿ ಹಬ್ಬ 25 ನಡೆಸಿದ ಬೆಳ್ಳಿ ಹಬ್ಬ ಆಚರಣೆ ತುಳುನಾಡುದ ತುಳುಕೂಟ ಪೂಣ ಅಧ್ಯಕ್ಷರಿ ಸದಸ್ಯರಿ ಯಾನು ದೇವಡ ನಟಂದಲ್ಲ ಒಂಜಿ ಬಡವಾಗಿ ಇಣಿತ ಅರೆಕಲ ಮಣ್ಣು 850 ಕಿಲೋಮೀಟರ್ ದೂರದ ಕೊಣಂದು ಅರೆಕಲ ಆಜ್ಯ ಬಂದು ತಂದು ತುಳುಕೂಟ ಈ ಬಳ್ಳಿ ಪರ್ಬ ಪೂನಾಡು ಬಳ್ಳಿ ಪರ್ಬ ಅಂತನ ಪೂಜ್ಯ ಸ್ವಾಮಿ ಒಡಿಯೂರು ಸ್ವಾಮಿ ಮಾತಾ ಏದಿಕೆರೆ ಪುಣ ಗಣ್ಯಾತಿಗೆರೆ ಕಟೀಲು ಸ್ವಾಮಿ ಏದಿಕೆ ಪಂಪುಣ ಇನಿತ ತುಳುಕೂಟ ಬಳ್ಳಿ ಪರ್ಬದ ಪೂರ್ಣದ ಮಣ್ಣಡು ದಕ್ಷಿಣ ಕರ್ನಾಟಕದ ಮೂಲೆಯದ್ದು ಬರ್ತದೆ ಈ ದಕ್ಷಿಣ ಕನ್ನಡ ಬರ್ತದೆ ಈ ಬಳ್ಳಿಕೂಟದ ಪೂರ್ಣದ ಮಣ್ಣಡು ಆಚರಣೆ ಮಲ್ಪುನ ಅಧ್ಯಕ್ಷರಿ ಸದಸ್ಯರು ಯಾನು ದೇವರ ನಟಂದಲ್ಲ ಒಂಜಿ ಬಡವಾಗಿ 750 ಕಿಲೋಮೀಟರ್ ದೂರದ ಈ ಮಣ್ಣು ಪಂಡದ ಈ ಅಧ್ಯಕ್ಷರಿ ಸರ್ವ ಸದಸ್ಯರು ಯಾನು ದೇವರ ನಟಂದಲ್ಲ ದಾನನ್ನು ಪಂಡ ಯಾನು ಬಡವಾದಿ ಪುಟ್ಟದು ಯಾನು 55 ಅಚ್ಚಪಸ್ತದ್ದು 70 ವರ್ಷದ 65 70 ವರ್ಷ ಆದು ಪಂಡು ಅಂಡ ಯಾನು ವಿದ್ಯಾಭ್ಯಾಸ ಇದ್ದೇನೆ ನಮ್ಮ ಬಸ್ ಸ್ಟ್ಯಾಂಡ್ ಒಂಜಿ ಕೂಡ ವಾರಜಿ ಮಾಡಿದ ದಿನದ 70 ಜನಗೆ ಎಂಕ ವಿದ್ಯಾಭ್ಯಾಸ ಇದ್ದಾಂಡು ಅಂಡ ಇನಿತ ಒಂಜಿ ಈ ಬೊಳ್ಳಿ ಪರ್ಬದ 25 ವರ್ಷ ಪೂರ್ಣದ ಮಣ್ಣಡು ಯಾನನ್ನು ಪೂರಾ ಈ ಕೊಣಂತನ ಜನ
ಸಂದರ್ಭಡು ಯಾನ್ ದೇವರ ನಟನ ಇಂಚಿನೊಂದು ಅವಕಾಶ ಹೆಂಗೆ ಕೊರಿಯರತ್ತ ಬಂಡದ ಬೂಣದ ಮಣ್ಣಡು ಕೊರಿಯರತ್ತ ಈ ತುಳುಕೂಟ ಅಧ್ಯಕ್ಷರೇ ಸರಸ್ವತಿಗೆ ದೇವರ ನಟಂದುಲ್ಲ ದೇವರ ಸುಖ ಸಂಪತ್ತು ಕೊರಡು ಬಂಡ ನಟಂದು ಬೊಕ್ಕ ಒಂಜಿ ಯಾನ್ ಪಣ್ಯರ ಒಳ್ಳೆ ಯಾನೊಂಜಿ ಬಡಪಾದ ಪುಟ್ಟದು 2020 ಸರ್ಕಾರಿ ಸಾಲನ ಈಟಿ ಪರಿದರೆ 28 ಜೋಕುಲಲ್ಲಿ ಮಾಲ್ಪಾಳ್ತಾರೆ 2004 ಸೆಪ್ಟೆಂಬರ್ 14 ಎನ್ನನ್ನು ವಸಂತಿಕಾಂತ ಒಂದು ಪತ್ರಿಕೆ ಕನ್ನಡ ಪತ್ರಿಕೆ ಬರೆಯಂడి ಕಿತ್ತಲೆ ಬುಟ್ಟಿಯಲ್ಲಿ ಅರ್ಲಿದಾಗ ಸಂಡು ಅಂಡ್ എനിക്ക് ಐದಾದ ಈ ದೇಶದ ಪ್ರಧಾನಮಂತ್ರಿ ಪದ್ಮಶ್ರೀ ಎಂಕ್ ಕೊರಿಯರೆ ಅಂಡ 2017 ರಾಷ್ಟ್ರಪತಿ ಪದ್ಮಶ್ರೀ ಕೊರೋಣ ಅಂಡ್ ಒಂಜಿ ಪಣಿಯರ ಒಲ್ಲ 2014 ಇಸ್ವಿ ಒಂಜಿ ಸಾಮಾನ್ಯ ಮನುಷ್ಯ ಅರೆಕಲ ಅಜಮಯ್ಯನನ್ನು ತೋತುಜ್ಜರು ಪೂಜ್ಯ ಸ್ವಾಮಿಶಾಲು 2014 ತುಳುನಾಡು ಮನ್ನಡು ತುಳುಕೂಟದ ಪ್ರಧಾನ ಪತ್ರ ಪೂಜ್ಯ ಸ್ವಾಮಿಲಿ ಒಡಿಯೂರು ಸ್ವಾಮಿಯನ್ನ ನಮನಂದ ಸ್ಥಾನಲ್ಲ ಆನ ಬಂಡ ಎಂಕ್ ಎನ್ನ ಸಾಲಿಗೆ ಸಹಾಯ ಮಾಡ್ತದೆ ಎಣ್ಣ ಬಂಜಿ ತಿಂಜಾರ ಅವಕಾಶ ಕೊಡ್ದು ಎಣ್ಣ ಆರ ಎಣ್ಣ ಕೆಕಿಲಿಗೆ ಒಂಜಿ ಪದಕ ಪಾಡ್ದೆ ಬಂಗಾರದ ಪದಕ ಅವು ಪಂಡ ಎಂಕ್ಲ ಧರ್ಮ ಬಿಸ್ಮಿಲ್ಲಾಹ್ ರಹಮಾನ್ ಬಾಣಿ ಪಂಡ್ಬಂದು ಪದಕ ಪಾಡಿ ಇಂದ 2014 5 ಪಕ್ಕ 2017 ಅನುಭವ ಡುಬೈಲ ಕತ್ತಾರಿಲ ಒಂಜಿ ತುಳುಕೂಟೋಡು ಎಂಕ್ ಕತ್ತಾರು ಮೂಡಂಬೈಕಲ್ ಪಂಡ ಕೊಡ್ತೇರು ಅಂಡ್ ದೇಶದ ಪ್ರಧಾನಮಂತ್ರಿ 2013 ರಾಜ್ಯೋತ್ಸವ ಕೊರಿಯೆ ಕರ್ನಾಟಕ ಸರ್ಕಾರ 2020 ದೇಶದ ಪ್ರಧಾನಮಂತ್ರಿ ರಾಷ್ಟ್ರಪತಿ ಒಂಜಿ ಅವಕಾಶ ಕೊರಿಯರ್ ಎಂಕ್ ಅಂಡ ಇಂಚಿ ದಾನಂದ ಪಂಡುನ ಈ ಏದಿಕೇರಿ ಬೇತೆ ಎಂಕ್ ಸಹಾಯ ಮಲ್ತನ ಎತ್ತೆ ಜನ ಉಳ್ಳೇರು ಅಂಡ ಪುದಾರ್ ಪಣಿಯರ ಸಾಧ್ಯ ಜಂದನ ಈ ಪರಿಸ್ಥಿತಿ ಏನನ್ನ ಈ ಅರೆಕಲ ಮಣ್ಣನ್ನು ಕೊಣತದ್ದು ಈ ತುಳುನಾಡು ಬೊಂಬಾಯಿ ಜನ ತೋಜಿ ಅಂದನ ಜನಕ್ಕೆ ಈ ಒಂಜಿ ಅವಕಾಶ ಎಂಕ್ ಕೊರೋನಾ ಹಾಕಲಿ ಪೂರೇ ಏನು ಸೊನ್ನೆನ ಪಂಡೊಂದು ಏನ ದೂರನು ಕೊಣಿದೇರು ಎನ್ನ ಸ್ನೇಹಿತರು ರೋಹಿತ್ ಶೆಟ್ಟಿ ರಾತ್ರಿ ಮುಂಜಾನೆ 10 ಗಂಟೆ ಎನ್ನ ಊರಿಗೆ ಬರ್ತದೆ ಎನ್ನ ಲೆಪ್ಪಡಾಗ ಏನು ಬಂಜಿ ದಿಂಜಾದ ಪಂಡ ಎನ್ನ ಆರೋಗ್ಯ ಕಡಿಮೆ ಪುಂಡು 835 ಕಿಲೋಮೀಟರ್ ಎಂಚೆ ಬರಡು ಪಂಡ ಅಂಚಿನಂಜಿ ಪರಿಸ್ಥಿತಿ ರೋಹಿತ್ ಶೆಟ್ಟಿ ಎನ್ನ ಲೆತ್ತಂಬತ್ತದು ಈ ವೇದಿಕೆಯಲ್ಲಿ ಎಂಚಿನಂಜಿ ಅವಕಾಶ ಕೊನೆಗೆ ರೋಹಿತ್ ಶೆಟ್ಟಿ ಅವ್ರನ್ನ ಕುಟುಂಬಗೂ ದೇವರು ಸುಖ ಸಂಪತ್ತು ಕೊರಡು ಸರ್ವ ಸದಸ್ಯರು ಯಾರ ಕೊಯ್ಸೋರು ಅವನ ಪಂಡ ಇನಿ ಉಡುಪಿ ಎಮ್ಮ ಮಲ್ಲ ಮಾಲಿಕೆಯರು ಉಳ್ಳ್ಯಾರು ಎಂಕ್ಲ ಊರು ಒಂಜಿ ಸಂಕ ಕಟ್ಟಿನ ಒಂಜಿ ಮಾಲಿಕೆಯರು ಈಟಿ ಕಾದಾರ್ನಾರ ಸೇತರೋಡು ಮಲ್ಲ ಓಡ ಉಡುಪಿ MLA ಉಳ್ಳೇರು ಬೆತ್ತ ಉಳ್ಳರು ಅಂಡ ಒಂಜಿ ಯಾನು ಕೈ ಜೋಡ ಎಂಕಿನ ಅರೆಕಲ ಗ್ರಾಮ ರಡ್ಡು ಸರ್ಕಾರಿ ಶಾಲೆಗೆ ರಡ್ಡು ಬಿಲ್ಡಿಂಗ್ ಯಾನು ಆರ್ನ ಕೈನೇ ಒಡಂದುಳ್ಳೆ ದಾಯ್ ಪಂಡ ಆರೊಂಜಿ ಸಂಕ ಕಟ್ಟದು ಎಂಕ್ಲೆಗೆ 1 ಕೋಟಿ ರೂಪಾಯಿದೊಂಜಿ ಡಾಕ್ಟ್ರು ವೈದ್ಯಕೀಯ ಸಿಪ್ಪರಗಳು ಜಿ ಶಂಕರ್ ಸರ್ ಯಾನ್ ದಾಯ ಪಂಡ್ಪು ಒಂಜಿ ಬಡವ್ಯಾದ ಯಾನ್ ಪರಿದನ್ನ ಸೇತ್ರ ಪುಟ್ಟದು 72 ಯಾನ್ ಒಕ್ಕೇಲಕ್ಲ ಭೂಮಿ ಪುಟ್ಟದು 20 ಯಾನ್ ಸಮಿ ಯಾನ್ ಒಕ್ಕೇಲಕ್ಲ ಭೂಮಿ ಪುಟ್ಟದು ಯಾನ್ 1 ರೂಪಾಯಿ ಬೆಲೆ ಇಜ್ಜಂದ ನಾನು ಎನ್ನ ಅಪ್ಪೆ ನಟಿ ಬೋಡ್ತು ನಮ್ಮೇರು ಓಡಪೋಯ್ತು ಎಂಕ್ ಇದ್ದೇ ಬೇಸ ಇಜ್ಜಾಂಡು ಇನಿಕ್ಲೆ ಆಂಡ್ ಡಿಕ್ಲೇಷನ್ ಕೊಡ್ತೀವಿ ಎನ್ನ ಮಾಜಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರು ಅಪ್ಪಗ 2020 ಒಂಜಿ ಸರ್ಕಾರಿ ಶಾಲೆ ಮಲ್ಪನಾಗ ಅರ್ಲ ಎಂಕ್ ಸಹಾಯ ಕೊಡ್ತಾನೆ ಹಿಂಗೆ ನೆಂಪು ಅಪ್ಪನ ಏದಿಕೊಡು 70-80 ವರ್ಷ AC ಬಂಡಾಲ್ ಅರ್ನ ತುಳುನಾಡು ಬಲ್ಪು ಎನ್ನ ಬಡವರನ್ನೆಲ್ಲ ಅರೆಕಲ ಆಜ್ಯ ಬಣ್ಣ ತುಳುನಾಡು ಪಠ್ಯ ಪುಸ್ತಕಗಳು ಸೇರ್ಪಣೆ ಇಂಕ ನೆನಪು ಬರ್ಪುಂಡು ನೆನಪು ಅಂಡ ಇನಿತ್ತ ಒಂಜಿ ಸುಂದರವಾದ ಏದಿಕೆ ಎಂಕ ಇಂಚಿ ಅವಕಾಶ ಕೊಂಡ 105 ವರ್ಷದ ಅಮ್ಮೇರ್ನ ವರ್ಷದ ಆಚರಣೆ ಮಲ್ಪನಾಗ ಎಂಕ ಸಹಾಯ ಮಾಡ್ತದ ಎಂಡ್ ಉಡ್ದನ ಜನ ಯಾರು ಇದ್ದೇರು ಹೇಳೋಕಲ ಪೋರೇರು ಬಂಟೋಳದ ಒಂಜಿ ನೇದಾರರು ಒಳ್ಳೆಯರು ಅಂಡ ಇಂಚಿನ ಪಣೆರ ಅಂಡ ದೇಹ ಉಂಡು ಹಿಂಗೆ ಸಹಾಯ ಕೊಡ್ತಾನೆ ಸರ್ವ ಸದಸ್ಯರು ಏನು ದೇವರ ನಟಂದು ಸುಖ ಸಂಪತ್ತು ಕೊರ ಬಣ್ಣ ಏನ ಈ ಕುಟುಂಬದ ಲೆತ್ತನೆಗೆ ಈ ಮಣ್ಣಲ್ಲಿ ಲೆತ್ತನೆ ಅರೆಕಲ ಆಜೆ ಬಂತಂದ್ರೆ ಆಕಲೆ ದೇವರ ಸುಖ ಸಂಪತ್ತು ನೆಮ್ಮದಿ ಕೊರ ನಮಸ್ಕಾರ ಧನ್ಯವಾದ ಒಂದು ಹಾಜ ಬೇರ್ನ ಪಾತ್ರ ಕೇಂಡ ತಾಟಿ ಆಯ್ ಜರಿಗೆ ಸೊಲ್ಮೇಲು ಬಂದಲೆ ಯಕ್ಷಗಾನ ಕಲಾರಂಗದ ಕಾರ್ಯದರ್ಶಿ ಮುರುಳಿ ಕಡೆಕಾರ್ ರಡ್ಡು ಪಾತೆರ ಪೊರ್ತು ಅಮೂಲ್ಯ
ಪಾತ್ರ ಮಸ್ಸೆ ಉಂಡು ಅಂಡ ವೇದಿಕೆದ ಗಣ್ಯರ್ನ ಸಮಯ ಬಹಳ ಅಮೂಲ್ಯ ರೆಡ್ಡೆ ಪಾತ್ರ ಪೂಜ್ಯ ಸ್ವಾಮಿಲೆಗ್ ಅಸ್ರಣ್ಯರೆಗ್ ವೇದಿಕೆಡೊಪ್ಪನ ಡಾಕ್ಟರ್ ಜಿ ಶಂಕರ್ ಬೊಕ್ಕ ಶಾಸಕರೇ ಪೂರಗಳ ಹೊಂದಿಸಂತು ಒರಿ ಗುರುಕು ಸಂತೃಪ್ತಿದ ಕ್ಷಣ ಓವು ಪಂಡ ತನ್ನ ಶಿಷ್ಯೆ ಕಲ್ತದು ಊರು ಬಿಡ್ದು ಬೊಕೊಂಜಿ ಊರು ಪೋದು ಅಲ್ಲಿ ಸಾವಿರಾರು ಮಂಜಿದ ಪ್ರೀತಿ ವಿಶ್ವಾಸವನ್ನು ಗಳಿಸದು ಅಡೆಗೆ ತನ್ನ ಗುರುನು ಲೆಪ್ಪಡದು ಆಯಗೊಂಜಿ ಗೌರವ ಕೊರನಾಗ ಆ ಗುರುಕು ತಿಕ್ಕುನ ಖುಷಿ ಉಂಡತ ಸಂತೃಪ್ತಿ ಉಂಡತ ಅವೇನು ಅವು ಬೊಕ್ಕ ವೃತ್ತಿಗಳ ತಿಕ್ಕುಚ್ಚಿ ಒಂದು ಟೀಚರ್ಸ್ ಆಯ್ನಾಗ ಮಾತ್ರ ಅವಳ ಪ್ರಾಥಮಿಕ ಬೊಕ್ಕ ಹೈಸ್ಕೂಲ್ ಟೀಚರ್ಗೆ ಮಾತ್ರ ಈ ಸೌಭಾಗ್ಯ ತಿಕ್ಕೊಂಡು ಆ ಒಂಜಿ ಸಂತೃಪ್ತಿ ಕ್ಷಣಟ್ಟು ಏನಿಲ್ಲ ಗೊತ್ತುಂಡು ಜಿ ಶಂಕರ್ಗೆ ಯಶ್ಪಾಲ್ರಿಗೆ ಪುರ ಯಾನು ಸನ್ಮಾನ ಪುರ ಹೆಚ್ಚು ಪೋಪುಜಿ ಜಯಕರ್ ಶೆಟ್ರೆ ಪುರ ಆಂಡ ಪ್ರವೀಣ್ ಶೆಟ್ರನ ಒತ್ತ ಎಂಚ ಪಂಡ ಅವೇನಂಗೆ ಮೀರ್ರೆಗೆ ಆತಜಿ ನೀವು ನಿಜವಾಗ ಬರ್ಪಿನ ಸ್ಥಿತಿ ಇತ್ತಿಜ್ಜಿ ಪ್ರವೀಣ್ ಶೆಟ್ರು ದಿನೇಶ್ ಶೆಟ್ರು ರೋಹಿತ್ ಶೆಟ್ರು ಉಡುಪಿಗೆ ಬತ್ತದು ಇದು ಪ್ರತಿಯೊಬ್ಬರನ್ನ ಇಲ್ಲಗೆ ಬತ್ತದು ಆಗಲ್ಲ ನಾವು ಒತ್ತಾಸೆ ತೂನಾಗ ಹೃದಯ ತುಂಬ ಬತ್ತದು ಯಾನ್ಲ ಒಂಜಿ ಸಂಘಟಕ್ಕೆ ಅಂಡ ಈತು ಒತ್ತಾಸೆಡಿ ಯಾರೆಲ್ಲ ಸನ್ಮಾನ ಮಲ್ಪುಜ್ಜಾನ್ ಈತು ಪ್ರೀತಿಡಿ ಈ ಸಂಘಟನೆಯನ್ನು ಕಟ್ಟದು ಈತು ವಿಜೃಂಭಣೆ ಈ ಕಾರ್ಯಕ್ರಮ ಮಲ್ತೊಂದಿಲ್ಲೇರು ಯಾನು ಧನ್ಯನೇ ಎಂಗೆ ಮಸ್ತ್ ಖುಷಿ ಅಂಡ್ ಬೊಕ್ಕರ ದೆಗಂಡ ಎಂಗಳ ಕರಾವಳಿ ಕರ್ನಾಟಕ ಈತು ಬೆರವಳುಂದಾಂಡ ಪೂಣ ಬೊಕ್ಕ ಬೊಂಬಾಯಿದ ತುಳುವೆರ್ನ ಕೊಡುಗೆ ಬಹಳ ಮುಖ್ಯ ಉಂಟು ಪ್ರವೀಣ್ ಶೆಟ್ಟಿ ಇತ್ತೆಲ್ಲ ಸಮೇತ ಊರುಡು ದೇವಸ್ಥಾನಡು ಉತ್ಸವ ಅಂಡ ಕೋಲ ಅಂಡ ಅಥವಾ ನಾಗ ತಂಬಿಲ ಅಂಡ ಸ್ಕೂಲ್ ಡ್ಯಾ ಅಂಡ ಪೂನಡ್ದು ಬಲ್ತು ಬರ್ಪೇರು ಈ ಆ ಒಂದು ಸಂಪರ್ಕ ಹೊಂದಿರು ಅವು ಮಣ್ಣದ ಮಿತ್ತದ ಯಾರ ಇತ್ತಿನ ಪ್ರೀತಿ ಬೊಕರ ಇಂಚಿತ್ತಿನ ಪ್ರವೀಣ್ ಶೆಟ್ರ್ ಮೂಲು ಸಾವಿರಾರು ಜನ ಉಳ್ಳೇರು ಆ ಪೂರ ಊರದ ಸಾಧಕರಿಗೆ ಒಂದನೆ ಮಲ್ತತ್ತು ಎಂಕೊಂಜ್ ಏನನ್ನು ಗುರುತಿಸನೇಕ ಬೊಕರ ಇಡೀ ಸಂಘಟಕರಿಗೆ ಒಂದನೆ ಮಲ್ತದ್ದು ಎನ್ನ ಪಾತ್ರ ಮುಗ್ಪವೆ ನಮಸ್ಕಾರ ಬಂದರೆ ವೇದಿಕೆದ ಪುದರ್ ನಂಗೆ ಗೊತ್ತುಂಡು ಆ ವೇದಿಕೆದ ಪುದರ್ದ ವ್ಯಕ್ತಿಯೇ ನಮ್ಮ ಎದುರುಳ್ಳೇರು ಆರೊಂಜಿ ಶಕ್ತಿ ನಂಗಿತ್ತು ನಮ್ಮ ತುಳುನಾಡಿಗೆ ಡಾಕ್ಟರ್ ಜಿ ಶಂಕರ್ ನಾಡೋಜ ಪಂಪಿನ ಪುದರ್ಲಾರ್ನ ಒಟ್ಟಿಗೆನೇ ಉಂಡು ಅರೇನೊಂಜಿ ಗೌರವ ಮಲ್ಪರೆ ಬೊಳ್ಳಿ ಪರ್ಬ ಸಮಿತಿದಕುಲು ಉಚ್ಚಿಲ ದಸರಾ ಪಂಪಿನವು ಇತ್ತೆ ಉಡುಪಿ ಜಿಲ್ಲೆದ ನಮ್ಮ ಮೈಸೂರು ದಸರಾ ಗೊತ್ತುಂಡು ನಂಗೆ ಮಡಿಕೇರಿ ದಸರಾ ಐದು ಪಕ್ಕ ಮಂಗಳೂರು ದಸರಾ ಇತ್ತೆ ಉಚ್ಚಿಲ ದಸರಾ ಉಡುಪಿ ಜಿಲ್ಲೆದ ಆ ದಸರಾ ವೈಭವನ ಉಚ್ಚಿಲ ಮಹಾಲಕ್ಷ್ಮಿ ಕ್ಷೇತ್ರಡ ಆರತೋಜಾ ಒಂದುಲ್ಲೇರಿ ಪಡ್ಡಾಯಿ ಕಡಲ ಬರೀಟ್ ನವದುರ್ಗೆನಕುಲು ಏಕ ಕಾಲಡು ಆ ಸಮುದ್ರಡ್ ವಿಸರ್ಜನೆ ಆಪುನ ಅದ್ಭುತವಾಯಿನ ಒಂಜಿ ದೃಶ್ಯನ ತೋಜಾವುನಂಚಿನ ಒಂಜಿ ಪರಿಕಲ್ಪನೆನೇ ಅರ್ನ ಅದ್ಭುತ ಅರ್ನ ಸಾಮಾಜಿಕ ಸೇವಾ ಚಟುವಟಿಕೆಲು ಐತ ಒಟ್ಟಿಗೆ ಧಾರ್ಮಿಕ ಕ್ಷೇತ್ರಡ್ ಉಚ್ಚಿಲ ಮಹಾಲಕ್ಷ್ಮಿ ಕ್ಷೇತ್ರನೇ ಒಂಜಿ ಮಾದರಿ ಶ್ರದ್ಧಾ ಕೇಂದ್ರವಾದ ಬುಲೆಪಾಯಿನ ಅರ್ನ ಸಾಧನೆ ಅರ್ನ ಬಾಲ್ಯ ಜೀವನನ ಆರು ಮದಪಂದೆ ಆನಿದ ಕಷ್ಟ ಜೀವನನ ನೆನಪುಡಿದಿ ಒಂದು ಅರ್ನ ಟ್ರಸ್ಟ್ದ ಮೂಲಕ ಆರು ಮಲ್ತೊಂದು ಪುನಂಚಿನ ಸೇವಾ ಚಟುವಟಿಕೆಲು ಮಾತೆರೆಗ್ಲ ಮಾದರಿ ಡಾಕ್ಟರ್ ನಾಡೋಜ ಜಿ ಶಂಕರ್ ಅರ್ನ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಅರೆಗೆ ಗೌರವ ಡಾಕ್ಟರೇಟ್ ಕೊಡ್ತಾರೆ ನಾಡೋಜ ಶಂಕರ ವೇದಿಕೆ ಮೆನ್ಕೊಂದುಂಡು ಬಂಟೆರೆ ಭವನೊಡು ನಾಡೋಜ ಶಂಕರ ವೇದಿಕೆ ರೈಸೊಂದುಂಡು ಪೊರ್ಲುದ ಲೇಸು ಗುರುಕುಲೆ ಪಾತೆರ ಮೂಲಿಕೆ ಮೆನ್ಕೊಂದುಂಡು ಬಂಟೆರೆ ಭವನೊಡು ನಾಡೋಜ ಶಂಕರ ವೇದಿಕೆ ರೈಸೊಂದುಂಡು ಪೊರ್ಲುದ ಲೇಸು ಗುರುಕುಲೆ ಪಾತೆರ ಮೂಲಿಕೆ ಒಂದು ತುಳುನಾಡದ ಜಾತ್ರೆ ತುಳುಕೂಟದ ಗೌಜಿದ ಜಾತ್ರೆ ಪೂನಡು ತುಳುನಾಡ ಜಾತ್ರೆ ಬೊಳ್ಳಿ ಪರ್ಬದ ಜಾತ್ರೆ ತುಳುನಾಡದ ಐಸ್ರದ ಜಾತ್ರೆ ಮರಾಠ ರಾಜ್ಯದ ಧರ್ಮದ ಮಣ್ಣುಡು ಗೌಜಿದ ತುಳುವೆರೆ ಜಾತ್ರೆ ಪೂನಡು ತುಳುವರ ಜಾತ್ರೆ ತುಳುಕೂಟದ ಪರ್ಬದ ಜಾತ್ರೆ ಮರಾಠ ರಾಜ್ಯದ ಧರ್ಮದ ಮಣ್ಣುಡು ಗೌಜಿದ ತುಳುವೆರೆ ಜಾತ್ರೆ ಬೊಳ್ಳಿ ಪರ್ಬದ ಜಾತ್ರೆ ತುಳುನಾಡ ಐಸ್ರದ ಜಾತ್ರೆ
ಡಾಕ್ಟರ್ ನಾಡೋಜ ಶಂಕರ್ ಅವರಿಗೆ ನಮ್ಮ ತುಳು ಎಲ್ಲ ಶಬ್ದಗಳು ಅರ್ಥವಾಗುವುದಿಲ್ಲ ಎನ್ನುವ ಕಾರಣಕ್ಕೆ ರೋಹಿತ್ ಶೆಟ್ಟಿಯವರು ಅವರ ಮಾತುಗಳನ್ನು ತುಳುವಿನಲ್ಲಿ ಅವರು ಕನ್ನಡದಲ್ಲಿ, ಅದೇ ರೀತಿ ಕೆಲವು ಕಾರ್ಯಕ್ರಮಗಳನ್ನು ನಾವು ಕನ್ನಡದಲ್ಲಿ ಇಟ್ಟದ್ದು. ಮುಂದೆ ಜಿ ಶಂಕರ್ ಅವರಿಂದ ನಾವೆಲ್ಲ ನಿರೀಕ್ಷೆ ಮಾಡುವ ಮಾತುಗಳು. ನನಗೆ ತುಳು ಮಾತಾಡ್ಲಿಕ್ಕೆ ಬರೋದಿಲ್ಲ, ಆದರೆ ತುಳು ಅರ್ಥ ಆಗ್ತದೆ ಅಂತೆ ಬರ್ಕೊಂಡು. ಎಲ್ರಿಗೂ ನಮಸ್ಕಾರ. ಈಗ ತುಳುನಾಡ ತುಳುಕೂಟ ಪುಣೆಯ 25ನೆಯ ಬೆಳ್ಳಿ ಹಬ್ಬದ ಈ ಸಂದರ್ಭದಲ್ಲಿ ಪರಮ ಪೂಜ್ಯ ಸ್ವಾಮೀಜಿಗಳಿಗೆ, ಅಸ್ರಂಡ್ರಿಗೆ, ಶಾಸಕರಾದ ಯಶ್ಪಾಲ್ ಸುವರ್ಣರಿಗೆ, ಅಧ್ಯಕ್ಷರು ಹಾಗೂ ಬಂಟರ ಸಂಘದ ಎಲ್ಲ ಪದಾಧಿಕಾರಿಗಳು, ಊರಿನಿಂದನೂ ಅನೇಕ ಅತಿಥಿಗಳು ಬಂದಿದ್ದಾರೆ, ಅವರಿಗೆಲ್ಲರಿಗೂ ನಾನು ಧನ್ಯವಾದಗಳನ್ನ ಹೇಳ್ತೇನೆ. ಯಾಕಂದರೆ ಈಗಾಗಲೇ ಸಾಕಷ್ಟು ಟೈಮ್ ಆಗಿದೆ. ಸ್ವಲ್ಪ ಹೆಚ್ಚಿಗೆ ಟೈಮ್ ನೀವು ಇಟ್ಕೋಬೇಕಾಗಿತ್ತು ಸಂಘಟಕರು. ಬೆಳಗ್ಗೆನೇ ಪ್ರಾರಂಭ ಮಾಡಬೇಕಾಗಿತ್ತು. ಒಂದು ಗಂಟೆ ಮೊದಲು ಮಾಡಿದರೆ ಸರಿ ಆಗ್ತಿತ್ತು. ಇನ್ನು ಮುಂದೆ ಆದರೂ ಮಾಡುವಾಗ ಸ್ವಲ್ಪ ಎಚ್ಚರಿಕೆಯಿಂದ ಟೈಮನ್ನು ಮೇಂಟೈನ್ ಮಾಡಿದರೆ ಒಳ್ಳೆಯದಾಗ್ತದೆ. ಆ ನಿಟ್ಟಿನಲ್ಲಿ ನಿಮಗೊಂದು ಕಿವಿ ಮಾತನ್ನು ಹೇಳ್ತಾ, ಜಗನ್ನಾಥ್ ಶೆಟ್ಟಿ ಇರ್ಬೋದು, ಗುಂಡು ಶೆಟ್ಟಿ ಇರ್ಬೋದು, ಸದಾನಂದ ಶೆಟ್ಟಿ ಇರ್ಬೋದು, ಈಗಿನ ಅಧ್ಯಕ್ಷರಾದ ಬಂಟ್ ಸಂಘದ ಅಧ್ಯಕ್ಷರಾದ ಸಂತೋಷ್ ಶೆಟ್ಟಿಯವರು, ತುಳುಕೂಟದ ದಿನೇಶ್ ಶೆಟ್ಟಿಯವರು, ಚಂದ್ರ ಶೆಟ್ಟಿಯವರು, ಪ್ರವೀಣ್ ಶೆಟ್ಟರು, ಇವತ್ತಿನ 25ನೇ ವರ್ಷದ ಅಧ್ಯಕ್ಷರಾದ ಪ್ರವೀಣ್ ಶೆಟ್ಟರು, ಎಲ್ಲ ಪತ್ರಕರ್ತ ಮಿತ್ರರು, ಇವರೆಲ್ಲರೂ ಈಗ ಹೆಸರು ಹೇಳಿದ್ನಲ್ಲ, ಇವರೆಲ್ಲರ ಒಂದು ಸಹಕಾರದಿಂದ ಈ ದೊಡ್ಡ ಒಂದು ಬಂಟರ ಭವನ ಇವತ್ತು ನಮ್ಮೆಲ್ಲರ ಮುಂದೆ ಎದ್ದು ನಿಂತಿದೆ. ನಮಗೊಂದು ಅದು ಒಂದು ಶಕ್ತಿ ಮತ್ತು ಒಂದು ಇದು ನಮಗೆ. ಯಾಕಂದರೆ ಇಲ್ಲಿ ಇಂಥ ಮಹಾರಾಷ್ಟ್ರದಲ್ಲಿ ಒಂದು ಬಂಟರ ಭವನ ಆಗಿದೆ ಅಂದರೆ ಅದರಷ್ಟು ಖುಷಿ ಮತ್ತೇನೂ ಇಲ್ಲ. ನಾವು ಎಲ್ಲಿದ್ದೀವಿ, ಏನು ಮಾಡ್ತೀವಿ, ಏನೂ ಗೊತ್ತಿಲ್ಲ ನಮಗೆ. ಆ ದೃಷ್ಟಿಯಲ್ಲಿ ಒಂದು ಒಳ್ಳೆಯ ಭವನವನ್ನು ಮಾಡಿದ್ದಾರೆ. ನಮ್ಮೆಲ್ಲ ಹಳೆ ಇವರು ಇವತ್ತು ಸದಾನಂದ ಶೆಟ್ಟಿ ಇಲ್ಲೇ ಇದ್ದಾರೆ. ಖಂಡಿತ ಅವರಿಗೆ ಎಲ್ಲ ಹಿರಿಯ ಜೀವಿಗಳಿಗೆ ನಮ್ಮ ವಂದನೆಗಳನ್ನ ಸೇಳ್ತಾ, ಈಗಾಗಲೇ ಹೇಳಿದರು, ನಾನು ಜಾಸ್ತಿ ಮಾತಾಡೋದಿಲ್ಲ, ನನಗೆ 5 ಗಂಟೆ ಫ್ಲೈಟ್ ಹಿಡಿಬೇಕೀಗ. ಶಾಸಕರು ನಮ್ಮ ಜೊತೆ ಬರ್ತಾ ಇದ್ದಾರೆ. ಖಂಡಿತ ಅವರು ನನ್ನ ಒಳ್ಳೆ ರೀತಿಯಲ್ಲಿ ಸ್ವಾಗತ ಮಾಡಿದ್ದಾರೆ. ನಾನು ಪುನಃ ಅಂದರೆ ನಿಮ್ಮದು ತುಳು ಮರ್ರಿ, ನಂದೇನು ಕನ್ನಡ, ನಾನೇನು ಬರಲಿ, ನಾನು ಯಾಕೆ ಬರಲಿ ಅಂತ ಕೇಳಿದ್ದೆ ಅವರಿಗೆ, ನಮ್ಮ ಪ್ರವೀಣ್ ಶೆಟ್ಟರಿಗೆ, ಚಂದ್ರ ಶೆಟ್ಟರಿಗೆ ಮತ್ತು ದಿನೇಶ್ ಶೆಟ್ಟಿ ಅವರಿಗೆ. ಇಲ್ಲ, ನೀವು ಬರಬೇಕು, ಪುನಃ ಜನ ನಿಮ್ಮನ್ನು ಭಾಳ ನಿರೀಕ್ಷೆ ಮಾಡ್ತಾ ಇದ್ದಾರೆ ಅಂದಾಗ ಖಂಡಿತ ನನಗೆ ಭಾಳ ಖುಷಿಯಾಗಿದೆ. ಬಂದಾಗ ಒಂದು ಏರ್ಪೋರ್ಟ್ ಮುಂಬೈಯಲ್ಲೇ ಅವರು ಸನ್ಮಾನ ಮಾಡಿದರು. ಭಾಳ ಒಂಥರ ಏನು ನೋಡಿ, ಒಂದು ಸಮಾಧಾನ. ಎಲ್ಲೇ ಜಿ ಶಂಕರ್, ಎಲ್ಲಿ ಮುಂಬೈಯ ಪುಣೆಯ ಬಂಟರು. ಆ ನಿಟ್ಟಿನಲ್ಲಿ ಭಾಳ ಖುಷಿಯಾಗಿದೆ. ತುಳುಕೂಟ ನೋಡಿ, ತುಳುಕೂಟ ಮತ್ತು ಬಂಟರ ಸಂಘ ಎರಡೂ ಒಟ್ಟೊಟ್ಟಿಗೆ ನಡಿಬೇಕು. ಸಣ್ಣ ಪುಟ್ಟ ಭಿನ್ನಾಭಿಪ್ರಾಯ ಇರ್ತದೆ. ನಾನು ನಿನ್ನೆ ಎಲ್ಲ ಸ್ವಲ್ಪ ಕಲೆ ಹಾಕಿದ್ದೀನಿ ಮಾಹಿತಿಯನ್ನು. ಆದರೆ ದಯಮಾಡಿ ಸಂತೋಷ್ ಶೆಟ್ಟಿ ಕೂಡ ಹೇಳ್ತೀನಿ, ದಿನೇಶ್ ಶೆಟ್ಟರು ಮತ್ತು ಪ್ರವೀಣ್ ಶೆಟ್ಟರು ಕೂಡ ನೀವೆಲ್ಲ ಒಟ್ಟಾಗಿ ಎರಡು ಕಣ್ಣಿದ್ದಂಗೆ ಬಂಟರು ಮತ್ತು ಉಳಿದ ಎಲ್ಲ ಸಮುದಾಯದ ತುಳುಕೂಟ. ಆ ನಿಟ್ಟಿನಲ್ಲಿ ಎರಡು ಒಟ್ಟಾಗಿ ನಡೆದ್ರೆ ಮಾತ್ರ ನಿಮ್ಮ ಒಂದು ಸಂಘಟನೆ ಉಳಿತದೆ. ಒಂದು 10,000 ಜನರ ಒಂದು ಗುಂಪಿದೆ ನಿಮ್ಮ ಹತ್ರ. ಯಾವುದೇ ರಾಜಕೀಯ ಪಕ್ಷ ಇರಲಿ, ನಾಳೆ ನೀವು ಅವ್ರನ್ನ ಹಿಡಿಲಿಕ್ಕಾಗ್ತದೆ. ಸುಮ್ಮನೆ ನಾವು ಒಬ್ಬರೊಬ್ಬರೇ ಹೋಗಿ ಏನೋ ಒಂದು ಕೇಳಿದರೆ ನಮ್ಮನ್ನು ಅವರು ಇದು ಮಾಡ್ತಾರೆ. ಆ ನಿಟ್ಟಿನಲ್ಲಿ ನಿಮ್ಮ ಸಂಘಟನೆ ಬಲವಾಗಿರಲಿ. ನಿಮಗೆಲ್ಲ ಆ ಶಕ್ತಿ, ಆ ದೇವರುಗಳ ಶಕ್ತಿ ಖಂಡಿತ. ಆ ಚಾವಡಿ ಒಂದು ಭಾಳ ಒಂದು ವೈಬ್ರೇಷನ್ ಇದೆ ಅಲ್ಲಿ. ಬೆಳಿಗ್ಗೆ ನಿನ್ನೆ ಬಂದಾಗ ನಾನು ಹೋಗಿದ್ದೆ. ಅಲ್ಲಿ ಕಟೀಲಮ್ಮ ಇದ್ದಾರೆ, ವೆಂಕಟರಮಣ ಇದ್ದಾರೆ, ಗಣಪತಿ ಇಲ್ಲಿ ಆ ಒಂದು ದಗಡು ಶೆಟ್ ಗಣಪತಿ ಅಂತ ಇದೆ ಇಲ್ಲಿ ಪೂನಾದಲ್ಲಿ, ಅದು ಭಾಳ ಫೇಮಸ್. ಎಲ್ಲಿ ಬಾಂಬೆದಲ್ಲಿ ಹೇಗಿದೆಯೋ ಸಿದ್ಧಿವಿನಾಯಕ, ಆ ಥರ ಇಲ್ಲಿ. ಆ ನಿಟ್ಟಿನಲ್ಲಿ ಒಂದು ಒಳ್ಳೆಯ ಸಮಾರಂಭ ಮಾಡಿದ್ದೀರಿ. ಖಂಡಿತ ಸಂಜೆ ಕೂಡ ನಡೀಲಿಕ್ಕಿದೆ. ನೀವೆಲ್ಲರೂ ಒಟ್ಟಾಗಿರಿ. ಹೇಳಿದರು ದಿನೇಶ್ ಶೆಟ್ಟರು, ಖಂಡಿತ ನಾನು ಸಹಾಯ ಮಾಡ್ತೇನೆ. ನನ್ನ ಒಂದು ತಲೆಯಲ್ಲಿ ಬೇರೆ ಇದೆ, ಒಂದು ಡಯಾಲಿಸಿಸ್ ಸೆಂಟರ್ ಮಾಡಬೇಕಂತ ನಾನು ನಿನ್ನೆನೇ ಅವರಿಗೆ, ನಮ್ಮ ಅಧ್ಯಕ್ಷರಾದ 25ನೇ ವರ್ಷದ ಬೆಳ್ಳಿ ಹಬ್ಬದ ಅಧ್ಯಕ್ಷರಾದ ಪ್ರವೀಣ್ ಶೆಟ್ಟರಿಗೆ ಹೇಳಿದ್ದೇನೆ, ನಾವೊಂದು 4 ಡಯಾಲಿಸಿಸ್ ಮಷಿನ್ ಕೊಡ್ತೀನಂತ. ಒಂದು ಹಾಸ್ಪಿಟ್ಲಿಗೆ ಟೈ ಅಪ್ ಮಾಡಿ. ಇವತ್ತಿನ ಅವಶ್ಯಕತೆ ಅದಿದೆ. ಎಲ್ರಿಗೂ ವೇದಿಕೆ ಮೇಲಿದ್ದವ್ರಿಗೆ ಗೊತ್ತಿರ್ತದೆ ಇವತ್ತು ಡಯಾಲಿಸಿಸ್ ಎಂಥ ಒಂದು ಕಠಿಣ ಪರಿಸ್ಥಿತಿ ಇದೆ. ಡಯಾಲಿಸಿಸ್ ಶೆಡ್ಯೂಲ್ ಸಿಗೋದಿಲ್ಲ, ಟೈಮ್ ಸಿಗೋದಿಲ್ಲ, ಅಂಥ ಒಂದು ಪರಿಸ್ಥಿತಿ ಇದೆ. ಮತ್ತದು ನಮ್ಮ ಲೈಫನ್ನು ಸ್ವಲ್ಪ ಮುಂದೂಡೋದು ಅಷ್ಟೇ.
ಸಾವು ಮಾತ್ರ ಖಂಡಿತ ಇರ್ತದೆ. ಆ ನಿಟ್ಟಿನಲ್ಲಿ ಅದರ ಬಗ್ಗೆ ಗಮನ ಹರಿಸಿ ಅಧ್ಯಕ್ಷರಿಗೆ ಹೇಳಿದ್ದೀನಿ. ಅದನ್ನು ಮಾಡಿದರೆ 26ನೇ ಜನವರಿಗೆ ಅವ್ರದ್ದು 50ನೇ ವರ್ಷದ ಸಂಭ್ರಮದಲ್ಲಿ ನಾವು ಉದ್ಘಾಟನೆಗೆ ಬರ್ತೀನಿ ಅಂತ ಈ ಸಂದರ್ಭದಲ್ಲಿ ಹೇಳ್ತಾ, ಅವ್ರ ಪಾಪ ಒಂದು ಹಾಲ್ ಮಾಡ್ತಾ ಇದ್ದಾರಪ್ಪ, ಏನಾದರೂ ಒಂದು ಬಂದರೆ ಅಥವಾ ಬಡವರಿಗೆ ಹೆಲ್ಪ್ ಆಗಲಿ ಅಂತ. ಬಂಟ್ಸ್ ಅಂದರೆ ಸ್ವಲ್ಪ ದೊಡ್ಡವರು ಅನುಕೂಲ ಇದೆ ಅಂತ ಇರ್ಬೋದು, ಆದರೆ ಅದು ಬಂಟ್ರಲ್ಲೂ ಬಡವರಿದ್ದಾರೆ, ಬಿಲ್ಲವರಲ್ಲಿಯೂ ಬಡವರಿದ್ದಾರೆ, ಮಗುವರಲ್ಲಿದ್ದಾರೆ, ಕುಲಾಲರಲ್ಲಿದ್ದಾರೆ, ದೇವಾಡಿಗರಲ್ಲಿದ್ದಾರೆ, ಶೆಟ್ಟಿಗಾರರಲ್ಲಿದ್ದಾರೆ, ಎಲ್ಲದರಲ್ಲೂ ಇದ್ದಾರೆ. ಆ ನಿಟ್ಟಿನಲ್ಲಿ ತುಳುಕೂಟ ಮಾತ್ರ ಒಂದು ಒಗ್ಗಟ್ಟಾಗಿ ನಡಿಬೇಕು. ಖಂಡಿತ ಅದರ ಹಿಂದೆ ನಾವೆಲ್ಲರೂ ಇರ್ತೀವಿ. ಪೂಜ್ಯ ಸ್ವಾಮೀಜಿಯವರು ಇರ್ಬೋದು, ಶಾಸಕರು ಇರ್ಬೋದು, ಅಸರಂಡ್ರು ಇರ್ಬೋದು, ಎಲ್ಲ ಮುನಿಯಲ್ಲಿ ಇರ್ಬೋದು, ಎಲ್ಲರೂ ನಾವು ನಿಮ್ಮ ಜೊತೆ ಇರ್ತೀವಿ. ಇದನ್ನು ಮಾತ್ರ ಒಗ್ಗಟ್ಟಾಗಿ ನಡೆಸ್ಕೊಂಡು ಹೋಗ್ಬೇಕಂತ ಎಲ್ಲ ಮಾನ್ಯರಿಗೆ ಹೇಳ್ತಾ ನನ್ನ 2 ಮಾತನ್ನು ಮುಗಿಸ್ತೇನೆ. ಧನ್ಯವಾದಗಳು. ಜಿ ಶಂಕರ್ ಅವರ ಮಾರ್ಗದರ್ಶನವನ್ನು ನಾವೆಲ್ಲ ಮುಂದಿನ ದಿನಗಳಲ್ಲೂ ನಿರೀಕ್ಷೆ ಮಾಡ್ತಾ ಇದ್ದೇವೆ. ಅವರೊಂದಿಗೆ ಜಯಕೋಟ್ಯಾನ್ ಅವರು ಕೂಡ ಒಟ್ಟಿಗೆ ತೆರಳುವ ಕಾರಣ ಜಯಕೋಟ್ಯಾನ್ ಅವರೆಲ್ಲ ಪ್ರೀತಿಪೂರ್ವಕವಾದ ಬೊಳ್ಳಿಪರ್ಬ ಸಮಿತಿ ಗೌರವ ಮಲ್ಪರು ಸಮಿತಿದ ಗುರುಕಾರ ದಿನೇಶ್ ಅಣ್ಣ, ಜಯಕೋಟ್ಯಾನ್ ಅಧ್ಯಕ್ಷರೇ, ದಕ್ಷಿಣ ಕನ್ನಡ ಉಡುಪಿ ಮೊಗವೀರ ಸಭಾದ ಅಧ್ಯಕ್ಷರೇ, ಅಂಚನೆ ನಮ್ಮ ಉಡುಪಿ ಶಾಸಕರಾಯಿನ ಯಶ್ಪಾಲ್ ಸುವರ್ಣರ್ ರಡ್ಡ ಪಾತ್ರ. ಪೊಡೆಗೊಡೆಯ ಉಡುಪಿ ಶ್ರೀಕೃಷ್ಣ ಮುಖ್ಯ ಪ್ರಾಣನ ಮನಸ್ಸಿಡು ನೆನೆತೊಂದು ಗ್ರಾಮದ ನೆಲೆ ಊರ್ದಿನ ಮಾತಾ ದೈವ ದೇವತೆಗಳಿಗೆ ನಮನವನ್ನು ಸಲ್ಲಿಸೊಂದು ಪರಮ ಪೂಜ್ಯ ಒಡಿಯೂರು ಶ್ರೀಗಳ ಪಾದಕಮಾಗ ನಮಸ್ಕಾರ ಮಲ್ತೊಂದು ಆಶ್ರಯರನ್ನ ಆಶೀರ್ವಾದನ ಬೇಡೊಂದು ತುಳುಕೂಟ ರಿಜಿಸ್ಟ್ರ್ ಪೂಣೆ ನೆತ್ತ ಬೊಲ್ಲಿ ಪರ್ಬ ರಜತ ಸಂಭ್ರಮದ ಈ ತುಳುನಾಡ ಜಾತ್ರೆದ ಈ ಕಾರ್ಯಕ್ರಮದ ಈ ಶುಭ ಸಂದರ್ಭದ ಸಮಾರಂಭದ ಅಧ್ಯಕ್ಷರು, ಬಹುಶಃ ನಮ್ಮ ಮಾತೆಯರೆಲ್ಲ ಹೆಮ್ಮೆದ IPS ತುಳುವೆ ಡಾಕ್ಟರ್ ಧರಣಿದೇವಿ ಮಲ್ಗತ್ತಿರೆ ವೇದಿಕೆಡು ಉಪಸ್ಥಿತನಂಚಂದ ಈ ವೇದಿಕೆದ ಪುದರಡಿತಿನಂಚ ಡಾಕ್ಟರ್ ಜಿ ಶಂಕರ್ರೆ, ಹಿರಿಯರಾಯನ AC ಭಂಡಾರ್ರೆ, ಭಾರತ್ ಕೋಆಪರೇಟಿವ್ ಬ್ಯಾಂಕಿದ ಅಧ್ಯಕ್ಷರ ಆತ್ಮೀಯರಾಯನ ಸೂರ್ಯಕಾಂತ್ರೆ, ರವಿಶಂಕರ್ ಶೆಟ್ರೆ, ಮುನಿಯಾಲ್ ಉದಯಕುಮಾರ್ ಶೆಟ್ರೆ, ಜಯಕೋಟ್ಯನ್ರೆ, ಡಾಕ್ಟರ್ ಡೇವಿಡ್ ಫ್ರಾಂಕ್ ಫರ್ನಾಂಡಿಸ್ರೆ, ಉಮೇಶ್ ಶೆಟ್ರೆ, ಅಂಚನೆ ಒಂಜಿ ಕಾರ್ಯಕ್ರಮದ ನೇತೃತ್ವ ವಹಿಸಿನ ಅಂಚನ ಪ್ರವೀಣ್ ಶೆಟ್ರೆ, ದಿನೇಶ್ ಶೆಟ್ರೆ, ರೋಹಿತ್ ಶೆಟ್ರೆ, ಮೋಹನ್ ಶೆಟ್ರೆ ವೇದಿಕೆ ಉಪಸ್ಥಿತ ಮಾತಾ ಗೌರವಿತಾರೆ. ಒಂಜಿ ವೇದಿಕೆದ ಮೂಲಕ ಸನ್ಮಾನಕ್ಕೆ ಹಾಜರಾಯನ ಮಾತಾ ಸನ್ಮಾನಿತಾರೆ. ಧರ್ಮಭೂಮಿಡು ನೆಲೆಯಾದ ಅಕನ ಬದುಕನ್ನು ಕಟ್ರೆಗೆ ಕರ್ಮಭೂಮಿ ಪೂರ್ಣ ನೆಲೆ ದಿನ ಮಾತಾ ತುಳುವಪ್ಪೆನ ಜೋಕುಲೆ ಬಂಧು ಮಿತ್ರರೇ, ಬಹುಶಃ ನಂಗೆ ಮಾತೆರೆಗ್ಲ ಮಸ್ತು ಸಂತೋಷ ಹೆಮ್ಮೆ ಆಪುಂಡು. ದೇಪನಾಗ ಕನ್ನಡ ಒಂಜಿ ಗಾದೆ ಉಂಡು, ಆಡು ಮುಟ್ಟದ ಸೊಪ್ಪಿಲ್ಲ ತುಳುವಾರು ಕೈ ಆಡದ ಕ್ಷೇತ್ರ ಇಲ್ಲ ಬಣ್ಣ ಅಂಚಾಡ ನಮ್ಮ ಉಡುಪುದ ತುಳುವೇರು ಇನಿ ಒವೇ ಊರು ಪೋಲೆ ಒವೇ ಕ್ಷೇತ್ರ ಅಡ್ತುಲೆ ತುಳುವೇರ್ನ ಒಂಜಿ ಒಗ್ಗಟ್ಟದ ಮೂಲಕ ಇಡೀ ವಿಶ್ವದ ಜನಕ್ಲ ಮನಸ್ಸಿನ ಗೆಂದಿದ್ದಾರೆ. ಬಹುಶಃ ಮಸ್ತ್ ಖುಷಿ ಆಪುಂಡು. ದೇಪನಾಗ ಪೂರ್ಣದ ಈ ತುಳುಕೂಟಲ ದೂರದ ನಮ್ಮ ಪರಶುರಾಮ ತಿಷ್ಟಿಡು ನೆಲೆಯನ್ನೆಲ್ಲ ಇಡೀ ಬತ್ತದ ಒಂದು ಈತ್ ಮಲ್ಲ ಕಾರ್ಯಕ್ರಮ ಅಲ್ಪೋಡು ಪಂದಾಂಡಾಗ ಖಂಡಿತವಾದ್ಲ ನಂಗೆ ಮಾತರ್ನ ಆಶೀರ್ವಾದ ಏನ ಪಣ್ಣಾಗ ನಮ್ಮ ತುಳುವೇರಿನಿ ನಾಗಾರಾಧನೆ, ಭೂತಾರಾಧನೆ, ದೈವಾರಾಧನೆ, ದೇವಿ ಆರಾಧನೆಗೆ ಮಸ್ತ್ ಮಹತ್ವ ಕೊಡ್ತೀನಿ. ಅಂಚಾದ ನಮ್ಮ ಒವೇ ಕೆಲಸ ಒಟ್ಟುಗಟ್ಟಾದ ಮಲ್ತದ ಪ್ರಾಮಾಣಿಕವಾದ ಮಲ್ತದ ಐಟ್ ನಂಗೆ ಯಶಸ್ವಿನ ಬನ್ಪಿನೇಕಿ ನೀ ತುಳುಕೂಟದ ಈ ಕಾರ್ಯಕ್ರಮನೇ ಸಾಕ್ಷಿ ಬಂಡ್ರೆಗೆ ತುಂಬ ಸಂತೋಷ ಪಡೆವೆ. ಖಂಡಿತವಾದ್ಲ ಡಾಕ್ಟರ್ ಜಿ ಶಂಕರ್ ಒಂಜಿ ವಿಚಾರ ಬಂಡೇರು, ನಮ್ಮ ತುಳುವೇರ್ನ ಒಗ್ಗಟ್ಟು ನಮ್ಮ ಪರ ಊರು ತೋಜೋಡು ಬಂದಾನಾಗ ನಮ್ಮ ಮಾತಾ ತುಳುವೇರು ಒಟ್ಟಾನ ಮಾತ್ರ ನಂಗೊಂದು ಶಕ್ತಿ ಬರ್ಪುನ. ಖಂಡಿತವಾದ್ಲ ನಿಗ 25 ವರ್ಷದ ಪಿರಾಡ್ ಪೂರಾ ತುಳುವೇರ್ನ ಒಟ್ಟು ಮಲ್ತದ್ದು ಈ ತುಳುಕೂಟನ ಸ್ಥಾಪನೆ ಮಾಡ್ತಾರೆ. ಬಹುಶಃ ಇನಿ 25ನೇದ ಸಂಭ್ರಮ ನಮ್ಮ ಮಾತಿರಲ್ಲ. ಖಂಡಿತವಾದ್ಲ 25 ವರ್ಷದ ಪಿರಾಕಡ್ ಈ ತುಳುಕೂಟದ ಸ್ಥಾಪನೆ ಕಾರಣೀಭೂತರಾಯನ ಅಂಚಿನ ಅಧ್ಯಕ್ಷರಿಗ್ಲ ಅಂಚಿನ ನಿರಂತರವಾದ 25 ವರ್ಷ ಆಯ್ತಾ ಸೇವೆ ಮಲ್ದಿನ ಅಧ್ಯಕ್ಷರ ಪದಾಧಿಕಾರಿಗಳಿಗೆ ಈ ಸಂದರ್ಭ ಎನ್ನ ವಿಶೇಷವಾಯಿನ ಅಭಿನಂದನೆ ಸಲ್ಲಿಸೋದು.
ಬಹುಶಃ ತುಳುಕೂಟದ ಮೂಲಕ ಮಸ್ತ್ ಕನಸಿನ ಆಗಲ್ ದೀವೊಂದಿರು ಖಂಡಿತವಾದ್ಲ ಕನಸು ಅತಿ ಶೀಘ್ರ ನನ್ನ ಸಾವಡು ಪ್ರವೀಣನೆ ಪನ್ಲೆಕ್ಕನೆ ಒಂಜಿ ತುಳು ಭವನನ್ನು ನಿರ್ಮಾಣ ಮಲ್ಪಡು ಬಂದು ಖಂಡಿತವಾದ್ಲ ತುಳು ಭವನ ನಿರ್ಮಾಣ ಆಪುಂಡು ಖಂಡಿತವಾದ್ಲ ಒಡೆಯ ಕೃಷ್ಣನ ಅನುಗ್ರಹ 25 ಇಸ್ವಿಡ್ ನಿರ್ಮಾಣ ಮೂಲಕ ಈ ತುಳು ಭವನ ಇಡೀ ವಿಶ್ವದ ತುಳುವೆರೆಗೆ ಒಂದು ಒಗ್ಗಟ್ಟದ ಸಂಕೇತ ಅವಡು ಇಡೀ ವಿಶ್ವದ ತುಳುವೆರೆಗೆ ಒಂದು ಮಾದರಿ ಆಪಿನ ಒಂದು ಭವನ ನಿರ್ಮಾಣ ಅವಡು ಖಂಡಿತವಾದ್ಲ ಇಂಚಿದ ಒಂದು ಕಾರ್ಯಕ್ರಮ ಒಂದು ಶಾಸಕಿಯಾದ ಇನಿ ನಿಗನ ದುಂಬಾಡು ಪಂದಾಣಾಗ ಕರಾವಳಿ ಭಾಗ ನಿಗನ ಮಾತೆಲ್ಲ ಆಶೀರ್ವಾದ ನಿಗನ ಸೇವೆ ಮಲ್ಪೆರೆಗೆ ಅಂಕ ದೇವರು ಅನುಗ್ರಹ ಮಲ್ದರೆ ಖಂಡಿತವಾದ್ಲ ಒಂದು ಶಾಸಕಿಯಾದ ತುಳುಕೂಟಾಗ ತುಳುವೆರೆಗೆ ನ್ಯಾಯ ಕೊರ್ಪಿರಂಚಂದ ಕೆಲಸ ಖಂಡಿತವಾದ್ಲ ಮಲ್ಪೆ ಈಗ ಮಲ್ಪುನ ಓವೇ ರೀತಿದ ಕೆಲಸ ಕಾರ್ಯಾಗ ಎಡ ಸಹಕಾರ ಆಯ್ನಾತ್ ಖಂಡಿತ ಮಲ್ಪೆ ಪರೊಂದು ಪ್ರವೀಣನ್ನ ತುಳುಕೂಟದ ಈ ಭವನ ನಿರ್ಮಾಣಗಳ ಖಂಡಿತವಾದ್ಲ ಶಾಸಕ ನಿಲಯಂಗಲಿದಲ್ಲ ಸಹಕಾರ ಮಲ್ಪರೆ ಅಪ್ಪಜಿ ಅಣ್ಣ ಖಂಡಿತವಾದ್ಲ ಡಾಕ್ಟರ್ ಜಿ ಶಂಕರ್ ನೊಟ್ಟು ಸೇರ್ದು ಖಂಡಿತವಾಯಿನ ಶಕ್ತಿನ ತುಂಬುನಂಚಂದ ಕೆಲಸನ ಮಲ್ಪೆ ಬಂಪಿನ ಪಾತ್ರೆಯನ್ನು ಪನ್ನೊಂದು ಎರೆದಿಪ್ಪುನ ಮಾತಾ ತುಳುವೆರೆಗೂ ಪೊಳೆಗೊಡೆ ಉಡುಪಿ ಶ್ರೀಕೃಷ್ಣ ಮುಖ್ಯ ಪ್ರಾಣೆ ಉತ್ತರೋತ್ತರ ಅಭಿವೃದ್ಧಿ ಆಯುಷ ಆರೋಗ್ಯವನ್ನು ಕರುಣಿಸಲು ಬಂದು ದೇವರ ಪ್ರಾರ್ಥನೆ ಮಲ್ತೊಂದು ಬಹುಶಃ ಇನ್ನಿತ 25ನೇದ ಸಂಭ್ರಮ ಮಾಡಿ 25 ಜನ ಸಾಧಕರನ್ನು ನಮಗೆ ಗುರುತಿಸೋದ ಬಹುಶಃ ಆಲ್ರೆಡಿ 13 ಜನದ ಆಗನ ಗೌರವ ಅರ್ಪಣೆ 2 ಜನಕ್ಕೆ ಆತಂದು ಖಂಡಿತವಾದ್ಲ ವೇದಿಕೆದ ಮೂಲಕ ಅಭಿನಂದನೆಗೆ ಪಾತ್ರನ 25 ಜನಕ್ಕೆ ವಿಶೇಷವಾಗಿ ಅಭಿನಂದನೆ ಸಲ್ಲಿಸೋದು ಬಹುಶಃ ಅರೆಕಲ ಆಜಬ್ಬ ಒಂದು ವಿಚಾರಣೆ ಪಂಡೇರು ಖಂಡಿತವಾದ್ಲ ಅರೆಕಲ ಆಜಬ್ಬ ಇನ್ನು ಪದ್ಮಶ್ರೀ ಪ್ರಶಸ್ತಿಗೆ ಭಾಜನ ಹೊಡಿತ್ರ ಖಂಡಿತವಾದ್ಲ ನರೇಂದ್ರ ಮೋದಿ ನಂಜ ಒಂದು ವ್ಯಕ್ತಿ ಇನ್ನು ಪ್ರಧಾನಿ ಅವರೇ ಹೋದೋ ಸಾಧ್ಯವಾಗ್ತಾನೆ ಖಂಡಿತವಾದ್ಲ ಅರೆಕಲ ಅಬ್ಜರ ವಿಚಾರಣೆ ನಮ್ಮ ತೆರೆಯೊಂದ ಅಥವಾ ಜೊತೆಡು ಮುರಳಿ ಕಡೆ ಕರಿಪೋಡು ದೇವನ ಯಕ್ಷಗಾನ ಇನ್ನು ಕರಾವಳಿದ ಗಂಡು ಕಲೆ ಒರಿಪೋಡು ಪಂದಾಂಡಾಗ ಇನ್ನು ಸನಾತನ ಸಂಸ್ಕೃತಿ ಯುವ ಜನತೆಗೆ ತಿರ್ಪೋನು ಅಂಚೆಂದ ಕೆಲಸ ಮಾಡ್ಕೊಂಡು ದೇವನಾಗ ಇನ್ನಿತ ಯುವ ಜನತೆ ನಮ್ಮ ಆಚಾರ ವಿಚಾರ ತುಳುವೇರ್ನ ಪೋಡು ಕರಾವಳಿದ ಆಚಾರ ವಿಚಾರನ ಅವನು ತಿರುಪೋನು ಅಂಚೆಂದ ವಿಚಾರ ಇನ್ನು ಯಕ್ಷಗಾನ ಆ ಯಕ್ಷಗಾನನ ಒರಿಪೋನು ಅಂಚೆಂದ ಕೆಲಸ ಇನ್ನು ಯಕ್ಷಗಾನ ಕಲಾರಂಗದ ಮೂಲಕ ಅದು ಇನ್ನು ಈ ಒಂದು ಸನ್ಮಾನಾಗಿ ಇನ್ನು ಮುರಳಿ ಕಡೆಕರ್ ಪಾತ್ರ ಎಂಡ ಖಂಡಿತವಾದ್ಲ ಆ ಗೌರವ ಯಕ್ಷಗಾನಕ್ಕೆ ಸಿಕ್ಕದಿನ ಪಂಡ್ರೆಗೆ ಮಸ್ತ್ ಸಂತೋಷ ಪಡುವೆ ವೇದಿಕೆಯ ಗೌರವ ಅರ್ಪಣೆ ಪಾತ್ರೆಯನ್ನು ಮಾತೆರೆಗ್ಲ ವಿಶೇಷವಾಗಿ ಅಭಿನಂದನೆ ಸಲ್ಲಿಸೋದು ನಿರ್ದೀಪನ ಮಾತೆರೆಲ್ಲ ಈಗಲೇ ಜಿ ಶಂಕರ್ ಒಟ್ಟು ದುಂಪು ಒಪ್ಪಿನ ಹೆಸರದು ಈಗಲೂ ಮಾತೆರಲ್ಲ ಅನುವು ಮಲ್ತು ಕೋಡ್ ಬಂದ್ಬಿನ ಪಾತ್ರೆಯನ್ನು ಪನ್ನೊಂದು ಖಂಡಿತವಾದ್ಲ ಈಗ ನಮ್ಮ ಜೊತೆ ಯಾಪಲ್ ಒಳ್ಳೆ ಉಡುಪಿ ಬತ್ತಿನಾದಾಗ ಓಯ್ ಸಂದರ್ಭ ಕಾಲ್ ಮಲ್ತನ ಎನ್ನಡಾಯನ ಸಾಕಾರ ಈಗಲೇ ಮಲ್ಪೆ ಬಂದ್ಬಿನ ಪಾತ್ರೆಯನ್ನು ಪನ್ನೊಂದು ಎನ್ನರಡು ಪಾತ್ರೆ ಮುಗಿಪೆ ಉಡುಪಿದ ಶಾಸಕಿ ಯಶ್ಪಾಲ್ ಸುವರ್ಣರಿಗೆ ಬೊಳ್ಳಿ ಪರ್ಬದ ಗೌರವ ತಮ್ಮನದ ಮಾನಾದಿಗೆದ ಕಜ್ಜನು ದುಂಬರಿ ತೊಂದುಲ ನನ್ನ ದುಂಬುಗು ತಮ್ಮನದ ಮಾನಾದಿಗೆ ಪಡೆಯರುಪ್ಪುನ ವಿದೂಷಿ ಸುಕನ್ಯಾ ಭಟ್ ಮೆರೆನ ಮಿತ್ತ ಚಾವಡಿಗ ಮೋಕೆ ತೂಕೆಡು ಎದುಕೊನೊಂದುಲೆ ಜೋರ್ದ ತಾಟಿಡುವರ ವಿದೂಷಿ ಸುಕನ್ಯಾ ಭಟ್ ಮೆರೆನ ಎದುಕೊನೊಡು ನೃತ್ಯ ಕ್ಷೇತ್ರದ ಸಾಧಕಿ ನಮ್ಮ ಸುಕನ್ಯಾ ಭಟ್ ನೃತ್ಯ ಕ್ಷೇತ್ರದ ಸಾಧಕಿನ ಪೊಲಪನು ಇತ್ತೆ ಮಲ್ಪುವೆರು ಅಕ್ಷತಾ ಸುಜಿತ್ ಶೆಟ್ಟಿ ಗುರು ವಿದೂಷಿ ಡಾಕ್ಟರ್ ಸುಕನ್ಯಾ ಎಸ್ ಭಟ್ ಮಹನೀಯರೇ ಇರೆನ ಅಸಾಧಾರಣ ಭರತನಾಟ್ಯ ಚಾತುರ್ಪುಡು ಚೆನ್ನೈ ವಿಶ್ವವಿದ್ಯಾಲಯಡು ಗೌರವ ಡಾಕ್ಟರೇಟ್ ಪದವಿ ಪಡೆಯಿನ ಸಾಧನೆ ಇರೆನ ಮಹಾರಾಷ್ಟ್ರದ ಬಾಳಾ ಸಾಹೇಬ್ ಠಾಕ್ರೆ ರಂಗಮಂಚೊಡು 1,000 ಜಾಸ್ತಿ ವಿದ್ಯಾರ್ಥಿಲೆನು ಕಣ್ಣುಗು ಕುಂಟು ಕಟ್ಟದು ಭರತನಾಟ್ಯ ಕಲ್ಪಾದು ಏಷ್ಯನ್ ಬುಕ್ ಆಫ್ ರೆಕಾರ್ಡ್ದ ತನ್ನ ಪುದರು ಸೇರ್ಪಡೆ ಮಲ್ತಿನ ಕೀರ್ತಿ ಇರೆನವು ಭರತನಾಟ್ಯ ರಂಗಭೂಮಿ ವಿಶಾರದೆ ಬಿರುದಾಂಕಿತರು ಆಯಿನ ಈರು ದೇಶ ವಿದೇಶಡು ಪ್ರಶಸ್ತಿ ಪಡೆತರು ಪನ್ಪಿನವು ಪೆರ್ಮೆ
ಈ ಸಂದರ್ಭಡು ಪುಣೆ ತುಳುಕೂಟದ ರಜತ ಸಂಭ್ರಮ ತುಳುನಾಡ ಜಾತ್ರೆದಾನಿ ಗಣ್ಯಾತಿ ಗಣ್ಯರ್ನ ಸಮ್ಮುಖಡು ಇರೆಗ್ ಅರ್ಪಣೆ ಮಲ್ಪುನ ಬಿರುದು ಬೊಕ್ಕ ಪ್ರಶಸ್ತಿ ಅವುವೇ ತುಳುನಾಡ ನಾಟ್ಯ ಸಿರಿ. ಮೇರೆಗೆ ತಮ್ಮನ ಬಲ್ಮನ ಮಲ್ತದ ಮಾನವಿರು ಡಾಕ್ಟರ್ ಧರಣಿ ದೇವಿ ಮಾಲಗತ್ತಿ IPS ಮೇರು. ನೃತ್ಯ ಕ್ಷೇತ್ರಡು ಮಾಮಲ್ಲ ಸಾಧನೆ ಮಲ್ದಿನಂಚಿನ ಲಿಮ್ಕಾ ಬುಕ್ ಆಫ್ ರೆಕಾರ್ಡೆಡ್ ತನ್ನ ಚಾತುರ್ಪುನ ತೋಜಾದಿನಂಚಿನ ವಿದುಷಿ ಸುಕನ್ಯಾ ಭಟ್ ಮೆರೆಗು ಇನ್ನಿತ ದಿನ ತುಳುನಾಡ ನಾಟ್ಯ ಸಿರಿ ಪನ್ಪಿನ ಬಿರುದು ಸಂದೊಂದುಂಡು. ಐಕಾದ ಮೇರೆಗು ತುಳುಕೂಟದ ಪರವಾದ ಬುಡು ಉಡಲ್ದ ಸಲ್ಮೇನು ಎಂಕಲು ಸಂದಾಯ್ತ ಮಲ್ತೊಂದುಲ್ಲ. ತಮ್ಮನ ಮಲ್ತಿನಂಚಿನ ಡಾಕ್ಟರ್ ಧರಣಿ ದೇವಿ ಮಾಲಗತ್ತಿ ಮೇರೆಗೆ ಬುಡು ಉಡಲ್ದ ಸೊಲ್ಮೇಲು ಅಂಚನೆ ನನ್ನ ದುಂಬುದ ತಮ್ಮನದ ಮಾನದಿಗೆ ಪಡೆಯರೆ ಮಿತ್ತ ಚಾವಡಿಗೆ ಎದುಕೊಂದೊಂದುಲ್ಲೆ ಪುಗಾರ್ತೆದ ತುಳು ಸಿನಿಮಾ ನಿರ್ದೇಶಕರಾಯಿನ ಶ್ರೀಯುತ ರಾಮ್ ಶೆಟ್ಟಿ ಮೆರೆನು ಜೋರ್ದ ತಾಟಿಡುವರ ಅರೆ ನಿಕಲ್ ಮಿತ್ತ ಚಾವಡಿಗೆ ಎದುಕೊನೋಡು ತುಳು ಭಾಷೆದ ಮಿತ್ತ ಮೋಕೆ ದೀತಿನ ಫಲತಸಲಾದ ಇನ್ನಿತ ತಮ್ಮನದ ಮಾನಾದಿಗೆಗೆ ಸಂದೊಂದು ಪುನರ್ಪಂಡ ಅವು ನಮ್ಮ ಶ್ರೀಯುತ ರಾಮ್ ಶೆಟ್ಟಿ ಜೋರ್ದ ತಾಟಿನವರ ಶ್ರೀಯುತ ರಾಮ್ ಶೆಟ್ಟಿ ಮೇರೆ ಕೊರಡು ಮೇರೆನ ನನಲಾತ್ ಪೊಲಬು ಮಲ್ತ ಕೊರ್ಪೆರು ತುಳುಕೂಟ ಪುಣೆದ ಸಾಂಸ್ಕೃತಿಕ ವಿಭಾಗದ ಉಪ ಕಾರ್ಯಂತರು ಅಂಚನೆ ಖ್ಯಾತ ನಿರೂಪಕರು ತಾರ್ನಾಥ್ ಶೆಟ್ಟಿ. ಶ್ರೀಯುತ ರಾಮ್ ಶೆಟ್ರು ಮಹನೀಯರೇ ಬಾರಿ ಪುಗರ್ತೆ ಪಡೆಯಿನ ಚಿತ್ನ ತುಳು ಸಿನಿಮಾ ನಿರ್ದೇಶಕರಿ ಮೇರೆ ನಿರ್ಮಾಣ ಮಲ್ತಿನ ತುಳು ಸಿನಿಮಾ ನಂಗೆ ಮಾತು ಗೊತ್ತಿತ್ತಿಲ್ಲ ಕಣೆ ಬದುಕೆರೆ ಬುಡ್ಲಿ ದಾರೆದ ಸೀರೆ ಮಾತೆರೆಗಳ ನೆನಪಡು ಉಪ್ಪಿನ ಚಿತ್ನ ಸಿನಿಮಾ ಇಂಚನೆ ನಿರ್ಮಾಣ ಮಲ್ತಿನ ಸಿನಿಮಾ ಜನಕಲ್ನ ಮನಸ್ಸಿನ ಗೆಂದಿಯರೆ ಮೇರೆ ಐಕೆ ಮುಖ್ಯ ಕಾರಣ ಮೇರೆ ತುಳು ಭಾಷೆಗೆ ಕೊರ್ನ ಚಿತ್ನ ಬಾರಿ ಮಲ್ಲ ಪ್ರಾಮುಖ್ಯತೆ ಅವೇತು ತುಳು ಸಿನಿಮಾలను ಮಲ್ತದೆ ಹಲವಾರು ಪ್ರಶಸ್ತಿಗಳನ್ನು ಪಡೆತೊಂದು ಹಲವಾರು ಪುರಸ್ಕಾರಗಳನ್ನು ಪಡೆತೊಂದು ತುಳು ಭಾಷೆದ ಮಿತ್ತು ಪ್ರೀತಿ ದೀದು ತುಳು ಸಂಸ್ಕೃತಿ ಆಚಾರ ವಿಚಾರನು ಸಿನಿಮಾದ ಮೂಲಕ ತುಳು ಅಪ್ಪೆನ ಸೇವೆ ಮಲ್ತಿನ ಇರೆಗೆ ತುಳುಕೂಟದ ಬೊಲ್ಲಿ ಪರ್ಬ ಬೊಕ್ಕ ತುಳುನಾಡ ಜಾತ್ರೆಡು ದ ಬಿನ್ನೇರ್ನ ದುಂಬುದೆಕ್ಕಡು ತುಳುನಾಡ ಮಾನಿಕ ಪನ್ಪಿನ ಬಿರುದು ಬೊಕ್ಕ ಪ್ರಶಸ್ತಿ ಕೊಡ್ದು ಗೌರವಿಸೊಂದುಲ್ಲ ತುಳುಕೂಟ ಪುಣೆ. ಅಂಚನೆ ಶ್ರೀಯುತ ರಾಮ್ ಶೆಟ್ಟಿನು ಒಡಿಪುದ ಶಾಸಕರಾಯನ ಯಶ್ಪಾಲ್ ಸುವರ್ಣ ತಮ್ಮನ ಬಲ್ಮನ ಮಲ್ತದ ಮಾನವಡು ಪಣಿದ ಅರಡ ಭಿನ್ನಾಯಿ ತಂದುಲೆ. ತುಳು ಅಪ್ಪೆನ ಸೇವೆ ಮಲ್ತಿನ ಮೆರೆಗು ಇನ್ನಿತ ದಿನ ತುಳುನಾಡ ಮಾಣಿಕ ಪನ್ಪಿನ ಬಿರುದು ಸಂದದನ್ನು ತುಳುನಾಡ ಮಾಣಿಕ ಶ್ರೀ ರಾಮ್ ಶೆಟ್ಟಿ ಮೆರೆಗು ಬುಡು ಉಡಲ್ದ ಸೊಲ್ಮೆನ ಈ ಪೊರ್ತುಡು ಸಂದಾಯ್ತ ಮಲ್ತೊಂದುಲ್ಲ. ನನ್ನ ದುಂಬುದ ಮಾನದಿಗೆದ ಮಣಿಯರೆರು ಪುನರ್ ನಮ್ಮ ಮೋಕೆದ ಪಾರ್ದನದ ಬಿರ್ಸಿದಿ ಶ್ರೀಮತಿ ಶಾರದಾಯೇ ಅಂಚನ್ ದಯಮಂತ ಮಿತ್ತ ಚಾವಡಿಗೆ ಬತ್ತದು ತಮ್ಮನದ ಮಾನಾದಿಗೆ ಪಡೆಯೋಡು ಪಂಡ ಅರಡೆಯಾನ ಭಿನ್ನಾಯ್ತಂದುಲೆ. ತುಳುನಾಡದ ಗೇನದ ಕೊಪ್ಪರಿಗೇನ ದೆತ್ತಂಡ ಪಾರ್ದನದ ರೂಪೋಡು ನಮಕ್ ಪಿರಾಕ ದಕ್ಲೆ ಗೇನ ದಾದ ಪಂಡದು ನೆಗೆತ್ತು ತೋಜುಂಡು ಅಂಚಿತಿ ಪಾರ್ದನ ಪನ್ಪಿನಕ್ಲೆನ ಸಾಲುಗು ಸಂದನಾರು ಶಾರದಾ ವಿ ಅಂಜನ್ ಮೇರೆನ ಪೊಲಬು ಇತೆ ತಾರನ ತಿರ್ನ ಪುರ್ಲ ಸ್ವರಟು. ಶ್ರೀಮತಿ ಶಾರದಾ ವಿ ಅಂಚನ್ ಮಹನೀಯರೇ ಅನಾದಿ ಕಾಲೋರ್ದಿಂಚ ಒವೆ ಉಂಜಿ ಬರವು ಇಜ್ಜಂದೆ ಬಾಯಿಡ್ದು ಬಾಯಿ ಪ್ರಚಾರ ವಾಪನ ಚಿತ್ನ ನಮ್ಮ ತುಳುನಾಡದ ಜನಪದ ಸಾಹಿತ್ಯ ಪಂಡ ಅವು ಪಾಡ್ದನ ಆ ಪಾಡ್ದನನು ಇಲ್ಲಿಗೆ ಪಾತ್ರವಾಯಿನ ಚಿತ್ನ ಪಾಡ್ದನನು ಇಡೀ ತುಳುನಾಡಗೆ ಪಸರಿಸೈನ ಕೀರ್ತಿ ಇಂಬೆರ್ನ ಪಾಡ್ದನದ ಮುಖೇಂತರ ಅವೇತು ಪ್ರಶಸ್ತಿ ಪಡೆತಿನಾರ ಇರು ಪಾಡ್ದನದ ಮೂಲಕ ನಮ್ಮ ಸಮಾಜಕ್ಕೂ ಕೊರ್ನ ಸೇವೆಯನ್ನು ಗುರುತಿಸಾದ ಗೌರವಿಸನ ಧರ್ಮ ಎಂಕಲ್ನ ತುಳುಕೂಟದ ಅಂಚನೆ ಈರು ಮಲ್ತಿನ ಈ ಸೇವೆಗಾತ್ರ ಬೊಲ್ಲಿ ಪರ್ಬ ಬೊಕ್ಕ ತುಳುನಾಡದ ಜಾತ್ರೆದ ಈ ಸಂದರ್ಭಡು ಇರೆಗ ಕೊರಪನ ಚಿತ್ನ ಬಿರುದು ತುಳುನಾಡ ಪಾರ್ದನ ಕೋಗಿಲೆ ಪಂಡದು ಬಿರುದು ಬೊಕ್ಕ ಪ್ರಶಸ್ತಿನ ಕೊರದು ಇರೆಗ ಗೌರವಿಸುವುದಿಲ್ಲ. ಶ್ರೀಮತಿ ಶಾರದಾ ವಿ ಅಂಚನ್ ಮೇರೆಗೆ ತಮ್ಮನ ಬಲ್ಮನ ಮಲ್ತದ ಮಾನೋಡು ಪಂಡು ಡಾಕ್ಟರ್ ಕೆ ಧರಣಿ ದೇವಿ ಮಾಲಗತ್ತಿ IPS ಮೆರಡೆಯಾನ ಕುಡೋರ ಭಿನ್ನಾಯ್ತಂದುಲ್ಲೆ.
ಈ ಪೊರ್ಲ ದುನಿಪದ ಕೋಗಿಲೆಗೆ ಇನ್ನಿತ ದಿನ ತುಳುನಾಡದ ಪಾರ್ದನದ ಕೋಗಿಲೆ ಪಂಪಿನ ಬಿರ್ದೋಳಿ ಸಂದಿನೇಕ್ ಉಡಲದಿಂಜಿನ ಸೊಲ್ಮೆನ ನಮ್ಮ ತುಳು ಕೂಟದ ಪರವಾದ ಸಂದಾಯಿತ ಮಲ್ತೊಂದುಲ್ಲ. ಸೊಲ್ಮೆಲು ನನದುಂಬುಗು ಮಿತ್ತ ಚಾವಡಿಗು ಎದುಕೊನೆರೆ ಒಪ್ಪುನ ಬಿರ್ಸೆ ಏರಂದು ಕೆಂಡ ಕರಾಟೆ ಕ್ಷೇತ್ರದ ಸಾಧಕೆ ಶ್ರೀಯುತ ರಾಜೇಶ್ ಪೂಜಾರಿ ಮಿತ್ತ ಚಾವಡಿಗೆ ಬತ್ತದು ತಮ್ಮನದ ಮಣಿ ಏರೋಡು ಪಣದು ಯಾನು ಶ್ರೀಯುತ ರಾಜೇಶ್ ಪೂಜಾರಿ ಮೆರಡ ಭಿನ್ನೈತೊಂದುಲೆ. ಕರಾಟೆ ಕ್ಷೇತ್ರಡು ಮಾತಾ ಕಡೆಟ್ಲ ಗೆಲ್ಮೆನೆ ಪಡೆತಿನಂಚಿನ ಶ್ರೀಯುತ ರಾಜೇಶ್ ಪೂಜಾರಿ ಮಿತ್ತ ಚಾವಡಿಗೆ ಬರೊಂದುಲೇರು ಜೋರ್ದ ತಾಟಿದ ಮಾನಾದಿಗೆ ಕ್ರೀಡಾ ಕ್ಷೇತ್ರದ ಸಾಧಕರಿಗೆ ನಿಕ್ಕಲು ಕೊರಡು ಮೇರೆನ ವಿವರದ ಪೊಲಬು ಮಲ್ತ ಕೊರ್ಪೆರು ತಾರನಾಥ್ ಶೆಟ್ರು. ಶ್ರೀಯುತ ರಾಜೇಶ್ ಪೂಜಾರ್ಲು ಮಹನೀಯರೇ, ಜೀವನದ ರಕ್ಷಣೆಗಾದ ಅತಿ ಮುಖ್ಯವಾಯಿನ ಚಿತ್ನ ಕರಾಟೆ ಐತ ನನೊಂಜಿ ಭಾಗ ಟೆಕ್ವಾಂಡೋ ಪೂನೆಡು ಯೋಧಿ ಟೆಕ್ವಾಂಡೋ ಪನ್ಪಿನ ಚಿತ್ನ ಅಕಾಡೆಮಿನ ಸ್ಥಾಪನೆ ಮಲ್ತದು. ಅವೇತ ನಿರ್ದೇಶಕರಾದ 500 ಮಿತ್ ವಿದ್ಯಾರ್ಥಿನಗಳಿಗೆ ಬ್ಲ್ಯಾಕ್ ಬೆಲ್ಟ್ ತರಬೇತಿ ಕೊರನ ಚಿತ್ತ ನಮ್ಮ ತುಳುನಾಡದ ಮಲ್ಲ ಸಾಧಕೆ ಮೇರು ಅಂಚನೆ ಪೂನೆಡು ಶಾಲೆಡು ಬೊಕ್ಕ ಎಡ್ಮ ಶಾಲೆಡು ಬೊಕ್ಕ 15 ಶಾಖೆಲೆಡು ತರಬೇತಿನ ಕೊರ್ಪಿನ ಇರೆಗೆ ಸೌತ್ ಕೊರಿಯಾದ ಬೊಲ್ಲಿದ ಪದಕ ತಿಕ್ಕದುಂಡು. ಅಂಚನೆ ಅಂತಾರಾಷ್ಟ್ರೀಯ ಮಟ್ಟದ ಹಲವಾರು ಪ್ರಶಸ್ತಿಗಳನ್ನು ಪಡೆಯೊಂದಾರು. ಇರೇನ ಈ ಸಾಧನೆಯನ್ನು ಗುರುತಿಸದು ಪೂಣೆ ತುಳುಕೂಟದ ಬೊಲ್ಲಿ ಪರ್ಬ ಬೊಕ್ಕ ತುಳುನಾಡ ಜಾತ್ರೆಡು ಬಿನ್ನೇರ್ನ ತನ್ಮದ್ಯುಡು ಇರೆಗೆ ಅರ್ಪಿಸವೆನ ಚಿತ್ನ ಈ ಬಿರುದು ಬೊಕ್ಕ ಪ್ರಶಸ್ತಿ ಕರಾಟೆದ ಬೀರೆ ಪನ್ಪಿನ ಬಿರುದು ಬೊಕ್ಕ ಪ್ರಶಸ್ತಿನ ಕೊರದು ಇರೆಗೆ ಅರ್ಪಿಸೋದಿಲ್ಲ ತುಳುಕೂಟೆ ಪುಣೆ. ಮೇರೆಗೆ ಉದಯ್ ಕುಮಾರ್ ಶೆಟ್ಟಿ ಮುನಿಯಾಲ್ ಪ್ರಶಸ್ತಿ ಕೊರ್ದು ಬಿರುದನ್ನು ಕೊರ್ದು ಗೌರವ ಸಂದಾಯಿತ ಮಲ್ಪುಡು ಪಂಡು ಭಿನ್ನೈತೊಂದುಲ್ಲ. ಕರಾಟೆ ಕ್ಷೇತ್ರದ ಸಾಧಕೆ ಏನಿತ ದಿನ ಕರಾಟೆ ಬೀರೆ ಪಂಪಿನ ಬಿರುದುಗ ಸಂದದು ಕರಾಟೆ ಬೀರೆ ರಾಜೇಶ್ ಪೂಜಾರಿ ಆತೆರು ಜೋರ್ದ ಕೈ ತಾಟಿದ ಬರ್ಸ ನನ್ನವರ ಈ ಸಾಧಕಗ ಕೊರಡು ಪಂಡು ನಿಕ್ಲೆಡ ಭಿನ್ನೈತೊಂದುಲ್ಲೆ. ದುಂಬುದ ಪ್ರಶಸ್ತಿನ ಪಡೆಯರೆ ಪುಗಾರ್ತೆದ ಸಮಾಜ ಸೇವಕರು ಅನಾಥ ರಕ್ಷಕರಾಯಿನ ನಿತ್ಯಾನಂದ ಒಳಕಾಡ್ ಮೆರೆನು ಜೋರ್ದ ತಾಟಿಡು ಮಿತ್ತ ಚಾವಡಿಗು ಎದುಕೊನಡು ಪಂಡು ಮಾತಿರಡಲ ಯಾನ ಭಿನ್ನೈತೊಂದುಲ್ಲೆ. ನಿತ್ಯಾನಂದ ಒಳಕಾಡ್ ಈ ಜೀವ ರಕ್ಷಕಗ ತಿಕ್ಕುನ ಬಿರುದು ಓ ಪಂದೈತೆ ಪೊಲಬು ಮಲ್ತ ಕೊರ್ಪೆರು ತಾರನಾಥ್ ಶೆಟ್ರು. ನನ್ನ ಒಂತೆ ಪೊರ್ತುಡೆ ನಮನಾರು ಸೇರುವೆರೆಗೆ ನನ್ನತ ಪ್ರಶಸ್ತಿಗೂ ಸಂದು ನಾರು ಸಮಾಜ ಸೇವೆಡು ಮಲ್ತಿನ ಸಾಧನೆಯನ್ನು ಗುರ್ತ ಮಲ್ತದು ಇನ್ನಿತ ಪ್ರಶಸ್ತಿ ಅಂಚನೆ ಬಿರುದು ಪಡೆಪಿನಂಚಿನ ವ್ಯಕ್ತಿ ಏರುಂದು ಕೇಂಡ ಡಾಕ್ಟರ್ ಮೊಹಮ್ಮದ್ ಫಾರೂಕ್ ಉಮರ್ ಅಬ್ಬ ಮಿತ ಚಾವಡಿಗಾರೇನು ಆರ್ತಿ ಪಿರ್ತಿಡು ಯಾನು ಎದುಕೊನೊಂದುಲ್ಲೆ. ಡಾಕ್ಟರ್ ಮೊಹಮ್ಮದ್ ಫಾರೂಕ್ ಉಮರ್ ಅಬ್ಬ ಜೋರ್ದ ತಾಟಿನ ಹೊರ ಸಮಾಜ ಸೇವಕರಿಗೆ ನಿಖಲು ಕೊರಡು ಮೇರಿನ ಸಾಧನದ ಪೊಲಬುನು ಈತೆ ಮಲ್ಪು ಗಡಿನಾಡ ಕನ್ನಡ ರಾಜ್ಯೋತ್ಸವ ಪ್ರಶಸ್ತಿ ಇಂಚಿನ ಹಲವಾರು ಪ್ರಶಸ್ತಿಲು ಇಂಬೆರ್ನ ಪಾಲುಗಾತನು. ಈ ಸಂದರ್ಭಡು ಇಂಬೆರ್ನ ಈ ತುಳು ಸೇವೆನ ಮಲ್ತಿನೆಕ್ ನೆರವೇರಿಸದು ಕೊರಪುನಾರ ಪಂಡನಾಂಡ ಶ್ರೀಯುತ ರಂಜಿತ್ ಶೆಟ್ರು ಪೂನೆಡು ಅವೇತೋ ಜನಕ್ಕೆಲ್ಲ ಪ್ರಾಣ ಪೋಯಿನದು ಬೊಕ್ಕ ಆ ಶರೀರದ ಶವ ಸಂಸ್ಕಾರ ಮಲ್ಪಿನಾರು. ಆ ತೆತ್ತು ಅಂಚಿತ್ನ ಆ ಕುಟುಂಬದ ಕಲೆಗೆ ಸಹಕಾರ ಮಲ್ತಿನಾರು. ಐಕ್ ಬೋಡಾದು ಒಂಜಿ ಇಂಚಿತ್ನ ಕೆಲಸನು ಮಲ್ಪನಂಚಿತ್ನ ಪೂನೆದ ಈ ನಮ್ಮ ತುಳುನಾಡದ ಈ ಮೇರೆಗೆ ಎಂಕುಲು ಮೋಕೆಡು ಕೊರ್ಪುನಂಚಿತ್ನ ಸತ್ಕಾರ ಅಂಚನೆ ಬೊಲ್ಲಿ ಪರ್ಬ ಬೊಕ್ಕ ತುಳುನಾಡ ಜಾತ್ರೆಡು ಮೇರೆಗೆ ಸಮಾಜ ಸೇವಾ ಮಾನಿಕ ಪನ್ಪಿನ ಬಿರುದನ್ನು ಕೊರ್ದು ಮೇರೆನ ಗೌರವಿಸೋದಿಲ್ಲ. ಮೇರೆಗೆ ಜಯಕರ್ ಶೆಟ್ಟಿ ಇಂದ್ರಾಳಿ ತಮ್ಮನ ಬಲ್ಮನ ಮಲ್ತದ ಮಾನಾವುಡು ಪಂಡು ಯಾನರಡ ಭಿನ್ನೈತೊಂದುಲ್ಲೆ. ಸಮಾಜ ಮುತ್ತುಗು ಇನ್ನಿತ ದಿನ ಸಮಾಜ ಸೇವಾ ಮಾಣಿಕ ಪ್ರಶಸ್ತಿ ಬಿರುದು ಸಂದಿನಕ್ಕೆ ಕೋಟಿ ಕೋಟಿ ಸಲ್ಮೇನು ಯಾನು ಈ ಪುರ್ತುಡು ಸಂದಾಯ್ತ ಮಲ್ತೊಂದುಲೆ. ನಿತ್ಯಾನಂದ ಒಳಕಾಡ್ ದಯಮಂತ ಮಿತ್ತ ಚಾವಡಿಗೆ ಬರುಡು ಬತ್ತಿತ್ತೆರಡ
ಮಾತ ಗಣ್ಯರ್ನ ಸೇರಿಗೇಡು ಒಂಜಿ ಫೋಟೋ ಐತೆ ನಡಪುಡು ಫೋಟೋಕು ಮಾತಿರ್ಲ ಸಾಕ್ಷಿಯಾದ ದುಂಬುದ ದಿನಕ್ಕೂ ಅವಿನ ದಿಯರೆ ಡ್ಯಾಪುಡು ಪನ್ಪಿನ ಒಂಜಿ ದಿಟ್ಟಿಡಿ ಇತ್ತೆ ನಮ್ಮ ಫೋಟೋನು ದೆತ್ತೊಂದುಲ್ಲ. ತಮ್ಮನ ಪಡೆಯಿನಕ್ಲೇನ ಪರವಾದ ಶ್ರೀಯುತ ರಾಮ್ ಶೆಟ್ರು ರಡ್ಡು ಪಾತಿರಡು ಪಂಡು ಯಾನು ಭಿನ್ನಾಯ್ ತಂದುಲ್ಲೆ. ನಮ್ಮ ಮೂಲು ವೇದಿಕೆ ಅಂಚನೆ ನಮ್ಮ ಒಂಜಿ ತುಳು ಭಾಷೆನ ಮಿತ್ತು ಬರಡು ಬಣ್ಣದ ಯಾನು ಇತ್ತೊಂಜಿ 82ನೇ ಇಶ್ಯೂ ಹಿಡ್ದಿಂಚ ಏನು ಟ್ರೈ ಮಲ್ತೋ ಇತ್ತ ನಮ್ಮ ತುಳುಟ್ಟು ದಾದ ಮಲ್ಪುಡಿ ಮಂಡ ಎನ್ನ ಫೀಲ್ಡ್ ಇತ್ತಂದ್ರೆ ಫಿಲಿಮ್ ಇಂಡಸ್ಟ್ರಿ ಹಿಂದಿ ಫೀಲ್ಡ್ ಇತ್ತಾನು 70 ಇರ್ದಿಂಚ ಅಂಡ್ ಎಂಕೊಂಜಿ ಹಿಂದಿ ಫೀಲ್ಡ್ ನಮ್ಮ ಏಪಲ ನಮ್ಮ ಮಲ್ತೊಂದುಲ್ಲ ಬೊಕ್ಕ ಅವತ್ತಂದು ಯಾನು ಕನ್ನಡ ಒರಿಸ್ಸಾ ಬಂಗಾಲಿ ಗುಜರಾತಿ ಈ ಫಿಲಿಮ್ಲ ಮಲ್ತೋದಿತ್ತ ಮರಾಠಿ ಪೂರ ಮಲ್ತೋದಿತ್ತ ಅವಾಗ ಎಂಕ ಅಂದು ಒಂದಿತ್ತಂದ್ರೆ ನಮ್ಮ ತುಳುಟದ ಪಿಕ್ಚರ್ ಮಲ್ಪರ ಸಾಧ್ಯ ಐಚಿ ಅವಾಗ KN ಟೆಲ್ಲರ್ ಖಾಲಿ ಸಿನಿಮಾ ಮಲ್ತೋಯ್ತಾರೆ 72 ದಿಂಚ ಮಲ್ತೋಯ್ತಾರೆ ಯಾನು ಕೋಟಿ ಚೆನ್ನೆ ಸೆಟ್ರನೊಟ್ಟಿಗೆ ಶೂಟಿಂಗ್ ಮಲ್ಪರೆ ಅದನ್ನ ಅಸಿಸ್ಟೆಂಟ್ ಆದ ಯಾನು ಪೋದಿತ್ತ ಕೋಟಿ ಚೆನ್ನೆ ದುಂಬುದ ಕೋಟಿ ಚೆನ್ನೆ ಇತ್ತದ ಒಂಜಿ ಬತ್ತಿದ್ದು 90 ದುಂಬುದ ಒಂಜಿ ಕೋಟಿ ಚೆನ್ನೆ ಬತ್ತಿತ್ತು ಟೈಟ್ ಯಾನು ಪೋದಿತ್ತ ಅಸಿಸ್ಟೆಂಟ್ ಆದ ಪೋದಿತ್ತ ಐದು ಒಕ್ಕ 72 ಯಾನು ಸ್ವಂತ ಬದುಕೆರೆ ಬಿಡ್ಲೆ ಒಂಜಿ ಸಿನಿಮಾನು ಸ್ಟಾರ್ಟ್ ಮಾಡ್ತದೆ ಅವು ನೊತ್ತ ಹಿಂದಿನ ನಾಡ್ತದೆ ರನ್ ಆತನ ನಮ್ಮ ತುಳುಟು ಅಂದು 83 ಯಾನು ಕೂಡ ಒಂಜಿ ಪಿಕ್ಚರ್ ಸಿನಿಮಾ ಮಲ್ತೆ ದಾರದ ಸೀರೆ ಬಂಡದು ಅವಳ ಎಡ್ಡೆ 75 ದಿನ ನಡ್ತದೆ ಅವಳ ಐದು ಬೊಕ್ಕೆ ಏನು ಕೂಡ ಬೊಂಬೆಡು ಅಂತ ಬ್ಯುಸಿ ಆದ ಮತ್ತೆ 30 ವರ್ಷ ಹೆಂಗೆ ಸಿನಿಮಾ ಮಲ್ಪರ ಆಯ್ಜಿದೆ ಬಣ್ಣ ಬೊಂಬೆ ಹಿಂದಿ ಸಿನಿಮಾ ಫೀಲ್ಡ್ ಯಾನು ಹಿಂದಿ ಬಲ್ತೋದಿತ್ತೆ ಖತರ್ನಾಕ್ ಮಲ್ತೆ ಜಾಗೃತಿ ಮಲ್ತೆ ಸಲ್ಮಾನ್ನ ಒಟ್ಟಿಗೆ ಆರ್ಮಿ ಪಿಕ್ಚರ್ ಮಲ್ತೆ ಶಾರುಖ್ನ ಒಟ್ಟಿಗೆ ಶಾರುಖ್ ಶ್ರೀದೇವಿ ತೋ ಅಂಚಾದ ಯಾನು ನೆಟ್ ಅಂತ ಬ್ಯುಸಿ ಆದ ಪೋಯ್ ನೆಟ್ಗೋಸ್ಕರ ಯಾನು 12 ಬಂಗಾರದ ಕುರಾಲ್ ಮಲ್ತೆ ಅವಳ ಅಡ್ಡೆ ಸಕ್ಸಸ್ ಆನೆ ಅನ್ನ ಬಂಗಾರದ ಕುರಾಲ್ ಐದು ಒಕ್ಕ 15 ಮಲ್ತೆ ಅನ್ನ ಸೂಪರ್ ಮರ್ಮಾಯ್ ಈತ ಸ್ವಂತ ಪ್ರೊಡಕ್ಷನ್ ಆ್ಯಂಡ್ ಡೈರೆಕ್ಷನ್ ಮಲ್ತದೆ ಯಾನು ಈತ ಪಿಕ್ಚರ್ ನಮ್ಮ ತುಳುಟು ಮಲ್ತೆ ಐದು ಒಕ್ಕ ಒಂಜಿ ಲಾಸ್ಟ್ ಇಯರ್ ಯಾನು ಒಂಜಿ ಸೂಪರ್ ಸ್ಟಾರ್ ಪಂಡದು ಯಾನು ಸೂಪರ್ ಸ್ಟಾರ್ ಪಂಡದು ನಮ್ಮ CID ಟೀಮ್ದ ಒಟ್ಟಿಗೆ ಕೂಡ್ದು ಒಂಜಿ ಸಿನಿಮಾ ಮಲ್ತ ಅವು ನಮ್ಮ ಬ್ಯಾನರ್ಡೆ ಆತಿನ ಸಿನಿಮಾ ಅಂಡ್ ಆಯ್ತಾ ಡೈರೆಕ್ಟರ್ CIDದನೇ ಡೈರೆಕ್ಟರ್ ಇತ್ತಾರೆ ಅಂಚದು ಎಂಚಲ ಆವಡು ನಂಗೆ ತುಳು ಭಾಷೆ ಮಿತ್ತು ಬರೋಡು ತುಳು ಭಾಷೆ ಎಡ್ಡೆ ಆವಡು ತುಳು ಭಾಷೆ ಜನಗಳು ತೂವಡು ಪಂಡದ ಒಂಜಿ ಇಂದು ಅಂಚೆನೆ ಇನ್ನೀತ ಕೂಟನು ತೂನಾಗ ತುಳುಕು ನಮ್ಮ ಏತ್ ಸಪೋರ್ಟಿಂಗ್ ಕೊರಪ ಏತ್ ಎಂಚ ಮಲ್ಪುವ ಅನ್ನೋದು ಖುಷಿ ಆಪುಂದೆ ತೂನಾಗ ಅಂಡ್ ಬಸ್ ಈತೆ ಅನ್ ರಡ್ಡು ಪಾತೆರ ಇಡೆಗೆ ಅನ್ ಮುಗಿಪುವ ಥ್ಯಾಂಕ್ ಯು ಬಂದಲೆ ನಮ್ಮೊಟ್ಟಿಗೆ ಮುನಿಯಾಲ್ ಉದಯಣ್ಣೆ ಉಳ್ಳೇರು ಉದಯಣ್ಣೆ ಒಂಜರ್ನಿ ಗೌರವ ಮಲ್ತದೆ ಇಲ್ಲ ಮುನಿಯಾಲ್ ಉದಯಣ್ಣಗೆ ಒಂಜಿ ಗೌರವ ಮಲ್ಪರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟಿ ಕಂಬಳ ಕ್ಷೇತ್ರಡ್ಲ ಅರ್ನ ಸಾಧನೆ ಕರಿ ವರ್ಷ ಕಂಬಳದ ಚಾಂಪಿಯನ್ ಆದಲ್ಲ ಮೂಡ್ದು ಬೈದಿನ ಒಂಜಿ ತಾಟಿ ಬೊಟ್ಲೆ ಎರುಕಟ್ಟಿನ ವರ್ಷನೇ ಒಂಜಿ ಚಾಂಪಿಯನ್ ಆಪಿನಿ ಬಂಡಲ ಒಂಜಿ ಕಂಬಳ ಕ್ಷೇತ್ರದ ಒಂಜಿ ಮಲ್ಲ ಸಾಧನೆಲ ಅಂದು ಉದಯಣ್ಣೆ
ಕೊಂಬುದಕಲು ಇತ ಕಂಬಳದ ಕೊಂಬು ಬರೋಡು, ಕಂಬಳದ ಕೊಂಬು ಅಣ್ಣ. ಆ ಕೊಂಬುಡು ಕಂಬಳದ ಸ್ವರ ಲೆಕ್ಕಲೆಗೆ ಕೊಂಬುಡು ಕಂಬಳದ ಸ್ವರ ಬರೋಡಿತ್ತೆ. ಕೊಂಬುದಕಲು ಉರುಪಲೆ ಉರುಪಲೆ ನಿಶಾನೆ ನೀರು ಅಟ್ಟೋಡಿತ್ತೆ. ಬಂದರೆ ನಮ್ಮ ಆಮಂತ್ರಣಡೆ ಪೂಜ್ಯ ಕಾವಂದೇರ್ನ ಉಲ್ಲೇಖ ಉಂಡು. ಅವ್ರನ್ನ ಶುಭಾಶೀರ್ವಾದದೊಟ್ಟಿಗೆ ಕಾರ್ಯಕ್ರಮ ನಡೆತಿದಿನ. ನಮ್ಮ ಇನ್ನಿತ ಕಾರ್ಯಕ್ರಮದ ವಿಶೇಷವಂಡ ಧರ್ಮಸ್ಥಳದ ಪೂಜ್ಯ ಕಾವಂದೇರ್ನ ಸಂದೇಶ ಉಂಡು. ಒಡಿಯೂರು ಸ್ವಾಮೀಜಿನ ಉಪಸ್ಥಿತಿ ಉಂಡು. ಕಟೀಲ್ದ ಆಸ್ತ್ರಣ್ಯರು ಕ್ಷೇತ್ರದ ಪ್ರತಿನಿಧಿಯಾದ ನಮ್ಮ ವೇದಿಕೆಡುಲ್ಲೇರು ಪೂಜ್ಯ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗಡೆ ಅವ್ರನ್ನ ಸಂದೇಶನೇ ಹೊರ LED ಪರದೆಡ್ತುಕ ರಾಘು. ಪೂಜ್ಯ ವೇದಮೂರ್ತಿ ಅನಂತ ಪದ್ಮನಾಭ ಕೃಷ್ಣ ಆಸ್ರಣ್ಣ ಆಮಂತ್ರಣ ಪತ್ರಿಕೆಡು ಅನಂತ ಕೃಷ್ಣ ಆಸ್ರಣ್ಣ ಅಂದು ಬರೆಯುತ್ತೇನೆ. ಅರ್ನ ಇಡೀ ಪುದರ್ ಕಟೀಲು ಅನಂತ ಪದ್ಮನಾಭ ಕೃಷ್ಣ ಅಸ್ರಣ್ಣ ಅಂಚಾದೆ ಅನಂತ ಕೃಷ್ಣ ಅಸ್ರಣ್ಣ ಪಾಂಡಲ ಸಮಾನೆ ಎಂಕುಲು ಮೋಕೆಡ್ ಅನಂತ ಅಸ್ರಣ್ಯರಿಂದಲ ಪನ್ಪ ಅನಂತ ಪದ್ಮನಾಭ ಅಸ್ರಣ್ಣ ಪಂಡದು ಹೆಚ್ಚಿನ ಆಮಂತ್ರಣ ಪತ್ರಿಕೆಡು ಉಪ್ಪುನು ಮೂಲು ಪೂನಾಡು ಆ ಕೃಷ್ಣ ಪನ್ಪಿನ ಪುದರ್ನವರ ನೆನಪು ಮಲ್ತೇರು ದಯ ಪಂಡ ಅವರ್ನ ಅಜ್ಜರ್ನ ಪುದರ್ ಅರೆಗೆ ಅರ್ನ ಪೊಪ್ಪನ ತಮ್ಮಲೆನ ಪುದರ್ ಅಜ್ಜರ್ನ ಪುದರ್ ಅಂಚಾದ ಆ ಅಜ್ಜರ್ನ ಪುದರ್ ಒಟ್ಟಿಗೆ ಇಪ್ಪುನ ಅನಂತ ಪದ್ಮನಾಭ ಕೃಷ್ಣ ಆಸ್ರಣ್ಯರೆಡ್ದು ಇತ್ತೆ ನಂಗೆ ಶುಭ ಸಂದೇಶ ಆಶೀರ್ವಾದ. ಭಾಸತರತ್ನಾವನವಸನಾಲಂಕೃತೆ ಚಾರುಹಸ್ತೈಃ ಶಂಖಂ ಚಕ್ರಂ ವರದಮಭಯಂ ಸಂವಹಂತಿ ತ್ರಿನೇತ್ರೆ ಹೇಮಪ್ರಖ್ಯೆ ಪುಣತವರದೆ ಧಾತೃಪದ್ಮಾಸನಸ್ಥೆ ಕಾರುಣ್ಯಾಬ್ಧೆ ಭಗವತಿ ಮಹಾಲಕ್ಷ್ಮಾಂ ರಕ್ಷ ನಿತ್ಯ. ಎಂಕಲ ಆರಾಧ್ಯ ಮೂರ್ತಿಯಾಗಿನ ಕಟೀಲು ದುರ್ಗಾ ಪರಮೇಶ್ವರಿಗೆ ನಮಸ್ಕರಿಸ ಒಂದು ವೇದಿಕೆಯಡು ಆಸೀನರಾಯಂಚಿನ ಒಡಿಯೂರು ಸ್ವಾಮಿಲೆ ಅಂಚನೆ ಇನ್ನಿತ ಅಧ್ಯಕ್ಷತೆ ವಹಿಸಾನ ಜಯಶಂಕರ ಮುಲ್ತು ನಿರ್ಗಮನ ಮಲ್ತೇರು ಅಂಚೆ ಮಾತ ವೇದಿಕೆ ಉಪನ ಮಾತ ಗಣ್ಯರೇ ತುಳುಕೂಟದ ಮಾತ ನೇತಾರರೇ ಇನಿ ಸೇರಿಂಚಿನ ಮಾತ ಈ ಕೂಟಗೂ ಇಂಚಿನ ಒಂದು ಮಹತ್ ಕಾರ್ಯಗೂ ನಿಖಲನ್ನು ತೊಡಗಿಸಾನಂಚನೋ ಮಹನೀಯರ ನಾಕಲೆ ಇನ್ನು ಭಾರಿ ಸಂತೋಷ ಒಂದುಂಡು ದಾದಬಣ್ಣದ ಅಂಡ ಈತ ಮುಡದ ಕಾರ್ಯಕ್ರಮ ಕೇವಲ ವೈಯಕ್ತಿಕವಾದತ್ತು ಮಾತುಗಳೆಟ್ಲ ಹೆಚ್ಚಾದ ದಾದ ಮಲ್ಪೇರು ಪಂಡ ಒಂಜಿ ತುಳುಕೂಟ ಆವಡು
ಅಥವಾ ಒಂಜಿ ಆಕಲ್ನ ಕಾರ್ಯಕ್ರಮ ಹೂವೇ ಕಾರ್ಯಕ್ರಮ ಮಲ್ತಂಡ ಆಕಲ್ನೇ ಒಂಜಿ ಮೆರವಣಿಗೆ ಮಲ್ತನಕ್ಕ ಪಣೊಂದುಪ್ಪಣೆ ಹೊರತು ಬೇತದ ಬಗ್ಗೆ ಸಾಮಾಜಿಕವಾದ ತಂಕಲಿನ ಪೂರ್ಣವಾದ ತೊಡಗಿಸಾವಣ ಬಹಳ ಕಡಿಮೆ. ಮೂಡು ಇತ್ತ ಮುಟಲ ಪ್ರತಿ ಒಂಜಿಲ ಒರಿ ಏರು ಸಾಧನೆ ಮಲ್ತೆ ಸುರುತು ಹಾಜಬ್ಬೆರ ಆಗನ ಸನ್ಮಾನ ಅಂಡೆ ಐವೊಕ್ಕ ಕೊಡುಂಜ ಒಂಜ ಏತೈತ ಸಾಧಕರನಾಗಲೇನು ಸನ್ಮಾನ ಮಲ್ಪಣ ಮುಖಾಂತರ ತಂಕುಲ ತನನ ಹೆಚ್ಚು ಮಲ್ತಿರ ದಾಯ ಬಣ್ಣದ ಅಂಡ ದೇವರಿಗೆ ಒಂದು ಮನುಷ್ಯ ಸಾಧನೆ ಮಾಡಿಬಿಡುವಂದ ಅಂಡ ಆ ಜೀವಂತವಾದ ಒಳ್ಳೆ ಬಣ್ಣದ ಅಂಡ ಇಟ್ಟಾರಕ್ಕೆ ಏನಂದ ಅಂಡ ಪರೇಶಾಂ ಉಪಕಾರಾರ್ಥಂ ಯಜ್ಜೀವತಿ ಸಜೀವತಿ ಬೆತ್ತರಿಗೆ ಉಪಕಾರ ಮಲ್ಪಣ ಮುಖಾಂತರ ಆಯ ಬದುಕಿಯಿಂದ ಅಂಡ ಆಯ ಜೀವಂತವಾದ ಉಳ್ಳೆ ಎಂದರ್ಥ ಬೆತ್ತರಿಗೆ ಅಪಕಾರ ಮಲ್ತದ ಬದುಕಿಯಿಂದ ಅಂಡ ಆಯ ನಿಜವಾದ ಸೈತೆ ಎಂದರ್ಥ. ಆಯ್ತಾ ಅವರ ಮೂಲು ಏರೇರು ಸಮಾಜ ಸೇವೆ ಮಲ್ಪೇರ ಅಂಚನಾಗಲೇನು ಗುರುತು ಮಲ್ತದ ಐಟ್ ಬೆತ್ತಲೊಂಜಿ ಕೊಡೊಂಜಿ ಭಾಳ ಸಂತೋಷ ವಿಷಯ. ಕೇವಲ ಹಿಂದೂ ಸಮಾಜಕ್ಕೆ ಮಾತ್ರ ಅತ್ತು ಮುಸ್ಲಿಮರನ್ನ ಬರವಂಡ ಆಕಲ್ಲ ಐಟಿ ಎಡ್ಡತನ ಎತ್ತನಾಗಲೆನ್ನ ಬರ್ರ ಬಂದು ಅಂಚನೆ ಕ್ರಿಶ್ಚನ್ ಸಮಾಜದಾಗಲೆನ್ನ ಆರು ಎಂಕಲ ಆರು ಮಂಡೇರೆ ಯಾಕಡೆ ಯಾನು ಪೂರ ಕಟೀಲು ಪೂರ ಬೈದೆ ಮಸ್ಸತ್ತಿ ಬೈದೆ ಮಾತಾಸಂಡೇರು ನಾಗಲು ಗುರ್ತೊಂಡೊಂದು ಅಂಚ ಮಾದರಿನ ಗುರ್ತ ಮಲ್ತದ ಆಕಲೇನೆ ಆ ಒಂಜಿ ಸನ್ಮಾನ ಮಲ್ತನೋ ಅವು ಮಲ್ಲ ಸ್ತುತ್ಯರವ ಇಂಚನೋ ವಿಷಯ ಇಂಚಿನ ಒಂಜಿ ಕಾರ್ಯಕ್ರಮ ನಮ್ಮ ನೆನಪದಿಯೋಡಿತ್ತನು ನಿಜವಾದ ಬೆಳ್ಳಿ ಹಬ್ಬ ಒಂದು ಅಂಜನೋ ಬೆಳ್ಳಿ ಹಬ್ಬತ್ತು ನಮ್ಮ ಸುವರ್ಣ ಹಬ್ಬ ಹಬ್ಬಣಕ್ಕಲ್ಲ ಶತಮಾನೋತ್ಸವ ಆಚರಣೆ ಮಲ್ಪಣಕ್ಕಲ್ಲ ಅಂಚನೆ ಈತ ಜನಕಲೆಗೆ ಪೂರ ಸಹಾಯ ಮಲ್ತಂದು ಆಕಲೇನ ಗುರುತ ಮಲ್ತಂದು ಬಿತ್ತು ಆಯೆ ಮಲ್ಲೋ ಸಾಧನೆಕಾರನಾಗಲಿ ನಮ್ಮ ಗುರುತ ಮಲ್ತನಂದ ಅಂಡ ನಮ್ಮ ಮಲ್ಲೋ ಏರೇನು ಕೊಣದಿಯೋಡು ಗೆಣ್ಣಂದ ಅಂಡ ಸೂರ್ಯನಂಚಿನ ವ್ಯಕ್ತಿಲೇನು ಕೊಣದಿಯೋಡು దావన బొల్పు ఏపల్ నాసావరజ్ ఆయనే మాతెక్కల బొల్పు కొడుపునాయి చంద్రాది గ్రహకులెగలా బొల్పు కొడుపున ఏర్పండ సూర్య అపగ సూర్యనంచును ఎడ్డే గుణప్పునంచున వ్యక్తులే ನಮ್ಮ ದುಂಬುದಿಯ ಅಂದ ಅಂಡ ಈತಿ ಜನಕುಲ್ಲ ಎಂಕುಲ್ಲ ಅಂಚನೆ ಸಾಧಕರಾದ ಬೆಳಗೊಡೊಂದಾಯ್ತು ಒರಿಯಾಗ ತೋಜಂಡ ಬಾಬು ಆಯ್ತಾರ ಈ ಒಂದು ಕಾರ್ಯಕ್ರಮ ಅವು ಸಾಫಲ್ಯನ ಕೊರ್ರ ಸಾಧ್ಯತೆ ಉಂಡು ಅಂಚುನ ಕಾರ್ಯ ಮೂಲು ಈ ಬೆಳ್ಳಿ ಹೆಬ್ಬಡು ಎಂಕಲ ಸುರುಟ ಆರಂಭಡು ಬಂದಾಗ ಪ್ರವೀಣ್ ಅಣ್ಣೆ ದಿನೇಶ್ ಅಣ್ಣೆ ಬೊಕ್ಕ ರೋಹಿತ್ ಅಣ್ಣೆ ಬೊಕ್ಕಂಜಿ ಮೋಹನ್ ಅಣ್ಣನೆ 4 ಜನ ಒಟ್ಟಿಗೆ ಬರ್ತಿದ್ದೇವೆ ಏನು ಅವನಾಗ ಎಣ್ಣೆ ಒಂದು ಧರ್ಮ ಅರ್ಥ ಕಾಮ ಮೋಕ್ಷ ಅಂದು 4 ದೇವರುಡ ನಮ್ಮ ಆರಾಧನೆ ಮಲ್ಪನಗಲ ಧರ್ಮ ಕಾರ್ಯಡು ಮುಂದುವರಿಯೋಡು ಎಡ್ಡೆ ರೀತಿಡು ವ್ಯವಹಾರ ಮಲ್ಪಣಂಚನು ಯೋಗ್ಯತೆಯನ್ನು ಸಂಪಾದನೆ ಮಲ್ಪಡು ಅಂಚನೆ ಸತ್ಕಾಮ ನೆನದಿಯೊಂದು ಲೋಕಗೂ ಕ್ಷೇಮನ ಕೊರಡು ಬಿತ್ತರಿಗೆ ಉಪಕಾರ ಮಲ್ಪಡು ಮಮ್ಮನು ಅಂಚಿನ ಕಾಮನದಿಯುಂಡು ಬದುಕೋಡು ತನ್ನ ಮೂಲಕ ತನ್ನ ಜೀವನವನ್ನು ಸಾರ್ಥಕ್ಯ ಪಡಿಸೋಡು ಅಂಚ ಆಗೊಂಡು 4 ಜನ ಬರ್ತದೆ ಕಟೀಲ್ ದೇವರ ಸನ್ನಿಧಾನಡು ಪ್ರಾರ್ಥನೆ ಮಲ್ತು ಹೋಗ್ತಾರೆ ಅಂಚ ಇನಿ ದೇವರು ಈತ ವೈಭವಡು ಮಲ್ಪಾದರೆ ಆಯ್ತ ವೈಭವ ಜನ ಸಾಮಾನ್ಯರಿಗೆಲ್ಲ ತೆಗೆದು ನಿಖಲ್ನ ಎಂಜಿನೋ ಯೋಚನೆ ಉಂಡ ಅವು ಸಾಫಲ್ಯನ ಕಟೀಲಮ್ಮ ಪೂರ್ಣ ಅನುಗ್ರಹ ಮಲ್ಪಾಡು ಬಂದು ಏನ ಪಾತ್ರನು ಕಟೀಲಮ್ಮಗ ಅರ್ಪಣೆ ಮಲ್ತೊಂದು ಜಗದಂಬ ಅರ್ಪಣಮಸ್ತು. ಕಟೀಲು ಪ್ರತಿಷ್ಠಾನ ಪಂಪಿನಂಚಿನ ಸಂಸ್ಥೆದ ಮೂಲಕ ಧಾರ್ಮಿಕ ಸಾಂಸ್ಕೃತಿಕವಾದ ಒಂಜಿ ವಿಶೇಷ ಚಟುವಟಿಕೆಲೇನು ಪೂಜ್ಯ ಅನಂತ ಆಸ್ರಣ್ಯರ್ನ ನೇತೃತ್ವಡ್ ಒಂಜಿ ಮಲ್ಲ ತಂಡ ಕಟೀಲು ಕ್ಷೇತ್ರಡ್ ಮಲ್ತೊಂದುಂಡು. ಸಾಂಸ್ಕೃತಿಕವಾದಲ ಅನಂತ ಆಸ್ರಣ್ಯರು ಒಂಜಿ ವಿಶೇಷವಾಯಿನ ಪ್ರೋತ್ಸಾಹ ಕೊರ್ಪಿನಾರು. ಅರ್ನ ತೀರ್ಥರೂಪೇರು ಸಾದಾಸ್ರಣ್ಯರು ಎಂಕುಲು ಪನ್ಪಿನಿ ಸದಾನಂದ ಆಸ್ರಣ್ಯರು ಸ್ವತಃ ನಾಟಕ ಬರೆದು ಶಾಲೆದ ಜೋಕ್ಲೆಡ ನಾಟಕ ಮಲ್ಪ ಹೊಂದಿತ್ತೇರು. ಶಾಲೆದ ಜೋಕ್ಲೆಗೆ ಪುಸ್ತಕ ಇಜ್ಜಂದಿನ ಕೆಲೆಗೆ 6 ಪುಸ್ತಕ ಕೊರೊಂದಿತ್ತೇರು ಆಸ್ರಣ್ಯರು 6 ಶಾಲೆಡ್ ಮಾಸ್ಟರ್. ಅರ್ನ ಆ ಧ್ಯೇಯ ಆದರ್ಶನೇ ಅನಂತ ಆಸ್ರಣ್ಯರ್ಲ ದಿ ಒಂದು ಇಂಚಿನ ತುಳು ಕಾರ್ಯಕ್ರಮಕ್ಕೆ ಬೈದರೆ ಇರೇನೆ ತುಳುಕೂಟ ಪುಣೆ ಬೊಳ್ಳಿ ಪರ್ಬದ ಈ ಸಂದರ್ಭಡ್ ಪದಾಧಿಕಾರಿಲು ದಿನೇಶ್ ಶೆಟ್ಟಿ ಕಳತ್ತೂರು ಅಧ್ಯಕ್ಷರು ಅಂಚನೆ ಬೊಳ್ಳಿ ಪರ್ಬ ಸಮಿತಿದ ಅಧ್ಯಕ್ಷರು ಪ್ರವೀಣ್ ಶೆಟ್ಟಿ ಪುತ್ತೂರು
ಪ್ರಧಾನ ಕಾರ್ಯದರ್ಶಿ ರೋಹಿತ್ ಶೆಟ್ಟಿ ನಗರಿಗುತ್ತು ಗೌರವಾರ್ಪಣೆ ಮಲ್ತೊಂದುಲ್ಲೇರು. ಪತ್ತು 15 ಜನಕ್ಕೆ ಸನ್ಮಾನ ಅಂಡ್ ಬಿರುದುಲ ಕೊರಿಯ ಆ ಬಿರುದು ಎಂಚಿನ ಕೊರಿಯ ಪಂಪಿನ ಕೊರ್ತೇರು ಪಂಪಿನ ಗಮನ ನಿಖಿಲೆಗೆ ಉಂಡ ಇಜ್ಜ ಅಂದೊಂಜಿ ರಸಪ್ರಶ್ನೆ ಹಿಡಿತೂಕ 7259550871 ನೆಕ್ ಮೆಸೇಜ್ ಪಾಡ್ಲೆ ವಾಟ್ಸಪ್ ಪನ್ಪುಲೆ ಎಕಡೆ ಆ ಸ್ಮರಣ ಸಂಚಿಕೆ ನೆಂಪು ಸಂಚಿಕೆ ಬೈದಿನಿ ಪೆಟಾರಿಡ್ ಸಮ ಉತ್ತರ ಗೀತಾ ರತ್ನಾಕರ್ ಶೆಟ್ಟಿ ಬೊಕ್ಕ ಶೋಭಾ ಶೆಟ್ಟಿ ಕೊಡ್ತೇರು ಅಕಲೆಗೆ ಇನಾಮ್ ಉಂಡು ಅಕಲೆ ಒಂದು ಅಭಿನಂದನೆ ಕೊರ್ಲೆ. ಇತ್ತೆ ರಸಪ್ರಶ್ನೆ ನಂಬರ್ ಬರೆದು ತೊಲ್ಲೆ 7259550871 ತುಳುಕೂಟ ಪುಣೆ ಬೊಳ್ಳಿ ಪರ್ಬದ ಸಂದರ್ಭಡ್ ಅಕ್ಷರ ಸಂತೆ ಹಾಜಬ್ಬೆರೆಗೆ ಕೊರ್ನ ಬಿರುದು ಎಂಚಿನ ಹಾಜಬ್ಬೆರೆಗೆ ಕೊರ್ನ ಬಿರುದು ಎಂಚಿನ ಟೈಪ್ ಮಲ್ಪಲೆ ಮೆಸೇಜ್ ಮಲ್ಪಲೆ ಅತ್ತನ ವಾಟ್ಸಪ್ ಮಲ್ಪಲೆ ಇನಾಮುಂಡು. ಪೂಜ್ಯ ಕಾವಂದೇರ್ನ ಸಂದೇಶ. ತುಳುಕೂಟ ಪುಣ್ಯದಾಕಲು ಮಸ್ತ್ ವರ್ಷದಿಂಜಿ ಪೂನಾಡು ಬನ ಕೆಲಸ ಮಲ್ತೊಂದುಲ್ಲೇರು. ಐಟು ವಿಶೇಷವಾದ ನಮ್ಮ ಊರುದು ಪೈನಾಕಲು ಬೊಂಬಾಯಿಡು ಹೋಟೆಲ್ ವ್ಯಾಪಾರ ವ್ಯವಹಾರ ಕಾರ್ಮಿಕರಾದ ಕೆಲಸ ಮಲ್ತೊಂದಿರ್ತೇವೆ. ಬೊಂಬೈ ಬುಡ್ನ ಪೂನಡೆ ರಡ್ಡದ ಕೇಂದ್ರ ಅಂಚಾದ ಮೂಲು ಇಂಡಸ್ಟ್ರೀಸ್ ಜಾಸ್ತಿ ಇರ್ತೇನೆ ಇದ್ದವರ ಕೂಲಿ ಕಾರ್ಮಿಕರಾದ ಇಂಡಸ್ಟ್ರೀಸ್ ಕಾರ್ಮಿಕರಾದ ಬಂದೇರು ಮತ್ತು ಒಕ್ಕ ರಾತ್ರಿ ಶಾಲೆ ಕಲ್ತದ್ದು ಮಸ್ತ್ ಹುಷಾರಾಗ್ತಾರೆ, ಮಸ್ತ್ ಮಿತ್ತು ಬರ್ತೇರು. ಅವತ್ತಂದರೆ ಅಪಗ ಕಾರ್ಯಕ್ರಮ ಮಾಡ್ತದ್ದು ಭಾರಿ ಎಡ್ಡೆ ಕಾರ್ಯಕ್ರಮ ಮಾಡ್ತಾ ಬಂದ ದುಂಬರ ಪೋತ ಈ ಕಾರ್ಯಕ್ರಮಕ್ಕೆ ನವಂಬರ್ 10ನೇ ತಾರೀಕಿಗೆ ಪೋನಾಡು ತುಳು ಪರ್ಬ ಅಂತ ಮಾಡ್ಬೇಕು. ತುಳು ಪರ್ಬದ ವಿಶೇಷವಾದ ಬೊಳ್ಳಿ ಪರ್ವ ಅಂಚಾದ ಈ ಕಾರ್ಯಕ್ರಮ ಅತ್ಯಂತ ಯಶಸ್ವಿಯಾದ ಪಡೋದು ಏನು ಮಂಜುನಾಥ ಸ್ವಾಮಿ ಪ್ರಾರ್ಥನೆ ಮಾಡ್ತಂದಿಲ್ಲ. ಅವತ್ತಂದ ಮುಂತುರ್ದು ಎಂಕ್ಲೆ ಲೈಬ್ರರಿದು ತುಳು ಭಾಷೆದ ಲಿಪಿಲಿಯನ್ನು ಕಡಪಟ್ರೆ ಏನು ತೀರ್ಮಾನ ಮಾಡಿದೆ ದಯಪಟ್ಟ ತುಳು ಭಾಷೆ ಲಿಪಿ ಇಜ್ಜಿಂದ ಬಂದು 8ನೇ ಪರಿಚ್ಛೇದದಲ್ಲಿ ಸೇರಿಸಾರ ಕೇಂದ್ರ ಸರ್ಕಾರ ನನ್ನ ಪೆರುದು ತೊಂದಿಲ್ಲೇರಿ ಏನಾಗ್ಲೆ ಮಸ್ತ್ ಒತ್ತಡ ಪಾಡ್ದೆ ಅಂಡಲ ಈ ಸತಿ ನಿಗ್ಲು ಪುನಃದಾಕಲ್ಲ ಪೂರ ತುಳು ತಾಕಲು ಒತ್ತಡ ಪಾಡ್ದು ಕೇಂದ್ರ ಸರ್ಕಾರದ ಆಜ್ಞೆ ಬರ್ಬೇಕು ಮಾಡ್ತಾರೆ ನಾನು ತುಳು ಭಾಷೆ ಮಲ್ಲ ಮಾನದಿಗೆ ತಿಕ್ಕೊಂಡು ಈ ಮಾನದಿಗೆಗೆ ನಿಗ್ಲ ಪಾತ್ರರು ಮಾನದಿಗೆ ವಿಷಯಡು ನಿಗ್ಲು ಹಠ ಕಟ್ಟದು ನಮ್ಮ ಈ ತುಳು ಪರ್ಬದ ಸಂದರ್ಭಡೆ ತುಳು ಭಾಷೆಗಳ ಮರ್ಯಾದೆ ಬತ್ತನ ಮಾನದಿಗೆ ಬತ್ತನ ಭಾರಿ ಮಲ್ಲ ವಿಷಯ ಹಾಕೊಂಡು ಮಾತಾ ತುಳುವರೆಗಳನ್ನ ಪ್ರಾರ್ಥನೆ ಮಾಡ್ತದೆ ಮಂಜುನಾಥ ಸ್ವಾಮಿ ಪ್ರಾರ್ಥನೆ ಮಾಡ್ತದಲ್ಲಿ ನಿಕ್ಲಿ ಎಡ್ಡೆ ಆಡು ನಿಕ್ಲು ಅವಳು ಇತರ ನನ್ನ ಜೀವ ಅವಳು ಇತ್ತನಲ್ಲ ಆತ್ಮ ಮೌಲ್ಯ ನಮ್ಮ ಜಿಲ್ಲೆಡೆ ಉಂಡು ನಮ್ಮ ಜಿಲ್ಲೆದ ವಾ ಸಂಸ್ಕಾರ ನಿಕ್ಲು ಗುರ್ತಿದ್ದಾರೆ ಭೂತದ ಕಲಾ ಪರ್ಬ ಆ ಕಾರ್ಯಕ್ರಮ ತುಳುತ ಪೂರ ನಿಕ್ಲವ್ರು ಮಾಲ್ತಂದಿಲ್ಲಾರು ಅಂಚ ನಿಕ್ಲೆ ಮಾದರಿಗಳ ಮಂಜುನಾಥ ಸ್ವಾಮಿನ ಆಶೀರ್ವಾದ ನನ್ನ ಮಿತ್ತಗಳ ತುಳುತ ಕಾರ್ಯ ಕಂಚ ಮಾಲ್ತಂಬಲ್ಲೆ ತುಳು ಸೇವೆಯನ್ನು ಮಾಲ್ತಂದ ಬಲ್ಲೆ ನಿಕ್ಲೆ ಪೂರ ದೇವರ ಎಡ್ಡೆ ಮಾಡ್ಬಿಡು ಅನ್ನೋದು ಪ್ರಾರ್ಥನೆ ಮಾಡ್ತಾರೆ. ಪೂಜ್ಯ ಕಾವಂದೇರ್ನ ಸಂದೇಶ ಕೇಂಡ ಪೂಜ್ಯ ಆಸಣ್ಣರಿಡ್ದು ಒಂಜಿ ಯಾನು ಎಕಡೆ ಎನ್ನೊಂದಿತ್ತ ಹೆಂಗೆ ಮಹತ್ವ ಉಂಟು ದಾವಂಡ ಎಂಕಲು ಮೂಲ ಪೂನೊಡ್ಲ ಕಟೀಲ್ದು ಬ್ರಹ್ಮಗಲ ಸಂದರ್ಭಡು ದಾವಂಡ ಈ ಸತಿ ಎಂಕಲು ಭೂದಾನ ನಿಧಿ ಇಂತ ಪಮ್ಮಣ ಒಂಜಿ ಯೋಜನೆ ಮಾಡಿದು ಎಡಂಗಿಡೆ ಬತ್ತಿತ್ತ ಪೂನಗು ಬಂದಾಗ ಮಕ್ಕಳು ಮಾತೆಲ್ಲ ರೋಹಿತ್ ಅಣ್ಣ ಪಡು ಪ್ರವೀಣ್ ಅಣ್ಣ ಪಡು ಮಾತೆಲ್ಲ ಎಂಕಲೆಗೆ ಮಸ್ತ್ ಸಹಕಾರ ಹೊರದು ಕಟೀಲ್ದ ಇತ್ತ ದುಂಬು ಕಾರು ಉಂತಾರ ಜಾಗಿಜ್ಜಿ ಜನಕ್ಕೆ ಅಂಚಿಂಚು ಬೋರ ಜಾಗ ಎತ್ತುಜಿ ಮುರಾಂದ ಬ್ರಹ್ಮಕಲಶೋಡು ಆತ ಜಾಗ ಮಲ್ತಿ ಈತ ಮಸ್ತ್ ವಿಶಾಲ ಆತನು ಐಕೆ ಏನು ಆಕಲೆ ಧನ್ಯತೆ ಕೊರೋಡು ಆತ ಆಕಲೆಗೆ ಏರ್ಕೊರ ಭಕ್ತರನ್ನ ಆಕಲೆ ಊರ ಕಟೀಲಮ್ಮ ಆಯರ ಆರೋಗ್ಯ ಕೊರದು ನಡಬಾಡು ಬಂದು ಪ್ರಾರ್ಥನೆ ಮಾಡ್ತು ಪಾತ್ರ ಬರ್ತಾರೆ. ಸೊಲ್ಮೇಲು ಬಂದಲೆ ನಮ್ಮ ಉದಿಪನದಲ್ಲಿ ಎಸೆದ ನಡುಟುಲ್ಲ ಪೂಜ್ಯ ಒಡಿಯೂರು ಸ್ವಾಮೀಜಿಲೆನ ಶುಭ ಸಂದೇಶದ ನಿರೀಕ್ಷೆಡುಲ್ಲ.
ಜಟಾಧರಂ ಪಾಂಡುರಂಗಂ ಶೂಲಹಸ್తం ಕೃಪಾನಿಧಿಂ ಸರ್ವ ರೋಗಹರಂ ದೇವಂ ದತ್ತಾತ್ರೇಯಮಹಂ ಭಜೆ. ಆಂಜನೇಯಮತಿಪಾಟಲಾನನಂ ಕಾಂಚನಾದ್ರಿಕಮನೀಯ ವಿಗ್ರಹಂ ಪಾರಿಜಾತತರುಮೂಲವಾಸಿನಂ ಭಾವಯಾಮಿ ಪವಮಾನ ನಂದನಂ. ಜೈ ಹನುಮಾನ್, ಜೈ ಹನುಮಾನ್, ಜೈ ಹನುಮಾನ್. ಪ್ರೀತಿದ ಭಗವದ್ಭಕ್ತರೇ, ಬಂಜಿಡೊಂತೆ ಬಡವದ ಅಜನಾಪಣಂಚನ ಪೊರ್ತುಲಂದು ಹೆಚ್ಚ ಪಾತ್ರದ ಕುಳುನ ಸಮಯಲಾತ್ತೆ ಬೊಳ್ಳಿ ಪರ್ಬದ ಸಂಭ್ರಮಡು ನಮ್ಮೊಲ್ಲ ನೆನ ಬಯ್ಯದ ಲೇಸಿಗೆ ಮತ್ತು ತಯಾರಾವೊಂದುಲ್ಲೇರು ಅಣ್ಣ ಕಾಂಡದ ಮುಗಿ ಹೊಡಿಯುತ್ತೆ ಅಂಚ ಅದು ಈ ಸಂದರ್ಭಡು ರಡ್ಡು ಪಾತ್ರೆಗಳಾತೆ ತುಳು ಭಾಷೆ ಸಂಸ್ಕೃತಿದ ಒರಿಪುಗು ಬೋಡಾದು ನಮ್ಮ ದಾದ ಮನ್ಪೊಳಿ ಒಂಜಿ ಆಲೋಚನೆ ಮನ್ಪುಣವು ಅಗತ್ಯತೆ ಉಂಡು. ಸಂಸ್ಕೃತಿ ಒರಿಯೋಡು ಉಂದಾಂಡ ನಮ್ಮ ಭಾಷೆ ಒರಿಪವನ ಅಗತ್ಯತೆ ಉಂಟು. ಭಾಷೆ ಒರಿಯೋಡು ಉಂದಾಂಡ ನಮ್ಮ ತುಳುಟು ಪಾತೆರೋಡು ಇತ್ತೆ ಮಾತ ದಾನೆ ಹತ್ತಿರನಿಕೆಂಡ ಭಾಷೆ ಒಂಜೆ ಅದು ವರ್ತಿಜಿ ಮಾತ ಬರೆಕೆ ಅದು ಉಂಡು. ಐಕ್ ಕನ್ನಡಡು ಕಂಗ್ಲೀಷ್ ಆತಂಡವು, ತುಳುಟು ತುಂಗ್ಲೀಷ್ ಆತಂಡು, ಮಲಯಾಳು ಮಂಗ್ಲೀಷ್ ಆತಂಡು, ಬೇತೆ ಬೇತೆ ಇಂಗ್ಲೀಷ್ ಸೇರ್ದು ನಮ್ಮ ಭಾಷೆ ಪೂರ್ತಿ ಸಹಿತ ಲೆಕ್ಕ ಉಂಟು. ಪೂರ್ಣ ಅವು ಪರಿಪಾಠಕ್ಕೆ ಬರಡು ಅಂದಾಂಡ ಅವಂತೆ ಐತ ಪ್ರಯತ್ನ ಮನ್ಪಣಂಚಿನ ಅಗತ್ಯತೆ ಉಂಡು. ತುಳು ಅಂತ ಪಂಡ ಒಂತೆ ಮೆತ್ತೇನ ಅಂದರ್ಥ. ತುಳುವ ನಾಡು ಅಂತ ಪಂಡ ಒಂತೆ ಮೆತ್ತೆನದ ಜಾಗೇನೆ ಮಣ್ಣದಲ ಬರಿಕೆ ಎತ್ತು ಒಂತೆ ಮೆತ್ತೆನದ ಮಣ್ಣು ಅಂದರ್ಥ. ಇನ್ನು ಈ ಭಾಗಡು 25 ವರ್ಷದ ಒಂಜಿ ನೆಂಪುಡು ಬೋಡಾದು ಕಾರ್ಯವನ್ನು ಅಂತ ಒಂದುಲ್ಲೇರು ಬೊಳ್ಳಿ ಪರ್ಬ ಅಂತ ಎಂಕ ತೋಜಿನೆಂದು ಬೊಳ್ಳಿ ಪರ್ಬ ಅತ್ತು ಬಂಗಾರದ ಪರ್ಬವು ಮುನ್ನುಡಿ ಬರೆತೇನೆ ಪಂಡ್ಯಾರ ಎಂಕೆ ಸಂತೋಷ ಒಂದು ಆರಂಭ ಮಲ್ತನಕ್ಲೆ ಕೊಂಚ ತಾಟಿ ಖಂಡಿತ ಬದಲಪಾಡು ಏರಪ್ಪಗ ಬಿತ್ತುದೇರ ಈತ 25 ವರ್ಷದ ಮಲ್ಲ ಮರ ಹಾಪಣೊಂದು ಎಲ್ಲ ಗ್ರಹಿತು ಉಪ್ಪಯರು ಇನ್ನು ಎಡ್ಡೆ ಫಲ ಕೊರಿಯರ ಸುರು ಆತನು ಅಂತ ಎಡ್ಡೆ ಸಮಯ ಒಂದು ಭಾಷೆ ನೆನಪಿನವು ನಮ್ಮ ತುಳು ಭಾಷೆಗೆ ನೆನೊಂದು ವಿಚಾರಗಳು ನೆಂಚಂದ್ಕಿನ ವ್ಯಾವಹಾರಿಕ ಭಾಷೆ ಎಂದ ಬುದರುಂಟು. ಇನ್ನು ಜಾತಿ ಮತ ಭೇದ ಬಿಡ್ದು ನಮ್ಮ ಮತ ಸೇರೊಂದಿಲ್ಲ ತುಳುಕೂಟದ ಬಗ್ಗೆ ತುಳು ಅಪ್ಪೆನ ಚಾಕಿರಿಗೆ ಓಡಾದು ಈ ವ್ಯಾವಹಾರಿಕ ಭಾಷೆ ಅಂತ ಪಂಡ ನಮ್ಮ ಒಂಜಾತು ಸೇರ್ಪವಣ್ಯರೆ ಒಂಜಾತು ಬೇರೆದ ವಿಷಯಡ್ಲ ಆ ಭಾಷೆಗಳು ಬೆಳೆದು ಪೆರೆಗೆ ಸಾಧ್ಯತೆ ಉಂಟು. ತುಳುನಾಡದ ವ್ಯಾಪಕತೆಯೇ ಅಂಚೆ ಉಂಟು. ತುಳು ನಿಂಪಿನ ಒಂಜಿ ಶಬ್ದವನ್ನು ಕೇಳಿನಾಗೇ ಒಂಜಾತು ಸಂತೋಷ ಆಪುಂಡು ನಂಗೆ. ಪೊರ್ಲ ಕಂಟದ ಮಣ್ಣದ ಪೇಜಕ್ಕೇಲಿಡು ಎಂಚೆಂಚಿ ಜ್ಞಾನ ಭಂಡಾರ ಮಿನ್ಕುಂಡು ಕಡಲದ ಬರೋಡುಂಡು ಬೆಲ್ಲ ಪನ್ಪುನ ಪಾಟ ಕುರ್ತೆಲಿನ ಬುಡುದೆಡ್ಡೆಂತಿನೇನು ಬರ್ಂಬೋ ನೋಡು ದಾಯೆ ಜನ್ಮಗು ಬತ್ತೆ ಎಂಚಿನೆಡು ಸಾರ್ಥಕತೆ ಚಿಂತನೆಡು ಕ್ಯಾರ್ತಿದ ಬಾಕಿಲುಂಡು ಪೊರ್ಲ ಕಂಟುದ ಮಣ್ಣುದ ಪೇಜಕ್ಕೇಲಿಡು ಎಂಚೆಂಚಿ ಜ್ಞಾನ ಭಂಡಾರ ಮಿನ್ಕುಂಡು. ತುಳು ಭಾಷೆ ತುಳು ನಾಡು ಅಂತ ಪಂಡಾಗ ನಂಗೆ ಮಾತು ಉಡಲ್ ದಿಂಜಿದ್ದು ಬರಡು ಕಡಲ್ದ ಕರೆ ಬರಿಟ್ಟು ನಮ್ಮ ಮಾತು ಉಳ್ಳ ಕಡಲ್ದನೇ ಕಡಲೆ ಒಂಜಿ ಪಾಠ ಮಂಡೊಂದುಂಡು ನಂಗೆ ಅಂತ ಬಹುಶಃ ನಿಟ್ಟಿನಿಗ್ಲಿ ಕೇಂದು ಪೆರೆ ಸಾಧ್ಯತೆ ಉಂಟು. ಈ ಒಂಜಿ ಕಾರ್ಯಕ್ರಮ ಸಂಪನ್ನತೆ ಆವಡು ಉಂದಾಂಡ ಪೊರ್ಲ ಆವಡು ಉಂದಾಂಡ ಬೇತೆ ಬೇತೆ ಜನಗಳನ್ನ ಸಹಕಾರಗಳೇನು ಮಾತ ಕೊರ್ತನೇನು ನೆನಪು ಪಡಾಯಿ ನಾವು ಎಂಕೊಂಜಿ ಮೆಚ್ಚುಗೆದ ವಿಷಯದ ಅಂದ್ಕೆಂಡ ಬೇತೆ ಬೇತೆ ಸಾಧಕರೇನು ಇನಿ 27 ಜನನು ಸಮ್ಮಾನ ಮಂತನಂಚಿನೊಂಜಿ ಮಲ್ಲ ಸಾಹಸ ಒಂದು ಪೆಜಿದ ಅಕ್ಲೇನು ಮಾತ ಒಂಜಿ ಸಮ್ಮಾನ ಮಂತನವು ಅವು ಮೆಚ್ಚುಗೆದ ವಿಷಯ ಅಂದು ಏನು ಪಂಡ ಒಂದುಲ್ಲೆ ಒಂಜಿ ತಾಟಿ ಆಗ್ಲಿ ಮಾತ್ರ ಒಟ್ಟಿಗೆ ಪಾಡು ಇಂಕ್ಲ ರೋಹಿತನ್ನಾಗ ಆಲೋಚನೆನವರ ನಮ್ಮ ತೂವಳಿ ಆರೆ ಗುರುದೇವ ಸೇವೆ ಬಳಗೋಡು ಮಲ್ಲ ಪ್ರಧಾನ ಕಾರ್ಯ ಅಂತೆ ಅದು ಕಾರ್ಯ ಮನ್ಪುಣಂತ ಒಟ್ಟಿಗೂ ಈ ತುಳುಕೂಟದ ಇಟ್ಲ ಮಲ್ಲ ಮಟ್ಟದ ಸೇವೆ ಮನ್ಪುಣ ಎಂಕ್ಲೆಗ್ಲ ಸಂತೋಷ ಕೊಡ್ತು ಏನು ಪಂಡ ಒಂದಿಲ್ಲ ಒಂಜಿ ಸಂಘಟನೆ ಸುಲಭದ ಅಲಜ್ಜಿ ನಮ್ಮ ತುಳುನಾಡದ ತುಳುತ ಮಾತ ವ್ಯಕ್ತಿನ ಒಂಜೊಂಜಿ ತುಂಡಲ್ಲ ಒರಿಯೆರಡು ಒಂಜೊಂಜಿ ನಾಯಕರು ಏತುಲಪ್ಪೇರು ನಾಯಕತ್ವದಕ್ಲೆ ಬಾರಿ ಕಡಿಮೆ ಒಳ್ಳೇರು ಐಟ್ ಈ ಚಾವಡಿಲ ತೋಳಿ ಮಿತ್ತಿಡ್ದು ನಾನು ತಿರ್ತಿಡ್ದು ತುಂಡಲ್ಲ ಮಾತನಂಕ ಆ ನಾಯಕರೇನು ತೂಯರಿಗೆ ಸಾಧ್ಯತೆ ನಾಯಕತ್ವದ ಗುಣ ಕಡ ಬುಳೆದು ಬತ್ತುದುಂಡು ಅಂದ್ಪಂಡ ತಪ್ಪಾವಂದು
ಇನಿ ಧರಣಿ ದೇವಿ ಅಂತ ಪಂಡ ಭೂದೇವಿ ಬುಕದಾಲ ಬೇತೆ ಅತ್ತು ಆ ಪುದಾರಾರ್ ದೀವು ಒಂದು ಬಹುಶಃ ಇನ್ನು ತುಳುವಪ್ಪೆಗೆ ಒಂಜಿ ಸಂದುಂಡು ಜಡೆ ಒಂಜಿ ಕೀರ್ತಿ ಉಂಡು ಅಂತ ತೆರೆಯುಂಡು ಈ ಲೇಸಿನ ಒಂಜಿ ಕೀರ್ತಿ ಉಂಡು ಅಂತ ತೆರೆಯುಂಡೆ ದಾಯ ಉಂಡು ಅಂದ್ಕೊಂಡು ಅಪ್ಪೆಗೆ ಮಾನಾದಿಗೆ ಉಂಡತ್ತ ಈಗ ತುಳು ಭಾಷೆಡ್ ಆತ ಒಂಜಿ ಶಕ್ತಿ ಉಂಡು ನೆನೊಂಜಿ ಅಪ್ಪೆಲ್ಲ ಕೈತಲ್ಲುಕುಳ್ಳು ಒಂದಿರು ದಾನಿ ನೆಟ್ಲೊಂಜಿ ಮಹಿಳಾ ಒಂಜಿ ಅಧ್ಯಕ್ಷೆ ಬೋಡತನ ಮಾಡ ಅಂತ ನಿಜವಾದಲ್ಲ ತುಂಡು ಒಂದಾಂಡ ಇತ್ತೆ ಸದ್ಯೋಗನಂಕ 2 ಜನ ಯಾರು ಅಂತೋಜುಂಡು ಅವು ಒಂಜಿ ಸರಸ್ವತಿ ಆಂಡಿ ನೆನೊಂಜಿ ಒಂಜಾತು ನಂಗೆ ಬೋಡ್ತನಂಚ ಲಕ್ಷ್ಮಿ ಆಂಡಿ 2 ಜನನು ಮುಲ್ಪ ಬೋಡು ಅವು ಚಲನೆಗೆ ಬೋಡು ಇನ್ಪಿನ ಬಗ್ಗೆ ಇಟ್ಟು ಭವಿಷ್ಯಕ್ಕುಳ್ಳಾದ್ರೆ ಹಿಂಗೆ ಭಾರಿ ಸಂತೋಷ ನೆನಪಟ್ಟೊಂದಿಲ್ಲ ಈ ಸಂದರ್ಭಗಳು ನೆನ ಮೂಜಿನ ಶಕ್ತಿ ಬರಡುಂದನ ಅಗತ್ಯ ಪೂರ್ಣ ಮಾತ್ರ ಬತ್ತನ ಯಾರು ಒಂದು ಮಹಾಕಾಳಿ ಮಹಾಲಕ್ಷ್ಮಿ ಮಹಾಸರಸ್ವತಿ ಇಂದು ಇನಿ ಈ ಲೇಸಿ ಬಾರಿ ಪುರ್ಲ ಕಂಟಿಡು ಸಂಪನ್ನತೆ ಆ ಒಂದು ನನ್ನ ಬೈಯಗ್ಲ ನಡಪೆರೆಗುಂಡು ಯಾನು ಹೆಚ್ಚಿಗೆ ಪಾತಿರದು ಕುಳ್ಳುಜಿ ಇಂಕು ತೋಜನೆ ಪೆದುಪ್ಪುನೇ ಏರ ಪುಗೆಲ್ ಕೊರ್ಪುನೇ ಏರ ಅಂತ ಪೆದುಪ್ಪುನೇ ಏರ ಪುಗೆಲ್ ಕೊರ್ಪುನೇ ಏರ ಅಂತ ಅವರು ನಮ್ಮ ಆಲೋಚನೆ ಮನ್ಪೊಳಿ ಅರಲ್ದು ನಂಚಿನ ಪುರುಪ ಅವು ಮಶಣಗು ಪೋಪುಂಡ ಅಥವಾ ದೇವರೇ ಪಾದ ಸೇರೋಣ ಅಂದು ಗೊತ್ತುಜ್ಜಿ ಅಂತೂ ನಮ್ಮ ಎಚ್ಚರೋಡು ಬದುಕೋಣಂಚಿನ ಅಗತ್ಯತೆ ಉಂಡು ಒಂದು ಇನ್ನು ಎಂಕ್ ದಿಂಜ ಯಾನ್ ಕೈತಡ್ದು ಪಂಪಣೆ ದಾಯಂದಿ ಕೇಂಡ ಎಂಕ್ಲ ರಂಜಿತಣ್ಣೆ ನಮ್ಮ ಒಟ್ಟುಗುಳ್ಳೇರು ಕಡೇತ ಮಿನಿಟಡ್ ಒಂಜಾತು ದಾಲಾಂಡ ಕಾರ್ಯ ಆದು ಪೋಂಡುಂದಾಂಡ ಇನ್ನು ದಿಂಜಾವಣೆಗೆಲ್ಲ ಸ್ವಲ್ಪ ದಾನೆ ಆವಡೊಂದು ಪೋಪನೆ ನಿಜವಾದ ಅರೆಗೊಂದು ತಾಟಿ ಪಾಡು ನಮ್ಮ ಒಟ್ಟಿಗೆ ಬಳಗೊಡಿತನಾರಲ್ಲ ಅಂತ ನಿಜವಾದ ಅಂಚನೆಗೆ ಮಾತ್ರೆಗಳ ಮನಸ್ಸಾಪುಜಿ ಅಂಚಿನ ಮಲ್ಲ ಮನಸ್ಸದ ಬೇತೆ ಬೇತೆ ಸಾಧಕರನ್ನು ಮಂತೇರಿ ಯಾನು ಸುಮಾರು ಜನನು ಪನ್ನೋಡಿ ಯಾನು ಪಣ್ಣೋದಕ್ಕೂ ನಂಚಿನ ಸಮಯ ಎಲ್ಲ ಅತ್ತೆ ಅಂತೂ ಈ ಲೇಸಿಡೆ ಈ ಪ್ರವೀಣಣ್ಣೆ ದಿನೇಶಣ್ಣೆ ಬೊಕ್ಕ ಮಕ್ಕಳು ಮಾತ್ರ ಸೇರೊಂದು ಈ ಒಂದು ಎಡ್ಡೆ ಕಾರ್ಯಕ್ಕೆ ಒಡ್ಡುದೇರತ್ತ ಬೊಳ್ಳಿ ಪರ್ಬದಲ್ಲಿ ಕೊಡು ಎಡ್ಡೆ ಕಾರ್ಯ ಮಲ್ಪೊಂಡು ನೆಲ್ಲೊಂಜಿ ಆಲೋಚನೆ ಉಂಡು ಜಾಗೆ ಒಂಜಿ ದೆತ್ತೊಂಡಿಂಚಿನ ಒಂಜಿ ಮಲ್ಲೊಂಜಿ ಆಲೋಚನೆ ಎಲ್ಲ 5 ದಾಲ ಒಂಜಿ ಕಟ್ಟಡ ಮನ್ಪುಣಂಚಿನ ಮಾತ್ರ ಸಾಕಾರ ಆವಡೊಂದು ಈ ಸಂದರ್ಭಡೆ ಅನ್ಪಂಡ ಒಂದುಲ್ಲೆ ಇನ್ನು ವೇದಿಕೆ ಇಡಿತನಗಳು ಮಾತ್ರ ಒಂಜೊಂಜಿ ಪಣಿತು ಪುಂಡಿ ಪಾಂಡಲ್ಲ ಅವು ಖಂಡಿತವಾದಲ್ಲ ಆಪುಂಡ ಐಕ್ಯದಲ್ಲ ಮಲ್ಲ ಸಂಗತಿದಲ್ಲ ಹತ್ತು ಅವು ಅಯನಾತು ಶೀಘ್ರೋಡು ಕೈ ಸೇರಡೊಂದು ಈ ಸಂದರ್ಭಡು ಪಂಡ ಒಂದುಲ್ಲೆ ಒಟ್ಟು ಈ ಲೇಸದ ಅಟ್ಟನೆ ಮಲ್ತೊಂದು ಉಪ್ಪುನಾಗ ಹಸಿರಣ್ಣೀರನ್ನ ಕಣ್ಣು ರಡ್ಡು ಕಣ ನೀರು ಬತ್ತನೆ ನಿಕ್ಲು ತೀರದ ನಾವು ಕಣ ನೀರು ತರ ಸಂತೋಷಡ ಬತ್ತನೆ ಕೊಂಜಾತು ಒಂಜಿ ಭೂದಾನದ ಬಗ್ಗೆ ಪಣ್ಣಾಗ ಒಂಜಾತಾರನ ಕಣ್ಣು ನೀರು ಬತ್ತನವು ದೆನ್ಗೆಂಡ ಸೇವಾ ಮನೋಭವನಿಗೆ ಅಂಚಿನ ಸ್ಪಂದನ ಮನ್ಪುಣಂಚಿನ ತಾಕತ್ತು ಉಂಡು ಅಧಿಕಾರ ದುಡ್ಡು ಪಗೆ ದರ್ಪ ಕೋಪದ ಬಲೊಟು ಲೋಕನು ಗೆಲ್ಪುನವು ಕನತ್ತ ಗಂಟು ಪ್ರೀತಿದ ಬಲೊಟಾತೆ ಲೋಕನೇ ಗೆಲ್ತೋ ನೋಡಿ ಯಾನ್ ತೋಜಿನೆ ತುಳುನಾಡದ ಈ ಅವಳಿ ತುಳುಕುಟೋಡಿ ಯಾನ್ ಮುಳ್ಪತ್ವಿನಂಚಿನ ಸತ್ಯ ಒಂದು ಕೆಣ್ಣ ಪ್ರೀತಿ ನಿಂಪಿನ ಮುಲ್ಪ ದಿಂಜಿದುಂಡು ನಿಕ್ಲೆಡ ಅನ್ಪಣ್ಯಾರ ಹೆಂಗೆ ಸಂತೋಷ ಆಪು ಪ್ರೀತಿದಂತಿನ ಬದುಕತ್ತು ಪ್ರೀತಿ ಬೋಡು ಪ್ರೀತಿ ನಾವು ಸಂಸ್ಕೃತದ ಪ್ರೀತಿಲ ಬೋಡು ಭಾಷೆದ ಪ್ರೀತಿ ಮಾತ ಬೋಡು ಒಟ್ಟು ನಮ್ಮಡ ರಾಷ್ಟ್ರದ ಪ್ರೀತಿಲ ಬೋಡು ಇಂಚಿನ ಒಂದು ಎಡ್ಡೆ ಸಮಯಡು ನಮ್ಮ ಮಾತ ಮುಲ್ಪ ಸೇರೊಂದುಲ್ಲ ಈ ಕಾರ್ಯಕ್ರಮ ಅಂಚಾತು ಮುಂದುವರಿಪೆರೆಗುಂಡು ದುಂಬರಿಯರೆಗುಂಡು ಮಾತ ಕಾರ್ಯಕ್ರಮಗಳ ಸಾಂಗವಾದ ನಡಪಾಡೊಂದು ಈ ಸಂದರ್ಭಡು ಹಾರೈಕೆ ಮಲ್ತೊಂದು ಒಂಜಿ ಪಾತ್ರೆಗಳುಂಡು ಪುನರ್ವಿತ್ತಂ ಪುನರ್ಮಿತ್ರಂ ಪುನರ್ಭಾರ್ಯ ಪುನರ್ಮಹಿ ಏತತ್ ಸರ್ವಂ ಪುನರ್ಲಭ್ಯಂ ಯಾ ಶರೀರ ಪುನಃ ಎಲ್ಲ ನಂಗೆ ಶರೀರ ತಿಕ್ಕುಜಿ ಬತ್ತನ ಶರೀರನು ಸರಿಯಾನೇತಿರಿ ಸದುಪಯೋಗ ಮಲ್ಪೊಡು ಅಂತು ಅಪಗ ಮಾತ್ರ ನಮ್ಮ ಬದುಕದ ಸಾರ್ಥಕತೆ ಉಪ್ಪಣೆ ಎಂದು ಪಂಡೊಂದು ಮಾನವೀಯ ಮೌಲ್ಯಗಳು ಮತ್ತು ಬಚ್ಚೊಂದು ಉಪ್ಪಣ ಪುರ್ತು ನಾನು ಒಂತೆ ಬುಳೆಪವನೊಂದು ಪ್ರಯತ್ನ ಮಾಡಿದ ಆವಡು ಇತ ಮಾತ್ರ ಮಾಧ್ಯಮವನ್ನು ಮಾತ್ರ ತೂವೊಂದಿಲ್ಲ ಪತ್ರಿಕೆ ಮಾತ್ರ ತೂವೊಂದಿಲ್ಲ ಮಾನವೀಯ ಮೌಲ್ಯಗಳು ಮಾತ್ರ ಕ್ಷೀಣ ಒಂದುಂಡು IPS ತಾರುಳ್ಳೇರು ನಮ್ಮ ಒಟ್ಟಿಗೆ ಅರ್ನ ಪಾತ್ರೆಯನ್ನು ಕೇಂಡ ನಂಗೆ ಗೊತ್ತಾವು ಎಂಚ ಮಾತ ಉಂಡು ಲೋಕೊಡು ಸಮಾಜೋಡು ಎಂಚ ಉಂಡು ಒಂದು ಜೋಕ್ಲೆ ಬಾಲೆಲ್ಲ ಪ್ರೀತಿಲ ಕಮ್ಮಿ ಆತನಂಚಿನ ಈ ಸಮಯ ಒಂಜಾತು ಒಂಜಿಲ್ಲಡು ಮಾತ ಬೇತೆ ಕೋನಿಡು ಒರಿಯೊರಿ ಉಳ್ಳೇರನ್ನ ಅಂಡ ಮೊಬೈಲ್ಡ್ ವಾಟ್ಸಪ್ ಮಂತೊಂದ ಈಜಿನಂಡ ದಲಾಂಡ ಐತ ಮೂಲಕನೇ ಪಾತ್ರೆನೊಂಜಿ ಪ್ರಯತ್ನ ಒಂದುಂಡು ಪೋದು ಪಾತ್ರೆನ ಹತ್ತು ಪುರುಸೊತ್ತಿಯರೆಗ್ಲ ಇಜ್ಜಿ ಅಂಚಾದ ಯಾಂತ್ರಿಕ ಬದುಕುಡು ನಮ್ಮೊಂದೆ ಎಚ್ಚರಡು ಬದುಕುಡು ಇನ್ಪಿನೊಂಜಿ ಸೂಚನೆಯನ್ನು ಕೊರೊಂದು ಗೇನದಾಂತಿನ ಬದುಕತ್ತು ಎಂದು ಪಂಡೊಂದು ಸೇರ್ನ ಮಾತ್ರೆಗಳ ದೇವರ ಡೆಪ್ಪು ದೀಪಾವಡು ಈ ಪುದರ್ನೇಕ್ ವೇದಿಕೆ ಗೊಂಜಿ ಪುದರ್ದಿತ್ತೇರು ಜಿ ಶಂಕರ್ ಅಂದು ಎಂಕು ತೋಜನೆ ಅರೆಗೊಂಜಾತ ಜೀನಿ ಈಮೇಟ್ಲೊಂಜಿ ಸೇರ್ಪವಳಿ ಶಂಕರ್ ಜೀನ್ ಪಂಡಲ ತಪ್ಪ ಒಂದು ಅಂಚಿನ ಮಲ್ಲ ಮಟ್ಟದ ಸೇವೆ ಯಾರು ಮಲ್ತೊಂದು ಬತ್ತನೇನೆ ನೆನಪು ಮಲ್ತೊಂದು ಇನಿ ಸೇರಿನಂಚಿನ ಮಾತ್ರೆಗಳ ದೇವರ ಡೆಪ್ಪು ದೀಪಾವಡು ಯಾನ ಆಕ್ಳು ಮಕ್ಕಳೊಂದು ಪಣ್ಪುಜಿ ಒಂಜಿ ಪದ ಪಂಡೋದಿತ್ತೇರು ಮುರಳಿದಾರ ಅರೊಂಜಿ ಪದ ಪಂಡೋದಿತ್ತೇರು ಈ ತುಳುತ್ತ ಬಗ್ಗೆ ಇತ್ತ ಎಂಚ ಉಂಡು ಅಂದ ಒಂಜಿ ಒಯ್ಪಿತ್ತೇನೆ
ಅಂಡ ನೆನೊಂಜಿ ತಾಟಿ ಏರೇ ಪಾಡೋಣ ಗೆಂಡ ನಮ್ಮ ನವನೀತನಗಳು ಅಕ್ಲ ಒಟ್ಟಿಗೆ ಕೂಟದಾಗಲಿತ್ತೆ ಕಾರ್ಯಕ್ರಮ ಸಂಯೋಜನೆ ಮಾಡಿಪರತ್ತೆ ಅಕ್ಲೆ ಒಂಜಿ ತಾಟಿ ಖಂಡಿತವಾದೆಲ್ಲ ಪಾಡೋಳು ಪೊರ್ಲ ಕಂಡಿಡ ಎನ್ಕೊಂಡು ಒಂದುಲೇರು ಅವಳೆ ಮೂಳೆ ನಿಲ್ಕೊಂಡು ಪತ್ತೊಂದು ಏನು ದಿಂಜ ಒಂದೊಂಜಿ ಕೆಲಸ ಮಲ್ತೊಂದುಲ್ಲಿರುತ್ತೆ ಅವು ಬಾರಿ ಮೆಚ್ಚುಗೆದಾವು ನಿರ್ವಹಣೆದಾಲ ಸುಲಭದಾಲಜ್ಜಿ ಸಭೆ ಸುಧಾರಿಕೆ ಉಂಡತ ಹೌದಲ್ಲ ಸುಲಭದ ಅಲಜ್ಜಿ ಅವಂತೆ ಚಾತುರ್ಭುತ ಕೆಲಸ ಅವಡು ಈಗ ಸರಿಯಾದ ವ್ಯಕ್ತಿನ ಆಯ್ಕೆ ಮಾಡ್ತಿದ್ದಾರೆ ಎಂಕ್ಲ ಅವಳೊಂದು ಖುಷಿ ಕೊಡ್ತು ಪಂಡೊಂದು ಎಂಕ್ಲೊಟ್ಟಿಗೆ ಅನ್ ಕೋಡೆ ಬರ್ತದೆ ಅನಿ ಒಟ್ಟಿಗೆ ಉಷಣ್ಣಿ ಬೊಕ್ಕ ರಂಜಿತಣ್ಣಿ ಆಗ್ಲಿ 1 ಗಂಟೆ ಆತನಿ ಎಂಕ್ಲ ಎತ್ತನಗಳು 1 ಗಂಟೆ ಆತನಿ ಅಂಡದನೆತ್ತೆ ಕೂಡ ಕೊಂಡದು ಬಿಡೋಣ ನಾನು ನಾಡಿಗೆ ಕೂಡ ಅಂಚಾದಿ ಆ ಪ್ರಯತ್ನ ಆಗ್ಲಾಗ್ಲ ಒಂಜಿ ಎಡ್ಡೆಪ್ಪನ ಈ ಸಂದರ್ಭಣೆ ನಾನು ಬಯಕೊಂದುಲೆ ಸೇರಿನಂಚಿನ ಮಾತೆರಿಗಳ ದುಂಬುದ ದಿನಕ್ಲೇಡು ಬಂಗಾರದ ಪರ್ಬಲ ಆಚರಣೆ ಅವಡು ಶತಮಾನದ ಸಂಭ್ರಮಕ್ಕೆ ನಮ್ಮ ಮತ ಸಾಕ್ಷ್ಯಾಕ ಅನ್ಪಂಡೊಂದು ಪಾತ್ರ ಉಂತಾವೆ ಅವಧೂತ ಚಿಂತನ್ ಗುರುದೇವ ದತ್ತ. ಒಡಿಯೂರು ಸ್ವಾಮೀಜಿಲು ತುಳುಕೂಟ ಕುಡ್ಲ ಉಪ್ಪುನ ಸಂದರ್ಭಡೆ ತುಳುಕೂಟದ ಸಂಪರ್ಕ ಎತ್ತಿನಾರು ತುಳುಕೂಟ ಪತ್ರಿಕೆ ಓದೊಂದಿತ್ತಿನಾರು ರಸಪ್ರಶ್ನೆ 7259550871 ನೆಕ್ ಒಂಜಿ ಮೆಸೇಜ್ ಪಾಡೋಡಿತ್ತೆ ನಿಕುಲು ಪೂಜ್ಯ ಒಡಿಯೂರು ಸ್ವಾಮೀಜಿಲು ಇನಿ ನಮ್ಮೊಟ್ಟಿಗೆ ಉಲ್ಲೇರು ಅರ್ನ ಪೂರ್ವಾಶ್ರಮದ ಪುದರೆಂಚಿನ ಒಡಿಯೂರು ಸ್ವಾಮೀಜಿಲೆನ ಪೂರ್ವಾಶ್ರಮದ ಪುದರ್ನ ಕಡಪುಡ್ಲೆ ಇನಾಮುಂಡು ಗೆಂದಲಿ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟಿ ಹಿಡ್ದು ರಡ್ಡು ಪಾತೆರ ಸೇರಿದ ಮಾತೆರ ನಮಸ್ಕರಿಸ ಒಂದು ನಮ್ಮ ನಂಬಿನ ದೈವದೇವರನ್ನು ಮನಸಾರನೆ ತಂದು ವೇದಿಕೆಡು ಉಪಸ್ಥಿತರಿಪುನ ಪರಮ ಪೂಜ್ಯ ಒಡಿಯೂರು ಸ್ವಾಮಿನ ಪಾದಗ ಅಡ್ಡಬೂರೊಂದು ಅಂಚನೆ ವೇದಿಕೆಡು ಉಪಸ್ಥಿತರಿಪುನ ಇನ್ನಿತ ಕಾರ್ಯಕ್ರಮದ ಕನ್ನಡ ಸಂಸ್ಕೃತಿ ಇಲಾಖೆದ ನಿರ್ದೇಶಕರಾಗಿನ ಧರಣಿದೇವಿ ಮೇಡಮ್ ಅಂಚನೆ ಸೂರ್ಯಕಾಂತ ಅಣ್ಣ ಅಂಚನೆ ವೇದಿಕೆಡು ಉಪಸ್ಥಿತ ರವಿಶಂಕರ್ ಅಣ್ಣ ಬೊಕ್ಕ ಡೇವಿಡ್ ಫ್ರಾನ್ಸಿಸ್ ಅಂಚನೆ ನನ್ನ ಆತ್ಮೀಯ ಮಿತ್ರನ ಉಮೇಶ್ ಅಣ್ಣ ಬೊಕ್ಕ ಅಂಚನೆ ಈ ಕಾರ್ಯಕ್ರಮದ ಅಧ್ಯಕ್ಷರು ಆಯ್ನ ಪ್ರವೀಣ್ ಅಣ್ಣ ಅಂಚನೆ ಮೋಹನ್ ಶೆಟ್ರೆ ದಿನೇಶ್ ಅಣ್ಣ ರೋಹಿತ್ ಶೆಟ್ರೆ ಅಂಚನೆ ಮೂಲು ಉಪಸ್ಥಿತರಿಪುನ ಪ್ರಿಯಾ ದೇವಾಡಿಗಕ್ಕ ಅಭಿಜಿತ್ರೆ ಬೊಕ್ಕ ಶ್ರುತಿ ಶೆಟ್ರೆ ಅಂಚನೆ ಜಾಗತಿಕ ಬಂಟ ಸಂಘದ ಅಧ್ಯಕ್ಷರಣ್ಣ ಹರೀಶ್ ಅಣ್ಣ ಭೋಜಣ್ಣ ಬೊಕ್ಕ ಮೂಲು ಸೇರಿದ ಮಾತಾ ತುಳು ಬಂದುಲೆ ಖಂಡಿತ ಪಾತೆರ್ನ ಪೊರ್ತು ಕಡೆಸದ್ರು ಆಂಡಲ ಮಸ್ತ್ ಖುಷಿ ಆಬುಂಡು ದೇಪಂಡ ಒಂಜಿ 25 ವರ್ಷದ ಪಿರ ಸ್ವಾಮಿಲ್ ಪನ್ಲಕನೆ ಇಂಚಿನ ಒಂಜಿ ಯೋಜನೆ ಮಲ್ತದು ಉದೇನು ಶುರು ಮಲ್ತನ ಮಾತ ಆ ಒಂಜಿ ಚಿಂತಕರಿಗಳ ಎನ್ನ ಒಂಜಿ ಸೊಲ್ಮೇಲೇನು ಸಲ್ಲಿಸ ಒಂದು ಇನಿ ಈತ ಮಲ್ಲ ಕಾರ್ಯಕ್ರಮ ಮಲ್ಪೊಡುದಾಂಡ ಆತ ಸುಲಭ ಅಜ್ಜಿ ಅವು ದಾಯಿಗೆ ಸಾಂಗವಾದ ನಡೆತದುಂಡು ಬಂಡ ನೆತ್ತ ಏರು ಎದುರುಪೋದು ಮಲ್ತೊಂದುಲ್ಲೇರು ಅಗಲೆಗೆ ವಾ ಒಂಜಿ ಕುರ್ಸುದವಾಡು ಇದ್ರ ಅಧಿಕಾರದವಾಡು ದಾಲ ಒಂಜಿ ಆಶೆ ದಾಂತೆ ಅಗಲು ಕೆಲಸ ಮಲ್ಪಲಕ ತೋಜು ನಂಚಿನ 3 ಜನ ಎದುರು ತೋಜು ಪ್ರವೀಣ್ ಅಣ್ಣೆಪ್ಪು ಇದ್ರ ದಿನೇಶ್ ಅಣ್ಣೆಪ್ಪು ರೋಹಿತ್ ರೆಪ್ಪು ಮೊಗಲ್ನ ಅಗಲೆ ಊಲ ಆ ಒಂಜಿ ದಾಂತೆ ಪರ ಹೋದಕ್ಕೆ ಈತ ಜನ ಎಡ್ಡೆ ರೀತಿ ಸೇರೊಂದುಲ್ಲೇರು ಪನ್ಪುನ ಎನ್ನೋ ಒಂಜಿ ಅಭಿಪ್ರಾಯ ಅವೇನೇಲೇಟ್ ಖಂಡಿತ ತುಳು ಇನಿ ನಮ್ಮನ ಜಿಲ್ಲೆ ದಕ್ಷಿಣ ಕನ್ನಡ ಉಡುಪಿ ಇಪ್ಪು ಕಾಸರಗೋಡು ಇಪ್ಪು ಅವು ಈತ ಬಲಿಷ್ಠ ಆದ ಒಂಜಿ ಇಪ್ಪೊಡುದಾಂಡ ಖಂಡಿತ ವಿದಯಪೋಯಿನ ತುಳುವೇರು ಅಗುಲು ಸಂಪಾದನೆ ಮಲ್ತನೇನು ಊರು ಕಡಬಿಡ್ರಬಹುದು ಮಾತ್ರ ಹೆಂಗಲ್ಲ ತುಳುತ ಊರು ಈತ ಗಟ್ಟಿಯಾದ ಊರಿದನು ಅವು ಖಂಡಿತ ತುಳುತ ಮನಸ್ಸು ಬಂಡ ಆತ ಮಲ್ಲ ಮನಸ್ಸು ಮಾತೆರನ ಒಟ್ಟುಡು ಬದುಕುರಂಚಿನ ಒಂಜಿ ಬದುಕು ಎರಡು ಕಲ್ಪೋಡು ಬಂಡ ತುಳು 2 ಕಲ್ಪೋಡು ಅಂಚ ದುಂಬುದ 10 ಹಲವಾರು ಯೋಜನೆ ಬೊಕ್ಕ ಯೋಚನೆಯಲ್ಲ ಅವು ಮಾತ ಯೋಚನೆಯಲು ಆ ಯೋಜನೆಯಲು ಪೂರ ಯೋಜನೆ ಅದು ಪರಿವರ್ತಿಸೋಡು ದಾದ ಒಂಜಿ ತುಳು ಭವನ ಕಟ್ಟೋಡು ಇಜರ ತುಳು ಆಫೀಸ್ ಒಂಜಿ ಇತ್ತೇರಿ ಗಿತ್ತೊಂದೇರು ದುಂಬದ ಯೋಜನೆ ಮಾತ ಎಡ್ಡೆ ರೀತಿ ನಡಪಡೋದು ಬರೋದು ಏಪಲ ಯಾನು
ಪೂನ ತುಳುಕೂಟಾಗ ಏಪಲ ಯಾನ ಆಭಾರಿ ಆದುಲ್ಲೆ ದೇಪಂಡ ಯಾನ ಸಾಮಾಜಿಕವಾದವಾಡು ಇದರ ಒಂಜಿ ರಾಜಕೀಯವಾದವಾಡು ಯಾನ ಎನ್ನ ಜೀವನಡು ಬರ್ನಾಗ ಏನನ್ನು ಮಸ್ತ್ ಬೆಂಬಲಿಸೋದು ಏನಾಡು ಕೈಪತ್ತು ದೇರ್ತನ ಒವಾಂಡ ಸಂಘ ಎತ್ತನ ಪೂನ ತುಳುಸು ಹಂಗ ಅಂತ ಪಂಡ್ರೆ ಏನು ಮಸ್ತ್ ಪೆರ್ಮೆ ಪಡೆವೆ ದುಮ್ಮದ ದಿನ ಇಟ್ಲ ಏಪಲ ಎನ್ನ ಎಡ್ಡೆ ಬೆಲೆ ದುಟ್ಟುಡು ನಿಗಲ ಸಹಕಾರ ಸಹಾಯ ಬೊಕ್ಕ ಏಪಲ ನಿಗಲ ಬೆರಿಸ ಇಪ್ಪಡು ಪಂದು ಮಾತೆರ ವಿನಂತಿಸೋದು ಅವಕಾಶ ವಂದಿಸೋದು ಎನ್ನ ಪಾತೆರ ಉಂತಬೆ. ಜೈ ಹಿಂದ್. ಬಂದುಲೆ ಒಂದು ಉದಿಪನದ ಲೇಸಿ ಬಯ್ಯ ಮುಗಿತಲದ ಲೇಸ್ಲ ಉಂಡು ಆ ಲೇಸಡ್ ನಂಗೆ ಬಿನ್ನೆರಾದ ನಮ್ಮೊಟ್ಟಿಗೆ ಇತ್ತನೆ ಕಾಂಡನೆ ಬೈದೇರಿ ಎಂಕ್ಲ ಪ್ರೀತಿದು ಐಕಳ ಹರೀಶ್ ಶೆಟ್ರಿ ಐಕಳ ಹರೀಶ್ ಅಣ್ಣೆಂದು ಬಂಡ ಆರು ಎಂಕಲ್ನ ಮಾತ ಸಂಘಟಕ್ಕೆ ನಕಲಿಗೆ ಒಂಜಿ ಮಾದರಿ ಸಂಘಟಕ್ಕೆ ಅರ್ನ ಉಪಸ್ಥಿತಿನ ಗೌರವಡ್ ಎಂಕಲು ಅಂಚನೆ ಪ್ರವೀಣ್ ಭೋಜ ಶೆಟ್ರಿ ಮುಂಬೈ ಬಂಟ್ರ ಸಂಘದ ಗುರ್ಕಾರ್ ಬೈದರೆ ಅರೆಗ್ಲ ಪ್ರೀತಿದ ಸ್ವಾಗತನ ಕೊರ್ಪ. ಬಂದುಲೆ ಸ್ವಾಮೀಜಿಲ ಕಡೆ ಪಂಡೇರು ತುಳುಕೂಟದ ಬೊಳ್ಳಿ ಪರ್ಬದ ಸಂದರ್ಭಡೆ ಒಂಜಿ ಮಿನಿ ಸಭಾಂಗಣನ ದೆತೊನ್ನಂಚಿನ ಒಂಜಿ ಶಕ್ತಿ ಬತ್ತಂಡು ಪಂಡದು ಆ ತುಳು ಭವನ ಮಿನಿ ತುಳು ಭವನ ತುಳುಕೂಟದ ಮಿನಿ ಹಾಲ್ ಆ ಹಾಲ್ ಆತ ಒಂತೆ ಅವಧಿಡ್ ಅವು ನಮ್ಮವು ಪಂಪಿನವು ಆವಡುಂದಾಂಡ ಐಕೆ ಸಹಕಾರ ಕೊಡ್ತಿನಂಚಿನ ತುಳುವೇರೇನು ಗೌರವ ಮಲ್ಪುನ ಈ ಬೊಳ್ಳಿ ಪರ್ಬದ ಒಂಜಿ ಪ್ರಧಾನ ಕಾರ್ಯಕ್ರಮಲ ಆದುಂಡು ಆ ಗೌರವವನ್ನು ಸ್ವೀಕಾರ ಮಲ್ಪರೆ ದಂಪತಿ ಸಮೇತ ಆ ದಾನಿಲು ಬರೋಡು ಪಂಪಿನ ಪ್ರೀತಿಪೂರ್ವಕ ವಿನಂತಿನ ಮಲ್ತೊಂದುಲ್ಲ. ಶ್ರೀಮತಿ ಶೋಭಾ ಶ್ರೀಧರ್ ಶೆಟ್ಟಿ ಬಾರಾಮತಿ ಅಭಿಷೇಕ ಹೋಟೆಲ್. ಶ್ರೀಮತಿ ಶೋಭಾ ಬೊಕ್ಕ ಶ್ರೀಧರ್ ಶೆಟ್ಟಿ ದಂಪತಿಲು. ಶ್ರೀಮತಿ ವಸಂತಿ ಸದಾಶಿವ ಆರ್ ಬಂಜನ್. ಶ್ರೀಮತಿ ವಸಂತಿ ಬೊಕ್ಕ ಶ್ರೀ ಸದಾಶಿವ ಆರ್ ಬಂಜನ್. ಶ್ರೀಮತಿ ಶಮ್ಮಿ ಬೊಕ್ಕ ಶ್ರೀ ಅಜಿತ್ ಹೆಗಡೆ ದಂಪತಿಲು. ಶ್ರೀಮತಿ ಅಮಿತಾ ಬಾಲಕೃಷ್ಣ ಶೆಟ್ಟಿ ಕಳತ್ತೂರು ಅಶ್ವತ್ಥಗುತ್ತು. ತುಳುಕೂಟ ಮಿನಿ ಹಾಲ್ ನೆಕ್ಕೆ ವಿಶೇಷ ದೇಣಿಗೆ ಕೊಡ್ತಿನಂಚಿನ ದಾನಿಲೆಗೆ ದಂಪತಿ ಸಮೇತ ಒಂಜಿ ಗೌರವಾರ್ಪಣೆ ಮಲ್ಪನ ಪುಡ್ತು ದಂಪತಿಲು ಶ್ರೀಮತಿ ಶಮ್ಮಿ ಬೊಕ್ಕ ಅಜಿತ್ ಹೆಗಡೆ ದಂಪತಿಲು. ಅಮಿತಾ ಬಾಲಕೃಷ್ಣ ಶೆಟ್ಟಿ. ಪುಷ್ಪ ಮಾಧವ ಆರ್ ಶೆಟ್ಟಿ. ಶ್ರೀಮತಿ ಪುಷ್ಪ ಮಾಧವ ಆರ್ ಶೆಟ್ಟಿ. ಮಾಧವ ಶೆಟ್ರ್ ಬಲೆ. ವೀಣಾ ಪ್ರಭಾಕರ್ ಶೆಟ್ಟಿ ತಮನ್ನ. ಪೂರ್ಣಿಮಾ ಮಂಜುನಾಥ್ ಸಿ ಶೆಟ್ಟಿ ತಲ್ಲೂರು ಪಟೇಲ್ ದೊಡ್ಡಮನೆ. ಶ್ರೀಮತಿ ಪೂರ್ಣಿಮಾ ಶ್ರೀ ಮಂಜುನಾಥ್ ಸಿ ಶೆಟ್ಟಿ ತಲ್ಲೂರು ಪಟೇಲ್ ದೊಡ್ಡಮನೆ. ದೀಪಾ ಅರವಿಂದ್ ರೈ.
ದೀಪಾ ಅರವಿಂದ್ ರೈ, ಜಯಂತಿ ಬೊಕ್ಕ ಸದಾಶಿವ ಸಾಲ್ಯಾನ್, ಜಯಂತಿ ಸದಾಶಿವ ಸಾಲ್ಯಾನ್. ಅಂಡ್ ಸಜ್ಜಿಪದ ಪ್ರಶಾಂತಿರ್ನ ತಂಡ ತಯಾರುಂಡತೆ ಮುರಳಿ ಅಭಿನಂದನೆದ ಸಬಿದೇಶ ಪಾಡೊಂದು ಒಡಿಯೂರು ಸ್ವಾಮೀಜಿಲಿನ ಅನುಭವಾಮೃತದ ಪನಿಂಚೊಂಡು ದುಡ್ಡುದ ಬಲ ಒಂಜಿ ಮಾಮಲ್ಲ ಬಲ ಹತ್ತಿ ಗುಡ್ಡೆಗೆ ಗುಡ್ಡೆ ಅಡ್ಡ ಏತೋ ಉಂಡು ಆಂಡ ದುಡ್ಡುದ ಒಟ್ಟಿಗೆ ಎಡ್ಡೆ ಕಾರ್ಯಗೆ ಒಡ್ಡುನ ಮನಸ್ಸು ಬೋಡು ಪಂಡದು ಅಂಚಿನ ಆ ಎಡ್ಡೆ ಮನಸ್ಸುದ ಬುಡು ಬುಡಲಿದ ಈ ದಾನಿಲೆಗೆ ಅಭಿನಂದನೆ ಮಲ್ಪುನಂಚಿನ ಪೊರ್ತು ವೇದಿಕೆದ ಗಣ್ಯರ್ನಕಲು ಒಟ್ಟು ಸೇರೊಂದು ಈ ಗೌರವನ್ನ ಮಲ್ಪಡೊಂದಕ್ಕೆ ಏನೊಂದಿಲ್ಲ. ಸೊಲ್ಮೆಲು ನನ್ನ ವೇದಿಕೆಗೆ ಶ್ರೀಮತಿ ಲೀಲಾವತಿ ಶೇಖರ್ ಟಿ ಪೂಜಾರಿ ಅಂಬಿಕಾ, ಶ್ರೀಮತಿ ದೀಪಾ ಬೊಕ್ಕ ಶ್ರೀ ಯಶವಂತ್ ಶೆಟ್ಟಿ ಉಳಾಯಿಬೆಟ್ಟು, ಶ್ರೀಮತಿ ಗೀತಾ ಬೊಕ್ಕ ಮಹಾಬಲೇಶ್ವರ ಹೆಗಡೆ ದೇವಾಡಿಗ, ಗೀತಾ ಮಹಾಬಲೇಶ್ವರ ದೇವಾಡಿಗ, ಶ್ರೀಮತಿ ಶಕುಂತಳಾ ಬೊಕ್ಕ ಶ್ರೀ ಪ್ರಕಾಶ್ ಪೂಜಾರಿ ಪಂಚಮಿ ದೊಂಡೇರಂಗಡಿ, ಶ್ವೇತಾ ಕರುಣಾಕರ್ ಶೆಟ್ಟಿ ಪ್ರಸನ್ನ ಹೋಟೆಲ್, ವೇದಿಕೆಗೆ ಲೀಲಾವತಿ ಶೇಖರ್ ಟಿ ಪೂಜಾರಿ ಅಂಬಿಕಾ, ದೀಪಾ ಯಶವಂತ್ ಶೆಟ್ಟಿ ಉಳಾಯಿಬೆಟ್ಟು,
ಗೀತಾ ಮಹಾಬಲೇಶ್ವರ ದೇವಾಡಿಗ, ಶಕುಂತಲಾ ಪ್ರಕಾಶ್ ಪೂಜಾರಿ ಪಂಚಮಿ ದೊಂಡೇರಂಗಡಿ, ಶ್ವೇತಾ ಕರುಣಾಕರ್ ಶೆಟ್ಟಿ ಪ್ರಸನ್ನ ಹೋಟೆಲ್. ಭಾರತಿ ಸುಂದರ ಪೂಜಾರಿ. ಶ್ವೇತಾ ಕರುಣಾಕರ್ ಶೆಟ್ಟಿ ಪ್ರಸನ್ನ ಹೋಟೆಲ್. ತುಳುಕೂಟದ ಮಿನಿ ಹಾಲ್ಗೆ ಸುರುತ್ತ ದೇಣಿಗೆ ಕೊಡ್ತಿನ ಕರುಣಾಕರ್ ಶೆಟ್ರೆ ಅರೆಗೊಂಜಿ ಅಭಿನಂದನೆ ಕೊರಡು. ಈ ಒಂಜಿ ಪರಿಕಲ್ಪನೆ ಬತ್ತಿ ಸಾತಿಗೆ ಬೋಣಿ ಮಲ್ದಿನಾರ 2 ಲಕ್ಷ ರೂಪಾಯಿ ಕೊಡ್ದು ಬೋಣಿ ಮಲ್ದಿನಾರು ಕರುಣಾಕರ್ ಶೆಟ್ಟಿ, ಸುಂದರ ಪೂಜಾರಿ, ಪೂರ್ಣಿಮಾ ಮಂಜುನಾಥ್ ಶೆಟ್ಟಿ, ತಲ್ಲೂರು ಪಟೇಲ್ ದೊಡ್ಡ ಮನೆ. ಶ್ರೀಮತಿ ಪೂರ್ಣಿಮಾ ಅಂಚನೆ ಮಂಜುನಾಥ್ ಸಿ ಶೆಟ್ಟಿ. ದೀಪಾ ಅರವಿಂದ್ ರೈ, ಜಯಂತಿ ಸದಾಶಿವ ಸಾಲಿಯಾನ್. ವೇದಿಕೆದ ಗಣ್ಯರೇ, ಈ ದಂಪತಿಗಳಿಗೆ ಗೌರವಾರ್ಪಣೆ ಮಲ್ತೊಂದುಲ್ಲೇರು. ಶಕುಂತಳಾ ಪ್ರಕಾಶ್ ಪೂಜಾರಿ ಪಂಚಮಿ ದೊಂಡೇರಂಗಡಿ, ಪೂರ್ಣಿಮಾ ಮಂಜುನಾಥ್ ಸಿ ಶೆಟ್ಟಿ, ತಲ್ಲೂರು ಪಟೇಲ್ ದೊಡ್ಡ ಮನೆ. ಲೀಲಾವತಿ ಶೇಖರ್ ಟಿ ಪೂಜಾರಿ ಅಂಬಿಕಾ, ಶ್ರೀಮತಿ ದೀಪಾ ಯಶವಂತ್ ಶೆಟ್ಟಿ ಉಳಾಯಿಬೆಟ್ಟು, ಶ್ರೀಮತಿ ಗೀತಾ ಮಹಾಬಲೇಶ್ವರ ದೇವಾಡಿಗ, ಶ್ರೀಮತಿ ಶಕುಂತಲಾ ಪ್ರಕಾಶ್ ಪೂಜಾರಿ ಪಂಚಮಿ ದೊಂಡೇರಂಗಡಿ, ಶ್ರೀಮತಿ ಶ್ವೇತಾ ಕರುಣಾಕರ್ ಶೆಟ್ಟಿ ಪ್ರಸನ್ನ ಹೋಟೆಲ್.
ತುಳುಕೂಟ ಮಿನಿ ಹಾಲ್ಗೆ ದೇಣಿಗೆ ಕೊಡ್ತೀನಂಚಿನ ವಿಶೇಷ ದೇಣಿಗೆ ಕೊಡ್ತೀನಂಚಿನ ದಾನಿಲೆಗೆ ಅಭಿನಂದನೆ. ಅಂಚನೆ ವೈಕುಂಠ ಎಂಟರ್ಪ್ರೈಸಸ್ದ ಗಣೇಶ್ ಶೆಟ್ಟಿ ಕಳತ್ತೂರು ನಡಿಗುತ್ತು, ಡಾಕ್ಟರ್ ದಿಯಾ ಶೆಟ್ಟಿ, ಅಶ್ವತ್ಥಗುತ್ತು ಕಳತ್ತೂರದ ಪ್ರಕಾಶ್ ಶೆಟ್ಟಿ ಬೊಕ್ಕ ರವಿ ಶೆಟ್ಟಿ ಸಹೋದರರು ಗೌರವ ಸ್ವೀಕಾರ ಮಲ್ಪರೆ ನನ್ನ ಬರೋಡು. ತುಳುಕೂಟ ಮಿನಿ ಹಾಲ್ಗೆ ವಿಶೇಷ ದೇಣಿಗೆ ಕೊಡ್ತಿನಕಲು ಮುಂಬೈದಕ್ಕಲ್ಲ ಉಳ್ಳೇರು. ಮುಂಬೈದ ವೈಕುಂಠ ಎಂಟರ್ಪ್ರೈಸಸ್ ಗಣೇಶ್ ಶೆಟ್ಟಿ ಕಳತ್ತೂರು ನಡಿಗುತ್ತು, ಅರ್ನ ಪುತ್ರಿ ಡಾಕ್ಟರ್ ದಿಯಾ ಶೆಟ್ಟಿ, ಅಂಚನೆ ಅಶ್ವತ್ಥಗುತ್ತು ಕಳತ್ತೂರು ಅಶ್ವತ್ಥಗುತ್ತದ ಪ್ರಕಾಶ್ ಶೆಟ್ಟಿ ಬೊಕ್ಕ ರವಿ ಶೆಟ್ಟಿ ಸಹೋದರರು ವೇದಿಕೆ ಬಲೆ. ರೋಹಿತಣ್ಣ ವೈಕುಂಠ ಎಂಟರ್ಪ್ರೈಸಸ್ದ ಗಣೇಶ್ ಶೆಟ್ಟಿ ಕಳತ್ತೂರು ನಡಿಗುತ್ತು, ಡಾಕ್ಟರ್ ದಿಯಾ ಶೆಟ್ಟಿ ದಯಮಲ್ತ ವೇದಿಕೆ ಬೆಲೆ. ಅಂಚನೆ ಪ್ರಕಾಶ್ ಶೆಟ್ಟಿ ಬೊಕ್ಕ ರವಿ ಶೆಟ್ಟಿ ಸಹೋದರರು. ದಿನೇಶ್ ಶೆಟ್ಟಿ ಕಳತ್ತೂರು ಅಧ್ಯಕ್ಷರು. ಮುಂಬೈದ ವೈಕುಂಠ ಎಂಟರ್ಪ್ರೈಸಸ್ದ ದೇಣಿಗೆಗೆ ಬಂದುಲೆ ಕಾರ್ಯಕ್ರಮಡ್ ಅಧ್ಯಕ್ಷರು ಏಪಲ ಕೇರಿಗೆ ಪಾತೇರಿಯರೆ ಅಂಡ ಇನ್ನಿತ ನಮ್ಮ ಅಧ್ಯಕ್ಷೆ ಡಾಕ್ಟರ್ ಧರಣಿದೇವಿ ಮಾಲಗತ್ತಿ ಅರ್ನ ಫ್ಲೈಟ್ದ ಸಮಯ ಒಂದು ಬತ್ತಿ ನೀಡಿದ ಹತ್ರ ಅಧ್ಯಕ್ಷೀಯ ಭಾಷಣನ ಇತ್ತೆ ಮಲ್ಪವ ನಮ್ಮ ಮಾತ ನಿರೀಕ್ಷೆ ಮಲ್ಪುನಂಚಿನ ಕನ್ನಡ ಸಂಸ್ಕೃತಿ ಇಲಾಖೆದ ಕಾರ್ಯದರ್ಶಿಯಾದ ಆ ವಿಶೇಷ ಜವಾಬ್ದಾರಿನ ವಹಿಸೊಂದಿನ ನಮ್ಮಾರು ಡಾಕ್ಟರ್ ಧರಣಿ ದೇವಿ ಮಾಲಗತ್ತಿ ಅರೆಡ್ದು ಗುರ್ಕಾರ್ಮೆದ ನುಡಿ.
ತುಳುಕೂಟ ಪುಣೆ ಬಳ್ಳಿ ಪರ್ಬದ ಈ ಲೇಸದ ಗುರ್ಕಾರ್ಮೆ ಸಾಂದರ್ಭಿಕವಾದ ಬತ್ತಿನ ಮೋಹನ್ ಆಳ್ವೇರ ಬರಂದಿನದ ಹತ್ರ ಗುರ್ಕಾರ್ಮೆ ವಯಸ್ಸಿನ ಒಂಜಿ ಸಂದರ್ಭ ಬತ್ತಂದ್ರೆ ಈ ಲೇಸಡ್ ದಿವ್ಯ ಸಾನ್ನಿಧ್ಯ ವಹಿಸಿನ ನಮ್ಮ ಒಡಿಯೂರದ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಲೆಗೆ ಪ್ರಣಾಮಲು ಅಂಚನೆ ಕಟೀಲ್ದ ಉಳ್ಳಾಲ್ ತಿನ್ಲ ನೆನೆತಂದು ಇನಿ ವೇದಿಕೆಡುಪ್ಪುನ ಮಾತ ಗೌರವಾನ್ವಿತ ಅತಿಥಿಲೆಗೆ ಶ್ರೀ ಎ ಸಿ ಭಂಡಾರ್ಲೆಗೆ ಶ್ರೀ ಸೂರ್ಯಕಾಂತ ಸುವರ್ಣರೆಗೆ ಉದಯಕುಮಾರ್ ಶೆಟ್ಟಿ ಮುನಿಯಾಲ್ರೆಗೆ ಶ್ರೀ ರವಿಶಂಕರ್ ಶೆಟ್ಟಿ ಬಡಾಜೆ ಅರೆಗೆ ಶ್ರೀ ಡಾಕ್ಟರ್ ಡೇವಿಡ್ ಫ್ರಾಂಕ್ ಫರ್ನಾಂಡಿಸ್ ಶ್ರೀ ಉಮೇಶ್ ಶೆಟ್ಟಿ ಕಳ್ತೂರು ಬಕ್ಕ ನಮ್ಮ ನಗರಿಗುತ್ತು ರೋಹಿತ್ ಶೆಟ್ರು ಪಕ್ಕ ದಿನೇಶ್ ಶೆಟ್ರು ಪ್ರವೀಣ್ ಶೆಟ್ರು ಹರೀಶ್ ಶೆಟ್ರು ಮಾತರೆಗಿಲ್ಲ ಎನ್ನ ಸೊಲ್ಮೇಲೆನ ನಮಸ್ಕಾರನು ಪಂಡಂದು ರಡ್ಡು ಪಾತೆರ ಇನಿ ಪನಡಾಯಿನಂಚಿನ ಓನ್ ಪಂಡ ಪರ ಊರಿಗೂ ಬತ್ತದು ಒಂಜಿ ಸಂಘವನ್ನು ಸ್ಥಾಪನೆ ಮಲ್ತದು ತುಳುಕೂಟನ ಸ್ಥಾಪನೆ ಮಲ್ತದು 25 ವರ್ಷ ನಡಪ ಒಂದು ಪೋಪಿನ ಸುಲಭದ ಬೇಲೆ ಅತ್ತು ಭಾರಿ ಬಂಗದ ಬೇಲೆ ಒಂಜಿ ವ್ಯಕ್ತಿ ಪರ ಊರಿಗೂ ಬತ್ತದು 25 ವರ್ಷ ನೆಲೆ ಒಂದು ತೊಡೊಂದು ಮಂಡ ಎಂಚ ಬಂಗ ಬತ್ತದು ಉಪ್ಪಡು ಅದೇ ಬಂಗ ಒಂಜಿ ಸಂಘೋಗಲ ಉಂಡು ಕೈಟ್ ದಾಲ ಇಜ್ಜಂದೆ ಬತ್ತದು ವಾ ಬವಣೆಯನ್ನು ಪುರ ಪಡೆಯೊಂದು ಬತ್ತಿನ ಸಂದರ್ಭಲು ಮಸ್ತ್ ಜನಕ್ಕೆ ನೆನಪುಪ್ಪು ನಮ್ಮ ಊರದ್ದು ಬತ್ತಿನಕಲು ಏತ್ತು ಬಂಗ ಬತ್ತದ ಜೀವನನ ಕಟ್ಟೊಂದು ಬತ್ತಾರಂತ ಬನ್ಪಿನ ನಂಗೆ ಗೊತ್ತುಂಡು ನಮ್ಮ ತೆರೆದಿನ ವಿಷಯನೇ ಅಂಚನೆ ಆ ಸಂಘನ ಕಟ್ಟಡೊಂದು ಅಂಡಲ್ಲ ಏತೋ ಏಳು ಬೀಳು ಪೂರ ಉಪ್ಪುಂಡು ಒಂದು ಸರ್ತಿ ಬಂಗ ಹಾಪುಂಡು ಬೊಕ್ಕೊಂದು ಸರ್ತಿ ಗೆಲ್ಮೆನದ ಸಂದರ್ಭ ನಾನು ಸರ್ತಿ ಬರ್ಪುಂಡು ಅಂಚ ಒಂದು 25 ವರ್ಷ ಈ ಕೂಟನ್ನು ಬುಲೆಪ ಒಂದು ಬತ್ತರಂತ ಬಂಡಂಡ ಅವೊಂಜಿ ವಿಶೇಷ ಸಂಗತಿ ಐಕ್ ಕಾರಣ ಎಂಚಿನ ಅಂದ್ಪಂಡ ನಮ್ಮ ಒಂಜಿ ಗಾದೆ ಉಂಡು ತಗ್ಗಿಕೊಂಡೋಗು ಮೂಜಿ ಬುಳೆ ಅಂತ ನಯ ವಿನಯ ಬಾಕಿ ತಕ್ಕಲಿನ ಜೊತೆಗೆ ಹೊಂದಾಣಿಕೆ ಮಲ್ತೊಂದು ಪೋಪಿನಂಚಿನ ಗುಣ ಮನುಷ್ಯತ್ವ ಸ್ವಾಮೀಜಿಲು ಪಂಡಿನ ಪಾತರುಂಡತ ಮನುಷ್ಯತ್ವ ಪ್ರೀತಿ ಅರ್ತಿ ಅವು ಮಾತ್ರ ನಮ್ಮನ್ನು ಗಟ್ಟಿ ಮಲ್ತೊಂದು ಪೋಪಿನ ಅಂಚಾದ ನಮ್ಮ ತುಳುವೆರು ಜಾತಿ ಮತ ಪೂರ ಬುಡ್ದು ನಮ್ಮ ತುಳುವೆರು ಓಡೆ ಪೊಂಡಲ ಒಂಜಿ ಅಕಲೆಗೆ ಬಲವಾಯಿನ ಭರವಸೆ ಈ ಪ್ರೀತಿ ಅರ್ತಿ ವಿಶ್ವಾಸ ಅತ್ತಂದೆ ನನ್ನೊಂಜಿ ಬಲವಾಯಿನ ಭರವಸೆ ಎಂಚಿನ ಅಂತ ಪಂಡಂಡ ನಮ್ಮ ದೈವಲು ನಮ್ಮ ಬೆರಿಸಾಯೋಗುಲ್ಲ ಅಂತೆ ನಮ್ಮ ನಂಬನ ಮಾತೆಲ್ಲ ನಂಬನ ಅಂಚಿನ ಆ ದೇವರನ ಭಕ್ತಿ ದೇವಸ್ಥಾನ ಪೋಪಿನ ಹತ್ತಂದೆ ನಮ್ಮ ದೈವಲು ಏಪಲ ನಮ್ಮ ನೆನೆತೋನ್ ನೆಂಚಿನ ಅಂದ್ಪಂಡ ನಮ್ಮ ಬೆರೆಸಾಯೋಗು ನಮ್ಮ ದೈವ ಉಂಡು ನಮ್ಮ ದೈವಲು ಕೊರ್ಪಿನ ಭರವಸೆಲ್ಲ ಅಂಚನೆ ವಿಷ ಇತ್ತಂದ ಕಡಪ ರಾಜ್ಯಕ್ಕೆ ಪಡೆದ ಅಮೃತವನ್ನು ಎತ್ತಾದು ಕೊರುವೆ ಅಂತ ಪನ್ಪಿನ ದೈವಲು ನಮ್ಮ ಎದುರುಡು ಮಲ್ಲ ಪರ್ವತ ಉಂಡು ಪರ್ವತ ಬಡ್ತಾರೆ ಆಪುಜಿ ಅಂಡ ಬಡ್ತೊಡೊಂದು ಪ್ರಯತ್ನ ಮಲ್ತೊಂದಿಲ್ಲ ನಮ್ಮ ದೈವ ಬೆರಿಸಾಯಗುಂಡು ಆಪುಡವು ಬೆಲೆ ಎದುರುಡು ಮಲ್ಲ ಸುದೆ ಉಂಡು ದಾಂಟರೆ ಆಪುಜಿ ದಾಂಟೊಡೊಂದು ಮನಸ್ಸುಂಡು ಪಿರವಡು ನಮ್ಮ ದೈವ ಉಂಡೊಂದು ನಮ್ಮ ಒಂಜಿ ಮನಸ್ಸದ ಶಕ್ತಿ ಐನ ಆ ಮನಸ್ಸದ ಶಕ್ತಿ ಒಲ್ತು ಬರ್ಪುಣು ಬೇಡ ನಂಬಿಕೆ ಹಿಡ್ದು ಬರ್ಪುಣು ಆ ಕಾರಣಕ್ಕೂ ನಂಬಿಕೆ ಏಪಲ ಬೋಡೊಂದು ಯಾನ್ ಪನ್ಪಿನಲ್ಲ ನಾಸ್ತಿಕತೆ ಪನ್ಪಿನ ಬೇತೆ ನಂಬಿಕೆ ದಾಯ ಬೋಡೊಂದು ಪಂಡ ನಂಗೆ ಶಕ್ತಿ ಬರ್ಪಿನೇ ಆ ನಂಬಿಕೆ ಹಿಡ್ದ ಹತ್ರ ನಮ್ಮ ತುಳುವೇರ್ನ ಶಕ್ತಿ ಸಂಪೂರ್ಣ ಅಂಚಿನ ನಂಬಿಕೆ ಹಿಡ್ದ ಹತ್ರನೇ ಬೈದಿನ ಅಂಚಾದೀನಿ ಓಡೆ ಪೋಂಡಲ್ಲ ತುಳುವೇರಕಲ್ನ ಛಲ ಸ್ವಾಭಿಮಾನ ಅನೇಕ ಪೂರ ಪುದರ್ ಪೋಯ್ನಕಲು ನಮ್ಮ ತುಳುತ ಬಗ್ಗೆ ಪಾತ್ರನಾಗ ನಾನೊಂಜಿ ಪಾತ್ರ ಏಪಲ ನೆನಪಿದೀವ ನೋಡು ನಮ್ಮ ತುಳುತ ಪೊರ್ಲುನು ಒರ್ತಿದ ನಕಲು ಪಾಡ್ದನ ಪನ್ಪಿನಕಲು ದೈವಗೂ ಕಟ್ಟು ನಕಲು ಇನಿ ಸಿನಿಮಾಡದ ಹತ್ರ ಪಿಲಿ ವೇಷ ಪಿಲಿನಲಿಕೆ ಭಾರಿ ಜನಪ್ರಿಯ ಮಾತ ದೇಶ ವಿದೇಶಡು ಅಂಚನೆ ಕಾಂತಾರೋಡದ ಹತ್ರ ದೈವಾರಾಧನದ ಬಗ್ಗೆ ಮಸ್ತ್ ಜನಕ್ಕೆ ಗೊತ್ತಾಂಡ ಓಲ್ ಪೊಂಡಲ ನಮ್ಮ ಸಂಸ್ಕೃತಿನ ಬುಡಂದೆ ನಮ್ಮ ಹೊರ್ತೊಂದು ಪೊಂಡ ಅವು ನಮ್ಮನ್ನು ಏಪಲ ಕಾಪಾಡು ನಮ್ಮನ್ನು ಏಪಲ ಗಟ್ಟಿ ಮಲ್ತೊಂದು ಪೋಪಡು ನಮ್ಮ ಇನಿ ರಾವ್ ಶೆಟ್ರ್ ಅಂಚೆ ನನ್ನ ಪಾತ್ರನಾಗ ಪನವಂತೀರ ರೋ ಬೇತೆ ಬೇತೆ ಸಿನಿಮಾ ಮಲ್ತೀರ ಅಂದು ಕೋಟಿ ಚೆನ್ನಯ್ಯ ಸಿನಿಮಾ ಅಂತ ಪಂಡಿರತ್ತ ಅವು ನಮ್ಮ ಸಂಸ್ಕೃತಿನ ತೆರಿಪಾವನ ಅಂಚಿನ ಸಿನಿಮಾ ಬೇತೆ ಬೇತೆ ಸಿನಿಮಾಲು ಏತಲ ಬತ್ತದುಪ್ಪು ಅಲ್ಪ ನಮ್ಮ ಪಾಡ್ದನಡು ಬರ್ಪಿನಂಚಿನ ಕೆಲವು ಪಾತ್ರ ಉಂಡು ತುಲೆ ಎಂಚ ಏತು ಶಕ್ತಿಯುತವಾದುಪ್ಪನ ಪಾತ್ರಲ್ಲ ಅಂತ ಪಂಡಿಂಡ ಇತ್ತೆ ನಮ್ಮ ದೈವನಂಕ ಅಭಯ ಕೊರ್ನಾಗ ಮನ್ಪಿನ ಪಾತ್ರಲ್ಲ ಅಂಚೆನ ನಮ್ಮೈತ ತುಳುಟು ಬೇತೆ ಬೇತೆ ಶಬ್ದ ಬರ್ಪುಂಡು ಸ್ವಾಮೀಜಿಲ್ಲ ಈತ ಬಗ್ಗೆ ಉಲ್ಲೇಖ ಮಲ್ತಾರೆ ಬೇತೆ ಬೇತೆ ಶಬ್ದಲು ಸೇರ್ದು ಬೇತನೆ ಭಾಷೆದಲ್ಲೇ ಕಾತನು ಯಾನು ಸುರುಟು ನಮ್ಮ ಫೋಂಡ್ ಪಾತ್ರನಾಗ ನಮ್ಮ ಮಕ್ಕಳು ನಮ್ಮ ಆ ಕಡೆ ತಕ್ಕಲು ದಾತ ಪದ್ರನ್ನು ಗೊತ್ತಾಪಜಿ ಮಕ್ಕಳು ಆವು ಅಂತ ಪನ್ಪೇರು ನಂಗೆ ಮಸ್ತ್ ಜನ ಬಾಕಿ ಭಾಷೆ ತಕ್ಕಲು ತಮಾಷೆ ಮಲ್ಪನೆ ಅಂಚ ಆಡ ನಿಕಲು ಆವು ಒಂದು ಸುರು ಮಲ್ಪೋರು ನಿಕಲು ಓಲ್ಪೊಂಡಲ್ಲ ನೆಕ್ಸ್ಟ್ ತಾನೇ ಬಂಡ ಫೋಂಡು ಓಕೆ ಅಂತ ಪನ್ಪೇನೆ ಕೇಂಡೆ ಒಂತ ಸಮಯ ಕರ್ನಾಟಕ ಟೀಕೆ
ಟೀಕೆ ಕೇಳ ಓಕೆ ಅಡ್ದು ಟೀಕೆ ಎಡ್ಡೆ ತೋಜುಡು ಓಕೆ ಅಡ್ದು ಟೀಕೆ ಎಡ್ಡೆ ತೋಜುಡು ಅಣ್ಣ ನಮ್ಮ ಮಾತಾ ಟೀಕೆಲ್ಲ ಅರಗಿಸವನ ಗುಣ ನಮ್ಮ ತುಳುವರೆಗುಂಡು ಮಾತಾ ಟೀಕೆಲ್ಲ ಅರಗಿಸವನ ಗುಣ ನಮ್ಮ ತುಳುವರೆಗುಂಡು ಅಂಚಾದೆ ಹಾಕಲು ಗಟ್ಟಿಯಾದ ಬುಲೇನಕಲು ಪಕ್ಕ ನಮ್ಮಲ್ಪ ಪೊಣ್ಣುಲಗ ಕೊರ್ಪಿನ ಸ್ಥಾನಮಾನ ನಮ್ಮ ವೇದಿಕೆಡೆ ಒಂತೆ ಕಮ್ಮಿ ಉಪ್ಪೇರು ಪೊಂಜನಕಲು ಆಂಡ ನಮ್ಮ ಸಂಸ್ಕೃತಿ ಪೊಂಜನಕ್ಲೆಗೆ ಭಾರಿ ಮಲ್ಲ ಮಾನದಿಗೆ ಕೊರ್ತಿನ ಅಂತಿನ ಸಂಸ್ಕೃತಿ ನಮ್ಮ ತುಳುನಾಡದ ಸಂಸ್ಕೃತಿ ಕೇರಳದ ಸಂಸ್ಕೃತಿ ರಡ್ಡೆಲ್ಲ ಆ ಕಾರಣದ ಹತ್ರ ನಂಗೆ ಅಳಿಯ ಸಂತಾನ ಪದ್ಧತಿ ಇತ್ತನತೆ ಅಳಿಯ ಪೊಂಜನಕ್ಲೆಗೆ ಆಸ್ತಿದ ಹಕ್ಕಿತ್ತಂಡು ನಮ್ಮ ವಿಶ್ವದ ದೇಶದ ಬೇತೆ ಓ ಭಾಗೋಡ ಅಂಡಲ ಪೊಂಜನಕ್ಲೆಗೆ ಆಸ್ತಿದ ಹಕ್ಕಿತ್ತಿನಂಚಿನ ಒಂಜಿ ಸಂಸ್ಕೃತಿ ಭಾರಿ ಕಮ್ಮಿ ಓಲ್ಲ ಇಜ್ಜಿ ಅಪರೂಪಗ ಬೇತೆ ಟ್ರೈಬಲ್ ಅಂದೇಟೆ ಒಂಜೊಂಜಿ ಕೊಡ್ಡೆ ನಂಗೆ ಗೊತ್ತಾಪಣಾತೆ ಆತಂದೆ ಅವು ಬುಂಡ ನಮ್ಮ ಕರಾವಳಿಡು ತುಳುನಾಡು ಉಪ್ಪುನ ಹಳೆಯ ಸಂತಾನ ಪದ್ಧತಿ ಕೇರಳ ಉಡುಪಿನ ಪದ್ಧತಿ ಮತ್ತು ಪರಿಣಾಮ ಎಂಚಿನ ಅಂತ ಬಂದ್ಬಿಲ್ಲ ನಮ್ಮ ತೂವಲಿ ತುಳುನಾಡು ಪೊಣ್ಣುಲ್ನ ಸಂಖ್ಯೆ ಅಣುಲ್ನ ಸಂಖ್ಯೆ ಹೆಚ್ಚ ನಮ್ಮ ಇಡೀ ದೇಶಡು ಪೊಣ್ಣುಲ ಸಂಖ್ಯೆ ಕಮ್ಮಿ ಅಂತ ಮಾತಾಡಲ್ಲ ಬಂದ್ಪೇರು ಪೊಣ್ಣುಲ ಸಂಖ್ಯೆ ಕಮ್ಮಿ ಅಣುಲ ಸಂಖ್ಯೆ ಹೆಚ್ಚ ಅಂದ ಬಟ್ ನಮ್ಮ ತುಳುನಾಡುಡ್ಲ ಕೇರಳೊಡ್ಲ ಪೊಣ್ಣುಲ ಸಂಖ್ಯೆ ಜಾಸ್ತಿ ಅಣುಲ ಸಂಖ್ಯೆ ಕಮ್ಮಿ ಆಂಡ ವಾ ದೃಷ್ಟಿಡ್ಲ ಅಕಲ್ನ ಸ್ವಾತಂತ್ರ್ಯ ಗಾವಡ ಅಕಲ್ನ ಶಿಕ್ಷಣ ಗಾವಡ್ ಆವಡ ದಾಲ ತೊಂದರೆ ಎಲ್ಲ ಆವಂದಿ ಲೆಕ್ಕ ಇತ್ತಿನಂಚಿನಂಚಿ ಸಂಸ್ಕೃತಿ ನಮ್ಮ ಈ ಹಳೆಯ ಸಂತಾನಕ್ಕೂ 1000 ಗಟ್ಲದ ಇತಿಹಾಸ ಉಂಡು ನಮ್ಮ ಪ್ರವಾಸಿಲು ಟ್ರಾವೆಲೋಗ್ ಅಂತ ಬರಪೇರು ಪ್ರವಾಸಿ ಕಂಡ ಇಂಡಿಯಾ ಅಂತ ಏನು ಟ್ರಾನ್ಸ್ಲೇಟ್ ಮಾಡ್ತಾರೆ ನಾಗೇಗೌಡರು ಟ್ರಾನ್ಸ್ಲೇಟ್ ಮಾಡ್ತಾರೆ ಇಟ್ಟು ಬರ್ಪುಡು ಏತ್ 1000 ವರ್ಷದ ಇತಿಹಾಸ ಉಂಡು ಪಕ್ಕಡೆ ಬತ್ತಿನ ಪದ್ಧತಿ ದಲ್ಲ ಅತ್ತೆ ಅಂಚಾದ ಪೊಂಜನಕ್ಲೆಗೆ ಮಲ್ಲ ಮಾರಾದಿ ಕೊರ್ತಿನ ಸಂಸ್ಕೃತಿ ಪಂಡ ತುಳುನಾಡದ ಸಂಸ್ಕೃತಿ ಅವು ಕೇವಲ ತುಳು ಪಾತ್ರನಕಳ ಮಾತ್ರ ಅತ್ತು ಮಾಪ್ಳೆ ಸಮುದಾಯಡ್ಲ ಇತ್ತಿನದ ಮನ್ಪಿನ ಆ್ಯಕ್ಟೆಡ್ ಉಂಡವು ಬೇತೆ ಬೇತೆ ಕೇಸಲು ಕೇರಳಡು ಪುರ ಆಚನ ಮಾಪ್ಳೆ ಸಮುದಾಯಡ್ಲ ಇತ್ತಿನ ಬಂಡ ಅಲ್ಪ ಇತ್ತಿನ ಜೀವನ ಮಲ್ತೊಂತಿನ ಅನೇಕ ಸಮುದಾಯಗಳು ಈ ಹಳೆಯ ಸಂತಾನ ಪದ್ಧತಿ ಮನ್ಪಿನ ಇತ್ತಿನ ಅವು ನಮ್ಮ ಪೊಣ್ಣುಲೆಗೆ ಕೋರ್ನ ಮಲ್ಲ ಮಾನಾದಿಗೆ ನನ್ನ ಸ್ವಾಭಿಮಾನದ ಪ್ರಶ್ನೆ ನಮ್ಮ ಪಾಡ್ದರಡು ಅಕ್ಕೆರಸು ಸಿರಿಪೂಂಜೆ ದಿನ ಸ್ವಾಭಿಮಾನದ ಬಗ್ಗೆ ನಮ್ಮ ಕೇನುವ ಎಂಚಿನ ಸ್ವಾಭಿಮಾನ ಬಂಡ ಕಂಡನಿ ವೇಷ ಸಹವಾಸ ಮಲ್ತೆ ಬಂಡದ ಕಂಡನೇ ಬುಡ್ಪಿನಾಥ ಧೈರ್ಯ ಅಕ್ಕೆರಸು ಸಿರಿಪುಂಜ ತೆಗಿತ್ತು ಅಲ್ಲಿ ದಾದ ಮಲ್ತಲ್ಗೆ ತೊಟ್ಟಿಲ್ ದಡೆ ಬಂದು ಕಂಡನಿ ಕೇಂಡಗೆ ನೀ ಈ ಬರೋ ಕೊರ್ಪ ಬರ ಬಂಡ ಡಿವೋರ್ಸು ಬರೋ ಕೊರ್ಪ ಬಂಡ ಎಂಚ ಕೊರ್ಪ ಒಂಜಿ ಸಾಕ್ಷಿ ಬೋಡು ತಮೇರಿ ಬೋಡು ಅಂತ ತಮೇರಿಯಿಂದ ಉಂಡು ಪಾಡ್ದ ನೋಡು ತಮೇರಿ ಬೋಡು ಎಂಚಿನ ಅಂತ ಬಂದ ಅಂಬಲ್ಲಿ ಎನ್ನ ಬಾಲೆನೇ ಎನ್ನ ಸಾಕ್ಷಿ ಇದು ಬಂಡದ ಆ ತೊಟ್ಟಿಲ್ ದಡೆ ಪೋದು ಬಾಲೆಂದ ತೊಂಡಲ್ಗೆ ಬಾಲೆನ ಎದುರು ಪತ್ತೆಲ್ಗೆ ಆಂಜವೆ ಅನ್ಪನ ಅಂದೇ ಮನ್ಪಿನ ಪುರ ಆ ಸಂದರ್ಭ ಇಜ್ಜಿ ಆಂಜವೆ ಅಂದ್ವೇ ಎನ್ನ ತಮೇರಿ ತೂಲ ಅಂತ ಪತ್ತದು ತೋಜ್ಪಾಯಲ್ಗೆ ಆ ಅಪ್ಪಗನೆ ಮೂಂಕುಗು ಕೈಪಾಡದ ಮೂಂಕುತಿನ ದೇತ ದಕ್ಕೆಲ್ಗೆ ಮೇಡ ಆ ಮಟ್ಟದ ಒಂದು ಸ್ವಾಭಿಮಾನ ಅಂಚನೆ ದೈವೈದ್ಯತಿನ ಸ್ವಾಭಿಮಾನದ ಬಗ್ಗೆ ನಮ್ಮ ಕೋಟಿ ಚೆನ್ನಯ್ಯರನ್ನ ಪಾಡ್ದ ನೋಡು ತೂಪ ಪರತಿಮಂಗಣನ ಸ್ವಾಭಿಮಾನದ ಬಗ್ಗೆ ನಮ್ಮ ಪಾಡ್ದ ನೋಡು ತೂಪ ಬೇತೆ ಬೇತೆ ಸಮುದಾಯದ ಪೊಣ್ಣಲು ಆ ಮಟ್ಟಿಗೆ ಸ್ವಾಭಿಮಾನ ಮೇರೆಯರು ಮೂಕಾಂಬಿ ಜೇವು ಒಂಜಿ ಪಾಡ್ದನ ಉಂಡು ಮೂಕಾಂಬಿ ಜೇವುಲ ಎಂಚ ತನ್ನ ಮಾನವಗೂ ಧಕ್ಕೆ ಬಂದಾಗ ಅಲ್ಲಿ ಎಂಚ ಐನು ನಿಭಾಯಿಸಾಯಲು ಅಥವಾ ನಿಭಾಯಿಸಾವಂದೆ ಪೋಯಲು ಬನ್ಪಿನ ಕತೆಲ್ಲ ಪಾಡ್ದ ನೋಡು ಬರ್ಪುಂಡು ಅಂಚೆ ಬೇತೆ ಬೇತೆ ಸ್ತ್ರೀಯರು ಬೇತೆ ಬೇತೆ ಪೊಣ್ಣುಲು ಮಲ್ಲ ಸ್ವಾಭಿಮಾನದ ಜೀವನ ಬದುಕಿನಕಲು ಅಂಚನೆ ಕೋಟಿ ಚೆನ್ನಯ್ಯರು ವೈದ್ಯರು ಬಂಟೇರು ಎಂದು ಪುರ ಲೆಪ್ಪವನ್ನ ಕೋಟಿ ಚೆನ್ನಯ್ಯರಲ್ಲ ಅಂಚನೆ ಒಂಜಿ ಮಲ್ಲ ಉದಾಹರಣೆ ಆದಿತ್ತಿನಕಲು ಅಂಚಿನ ಒಂಜಿ ತುಳುನಾಡಿತ್ತಿನಕಲು ನಮ್ಮ ಲಿಪಿ ದಾದೊಂಡು ಇತ್ತೆ ಇನಿ ಶುರುಟ ಒಂಜಿ ಪ್ರಸ್ತಾಪ ಬರ್ತನೆ ತುಳುತ ಒಫಿಷಿಯಲ್ ಲ್ಯಾಂಗ್ವೇಜ್ದ ಬಗ್ಗೆ ಐತ ಕ್ರಮ ಆ ಒಂದು ಉಂಡವು ಅಡ ಒಂತೆ ಸಮಯ ದೆತೋನು ತುಳುಕು ಲಿಪಿ ಉಂಡು ಲಿಪಿ ಇಜ್ಜಿ ಎಂದು ಪನ್ಪಿನಕಲು ಐತ ನಡುಟು ಅವು ಮಲಯಾಳಂ ಲಿಪಿ ಎಂದು ಪನ್ಪಿನಕಲು ಇಜ್ಜಿ ಮಲಯಾಳಂಡು ದುಂಬು ತುಳು ಲಿಪಿ ಇತ್ತನು ತುಳುನು ಮಲಯಾಳಂಡು ಉಪಯೋಗಿಸಾಯರಂತ ಪನ್ಪಿನ ಅಂಚಿನ ವಾದ ಒಂದು ಮಾತೆತ್ತ ನಡುಟು ಆ ಲಿಪಿ ಉಂಡ ಇಜ್ಜ ಅಂತ ಪನ್ಪಿನ ಹಿಡಿದಿಲ್ಲ ಹೆಚ್ಚ ಲಿಪಿ ನಂಗೆ ಬೋರ್ಡು ಪನ್ಪಿನ ಮಸ್ತ್ ಮುಖ್ಯ ಆಪುಂಡು ಸುಮಾರು ಪುಸ್ತಕಲು ಗ್ರಂಥಲು ತುಳು ಭಾಷೆ ಬತ್ತಿನ ಉಂಡು ಅಂಡ ನಂಗೆ ಲಿಪಿ ಬೋರ್ಡು ಅಂತ ಪನ್ಪಿನ ಆ ದೃಷ್ಟಿಡು ಲಿಪಿನ ಬುಲೆಪಾವನ ఆయన ಓರಿಪ್ಪನ ನಮ್ಮ ತುಳು ಭಾಷೆ ಮಾತಾಕೋಡಿಳ್ಳ ಪಸರೊಂದು ಪೋತುಂಡು ತೆಗಲೆ ಜೊತ್ತೊಂದು ಪೋತುಂಡು ಅವು ಒರಿ ಉಂಡು ಐತೊಟ್ಟಿಗೆ ಆ ಲಿಪಿ ಸಾಹಿತ್ಯ ಅವು ಕೂಡ ಬುಲೆ ಒಡೊಂದು ಪನ್ಪಿನ ಆಶಯದ ಒಟ್ಟಿಗೆ ಗುರುಕಾರ್ಮೆದ ಪಾತ್ರ ರಡ್ಡು ಪಾತ್ರ ದಾದ ಉಂಡು ಯಾನು ವಾಸ್ತವವಾದ ಗುರುಕಾರ್ಮೆಗ್ ಬತ್ತಿನಲ್ಲತ್ತು ಅತಿಥಿಯಾದ ಭಿನ್ನದಿಯಾದ ಬತ್ತಿನಲ್ಲ ಅಂಡ ಒಂಜಿ ಸಂದರ್ಭ ಬತ್ತನೆ ಈ ಸಂದರ್ಭಡು ಯಾನಿ ಗುರುಕಾರ್ಮೆನ ವಹಿಸೊಂದು ರಡ್ಡು ಪಾತ್ರ ಮಾತಾಡಲ್ಲ ಭಿನ್ನವಿತ್ತೊಂದು ಎನ್ನ ರಡ್ಡು ಪಾತ್ರಗೂ ಪೂರ್ಣ ವಿರಾಮ ಪಾಡುವೆ ಮಾತಾರೆಗಲ್ಲ ನಾನು ಅನ್ಸರ್ತೀವಿ ಸೊಲ್ಮೇಲೆ ಅಧ್ಯಕ್ಷರೇ ಇನ್ನಿತ ಭಿನ್ನರಿಗೆ ಒಂಜಿ ಗೌರವ ಮಲ್ತದೆ ಪೋಡು ದಯ ಮಲ್ತದೆ ಸೂರ್ಯಕಾಂತ್ ಸುವರ್ಣರ್ ಬಡಾಜೆ ರವಿಶಂಕರ್ ಶೆಟ್ರ್ ಡೇವಿಡ್ ಫ್ರಾಂಕ್ ಫೆರ್ನಾಂಡಿಸ್ ದುಬಾಯ್ ಉಮೇಶ್ ಶೆಟ್ಟಿ ಕಳತ್ತೂರು ನ್ಯಾಯವಾದಿಲು 4 ಜನ ಆ ಪೀಠಡ್ ಕುಲ್ಲೋಡೊಂದಿಗೆ ಏನೊಂದಿಲ್ಲ
ಒಟ್ಟಿಗೆ ಡಾಕ್ಟರ್ ಧರಣಿ ದೇವಿ ಮಾಲಗತ್ತಿ ಆರ್ಲ ಒಟ್ಟಿಗೆ ಎಂಕಲ್ನ ಗೌರವ ಸ್ವೀಕಾರ ಮಲ್ಪರೆ ಬರೋಡು. ರಜತ ಮಹೋತ್ಸವ ಅಧ್ಯಕ್ಷರೇ ಪ್ರವೀಣ್ ಶೆಟ್ಟಿ ಪುತ್ತೂರು, ಅಂಚನೆ ತುಳುಕೂಟ ಪುಣ್ಯದ ಅಧ್ಯಕ್ಷರೇ ದಿನೇಶ್ ಶೆಟ್ಟಿ ಕಳತ್ತೂರು ಮಕ್ಕಳು ಬಿನ್ನೆರೆಗೆ ಗೌರವಾರ್ಪಣೆ ಮಲ್ಪಿವೆ. ಸೂರ್ಯಕಾಂತ್ ಸುವರ್ಣ, ಬಡಾಜೆ ರವಿಶಂಕರ್ ಶೆಟ್ಟಿ, ಡೇವಿಡ್ ಫ್ರಾಂಕ್ ಫೆರ್ನಾಂಡಿಸ್ ದುಬೈ, ಉಮೇಶ್ ಶೆಟ್ಟಿ ಕಳತ್ತೂರು, ಇಂದ್ರಾಳಿ ಜಯಕರ್ ಶೆಟ್ಟಿ ತುಳುಕೂಟ ಕುಡ್ಲದ ಉಡುಪಿದ ಅಧ್ಯಕ್ಷರು ಲಯನ್ ಇಂದ್ರಾಳಿ ಜಯಕರ್ ಶೆಟ್ಟಿ, ಅಖಿಲ ಭಾರತ ಬಿಲ್ಲವ ಯೂನಿಯನ್ ಉಪ್ಪು, ಭಾರತ್ ಕೋಆಪರೇಟಿವ್ ಬ್ಯಾಂಕ್ ಉಪ್ಪು, ಕುದ್ರೋಳಿ ಕ್ಷೇತ್ರ ಉಪ್ಪು ನೆಟ್ಟೆ ಜಯಸುವರ್ಣರ ಮಗೆ ಸೂರ್ಯಕಾಂತ್ ಸುವರ್ಣ ಅರ್ನ ಸಾಧನೆ ನಂಗೆ ನೆನಪಾಪುಂಡು. ಬಡಾಜೆ ರವಿಯಣ್ಣೆ ಧಾರ್ಮಿಕ ಕ್ಷೇತ್ರಡೆ ಅರ್ನ ಸೇವೆ ಬದ್ಧತೆ ಮಾರ್ಗದರ್ಶನ ಒಂದು ಅನನ್ಯ. ಡೇವಿಡ್ ಫ್ರಾಂಕ್ ಫೆರ್ನಾಂಡಿಸ್ ದುಬೈ ಚಲನಚಿತ್ರ ನಿರ್ಮಾಪಕರಾದ ಕಲಾ ಪೋಷಕರಾದ ಸುಮಾರು 4 ದಶಕ ದೇಶ ವಿದೇಶಡೆ ಅನುಭವ ಪಡೆಯಿನ ತುಳುವೆ. ಒಡಿಪು ಕಳತ್ತೂರದ ನ್ಯಾಯವಾದಿ ಉಮೇಶ್ ಶೆಟ್ಟಿ ಸಂಸ್ಕೃತಿ ಚಿಂತಕರಾದ ತುಳು ಭಾಷೆ ಸಂಸ್ಕೃತಿದ ಬಗ್ಗೆ ವಿಶೇಷ ಅಭಿಮಾನ ಉಪ್ಪುನ ಒಂದು ಸಂಘಟಕ್ಕೆ. ಇಂದ್ರಾಳಿ ಜಯಕರ್ ಶೆಟ್ಟಿ ತುಳುಕೂಟ ಒಡಿಪುದ ಅಧ್ಯಕ್ಷರಾದ ಪಣಿಯಾಡಿ ಪ್ರಶಸ್ತಿನ ಕೊರ್ಪಿನಂಚಿನ ಒಡಿಯೂರು ಒಡಿಪು ತುಳುಕೂಟ ತುಳು ನಾಟಕ ಸ್ಪರ್ಧೆಯನ್ನು ವರ್ಷ ಮಲ್ಪುನ ಒಡಿಪುದ ತುಳುಕೂಟದ ಅಧ್ಯಕ್ಷರು, ಅಖಿಲ ಭಾರತ ತುಳು ಒಕ್ಕೂಟದ ಉಪಾಧ್ಯಕ್ಷರಾದಲ ಆರು ಸೇವೆ ಮಲ್ತೊಂದುಲ್ಲೇರು. AC ಬಂಡಾರ್ಲು ಅಖಿಲ ಭಾರತ ತುಳು ಒಕ್ಕೂಟದ ಅಧ್ಯಕ್ಷರಾದ ನಮ್ಮ ಒಟ್ಟಿಗೆ ತೋಜೊಂದುಲ್ಲೇರು. ಮಾತ ಪದಾಧಿಕಾರಿಲು ಬಂದಲೆ ನಮ್ಮ ಬಿನ್ನೇರ್ ನಕಲು ಶುಭ ಸಂದೇಶ ಕೊರ್ಪೇರು ಬಡಾಜೆ ರವಿಶಂಕರ್ ಶೆಟ್ಟಿ ಹಿಡಿದು ರೆಡ್ ಪಾತೆರ. ತುಳುಕೂಟ ತುಳುನಾಡ ಜಾತ್ರೆಗ ಪೂನದ ಈ ಕಾರ್ಯಕ್ರಮ ಎಂಕ್ಲಿದ್ದು ಸನ್ಮಾನ ಮಲ್ತದು ನವನೀತ್ ಶೆಟ್ಟಿನ ಆರ್ನ ನಿರೂಪಣೆಡು ಮಲ್ಪ ಎಂಕ್ಲಿ ಮಾತಿರಲ್ಲ ಎಂಕ್ಲಿ ಗೌರವ ಮಲ್ತನ ಎಂಕ್ಲಿ ಮಾತಿರ ಎಡ್ಡಾವಡ್ ಬಂಡದು ಎಂಕುಲು ನಿಖಿಲಪ್ಪ ಏಪರಲ್ಲ ಅಂದು ಎಂಕಲು ಪನೊಂದು ಪಾತೆರ ಮಗ ಮಾತಿರ ಎಡ್ಡಾವಡ್ ಸೊಲ್ಮೇಲು ಸೂರ್ಯಕಾಂತ್ ಸುವರ್ಣೇರು ರೆಡ್ ಪಾತೆರ. ಸೂರ್ಯಕಾಂತ್ ಸುವರ್ಣೇರು
ಈಗ ಜಾತಿ ವೇದಿಕೆ ಎತ್ತಿನ ಗಣ್ಯಾದಿ ಗಣ್ಯರಿಗೆ ಮೂಲ ಸೇರಿನ ತುಳುವೆ ಬಾಂಧವರಿಗೆ ಮಾತೆರೆಗಳನ್ನ ನಮಸ್ಕಾರ. ಸುರುಕಾದ ತುಳುಕೂಟ ಪೂನಾಗ ಎನ್ನ ಹೃದಯಪೂರ್ವಕ ಅಭಿನಂದನೆ. 25 ವರ್ಷ ಒಂಜಿ ಸಂಘಟನೆ ಅಭಿವೃದ್ಧಿಯಾದ ಇದಮುಟ ಕನ್ಪಿನೆಕ್ ಅಕಲ್ನ ಏತ್ ಬಂಗ ಬೈದರೆ ಬಂದ ಬಾರಿ ಮಲ್ಲ ವಿಷಯ. ಒಂಜಿ 25 ವರ್ಷ ದುಂಬು ಒಂಜಿ ತುಳುನಾಡ್ದ ತುಳುವೇರೆಗ್ ಒಟ್ಟು ಮಲ್ಪುನ ಒಂಜಿ ವಿಚಾರನು ಚಾಲು ಮಲ್ದಿನ ಒಂದು ತುಳುಕೂಟ ಪೂನ ಇನಿ ಮಲ್ಲ ಸಂಸ್ಥೆ ಆದ ಆತಂಡು ಐಕಾದ ಅಕ್ಕಿಲೆಗೆ ಒಂಜಿ ಅಭಿನಂದನೆ. ಬಗಾಕುಲು ತುಳುವೇರಿಗೆ ಮೂಲತಿನ ತುಳುವೇರಿಗೆ ಎಜುಕೇಷನ್ ಅವಾರ್ಡ್, ಮೆಡಿಕಲ್ ಅವಾರ್ಡ್ ಯಾ ಮ್ಯಾರೇಜ್ ಅವಾರ್ಡ್ ಐಟು ಹೆಲ್ಪ್ ಮಲ್ತಿನ ಒಂಜಿ ಬಾರಿ ಮಲ್ಲ ಅಕಲ್ನ ಒಂಜಿ ಅಭಿವೃದ್ಧಿ. ಒಂಜಿ ಮೇನ್ ವಿಷಯ ಪನ್ನಗ ನಮ್ಮ ತುಳು ಭಾಷೆನು ನಮ್ಮ ಸಂಘಟನೆ ತುಳುವರೆಗೆ ನಮ್ಮ ಪೂರ ಒಟ್ಟು ಮಲ್ತ ಇದೆ. ತುಳು ಭಾಷೆನಿಗೆ ನಮ್ಮ ಈ ಪರ ಊರಿಗೂ ಪೂನೆಗೆ ಪೂರ ನಮ್ಮ ತುಳು ಭಾಷೆನ ಕನ್ನೋಡು, ತುಳು ಭಾಷೆನ ದಾಯ ಕನ್ನೋಡು ಪನ್ನಾಗ ನಮ್ಮ ತುಳು ಸಂಸ್ಕೃತಿ ಕನ್ನಡ ಎತ್ತಿಂದ ಫಸ್ಟ್ ತುಳು ಭಾಷೆ ಬರೋಡು. ಆ ತುಳು ಭಾಷೆ ನಮ್ಮ ಇಲ್ಲಾರ್ದು ಚಾಲ ಓಡು. ಇದು ತುಳು ಸಂಸ್ಕೃತಿ ದಾಯಕ ಬಂದಾಗ ನಮ್ಮ ಒಂಜಿ 40 ವರ್ಷ ತುಂಬು ನಮ್ಮ ತುಳುವೇರ್ನ ಒಂಜಿ ಮಣ್ಣದ ಇಲ್ಲು ಬೊಕ ಒಂಜಿ ಮೂಲಿತ ಓಡು. ಬಟ್ ಅವು ಒಂಜಿ ಇಲ್ಲಡು 10-15 ಜನ ಇತ್ತೇರು. 10-15 ಜನ ಇತ್ತೇರು. ಬಟ್ ಅಕ್ಕಲ್ಲ ಒಗ್ಗಟ್ಟು ಸಿಮೆಂಟ್ ಲೆಕ್ಕ ಕರೆಕ್ಟ್ ಅದೇ. ಅವು ಸಿಮೆಂಟ್ ಲೆಕ್ಕ ಇತ್ತದಾದ ಆತಂಡು ಇಲ್ಲು ಸಿಮೆಂಟ್ ಆತಂಡು ನಮ್ಮ ಒಗ್ಗಟ್ಟು ಒಲಿ ಲೆಕ್ಕ ಆತಂದು. ಅವು ಸರಿ ಮಲ್ಬೋಡ ಅಂಡ ನಮ್ಮ ತುಳು ಸಂಸ್ಕೃತಿ ನೀವು ಕನ್ನೋಡು. ಆ ತುಳು ಸಂಸ್ಕೃತಿ ಕಣ್ಣನೆ ನಮ್ಮ ಗಟ್ಟಿ ಆಪ, ನಮ್ಮ ಸಂಸಾರ ಗಟ್ಟಿ ಆಪುಂಡು, ನಮ್ಮ ಒಗ್ಗಟ್ಟು ಗಟ್ಟಿ ಆಪುಂಡು. ಒಗ್ಗಟ್ಟು ಗಟ್ಟಿ ಆಂಡ ಐಕೊಂಜಿ ಸ್ಟ್ರೆಂತ್ ತಿಕ್ಕೊಂಡು ಅವು ಸ್ಟ್ರೆಂತ್ ತಿಕ್ಕಿದ್ರೆ ಒಂಜಿ ವಾಯ್ಸ್ ಬರ್ಪುಂಡು. ಐಕ್ ತುಳುಕೋಟ ಪೂನಾಗ ಏನ್ ಕುಡೋರಪಿ ಧನ್ಯವಾದ ಕೊರೊಂದುಲ್ಲ ಬಣ್ಣಗ ನನ್ನ ತುಳು ಭಾಷೆಗೆಲ್ಲ ಒಂಜಿ ಪ್ರಾಮಾಣಿಕತೆ ಕೊರದು ಒಂಜಿ ತುಳು ಸಂಸ್ಕೃತಿಗಳ ನನ್ನ ಎದುರು ಕಣ್ಲೆ ಬಂದು ಎನ್ನ ರಡ್ಡು ಪಾತ್ರೆ ಮುಗಿವ. ಇಂದ್ರಾಳಿ ಜಯಕರ್ ಶೆಟ್ಟಿ ಹಿಡ್ದು ಅಂಚನೆ ಅನಿವಾಸಿ ಭಾರತೀಯರು ಡೇವಿಡ್ ಫ್ರಾಂಕ್ ಫೆರ್ನಾಂಡಿಸ್, ದುಬೈ. ಪಾತೆರ್ಜಿ ಬಂಡೇರಾರು ಅಂಡಲ ರಡ್ಡು ಪಾತೆರ ಒಂದು ಮೈಕ್ನ ಉಣಸ್ದ ಅಲ್ಪ ಲೆಸ ರಾಪುಂಡ ಪಂಡ ಮೂಲು ಪಾತ್ರಂಡ ಜನ ಇಜ್ಜೆ ಖಾಲಿ ಕುರ್ಸಿ ಮಾತ್ರ ಏನ ಪಾತ್ರತಿನ ಪಾತ್ರ ಮನಸ್ಸೇ ಪೋಂಡು ದಾಯಕ ಪಂಡ ಪಾತ್ರ ಕೇಣ್ಣಗಳು ಉಪ್ಪೋಡು. ಎಂಕುಲು ದುಬೈಡ್ ಬೈದಿನಿ, ಎಂಕುಲು 52 ವರ್ಷ ಕರ್ನಾಟಕ ಇಜ್ಜ, ಎಂಕಲ್ನ ಮಾತೃಭಾಷೆ ಕೊಂಕಣಿ, ರಟ್ನೆದ ತುಳು, ಎಂಕುಲು ಪಾತ್ರ ಹೆಚ್ಚ ತುಳು ಅಂಡಲ ಶಾಲೆ ಪೋತನಿ ಕನ್ನಡ ಅಂಚಾದ ಮೂಲು ಕೆಲವರು ಕುಂದಾಪುರದಗಳು ಅಂಚು ಇಂಚಿನ ನಾನು ರೆಡ್ ಪಾತ್ರ ಎನ್ನು ಕನ್ನಡಡೆ ಶುರು ಮಲ್ಪೋಯ್ ದಾಯಪಂಡ ಕನ್ನಡ ಪಾತ್ರ ಹಾಕೊಂಡು ಇತ್ತೆ ಅಸ್ರಣ್ಣ ಎಂಕಲ್ನ ಅನಂತ ಪದ್ಮನಾಭ ಕೃಷ್ಣ ಅಸ್ರಣ್ಣನವರು ಇಲ್ಲ, ನಮ್ಮ ಒಡಿಯೂರು ಸ್ವಾಮೀಜಿ ಇಲ್ಲ, ಅವರು ನಮ್ಮದು ಗುರ್ತದವರೇ. ಆದರೆ ಅವರ ಪಾದಕ್ಕೆ ವಂದಿಸಲಿಕ್ಕೆ ಅವಕಾಶ ಇಲ್ಲದರೂ ಅವರು ಕೂತುಕೊಂಡ ಕುರ್ಸಿಗೆ ವಂದಿಸುತ್ತಾ, ಯಾಕೆಂದರೆ ಹೇಳಬೇಕಾಗ್ತದೆ ಹಾಗೆ ನನಗೆ ಇಲ್ಲಿ ವೇದಿಕೆಯಲ್ಲಿರುವ ಗಣ್ಯ ವ್ಯಕ್ತಿಗಳೇ, ನಾನು ಹೆಸರು ಹೇಳ್ದಿಲ್ಲ, ಯಾಕೆಂದರೆ ಹೆಸರು ಎಲ್ಲರಿಗೂ ಗೊತ್ತಾಯಿತು, ಎಲ್ಲರೂ ಹೇಳಿದ್ದಾರೆ. ತುಳುಕೂಟ ಪೂನದವರು ಮಾಡಿದ ವಿಶೇಷ ಎಲ್ಲಿಂದ ಎಲ್ಲಿಗೆ ಬಂದರೆ ಎಂಬ ವಿಷಯವೂ ಮಾತಾಡಿ ಆಯಿತು. ಆದರೆ ಈಗ ನಾನು ಒಂದು 3 ಹೆಸರು ಹೇಳಬೇಕಾಗ್ತದೆ. ತುಳುಕೂಟ ಪೂನೆ ಅಧ್ಯಕ್ಷರಾದ ಕಳತ್ತೂರು ಶ್ರೀ ದಿನೇಶ್ ಶೆಟ್ರೆ, ಸಿಲ್ವರ್ ಜುಬ್ಲಿ ಕಮಿಟಿ ಪ್ರೆಸಿಡೆಂಟ್ ಪುತ್ತೂರು ಶ್ರೀ ಪ್ರವೀಣ್ ಶೆಟ್ರೆ, ಸಿಲ್ವರ್ ಜುಬ್ಲಿ ಕಮಿಟಿ ಜನರಲ್ ಸೆಕ್ರೆಟರಿ
ನಗರಿಗುತ್ತು ಶ್ರೀ ರೋಹಿತ್ ಡಿ ಶೆಟ್ರವರೇ, ಎಲ್ಲ ಗಣ್ಯಾತಿ ಗಣ್ಯ ವ್ಯಕ್ತಿಗಳೇ, ಇಲ್ಲಿ ಸೇರಿದ ಸಭೆಯಲ್ಲಿ ಸೇರಿದ ನನ್ನ ಸಹೋದರ ಸಹೋದರಿಯರೇ, ಮಿತ್ರರೇ, ಮಾಧ್ಯಮದವರೇ, ಪತ್ರಕರ್ತರೇ, ಹಿತೈಷಿಗಳೇ ಹಾಗೂ ಅವರ ಬಂಧು ಬಳಗದವರೇ, ನಿಮಗೆಲ್ಲರಿಗೂ ನನ್ನ ಡೇವಿಡ್ ಫ್ರ್ಯಾಂಕ್ ಫರ್ನಾಂಡಿಸ್ ನಮಸ್ಕಾರ. ಹಾಗೂ ದೇವರು ಅವರಿಗೆ ಆರೋಗ್ಯ, ಆಯುಷ್ಯ, ಐಶ್ವರ್ಯ, ಯಶಸ್ಸು, ಕೀರ್ತಿ ನೀಡಿ ಮುಕ್ಕೋಟಿ ದೇವತೆಗಳು ಅನುಗ್ರಹಿಸಿ ಅಂತ ಪ್ರಾರ್ಥಿಸುತ್ತೇನೆ. ಕಳೆದು ಹೋದ ಸಮಯ ಮರಳಿಬಾರದೆಂದು, ಮುತ್ತು ಕಳೆದರೆ ಸಿಗಬಹುದು, ಹೊತ್ತು ಕಳೆದರೆ ಸಿಗಲಾರದೆಂದು ತಿಳಿದು ಈ ಕ್ಷಣದಿಂದ ಇಲ್ಲಿ ಇದ್ದವರ ಎಲ್ಲರ ಬದುಕು ಬಂಗಾರವಾಗಲಿ ಅಂತ ಹಾರೈಸ್ತೇನೆ. ಇವತ್ತು ತುಳುಕೂಟ ಪುಣೆಯವರು 25 ವರ್ಷ ಬೆಳ್ಳಿ ಹಬ್ಬ ರಜೋತ್ಸವ ಆಚರಿಸುವ ಸಂದರ್ಭದಲ್ಲಿ ನನಗೂ ಒಂದು ಆಮಂತ್ರಣ ಕೊಟ್ಟು ಇಲ್ಲಿ ಕರೆದು ನಿಮ್ಮೊಟ್ಟಿಗೆ ಪಾಲ್ಗೊಳ್ಳಲು ಅವಕಾಶ ಮಾಡಿಕೊಟ್ಟದು ನನ್ನ ಸೌಭಾಗ್ಯ ಅಂತ ಎಣಿಸ್ತೇನೆ. ಉತ್ತರದಲ್ಲಿ ಗೋಕರ್ಣ, ದಕ್ಷಿಣದಲ್ಲಿ ಪಯಸ್ವಿನ್ ನದಿ, ಪೂರ್ವದಲ್ಲಿ ಘಟ್ಟಗಳು, ಪಶ್ಚಿಮದಲ್ಲಿ ಸಮುದ್ರ, ಇದರ ನಡುವೆ ಇರುವ ನಾಡೇ ತುಳುನಾಡು. ತುಳುನಾಡಿನಲ್ಲಿ ಹುಟ್ಟಿದ ನಾವೆಲ್ಲರೂ, ಅದು ಹಿಂದೂ ಆಗಲಿ, ಮುಸ್ಲಿಂ, ಕ್ರಿಶ್ಚಿಯನ್, ಬೌದ್ಧ ಧರ್ಮ, ಯಾವುದೇ ಧರ್ಮ ಆಗಲಿ, ನಾವೆಲ್ಲರೂ ತುಳುವರು. ತುಳುನಾಡಿನಲ್ಲಿ ಹುಟ್ಟಿದವರೆಲ್ಲ ತುಳುವರೇ. ಅವರಿಗೆ ಅದೇ ಧರ್ಮ ಇದೇ ಧರ್ಮ ಎಂದಲ್ಲ, ಆದರೆ ಈ ತುಳುಕೂಟ ಪೂನ ಸರ್ವ ಧರ್ಮದವರಿಗೆ ಕರೀತಾರೆ. ನಮ್ಮ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಯು ವಿಶಿಷ್ಟವಾದ ಭೌಗೋಳಿಕ ಪರಿಸರ, ಸರ್ವಧರ್ಮ ಸಮನ್ವಯದಿಂದ ಕೂಡಿದ್ದು. ಆದರೆ ನಮಗೆ ಮಿತ್ರರು ಹೆಚ್ಚು, ಗೆಳೆಯರ ಬಳಗ ಬಹಳ. ನಾವು ನಮ್ಮ ಗೆಳೆಯರು ಎಂದು ನಾವು ಯಾವಾಗೂ ಗೆಳೆಯರಿಗೆ ತುಂಬ ಸ್ಥಾನಮಾನ ಕೊಡುವುದು. ಅಂದ ಒಂದು ಗೆಳೆಯರ ವಿಷಯ ಹೇಳ್ತೇನೆ. ಗೆಳೆಯರ ಬಳಗ ನಮ್ಮ ಜೀವನದ ಅವಿಭಾಜ್ಯ ಅಂಗ. ಗೆಳೆಯರು ಇಲ್ಲದವರು ಏಕಾಂಗಿಯಾಗಿ ಬಿಡ್ತಾರೆ. ಮಹಾಭಾರತದ ಕೌರ ಮತ್ತು ಕರ್ಣನ ಮಧ್ಯೆ ಏರ್ಪಟ್ಟಂತಹ ಸ್ನೇಹ ಉಲ್ಲೇಖನವಾದದ್ದು. ಪಾಂಡವರ ಪಕ್ಷ ಸೇರುವೆಯಾದರೆ ನಿನ್ನ ಹಸ್ತಿನಾಪುರದ ಚಕ್ರವರ್ತಿನಾಗಿ ಮಾಡುವೆಂಬ ಕೃಷ್ಣನ ಲಂಚ ಮಿಶ್ರಿತ ಮಾತಿಗೂ ಕರ್ಣನ ನಿರ್ಧಾರ ಮಣಿಯಲಿಲ್ಲ. ಉಪ್ಪುದಿಂದ ಮನೆಗೂ ನಂಬಿದ ಸ್ನೇಹನಿಗೂ ದ್ರೋಹ ಬಗೆಲಾರೆಂದು ಪ್ರಸಿದ್ಧ ಮಿತ್ರತ್ವವನ್ನು ಪ್ರತಿಪಾದಿಸ ಕರ್ಣನ ನಿರ್ಧಾರವಾಗಿತ್ತು. ಕರ್ಣನು ಸೂತಪುತ್ರನೆಂದು ಎಲ್ಲರೂ ಹೇಳಿದಾಗ ತನ್ನ ಮಿತ್ರತ್ವ ಪ್ರತಿಷ್ಠೆಯ ಪ್ರತೀಕವಾಗಿ ದುರ್ಯೋಧನ ಕರ್ಣನು ಅಂಗರಾಜನಾಗಿ ನೇಮಿಸ್ತಾನೆ. ಕರ್ಣನ ಅವಸಾನವಾದಾಗ ತಮ್ಮ ಆಪ್ತ ಮಿತ್ರನನ್ನು ಕಳೆದುಕೊಂಡ ದುಃಖದಿಂದ ಕೌರವ ವಿಲಿ ಒದ್ದಾಡ್ತಾನೆ, ಕಣ್ಣೀರ ಹೊಳೆನೇ ಸುರಿಸ್ತಾನೆ. ಇದಕ್ಕೆ ಹೇಳುದು ನಿಜವಾದ ಮಿತ್ರತ್ವ, ಇದಕ್ಕೆ ಹೇಳುದು ನಿಜವಾದ ಸ್ನೇಹ, ಇದಕ್ಕೆ ಹೇಳುದು ನಿಜವಾದ ಗೆಳೆತನ. ಹಾಗಿರುವಾಗ ನನ್ನ ಮಿತ್ರರಾದ ಈ ತುಳುಕೂಟದ ಅಧ್ಯಕ್ಷರು, ಪದಾಧಿಕಾರಿಗಳು ನನಗೆ ಇಲ್ಲಿ ಬರಬೇಕಂತ ಹೇಳುವಾಗ ನಾನು ಯಾವ ರೀತಿ ನಿರಾಕರಿಸಲಿ? ಅದನ್ನು ಇವತ್ತು ನಿಮ್ಮ ಮುಂದೆ ನಿಂತು 2 ಮಾತುಗಳನ್ನು ಆಡ್ತಾ ಇದ್ದೇನೆ. ವೇನಿ ವಿಧಿ ವಿಸಿ ಈಸ್ ಡಿಫೈನ್ಡ್ ಇನ್ ಲ್ಯಾಟಿನ್ as I came, I saw, I conquered. This is a great winning statement given by Julius Caesar to the Roman Senate. ಅದೇ ರೀತಿ ಇಲ್ಲಿ ಎಷ್ಟೋ ದಶಕಗಳ ಹಿಂದೆ ನಮ್ಮ ತುಳುನಾಡಿನ ತುಳುವರು ಇಲ್ಲಿ ಬಂದು ಎಷ್ಟೋ ಪರಿಶ್ರಮ ಪಡೆದು ಎಷ್ಟೋ ಇವಾಗ ದೊಡ್ಡ ದೊಡ್ಡ ಉದ್ಯಮಿಗಳಾಗಿದ್ದಾರೆ. ದೊಡ್ಡ ದೊಡ್ಡ ಉದ್ಯಮಿಗಳಾದ್ದರಿಂದ ಇವತ್ತು ಈ ತುಳು ಭವನ, ಬಂಟರ ಭವನ ಎಲ್ಲ ಆಗಲಿಕ್ಕೆ ಕಾರಣವಾಯಿತು. ಇಲ್ಲದ್ರೆ ಎಲ್ಲಿ ಆಗೋದು ನೋಡಿ. ಅದಕ್ಕೆ ಏನು ಹೇಳ್ದು, ಕರ್ಮಣ್ಯೇ ವಾದಿಕರಷ್ಟೇ ಮಹಾಫಲೇಸು ಕದಾಚನಂ. ಅಂದರೆ ಕರ್ಮ ಮಾಡೋದು ಮಾತ್ರ ನಿನ್ನ ಅಧಿಕಾರ ಮತ್ತು ಕರ್ತವ್ಯ, ಫಲಾಪೇಕ್ಷಿಸಬಾರದು. ನೀವು ಮಾಡಿದ ಪರಿಶ್ರಮಕ್ಕೆ ಭಗವಂತನ ಫಲ ಕೊಟ್ಟೇ ಕೊಡ್ತಾನೆ. ಆದ್ದರಿಂದ ಈ ನಮ್ಮ ತುಳುವರು ಇಲ್ಲಿ ಬಂದು ಮಾಡಿದ ಪರಿಶ್ರಮಕ್ಕೆ ಆ ಭಗವಂತನು ಫಲ ಕೊಡ್ತಾನೆ. ಇಂದು ಈಗ ನಿಮಗೆಲ್ಲ ನಿಮ್ಮ ಕಣ್ಣೆದುರೇ ತೋರ್ತದೆ. ನಾನು ಎಲ್ಲರೂ ಮಾತಾಡಿದಾಗೆ ಎಲ್ಲರೂ ಮಾತಾಡಿತು, ನಾನು ವಿಷಯವನ್ನು ಸ್ವಲ್ಪ ಬೇರೆ ಹೇಳ್ತೇನೆ. ನಮಗೆ 3 ಮಿತ್ರರು, ಪ್ರೀತಿಸುವೊಬ್ಬರು, ದ್ವೇಷಿಸುವೊಬ್ಬರು ಮತ್ತು ನಮ್ಮ ಕಡೆಗಣಿಸುವವರೊಬ್ಬರು. ಪ್ರೀತಿಸುವವರು ಪ್ರೀತಿ ಕಲಿಸಿದ, ದ್ವೇಷಿಸುವನು ಎಚ್ಚರದಿಂದ ಇರಲು ಕಲಿಸಿದರು, ಕಡೆಗಣಿಸುವವರು ಸ್ವಾವಲಂಬನೆ ಕಲಿಸಿದರು. ಈ 3ರನ್ನು ನಾವು ಸದಾಕಾಲ ಗೌರವಿಸಬೇಕು. ಇವತ್ತಿನ ಜಗತ್ತಿನಲ್ಲಿ ಮೋಸಕ್ಕೆ ಬೆಲೆ ಹೆಚ್ಚು, ನಿಯತ್ತಾಗಿರುವವರಿಗೆ ನೋವು ಜಾಸ್ತಿ. ಎಷ್ಟು ತಿಳಿಸಬೇಕು, ಯಾರೇ ಆಗಲಿ, ಬೆಳ್ಳಗಿರಲಿ ಕೆಂಪಾಗಲಿ, ಅವರೆಲ್ಲ ನೆರಳು ಕಪ್ಪಾಗಿ ಇರ್ತದೆ.
ನಾನು ಶ್ರೇಷ್ಠ ಅನ್ನುವುದು ಆತ್ಮವಿಶ್ವಾಸ, ನಾನೇ ಶ್ರೇಷ್ಠ ಅನ್ನೋದು ಅಹಂಕಾರ. ಅದು ಅಹಂಕಾರ. ಎಷ್ಟು ತಿಳುವಳಿಕೆ ಹೇಳಬೇಕಾ ಅಷ್ಟೇ ತಿಳುವಳಿಕೆ ಹೇಳಿ. ಕೇಳಿದರೆ ಸರಿ, ಕೇಳಿದರೆ ಬಿಟ್ಟು ಬಿಡಿ. ಏಟು ತಿಂದರೆ ತಾನೇ ನೋವಿನ ಬೆಲೆ ತಿಳಿಯುವುದು. ಬಯಸಿದ್ದು ಎಲ್ಲ ಸಿಗಬೇಕಾದ್ರೆ ಅದಕ್ಕೆ ಯೋಗ ಬೇಕು. ಅದನ್ನು ಉಳಿಸಿಕೊಳ್ಳಬೇಕಾದರೆ ಯೋಗ್ಯತೆ ಬೇಕು. ನಿಮ್ಮನ್ನು ಯಾರಾದರೂ ಮುನಿಸಿಕೊಂಡರೆ ನೀವು ತಪ್ಪು ತಿಳಿದುಕೊಳ್ಳಬೇಡಿ. ಆ ಮುನಿಸಿನಲ್ಲಿಯೂ ತನ್ನವರು ಎಂಬ ಸುಂದರ ಭಾವ ಇರ್ತದೆ. ಕರೆಯದವರ ಮನೆಗೆ ಊಟಕ್ಕೆ ಹೋಗಬೇಡಿ. ಕರುಣೆ ಇಲ್ಲದ ಹತ್ರ ನೀವು ನಿಮ್ಮ ಕಷ್ಟವನ್ನು ಹೇಳಬೇಡಿ. ನೀವು ಕಷ್ಟವನ್ನು ಹೇಳಬಾರ್ದು. ಮತ್ತು ಜಾತಕ ನೋಡಿ ನಿಮ್ಮ ಭವಿಷ್ಯವನ್ನು ಯಾವ ಶಕ್ತಿಯಿಂದಲೂ ನಿರ್ಧರಿಸಲು ಸಾಧ್ಯ ಇಲ್ಲ. ನೀವು ಮನಸ್ಸು ಮಾಡಿದ್ರೆ ನಿಮ್ಮ ನಿಮ್ಮ ಭವಿಷ್ಯವನ್ನು ನೀವೇ ಬರೆಯಬಹುದು. ಸ್ವರ್ಗದಲ್ಲಿ ಎಲ್ಲ ಉಂಟು, ಆದರೆ ಸಾವು ಇಲ್ಲ. ಭಗವದ್ಗೀತೆಯಲ್ಲಿ ಎಲ್ಲ ಉಂಟು, ಆದರೆ ಸುಳ್ಳು ಇಲ್ಲ. ಈ ಜಗತ್ತಿನಲ್ಲಿ ಎಲ್ಲ ಉಂಟು, ಆದರೆ ನೆಮ್ಮದಿ ಇಲ್ಲ. ಈಗಿನ ಮನುಷ್ಯರ ಹತ್ರ ಎಲ್ಲ ಉಂಟು, ಆದರೆ ಶಾಂತಿ ಇಲ್ಲ. ಸುಂದರವಾದ ಸಂಬಂಧ ಹೃದಯದಿಂದ ಬರಬೇಕು, ಅವಶ್ಯಕತೆಗಳಿಂದಲ್ಲ. ಬೇರೆಯವರ ಮಾತು ಕೇಳಿ ನಿಮ್ಮವ್ರನ್ನು ಕಳೆದುಕೊಳ್ಳಬೇಡಿ. ತೊಂದರೆ ಕೊಡುವವರನ್ನು ಆದಷ್ಟು ಮರೆತು ಬಿಡಿ. ತೊಂದರೆಯ ಸಮಯದಲ್ಲಿ ಒಟ್ಟಿಗಿದ್ದವರು ಯಾವಾಗಲೂ ಮರೆಯಬೇಡಿ. ನಿಮ್ಮ ಸಮಸ್ಯೆಯನ್ನು ನೀವೇ ಸರಿ ಮಾಡಿ. ಚಳಿಗಾಲದಲ್ಲಿ ಯಾವ ಸೂರ್ಯನ ನಿರೀಕ್ಷೆ ಇರುತ್ತದೋ ಅದೇ ಸೂರ್ಯನ ಸೆಕೆಗಾಲದಲ್ಲಿ ತಿರಸ್ಕಾರವೂ ಇರುತ್ತದೆ. ಆದ್ದರಿಂದ ನಿಮಗೆ ಮೌಲ್ಯ ಸಿಕ್ಕಬೇಕಾದರೆ ನಿಮ್ಮ ಅವಶ್ಯಕತೆ ಇರುವಾಗ ಮಾತ್ರ. ಇದು ಈಗಿನ ಜಗತ್ತಿನ ಸತ್ಯ. ಇಲ್ಲಿ ತುಂಬ ಹೋಟೆಲ್ನವರಿದ್ದಾರೆ, ಅದಕ್ಕೋಸ್ಕರ ಒಂದು ಈ ಜಗತ್ತಿನ ಸತ್ಯ ಹೇಳಲೇಬೇಕಾಗ್ತದೆ. ಏನೆಂದರೆ, ನಿಜ ಅಂದರೆ ಅತಿ ಹೆಚ್ಚು ಸುಳ್ಳು ಹೇಳುವ ಜಾಗ, ಅತಿ ಹೆಚ್ಚು ಸುಳ್ಳು ಹೇಳುವ ಜಾಗ ಕೋರ್ಟು. ಅದು ಕೈಯಲ್ಲಿ ಭಗವದ್ಗೀತೆ ಹಿಡಿದು. ಅತಿ ಹೆಚ್ಚು ನಿಜ ಹೇಳುವ ಸ್ಥಳ ಬಾರ್, ಕೈಯಲ್ಲಿ ಬಾಟ್ಲಿ ಹಿಡಿದು. ಅದಕ್ಕೋಸ್ಕರ ಬಾರಿಗೆ ಹೋಗೋರನ್ನು ನಿಲ್ಲಿಸಬೇಡಿ. ಬಾರಿಗೆ ಹೋಗಿ ಒಳ್ಳೇದು ಮಾಡಿ, ಜೀವನ ಸಂತೋಷ ಆಗ್ತದೆ ಅದಕ್ಕೂ. ಮತ್ತು ಒಂದು ಬೇರೆ ವಿಷಯದಲ್ಲಿ ಹೇಳ್ತೇನೆ ನಾನು. ಜೀವನದಲ್ಲಿ ಯಾವುದು ಅಗತ್ಯ, ಯಾವುದು ಮುಖ್ಯ, ಯಾವುದು ಮುಖ್ಯವಲ್ಲ ಅರಿವು ನಮಗೆಲ್ಲರಿಗೂ ಇರುವುದು ಬಹಳ ಮುಖ್ಯ. ಮನುಷ್ಯರಿಗೆ ಹಣ ಬೇಕು, ಆದರೆ ಹಣವೇ ಮುಖ್ಯವಲ್ಲ. ಒಂದು ಅದ್ಭುತವಾದ ಮಾತಿದೆ, ಬರೇ ಹಣ ಮಾತ್ರ ಇರುವರಷ್ಟು ಬಡವರು ಇನ್ನೊಬ್ಬರಿಲ್ಲಂತೆ. ಸಂಪಾದನೆಗೆ 3 ಹಂತ: ಸಂಪಾದನೆ, ಸಂಗ್ರಹಣೆ, ವಿತರಣೆ. ಗಳಿಕೆ, ಉಳಿಕೆ, ಬಳಕೆ. ಇವು 3 ಸಮಾನ ಮಟ್ಟದಲ್ಲಿರಬೇಕು. ಅದಕ್ಕೆ ನಾವು ಸಂಪಾದಿಸಬೇಕು. ಬಿಲ್ ಗೇಟ್ ಹೇಳ್ತಾರಂತೆ, ಇಫ್ ಯು ಆರ್ ಬಾರ್ನ್ ಇನ್ ಎ ಪುವರ್ ಫ್ಯಾಮಿಲಿ, ಇಫ್ ಯು ಆರ್ ಬಾರ್ನ್ ಆಸ್ ಎ ಪುವರ್ ಮ್ಯಾನ್, ದಿಸ್ ಇಸ್ ನಾಟ್ ಯುವರ್ ಮಿಸ್ಟೇಕ್. ಇಫ್ ಯು ಡೈ ಆಸ್ ಎ ಪುವರ್ ಮ್ಯಾನ್, ದಟ್ ಈಸ್ ಯುವರ್ ಮಿಸ್ಟೇಕ್. ಬಡವನಾಗಿ ಹುಟ್ಟುವುದು ನಿನ್ನ ತಪ್ಪಲ್ಲ, ಆದರೆ ಬಡವನಾಗಿ ಸಾಯುವುದು ನಿನ್ನ ತಪ್ಪು. ಅದಕ್ಕೋಸ್ಕರ ಬಂಧುಗಳೇ, ನಾವು ದುಡಿಯಬೇಕು. ಆದರೆ ಒಂದು ವ್ಯಕ್ತಿ ಎಷ್ಟು ಗಳಿಸಿದ ಎಂಬುದು ಮುಖ್ಯವಲ್ಲ, ಅದನ್ನು ಹೇಗೆ ಗಳಿಸಿದ ಎಂಬುದು ಬಹಳ ಮುಖ್ಯ. ಅನ್ನ ಉಣ್ಣುವಾಗ ಕೇಳು ನೀ ಬೇಯಿಸಿದ ಅನ್ನದ ನೀರು, ನಿನ್ನ ದುಡಿಮೆ ಬೆವರೋ ಪರರ ಕಣ್ಣೀರು ಎಂದು ಡಿ ವಿ ಗುಂಡಪ್ಪನು ಕೇಳ್ತಾರೆ. ಪಾಪಿ ಹಣ ಪ್ರಾಶ್ಚಿತಂಗಲ್ಲದೆ ಸತ್ಪಾತ್ರೆಗೆ ಸಲ್ಲದೆಯ, ನಾಯಿಯ ಹಾಲು ನಾಯಿಗೆ ಅಲ್ಲದೆ ಪಂಚಾಮೃತಕ್ಕೆ ಸಲ್ಲದೆ ಎಂಬ ಮಾತು ಇದೆ. ಆದ್ದರಿಂದ ನಾವು ಸಂಪಾದಿಸಬೇಕು, ಆದರೆ ನಮ್ಮ ಸಂಪಾದನೆ ನ್ಯಾಯಸಮ್ಮತವಾಗಿರಲಿ, ಧರ್ಮಸಮ್ಮತವಾಗಿರಲಿ. ಎಷ್ಟು ಉಳಿಸಬೇಕೋ ಅಷ್ಟನ್ನೇ ಉಳಿಸಬೇಕು. ಆದ್ದರಿಂದ ಹೆಚ್ಚು ಉಳಿಸಿದರೆ ಏನಾಗ್ತದೆ ಅಂತ ನಿಮಗೆ ಹೇಳಿದೆ. ಯಾಕೆಂದರೆ ನೋಡಿ, ಯಾರು ಕಳ್ಳ? ಪರರ ವಸ್ತು ಕದ್ದವನು ಕಳ್ಳ. ಟೈಮ್ ಆಯ್ತಂತೆ, ಟೈಮ್ ಮುಂಚೆ ಆಗಿದೆ, ಅದು 1 ಗಂಟೆ ಲೇಟ್ ಆಯಿತು. ನಮಗೆ ಹೇಳಬೇಕಂತೂ ಇಲ್ಲ, ಟೈಮ್ ಕೊಟ್ಟರೆ ಕೊಡಿ, ಇಲ್ಲಾಂದರೆ ಬಿಟ್ಟು ಬಿಡ್ತಾನೆ. ಇಲ್ಲಿಯೇ ತೊಂದರೆ ಇಲ್ಲ. ದುಬೈಯಿಂದ ಬರಲಿಕ್ಕೆ ತುಂಬ ಸಮಯ, 3.5 ಗಂಟೆ ಸಾಕ್ದೆಪ್ಪ ಅಲ್ಲಿಂದ ಇಲ್ಲಿ ಬರಲಿಕ್ಕೂ. ನಮಗೆ 4 ನಿಮಿಷ ಕೊಡ್ತೀರಿ, ಮತ್ತೆ ಬರೋದು ಯಾಕೆ? ನಾವು ಒಪ್ಪನಾಗಿ ಮಾತಾಡೋದು, ಆಯಿತಾ? ನಮಗೇನು ಯಾರೇ ಆಗಲಿ ನಾವು ಮಾತಾಡೋದು ಹಾಗೆ. ಇನ್ನು ಬಿಡಿ. ನಾನು ಮಾತನ್ನು ಮುಗಿಸ್ತಾ ಇದ್ದೇನೆ.
ಯಾರೇ ಲಕ್ಷ, ಅದು ಒಂದು ಮಾತು ಇದೆ, ಇಟ್ ಈಸ್ ಇಂಪಾರ್ಟೆಂಟ್ ಟು ಲೀವ್ ಲೈಕ್ ಎ ಮಿಲಿಯನರ್ ರಾದರ್ ದ್ಯಾನ್ ಡೈ ಲೈಕ್ ಎ ಮಿಲಿಯನರ್. ಅದರ ಅರ್ಥ ಏನು ಗೊತ್ತಾ? ಲಕ್ಷಾಧಿಪತಿಯಾಗಿ ಸಾಯುವುದಕ್ಕಿಂತ ಲಕ್ಷಾಧಿಪತಿಯಾಗಿ ಬಾಳುವುದೇ ಲೇಸು. ದಾನ ಮಾಡುವುದು ಬಹಳ ಇಂಪಾರ್ಟೆಂಟ್, ದಾನ ಮಾಡಲೇಬೇಕು. ಅದಕ್ಕೆ ಈಗ ಸಮಯ ಇಲ್ಲ, ಅದರಿಂದ ನಾನು ಸ್ವಲ್ಪ ಹೇಳ್ತಾನೆ. ಕೊನೆಗೆ ಇಲ್ಲಿ ನಮ್ಮ ತುಳುನಾಡಿನಿಂದ ಬಂದ ಎಲ್ಲ ತುಳುವರಿಗೂ ಇಲ್ಲಿ ಇಷ್ಟು ದೊಡ್ಡ ಸಾಧಿಸಿದ ಸಾಧಕರು ಹೇಳಿದೇನೆಂದರೆ, ತಾಯಿ ತಂದೆಯವರ, ಗುರು ಹಿರಿಯರ, ಬಂಧು ಬಳಗದವರ ಆಶೀರ್ವಾದವನ್ನು ಪಡೆದು ಸದಾ ಶುಭಾಕಾಂಕ್ಷಿಯಾಗಿರುವ ಧರ್ಮಪತ್ನಿಯ ಸಹಕಾರದಿಂದ ಮುನ್ನಡೆದು ಸನ್ನಡತೆ ಅಭಿವೃದ್ಧಿ ಹಾದಿಯಲ್ಲಿ ದಿಟ್ಟ ಹೆಜ್ಜೆ ನಿಟ್ಟು ಬೆನ್ನ ಹಿಂದೆ ಗುರುವನ್ನು, ಕಣ್ಣ ಮುಂದೆ ಗುರಿಯನ್ನಿಟ್ಟು ನಿಮ್ಮ ಕಾರ್ಯ ಮುಂದುವರಿಸಿರಿ, ಜಯಶೀಲರಾಗಿ ಅಂತ ಎಲ್ಲ ತುಳುವರಿಗೂ ಹಾರೈಸ್ತೇನೆ. ಕೊನೆಗೆ ನನಗೆ ಇಲ್ಲಿ ನಿಂತು 2 ಮಾತುಗಳನ್ನ ಅವಕಾಶ ಮಾಡಿ ಕೊಟ್ಟ ಎಲ್ಲ ತುಳುಕೂಟ ಪೂನಾದ ಪದಾಧಿಕಾರಿಗಳಿಗೂ ನನ್ನ 2 ಮಾತು ತಾಳ್ಮೆಯಿಂದ ನೀವು ತಾಳ್ಮೆಯಿಂದ ಕೇಳಿದೆ ನಿಮಗೆಲ್ಲರೂ ಕೃತಜ್ಞತೆಯನ್ನು ಸಲ್ಲಿಸ್ತಾ, ಕೊನೆಗೆ ಪರಮಾತ್ಮ ಒಂದು ಆಶೀರ್ವಾದ ಬೇಕಲ್ವಾ? ದೀಪವು ನಿನ್ನದೇ, ಗಾಳಿಯು ನಿನ್ನದೇ, ಆರದಲ್ಲಿ ಬೆಳಕು, ಹಡಗು ನಿನ್ನದೇ, ಕಡಲು ನಿನ್ನದೇ, ಮುಳಗದಲ್ಲಿ ಬೆದಕು, ತೇನ ವಿನ ತೃಣಮಪಿನ ಚಲಿತ ಎಂಬ ಮಾತಿನಂತೆ ಭಗವಂತನೇ, ನೀನು ಇಲ್ಲದ್ರೆ ಹುಲ್ಲಿನೊಂದು ಎಲೆಯು ಅಲ್ಲಾಡಲಿಕ್ಕಿಂದ ಮೇಲೆ ನಿನ್ನನ್ನಾಗಲಿ ನಾವು ಎಲ್ಲಿಗೆ ಹೋಗಲಿ, ಅದರಿಂದ ಆ ಪರಮಾತ್ಮನಾಗಲಿ ಎಲ್ಲಿ ಹೋಗ್ಲಿಕ್ಕೆ ಆಗೋದಿಲ್ಲ. ಆದ್ದರಿಂದ ಆ ಪರಮಾತ್ಮನು ಇಲ್ಲಿ ನಡೆದ ನಮಗೆಲ್ಲರಿಗೂ ಆಶೀರ್ವಾದಿಸಲಿ, ಸುಖ ನೆಮ್ಮದಿ ದಯಪಾಲಿಸಂತ ಬೇಡುತ್ತಾ, ಕೊನೆಗೆ ವಿನಾ ದೈನ್ಯನ ಜೀವನಂ ಅನಾಯಾಸೇನ ಮರಣಂ ಎಂಬ ಮಾತಿನಂತೆ ಆರೋಗ್ಯದಿಂದ ಬಾಳಿ ಯಾರಲ್ಲೂ ಕಾಡಿ ಬೇಡದ ನೋವಿನಿಂದ ನರಳಿ ಸಾಯದ ಜೀವನವನ್ನು ಇಲ್ಲಿ ನಡೆದ ನಮಗೆಲ್ಲರಿಗೂ ದಯಪಾಲಿಸಿದ ಪರಮಾತ್ಮನ ಬೇಡ್ತಾ ನನ್ನ 2 ಮಾತುಗಳಿಗೆ ವಿರಾಮ ಕೊಡ್ತಾ ಇದ್ದೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ, ಜೈ ತುಳುನಾಡು. ಗಂಟೆ ಮೂಜಾಂಡೆ ನಮ್ಮೊಟ್ಟಿಗೆ ಹಿರಿಯ ಯಕ್ಷಗಾನ ಕಲಾವಿದೆ ಭಾಗವತೇರು ವಿಮಾನ ಭಾಗವತೇರೆ ಪಂಪಿನ ಪುಗಾರ್ತೆ ಪಡೆಯಿನ ಪುಲ್ಯ ಲಕ್ಷ್ಮೀನಾರಾಯಣ ಶೆಟ್ರಿನೇ ಒಂಜಿ ಗೌರವ ಮಲ್ಪನ ಪುರ್ತು ಪುಲ್ಯ ಭಾಗವತೇರು ದಯಮಲ್ತು ವೇದಿಕೆ ಬರುಡು. ಕರ್ನೂರು ಕೊರಗಪ್ಪರೈಕ್ಲಿನ ಕದ್ರಿ ಮೇಳ, ಟೆಂಟ್ದ ಮೇಳ, ಪುಲ್ಯ ಭಾಗವತರ್ನ ಭಾಗವತಿಕೆ ಕೇನಿಯರನೇ ಬರ್ಪಿನಂಚಿನ ಒಂಜಿ ಸಮುದಾಯ. ಬಡಕಾಯ್ಡು ಕಾಳಿಂಗ ನಾವಡಿರ್ನ ಭಾಗವತಿಕೆ ಆಂಡ ತೆನ್ಕಾಯ್ಡು ಪುಲ್ಯ ಲಕ್ಷ್ಮೀನಾರಾಯಣ ಶೆಟ್ರಿನ ಭಾಗವತಿಕೆ. ಅಕ್ಷತಾ ಸುಜಿತ್ ಶೆಟ್ಟಿ ಪುಲ್ಯ ಭಾಗವತರ್ನ ಬಗ್ಗೆ ಅಭಿನಂದನೆ 2 ಪಾತಿರುವಿರು. ಶ್ರೀಯುತ ಪುಲ್ಯ ನಾರಾಯಣ ಶೆಟ್ಟಿ ಯಕ್ಷಗಾನ ಕ್ಷೇತ್ರದ ಸಾಧಕರು, ಮಹನೀಯರೇ, ಕರಾವಳಿ ಗಂಡುಕಲೆ ಪಂಡದ ಪುದರುಪೋಯಿನ ಯಕ್ಷಗಾನನು ಮಹಾರಾಷ್ಟ್ರದ ಮುಂಬೈಡು ಒರಿಪಾದು ಬುಳೆಪಾದು ಬತ್ತಿನ ಕೀರ್ತಿ ಇರೆಗೊಂಡು ಇರೆನ ಭಾಗವತಿಗೆದ ಸೊಗಸನು ಕೇನರೆ ಇಡೀ ಮುಂಬೈದ ಜನಕುಲು ಕಾತೊಂದಿಪುವೆರು. ಗಾನ ಕೋಗಿಲೆ ಪಂದು ಮೋಕೆಡು ಲೆಪ್ಪುವೆರು. ಊರುಡು ಯಕ್ಷಗಾನ ಇತ್ತುಂಡಲ ಮುಂಬೈ ಹಿಡ್ದು ಊರುಗು ವಿಮಾನಡು ಪ್ರಯಾಣ ಮಲ್ತದು ನಡಪಾದು ಕೊರ್ತಿನ ಹಿರಿಮೆ ಇರೆನ. ಒಂಜಾತು ಜನಕುಲೆಡ ಯಕ್ಷಗಾನದ ವಿಮಾನ ಭಾಗವತರು ಪಂಪಿನ ಪ್ರಖ್ಯಾತಿನಿ ಇರ್ಪಡೆತರು. ಇರೆನ ಯಕ್ಷಗಾನದ ಅಭಿಮಾನನು ಗುರುತಿಸಾದು ಪುಣೆ ತುಳುಕೂಟ ರಜತ ಸಂಭ್ರಮ ತುಳುನಾಡ ಜಾತ್ರೆ ಗಣ್ಯಾತಿ ಗಣ್ಯರ್ನ ದುಂಬುಡು ಇರೆಗು ಅರ್ಪಣೆ ಮಲ್ಪುನ ಬಿರುದು ಬೊಕ್ಕ ಪ್ರಶಸ್ತಿ ಯಕ್ಷ ಕಲಾ ರತ್ನ ಶ್ರೀ ಪುಲ್ಯ ಲಕ್ಷ್ಮೀನಾರಾಯಣ್ ಶೆಟ್ಟಿ. ಅಭಿನಂದನೆಗಳು. ಪುಲ್ಯ ದೇಜ್ ಶೆಟ್ರಿ ಯಕ್ಷಗಾನದ ಮೇರು ಅರ್ಥಧಾರಿ ದೇಜ್ ಶೆಟ್ರಿನ ಪುತ್ರೆ ತೆಂಕುತಿಟ್ಟದ ಬೊಕ್ಕ ಬಡಗುತಿಟ್ಟದ 2 ವಿಭಾಗಡ್ಲ ಭಾಗವತೆರಾದ ಪುಗಾರ್ತೆ ಪಡೆಯಿನ ಯಕ್ಷರಂಗದ ಮಲ್ಲ ಸಾಧಕಿ ಪುಲ್ಯ ಭಾಗವತರಿಗೆ ಅಭಿನಂದನೆಗಳು. ಬಂಧುಲೆ, ನಮ್ಮೊಟ್ಟಿಗೆ ಈ ಕಾರ್ಯಕ್ರಮ ಗಾತ್ರ ಊರುರ್ದು ಬೈದಿನ ವಕೀಲೇರು ಉಮೇಶ್ ಶೆಟ್ಟಿ ಕಳತ್ತೂರು, ಅಂಚನೆ ಇಂದ್ರಾಳಿ ಜಯಕರ್ ಶೆಟ್ರು ಮಲ್ಲ ದಾನ ಮಲ್ದೇರು ಅವು ಸಮಯದಾನ ಅಕಲೆಗೆ ಸೊಲ್ಮೆ ಸಂದೈತ ಮಲ್ತೊಂದು ನನ್ನ ರಡ್ಡೆ
ಜಯಕರಣ ಉಡುಪಿಡ್ ಇರುವೇರು ಬೈದರ್ ಉರಿಯಾಂಡಲ ಬಾದರ್ ಸ್ಥಳ ಸಾನ್ನಿಧ್ಯದ ಮಾತ ದೈವ ದೇವರೆಲ್ಲ ತುಳುನಾಡದ ಸತ್ಯಲ್ಲ ಸುರುಟು ಪ್ರಾರ್ಥನೆ ಮಲ್ತೊಂದು ತುಳುಕುಟ ರಿಜಿಸ್ಟರ್ಡ್ ಪುಣೆ ನೆತ್ತ ಬೊಳ್ಳಿ ಪರ್ಬದ ಇವೊಂಜಿ ಸಂಭ್ರಮದ ಕಾರ್ಯಕ್ರಮದ ಮಿತ್ತ ಚಾವಡಿಪುರ ಮಾತ ಗೌರವಾನ್ವಿತ ಗಣ್ಯರ್ನಗ್ಲ ವಿಶೇಷವಾದ ಪುಣೆ ತುಳುಕೂಟದ ಗುರ್ಕರ್ ರಾಯನ ಗೌರವಾನ್ವಿತರಾಯನ ಕಳತೂರು ದಿನೇಶ್ ಶೆಟ್ರೆ ಸುವರ್ಣ ಸಂಭ್ರಮದ ಬಳ್ಳಿ ಪರ್ಬದ ಸಂಭ್ರಮದ ಗುರ್ಕರ್ ರಾಯನ ಎನ್ನ ಆತ್ಮೀಯರು ಗೌರವಾನ್ವಿತರಾಯನ ಪುತ್ತೂರು ಪ್ರವೀಣ್ ಶೆಟ್ರೆ ಕಾರ್ಯಂತರಾಯನ ರೋಹಿತ್ ಶೆಟ್ರೆ ಬೊಕ್ಕ ಇಡೀ ಆಗಲ್ನ ತಂಡದಾಗಲೇ ಮಿತ್ತ ಚಾವಡುಪುನ ಗೌರವಾನ್ವಿತ ಗಣ್ಯರ್ನಾಗಲೇ ಸೇರಿದಿನ ಮಾತ ಗೌರವಾನ್ವಿತ ತುಳುವರೆ ಪತ್ರಕರ್ತರ ಮಾಧ್ಯಮ ಬಂಧುಲೆ ಎನ್ನ ಸುರುತ ಅಭಿನಂದನೆ 25 ವರ್ಷ ಪಿರಾಕಡು ಜಾತ್ಯತೀತವಾದ ಪಕ್ಷಾತೀತವಾದ ನಮ್ಮ ಎದುರುಡುಪುನ ಜಯಣ್ಣೆ ಮಾತ ತುಳುವೇರನ್ನು ಸೇರ್ಪದು ಪುಣೆಟ್ ಇನಿ ತುಳುಕುಟ ಶುರು ಮಲ್ದೇರು ಸ್ಥಾಪನೆ ಮಲ್ದೇರು ಅರೆಗೆ ಇಡೀ ತುಳು ಬಾಂಧವರ ಪರವಾದಿ ಅನ್ನೋ ಸುರೂತ ಅಭಿನಂದನೆ ಕೊರೊಂದಿಲ್ಲ ಅವಳ ಬಕ್ಕ ಸ್ಥಾಪಕ ಅಧ್ಯಕ್ಷರಿದ್ದ ಪತ್ತಿನ ಪ್ರಸ್ತುತ ಅಧ್ಯಕ್ಷರ ಮುಟ್ಟ ಕಳತೂರು ದಿನೇಶ್ ಶೆಟ್ರು ಮುಟ್ಟ ಬೆತೆ ಬೇತೆ ಅವಧಿಡು ಬೆತೆ ಬೇತೆ ಸಾಮಾಜಿಕ ಕಳಕಳಿದ ಚಿಂತನೆ ಒಂದು ನಿರಂತರವಾದ ಕಾರ್ಯಕ್ರಮ ಮಲ್ತೊಂದು ಸಮಾಜೋಡು ಮಾತ ಜನಕುಲಿನ ಸೇರ್ಪದು ಈ ತುಳುಕೂಟ ಒಂದು ಎಡ್ಡ ರೀತಿಯ ಕಾರ್ಯಕ್ರಮ ಮಲ್ತೊಂದುಂಡು ಇನಿ ಮಲ್ಲ ಕಾರ್ಯಕ್ರಮ ದೇ ಪಂಡ ಸಂಘಟನೆ ಯಶಸ್ವಿ ಮಲ್ಪುನು ಕಾರ್ಯಕ್ರಮ ಯಶಸ್ವಿ ಮಲ್ಪುನು ಎಂಚ ಪಂಡ ಸಂಘಟಕರಿಗೆ ಮಾತ್ರ ಗೊತ್ತು ಅವೇನು ಇನ್ನು ಇಡೀ ತಂಡ ಬಳ್ಳಿ ಪರ್ಬದ ತಂಡ ಇಪ್ಪು ಆ ತಂಡ ಇನ್ನು ತುಳುಕೂಟದ ತಂಡದಾಗಲು ಒಂದು ಯಶಸ್ವಿಯಾದ ಮಲ್ದೇರು ಆಗಲೇ ಮಾತ ಒಂದು ತುಳುವೆ ಅದು ತುಳುನಾಡದ ಮಾತ ತುಳುವೆರ ಪರವಾದಿ ಯಾನು ವಿಶೇಷವಾದ ಅಭಿನಂದನೆ ಕೊರದು ನಂಗಲ ಇಡೆಗೆ ಬರ್ತದೆ ಒಂದು ಎಡ್ಡೆ ರೀತಿಯ ಉಪಚಾರ ಮಲ್ತೊಂದು ಮಾತಾ ತುಳುವರೆಗೆ ಬತ್ತಿನ ಗಣ್ಯರ್ನಗಳಿಗೆ ಬಿನ್ನೇರ್ನಗಳಿಗೆ ಮಾನ್ಯರ್ನಗಳಿಗೆ ಒಂದು ಎಡ್ಡ ರೀತಿಯ ಗೌರವಾದಿ ಕೊರದು ಇನ್ನು ವಿಶೇಷವಾದ ಈ ಕಾರ್ಯಕ್ರಮವನ್ನು ಆಯೋಜನೆ ಮಾಡಿದ ಮಾತ ಪುಣೆತ ಈ ಪೂನದ ತುಳು ಬಾಂಧವರ ಪರವಾದ ಬೊಕ್ಕ ವಿಶೇಷವಾದ ಮಾತರ್ನ ಜನ್ಮಭೂಮಿ ತುಳುನಾಡ ಅಂದಲ್ಲ ಕರ್ಮಭೂಮಿ ಮಹಾರಾಷ್ಟ್ರದ ಪೂನಾಡು ಸೇರಿದು ತಂಗಲು ಸಂಪಾದನೆ ಮಲ್ದಿನ ಒಂಜಿ ಅಂಶವನ್ನು ಇನ್ನು ಊರುಗಳ ನಿರಂತರವಾದ ಕೊರೊಂದುಲರು ಐಕ್ಲ ಯಾನ್ ಈ ಸಂದರ್ಭಡು ಅಭಿನಂದನೆ ಕೊಡ್ದು ಅವಕಾಶಕ್ಕೂ ಸೊಲ್ಮೆ ಸಂದದ್ದು ಎನ್ನ ರಡ್ಡು ಪಾತ್ರೆ ಮಾಡ್ತಾರೆ ಬಂದುಲೆ ಉದ್ದೀಪನದ ಲೇಸದ ಪಾಲ್ಪಡೆ ನಂಚಿನ ಬಿನ್ನೇರು ಗಣ್ಯರಿಗೆ ಒಂಜೇ ಸಾಲದ ಸೊಲ್ಮೆಲು ನನ್ನ ಕಲ್ಲಡ್ಕ ವಿಠಲ್ ನಾಯಕರ್ನ ಕಾರ್ಯಕ್ರಮ ಆರು ವೇದಿಕೆದ ಗಣ್ಯರು ತಿರ್ತು ಜಪ್ಪುನ ಸಂದರ್ಭಡೆ ನಮ್ಮೊಟ್ಟಿಗೆ ಮುರಳೀಧರ್ ಕಾಮತ್ತಾರ್ನೊಟ್ಟಿಗೆ ಬೈದಿನ ರೇಷ್ಮಾ ಮಂಜುನಾಥ್ ಅರ್ನ ಸಭೆ ಕಂಟಡು ಒಂಜಿ ಪದಕೇನಿಗ ಕಲ್ಲಡ್ಕ
ಸಕ್ಕ ಎಕ್ಕ ಸಕ್ಕಲ ಎಕ್ಕ ಸಕ್ಕ ಎಕ್ಕ ಸಕ್ಕ ಎಕ್ಕ ಸಕ್ಕಲ ಧನ್ಯವಾದಗಳು. ತುಳುಕೂಟ ಪುಣೆದ 25ನೇ ವರ್ಷದ ಬೊಳ್ಳಿ ಪರ್ಬದ ಈ ದಿನ ತುಳು ಕನ್ನಡಿಗರ್ನ ಹೃದಯಡ್ ಹಾಸ್ಯದ ಬೊಳ್ಳಿಯಾದ ಮಿನ್ಕೊಂದಿಪ್ಪುನ ಗೀತಾ ಸಾಹಿತ್ಯ ಸಂಭ್ರಮ ಪನ್ಪಿ ಹೊಸ ಮರ್ಗಿಲಡು ಆಲೋಚನೆ ಮಲ್ತದು ಹಾಸ್ಯದ ಮೂಲಕ ಸಮಾಜದ ಅಂಕುಡೊಂಕುನು ತಿದ್ದರೆ ಪಿದಡಿನಾರು ವಿಠಲ್ ನಾಯಕ್ ಕಲ್ಲಡ್ಕ ಬೊಕ್ಕ ಅರ್ನ ತಂಡದ ಕೊಲು ಮೇರೆನ ಹಾಸ್ಯ ಅವು ಕಾಲ್ಪನಿಕ ಅತ್ತು ಬದುಕದ ವಾಸ್ತವಿಕತೆಡು ಪುಟಿನ ಕತೆ ಅರ್ನ ಹಾಸ್ಯದ ತಿರ್ಲು ಅಂಚಾರೆ ಪೋದು ಅವು ನಮಕ್ ಭಾರಿ ಕೈತ್ತಲಾಪುಂಡು ತೆಲಿತೊಂದೆ ತೆಲಿಪಾವೊಂದೆ ಜೀವನದ ಕಟು ಸತ್ಯನು ಬೆರಿಬೊಟ್ಟದು ಪನ್ಪಿನ ಚಾಕಚಕ್ಯತೆ ಅರೆನ ಹಾಸ್ಯಡು ಉಂಡು ವೃತ್ತಿಡು ಅಧ್ಯಾಪಕರಾದ ಪ್ರವೃತ್ತಿಡು ಸಾಹಿತಿಯಾದ ಸಮಾಜಪರ ಕಾಳಜಿದಿ ಒಂದು ಬದುಕದ ಕಟು ವಾಸ್ತವನು ತಟದು ಬೊಟ್ಟದು ಪನ್ಪಿನಾರು ವಿಠಲ್ ನಾಯಕ್ ಕಲ್ಲಡ್ಕ ಮೇರು ಇತ್ತೆ ಅರೆನ ತಂಡದಕ್ಲೇನು ಈ ವೇದಿಕೆಗೆ ಲೆಪ್ಪೊಡ್ದುಂಬು ಒಂಜಿ ಎಲ್ಯ ಕೆಬಿ ಪಾತೆರ ಪೇರದ ಆಯಸ್ಸು ಒಂಜಿ ದಿನ ಪೆರ್ಪದ ಆಯಸ್ಸು ರಡ್ಡು ದಿನ ಬೆಣ್ಣೆದ ಆಯಸ್ಸು ಮೂಜಿ ದಿನ ಅಂಡ ತುಪ್ಪದ ಆಯಸ್ಸು ಅವು ದೀರ್ಘಾಯುಷ್ಯ ಒಂಜಿ ದಿನ ಹಳಪಿನ ಪೇರಡ್ದು ದೀರ್ಘಾಯುಷ್ಯ ಪಡೆತಿನ ಒಂಜಿ ತುಪ್ಪ ಪುಟ್ಟುಂಡು ಪಂದಾಂಡ ಖಾಲಿ ಒಂಜಿ ಕ್ಷಣತ ಬೇಜಾರು ದುಃಖ ಕೋಪಗಾದು ಆಯುಷ್ಯನು ಹಾಳು ಮಲ್ತ ನೋಡ್ಚಿ ದಾಯ ಪಂಡ ನಮ್ಮ ಉಲೈಡು ನಮಕ್ ಗೊತ್ತಿಪ್ಪಂದೆ ಅವೇತೋ ಅನಂತ ಶಕ್ತಿಲು ದೆಂಗದು ಕೊಲ್ಲುದ ಐಕ್ ದಿನತ ಒಂತೆ ಕಾಲ ಸಮಯನು ನಮಕ್ ನಮ ತೆರಿಯೋನ್ರೆಗ್ ಕಲೆಯೋನ್ಗ ಪಂಡದು ವಿಠಲ್ ನಾಯಕ್ ನಂಚಿತಿನ ಎಡ್ಡೆ ಟೀಚರ್ನ ಚಿಂತನ ಮಂತನ ಕೇನ್ಗ ಅಂತರಂಗದ ಕಜವು ಅಡ್ತದು ಆ ಜಾಗೆಡು ಖುಷಿ ನೆಮ್ಮದಿ ಅರಿಕೆದ ಚಿತ್ತಾರ ಬುಡ್ಪಾಗ ಐಕ್ ಒಂತೆ ಜ್ಞಾನ ಎಡ್ಡೆ ಆಲೋಚನೆ ಸೇರ್ಪಾದು ನಮ್ಮೊಲೈದ ಅಂತಃಶಕ್ತಿನ ಪಿದೈ ಕನತದು ಅರ್ಥಪೂರ್ಣವಾದ ಈ ಬದುಕನ್ನು ಕಟ್ಟೋನ್ಗ ರಾಷ್ಟ್ರಕವಿ ಕುವೆಂಪು ಪಂಡಿಲೆಕ್ಕ ಈ ಬದುಕಿನ ಅತಿ ದೊಡ್ಡ ಗುರಿ ಅದು ಬದುಕುವುದು ದಾಯಪಂಡ ಬದುಕು ಒಂಜಿ ಅಪರಿಚಿತ ತಾದಿ ಈ ಬದುಕಡು ಏತೆ ಗುತ್ತಿತ್ತಂಡಲ ಎಲ್ಲೆದ ದಿನ ಅವು ಏಪಗ್ಲ ಸರ್ಪ್ರೈಸ್ ಆದಿಪ್ಪುಂಡು ಇತ್ತೆ ವಿಠಲ್ ನಾಯ್ಕ್ ಬೊಕ್ಕ ತಂಡದಕಲೇನು ವೇದಿಕೆಗೆ ಈ ವೇದಿಕೆನು ಅಕಲಿಗಾದ ಬುಡುದು ಕೊರೊಂದುಲ್ಲ ಅಕಲ್ನ ಒಟ್ಟುಗು ನಿಗುಲು ನಿಕ್ಕಲ್ನ ಒಟ್ಟುಗು ಅಗುಲಾದ ತುಳುಕೂಟದ ಈ ರಂಗದ ವೇದಿಕೆನ ಸಾರ್ಥಕ್ಯ ಮಲ್ತೊನ್ಲೆ ಪಂಡದು ಇತ್ತೆ ಈ ವೇದಿಕೆ ವಿಠಲ್ ನಾಯಕ್ ಬೊಕ್ಕ ತಂಡದ ಕಲೆಗೆ ಗಟ್ಟಿ ತಾಟಿದ ಒರಟು ಆಗಲೇನ ಈ ವೇದಿಕೆಗೆ ಇದು ಕಾವನುಡು ಪಂದು ವಿನಂತಿ ಮಲ್ತೊಂದುಲ್ಲ. ಧನ್ಯವಾದಗಳು. ఉండదు
चाल हरिओम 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 मॉनिटर हरिओम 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 ये मॉनिटर हरिओम हरिओम डिले दीजिए रिवर्ब है ना हरिओम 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 थोड़ा गेन गेन हरिओम रिवर्ब हरिओम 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 हाँ हरिओम हरिओम ओके हरिओम हरिओम हरि ओम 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 इधर मार हरि ओम हरि ओम हरि ओम थोड़ा गेन हरि ओम हरि ओम हरि ओम हरि ओम हरि ओम बस हरि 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 गजाननं गणपतिं गजपर्वतवासिनं गुणरत्नाकरं वन्दे वायुजेन प्रपूजितं गुणरत्नाकरं वन्दे वायुजेन प्रपूजितं कार्यमे सिद्धिमायातु प्रसन्ने त्वयदातरि विघ्नाश्च नाशमायान्तु सर्वदा गणनायका विघ्नाश्च नाशमायान्तु सर्वदा गणनायका विघ्नाश्च नाशमायान्तु सर्वदा गणनायका ಈರೆ ಸಿರಿಪಾದದರುಶನಗುಂದು ಬನ್ನಾಗ ವಾಕಾಣಿಕೆ ನೆಯಾನ ಪತ್ತೊಂದು ಬರಡು ಈರೆ ಸಿರಿಪಾದದರುಶನಗುಂದು ಬನ್ನಾಗ ವಾಕಾಣಿಕೆ ನೆಯಾನ ಪತ್ತೊಂದು ಬರಡು ಎನ್ನ ಪಂಪಿನದಾದ ಸರ್ವಲಾಯೀರೆನವು ಎನ್ನ ಪಂಪಿನದಾದ ಸರ್ವಲಾಯೀರೆನವು ಎನ್ನವೆಂದದು ಅವಿನಯಾನಿಂಚ ಕೊರಡು ಎನ್ನವೆಂದದು ಅವಿನಯಾನಿಂಚ ಕೊರಡು ಈರೆ ಸಿರಿಪಾದದರುಶನಗುಂದು ಬನ್ನಾಗ ವಾಕಾಣಿಕೆ ನಯಾನ ಪತ್ತೊಂದು ಬರಡು ಈರೆ ಸಿರಿಪಾದದರುಶನಗುಂದು ಬನ್ನಾಗ ವಾಕಾಣಿಕೆ ನಯಾನ ಪತ್ತೊಂದು ಬರಡು ತರತರತ ಪುರ್ಪಲಿನ ವಪ್ಸಾವೆ ಪನ್ನಾಗ ಪುರ್ಪುಲಿಗ ಬಣ್ಣ ಕಮ್ಮಿನ ಕೊರ್ತಿನಾರು ತರತರತ ಪುರ್ಪುಲಿನ ವಪ್ಸಾವೆ ಪನ್ನಾಗ ಪುರ್ಪುಲಿಗ ಬಣ್ಣ ಕಮ್ಮಿನ ಕೊರ್ತಿನಾರು ಹೊಸ ಪೊರ್ಣ ಪರ್ದಲಿನ ವಪ್ಸ
ಪನ್ನಾಗ ಹೊಸ ಪೊರ್ಲ ಪರ್ದಲೆನು ಒಪ್ಸಾವೆ ಪನ್ನಾಗ ಅವೆಕ ರಸ ರುಚಿ ಹೀರೆ ದಿಂಜಾಯಿನಾರು ಅವೆಕ ರಸ ರುಚಿ ಹೀರೆ ದಿಂಜಾಯಿನಾರು ಹೀರೆ ಸಿರಿಪಾದ ದರ್ಶನಗೊಂದು ಬಂದಾಗ ವಾಕಾಣಿಕೆ ನಯಾನ ಪತ್ತೊಂದು ಬರಡು ಹೀರೆ ಸಿರಿಪಾದ ದರ್ಶನಗೊಂದು ಬಂದಾಗ ವಾಕಾಣಿಕೆ ನಯಾನ ಪತ್ತೊಂದು ಬರಡು ಮೆಂಚು ಪದ್ದೈ ಪಣವು ತುತ್ತೈತ ಕಾಣಿಕೆನು ಲೋಕದೈ ತಿರುಗು ಸರ್ವೇಶ್ವರಿಯೇರು ಮೆಂಚು ಪದ್ದೈ ಪಣವು ತುತ್ತೈತ ಕಾಣಿಕೆನು ಲೋಕದೈ ತಿರುಗು ಸರ್ವೇಶ್ವರಿಯೇರು ಸೂರ್ಯ ಚಂದ್ರರೆನ ಬೆಳಗಾಯಿ ಬೊಳ್ಪುದ ತಮೆರಿ ಸೂರ್ಯ ಚಂದ್ರರೆನ ಬೆಳಗಾಯಿ ಬೊಳ್ಪುದ ತಮೆರಿ ಈರೆ ಗಂಧೋ ತುಡರ ಸೇವೆ ಬಗೆ ಬಗೆತ ಈರೆ ಗಂಧೋ ತುಡರ ಸೇವೆ ಬಗೆ ಬಗೆತ ಈರೆ ಸಿರಿಪಾದ ದರ್ಶನಗೊಂದು ಬಂದಾಗ ವಾಕಾಣಿಕೆ ನಯಾನು ಪತ್ತೊಂದು ಬರಡು ಈರೆ ಸಿರಿಪಾದ ದರ್ಶನಗೊಂದು ಬಂದಾಗ ವಾಕಾಣಿಕೆ ನಯಾನ ಪತ್ತೊಂದು ಬರಡು ಈರೆ ಗರ್ಭಿತ ಮಲ್ಪಿ ಕಾಣಿಕೆ ನಯಾಂತಿನಯ ಬಜಿ ಕೈತೆ ಬತ್ತೆ ಈರೆನ ಪಾದದಡೆಗೆ ಈರೆ ಗರ್ಭಿತ ಮಲ್ಪಿ ಕಾಣಿಕೆ ನಯಾಂತಿನಯ ಬಜಿ ಕೈತೆ ಬತ್ತೆ ಈರೆನ ಪಾದದಡೆಗೆ ಉಡಲು ದೊಲೈದ ಭಕ್ತಿ ನೊಂಜನೆ ಕೈಕೊಂದು ಉಡಲು ದೊಲೈದ ಭಕ್ತಿ ನೊಂಜನೆ ಕೈಕೊಂದು ನಡಪಾಲೆ ಶ್ರೀ ಕಟೀಲಪ್ಪೆ ದುರ್ಗಾಂಬೆ ನಡಪಾಲೆ ಶ್ರೀ ಕಟೀಲಪ್ಪೆ ದುರ್ಗಾಂಬೆ ಈರೆ ಸಿರಿಪಾದ ದರ್ಶನಗೊಂದು ಬಂದಾಗ ವಾಕಾಣಿಕೆ ನಯಾನ ಪತ್ತೊಂದು ಬರಡು ಈರೆ ಸಿರಿಪಾದ ದರ್ಶನಗೊಂದು ಬಂದಾಗ ವಾಕಾಣಿಕೆ ನಯಾನ ಪತ್ತೊಂದು ಬರಡು ಎನ್ನ ಪಂಪಿನದಾದ ಸರುವಲ ಈರೆನವು ಎನ್ನ ಪಂಪಿನದಾದ ಸರುವಲ ಈರೆನವು ಎನ್ನವೆಂದುದು ಅಭಿನಯಾನೆಂಜ ಕೊರಡು ಎನ್ನವೆಂದುದು ಅಭಿನಯಾನೆಂಜ ಕೊರಡು ಈರೆ ಸಿರಿಪಾದ ದರ್ಶನಗೊಂದು ಬಂದಾಗ ವಾಕಾಣಿಕೆ ನಯಾನ ಪತ್ತೊಂದು ಬರಡು ಈರೆ ಸಿರಿಪಾದ ದರ್ಶನಗೊಂದು ಬಂದಾಗ ವಾಕಾಣಿಕೆ ನಯಾನ ಪತ್ತೊಂದು ಬರಡು ವಾಕಾಣಿಕೆ ನಯಾನ ಪತ್ತೊಂದು ಬರಡು ವಾಕಾಣಿಕೆ ನಯಾನ ಪತ್ತೊಂದು ಬರಡು ಆತ್ಮೀಯ ಸಜ್ಜನ ಕಲಾಭಿಮಾನಿ ಬಂಧುಲೆ ತುಳುಕೂಟ ಪುಣೆತ ತುಳು ಪರ್ಬ ಬಳ್ಳಿ ಉತ್ಸವದ ಶುಭ ಸಂದರ್ಭಡು ಗೀತ ಸಾಹಿತ್ಯ ಸಂಭ್ರಮ ಕಾರ್ಯಕ್ರಮಕ್ಕೆ ಕಿಕ್ಕಿರಿದ ಜನಸಂದಾಯ ನಡಿಪುಣಂಚಿನ ಈ ಸಭಾಭವನಡು ಬತ್ತನಂಚಿನ ಮಾತ ತುಳು ಅಪ್ಪೆ ಜೋಕ್ಲೆಗೆ ಎಂಗಲ್ನ ತಂಡದ ಪರವಾದ ಅತ್ಯಂತ ಪ್ರೀತಿಡು ಸ್ವಾಗತ ಮಲ್ತೊಂದು ಕಾರ್ಯಕ್ರಮ ಪ್ರಾರಂಭ ಮಲ್ತೊಂದುಲ್ಲ ಬಾರಿ ಒಂಜಿ ಎಡ್ಡೆ ಸಭೆ ಮಾತೆರ್ಲೆಗಳ ಒಣಸಾತಂಡು ಜೀವನೋಡು ರಡ್ಡೆ ಬೋಡ ಇನ್ನು ಒಂಜಿ ಒಣಸ್ಸು ಒಂಜಿ ಮನಸ್ಸು ಒಣಸ್ಸು ಅಂತ ಲೇಟ್ ಆಂಡ ಶುಗರ್ ತಿನ್ನಕ್ಲಿಕ್ಕೆ ಸಮಸ್ಯೆ ಆಪು ಗ್ಯಾಸ್ಟ್ರಿಕ್ ತಿನ್ನಕ್ಲಿಕ್ಕೆ ಸಮಸ್ಯೆ ಆಪು ಮನಸ್ಸಾಲಂಡ ಮಾತೆರೆಗಳ ಸಮಸ್ಯೆ ಆಪು ಅಂಚ ನಮ್ಮ ಜೀವನೋಡು ಒಣಸ್ಸಿಡ್ದಲ್ಲ ಮುಖ್ಯ ನಮ್ಮ ಮನಸ್ಸು ಅದಕ್ಕೋಸ್ಕರ ಇನಿ ತುಳುನಾಡದ ಪೂರ ಎಲ್ಲ ಪುಣೆತಕ್ಕಲು ಸೇರೊಂದು ನಿಖಿಲ್ಲ ಪೂರ ಸೇರೊಂದು ಒಂದಲ್ಲ ಒಂದು ದಿನ ಎಲ್ಲವನ್ನು ಬಿಟ್ಟು ಹೋಗಬೇಕು ಬಿಟ್ಟು ಹೋಗೋದ್ರ ಮೊದಲೇನಾದರೂ ಕೊಟ್ಟು ಹೋಗಬೇಕು ಕೆಟ್ಟು ಹೋಗಬಾರ್ದು ಕೆಡಿಸಿಯೂ ಹೋಗಬಾರ್ದು ಅದಕ್ಕೆ ತುಳುವರೆಲ್ಲ ಪುಣೆಯಲ್ಲಿ ಒಟ್ಟಾಗಬೇಕು ಬಣ್ಪುಣ ಈ ಬೊಳ್ಳಿ ಪರ್ಬದ ಗುಟ್ಟು ನಟೀತೆ ನೆಕ್ಸ್ಟ್ ಜನರೇಷನ್ಗೆ ನಮ್ಮ ಸಂಸ್ಕೃತಿನ ಟ್ರಾನ್ಸ್ಫರ್ ಮಲ್ಪಡು ನಮ್ಮ ಮನಿ ಮಾತ್ರ ಟ್ರಾನ್ಸ್ಫರ್ ಮಲ್ತಂಡ ಯಾವಂದು ಜೋಕ್ಲು ಸಂತೋಷ ಡಿಪ್ಪೇರೆ ಎಂಕಲಿತ್ತನಂಚಿನ ಜಾಗೇನು ಮಾತ್ರ ಟ್ರಾನ್ಸ್ಫರ್ ಮಲ್ತಂಡ ಯಾವಂದು ನೆಕ್ಸ್ಟ್ ಜನರೇಷನ್ಗೆ ನಮ್ಮ ಸಂಸ್ಕಾರನ್ಲ ಒಂತೆ ಟ್ರಾನ್ಸ್ಫರ್ ಮಲ್ಪಡು ಈಜಿನ ನೆಕ್ಸ್ಟ್ ದ ಜನ ರೇಷನ್ಗೆ ಲೈನ್ ಅಂತ ಲೆಕ್ಕ ಹಾಕೊಂಡು ಧರ್ಮಗುದಿ ಕುಣಂಚಿನ ಅಂಚಿನ ಜನರೇಷನ್ ನಮ್ಮ ಆಯರವಲ್ಲಿ ಅದಕ್ಕೋಸ್ಕರ ನಮ್ಮ ಒಂಜಿ ಎಡ್ಡೆ ಸಂದರ್ಭಡು ನಮ್ಮ ಒಟ್ಟಾತ ಬಂದುಲೆ ನಂಗೆ ಬೋಡು ತುಳು ನಮ್ಮ ಅಪ್ಪೆ ಬೀಚಿಡ್ಬೋದು ಏತು ಪೊರ್ತು ಮೀಯೊಂದಿತ್ತುಂಡಲ್ಲ ಬಾಜೆಲಾನಗ
ಎಂಕಲ್ ಕೊಣಯ್ಯ ನಾನು ನೀರ್ದ ಬಾಟ್ಲಿದ ಅಡೆಗೆ ಅವತ್ತು ನೀರು ಬರೋಡತ್ತಂದೆ ಯಾನು ಬೀಚಿಡೇ ಉಲ್ಲೆ ಬಂಡದು ಬೀಚಿಡಿತ್ತಿನ ನೀರನ್ನು ಪರಿಹಾರ ಆಪುಜಿ ಐಕೋಸ್ಕರ ನಮ್ಮ ಮೂಲನು ನಮ್ಮ ಬುಡುಪುಳ ಕಜ್ಜಿ ಐಕ ತುಳುನಾಡದಕ್ಕಲು ಓಳೆ ಓಡೆ ಪೋದು ಏತು ಮಲ್ಲ ಉದ್ಯಮಿ ಅದು ಏತು ಉದ್ಯೋಗ ಸೃಷ್ಟಿ ಮಲ್ತಂಡಲ್ಲ ಆಕ್ಲೇನು ಅಲ್ಪಡದ ಆಶೀರ್ವಾದ ಮಲ್ತದ ತುಳುನಾಡದ ಕಡಪುಣ್ಯ ಇರೋ ಬಂಡ ಮಾಯದ ಶಕ್ತಿ ಕಾಪುಣಂಚಿನ ನಮ್ಮ ತುಳುನಾಡದ ಮೂಲ ಇತ್ತನಂಚಿನ ಮಾತ ಕುಟುಂಬಲಿಗೆ ಬಂದುಲೆ ಐಕೋಸ್ಕರ ನಮ್ಮ ಇನ್ನು ಮರಪ್ಪೆರ ಬಲ್ಲಿ ಆಂಡ ಇನ್ನಿಯಂತೆ ಮರತ್ತೊಂದು ಬರೋಂದಿಲ್ಲ ನಮ್ಮ ಮಾತೆಲ್ಲ ಮದ್ಮೆ ಮಲ್ತು ಬಣ್ಣಗ ಬಣ್ಪ ಬೊಡೆ ದಿನೆಡ್ಡೆದು ನೋಡು ಕಂಡ ನೆಡ ಬಣ್ಪೀರು ಬೊಡೆ ದಿನೆಡ್ಡೆದು ನೋಡು ಬೊಡೆದಿಡಲ್ಲ ಬಣ್ಪೀರು ಕಂಡನ ನೆಡ್ಡೆದು ನೋಡು ಬೊಡೆದಿನೆಡ್ಡೆಡು ತೂ ಒಂದು ಎಂಚಿನ ಮಲ್ತಂಡಲ್ಲ ಸಂಶಯ ಬರಂದೆ ಮಲ್ಪುಣಾತ ರೀಲ್ಸ್ ಮಲ್ಪೊಂದು ಬಿಡ್ದು ದುಂಬು ಕತೆಟ್ಟಿತ್ತನಂಚಿನ ವಿಷಗನ್ಯೇರನ್ ನಮ್ಮ ತುಳುನಾಡು ದುಂಬು ಲೆಕ್ಕ ಇಂಡತ್ತ ನಮ್ಮ ಸಮಸ್ಯೆ ಹಿಡಿಪುಣಂಚಿನ ಬೇಜಾರದ ಸಂಗತಿ ಎಡ್ಡೆಡದು ಹೊಣ್ಣಂಚಿನ ಕಂಡನಿಗೆ ದಿನಕ್ಕೊಂತೆ ಪಾಡದು ಅವಾಗ ಎಡ್ಡೆಪ್ಪಗು ಓಂಡು ಬಿಲೆ ಅವಾಗ ದಾಯ ಎಂಚ ನಮ್ಮ ಸಮಾಜ ಪೋಂದುಂಡು ನೆಕ್ಸ್ಟ್ ಜನರೇಷನ್ ನಮ್ಮ ಎಂಚಿನ ಮಾಡೆಲ್ನ ಜೋಕ್ಲು ಎಂಚ ನಂಬು ಅಂದು ಗೊತ್ತಿಜ್ಜಿ ಒರಿಬೋದು ಶಾಲಡ್ ಬಂಡೆಗೆ ಅಪ್ಪ ಶಾಲಡಿನಿ ಪಾಠ ಇಜ್ಜಾಂಡು ಬೊಕಂಜಿನ ಶಾಲಡ ಅಲಕ್ಕ ಕಬಡ್ಡಿ ಗೊಬ್ಬು ನೀನಿ ನಾನೇಮ್ಯಾ ಒಡ್ಡೆ ಗೊಬ್ಬಿಯಾನ ಎಡ್ಡೆ ಗೊಪ್ಪದು ಹೋಯ್ತು ದಕ್ಕನಿಟ್ಟು ಕೆಲವು ಕಣ್ಣಿಟ್ಟೇವಿಲ್ಲ ನನ್ನಲ್ಲ ಒತ್ತಿಜ್ಜ ಆತೆಡ್ಡೆ ಗೊಬ್ಬಿಯ ನಂಬೆ ಮ್ಯಾನ್ ಆಫ್ ದ ಮ್ಯಾಚ್ ಅಂಬೈ ಯಾನು ಮ್ಯಾನ್ ಆಫ್ ದ ಮ್ಯಾಚ್ ಬಂಡಿ ಬೊಕ ಮ್ಯಾನ್ ಆಫ್ ದ ಮ್ಯಾಚ್ ಅತ್ತಂದೆ ಏರಂಬೈ ಪಿಲಿತ್ತ ಗಿನ್ನಿ ಬಂಡೇರಿಗೆ ಅಮ್ಮೇರು ಆತನಗ ಅಯ್ಯ ಬಣ್ಪೆಗೆ ಟೀಚರ್ ಏಪಲ್ಲ ಬಣ್ಪೇರಪ್ಪ ಇವ ಮುರುಗೋಗೆ ಬಿಟ್ಟು ದಿಪ್ಪೋಡು ಪಂಡದ್ದು ಎತ್ತೊನ್ನಾಗ ಜೋಕುಲು ಎಂಚದ ಎತ್ತೊನ್ ಬೇರೆಂದು ಗೊತ್ತಾಗ ಐಕೆ ನಮ್ಮ ಮೀಡಿಯಂ ಶಾಲೆಗೆ ಬಂಡಲ್ಲ ತುಳು ಬೋಡು ಇಜಿಂದ ಒಂಜಿನ ಕ್ಲಾಸ್ದ ಟೀಚರ್ ಏತ್ ಪಾಠ ಹಾಳು ಮಾಡ್ತನ್ಲ ಜೋಕುಲು ಬಂಡ್ಪುಣೆ ಫಸ್ಟ್ ಕ್ಲಾಸ್ ಟೀಚರು ಎರಡನೇ ಕ್ಲಾಸ್ದ ಟೀಚರ್ ಏತ್ ಎಡ್ಡೆ ಪಾಠ ಮಾಡ್ತನ್ಲ ಅರೆಂಡ್ ಬಂಡ್ಪುಣೆ ಸೆಕೆಂಡ್ ಕ್ಲಾಸ್ ಟೀಚರು ಮೂಜಿನೇ ಕ್ಲಾಸ್ದ ಟೀಚರ್ ಎಡ್ಡೆ ಟೀಚರ್ ಅಂಡಲ್ಲಿ ಪುಣೆ ಥರ್ಡ್ ಕ್ಲಾಸ್ ಟೀಚರು ಅದಕ್ಕೋಸ್ಕರ ಅವು ಇಂಗ್ಲೀಷ್ ಕನ್ನಡಗೆ ಬಂದಾಗ ಐಕೆ ನಮ್ಮ ಭಾಷೆದ ಬಗ್ಗೆ ನಂಗೆ ಸ್ವಾಭಿಮಾನ ಬೋಡು ಹೋಗೋರು ಹೋಗ್ತಾರೆ ಬರೋರು ಬರ್ತಾರೆ ಹೇಳೋರಿಲ್ಲ ಕೇಳೋರಿಲ್ಲ ಯಾರಪ್ಪನ ಗಂಟೋಯ್ತು ಇದೇನೋರ ಹಿಂದೇನೋರ ಇಂಗ್ಲೀಷ್ ಬರೋ ಸಾಧ್ಯ ನೆಜ್ಜಿ ಬಂಡ್ರೆ నేను ಕನ್ನಡ ಬಂಡನೆ ಎಡ್ಡೆ ಅಂಚ ತುಳುಟ್ಟು ಕೆಲವು ತುಳು ಭಾಷೆನ ಪಣ್ಪುಣನೆ ಎಡ್ಡೆ ಇನ್ನೇಂಡ ಒಂಜನ ಕೇಂದ್ರ ಗಣಪತಿಗೆ ತುಳುಟು ಎಂಚ ಬುದ್ಧಾರ ಗಣಪತಿನ ಲೆಪ್ಪುಣಿ ತುಲೆ ನಂಗೆ ಗೊತ್ತಿಜ್ಜಿ ಎಂಕಲ ಗೊತ್ತಿಜ್ಜ ಎಂಚ ಲೆಪ್ಪುಣಿ ಬೊಡ್ಡಜ್ಜ ಅಂದಲೆ ಪುಣೆಗೆ ಕೆಲವು ಸರ್ತಿ ನಂಗೆ ಗೊತ್ತಿಜ್ಜಿನ ಜೋಕಲ್ಗೆ ನನ್ನ ಸಮಸ್ಯೆಗೆ ಅವರಿಗೆ ಎಂಡೆಗೆ ಮಮ್ಮಿ ಮಿಸ್ಟರ್ ರಾಮ್ ಮಿಸ್ಟ್ರೆಸ್ ಸೀತೆ ಅನ್ಲೆ ತಂದು ಫಾರೆಸ್ಟ್ಗೆ ದಾಯ ಪೋಯ್ನಿ ಅಪ್ಪ ಗೊತ್ತಿಜ್ಜಂಡ ಅಪ್ಪ ಬಂಡೇರಿಗೆ ಲಾಡ್ಜ್ ಇಜ್ಜಾಣ ಮಗ ಅಂಚ ಪೋಯ್ನಿ ನಮ್ಮ ಐಕೋಸ್ಕರ ನಮ್ಮ ಮಲ್ಲಾಕ್ಲಂತೆ ಜೋಕ್ಲಿಗೆ ಸಂಸ್ಕಾರ ಕೊರನಾಗ ಐಕ್ಯ ಭಾರತನ ವಿಶ್ವಗುರುಂದಲೆತ್ತನೆ ಬಂದುಲೆ ಭಾರತನ ವಿಶ್ವಗುರುಂದಲೆತ್ತನ ಉದ್ದೇಶ ಹೆಂಚಿನ ಮಾರ್ಗಾಡು ಚರಂಡಿ ಮೂರ್ನೆಕ್ ಅಲ್ಲಿ ಲೋಕಾಯುಕ್ತ ದಾಳಿ ಮಾಡಿ 25 ತಿಮಿಂಗಿಲಗಳು ಬಲೆಗೆ ಅವು ನೋಟು ಎಣಿಸಿ ಸುಸ್ತಾದ ಅಬಕಾರಿ ಅಧಿಕಾರಿಗಳು ಇನ್ನೊಂದು ಅಧಿಕಾರಿಗಳು ಬಣ್ಣಕ್ಕೆ ಭಾರತನ ವಿಶ್ವಗುರುಂದಲೆತ್ತನೆತ್ತು ಅತ್ಯಂತ ಎಡ್ಡೆ ಕೌಟುಂಬಿಕ ವ್ಯವಸ್ಥೆ ಇತ್ತು ನಂಜಿ ದೇಶ ಉಂಡು ನಾಂಡ ಅವು ನಮ್ಮ ಪುಣ್ಯ ಭೂಮಿ ಭಾರತ ಐಕ ಭಾರತನ ವಿಶ್ವಗುರುಂದಲೆತ್ತೇರಿ ಐಕ ನಾಗರ ಪಂಚಮಿ ಹಿಡಿದು ಪರ್ಬಲು ಶುರುವಾಪಣೆ ನಮ್ಮ ಜೋಕ್ಲೆ ಗೊತ್ತಿಪ್ಪಡು ಕೆಲವುದಕ್ಕೆ ಬಣ್ಪೇರು ನಿಖಿಲ್ ನಾಗರ ಪಂಚಮಿಗೆ ನಾಗದಾಯ ಕಲ್ಲವಾಡ್ನು ಒಂದು ವಾಡ್ನೆ ಬೊಂಡ ಪೇರು ವೇಸ್ಟ್ ಆಗ್ತಾವು ವಿದೇಶದ ಕೋಬ್ರ ಅಂದ್ರೆ ಎತ್ತಂಡ ನಮ್ಮ ತುಳುನಾಡದಕ್ಕಲ್ಲ ಭಾರತದಕ್ಕಲ್ಲ ನಾಗನ್ಲೆತ್ತನೆ ಎಂಚ ಆದಿಶೇಷೆ ಸುರೂಕು ಭೂಮಿನ ತುಂಬೋಂದೆ ಅಂಚ ಬೋರ್ವೆಲ್ ದೆತ್ತದು ಬೊಂಡ ಮೈಪೇರ ಆಪುಜಿ ಐಕ ಕಲ್ಲದ ರೂಪಡು ಮೈತದು ಆದಿಶೇಷಕ್ಕೆ ಸುರುಕು ತಂಪಾಯಿ ನಡೆದು ಬೊಕ್ಕ ನಮ್ಮ ಬಾಕಿದ ಪರ್ಬಲು ಗೋಕುಲಾಷ್ಟಮಿ ಬರ್ಪುಂಡು ಹಿಡಿದು ಬೊಕ್ಕ ಗೋಕುಲಾಷ್ಟಮಿ ನಮ್ಮ ಬಂಗವಣ್ಣಗ ದೇವರೆಡೆಗೆ ಬಾ ಸ್ವಾಮಿ ದೇವರೇ ವಾಜನ್ಮಡು ಮಲ್ತನ ಪಾಪಕ್ಕೆಂಕಿ ಬಂಗ ಕೊರಿಯಾನ್ ತುಳುಕೂಟಕ್ಕೆ ಬರ್ತದೆ ಅಂಜಲ್ ಫ್ರೈ ಕೋರಿ ಕೆರೆಂಗದ ಪೋಡಿ ಪೂರ ಎತ್ತಿಂದ ಗ್ಯಾಸ್ಟ್ರಿಕ್ ದಾಖಲೆ ಅಂದಾಜಿದು ನೋಡು ಬಾಕಿ ದಾಖಲು ಬೋಡಾಯಿನ ಹತ್ತಿ ನೋಡಿ ಜೋರು ಗ್ಯಾಸ್ಟ್ರಿಕ್ ಇತ್ತಿನಕ್ಲು ದೂರ ಹಿಡ್ದೆ ಕೈ ಮುಗ್ಯು ದುದಾಲಜ್ಜಿ ಇರುವ ಅಂಜಲ್ದ ಪೀಸಲ ಈತ ಕೆರೆಂಗದ ಪೋಡಿಲ ತಿಂದದು ಮಣದಾನಿ ಬಂಜಿ ಎರ್ಕ ನಡೆದು ಬಕ್ಕ ಸ್ವಾಮಿ ಅಪ್ಪೆ ವಾ ಜನ್ಮಡು ಮಲ್ತನ ಪಾಪಗೆಂಡ ಬಂಜಿ ಎರ್ಕದ್ರ ಮಂಡ ದೇವರದಲ್ಲ ಕತ್ತಲೆಗೆ ಹೊತ್ತು ಪಂಪುಡು ಗಾಳಿ ಹೊಡೆದೇರ ನಮ್ಮ ಒಂಚೂರು ಆಲೋಚನೆ ಮಲ್ಪಡ ಅದಕ್ಕೋಸ್ಕರ ನಮ್ಮ ದೇವರಡ ಕಷ್ಟ ಮಣ್ಪ ಅಂಡ ನಮ್ಮ ಅಟ್ಲೀಸ್ಟ್ ನರ್ಸಿಂಗ್ ಹೋಮ್ ಪುಟ್ಟದಿಪ್ಪುವ ಅಥವಾ ನನ್ನ ಆಸ್ಪತ್ರೆ ಪುಟ್ಟದಿಪ್ಪುವ ಶ್ರೀಕೃಷ್ಣ ಪರಮಾತ್ಮೆ ಪುಟ್ಟದನ್ನೇ ಜೈಲ್ಡ್
ಜೈಲ್ ಹಿಡಿದು ರಾತ್ರೋರಾತ್ರಿ ಶಿಫ್ಟ್ ಮುರಡಿ ನಮ್ಮವಳೊಂಜಿ ಶಿಫ್ಟ್ ಆಂಡ್ ಅವು ರಾತ್ರೋರಾತ್ರಿ ಹತ್ತು ಅವು ಬೇತೆ ಬೆಂಗಳೂರು ಹಿಡಿದು ಬಳ್ಳಾರಿಗೆ ಮೂಲು ರಾತ್ರೋರಾತ್ರಿ ಶಿಫ್ಟ್ ಆಂಡ್ ಅಪಾಯ ಉಂಡು ಬಂಡದು ಲೆದೊಂದು ಬೋಣಗ ಕೃಷ್ಣನ ಪಿರ ಆಸರೆ ಅದು ಉಂತನೇ ಏರು ಬಂಡ ಆದಿಶಕ್ತಿ ಆದಿಶೇಷೆ ಒಂಜಿ ದಿನ ಅಪ್ಪೆಗೊಬ್ಬೊಂದಿ ಪುಣಗ ಶ್ರೀಕೃಷ್ಣ ಪರಮಾತ್ಮೆ ಮಣ್ಣು ತಿನ್ನೊಂತೆಗೆ ಅಪ್ಪೆ ಕೇಂಡೇರಿಗೆ ಬಾಯ ಮಲ್ಪುಂಬೆ ಮಣ್ಣು ತಿನ್ಪಾಣ ಶ್ರೀಕೃಷ್ಣ ದೇವಿಯರು ಬಾಯ ಮಲ್ಪುಣಗ ಅಪ್ಪೆಗೆ ಬ್ರಹ್ಮಾಂಡ ತೋಜುಂದಿಗೆ ಈತದ ಜೋಕುಲು ಬ್ರಹ್ಮಾಂಡ ತೋಜ್ಪಾಯರ ಸಾಧ್ಯ ಅಜ್ಜಿ ಬಾಯ ಮಲ್ಪುಣಗ ಅಟ್ಲೀಸ್ಟ್ ವಿಮಲ್ ಮಾರುತಿ ಮಾವೋ ಡ್ರಗ್ಸ್ ಇಂದು ತೋಜಿಜಿಂದ ಬೊಕ ಕೆಲವಿಲ್ಲದ ಜೋಕುಲ್ನ ಬ್ರಹ್ಮಾಂಡ ಗೊತ್ತಾವಡುಂದಾಂಡ ಬಾಯಿ ಬಿಡೋಡುಂದು ಇಜ್ಜಿ ಮೊಬೈಲ್ದ ಲಾಕದೆತ್ತುಗೊರ್ಲ ಬಂಡ ಯಾರು ಕಂಪ್ಲೀಟ್ ಬ್ರಹ್ಮಾಂಡ ಗೊತ್ತಾಪು ನಮ್ಮ ಪಣ್ಪ ಜೋಕುಲು ಮೊಬೈಲ್ದ ಹಾಳಾದು ಪೋಯ ಐಕೆ ನನತ ಜೋಕ್ಲೆಗೆ ಬೋಡಾಯ್ನೆ ಲಿಂಬೆ ಚಮಚ ಓಟ 1.5 ಮೀಟರ್ದ ರೇಸನ್ನು ಕಲ್ಪಾಡ್ಚಿ ಬಣಂದುಲ್ಲೇರ ನಮ್ಮ ಜೋಕುಲ್ ನಂಗೆ ಜೀವಂತ ಎಡ್ಡೆ ಸಂಸ್ಕಾರ ತಿಕ್ಕೊಡುಂದಾಂಡ 1.5 ಮೀಟರ್ದ ರೇಸ್ ಹತ್ತು ಬೇಗ ಬೇಗ ಕಲ್ಪೋಡು ಬೇಗ ಬೇಗ ಮಾರ್ಕ್ ತಿಕ್ಕೊಡು ಬೇಗ ಬೇಗ ಮದ್ಮೆ ಆವಡು ಬೇಗ ಬೇಗ ಡೈವರ್ಸ್ ಆವಡು ಬೇಗ ಬೇಗ ಸೈಯೋಡು ಒಂದು ಒಡ್ಚಿ ಲಿಂಬೆ ಚಮಚ ಓಟ ಕಲ್ಪಾಲೆ ಬಾಯಿಡು ಚಮಚ ದೀವನು ಮಗ ಕೊಡಿಟ್ಟು ಲಿಂಬೆ ದೀವನು ಚಮಚ ಬಂಡ ನಿನ್ನ ಜೀವನದ ಸಾದಿ ಲಿಂಬೆ ಬಂಡ ಅಪ್ಪೆಮನ ಮರ್ಯಾದಿ ತೀರ್ಥಪುರ ಲೆಕ್ಕ ನಿನ್ನ ಜೀವನದ ಎಪ್ಪು ಬಣ್ಪುಣಂಚಿನ ಲಿಂಬೆ ಚಮಚ ಓಟದ ಮೂಲಕ ನಮ್ಮ ಜೋಕ್ಲಿಗೆ ಸಂಸ್ಕಾರ ಕಲ್ಪಾವಡ ನಂಚಿನ ದಿನ ಬೈದ ಐಕ್ಕವೇ ಆಜು ವರ್ಷ ಮುಟ್ಟ ನಮ್ಮ ಹಿರಿಯಾಕಲು ಮಂಡೆ ವೆಚ್ಚ ದಾಲ ಮಲ್ತಿಜ್ಜಾಣ ಆಜು ವರ್ಷ ನಮ್ಮ ಮಸ್ತ್ ಜನ ಒಳ್ಳೇರು ಆಜು ವರ್ಷ ಮುಟ್ಟ ಏಲ ಸಾಯಲಾಗ పోయినాకలు ఇజ్జి కండకు పోలా తోటకు పోలా ఆడే గుడ్డకు పోలా ನೇಮದಾಡೆ పోలా ಕೋಲದಾಡೆ పోలా ಮಾತ್ರ ಬೊಗ್ಗಿಗೂ ಉಪ್ಪು ಬಾಡಬಣ್ಣ ಅತ್ತಂದೆ ಮಗ್ಗಿ ಕಲ್ಪುಂದು ಬಂಡ ದಿಪ್ಪಾಂದು ಆಜು ವರ್ಷ ಮುಟ್ಟ ಇಂಚ ಆಜು ವರ್ಷದೊಕ್ಕ ಶಾಲೆಗೆ ಸೇರ್ಸವಣೆ ಬಂಡ ಒಂಜಿ ಇಂದೇನು ಹೊರೆ ಕಾಣಿಕೆ ಕೊಣೋದು ಪಾಡ್ಲೆಕ್ಕ ಕೈಲ್ ಪ್ರಾಯಲ ಗೊತ್ತಿಜ್ಜಿ ದಾಲಜ್ಜಿ ಅವಾಗ ಮಾಸ್ಟರ್ ನಂಜಿನ ಪ್ರಾಯ ಇಂಚ ಬಲತಗೈ ನಿಂಚ ಮಲ್ಪು ಇಡೆಗೆ ತಾಗಾಲ ಆಜಿ ವರ್ಷ ಅಂಡ್ ಒಂಜಿನ ಕ್ಲಾಸ್ ಕೊಲ್ಲುಲ ಸುರುತ ಪಾಠ ಅಗಸ ಬಂಡ ಮಲ್ತನೇನು ಅರ್ಧೇರ ಬತ್ತನೆ ಈ ಆಟ ಮುಳುಗೊಬ್ಬೊಡ್ಸಿ ಇಲ್ಲಿ ಈಶನನ್ನು ನೆನೆದು ಊಟ ಮಾಡು ಉದ್ಧಾರ ಆಗ್ತದೆ ಅಂಡ ಇನ್ನು ಕೆಲವು ಮೂಜಾರೆ ವರ್ಷಡೆ ಸುಳ್ಳೆ ಅನ್ಪಾವಣಿ ಜೋಕುಲ್ಡ ನಮ್ಮ ಜಾಣಿ ಎಸ್ ಪಾಪ ಈಟಿಂಗ್ ಶುಗರ್ ನೋ ಪಾಪ ಟೆಲ್ಲಿಂಗ್ ಲೈಸ್ ನೋ ಪಾಪ ಓಪನ್ ಯುವರ್ ಮೌತ್ ಹೆ ತುನಗ ಬಾಯಿಡು ಸಕ್ಕರೆ ಅಂಡು ಒಂಜಿ ಟೀಚರ್ ಫೋನ್ ಮಲ್ತೇರಿಗೆ ಇಲ್ಲಾಡೆ ಅಮ್ಮೇರಿಗೆ ಫೋನ್ ಮಲ್ತು ಬಂಡೇರು ಈರ್ ನಮಗೆ ಏಪಲ ಶಾಲೆಡ್ ಬಾಕಿ ದಕ್ಕಲ್ನ ಪೆನ್ನೆಲ್ಲ ಪೆನ್ಸಿಲ್ಲ ಕಂಡು ಭಯಂಕರ ಕಂಡು ಆಪೆ ಇಂಚಾಂಡ ಈರ್ ಬುದ್ಧಿ ಬನೋಡಾಗ ಅಮ್ಮೇರ ಫೋನ್ ದಿಯರು ಏನ ಸರಿ ಮಲ್ಪ ಬಂಡೇರು ಬಾಲೆನ್ ಲೆತ್ತೇರು ಇಂಚಿ ಬಲಂಬೆ ಶಾಲೆಡ್ ಏರೇರ್ನ ಪೆನ್ ಕಂಡು ಬಾಣ ಏರೇರ್ನ ಪೆನ್ಸಿಲ್ ಕಂಡು ಬಾಣ ದಾಯಂಬೆ ಶಾಲೆಡ್ ಕಂಡು ಬಾ ಕೇಂಡಾಂಡ ಏನ ಆಫೀಸ್ ಹಿಡಿದು ಕೊಡೋದು ಕೊರಪು ಜನಿಕ್ ಅಮ್ಮೆ ಆಫೀಸ್ ಹಿಡ್ಕೊಂಡುನೆ ಬಾಳೆ ಸಾಲ ಹಿಡ್ಕೊಂಡುನೆ ಬೊಕ ಸಂಸ್ಕಾರ ಹೊರಡು ನೋಡ್ಡೆ ಟಾಂಕ್ ಹಿಡಿತಿನ ನೀರತ್ತ ಟ್ಯಾಪ್ಡು ಹೊರಪು ಐಕೋಸ್ಕರ ಇನ್ನು ಡೈ ಮೂರಣಿ ಬತ್ತಂಡು ಬಲ್ಪಗು ಮದುವೆಗೆ ಮಧ್ಯಾಹ್ನದ ಲಡಾಯಿಗೆ ಬೈಯಡು ಡೈವರ್ಸಿಗೆ ಪೊಕ್ಕಡೆ 500 ರೂಪಾಯಿ ಕವರ್ಡ್ ಬಾಡದು ದೀಪುಣೆ ನಮ್ಮ ಬೈಯಾಗಬೋದು ಆ ಕವರ್ ಹೋಯ್ತು ಒಂದು ಹೊರಡು ಮೂಜಿಗಿಲ್ಲ ಕೋರಿಗೊಂಡ 4 ದಿನ ಬೆಚ್ಚ ಮಲ್ತ ತಿನ್ಯಾರ ಹಾಪುಂಡು ಮೇಕಲ್ನ ಡೈವರ್ಸು ಬೈಯಾಗಾಣಗಣೆ ಮುಗಿಪುಂಡು ಐಕು ವಸುದೈವ ಕುಟುಂಬಕಂ ಇಲ್ಲಲ್ ನಮ್ಮ ಓಡೆ ಮುಟ್ಟ ಕುಟುಂಬಡು ಸಂಸಾರಡು ತುಳುನಾಡು ಮೈಪು ಸುಡಿದ ಕಡ್ಡಿಯಾಪನ ಬಂದುಲೆ ಬಾಕಿ ದಕ್ಕಲು ಪೂರ ಬತ್ತದ ನಮ್ಮನ್ನು ಪೊಲಿಪುವೇರು ಓಡೆ ಮುಟ್ಟ ನಮ್ಮ ಕೌಟುಂಬಿಕ ವ್ಯವಸ್ಥೆಡು ನಮ್ಮ ಮೂಲ ದೈವ ದೇವರನ್ನು ನೆನೆತೊಂದು ಮೈಪು ಸುಡಿಯಾಪನ ಅಗತ್ಯಜ್ಜ ಅಂದೆ ಬತ್ತನ ಕಜವಣ ಅಡಿತು ದಕ್ಕೆರ್ಲಾಪುಂಡು ಪೆದಂಬು ಬಾತೆರ್ನ ತಿರುಗದು ಭತ್ಯರ್ಲಾಪುಂಡು ಐಕ್ಯ ನನತ ಜೋಕ್ಲೆಗೆ ಬೋಡಾಯಿನ ಆ ಕೌಟುಂಬಿಕ ಸಂಬಂಧ ಮರಣಿ ವಿಚ್ಛೇದನ ಜೋರ ನನತ ಜೋಕ್ಲಿಗೆ ಅಂಚಾಯರ ಬಲ್ಲಿ ಕಾರಣದಾನೆಂದು ಬಂಡ ಮರಣಿ ಕೋರ್ಟ್ಗೆ ಬತ್ತೇರಿಗೆ ಎಲ್ಲೆಲ್ಲೇ ವಿಷಯ ಕಂಡನಿ ಬಡದಿ ಮಗೆ ಬತ್ತೇರು ಬತ್ತ ಬಂಡೇರಿಗೆ ಎಂಕ್ಲೆಗೆ ಡೈವರ್ಸ್ ಬೋಡು ಜಡ್ಜಿ ಕೇಂಡೇರು ದಾಯ್ತ ವಿಷಯ ಎಂಚಿನ ಅವು ಎಂಕ್ಲು ಕೂಲಿ ದೆಕ್ಕಂದೆ ಆಜಿ ತಿಂಗೊಳ ಅಂಡು ಅಂಡಿ ಕೂಲಿ ದೆಕ್ಕಂದೆ ಆಜಿ ತಿಂಗೊಳ ಪುಣೆಕ್ಲ ಡೈವರ್ಸುಗ್ಲ ದಾಯ್ತ ಅವು ಬೊಲ್ಪುಗೆ ಲಕ್ಕಿ ಬೆಟ್ಟಿಗೆ ಲಡಾಯಿ ಶುರು ಆಪು ವಾ ವಿಷಯ ಲಡಾಯಿ ಕಂಡನಿ ಬಂಡ್ಪುಣೆಗೆ ಪೇಸ್ಟನ್ನು ತಿರುತಿಡ್ದು ಒತ್ತೋಡು ಬೊಡೆದಿ ಬಂಡ್ಪುಣೆಗೆ ನಡುಡ್ದು ಒತ್ತೋಡು ಮಗೆ ಬಂಡ್ಪುಣೆ ಮಿತ್ತಿಡ್ದು ಒತ್ತೋಡು ಐಕೆ ಜಡ್ಜಿ ಬಂಡೇರಿಗೆ ಗಲಾಟೆ ಅನ್ಪೊಡ್ಚಿ ಮೂಜಿ ಪೇಸ್ಟ್ ಪತ್ತಂಪೊಲೆ ಇಲ್ಲ ಮಿತ್ತಿಡ್ದು ಒತ್ತನೆ ಮಿತ್ತಿಡ್ದೆ ಒತ್ತಾಡು ನಡುಡ್ದು ಒತ್ತನೆ ನಡುಡ್ದೆ ಒತ್ತಾಡು ತಿರ್ತಿಡ್ದು ಒತ್ತನೆ ತಿರ್ತಿಡ್ದೆ ಒತ್ತಾಡು ತಗೊಂಡ ಮಿತ್ತು ಒತ್ತದು ಮುಗಿನಾಗ ನಡುಡ್ದು ಒತ್ತಂದೆ ಹೊಡೆಯಪಿ ನಡುಟ್ಲ ಮುಗಿನಾಗ ತಿರ್ತಿಡ್ದು ಒತ್ತಂದೆ ಹೊಡೆಯಪಿ ಐಟ್ಲ ನಮ್ಮ ಪೇಸ್ಟ್ ಒತ್ತುನಟ್ಟು ಕಲ್ಪೋಡ ನಮ್ಮ ಒತ್ತುನಾತು ಒತ್ತದು ಕಕ್ಕಾವನಾತು ಕಕ್ಕಾದು ಚಾಪತಿಲಟು ನಲ್ಲಾಟಣಿಗೆ ಡಿಂಚ ಮಲ್ತದು ನಡುಡ್ದು ಕೊಯ್ದು ಕೆರೆತ್ತದು ಎತ್ತಿನೆಟ್ಟ ಆಯ್ತಾ ಸಿಲ್ವಾರ್ ಒಂದುಲ ನಮ್ಮ ಕೂಲಿ ಟಿಪ್ಪು ಮೂಜಿ
ನೆಟ್ಟು ಸರಿಯಾನ್ ಐಕಿನಿ ಪ್ರಾಕೃತಿಕವಾದ ಓಡೆ ಮುಟ್ಟ ಬಂಡ ಚೇರಂಟೆ ಮೊಂಟೆ ಕುರುವ ಇನ್ನು ಸಮೇತ ಜೋಕುಲಿನಿ ಗೂಗಲ್ಡಿಗೆ ಎಣ್ಣೆ ಬಂದುಲೆ ತಂತ್ರಜ್ಞಾನದೊಳೆ ಆತ ಹೋದಾತ ನಮ್ಮ ಹಲೋ ಗೂಗಲ್ ವಾಟ್ ಇಸ್ ಮೊಂಟೆ ಅವು ಕರೆಕ್ಟಾಗಿ ಎಂಟ ಮೊಂಟೆ ದೋಜ್ಬಾವುಂಡು ಜಿನ ಒಂಟೆ ದೋಜ್ಬಾವುಂಡು ಜಿನ ಸೊಂಟೆ ದೋಜ್ಬಾವುಂಡು ಮೊರನೊಂದು ಜಿಲ್ಲಾಲ ಎಡ್ಡೆ ಮಾರ್ಕ್ ಮಾರ್ಕ್ಗಳ ಜೀವನಗಳ ಎತ್ತು ವ್ಯತ್ಯಾಸ ಉಂಟು ಎಡ್ಡೆ ಮಾರ್ಕ್ ಎತ್ತನ ಹುಡುಗಿ ಸೀಟಿಡ್ ರ್ಯಾಂಕ್ ಬರ ಬತ್ತಂಡೆ ರ್ಯಾಂಕ್ ಬತ್ತನ ಲೆಕ್ಕೊಡು ಇಲ್ಲೊಂಜಿ ಸತ್ಯನಾರಾಯಣ ಪೂಜೆ ಪರಕ್ಕೆ ಅಂಡೀರು ಸತ್ಯನಾರಾಯಣ ಪೂಜೆಗೆ ಅರ್ಚಕರು ಬುರ ಬೈದೇರು ಅರ್ಚಕರು ಬತ್ತದು ಈ ಹುಡುಗಾಡ ಬಂಡೇರಿಗೆ ಕಲಶಗದಿಯರೆ ಕುಕ್ಕುದ ಕೊಡಿಗೊಂದಲ್ಲ ಅಂತ ಸೀದಾ ಆ್ಯಕ್ಟಿವ ಸ್ಟಾರ್ಟ್ ಮಾಡ್ತದೆ ಪೇಂಟೆಗೆ ಬೋದು ಮೂಜಿಗಿಲ್ಲ ಕುಕ್ಕು ಅನ್ನೋದು ಹತ್ತನೆ ಕುಕ್ಕುನು ಪೂರ ಕೊಡಿನ ತುಂಡು ಮಾಡ್ತದೆ ಟೋಪುಡು ಬಾಡ್ದು ಕೊಣೋದು ಬಾಟ್ರಿಗೆ ಹೊರಿಗೆ ಇಂದೇ ಕುಕ್ಕುದ ಕೊಡಿ ಅಂತ ಕಲಶಕ ದೀಪುಣ ಕುಕ್ಕುದ ಕೊಡಿ ಹೋಗುಂದು ನಮ್ಮ ಜೋಕ್ಲೆಗೆ ಗೊತ್ತಿಜ್ಜಂದೆ ಸೀಟಿಡು ರ್ಯಾಂಕ್ ಬರ್ತದೆ ಈ ಆಡ ಪುಣ್ಯೋಡು ಕುಕ್ಕುದ ಕೊಡಿ ಕೊಣೆಯರ ಬಂಡೇರು ಪೆಲತ್ತ ಕೊಡಿ ಬಿನಿ ಕೊಣೆಯರ ಪಣ್ಪೇರು ಓವಾಂಡ ಮರಕ್ಕೆ ಬಡ್ತ ಸೈಪೇನು ಐಕ್ಯ ಸುರೋಕು ನಮ್ಮ ಜೋಕ್ಲೆಗೆ ಈ ನಾಲೆಜ್ ಬಣ್ಪುಣಂಚಿನ ಬೋಡಾತನ ಬಂದುಲೆ ಐಕವೇ ನಮ್ಮ ಹಿರಿಯಾಕಲು ಬಣ್ಣೆ ಇನಿ ಆ ಸಂಸ್ಕಾರ ಬಣ್ಪುಣಂಚಿನ ಕೇವಲ ಶಾಲೆಡ್ ಮಾರ್ಕ್ಡ್ ಮಾತ್ರ ಇಜ್ಜಿ ನನ್ನ ಜೀವನಡು ಮಾರ್ಕ್ ಕೊಂಜೆ ಮುಖ್ಯ ಹತ್ತು ಮಗ ರಿಮಾರ್ಕ್ ಬರನ್ ಲೆಕ್ಕ ನಿನ್ನ ಜೀವನೊಂಜಿ ಪೊರ್ಲುಡೆ ತೂ ಅಂಡ್ಲ ಅವೇ ಮುಖ್ಯ ಬಣ್ಪುಣಂಚಿನ ಒಂಜಿ ಸಾಹಿತ್ಯದ ಮೂಲಕ ಕಲ್ಪಾವಡಾತನ ಐಕಿ ಹಿರಿಯರಿಗೆ ಸಮಾಧಾನ ಸಿಗಲಿಕ್ಕೆ ದೇಗುಲ ಮಗುವಿಗೆ ಸಮಾಧಾನ ಸಿಗಲಿಕ್ಕೆ ಜೋಗುಳ ಒಂಜಿ ಬಾಲೆನ ಪೆದ್ದನಾಗ ಅಪ್ಪೆಗೆ 200 ಎಲು ಒರಾಣೆ ಪೊಡಿ ಆಯ್ನತ್ ಬೇನೆ ಆಪುಂಡಿಗೆ 200 ಎಲು ಒರಾಣೆ ಪೊಡಿ ಆಯ್ನತ್ ಬೇನೆ ಆಪುಂಡು ಬೊಕ್ಕ ಬಾಲೆಗೆ ಅಪ್ಪೆಗೆ ಸಮಾಧಾನ ಆಪುಣೆಯಪ್ಪ ಬಂಡ ಆ ಬಾಲೆ ಮಕ್ತುಬೂರ್ನಾಗ ಕೊಂಜೆ ಪಾತೆರ್ನಾಗ ನಡಪೆರ ಕಲ್ಪುನಾಗ ಸಮಾಧಾನ ಆಪುಂಡು ಜವನಾಟಿಗೆ ಕೊರ್ನೆ ಬದುಕು ಕಟ್ಟೋಣ್ಯರ ಬಂದುಲೆ ನಂಗೆ ನಿಕ್ಕೆ ಬೆಚ್ಚನೆ ತೆರ್ಲ ತಾಕತ್ತೆಲ್ಲ ಕೊರ್ಲೆದಯೇ ತುಳುನಾಡು ಇತ್ತದು ಇತ್ತನ ದೇಶೊಳಗೆ ಪೂರ ಪೋದು ಬೊಂಬಾಯಿಗೆ ಪೂಣಾಗ ಪೋದು ಎಂಚ ಬದುಕು ಕಟ್ಟೊಂದಿರದುಲೆ ತುಳುನಾಡದ ಜವನಾಟಿಗೆ ಡಕಲು ಬತ್ತದು ಅಂಚನಿಕ್ಲು ಬದುಕು ಕಟ್ಟೋನ್ಲೆ ಎಡ್ಡೆ ಸಂಪಾದನೆ ಮಲ್ಪುಲೆ ತಾಕತ್ತಿತ್ತಿನ ಎಡ್ಡೆ ಇಲ್ಲು ಕಟ್ಟಲೆ ಎಡ್ಡೆ ಉದ್ಯಮ ಮಲ್ಪುಲೆ ಐಡ್ದಲ ಎಡ್ಡೆ ತಾಕತ್ತಿತ್ತಿನ ದಂಡ ವಾ ಈಶ್ವರ ಮಲ್ಪೆ ವಿ ರವಿ ಕಟಿಪಾಡಿ ಇಂಚಿನಕಲು ಮಲ್ತ ಲೆಕ್ಕ ವೇದಿಕೆಗೆ ಲೆತ್ತದು ಉಂತದು ಮಾಲೆ ಬಾಡುನ ಬೇಲೆ ಮಲ್ಪಡತ್ತಂದೆ ಡ್ರಗ್ಸ್ ಗಾಂಜಾ ಪ್ರೀತಿ ಪ್ರೇಮ ಕೊಲೆ ಸುಳಿಗೆ ಅಂದುಬೋದು ಜೆತ್ತನವಳು ಮಾಲೆ ಬಾಡು ನಂಚಿನ ಬೇಲೆನು ವಾಯಿಲ್ಲಲ್ಲ ಜವಂದಿಲ್ಲ ಮಲ್ತು ಜೇರಂದಾಂಡ ಅವು ನಮ್ಮ ನಿಜವಾದ ತುಳು ಅಪ್ಪೆ ಜೋಕ್ಲೆಗೆ ಕೊರಪುಣಂಚಿನ ಕೊಡುಗೆ ಐಕೋಸ್ಕರ ನಮ್ಮ ನಾಡು ಪೊರ್ಲುದ ತುಳುನಾಡು ನಮ್ಮ ಅತಿಥಿಲು ಬರೋಂದಿಪ್ಪುಣಾಗ ವಾದ್ಯ ಆವೊಂದಿಪ್ಪುಂಡು ಆಯ್ತಾ ಒಟ್ಟೊಟ್ಟಿಗೆ ಎನ್ನ ಪಾತೆರಳ ಆವೊಂದಿಪ್ಪುಂಡು ನಿಗ್ ಲಾಯ್ನಾಥ್ ಅಂತೆ ಏನನ್ನು ತೂಲೆ
ಬತ್ತನಂಚಿನ ಅತಿಥಿಗಳಿಗೆ ಮಾತೆರ್ನ ಪರವಾದ ಸ್ವಾಗತ ಮಲ್ತೊಂದು ತಿಕ್ಕನಂಚಿನ ಅವಕಾಶಡು ಕಾರ್ಯಕ್ರಮ ಮುಂದುವರಿಸ ಒಂದಿಲ್ಲ ಅಂತೆ ಐಕೋಸ್ಕರ ನಮ್ಮ ತುಳುನಾಡದ ಪೊರ್ಲುದಾದ ಅವು ನನ್ನತ ಜೋಕ್ಲೆ ಗೊತ್ತಾವಡೊಂದು ಅಂಡ ಹಿರಿಯರಿಗೆ ಸಮಾಧಾನ ಸಿಗಲಿಕ್ಕೆ ದೇಗುಲ ಮಗುವಿಗೆ ಸಮಾಧಾನ ಸಿಗಲಿಕ್ಕೆ ಜೋಗುಳ ತೇಪಂಡ ಪ್ರತಿ ಒಂಜಿ ಬಾಲೆಲ ಪುಟ್ಟಿ ಬೆಟ್ಟಿಗೆ ಸುರುಕುಗೆ ಎಣ್ಣೆ ಶಬ್ದ ಅಂದ ತತುಲೆ ಬಂದುಲೆ ನಮ್ಮ ಓವ ಆಜಿ ವರ್ಷದ ಬೊಕ್ಕ ದೆಪ್ಪುಣಂಚಿನ ಮಾರ್ಕದ ವಿಷಯಡುಲ್ಲ ಅಂಡ ಪ್ರತಿ ಒಂಜಿ ಬಾಲೆಲ ಸುರುಕುಗೆ ಎಣ್ಣೆ ಶಬ್ದ ಜೋಕ್ಲೆಗೆ ಸಂಸ್ಕಾರ ಬರಡುಂದ ಅಂಡ ಫಸ್ಟ್ಗೆ ಆ ಶಬ್ದ ಎಡ್ಡೆಗೆ ಎಣ್ಪಾಲೆ ಯೂಟ್ಯೂಬ್ಡ ಅತ್ತಂದ ಎಡ್ಡೆ ಪದ್ಯೋಲು ಇತ್ತಂಡ ಡೌನ್ಲೋಡ್ ಮಲ್ತು ಕೇಳಲಿ ಮುರಾಣಿ ಮುಟ್ಟೆನ್ ಪೆನ್ ಡ್ರೈವ್ಡ್ ಕೇಳಲೆ ಬಣ್ಣೊಂದಿತ್ತೆ ಪೆನ್ ಡ್ರೈವ್ ಬೊಡ್ಚಿ ಪೆನ್ ಡ್ರೈವ್ ಇತ್ತು ನಕಲು ಪೂರ ಕೆಲವು ಜೈಲಿಗೆ ಹೋಯಿರು ಅಂಚಾದು ಯೂಟ್ಯೂಬ್ಡು ಎಡೆಡ್ಡೆ ಸಂಗೀತನ ಕೇಳ್ಪಾಲೆ ಶಿಶುರುವೇತ್ತಿ ಪಶುರುವೇತ್ತಿ ವೇತಿರ್ಗಾನ ರಸಂಪಣಿ ಶಿಶುಕ್ಲೆಗ್ಲ ಪಶುಕ್ಲೆಗ್ಲ ಸಂಸ್ಕಾರ ಬರಡುಂದಾಂಡ ಅಪ್ಪೆ ಪಣ್ಪುಣ ಜೋಗುಲ ಆತೇ ಕಾರಣ ಐಕ್ಕ ನಮ್ಮ ತುಳುನಾಡು ಒಂಜಿ ಅಪ್ಪೆ ಆಯ್ನಾಲು ತುಳಸಿದ ಕಟ್ಟೆಗ್ ಸುತ್ತದು ಮುತ್ತೈಸಿ ನಿನೆದೀದು ಬತ್ತಲು ಕೈ ಮುಗಿದು புலி புன பாலின் நுப்பாது மானாது தொட்டிலிடொச்சல் ஜோ பண்டுது ஜோ ஜோ பால ஜோ ஜோ ಜೋ ಜೋ ಬಂಗಾರು ಜೋ ಜೋ ಆ ರೀತಿದ ಮ್ಯೂಸಿಕ್ ಸ್ಪೆಲ್ಲಿಂಗ್ ಮಾತೆರೆಗಳ ಗೊತ್ತುಂಡು ಬಂದುಲೆ ಮ್ಯೂಸಿಕ್ಗೆ ಏತು ಪವರ್ ಉಂಡು ಬಂಡ ಮ್ಯೂಸಿಕ್ ಸ್ಪೆಲ್ಲಿಂಗ್ ತುಲೆ MUSIC ಎಮ್ ಮೀನ್ಸ್ ಮೆಲೋಡಿ ಎಮ್ಮನ್ನು ದೆಪ್ಪುಲೆ ಹಿಡ್ದು ಬೊಕ ಒರಿಪುಣೆ ಯು ಸಿಕ್ ಇನಿತ್ತ ಜೋಕ್ಲಿಗೆ ರೋಗ ಬರಿಯರ ಮುಕ್ಕಾಲ್ವಾಸಿ ಕಾರಣನೇ ಇನಿತ್ತ ಆ ಕೇನ್ಪಾವಣ ಸಂಗೀತ ಸರಿ ಇಜ್ಜಿಂದು ಮಾನಸಿಕ ತಜ್ಞರು ಪಣೊಂದುಲ್ಲೇರು ಐಕೆ ನಮ್ಮ ಜೋಕುಲು ಮಾತೆರ್ಲ ಸೇರಿದ ಒಳ ತುಳುನಾಡ ಪೊರ್ಲು ತೂಲೆ ತುಳುನಾಡದ ಮಲ್ಲಿಗೆದ ಪೂತ ಮಾಲೆ ಒಂಜಿ ಚಪ್ಪಾಲಡು ಪ್ರೋತ್ಸಾಹ ಕೊರ್ಲೆ ಬಂದುಲೆ ತುಳುನಾಡ ಪೊರ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ತುಳುನಾಡ ಪೊರ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವಿರಿನ ಲೀಲೆ ತುಳುನಾಡ ಪೊರ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವಿರಿನ ಲೀಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವಿರಿನ ಲೀಲೆ ಕೊಲ್ಲೂರು ಅಪ್ಪೆ ತೋಲ ಕಟಿಲಗೆ ಈ ಬೊರ ಪೋಲ ಕೊಲ್ಲೂರು ಅಪ್ಪೆ ತೋಲ ಕಟಿಲಗೆ ಈ ಬೊರ ಪೋಲ ಉಡುಪಿ ಕೃಷ್ಣನ ಪೊರ್ಲು ತೂತನ ರಂಟ ಪಾತಿರ ಇಂಚಿ ಬೇತೆ ಲೋಕನೆ ಬೊಡ್ಚಿ ಉಡುಪಿ ಕೃಷ್ಣನ ಪೊರ್ಲು ತೂತನ ರಂಟ ಪಾತಿರ ಇಂಚಿ ಬೇತೆ ಲೋಕನೆ ಬೊಡ್ಚಿ ತುಳುನಾಡ ಪೊರ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವಿರಿನ ಲೀಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವಿರಿನ ಲೀಲೆ ಆನೆಗುಡ್ಡೆದ ಗಣಪೆ ಕೇನಿನ ಮಾತಾ ಕುರುಪೆ ಆನೆಗುಡ್ಡೆದ ಗಣಪೆ ಕೇನಿನ ಮಾತಾ ಕುರುಪೆ ಮಂಜುನಾಥನ ಮಹಿಮೆ ತೂತನ ಧರ್ಮಸ್ಥಳದ ಶಕ್ತಿ ಬತ್ತು ಪೋಂಡನೆ ಮುಕ್ತಿ ಮಂಜುನಾಥನ ಮಹಿಮೆ ತೂತನ ಧರ್ಮಸ್ಥಳದ ಶಕ್ತಿ ಬತ್ತು ಪೋಂಡನೆ ಮುಕ್ತಿ ತುಳುನಾಡ ಪೊರ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವಿರಿನ ಲೀಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವಿರಿನ ಲೀಲೆ ಸುಬ್ರಹ್ಮಣ್ಯದ ನಾಗೆ ಬಪ್ಪನಾಡದ ದುರ್ಗೆ ಸುಬ್ರಹ್ಮಣ್ಯದ ನಾಗೆ ಬಪ್ಪನಾಡದ ದುರ್ಗೆ ಪರಶುರಾಮನ ಸೃಷ್ಟಿಯಾಯಿನ ಕೋಟಿ ಚೆನ್ನೈರಿ ಬೂಡು ಬಾರಿ ಪುದರದ ನಾಡು ಪರಶುರಾಮ
ಮಲ್ಲಿಗೆ ಪೂದ ಮಾಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವರಿನ ಲೀಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವರಿನ ಲೀಲೆ ಬಯಲಾಟದ ಆನಲ್ಕೆ ತುಳುನಾಟಕದ ತಿಲ್ಕೆ ಬಯಲಾಟದ ಆನಲ್ಕೆ ತುಳುನಾಟಕದ ತಿಲ್ಕೆ ಭಜನೆ ಪಂಡದ ತೇರು ವೈತದ ದೇವಿ ಜಾತ್ರೆದ ಗೌಜಿ ತುಳು ಅಪ್ಪಿನ ಮದ ಪೊಡ್ಚಿ ಭಜನೆ ಪಂಡದ ತೇರು ವೈತದ ದೇವಿ ಜಾತ್ರೆದ ಗೌಜಿ ತುಳು ಅಪ್ಪಿನ ಮದ ಪೊಡ್ಚಿ ತುಳುನಾಡ ಪಲ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ಕ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವರನ ಲೀಲೆ ಮುಲ್ಕ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವರನ ಲೀಲೆ ಒಂಜಿ ಚಪ್ಪಾಳೆ ಕೊರ್ಲೆ ಬಂದುಲೆ ನಮ್ಮ ಮನಸ್ಸು ನಿರ್ಮಲವಾದ ಕೊಡು ಐಕಾಳ ಹರಿಶೇಟ್ರುಲ್ಲೇರು ವಿಶ್ವ ಬಂಟರ ಸಮ್ಮೇಳನ ಒವೇ ರೀತಿ ನಮ್ಮ ಬಂಟರ ಸಮ್ಮೇಳನ ಅಂಡಲ ಒವೇ ರೀತಿದ ಜಾತಿ ನೀತಿದು ಅಂದೆ ಎಂಕಲ್ನಂಚಿನ ಪಾಪದ ಕಲಾವಿದರನ್ನೆತ್ತದು ಪ್ರಥಮ ಕಾರ್ಯಕ್ರಮ ಮಲ್ತನಂಚಿನ ಐಕಳ ಹರೀಶನ್ನೇ ಒಳ್ಳೇರು ಐಕೋಸ್ಕರ ನಮ್ಮ ಮಾತೆರ್ಲ ಮನಸ್ಸು ನಿರ್ಮಲ ಐಕ ತುಳುನಾಡದಕ್ಕೆಲ್ಲ ಮನಸ್ಸು ನಿರ್ಮಲ ಅಂತ ಬಂದ್ಬಿಡು ಇಡ್ಲಿಗ್ಲ ದೋಸೆಗಳ ಬಂದ ಒಂಜೇತಿ ಒಂಜಾಗತ್ತೆ ಇಡ್ಲಿಗ್ಲ ದೋಸೆಗಳ ಬಂದ ಒಂಜಿ ಒಂಜಾತೆ ಅವೇ ಅಟ್ಟಿಲ್ದ ಕೊನೆಗೆ ಬೋಪುಣ ಪ್ರಶ್ನೆ ಇಜ್ಜಿಂದ ಇಂಚನೆ ಆಪುಣ ಒಂತೆ ಬೊಡೆದಿಗೆ ಒಂತೆ ಹೆಲ್ಪ್ ಮಲ್ಪೊಡು ಇಡ್ಲಿಗ್ಲ ದೋಸೆಗಳ ಬಂದ ಒಂಜಿ ಇಡ್ಲಿದ ಬಂದ ಕೈತಾಲಿ ಇಪ್ಪುಂಡು ಅಂಚಾದ 10 ರೂಪಾಯಿ ಇಡ್ಲಿ ದಿಕ್ಕೊಂಡು ಅವೇ ಬಂದನು ಕಾವಲಿಗೆ ಮೈತದ ಇಂಚ ಅಗೇಲ ಮಲ್ತದು ಮಸಾಲೆ ದೋಸೆ ಮಲ್ತುಕೊಂಡ 70 ರೂಪಾಯಿ ಬಂಡ ಕೆಲವಿಲ್ಲ ಫ್ರಿಜ್ ಇಪ್ಪುಣ್ಣೆ ಸೋಮವಾರ ಕಡೆ ದಿನ ಬಂದ ಶನಿವಾರ ಮುಟ್ಟ ಬೇತೆ ಬೇತೆ ಅವತಾರಡು ಬಿದಾಯಿವರ ಒಂದಿಪ್ಪುಂಡು ಒಂಜೆ ಒಂತೆ ಬಡದಿಗೆ ಹೆಲ್ಪ್ ಮಲ್ಪೊಡು ಪಾಪ ಖಾಲಿ ಒಂಜಿ ಮದ್ಮೆದ ಮಂಟಪದಾನಿ ಒಂಜಿ ದಿನ ಒಂದು ಎಂಚಿನ ಸಪ್ತಪದಿ ಇಂಚ ಕಿರೀಟದಿ ಒಂದು ಸುತ್ತು ಬರ್ಪುಣೆ ಬೊಕ ಆಜಿ ತಿಂಗಳು ಆಲ್ಬಮ್ ತೂಪುಣೆ ಮದ್ಮಲ್ನ ಮದ್ರೆಂಗಿ ಬಾಟ್ನ ಕೈತ ನಡುಟ್ಟು ಮದ್ಮಯನ ಫೋಟೋ ಏತು ಸೋಕುತ್ತಾನೆ ನೆನಪತ್ತು ಕರ್ಮ ಕೈಕ್ ತಿಕ್ಕ್ಯಾನೆ ಮಗ ನನ್ನ ತೂವಣು ಬೇದ ಅವು ಅಂಚನೆ ತನಿಕ್ಲಿ ಮದ್ಮೆದ ಎಂಗೇಜ್ಮೆಂಟ್ ಆದ ಮದ್ಮೆ ಆಪಣೆಗೆ ತುಂಬು ಎಂಚಿನ ಪಾತೆರ ದೇವರೇ ಫೋನ್ ದಿಯಾರ ಬಿಡ್ಪಣ ನಮ್ಮ ಬೇಬಿ ಪಾತೆರ್ ಬೇಬಿ ಯಾನ್ ರೀಚಾರ್ಜ್ ಮಲ್ಪುವೆ ಬೇಬಿ ಅಂಚ ಪೂರ ಕಂಡವಟೆ ಪಾತೆರ್ ನಾಣ್ ಬಣ್ಣಾಗ ಮದ್ಮ್ಯಾಲ್ ತುಡಿಯರು 2 ವರ್ಷ ಕರೀದು ಮದ್ಮಾಲ್ ಇಂಬಾಲು ಆಯನ ಬೊಡೆದಿ ಮೊಟ್ಟಿಗಾಲ್ ಹಿಡಿದು ತಿರ್ತು ಬುರಿ ಅಲ್ಲಿಗೆ ಬಿಮ್ಮ ಪುಡಾಂಡು ಅದನ್ನಾಗ ಡಾಕ್ಟರ್ ಬಂಡೇರಿಗೆ ಬಿಮ್ಮ ಪೊಲ್ಲೋಡು ಬೇ ಕಂಡಾಣಿ ಅನ್ಪುಣಿಗೆ ರಡ್ಡೆನ್ಲ ಸೇರ್ಸಾದ ಪೊಳ್ಳುಲ್ಲಿ ಆ ನಮೂನೆ ಬಗಲ್ ಬಾಲ್ ಮೂಳು ಇಲ್ಲ ಸುರುತ್ತ ಬೇಬಿ ಓಡೆ ಪೋಯ್ನೆ ಬೇಬಿ ಅಂಚಿನ ಸಾಬುಣ ಒಂತೆ ಹೆಲ್ಪ್ ಮಲ್ಪೋಡು ಪಾಪ ಕೆಲವು ಪೊಂಜನಕಲುಳ್ಳೇರು ಪಗೆಲು ಬೇತ ಡ್ಯೂಟಿಗೆ ಹೋಡು ಇಲ್ಲಲ್ ಬತ್ತ ಇಲ್ಲಲ್ದ ಕ್ಲೀನಿಂಗ್ ಬೇಲೆ ಇಲ್ಲಲ್ದ ಅಟ್ಟಿಲ್ದ ಬೇಲೆ ಇಲ್ಲಲ್ಲ ಕಂಡನ ಜೋಕುಲ್ನ ಪೂರಸ್ ಚಾಕ್ರಿ ಮಲ್ಪೋಡು ಅಂಚಿನ ಡಬ್ಬಲ್ ಬೇಲೆ ಮಲ್ಪುಣ ಅಂಚಿನ ಪೊಂಜನಕ್ಲೆಗೆ ಏತು ಕೋಟಿ ನಮಸ್ಕಾರ ಕೊರಂಡಲ್ಲ ಕಮ್ಮಿಯವು ಅಂಚಿನ ಪೊಂಜನಕ್ಲೆನ್ ತೂದು ಶ್ಲೋಕ ಬರೆಯನೆ ಎತ್ರ ನಾರ್ಯಸ್ತು ಪೂಜ್ಯಂತೆ ರಮಂತೆ ತತ್ರ ದೇವತಾ ಅಂಚಿನ ಪೊಂಜನಕ್ಲಿತ್ತಿನ ನಾಡು ಇಲ್ಲಲು ದೇವತೆಲು ವಾಸವಾದಿಪ್ಪು ಅಂದು ಹತ್ತನೆತ್ತಂದೆ ಅಪ್ಪೆಮ್ಮೆ ಕಡಪುಡ್ನ ATM ದುಡ್ಡುನು ತಾರಾಮಾರ ಡ್ರಾ ಮಲ್ತದು 1:30 ಗಂಟೆ ರಾತ್ರಿಗೆ ಪಬ್ಬಡು ಅರೆಬರೆ ಡ್ರೆಸ್ ಪಾಡೊಂದು ಬಾಯ್ ಫ್ರೆಂಡ್ ನೋಡ್ಲಿಕ್ಕೆ ಡ್ರಗ್ಸ್ ಗಾಂಜದೆ ತಂದು ಮಾರ್ಗಡ್ ಊರ್ನಕ್ಲೆನ್ ತೂದು ಬರೆಯನೆ ಎತ್ತವು ಮೂಲುಳ್ಳೆರತ್ತ ಸಾಕ್ಷಾತ್ ದೇವಿ ಸ್ವರೂಪಿ ಪೊಂಜನಕ್ಲು ಇಂಚಿನಕ್ಲೆನ್ ತೂದು ಬರೆಯಲಿ ಐಕೊಂತೆ ಬಡದಿಗೆ ಹೆಲ್ಪ್ ಮಲ್ಪೋಡು ಸುರು ಕಂಚನೇತ ಮದ್ಮೆ ಬೆಟ್ಟಕ್ಕೆ ಬೈಕ್ ಇಡಲೆ ತಂಬೋಣಾಗ ಉಂತ ಉಣ್ಣೆ ಪೂತಾಂಗಡಿದವಳು ಮಲ್ಲಿಗೆ ತೆತ್ತನು ಜಾಜಿ ತೆತ್ತನು ಶಂಕರಪುರ ತೆತ್ತನು ಗುಲಾಬಿ ತೆತ್ತನು ಬೊಕ್ಕ ಬೊಕ್ಕ ಬೇಲಿದ ದಾಸಾಣದ ಇದು ಇಂಚ ಸೀದಾ ಪೋಪು ಮರ್ಮ ಎಲ್ಲಾತೆ ಮಾಮಿ ಇಲ್ಲಲ್ಲ ಸುರುಕು ಬೋಣಗದು ಓಡು ಅಂಜಲ್ಲ ಫ್ರೂಟ್ಲ ಸ್ವೀಟ್ಲ ಬೊಕ್ಕ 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 ತೋಡು 50 ರೂಪಾಯಿದ ಬೆರಕ್ಕೆಲ್ಲ ಒಂಜಿ ಪ್ಯಾಕೆಟ್ ನೆಲ್ಲಗಡ್ಲೆಲ್ಲ ಬದ ಒಂತೆ ಬೊಡಿದಿಗೆ ಹೆಲ್ಪ್ ಮಲ್ಪ ಮಲ್ಲ ಬೇಲೆದಲ್ಲ ಬಣ್ಪುಜಿರಕ್ಲಿ ಆಗಲಿ ಎಲ್ಲೇ ಬೇಲೆ ಎಂಡ ಬಣ್ಣೆ ಎಲ್ಲೇ ಬೇಲೆ ಆಯ್ತಾ ಫ್ರಿಜ್ ಹಿಡಿತಿನ ಪೇರು ದೆತ್ತವೆ ಚಾನ್ಪುಲಿ ಮಲ್ಲ ಫ್ರಿಜ್ ಮಲ್ಲ ಪುಣದಿ ಪುಣತ್ ಅವು ಬರ್ಪುಂಡು ಅವು ಬೆಂಗಳೂರು 52 ಪೀಸ್ ಮಲ್ತದೆ ಈಗ ಬೊಂಬಾಯ್ಡು 35 ನನ್ನ ಪೊಣ್ಣು ಕೊರ್ನಾಗ ಜಾಗ್ರತೆ ಹೇಳ್ತು ನೋಡು ಅವಳು ಫ್ರಿಜ್ ಎತ್ತು ಮಲ್ಲ ಉಂತು ನೋಡು ಸುರು ಬೊಕ್ಕ ಲವ್ ಮಲ್ಪುಣ್ಣಕ್ಕೆಲ್ಲ ಜಾಗ್ರತೆ ಹೇಳ್ಕೊಡು ಅಡು ಸುರು ಫ್ರಿಜ್ ಎತ್ತು ಮಾರದು ನೋಡು ಆ ವೈಟ್ ಏತ್ ಪೀಸ್ ಮಲ್ಪೇಂದೇರಿ ಗೊತ್ತು ಒಂದು ಎಲ್ಲೇ ಫ್ರಿಜ್ ಕೊತ್ತಂಬರಿ ಸೊಪ್ಪು ಫ್ರಿಜ್ದ ಪೇರದಿ ಇದು
ಸ್ಟವ್ ಪತ್ತಾದ 3/4 ಗಂಟೆ ಅಂಡಲ್ಲ ಅರ್ಧ ಗಂಟೆ ಅಂಡಲ್ಲ ಪೇರೂರು ಕಾರುಜಿ ಎಂಚಿನ ಅವ ಆನೆ ತಮಿನಿ ಪೇರಿಪ್ಪಿ ಪೇರೂರು ಕಾರು ಎಂಚಿನ ಉರ್ಕಾರುಜಿ 30 ನಿಮಿಷ ಆತನಿಗೆ ಅರ್ಧ ಗಂಟೆ ಅಂಡಲ್ಲ ಪೇರೂರು ಕಾರುಜಿ 30 ನಿಮಿಷ ಆತನಿಗೆ ಅವೇ ಅಧಿಕ ಪ್ರಸಂಗ ಮಾತಾಡಲ್ಲಿ ಅನ್ಕೊಂಡು ಮೂಲ ಹೈಕಮಾಂಡ್ ಬಂದ್ಪುಣತ ಅರ್ಧ ಗಂಟೆ ಎಂಚಿನ ಬಂಡಿ ಬೊಕ್ಕ ಕಾರ್ಯಕರ್ತೆ 30 ನಿಮಿಷ ಅಂದಾಯ ಬಂದ್ಪುಣ ಅರ್ಧ ಗಂಟೆ ಕಾರ್ಯಕರ್ತೆ ಫೀಲ್ಡ್ ಬೇಲೆ ಮಲ್ತು ಬಾಯಿ ಮುಚ್ಚಿದುಕೊಳ್ಳೋಡು ಬೊಕ್ಕಪ್ಪೆಲ್ಲ ಹೈಕಮಾಂಡ್ ಹೇಳಿದಾಗೆ ಅವನು ಅರ್ಧ ಗಂಟೆ ಅಂಡಲ್ಲ ಪೇರು ಉರ್ಕಾರುಜಿ ಅದನಾಗ ಎನ್ನ ಬಡಿದಿ ಬತ್ತ ಬಂಡಲ್ಲ ಪೇರು ಉರ್ಕಾರುಜಿ ಮೊತ್ತನಾಗ ಎಂಕ ಕೋಪ ವತ್ತನದು ಎಂಚಿ ಪೆಟ್ಟಿ ಇಲ್ಲಡಿ ಲಡಾಯೇ ಲಡಾಯಿ ಭಯಂಕರ ಕೋಪ ವತ್ತನ ಪೆಟ್ಟಿ ಪೆಟ್ಟಿ ವಿಶ್ವ ಮುಲ್ಪ ತುಳು ಪರ್ಬದಾನಿ ಉಂತದ ಬಣೊಂದುಲ್ಲೆ ಮಾತ್ರ ಆಂಜನಕಲ್ಡ ಏರೆಗಲ ಬೊಡೆದಿನ ಮಿತಿ ಏರಿಯರಬಲ್ಲಿ ಬೊಡೆದಿನ ಮಿತ್ತು ಒಂಜಿ ಬಗ್ಗೆ ಏರ್ಲ ಕೋಪ ಮಲ್ಪೆರಬಲ್ಲಿ ದಾಯಪಂಡ ಒಂಜಿ ಹೆಂಡತಿ ಒಂಜಿ ಹೆಲ್ಮೆಟ್ ಮಂಡೆಡಿತ್ತನಾತು ಸೇಫ್ಟಿ ಜಾಸ್ತಿ ಹೈಕೆ ಹೆಂಡತಿ ಹೆಲ್ಮೆಟ್ ಅಂತ ಬುದ ಒಂಜಿ ಉಳ ಹಿಡ್ದು ಬೆಟ್ಟಾಪಣಿಕೆ ಒಂಜಿ ಬಿದ ಹಿಡ್ದು ಬೆಟ್ಟಾಪಣಿಕೆ ಹೆಲ್ಮೆಟ್ ಇಜ್ಜಿನ 500 ಫೈನ್ ಕಟ್ಟದು ಬೋಳಿ ಮೂಲ ಉಳ್ಳ ಹೊಡ್ಚಿ ಹೆಂಡತಿನ ತೀರ್ತಿಂಡ 7 ಜನ್ಮಕ್ಕೆ ಬರ್ಕತ್ತ ಪೂಜಾರು ಯಾನಗೆ ಹೆಂಡ ಉರ್ಕಾರುಜಿ ಬಂಡ ದಾನೆ ಉರ್ಕಾರುಜಿ ಎಲ್ಲ ಉರ್ಕಾರುಜಿ ಬಂಡ ಉರ್ಕಾರುಜಿ ಕೆಲವು ಪಂಜನಕ್ಲಿ ಚೊರೆ ಯಾನಲ್ಲ ಪಂಜವಣೆ ಮದ್ಮೆ ಐನತ ಚೊರೆ ಉರ್ಕಾರುಜಿ ಬಂಡ ಉರ್ಕಾರುಜಿ ಬಂಡ ದಾನೆ ಉರ್ಕಾರುಜಿ ದಾನೆ ಉರ್ಕಾರುಜಿ ಬಂಡ ಉರ್ಕಾರುಜಿ ದಾನೆ ಉರ್ಕಾರುಜಿ ಬಂಡ ನೀರು ದೋಸದ ಬಂದದ ಇದು ಸ್ಟವ್ ಬತ್ತಂಡ ಒಡೆ ಉರ್ಕಾರು ಅವ ಅಡಿಡ್ದೆ ಕರೆಂಚಿ ಒಂದು ಈ ಪೊಂಜನಕಲ್ಲೇ ಒಂಜೇ ನಮಣದ ಕಲರ್ದ ಟೋಪುಡು ಪುರಾಣ ಲೈನೆಂದು ಏರ್ನ ನಂಗೆ ಅಪರೂಪ ಕೊರ ಪೋಪುನಕ್ಲಿಗೆ ಇಂಚ ಗೊತ್ತ ಐಕೋಸ್ಕರ ಬಣ್ಣೆ ನಮ್ಮ ತುಳು ಸಂಸ್ಕೃತಿ ಕರೆಂಚರ ಬಿಡ್ರವಲ್ಲಿ ಅಂಡ ಇನ್ನೀ ಸಮಸ್ಯೆ ಏನೆಂಚಿನ ಗೊತ್ತುಂಡ ಬಂದುಲೆ ನಮ್ಮ ಇಂಗ್ಲೀಷ್ ಮೀಡಿಯಂ ಶಾಲೆಗೆ ಸೇರಿಸೋದು ತುಳು ಬಾತೆರ ಬಿಡು ಪೂಜಾತ ಇಲ್ಲ ಅಲ್ಲಿ ಕೆಲವಿಲ್ಲ ತುಳಿ ಮರಣ ಕತ್ತೆಗಳ ನಾಯಿಗಳ ರೇಸ್ ಅಂಡಿಗೆ ನಿಜವಾದ ನಾಯಿ ಫಸ್ಟ್ ಬರೋಡಾಂಡು ಕತ್ತೆ ಫಸ್ಟ್ ಬತ್ತುಂಡು ಈ ಟಿ ವಿ ದಾಖಲೆ ಪತ್ತೊಂದು ಪೋಯಿರು ಮಿಸ್ಟರ್ ಟಾಮಿ ಏಪಳ ಈ ಫಸ್ಟ್ ಬರ್ಪುಣೆ ಇದಾನೆ ಬತ್ತು ಜಾನ್ ಅದನಾಗ ನಾಯಿ ಬಂದ್ಪುಣಿಗೆ ಅಂಚಿಡ್ದು ಬಲಿಪೇ ಅಂಚಿಡ್ದು 4 ನಾಯಿ ಬತ್ತುಂಡು ಇಂಚಿಡ್ದು ಬಲಿಪೇ ಇಂಚಿಡ್ದು 4 ನಾಯಿ ಬತ್ತುಂಡು ಫಿರಾವ್ ಬಲಿಪೇ ಫಿರಾವ್ದು 4 ನಾಯಿ ಬತ್ತುಂಡು ನಮ್ಮ ಮಕ್ಕಳೇ ನಂಗೆ ವಿರೋಧ ಅಂದಂಡ ನಮ್ಮ ಫಸ್ಟ್ ಬರ್ಪುಣೆ ಇಂಚ ನಮ್ಮನೆ ಇಲ್ಲ ಜೋಕ್ಲೆಗೆ ತುಳು ಭಾಷೆ ಪಾತ್ರ ಇನಿ ಪುಚ್ಚೆಂದಲೆ ಎತ್ತನ ನೆರ್ಪುಣ್ಣೆ ಕೆಲವಿಲ್ಲ ಪುಚ್ಚೆಂದಲೆ ಪೆರ ನಂಬೆ 50,000 ಪೀಸ್ ಕಟ್ಟದಿನಿ ಕ್ಯಾಟ್ ಅಂದಲೆಪ್ಪು ನಾಯಿಂದಲೆಪ್ಪು ಅಣ್ಣ ನಾ ಇದವಾಗ ಡಾಗ್ ಅಂದಲೆಪ್ಪು ಆಯ್ ಒಂಜೇ ವಾರಡು ಹೊತ್ತ ಅಮ್ಮೆರೆಗೆ ನೆರ್ಪೆ ಪಾಪ ವಾಟ್ ಯು ಆರ್ ಎ ಸ್ಟುಪಿಡ್ ಅಮ್ಮೆರೆಗೆ ನೆರ್ನೆಂದು ಗೊತ್ತಿಜ್ಜಿ ಯಾರು ಮಾಡ್ಪೇರು ಕುಪ್ಪಿಡ್ ಬಡ್ಚಿ ಲೋಟ್ ಹಿಡ್ಬಾರ್ದು ಗುರು ಪಂಡ ಐಕೊಂತೆ ಸೋಡ ಆಯ್ಪೋಡತ್ತ ವಾಟ್ ಮಮ್ಮಿ ಯು ಆರ್ ರಾಸ್ಕಲ್ ಪಣ್ಪೆ ರಸ್ಕಿಜ್ಜಿ ಸೇಮಾಯ್ದಡ್ಡಿ ಯಾವ ಅನ್ಪಣ ಈ ನೀಡಿದ ಬೊಕ್ಕ ಪೂನಾದ 25ನೇ ವರ್ಷದ ತುಳುಕೂಟದ ಪರ್ಬದಾನಿ ಕೈ ಮುಗಿದು ಬಣ್ಪೆ ಬಂದುಲೆ ಅಪ್ಪೆನೊಂಜಿ ಅಮ್ಮಾಂದೆಲೆ ಪೆರ ಬಣ್ಲೆ ಜೋಕುಲ್ಡ ಅಮ್ಮಂದೇಲೆ ಕೆಲವು ಲೆಪ್ಪೆರ ಬಣ್ಪಿ ಬಣ್ಲೆ ದಯ ಬಂಡ ಒಂಜಿ ಕಂಜಿ ಪಾಟ ಪೆಟ್ಟಿಗೆ ಕಂಜಿ ಪೆತ್ತನು ಅಂಬಾಂದಲೆಪ್ಪು ತುಕ ಇನ್ನು ಮೂಜಿ ತಿಂಗಳು ಇಂಗ್ಲೀಷ್ ಮೀಡಿಯಮ್ ಕಟ್ಟದ ಪಾಡ್ದು ಬಲ್ಲಿ ಅವು ಹೊರ ಬತ್ತು ಲೆಪ್ಪಾಡು ಮಮ್ಮೆ ಅಮ್ಮ ಅಂದೇ ಲೆಪ್ಪು ದಯಲೆಪ್ಪಡು ಗೊತ್ತುಂಡ ಕಟೀಲ್ಗೆ ಪೋಪ ಪೊಳಲಿಗೆ ಪೋಪ ಕದ್ರಿಗೆ ಪೋಪ ಅವಳು ಪೋದು ಉಂತದು ಮಮ್ಮಿ ರಾಜರಾಜೇಶ್ವರಿ ಮಾಮ್ ದುರ್ಗಾಂಬಿಕಾ ಡ್ಯಾಡಿ ಮಾಲಿಂಗೇಶ್ವರ ಅಂಕಲ್ ಗೋಪಾಲಕೃಷ್ಣ ಗ್ರ್ಯಾಂಡ್ ಫಾದರ್ ಕೊರಗಜ್ಜ ಪಣಪಣನಮ್ಮ ಬೊಕ ದಾಯೇನಂಕ ಭ್ರಮೆ ಆ ಜಗನ್ಮಾತೆ ಅಪ್ಪೆನ ರೂಪಡು ನಮ್ಮ ಜೋಕುಲ್ ನಮ್ಮನ ಅಪ್ಪೆ ಅದು ತೂವೋಡು ನಾಂಡ ಅಮ್ಮ ಇನಿ ಅಮ್ಮಲ పోతుండు మమ్మీ తిండు మమ్మీ పోదు మోమ్ అది మోమ్ అప్పే మోమ్ అప్పెన మేక్ ది మినిమమ్ ಅಪ್ಪನ ಅಕ್ಕ ಮ್ಯಾಕ್ಸಿಮಮ್ ಅಲ್ಲ ಕಾಪಾಡಿಪುಣೆ ಅಮ್ಮೇರು ಡ್ಯಾಡಿ ಇಂದಿತ್ತು ಅವು ಡ್ಯಾಡ್ ಆತು ನನ್ನ ಡೆಡ್ ಬಂಡದ ಅಡಿಗೆ ಮುಗಿತು ಉಡ್ತು ಟೀಚರ್ಲ ಬರ್ಕತ್ತ ಡಿಜ್ಜಿ ತುಂಬ ಬಣಂತ 7th ದ ಮೇಡಮ್ 6th ದ ಮೇಡಮ್ 5th ದ ಮೇಡಮ್ ಇತದುಲಿ ಮ್ಯಾಮ್ ನನ್ನ ಒಂತ ಸಮಯಡು ಮೇ ಆ ಏಡನ್ ಲೆಪ್ಪುವೇಣ ಟೀಚರ್ನ ಲೆಪ್ಪುವೇಣ ಒಂಜಿಲ ಗೊತ್ತಾವಂದನ ಪರಿಸ್ಥಿತಿ
ಐಕ್ಕ ನಮ್ಮ ತನನ ನಮ್ಮ ಬುಡಿಯರ ಬಲ್ಲಿಂದಾಂಡ ಭಾರತದಪ್ಪನ ಪಾಕ ಜೋಕುಲೇಡು ತುಳುನಾಡಲ ಒರ್ತಿ ಮಗ ಅಂದು ನಮ್ಮ ಜೋಕ್ಲಿಗೆ ಪನಡು ಬಂದುಲೆ ಕಾರಣದಾನೆಂದು ಬಂಡ ನಮ್ಮ ತನ ನಮ್ಮ ಒರಿಯೊಂದು ಬೋಡು ನಮ್ಮ ಜೋಕುಲು ಪಾತೆರಡು ಇಜ್ಜಿಂದಾಂಡ ಸಮಸ್ಯೆ ಒಡೆ ಆಪುಂಡು ಬಂಡ 2,000 ಜನ ಸೇರ್ನಂಚಿನ ಸಭೆ ಸಂಸ್ಕೃತ ಶ್ಲೋಕನು ಒಂಜಿ ಪೊನ್ನಡ ಬರೆದು ಕೊಡ್ತೇರು ಆ ಪೊಣ್ಣಗ ಸಂಸ್ಕೃತ ಬಂಡದಾಯ್ತು ಅಂದು ಗೊತ್ತಿಜ್ಜಿ ಭಾರಿ ಎಡ್ಡೆ ಶ್ಲೋಕ ಇನ್ನು ಇಲ್ಲಲ್ಲಿ ಶ್ಲೋಕ ಕಮ್ಮಿ ಆದ ಶೋಕ ಜಾಸ್ತಿ ಆವೊಂದುಂಡು ವಜ್ರಾದಪಿ ಕಠೋರಾನಿ ಮೃದೋನಿ ಕುಸುಮಾದಪಿ ಬಂಗ ಬಣ್ಣಗ ವಜ್ರದಾತ ಗಟ್ಟಿ ಮಲ್ತನು ಮನಸ್ಸನ್ನು ಸುಸೈಡ್ ಮಲ್ಪರ ಬೋಪಣೆತ್ತು ಡಿಪ್ರೆಷನ್ ಕಾಯಿಲೆಗೆ ಬೋಪಣೆತ್ತು ವಜ್ರದಾತ ಗಟ್ಟಿ ಮಲ್ಪನು ಬಂಗಾದಕ್ಲೇನು ತೂನಾಗ ಮೃದೋನಿ ಕುಸುಮಾದಪಿ ಪೂತ್ತಾತ ಮೆತ್ತೆನಾವಡು ನಿನ್ನ ಮನಸ್ಸು ಪಾಪ ಬಾಲೆ ಗೊತ್ತುಂಡ ಸಂಸ್ಕೃತ ಶ್ಲೋಕನು ಇಂಗ್ಲೀಷ್ ಬರೆದುಕೊಂಡು ಆ ಬಾಲೆ ಬತ್ತು ಭಾಷಣ ಶುರು ಮಲ್ತಲೆ ಐ ರೆಸ್ಪೆಕ್ಟ್ ಆಲ್ ದ ಡಿಗ್ನಿಟರೀಸ್ ಆನ್ ದ ಡಯಾಸ್ ಎಂಡ್ ಆಫ್ ದ ಡಯಾಸ್ I will start my speech by telling a Sanskrit shloka. Vajradapi, Kutrani, Murduni, Kusumanapi. Sabetitna Kusuma Baltini. Oh, Illalitana, Idanchatana. I go on Buni. ನಮ್ಮ ತನ ನಮ್ಮ ಗಟ್ಟಿ ಬತೊನ್ಗ ಬಾಕಿದ ಏತು ಬೋಡಾನ್ಲೈ ಪಡಿ ಒಂಜಿ ಚಪ್ಪಾಲಡ ಪ್ರೋತ್ಸಾಹ ಕೊರ್ಲೆ ಭಾರತದಪ್ಪೆನ ಪಾಕ ಜೋಕುಲೇಡು ತುಳುನಾಡಲವರು ಭಾರತದಪ್ಪೆನ ಪಾಕ ಜೋಕುಲೇಡು ತುಳುನಾಡಲವರು ಭಾರತದಪ್ಪೆನ ಪಾಕ ಜೋಕುಲೇಡು ತುಳುನಾಡಲವರು ಆನಾಡುದ ಸಿರಿ ದೇವಿನ ಮೋನೆಗೆ ಆನಾಡುದ ಸಿರಿ ದೇವಿನ ಮೋನೆಗೆ ಮೋಕೆಡು ದೆಪ್ಪುವೆ ಆರತಿ ಮೋಕೆಡು ದೆಪ್ಪುವೆ ಆರತಿ ತುಳುನಾಡಲವರು ತುಳುನಾಡಲವರು ಮುಡಾಯಿಗಟ್ಟ ಪಟ್ಟಾಯಿ ಕಡಲು ನಡುತ್ತ ಪಚ್ಚೆ ಕಾಡು ಕುಡಲದ ಮಲ್ಲಿಗೆ ಕಡಲದ ಮೀನ ಗುಡ್ಡೆ ಕುಮೆರು ತೋಡು ಮುಡಾಯಿಗಟ್ಟ ಪಟ್ಟಾಯಿ ಕಡಲು ನಡುತ್ತ ಪಚ್ಚೆ ಕಾಡು ಕುಡಲದ ಮಲ್ಲಿಗೆ ಕಡಲದ ಮೀನ ಗುಡ್ಡೆ ಕುಮೆರು ತೋಡು ಲಡಯಿ ಮಚ್ಚರ ತೆರೆಯದಿರಗುಲು ಕಡಲದ ಕರೆ ತಗುಲು ಲಡಯಿ ಮಚ್ಚರ ತೆರೆಯದಿರಗುಲು ಕಡಲದ ಕರೆ ತಗುಲು ಪಟ್ಟಾಯಿ ತಗುಲು ಪುಗರು ನಿಟ್ಟಿನ ಎಟ್ಟೆ ಪೊರ್ಲು ದಕುಲು ಪಟ್ಟಾಯಿ ತಗುಲು ಪುಗರು ನಿಟ್ಟಿನ ಎಟ್ಟೆ ಪೊರ್ಲು ದಕುಲು ಎಟ್ಟೆ ಪೊರ್ಲು ದಕುಲು ಎಟ್ಟೆ ಪೊರ್ಲು ದಕುಲು ಭಾರತದಪ್ಪೆನ ಪಾಕ ಜೋಕುಲೇಡು ತುಳುನಾಡಲವರು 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 ಮೂಲು ಪುಟ್ಟಿರು ಮಲ್ಲ ಮಲ್ಲ ಜನ ಬಾರಿ ಪುದರುದಕುಲು ಓಲು ಪೊಂಡಲ ಪೇರು ನೀರ್ದಲ್ಲಕ ಸೇರ್ದ ಪೋಪಿನಕುಲು ಮೂಲು ಪುಟ್ಟಿರು ಮಲ್ಲ ಮಲ್ಲ ಜನ ಬಾರಿ ಪುದರುದಕುಲು ಓಲು ಪೊಂಡಲ ಪೇರು ನೀರ್ದಲ್ಲಕ ಸೇರ್ದ ಪೋಪಿನಕುಲು ಆಳ ಬಳ್ಳಾಳೆರ ಚೌಟ ಪಗೇರರ ಬೀರದ ಕಳವುಂದುವೆ ಆಳ ಬಳ್ಳಾಳೆರ ಚೌಟ ಪಗೇರರ ಬೀರದ ಕಳವುಂದುವೆ ಉಳ್ಳಾಳ ರಾಣಿನ ಕಾಲ ಕಲ್ಪುಡನ ಕಾರ್ಬಾರಲ ಮೂಲೆ ಉಳ್ಳಾಳ ರಾಣಿನ ಕಾಲ ಕಲ್ಪುಡನ ಕಾರ್ಬಾರಲ ಮೂಲೆ ಕಾರ್ಬಾರಲ ಮೂಲೆ ಕಾರ್ಬಾರಲ ಮೂಲೆ ಭಾರತದಪ್ಪೆನ ಪಾಕ ಜೋಕುಲೇಡು ತುಳುನಾಡಲವರು ಆನಾಡುದ ಸಿರಿ ದೇವಿನ ಮೋನೆಗೆ ಆನಾಡುದ ಸಿರಿ ದೇವಿನ ಮೋನೆಗೆ ಮೋಕೆಡು ದೆಪ್ಪುವೆ ಆರತಿ ಮೋಕೆಡು ದೆಪ್ಪುವೆ ಆರತಿ ತುಳುನಾಡಲವರು ತುಳುನಾಡಲವರು ಜೈ ಜೈ ತುಳುನಾಡು ಅಪ್ಪೆ ತುಳುನಾಡು ಜೈ ಜೈ ತುಳುನಾಡು ಅಪ್ಪೆ ತುಳುನಾಡು
ಭರ್ಜರಿ ಚಪ್ಪಾಳೆ ಪಾಡಲೆ ಬಂದುಲ್ಲ ಇಂಚಿತ್ತನ ಒಂಜಿ ಎಲ್ಲೆ ಎಡ್ಡೆ ಶಬ್ದಲು ಜೋಕ್ಲೈಕ್ ಏನಂದ ನಮ್ಮ ತುಳುನಾಡದ ಬಗ್ಗೆ ಗೌರವ ಬರ್ಪುಂಡು ಐಕೆ ಎಡ್ಡೆ ಶಬ್ದಕ್ಕೆ ಏನು ಪಾಲೆ ಎಡ್ಡೆ ಸ್ಪರ್ಶ ಕೊರ್ಲಿ ರಾಗದ ಸಂಗೀತ ಇನ್ನು ರಾಗದವು ರೋಗದವು ಗೊತ್ತಿಜ್ಜಿ ಸರಿಕ್ಕೆ ತುರುಕು ಅಪ್ಪೆಲ್ಲ ಗೊತ್ತಿ ಪೋಡೋ ಇನ್ನು ನಿಂತಲ್ಲಿ ನಿಲ್ಲ ಹಂಗಿಲ್ಲ ಕುಂತಲ್ಲಿ ಕೂರ ಹಂಗಿಲ್ಲ ಏನೇನೋ ಆಯ್ತದಲ್ಲ ಜುಮ್ ಜುಮ್ಮಾಯ ಅಂತ ಡಾಕ್ಟ್ರ್ ಎಡ ಓದ್ ಬಂಡ್ಲೆ ಆರು ಬಂಡ್ ಪೇರೊಂದು ಮೂಲವ್ಯಾಧಿ ಇಲ್ಲ ಗುಂತ್ಯಾರ್ ಲಾಪುಜಿ ಕುಳ್ಳ್ಯಾರ್ ಲಾಪುಜಿ ಜುಮ್ ಜುಮ್ ಆಪಣದ ಅಂಡ ಟೈಸನ್ ಕೋಳಿ ತಿಂದದ್ದು ಬಿಕ್ಕೋಡ್ಚಿ ಐಕೆ ಎಡ್ಡೆ ಶಬ್ದಕ್ಕೆ ಏನು ಪಲ್ಲೆ ಎಡ್ಡೆ ಸ್ಪರ್ಶ ಕೊರ್ಲೆ ಬಂಡ್ಲಿ ಮಾರ್ಕದ ವಿಷಯನೇ ಬೇತೆ ಬಂದುಲೆ ವಿಮಾನ ಬೋಂದುಂಡಿಗೆ ಪೈಲಟ್ ಬಂಡೆಗೆ ನಮ್ಮ ವಿಮಾನ ಹಾಳಾತನ ಮಾತೆಲ್ಲ ಬೆಲ್ಟ್ ಪಾಡೋಣ್ಲಿ ಪೂರೆಲ್ಲ ಬೆಲ್ಟ್ ಪಾಡೊಂದು ಬಗ್ಗದುಂತದ್ದು ಕೆಲವುದಕ್ಲು ಅಗೆಯಲ್ಲಿ ಬಂಡೀರು ಕೆಲವುದಕ್ಲು ಸಂಕ್ರಾಂತಿ ಪೂಜೆ ಅಂಡೀರು ಕೆಲವುದಕ್ಲು ಪೂತ ಪೂಜೆ ಕುಂಕುಮಾರ್ಚನೆ ಇಂಚ ಪೂರ ಪರಕ್ಕೆ ಬಣ್ಣ ಒಂದುಳ್ಳೇರು ಕೆಲವು ಕೋಲನೆ ಬಂಡದು ಉಡ್ಡಿಯರು ಹಂಚಿ ಬದುಕಾಡ ಹಂಚಿ ಅಂಡ ಒಂಜಿ ಬಣ್ಣು ಪದ್ಯ ಬಣ್ಣೊಂದು ನಲಿತೊಂದುಲ್ಲ ಅಲ್ಲಿಗೆ ಬಾಕಿದಾಗಲು ಕೇಂದ್ರರಿಗೆ ಸ್ವಯಜ್ಜನಿಕ್ ಎಂಗ್ಲು ಪೂರ ನಾಲ್ ಪರಕ್ಕೆ ಬಂಡದಾಂಡು ಈದಾಯ ಪದ್ಯ ಬಣ್ಣೊಂದು ನಲಿತೊಂದುಲ್ಲ ಸೀರಿಯಸ್ನೆಸ್ ಇಜ್ಜ ಬಣ್ಣಾಗ ಬಾಲೆ ಬಣ್ಪುಣಿಗೆ ನಿಕ್ಲಿ ಏತು ಬೋಡನ್ಲ ಪರಕ್ಕೆ ಬಂಡ್ಲೆ ಎಂಕ್ ವಿಮಾನ ದಾಲಾಪುಜಿಂದು ಗೊತ್ತುಂಡು ದಯ ಬಂಡ ಪೈಲಟ್ ಎನ್ನ ಅಮ್ಮೇರು ಏರು ಸಾಯ್ತನ್ಲ ಅವ ಎನ್ನ ಮಗಲೊಂಜಿ ಬದುಕೋಡೊಂದು ಆರ ಕರೆಕ್ಟ್ ವಿಮಾನನ ಜಪಡ ಬೆರೆಂದು ಎಂಕ್ ಗೊತ್ತುಂಡು ಇಂಚ ನಮ್ಮ ತುಳುನು ಪತನೋಡು ಬಂದುಲೆ ಸೋಪಡ್ ಗೆಲ್ಪಡು ತುಳು ಬಣ್ಪುಣಂಚಿನ ನಂಗೆ ಮೂಲಭೂತವಾದ ಆ ತುಳುನಾಡದ ದೈವರ್ಲ ದೇವೆಲ್ಲ ಸತ್ಯ ಬಣ್ಪುಣಂಚಿನ ಪತನೋಡು ಐಕ್ ಎಡ್ಡೆ ಸ್ಪರ್ಶ ಕೊರ್ಲೆ ಉಂಡು ರಡ್ನೆದ ಸ್ಪರ್ಶಗೆ ಇಂಚನೇ ಪತನೋಡಿಗೆ ಅಪ್ಪೆ ಬಾಲೇನು ಬುಪ್ಪೊಚ್ಚಿ ಮಗ ಬುಪ್ಪೊಚ್ಚಿ ಎಂಗ್ಳು ಬೇಗ ಪೋಯಿ ಇಂದು ಬತ್ತನಿ ಅಂಡ ಈ ಮಂಜಲ್ದ ಬಗ್ಲೊಂದುಲ್ಲೆ ಮುಳು ಏತು ಪೊರ್ತು ಬಗ್ಲು ಬೇಂದು ಗೊತ್ತಿಜ್ಜಿ ಆ ಬಗ್ಲ ಸುರುಮಲ್ತೇನೆ ಉಂತಾವುಜಿ ಭಾಷೆಗೆಟ್ನೆ ಇಂಚನೇ ಪತನೋಡಿಗೆ ಅಂಡ ಇನಿ ಕೆಲವಿಲ್ಲಲು ಜೋಕ್ಲೆಗೆ ಲಗೇಜು ಬಾಲೆ ಹೋಗುತ್ತಾ ಒಂದು ಇಜ್ಜಿ ಕೈ ಗಾಡಿ ಒಂಜಿ ಬಾಲೆಹಣ್ಣು ನೂಕೊಂದು ಬೇರೆ ಈಜಿನ ಸೂಟ್ ಕೇಸ್ ಹೋಯ್ತು ಒಂದು ಬತ್ತ ಲೆಕ್ಕ ಬರ್ರಿ 10 ನಿಮಿಷ ಪಾತಿರ್ಲೆ ಪಾತೆರಡು ಬಂಡೇರಿ ಎಡ್ಡೆ ಮಾರ್ಕದ ಎತ್ತನಣಿ ಮಾತ್ರ ಜೋಕ್ಲೆನ ಅರದು ಬತ್ತನೆತ್ತು ದಿನಕ್ಕೆ 10 ನಿಮಿಷ ಪಾತೆರ್ರ ಬುಡ್ಲಿ ಜೋಕ್ಲೆಗೆ ಪಾತೆರ್ರ ಬುಡಂದೇನೆ ಇನಿ ಡಿಪ್ರೆಷನ್ ಕಾಯಿಲೆ ಶುರು ಒಂದು ಇಪ್ಪುಣೆ ಪಾತೆರ್ರ ಬುಡು ಜನ ಮಕ್ಕಳನ್ನ ಭಾವನೆಗೆ ಏನಿಯರೆ ಶಾಪಿಂಗ್ ಮಲ್ತಂಡ ಯಾವೊಂದು ಬಂದುಲೆ ಶಾಪಿಂಗ್ ಮಲ್ಪರ ಮಲ್ತನ ಮಾತ್ರ ಯಾವುಜಿ ಬೋಡೇನೇನು ವಸ್ತುಲೇನು ರಾಶಿ ಪಾಂಡ ಮಾತ್ರ ಯಾವುಜಿ ಜೋಕ್ಲೆಗಿನಿ ಅಪ್ಪೆಮ್ಮನ ಆಸರದ ಪ್ರೀತಿದ ಆ ಒಂಜಿ ಅಪ್ಪುಗೆ ಏರು ಅಪ್ಪುಗೆ ಕೊರ್ಪಲ ಆಲ ಅಪ್ಪೆ ಇನ್ನು ಅಪ್ಪುಗೆ ಕಮ್ಮಿ ಆತನ ಗಂಡನ ಬಡಿದಿ ಮಗೆ ಒಟ್ಟಿಗೆ ಒಂದು ಒಣಸು ಮಲ್ತೊಂದುಲ್ಲೇರು ಒಣಸು ಶುರು ಆನಾಗ ಮಗೆ ಬಂಡೆಗೆ ಅಪ್ಪ ಅಮ್ಮೇರು ಬಂಡೆ ಕೆಪ್ತಂಡಗೆ ದೀಪ ಟೆನ್ಷನ್ ಉಂಡೆ ಒಣಸೇನೆಟ ಪಾತೇರೆ ಅಂಟ ಜಾಗ್ರತೆ ಪಿರ ಅಪ್ಪ ವಂಡಿ ಉಪ್ಪಾಡುವಾಡ್ಬೆ ಕಣ್ಣಿಗೆ ಪಾತ್ರೆ ಹೊಡಿಸಿ ಬಂಡ ಅರ್ಥ ಪೂಜಾ ಪಾತ್ರೆ ಹೊಡಿಸಿ ಬಂಡ ಪಿರ 10 ಸರ್ತಿ ಅಪ್ಪ ಬಂಡಲ್ಲ ಪಾತೆರ ಬಿಡ್ಜೀರು ಒಣಸಾದಲೆ ಎತ್ತಿರು ಹೊಲ ಮೆಂಚಿ ಎಕಾಡದಿಂಚಿ ಅಪ್ಪ ಅಂದಲೆ ಎಪ್ಪುಣದೆ ಅಯ್ಯ ಬಂಡೆಗೆ ಇರ್ನ ಬಟ್ಟಾಳೊಂಜಿ ಎಕ್ಕಳ ಸಾಯ್ತು ಬೂರ್ದಿತ್ತುಂಡು ಪಣ್ಕ ಅಂದಲೆ ಎತ್ತನಿ ಈರು ಪಾತೆರ ಬಿಡ್ಜಾರ ಇರಳಕ್ಕ ಎಕ್ಕಳೆನ್ ತೊಚ್ಚು ತಿಂದುದಾಂಡು ಇನಿ ಪರಸ್ಪರ ಮಾತುಕತೆ ಕಮ್ಮಿ ಆತ ನಂಚ ಇಂಚನೆ ಓಡೆ ಮುಟ್ಟ ಕೆಲವಿಲ್ಲ ಕಿಚನ್ ಹಿಡಿದು ಸ್ಟಡಿ ರೂಮಿಗೆ ಫೋನು ಬಳಸದೀತೆ ಮಗ ಹೊಲ ಅಂದು ಸ್ಟಡಿ ರೂಮ್ ಹಿಡಿದು ಜೋಕಲ್ನ ಫೋನು ರವಾ ಫ್ರೈಯಾ ತವಾ ಫ್ರೈಯಾ ಮಾಮ್ ಕಬಾಬಾ ಸುಕ್ಕನ ಮಾಮ್ ಇಲ್ಲಲ್ಲ ಪರಸ್ಪರ ರೂಮ್ ಹಿಡಿದು ರೂಮಿಗೆ ನಮ್ಮ ಪಾತೆರೊಂದುಲ್ಲ ಅಂದಂಡ ಓಡೆಗೆ ನಮ್ಮ ಜೋಕುಲು ಎತ್ತದ ಅಂದ ಬಂಡ ಕೆಲವಿಲ್ಲಲ್ಲ ಆಲೋಚನೆ ಮಲ್ಪುಳಿ ಐಕೆ ನನತ ಜೋಕ್ಲಿಗೆ ಬೋಡನೆ ಜವಾಬ್ದಾರಿ ಲಿಂಬೆ ಚಮಚ ಓಟ ಜವಾಬ್ದಾರಿ ಕಲ್ಪವಡ ಏನಂಚಿನ ತಂದೆ ಮಾರ್ಕ್ 4 ಕಮ್ಮಿ ಅಂಡಲ ತೊಂದರೆಜ್ಜಿ ಇನ್ನು ಕೆಲವಿಲ್ಲಲ್ಲ ಬಣ್ಣಂಜಿನ ಪ್ರೈಮರಿ ಡಿಪ್ಪುಣಗ ಸಮಸ್ಯೆ ಇಜ್ಜಿ ಬಂದುಲೆ ಹೈಸ್ಕೂಲ್ ಕಾಲೇಜಿಗೆ ಬಣ್ಣಗ ವಾಟ್ಸಾಪ್ ಗ್ರೂಪ್ ಇಡಿಜ್ಜಿ ಅಂದನ ಜೋಕುಲೇರುಲ್ಲ ಒಂಜಿ ಮರಟ್ಟಿತ್ತನಂಚಿನ ನೂದು ಕಕ್ಕೆ ಗಿಡ ಪಡೋದಂಡ ಒಂಜಿ ಕಲ್ಲು ದಕ್ಕಂಡ ಯಾವು ನಮ್ಮ ಇಡೀ ಕುಟುಂಬ ತರೆ ತಗ್ಗಾಯರೆ ನಮ್ಮ ಇಲ್ಲಲ್ದ ಬಾಲೆದ ಒಂಜಿ ಫೇಸ್ಬುಕ್ ಫ್ರೆಂಡ್ ಯಾವು ಬೊಕ ತರೆ ದೇರ್ಪಂದ ಲೆಕ್ಕ ಮಲ್ಪರ ಸಾಧ್ಯತೆ ಉಂಡು ಐಕೆ ಜಾಗ್ರತೆ ಮಲ್ಪಡು ಬುಕ್ಗೆ ಫೇಸ್ ಮಲ್ಪುಣಗ ಫೇಸ್ಬುಕ್ ಇಪ್ಪೊಡ್ಚಿ ಮಗ ಅಪ್ಪಮ್ಮನ ಲೋಡ್ ಡೌನ್ ಮಲ್ಪುನ ಬಿಡ್ದು ಡೌನ್ಲೋಡ್ ಮಲ್ಪೊಡ್ಚಿ ಮಗ ಸೆಟಪ್ ಆಪುನ ಪ್ರಾಯಡು ಅಪ್ಸೆಟ್ ಆವಡ್ಚಿ ಮಗ ಈತೆ ನನತ ಜೋಕ್ಲಿ ಕೆಲವಿಲ್ಲಲ್ಲ ಬಣ್ಣಂಜಿ ಚಿಲ್ಕ ಪಾಡ್ದು ಓದು ಮಗ ಇಲ್ಲ ಅಲ್ಲಿ ಪೆರ್ಮಾರಿ ಬರ್ಪುಣ ಅಂದಿಗೆ ರೆಪ್ಪು ಚಿಲ್ಕ ಪಾಡ್ದು ಓದು ನೆಕ್ಕುದುಮ್ಮ ನಮ್ಮ ಜೋಕ್ಲೆಗೆ ಮೂಜಿ ವಿಷಯ ಗಟ್ಟಿ ಮಲ್ಪೋಡು ಬಂದುಲೆ ಒಂಜಿ ಏನಡ ಬೆದ್ದನಂಚಿನ ಅಪ್ಪೆಮ್ಮೆ ಒಂಜೆಂಕ ಜನ್ಮ ಕೊರ್ನಂಚಿನ ಭಾರತ ಭೂಮಿ ಒಂಜೆಂಕ ಜನ್ಮ ಕೊರ್ನಂಚಿನ ಸನಾತನ ಧರ್ಮಲ ಜಾತಿಲ ಈ ಮೂಜೆಕ್ಕೆ ಜೀವ ಕಡಿನೆಟ್ಟಲಯನ ದ್ರೋಹ ಮಲ್ಪುಜಿ ಬಣ್ಪುಣಂಚಿನ ಗಟ್ಟಿ ಇತ್ತನ ಜೋಕುಲು ಚಿಲ್ಕ ಪಾಡ್ಯ ಎಡ್ಡೆಡು ಓದ್ಯ ಎಡ್ಡೆ ಮಾರ್ಕದೆತ್ತ ಅಪ್ಪೆಮ್ಮೆ ತೂಯಿನಂಚಿನ ಒಂಜಿ ಪೊಣ್ಣನೊಟ್ಟುಗ ಆಣನೊಟ್ಟುಗ ಒಂಜಿ ಮದ್ಮೆ ಮಲ್ಪು ಲೆಕ್ಕ ಅಪ್ಪೆಮ್ಮೆ ತರೆ ದೇರ್ತ ಮದ್ಮೆ ಮಲ್ಪುನ ಅವಕಾಶ ಕೊರಿಯ ಕೆಲವು ಬೇಜವಾಬ್ದಾರಿ ಜೋಕುಲು ಕಾಸದ ಪಿರಾವಡೆ ಶ್ರೀಮಂತಿಕೆದ ಪಿರಾವಡೆ ಅತಂದಾಂಡ ಶೋಕಿದ ಪಿರಾವಡೆ ಪೋಯಿನ ಜೋಕುಲು ಅಕ್ಲೆಗೆ ಅಪ್ಪೆಮ್ಮಡ ಪಾತ್ರ ಪುರ್ಸೊತ್ತಿಜ್ಜಿ ಚಿಲ್ಕ ಪಾಡ್ನೆ ಬೂಕುದಲ್ಲ ಇದ್ದೇನೆ ಫೇಸ್ಬುಕ್ ಫ್ರೆಂಡ್ನೊಟ್ಟಿಗೆ ಚಾಟ್ ಮಲ್ತದಾಯ ಪ್ರೀತಿದ ನಾಟಕ ತೋಜ್ಪಾಯೇ ಫೋಟೋ ಕೇಂಡಿ ಕೇಣ್ಣ ಫೋಟೋನು ಕಡಪುಡ್ದು ಬಿಡ್ನಿ
ಪಂಡೆ ನಿನ್ನ ಫೋಟೋ ಬತ್ತಂಡು 24 ಗಂಟೆದಲ್ಲೈ ಇತ್ತನ ದುಡ್ಡುಲ ಬಂಗಾರಲ ಪತ್ತೊಂದು ಯಾನ ಪಂಡನಾಡೆ ಬಲ ಇಜ್ಜಿಂದಂಡ ಸೋಷಿಯಲ್ ಮೀಡಿಯಾಗೆ ಅಪ್ಲೋಡ್ ಮಲ್ಪೆ ಬಣ್ಣಗ ನಮ್ಮ ಇಲ್ಲಲು ಗಿಣಿತ ಲೆಕ್ಕ ಸಾಂಕಣ ನಮ್ಮ ಇಲ್ಲದ ಜೋಕ್ಲೆಗೆ ಓವೋರಿನೇ ಒಂಜ ಬಲ್ಲದೆತ್ತು ನೋಡು ಇಜಿಂದ ಗುವೆಲ್ಗಳಾಗ್ಯೋಡು ಇಜಿಂದ ವಿಷಪರುಡು ಇಜಿಂದ ಸಯ್ಯೋಡು 9 ತಿಂಗಳು ಹೊತ್ತು 1 ದಿನ ಹೆತ್ತು ಬಾಯಿಯಲ್ಲಿ ತುತ್ತು ಕೆನ್ನೆಗೆ ಮುತ್ತು ಕೊರತು ಸಾಂಕಣಂಚಿನ ನಮ್ಮ ಇಲ್ಲದ ಜೋಕುಲು ಒವ್ವ ಒಂಜಿ ತಂತ್ರಜ್ಞಾನದ ಫ್ರೆಂಡ್ಗೋಸ್ಕರ ಜೀವ ಕಳೆ ಒಂದು ಅಕಲ್ನ ಪಿಂಡ ಬುಡ್ ನಡೆದು ಬಕ್ಕ ದಾಯಂಚ ಮಲ್ತ ಮಗ ದಾಯಂಚ ಮಲ್ತ ಟಿವಿಡ್ ಬುಲ್ಪುಣ ತೋಲೆ ನಮಗೆ ಗೊತ್ತಿರಲಿಲ್ಲ ನಮಗೆ ಯಾಕೆ ಗೊತ್ತಿರಲಿಲ್ಲ ನಮಗೆ ಮಕ್ಕಳ ಹತ್ರ ಕೂತು ಮೊಬೈಲ್ ನೋಡಲಿಕ್ಕೆ ಹೊತ್ತಿರಲಿಲ್ಲ ಹಾಗಾಗಿ ನಮಗೆ ಗೊತ್ತಿರಲಿಲ್ಲ ಈ ಪರಿಸ್ಥಿತಿ ನಮ್ಮ ಇಲ್ಲಡೆ ಬರಿಯರವಲ್ಲಿ ಐಕೆಡ್ಡೆ ಕಲೆಗಲ್ಪ ಲೆವಣ್ಣ ಎಲ್ಲಿ ಅಪ್ಪಣಗನೆ ಇನಿ ಕಾಲೆ ಬಂಡ ಕೆಲವು ಕೊಟ್ಟು ಪಂಡು ಸುಖಾಯ್ತು ಮೂಳು ಭಾರಿ ಅಡ್ಡೆ ಕಾರ್ಯಕ್ರಮಗಳು ಪುರ ಮುರಳೀಧರ ಕಾಮತ್ಯರ್ನ ಪುರ ಕೆಲವೆಲ್ಲ ಮುಂದಿನ ನೃತ್ಯ ಮಾಡೋ ಮಕ್ಕಳು ಪೂದಾರು ಓದುದ ಪುಣ್ಯ ಅಪ್ಪ ಅಮ್ಮೆ ಅರ್ಧ ಚರ್ಮುರಿದಾಕದು ಸೀದಾ ಒತ್ತಿ ಮಗಳು ಒಳ್ಳಲು ಮಗೆ ಒಳ್ಳಿ ವೀಡಿಯೋ ಮಲ್ಪೇರೆ ಇನ್ನಿತ ಕೆಲವು ಕಾರ್ಯಕ್ರಮ ಕೆಲವು ಡ್ಯಾನ್ಸ್ ಲೇಡು ಮಗನಲ್ಲ ಗುರುತದಿಕ್ಕಿಯರೆ ಡ್ಯಾನ್ಸ್ ಶುರು ಆದ 10 ನಿಮಿಷ ಬೋಡು ಆತನ ತಂದುವಿ ಈತ ಜನನ ತುಳುಕೂಟಾಡ್ ನಮ್ಮ ಸೇರ್ಸಾಯನೆ ಎಂದುದು ಯಾರನ್ನ 10 ವರ್ಷಗರ ವೇದಿಕೆ ಕಡಪುಡ್ನ ಎಂದೇನು ತೋಜಿಪಾಯರ್ನ 14 ವರ್ಷ ಮುಟ್ಟ ವೇದಿಕೆ ಕಡಪುಡ್ನ ಮಾತ ಅಪ್ಪ ಅಮ್ಮಡ ಎನ್ನ ವಿನಂತಿ ವೇದಿಕೆ ಕಡಪುಡ್ನಗನೆ ಪಂಡದು ಬಿಡೋಡು ನಿಕ್ಕೆ ವೇದಿಕೆ ತೆಗೆದನೆ ನಮ್ಮ ಸಂಸ್ಕೃತಿದ ನಿದರ್ಶನಗತ್ತಂದೆ ನಿನ್ನ ಶರೀರದ ಪ್ರದರ್ಶನಕ್ಕೆ 10 ಮಗ ಅಂದು ಏಪ ಪಂಡದೆ ನಮ್ಮ ಕಡಪುಡ್ಬನ ಆತನಗ ನಮ್ಮ ಜೋಕ್ಲಿಗೆ ಒಂತೆ ಕಲೆ ತಂದು ಗೊತ್ತಾಪು ಇನ್ನು ಬರ್ಕತ್ರ ಮದ್ಮೆಗೆ ಹೋಗ್ಬಿಲ್ಲ ಕಲಜ್ಜಿ ಮೊರಣಂಜಿ ಬತ್ತಂಡತ್ತ ಮದುವೆ ಮಂಟಪದಲ್ಲಿ ಬಲವಂತವಾಗಿ ವಧುವಿಗೆ ಸಿಹಿ ತಿನ್ನಿಸಿದ ವರ ಬೇ ಮದ್ಮೆ ಆತಜಿ ಮದ್ಮಲೆಗೆ ಮೈಸೂರು ಪಾಕ್ತಲ್ಲೊಂದುಲ್ಲೆ ಬಾಯಿಗೆ ಆಯಾಲ್ ದೆತ್ತನಿ ಕೋಪಡು ದೆತ್ತದು ಮದ್ಮೆನ ಕೆಪ್ತಂಡೆ ಕೊಂಚಿ ನಾಡು ಬೆಟ್ಟ ಮದ್ಮ ಎಲ್ಲ ಸಾಮಾನ್ಯ ನರಮಣಿ ಅದು ಮದ್ಮ ಎಲ್ಲ ಏನ ಲೆಕ್ಕ ನಂಜಿ ಪುಡ್ಕೆನ ಜವಣಿ ಕರೆಕ್ಟ್ ಒಂಜಿನ ₹1 ಆಯ್ ಮದ್ಮಲೆನ ಬಗ್ಗಾಯಿನಿ ನಾಡು ಬೇರಿ ಕೊಂಜಿ ಡಿಬ್ಬದಿ ಐಕ್ಯಾನ పోయినోళ్ళు కొంచెం నకల్ పండుపుని ఫస్ట్ಗೆ ಟೈಲರ್ ಡಬಂಡ್ಲೆ ನಡು ಬೆರಿಟ್ಟಿ ಹೆಚ್ಚ ಜಾಗೆ ಬುಡೋಡಿಚಿ ಕೆಲವು ದಕಲ ನಡು ಬೆರಿಟ್ಟು ಮದ್ಮಯ ಹಾಕುಣೆ ತಪ್ಪ ರಡ್ಡು ಫ್ಯಾಮಿಲಿ ದಕಲ ಹಾಕೊಳ್ಳಿ ಆತ ಜಾಗೆ ಬಿಡ್ತು ಆಂಡಲ ಮಿತ್ತಡದೊಂಜಿ ಫ್ಲೈ ಓವರ್ ಬರಪುಂಡು ಅಂಚ ತೊಂದರೆ ಬೊಕ ಜಾಗೆ ಬುಡ್ನೆಟ್ಲ ಸಮಸ್ಯೆ ಉಂಡು 16ನೇ ಇಸ್ವಿನಿ ನೆಂಪು ಮಲ್ಪುಲಿ ನಮ್ಮ ಜಾಗೆ ಬುಡ್ನೆ ಮೂಲು 19 ವ್ಯಾಕ್ಸಿನ್ ಬತ್ತನೆ ಇಡೀಗಿ ಇತ್ತೆ ಮೂಳು ಜಾಗೆ ಬಿಟ್ರೆ ಶುರು ಮಲ್ತೀರಿ ಪೂರ ಫರಿನ ಮೂಳು ಫರಿನ ನನ್ನ ಸಂಧಿವ ಅಥವಾ ಜಿಂದ ಯಾರು ಐಕೋಸ್ಕರ ಬಂದ್ಬಿಡಿ ಮುರಿದು ಬಿದ್ದ ಮದುವೆಗೆ ನನ್ನ ಒಂತ ಸಮಯ ಪುಣ್ಯ ಮದ್ಮೆನಿ ಗಂಟ ಆಯ್ನ ಆಣನ್ಲ ಪೊಣ್ಣನ್ಲ ಕ್ವಾರಂಟೈನ್ ದೀಪುಣ ಪರಿಸ್ಥಿತಿ ಬತ್ತು ಜಿಂದ ಯಾರು ತೇಪಂಡ ಆತ ನೇಟ ನಮ್ಮ ಇಲ್ಲ ಉಳಾಯ್ದ ತಂತ್ರಜ್ಞಾನಗೂ ಏರಾವರಿ ಪೊಗ್ಗುದು ಅಕಲ್ನ ಮನಸ್ಸನ್ನು ಕಂಡದು ಅಕಲೇನು ಕಂಪ್ಲೀಟ್ ನಮ್ಮ ಫ್ಯಾಮಿಲಿ ಹಿಡಿದು ಒಯ್ತೊಂದು ಪೋಪಣಂಚಿನ ವ್ಯವಸ್ಥೆ ಅವೊಂದುಂಡು ಅಂದ ದೇವಿ ಮಾತ್ಮೆ ತೂದು ನಮ್ಮ ಕಲ್ಪಡು ದೇವಿ ಮಾತ್ಮೆಡು ಬೊಲ್ಪು ಮುಟ್ಟ ಜಗನ್ಮಾತೆ ಇತ್ತನೆ ಕದಂಬವ ನಟ್ಟು ಐಟ್ ಬತ್ತನೆ ರಕ್ಕ ಸೇರಿ ಎನನ್ ಲೈಕ್ ಮಲ್ಪುಲ ಎಂಕು ಒಲಿಲ ಆಪಗ ವಾಟ್ಸ್ಯಾಪ್ ಇಜ್ಜಾಂಡು ಅಂಚಾಕಲು ಡೈರೆಕ್ಟ್ ಕತ್ತಿ ಬೀಜ ಒಂದು ಬರೋಂತೀರಿ ಇತ್ತೆ ಆ ರಕ್ಕ ಸೆರೆಗೆ ಕತ್ತಿ ಬೀಜ ಒಂದು ಬರೆಯರ ಆಪುಜಿ ಅಂಚ ಫೇಸ್ಬುಕ್ ಫ್ರೆಂಡ್ ಮೂಲಕ ಆಸೆ ತೋಜ್ಪಾದು ಕಾಸದ ಆಸೆ ತೋಜ್ಪಾದು ಅವೇ ರಕ್ಕ ಸೇರಿ ನಮ್ಮ ಜೋಕಲ್ನ ಮೊಬೈಲ್ ತೊಲೆ ಬತ್ತು ಕುಲೊಂದೇರು ಎಂಚ ಜಗನ್ಮಾತೆ ಏರೆಗಳ ಒಲಿಯಂದೆ ಪೂರೆರೆನ್ಲ ಬಲಿ ಕೊರ್ದು ಮಹಾಕಾಳಿ ಮಹಾಲಕ್ಷ್ಮಿ ಮಹಾಸರಸ್ವತಿ ನಮ್ಮ ನಂಬುವನ ಅಂಚನೆ ಅಂಚಿನ ದುಷ್ಟಶಕ್ತಿ ಬಣ್ಣಗ ನಮಡ ದುರ್ಗಾ ಶಕ್ತಿ ಜಾಗೃತಿ ಆವಡು ದೇವಿ ಮಾತ್ಮೆ ತೂದು ಬರ್ಪುಣೆ ಇನ್ಸ್ಟಾಗ್ರಾಮ್ಗೆ ಫೋಟೋ ಪಾಡುನೆ ಏರ ಲೈಕ್ ಮಲ್ತೆ ಬಣ್ಪುಣೆ ಸುರುಗಾಯಿಗೆ ಒಲಿಪುಣಿ ಅಪ್ಪಮ್ಮನ ಬಿಡ್ದು ಬಲಿಪುಣಿ ಫ್ರಿಜ್ 52 ತುಂಡಾದು ಕುಲೋಣ್ಣಿ ದಾನೆ ಬ್ರೇಜನಾಂಡು ಹಚ್ಚಿದರೆ ಸಾಕೆ ದೇವರಿಗೆ ಸಾವಿರಾರು ದೀಪ ತಡೆಯುವುದೇ ಅದು ತಂದೆ ತಾಯಿಯ ಕಣ್ಣೀರಿನ ಶಾಪ ಬಣ್ಪುಣ ಇಲ್ಲದ ಪ್ರತಿ ಜೋಕ್ಲೆಗಳ ಗೊತ್ತಿಪುಡ ನಂಚಿನ ಒಂಜಿ ಸಂಸ್ಕಾರ ಅಪ್ಪಮ್ಮನ ಕಣ್ಣೀರದ ಶಾಪ ಇತ್ತು ನಂದಾಂಡ ಏತ ದೀಪ ಬತ್ತಾಂಡ್ಲ ಪ್ರಯೋಜನಜ್ಜಿ ಐಕೆ ನಮ್ಮ ಮಾತೆರ್ಲ ಕಟೀಲ್ದಪ್ಪೆ ನಂಬುವ ಪೊಳಲ್ದಪ್ಪೆ ನಂಬುವ ನಮಡ ದುರ್ಗಾ ಶಕ್ತಿ ಜಾಗೃತಿ ಆವಾಡು ಯಾಕಂದರೆ ಹೆಚ್ಚಿನ ಸಂಖ್ಯೆಯ ದುರ್ಗಾ ಸ್ವರೂಪಿ ಹೊಂಜನಕಲುಲ್ಲೇರಿನಿ ಅಪಗ ದುರ್ಗಾ ಮಾತೆ ಬಂಡಯ್ಯ
ಶ್ರೀ ಗುರುಗಣಾಧಿಪತಯೇ ನಮಃ. ದೇವರ ದೇವ ಕೃಪಾ ಕರನ ಪಾವನಂ ಚರಿತ ಪುಣ್ಯೋದಯನ ಆ ಆ ಆ ದೇವರ ದೇವ ಕೃಪಾ ಕರನ ಪಾವನ ಚರಿತ ಪುಣ್ಯೋದಯನ ಭಾವಜ ವಿಷಯಕ್ಕೆ ಸಿಲುಕದನಾಯ ಭಾವಜ ವಿಷಯಕ್ಕೆ ಸಿಲುಕದನಾಯ ಕೋವಿದ ಗಿರಿಜೆಯ ವರಸುತನಾಯ ಭಾವಜ ವಿಷಯಕ್ಕೆ ಸಿಲುಕದನ ಕೋವಿದ ಗಿರಿಜೆಯ ವರಸುತನಾಯ ಐಕ್ಯನಮನಿಲ್ಲ ಕಾಪುಣಂಚಿನ ಗಾನ ಆ ಜಗನ್ಮಾತೆ ಮಂಡೈರು ದುರ್ಗಾ ಮಾತೆ ಮಂಡೈರು ಐಕ್ಯ ಪೊಂಜನಗಳ್ದ ಅಂಚಿನ ದುಷ್ಟಶಕ್ತಿ ಬಣ್ಣಗ ನಮ್ಮ ಪೊನ್ನುಳ್ಳ ದುರ್ಗಾಶಕ್ತಿ ಜಾಗೃತಿ ಆಪುಣಂಚಿನ ನಮ್ಮ ತೂಡುಂದಾಂಡ ಆ ಜಗನ್ಮಾತೆ ಏರೆಂದು ಗೊತ್ತಿಪ್ಪೋಡತ್ತ ಗಣಾದಿದೇವಿ ಬ್ರಹ್ಮನ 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 ಹೋಗ್ಲಿ ಮುಂದೆ. ಅಯ್ಯೋ ಇಷ್ಟು ಜನ ಅಭಿಮಾನಿಗಳು ಇಲ್ಲಿ ಬಂದು ಕೂತಿದ್ದಾರೆ. ನಮ್ಮ ಪ್ರಕಾಶ್ ಶೆಟ್ರು, ಹಿರಿಯರು, ಐಕ್ಕಳ ಹರೀಶ್ ಶೆಟ್ರು ಎಲ್ಲ ಬಂದಿದ್ದಾರೆ. ನೀವು ಅವರನ್ನು ಹೋಗ್ಲಿ ಮುಂದೆ ಹೇಳಿದ್ರೆ ಅವರು ಹೋದಾರ? ಹಾಗಲ್ಲ, ಮತ್ತೆಂತದ್ದು? ಗಾನ ಹೋಗಲಿ ಮುಂದೆ, ನಾಟ್ಯ ಹೋಗಲಿ ಮುಂದೆ, ಗಾನ ನಾಟ್ಯ ವೈಭವವಾಗಲಿ. ಜಯ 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 ಜಯ. ಗಾನಾದಿದೇವಿ ಬ್ರಹ್ಮನ ರಾಣಿ, ಬ್ರಹ್ಮನ ರಾಣಿ. ಆ ಆ ಆ ಗಾನಾದಿದೇವಿ ಬ್ರಹ್ಮನ ರಾಣಿ, ಘೋರ ಕಾನನದೊಳು ನಿಲ್ಲುವಳೆ ವಾಣಿ, ಬ್ರಹ್ಮನ ರಾಣಿ ನಿಲ್ಲುವಳೆ ವಾಣಿ. ಮೀನಾಂಕ ನರಸಿ ಬರುವಳ್ಳಲ್ಲ ಏತು ಬಾಡಂಡ ಫೇಸ್ಬುಕ್ ರಿಕ್ವೆಸ್ಟ್ ಮಲ್ಪು. ಕಾಸದಾಸೆ ದೋಜಾಲ, ಕಾರದಾಸೆ ದೋಜಾಲ, ಸೆಂಟ್ ದಾಸೆ ದೋಜಾಲ, ವಾಸೆ ದೋಜಂಡಲ, ಅಪ್ಪನ ಮಿತ್ತು ಗೌರವ ಇತ್ತನಲ್ಲ, ಧರ್ಮದ ಮಿತ್ತು ಗೌರವ ಇತ್ತನ ಬಣ್ಣು ಮೀನಾಂಕ ನರಸಿ ಬರುವಳ್ಳಲ್ಲ. ಈ ಮಾನಿನಿ ಯಾರೋ ಯಾರವಳು? ಫೇಸ್ಬುಕ್ ನಮ್ಮ ಜೋಕುಳು ಬೋದು ಏರೇರ್ನ ಕೈಟ್ ಲಗಡಿ ಬೋಯಿನ ಯಾರೋ. ಶಿವನೇ ಬಲ್ಲ, ಶಂಕರನೇ ಬಲ್ಲ, ಶಶಿಧರನೇ ಬಲ್ಲ. ಮೀನಾಂಕ ನರಸಿ ಬರುವಳಲ್ಲ, ಈ ಮಾನಿನಿ ಯಾರೋ ಶಿವನೇ ಬಲ್ಲ. ಪರಿಕಿಸು ಸಹಜ ಸಹಜ ನೀಯ ಕಡೆಯ ಚೆಲ್ವ ತರುಣಿ, ಚೆಲ್ವ ತರುಣಿ, ಚೆಲ್ವ ತರುಣಿ, ಚೆಲ್ವ ತರುಣಿ. ಉಯ್ಯಾರ
ಉಯ್ಯಾಲೆ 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 ಆಡುವ ಬಗೆಯ ತೂಗುವ ಬಗೆಯ ಆಡುವ ಬಗೆಯ ಮೀನಕನಸಿ ಬರುವಳಲ್ಲ ಮಾನಿನಿ ಯಾರು ಶಿವನೇ ಬಲ್ಲ ಅದಕ್ಕೋಸ್ಕರ ನಮಗೆ ಜೋಕುಲ ಗೆಡ್ಡೆ ಕಲೆಗಲ್ಪವಡು ಜೋಕುಲ್ದ ಕಲಾ ಅಭಿವೃದ್ಧಿ ಅವಡು ನೆಕ್ಕು ನಿಕ್ಕುಳಂಜಿ ಚಪ್ಪಾಳೆ ಪಾಡು ಅಂಜಿ ಇನ್ನು ಮಾನವೀಯ ಸಂಬಂಧ ಒಡೆಮುಟ್ಟ ದೂರ ಆತನ ಬಂಡ ನಮ್ಮನ್ನು 19-20 ಇಸ್ನ ಬೇಡ ಕಾತನೆ ಹೋಗು ಬಂಡ ಬಂದುಲೆ ಒಂಜಿ ಇಮ್ಯುನಿಟಿ ಇಲ್ಲ ಒಂಜಿ ಹ್ಯೂಮ್ಯಾನಿಟಿ ಇಲ್ಲ ರೆಡ್ಡಿ ಹ್ಯೂಮನ್ ಬೀಯಿಂಗ್ ನಮ್ಮ ಪುಟ್ಟಿಬೆಟ್ಟಿಗಾಪ ನನ್ನತ್ತ ಜೋಕ್ಲೇನು ಬೀಯಿಂಗ್ ಹ್ಯೂಮನ್ ಮಲ್ಪಡಾನಂಚಿನ ಪ್ರಯತ್ನ ನಮ್ಮ ಎಡ್ಡೆ ಸಾಹಿತ್ಯಡುಂಡು ಅದಕ್ಕೋಸ್ಕರ ದುಂಬವರ 10-40 ವರ್ಷಕ್ಕೂ ದುಂಬು ಇಲ್ಲಲ್ಲ ಅಜ್ಜೇರು ಅಮ್ಮೇರು ಕುಲ್ಲೊಂದಿಪ್ಪುಣಗ ಮಗೆ ಓಡೆ ಪೋತೆ ಎಂದು ಬತ್ತಕ್ಕೆ ಎಂಡ ಕರೆಕ್ಟ್ ಪಣೊಂದಿತ್ತೀರಿ ಮಗೆ ಇಂಚಿನಡೆ ಪೋತೆ ಈತು ಹೊರತಕ್ಕೆ ಬರ್ಪೇಂದು ಆತು ಹೊರತು ಮಗೆ ಎಲ್ಲ ಬರೋಂದಿತ್ತಿ ಈತ ಬೋದಕ್ಕೆ ಏನಿಲ್ಲ ಮಗೆ ಹೊಡೆಯೋತಿ ಪೋತೆ ಆತಿ ಮಗಲ್ ಒಡೆ ಪೋತಲ್ ಪೋತಲ್ ಬರ್ಪಲ್ ಗೊತ್ತಿಜ್ಜಿಲ್ ಒಂಜಿ ಇಲ್ಲಲ್ಲ ಒರಿಯಾಗ ಒಂಜಿ ಫ್ಯಾಮಿಲಿದಲ್ಲೇ ಒರಿಯಾಗ ಗೊತ್ತಿತ್ತಿನ ವಿಷಯ ಮಾತೆರೆಗಳ ಗೊತ್ತಿಪ್ಪಡು ಒಂದು ಇಜಿಂದಂಡ ಇಂಚಿನ ಅವಾಂತರಗಳು ಪೂರ ಆಪಣೆ ಫ್ಯಾಮಿಲಿ ಡಿಸ್ಪ್ಯೂಟ್ ನಮ್ಮ ತಂತ್ರಜ್ಞಾನ ಬತ್ತು ಇಲ್ಲಲ್ಲ ಕುಳ್ಳುದಿನ ಫ್ಯಾಮಿಲಿನ ಒಟ್ಟು ಮಲ್ಪರತ್ತಂದ ಫ್ಯಾಮಿಲಿನ ಹಾಳು ಮಲ್ಪೆರತ್ತು ಪಣ್ಪುಣವು ನನ್ನತ್ತ ಜೋಕ್ಲೆ ಗೊತ್ತಿಪ್ಪಡು ಡಿನ್ನರ್ಗಳು ತಂಪವರಿಗೆ ಒಂಜಿ ಏನೋ ಸಮಯ ಮೀರೊಂದು ಬತ್ತಂಡು ಹೆಚ್ಚ ನೇರೊಡಿಚಿ ಬೇಗ ಒಂತಾಬೆ ಡಿನ್ನರ್ಗಳೇ ತಂಪವರಿಗೆ ಆಣವಾಲೆ 3 ವರ್ಷದ ಆಣವಾಲೆ ಅಪ್ಪೆ ಅಮ್ಮೆ ಒಟ್ಟಿಗೆ ಪೋಯಿರು ಬಾಲೆ ಬಾಲೆದಾತೆಗೆ ಅಪ್ಪೆ ಅಪ್ಪೆನಾತೆಗೆ ಅಮ್ಮೆರಮ್ಮೆರನಾತೆಗೆ ಇತ್ತೀರು ಅರ್ಧ ಗಂಟೆ ಕರೀದು ಬಾಲೆ ಬಲ್ತೊಂದು ಬತ್ತನಿ ಅಪ್ಪೆನ ನಡು ಬೇರಿ ಕೊಂಚಿ ಡಿಬ್ಬದಿ ಪಿರಾವೆ ನಡು ಬೇರಿಟ್ಟು ಜಾಗೆ ಉಂಡ ಪಿರ ಸಮಸ್ಯೆ ಡಿಬ್ಬ ಜಾಗೆ ದಿನಾಗ ಅಪ್ಪೆ ಅಬ್ಬಾಂಡೀರು ಹಾಕಂಡೆ ಎಂಬೆ ಹೇ ಪಾಪ ಬಾಲೆ ಎತ್ತ ಪಡ್ಕೆ ಯಾರ್ಕೊಂಡು ಒಂಡಿ ತುಕ್ಕು ಈತ ಜನತೆ ಎದುರುಡು ಪಡ್ಕೆ ಈ ಕರ್ಮಗೆ ನೀನಲ್ಲೇ ತುಂಬ ಬುಜಿಯಾನ ಮಾನ ಮರ್ಯಾದೆ ಇಜ್ಜನ್ನೈ ಒಂಜಿ ವೇಳೆ ಬತ್ತನ ಬಣಕ ಅಮ್ಮ ಎಂಕ ಗುಟ್ಟು ಬಣ್ಣಿಯ 2 ಬಂಡ ನೀನಂಚಿಲ್ಲ ತುಂಬ ಬುಜ ಮರ್ಯಾದೆ ಬಯರಂಡ 2 ಬೇಳೆಲ್ಲ ಒಟ್ಟಿಗೆ ಆಬುಜ ಅಪ್ಪೆಗಲ ಮಗಕ್ಲ ಒಪ್ಪಂದಾಂಡು ಪಡ್ಕೆ ಬತ್ತನ ಗುಟ್ಟು ಗುಟ್ಟು ಇಲ್ಲಡೆ ಪೋಯರು ಲೇಟ್ ಆದ ಜೆತ್ತೇರು ಪಾಪ ಡಿನ್ನರ್ ಪೂರ ಮುಗಿದು ಬಾಲೆ ಗ್ರಾಚಾರಗ ಅಮ್ಮೇರ ನೊಟ್ಟು ಜೆತ್ತು ಅಮ್ಮೇರೆಗೊಂದು ಸಂಗತಿ ಗೊತ್ತಿಚ್ಚು 3 ಗಂಟೆ ರಾತ್ರಿಗೆ ಅಮ್ಮೇರೇನು ಬಾಲೆ ಲಕ್ಕಾದ ಪಣ್ಪುಣಿಗೆ ಅಪ್ಪ ಅಪ್ಪ ಎಂಕ ಗುಟ್ಟುವ ನೋಡು ಅಮ್ಮೇರು ಪಣ್ಪೇರು ಮುಸುಂಟು ತೊರಿತಿನೆಟ್ಟು ñಕ್ಕ ಅವಡು ಭಾಷೆಗೆಟ್ನೆ ಎಡೇನ ನಿದ್ರೆಡಿತ್ತೇನು ನಿಕ್ಕು ಗುಟ್ಟು ಬಣ್ಣಿಯರ ಇತ್ತೆ ನಂಬೆ ಜೆಪ್ಪು ಅಂಡಿ ಬೇ ಧರ್ಮಗ ದಿಕ್ಕದಿಂದ ಪೊರ್ಲು ಸ್ಪ್ರೈಟ್ ಬರ್ತೇವೆ ಬೇಗ ತಡೆಯರದಿ ಒಂದಿಜ್ಜಿ ಅಪ್ಪ ಇಂಕ ಇತ್ತೇನೆ ಬನ್ನೋಡು ಅಮ್ಮೇರು ಬಂಡಿರು ಬೊಡ್ಚಿ ಬಂಗಾರು ಎಲ್ಲಕ್ಕೇನು ಬೇ ಬಾಬಾ ಎಲ್ಲೇನೆ ಪಾಣು ಅಂಡಿ ಓಡೆ ಪಣ್ಪುಣೆಂಬಿ ಅವಳ ಇಂಚಿನ ಕುರ್ಲ ಅಣ್ಣ ಬೆಡ್ಡಿಗೆ ಈತದಪ್ಪ ಅದು ಅವು ಚಂಡಿ ಅಂಡ ಟವರಡೆ ಉಣ್ಗವಡಾತಿ ಯಾನು ಇತ್ತೇನೆ ಪಣ್ಪೇಂಡ್ರು ಅದನ್ನ ಅಮ್ಮೇರು ಬಂಡ್ರೆ ಭಾಷೆ ಕೆಟ್ಟನೆ ಮೂಜಿ ಸರ್ತಿನಿಕ್ಕೆ ಎಲ್ಲ ಬಣ್ಣ ಬಂಡ ಅರ್ಥ ಪುಜಿಂದಾಂಡ ಇತ್ತೇನೆ ಪನ್ನೋಡೊಂದು ಇತ್ತನಂದಾಂಡ ಮೆಲ್ಲ ಎನ್ನ ಕೆಬಿಟ್ಟು ಪಣ್ಲ ಬೇ ಬುಸೂಲ ಬುಟ್ಟಿಯೇ ಕೆಬಿಟ್ಟು ಅಮ್ಮನ ಇಡೀ ಮೆದುಳ್ದು ಪಡ್ಕೇನಿ ಅಮ್ಮೆ ಮಣದಣ್ಣಿ ಚೆಂಬು ಅತ್ತೊಂದು ಡಾಕ್ಟರ್ನಾಗಾಯ್ತಲ್ಲ ಉಳ್ಳೆಗೆ ಎನಿ ಮಾನವೀಯ ಸಂಬಂಧ ಇಜ್ಜಿಂದಾಂಡ ಭಾರತ ವಿಶ್ವಗುರುವ ಸಾಧ್ಯ ಇಜ್ಜಿ ಐಕೆ ಬಣ್ಣೆ ನಮ್ಮ ಪ್ರತಿ ಫ್ಯಾಮಿಲಿ FAMILY ಫಾದರ್ ಆ್ಯಂಡ್ ಮದರ್ ಐ ಲವ್ ಯು ಫಾದರ್ ಆ್ಯಂಡ್ ಮದರ್ ಐ ಲಿವ್ ವಿತ್ ಯು ಪಣ್ಪುಣಂಚಿನ ಭಾವನೆ ಫಸ್ಟ್ಗೆ ನಮ್ಮ ಜೋಕುಟ ಬರಡು ಐಕ್ಯ ಕನ್ನಡಡು ತುಳುಟ್ಟು ಎಡೆಡ್ಡೆ ಸಾಹಿತ್ಯಲುಳ್ಳ ಬಂದುಲೆ ಅಂಚಿನಂತೆ ಕೆಬಿಕ್ಕ ಬಾಡಿನ ಪ್ರಯತ್ನ ಮಲ್ತನಂದಾಂಡ ಖಂಡಿತವಾದಲ್ಲ ಸಾರ್ಥಕ ಪುಣ್ಣಮ್ಮ ಈತುಪುರ ಮಲ್ತನೆಕ್ಕೆ ಪಣ್ಪುಣ ವಿನಂತಿ ದೊಟ್ಟುಗು ನಮ್ಮ ನಗ್ರಿ ಗುತ್ತುದಾರ್ ರೋಹಿತಣ್ಣೆ ಭಾರಿ ಪ್ರೀತಿಡು ಅವು ಬಂಟರ ಸಂಗಡ ಕಾರ್ಯಕ್ರಮ ಆವಡು ಬಾಂಬೆಡ್ ಕಾರ್ಯಕ್ರಮ ಆವಡು ತುಳುನಾಡದ ಹೆಂಚಿನ ಕಾರ್ಯಕ್ರಮ ಅಂಡಲ್ಲ ಎಂಕಲ್ನ ಒಂಜಿ 4 ಜನನು ದಯಪಂಡ ಯಾನದಲ್ಲ ಮಾರ್ಕೆಡ್ ಮಿತ್ತು ಬತ್ತನ ಎತ್ತು ಎಂಕ SSLC ಪರೀಕ್ಷೆಡು
ಗಣಿತಡು ಪ್ರಿಪರೇಟರಿಡು ನೂದೆಟ್ಟು ನಾಲ್ ಮಾಸ್ಟರ್ಗೆ ಅಪಗಣೆ ಗೊತ್ತಿತ್ತು ನಿಮ್ಗೆ ನಾಳೆ ಯಾವು 35 ಕೊರ್ತುಂಡ ಏನೋ ಒಂಜ ಆಟದ ಟೀಮ್ ಇಜಿನ ಚೆಂಡೆದಾಕಲ್ನ ಟೀಮ್ ಕಟ್ಟೋಡ ಜೀವನಡು ಮಾರ್ಕ್ಗಳ ನಮ್ಮ ಜೀವನಗಳ ವಿಶೇಷ ಸಂಬಂಧ ಇಜ್ಜಿ ಮಾರ್ಕಡ್ ಸಂಪಾದನೆ ಅಂಚ ಪ್ರತಿ ಒಂಜಿ ತುಳುವೇರ್ನ ಕಾರ್ಯಕ್ರಮಡು ಈ ದೇಶಡಾವಡು ವಿದೇಶಡಾವಡು ಮಲ್ಪುನಗಲ ಎಂಕ್ಲೆನೊಂಜಿ ಕಲಾವಿದರಾದ ಗುರುತಿಸಾದ ನಿಖಿಲು ಎತ್ತೊಂದುಲ್ಲಾರತ್ತ ಐಕೋಸ್ಕರ ಈ ತುಳುನಾಡದ ಒಂಜಿ ಆ ಶಕ್ತಿಯೇ ತುಂಡು ಬಣ್ಪುಣವು ಐಕ್ಯ ಗೊತ್ತಾಪುಣ ಬಂದುಲೆ ಐಕೋಸ್ಕರ ನಮ್ಮ ರೋಹಿತ್ ಅಣ್ಣಗ್ಲ ಈ ಸಮಿತಿದ ಮಾತೆರೆಗ್ಲ ಎನ್ನ ಉಡಲ್ ದಿಂಜಿ ಎಂಕ್ಲನ ತಂಡದ ಸದಸ್ಯರನ್ನ ಪರವಾದ ವೈಯಕ್ತಿಕವಾದ ಸೊಲ್ಮೇಲನ್ನು ಸಂದಾಯಿತ ಮಲ್ತೊಂದು ನನ್ನತ್ತ ಸಭಾ ಕಾರ್ಯಕ್ರಮ ಅದ ಅತಿಥಿಲು ಪೂರ ಬೈದೇರು ಪೂರಾ ಕಾರ್ಯಕ್ರಮಲ್ಲ ಎಡ್ಡೆ ಅದು ತುಳು ಕಮ್ಮೆನ ಪೂನಾಡು ಒಳ್ಳೆ ಎಡ್ಡೆ ರೀತಿಡು ಬರ್ಪಿರಕ್ಕೆ ಆವಡು ಬಣ್ಪುಣಂಚಿನ ಪ್ರಾರ್ಥನೆ ದೊಟ್ಟುಗು ತಂಡದ ಕಲಾವಿದರನ್ನ ಪರಿಚಯ ಮಲ್ತೊಂದುಲ್ಲೆ ತೇಜೇಶ್ ಸಂಪಾಜೆ ಕಲ್ಲುಗುಂಡಿ ಸುಧನ್ವಕೃಷ್ಣ ಸುಳ್ಯ ಚಂಡೆ ಬುಕ್ಕ ತಬಲ ವಾದಕರಾದ ಮುರಳಿ ಯಾನೊಂಜಿ ಪ್ರೈಮರಿ ಶಾಲೆದ ಮಾಸ್ಟ್ರ್ ಅಂಚಾದ ನಿಖಿಲ್ನ ಮಾತೆರ್ನಲ್ಲ ಆಶೀರ್ವಾದ ಇಪ್ಪಡು ಜೋಕ್ಲೆಗೆ ಆಸ್ತಿ ಮಲ್ಪುನ ಹಿಡಿದು ಜೋಕ್ಲೆನೊಂಜಿ ತುಳುನಾಡದ ಆಸ್ತಿ ಮಲ್ಪುಗ ಮಣ್ಪುನ ಪ್ರಾರ್ಥನೆ ದೊಟ್ಟುಗು ಎಂಕಲ್ನ ಕಾರ್ಯಕ್ರಮ ಮುಗಿತನದ ಚುಕ್ಕಿದೀವಿ ಒಂದುಲ್ಲ ಸರ್ವೆರೆಗ್ಲ ಸೊಲ್ಮೇಲು एक मिनट पर्दा रुको। ಓಕೆ ಮಾತೆರೆಗ್ಲ ಪುಲ್ಲೆ ಕಾಂಡೆದ ಸೊಲ್ಮೇಲಿನ ಸಂದ ಅಂದು ನಮ್ಮೊಂದು ಬೈದಿನ ತುಳುನಾಡದ ಪೂರ ದೈವ ದೇವರೆಲ್ಲ ನೆನೆತೊಂದು
ಶ್ರೀಯುತ ಪ್ರಕಾಶ್ ಶೆಟ್ಟಿ ಬಜಗೋಳಿ ವಿಠಲ್ ನಾಯಕರಿ ನಮ್ಮ ಪೂನಗ ಬತ್ತದು ಮಾತ್ರಲ್ನ ಕುಶಮಲ್ತೇರಿ ಅಂಚದು ಅರೆಗೆ ಪೂಣೆ ತುಳುಕೂಟದ ಪರವಾದ ಅಭಿನಂದನೆ ಬಕ ಧನ್ಯವಾದೊಟ್ಟಿಗೆ ಅರೇನು ನಮ್ಮ ಪ್ರಕಾಶ್ ಶೆಟ್ಟಿ ಬಜಗೋಳಿ ಅರೇನು ಶಾಲು ಪಡೆದು ಅರೆಗೆ ಸತ್ಕಾರ ಮಲ್ಪಡೊಂದು ನಾನು ವಿನಂತಿ ಮಲ್ತೊಲ್ಲೆ. ಗೀತಾ ಸಾಹಿತ್ಯ ಸಂಭ್ರಮದ ಕಲ್ಲಡ್ಕ ವಿಠಲ್ ನಾಯ್ಕ್ ಬೊಕ್ಕ ತಂಡಗೆ ಪ್ರಕಾಶ್ ಶೆಟ್ಟಿ ಬಜಗೋಳಿ ಶಾಲು ಪೊದೆತ್ತದು ನೆಂಪುದ ಕಾಣಿಕೆ ಕೊಡುದು ಗೌರವ ಮಲ್ತೊಂದುಲ್ಲೇರೆ. ಮುರಳೀಧರ್ ಕಾಮತ್ ಬೊಕ್ಕ ಕೂಟದ ಕೆಲೆಡ್ದು ಪದರಂಗಿತ ಮುಗಿತಲದ ಲೇಸು ನನ್ನ 5 ನಿಮಿಷದ ಆರಂಭ ಆಪುಂಡು ವೇದಿಕೆ ತಯಾರಾವೊಂದುಂಡು ಮಾನಿಟರ್ ಮುರಳೀಧರ್ ಕಾಮತ್ ಬೊಕ್ಕ ಕೂಟದ ಕೆಲ್ನ ಪದರಂಗಿತ ಕೇನ್ಗ ಪಕ್ಕಿಲು ಮೂಜಿ ಒಂಜಿ ಗೂಡುಡು ಬದುಕೊಂದುಂಡುಗೆ ಐಟು ಒಂಜಿ ಕಿಣ್ಣಿಗರೆಂಕೆ ಹುಟ್ಟೊಂದುಂಡುಗೆ ಪಕ್ಕಿಲು ಮೂಜಿ ಒಂಜಿ ಗೂಡುಡು ಬದುಕೊಂದುಂಡುಗೆ ಐಟು ಒಂಜಿ ಕಿಣ್ಣಿಗರೆಂಕೆ ಹುಟ್ಟೊಂದುಂಡುಗೆ ಸಿಂಗಾರದಾಂತೆ ಬಂಗಾರ ತೆನಸು ತಿಕ್ಕೊಂದುಂಡುಗೆ ಗೂಡುಡು ಇತ್ತಿನ ಸಂಸಾರೋಗು ಸಂತಸವುಂಡುಗೆ ಸಿಂಗರದಾಂತೆ ಬಂಗಾರ ತೆನಸು ತಿಕ್ಕೊಂದುಂಡುಗೆ
గెలిపున బాలే ఇల్లగు పొర్లాండు పెంపిన కండని ఆవిరిసేలి చెప్పులు కొర్తాండు పక్కిలు మూజి వంజి గూడుడు బతుకొందుండుగే పైటు వంజి కిండిగరెక్కి పుట్టందుండుగే సింగరదాంతి బంగారు తెనుసు తిక్కొందుండుగే గూడుడు ఇత్తిన సంసారోగు సంతోషముండుగే Check, check. Hello. Hello. Mic delay. Both दो mic भी delay चाहिए. Hello. డింగిరి మామా పొడిది పారడా జరడ తిమ్మ పురడడమ్మ యానల ములుల్లే జరడ తిమ్మ పురడడమ్మ యానల ములుల్లే सिंगरी पुण्य मस्किरी मल पड़ा सिंगरी पुण्य मस्किरी मल पड़ा पारुनाण अत्तिययान तिक्कलहियल्ले पारुनाण अत्तिययान तिक्कलहियल्ले బానుడు రావడ ముగలెగు సీరడ అడలగలాగ్యడ మీసెదాడ ఒరి పెరియానుల్లే బానుడు రావడ ముగలెగు సీరడ అడలగలాగ్యడ మీసెదాడ ఒరి పెరియానుల్లే ధైర్యుడు రావణి ధర్మోడు విభీషణి పిల్లుడు అర్జునే దానుడు కరుణని లోకుడు యాన్మల్లే ధైర్యుడు రావణి ధర్మోడు విభీషణి పిల్లుడు అర్జునే దానుడు కరుణని లోకుడు యాన్మల్లే డింగిరి మామా పొడిది పారడా డింగిరి మామా పొడిది పారడా జరడ తిమ్మ పురడడమ్మ యానల ములుల్లే జరడ తిమ్మ పురడడమ్మ యానల ములుల్లే
ಪುಣ್ಣಿ ಮಸ್ಕಿರಿ ಮಲ್ಪಡ ಸಿಂಗರಿ ಪುಣ್ಣಿ ಮಸ್ಕಿರಿ ಮಲ್ಪಡ ಪಾರುನ ಆಣು ಅತ್ತಿಯನು ತಿಕ್ಕಲಯ್ಯಲ್ಲ ಪಾರುನ ಆಣು ಅತ್ತಿಯನು ತಿಕ್ಕಲಯ್ಯಲ್ಲ ಪರದೆದ ಪಿರವಡು ಇತ್ನೇಟ ಪದಪನೊಂದಿತ್ತಿನ ಮುರಳೀಧರ್ ಕಾಮತ್ ಬೊಕ್ಕ ರೇಷ್ಮಾ ಮಂಜುನಾಥ್ ಅವರ ತೂಲೆಕೆಲ್ನೆ ಪರ ತುಳು ಸಿನಿಮಾದ ಆ ಪದಕ್ಲೆನ ಸಾಹಿತ್ಯ ಐತ ಪೊರ್ಲು ತೀರ್ಲು ಒಂಜಿ ಪದ್ಯದೊಟ್ಟಿಗೆ ಐದು ಬೊಕ್ಕ ಸಭಾ ಕಾರ್ಯಕ್ರಮ ಶುರು ಮಲ್ಪುವ ಮುರಳೀಧರ್ ಕಾಮತ್ ಬೊಕ್ಕ ರೇಷ್ಮಾ ಮಂಜುನಾಥ್. ನಿಕ್ಕಾದೇಯಾನು ತುಂಬಿಯಾದ ಬರ್ಬೆ ಹೂವಾದೇಯಿಗೆ ಉತ್ತರಸನ್ನು ಬರ್ಬೆ ನಿಕ್ಕಾದೇಯಾನು ತುಂಬಿಯಾದ ಬರ್ಬೆ ಹೂವಾದೇಯಿಗೆ ಉತ್ತರಸನ್ನು ಬರ್ಬೆ ಮನಸ್ಸು ಎನ್ನಿನ ಕನಟು ಬತ್ತಿನ ಕತೆ ನಿಯಾನು ಪಣ್ಬೆ ಹೋ ಮನಸ್ಸು ಎನ್ನಿನ ಕನಟು ಬತ್ತಿನ ಕತೆ ನಿಯಾನು ಪಣ್ಬೆ ಓಹೋ ಲಾ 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 ಸಮಯಲ ಮನಸ್ಸಲ ನಂಕದೆಕ್ಕ ಪುಂಡು ತೂಲ ಪಾರ್ಬಲ ಕೈತಲಿ ಒತ್ತು ಪುಂಡು ಬೋಲ ಕಣ್ಣಿಡು ನಾಚಿಕಿ ಬರ್ಪುಂಡು ಮಿಂಚಿ ತೂಲೆ ಮನಸ್ಸಿಡು ಕೋಡಿಗೆ ಕಂತುಂಡು ಬರ್ಚಿ ಮೂಲೆ ಯಾನಲ್ಲಿ ಇರಿಗಾದೆ ಪಿರವಂತಡಿ ಬುಚ್ಚಿ ಬುಚ್ಚಿ ದೂರ ಒಂತುಲೆ ಕೈತಲೀರು ಬರಡೆ ಬುಚ್ಚಿ ಬುಚ್ಚಿ ದೂರ ಒಂತುಲೆ ಕೈತಲೀರು ಬರಡೆ ಯಾನೇರ್ಲ ಮುಟ್ಟಂತಿ ಪೂವೆಯಾನೆ ಅತಿ ಇರಿಗ್ಯಾನ ಮೋಡಣ ಕಾಪುಡಿರುವಂತೆ ಹೂವಿಲ್ಲ ಹಿರಿಯಂದಿ ಪುಣ್ಯಾನತ್ತೆ ಲಲಲಾ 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 பொன்னனா பதுக்குடு மான உருண்டனி வாழு ஊருதா ஜனகினா கண்ணு ஊருண்ட ஆளு ಜೀವಗೂ ಜೀವನೇ ಕೊರಿಯರೆ ಯಾನು ಬುಲ್ಲೆ ಪ್ರೀತಿಗೆ ಪ್ರೀತಿಡೆ ನಂಬಿಕೆನೇ ದಿನ எங்காது தேவீரு ஈராலே ನಿನ್ನ ಆಶಿನ ಕೊರ್ತಿ ಭಾಷಣ ಮದೆತ ಪೋಪುಜಿಯ ನಿನ್ನ ಆಶಿನ ಕೊರ್ತಿ ಭಾಷಣ ಮದೆತ ಪೋಪುಜಿಯ ಓಹೋ ಲಾ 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 ಓಹೋ ತುಳುಕೂಟ ಪೂನದ ಬೊಳ್ಳಿ ಪರ್ಬದ
ತುಳುನಾಡ ಜಾತ್ರೆದ ಮುಗಿತಲದ ಲೇಸು ಇತ್ತೆ ಶುರುವಾಪುಂಡು. ರಜತ ಮಹೋತ್ಸವ ಸಮಿತಿದ ಗುರುಕಾರ್ ಪ್ರವೀಣ್ ಶೆಟ್ಟಿ ಪುತ್ತೂರು, ತುಳುಕೂಟ ಪುಣ್ಯದ ಗೌರವಾಧ್ಯಕ್ಷೆ ಮೋಹನ್ ಶೆಟ್ಟಿ ಎಣ್ಣೆಹೊಳೆ, ತುಳುಕೂಟ ಪುಣ್ಯದ ಗುರುಕಾರೆ ದಿನೇಶ್ ಶೆಟ್ಟಿ ಕಳತ್ತೂರು, ರಜತ ಮಹೋತ್ಸವ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ರೋಹಿತ್ ಶೆಟ್ಟಿ ನಗ್ರಿಗುತ್ತು ಮೊಕಲು ಇನಿತ ಮುಗಿತಲದ ಲೇಸಿದ ಗುರ್ಕಾರೇರು ಮಲ್ಲ ಬಿನ್ನೆರ್ನ ಕೆಲ್ನ ವೇದಿಕೆಗೆ ಸ್ವಾಗತ ಮಲ್ತೊಂದುಲ್ಲೇರು. ಬ್ಯಾಂಡ್ದಕ್ಕಲು ಕೊಂಬುದಕ್ಕಲು ತಯಾರಾತೇರು. ಇನಿತ ಲೇಸಿದ ಗುರ್ಕಾರ್ಮ ವಹಿಸೊಂಡ್ರೆ ಪುನಃ ಡಾಕ್ಟರ್ ಪ್ರಕಾಶ್ ಶೆಟ್ಟಿ, MRG ಗ್ರೂಪ್ಸ್ ಬೆಂಗಳೂರು, ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟಿರೆ ಸಂಸದೆರೆ ಮಂಗಳೂರು, ಐಕಳ ಹರೀಶ್ ಶೆಟ್ಟಿ ಗುರ್ಕಾರ್ ಜಾಗತಿಕ ಬಂಟರ ಸಂಘ, ಸಂತೋಷ್ ಶೆಟ್ಟಿ ಇನ್ನ ಕುರ್ಕಿಲ ಬೆಟ್ಟು ಬಾಳಿಕೆ ಅಧ್ಯಕ್ಷರು ಬಂಟರ ಸಂಘ ಪುಣೆ, ಪ್ರವೀಣ್ ಭೋಜಶೆಟ್ರು ಗುರ್ಕಾರೇರು ಬಂಟರ ಸಂಘ ಮುಂಬೈ, ರತ್ನಾಕರ ಹೆಗ್ಡೆ ಮಟ್ಟಾರ್ ಖ್ಯಾತ ವಕೀಲೇರು ಉಡಿಪು, ಪ್ರತಾಪ್ ಸಿಂಹನಾಯಕ್ MLC, ಕುಡ್ಲದ ಶಾಸಕೆ ಡಿ ವೇದವ್ಯಾಸ್ ಕಾಮತ್ ಅಂಚನೆ ಉಡಿಪುದ ತೋನ್ಸೆ ಮನೋಹರ್ ಶೆಟ್ಟಿ ಮಕ್ಕಳಿನ ಪ್ರೀತಿ ಗೌರವಪೂರ್ವಕವಾದ ವೇದಿಕೆಗೆ ಎದುಕೊಳ್ಳುವುದಿಲ್ಲ. ಕೊಮ್ಮದಕಲು ಅಂಚನೆ ವೇದಿಕೆಗೆ ಶೇಖರ ಪೂಜಾರ್ಲು, ಉದಯ್ ಶೆಟ್ಟಿ ಕಳತ್ತೂರು, ರಾಜಾರಾಮ್ ಶೆಟ್ಟಿ, ನಾರಾಯಣ್ ಹೆಗಡೆ, ಸಂತೋಷ್ ಶೆಟ್ಟಿ ಎಣ್ಣೆಹೊಳೆ, ಆನಂದ್ ಶೆಟ್ಟಿ ಮಡಂತ್ಯಾರ್, ಮಹಾಬಲೇಶ್ವರ ದೇವಾಡಿಗ, ಪ್ರಿಯಾ ದೇವಾಡಿಗ, ಅಭಿಜಿತ್ ಶೆಟ್ಟಿ ಬೊಕ್ಕ ಶ್ರುತಿ ಜೈ ಶೆಟ್ಟಿ ವೇದಿಕೆಡೆ ಉಪಸ್ಥಿತರುಪುಲೆ. ಬಂದುಲೆ ಪೂಜ್ಯ ಒಡಿಯೂರು ಸ್ವಾಮೀಜಿನ ಉಪಸ್ಥಿತಿಟ್ಟು ಎಕಡೆ ಕಾಂಡೆ ಉದಿಪನದಲ್ಲೇ ಸಾತಂಡು ನಾಡೋಜ ಡಾಕ್ಟರ್ ಜಿ ಶಂಕರ್ ಅರ್ನಪುದರ್ದ ಈ ವೇದಿಕೆಡು ಇತ್ತೆ ಮುಗಿತಲದ ಲೇಸು ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ಟಿ ಅರ್ನ ಗುರ್ಕಾರ್ಮೆಡ್ ನಡಪುನ ಈ ಮುಗಿತಲದ ಲೇಸು ಈ ಲೇಸಡು ತುಳುಕೂಟ ಪುಣೆ ಬೊಳ್ಳಿ ಪರ್ಬದ ಸಂದರ್ಭಡ್ ಒಂಜಿ ನಿರ್ಣಯನಲ್ಲ ದೆತೊಂಡ್ರೆ ಉಲ್ಲೇರು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ಉಪಸ್ಥಿತಿಟ್ಟು ಆ ನಿರ್ಣಯ ಎಂಚಿನಾಂದೆಂಕುಲು ಕಾರ್ಯಕ್ರಮದ ಕೇರಿಗೆ ಪನ್ಯರೆ ಉಲ್ಲ ನನ್ನ ನಡಪೊರೆಪ್ಪುನಂಚಿನ ಕಾರ್ಯಕ್ರಮಗೆ ನಮ್ಮೊಂದು ಬೈದಿನ ಆ ದೈವದೇವರ್ನ ಸಕಾಯ ಉಪ್ಪಡು ಎಂದು ಪ್ರಾರ್ಥನೆ ಮಲ್ತೊಂದು ಮುರಳೀಧರ್ ಕಾಮತ್ ಪ್ರಾರ್ಥನೆ ಮಲ್ಪುವೇರು. ಗಣಪತಿ ದೇವರೇನು ಸುಗಿಪುಗ. ಈ ಪ್ರಾರ್ಥನೆದ ಪೊರ್ಲದ ರಚನೆ ಮಲ್ತಿನಾರು ನವನಿಚ್ಚಿಟ್ಟು ಆನೆ ಮೋನೆದ ಸ್ವಾಮಿಯಿರೆಗು ಭಕ್ತಿಡು ಕೈ ಮುಗಿವ ಆನೆ ಮೋನೆದ ಸ್ವಾಮಿಯಿರೆಗು ಭಕ್ತಿಡು ಕೈ ಮುಗಿವ ಸಿದ್ಧಿ ವಿನಾಯಕ ದೇವರೇ ಇರೇನು ಸಿದ್ಧಿ ವಿನಾಯಕ ದೇವರೇ ಇರೇನು ಪೊಲ್ಲುಡು ಸುಖಿ ತೊನ್ನುವ ಆನೆ ಮೋನೆದ ಸ್ವಾಮಿಯಿರೆಗು ಭಕ್ತಿಡು ಕೈ ಮುಗಿವ
ರಿದ್ಧಿ ಸಿದ್ಧಿ ಬುದ್ಧಿದ ಗಣಪತಿ ದೇವೇರೆ ಪೆರ್ಮೆನ್ ನೆನೆ ತೊನ್ನುವ ರಿದ್ಧಿ ಸಿದ್ಧಿ ಬುದ್ಧಿದ ಗಣಪತಿ ದೇವೇರೆ ಪೆರ್ಮೆನ್ ನೆನೆ ತೊನ್ನುವ ಎಲ್ಲಿ ತೇರ ದರ ಸುನ ಮೈ ಮೇದ ಕಥೆನ ಎಲ್ಲಿ ತೇರ ದರ ಸುನ ಮೈ ಮೇದ ಕಥೆನ ಪಂಡದ ನಲ್ಲಿ ತೊನ್ನುವ ಆನೆ ಮೋನೆದ ಸ್ವಾಮಿಯೇ ಇರೆಗು ಭಕ್ತಿಡು ಕೈ ಮುಗಿವಾ ಭಾರತ ಬರೀನ ವಕ್ರತುಂಡನ ಕಾರ್ಣಿಕ ಬಸರಾವ ಚಂದ್ರಗು ಶಾಪನು ಕೊರ್ತಿನ ಗಣೇಶನ ಬಿರ್ದನ ಮೆರೆ ಪಾವ ಭಾರತ ಬರೀನ ವಕ್ರತುಂಡನ ಕಾರ್ಣಿಕ ಬಸರಾವ ಚಂದ್ರಗು ಶಾಪನು ಕೊರ್ತಿನ ಗಣೇಶನ ಬಿರ್ದನ ಮೆರೆ ಪಾವ ಕುಂಡೆ ಚಕ್ಕುಲಿ ಮೋದಕ ಮುಕ್ಕುನ ಮಲ್ಲ ಬಂಚಿದ ಗಣಪ ಚಕ್ಕುಲಿ ಮೋದಕ ಮುಕ್ಕುನ ಮಲ್ಲ ಬಂಚಿದ ಗಣಪ ವಿಘ್ನನು ಪಾರಾದ ಸುಜ್ಞಾನ ಕೊರ್ಪಿನ ಕಲಿದಿಂಚಿದೆ ಬೆನಕ ಪುಣೆದ ಮಣ್ಣುಡು ತುಳುನಾಡ ಜಾತ್ರೆಗೆ ಅಭಯನು ಕೊರು ಜೋಜ ಪುಣೆದ ಮಣ್ಣದ ತುಳುನಾಡ ಜಾತ್ರೆಗೆ ಅಭಯನು ಕೊರು ಜೋಜ ತುಳುವೆರೆ ಕೂಟದ ಬಳ್ಳಿ ಪರ್ಬೊಗು ಕೆಲ್ಮೆನು ಒದಗಾಲ ಸ್ವಾಮಿಯೇ ಇರೆಗು ಭಕ್ತಿಡು ಕೈ ಮುಗಿವಾ ಸಿದ್ಧಿ ವಿನಾಯಕ ದೇವರೇ ಇರೇನು ಪೊಲ್ಲೊಡು ಸುಗಿತುನುವ ಆನೆ ಮೋನೆದ ಸ್ವಾಮಿಯೇ ಇರೆಗು ಭಕ್ತಿಡು ಕೈ ಮುಗಿವಾ ಭಕ್ತಿಡು ಕೈ ಮುಗಿವಾ ಭಕ್ತಿಡು ಕೈ ಮುಗಿವಾ ಬಾರಿ ಪೊರ್ಲದು ನಿಪುಡು ಪ್ರಾರ್ಥನೆ ಮಲ್ತದ ಗಣಪತಿ ದೇವರಿನ ಸುಗಿತಿನಂಚಿನ ಖ್ಯಾತ ಗಾಯಕರಾಯನ ಮುರಳೀಧರ್ ಕಾಮತ್ ಮೆರೆಗ ಮುಡು ಉಡಲ್ದ ಸುಲ್ಮಿನ ಸಂದಾಯ್ತ ಮಲ್ತಂದುಲೆ ಮಾತೃದೇವೋಭವ ಪಿತೃದೇವೋಭವ ಆಚಾರ್ಯ ದೇವೋಭವ ಅತಿಥಿ ದೇವೋಭವ ಪನ್ಪಿನ ಪಾತ್ರದಂಚ ಏರೆ ಬರಡು ಅಕ್ಲೆಗು ಬಿನ್ನೆರ ಮಣೆ ಪಾಡು ನಕಲು ನಮ್ಮ ತುಳುವೆರು ಅಂಚಿತಿನಲ್ಪ ನಮ್ಮ ಇನಿತ ಈ ಒಂಜಿ ಲೆಪ್ಪುಗು ಕೊರ್ದು ಭಿನ್ನಾತಿ ಬಿನ್ನೆರು ಗಣ್ಯರು ನಮ್ಮಡಪ್ಪ ಉಲ್ಲೇರು ಅಕ್ಲೇನು ಮೋಕೆ ತೂಕಿಡು ಎದುಕೊಂಡಂಚಿನ ಅಮೃತಗಳಿಗೆ ಮುಡ್ದು ಬೈದನು ಇತ್ತೆ ಬತ್ತಿ ಬಿನ್ನೆರೇನು ಎದುಕೊಂಡ್ಮಿರು ನಮ್ಮ ತುಳು ಕೂಟ ಬುಣೆದ ಉಪಗುರು ಕಾರ್ಯರು ಉದಯ್ ಶೆಟ್ಟಿ ಕಳತ್ತೂರು ನಿಕ್ಲೆದುಂಬುಗು ಮಾತೆರೆಗಳ ನಮಸ್ಕಾರ. ಪ್ರಣಮ್ಯ ಶಿರಸ ದೇವ ಗೌರಿ ವಿನಾಯಕಂ ಭಕ್ತವಾಸೇಶ್ವರೇ ನಿತ್ಯಮಾಯು ಕಾಮಾರ್ಥ ಸಿದ್ಧಯೇ. ಮಹಾರಾಷ್ಟ್ರ ರಾಜ್ಯದ ಪಶ್ಚಿಮ ಭಾಗಡು ಮುಳಾಬಕ ಮುಠಾ ನದಿ ತೀರಡು ಉಪ್ಪುನ ಪುಣ್ಯನಗರಿ ನಮ್ಮ ಪುಣೆ ಪ್ರಸಿದ್ಧ ಶಿಕ್ಷಣ ಸಂಸ್ಥೆ ಸಂಶೋಧನಾ ಸಂಸ್ಥೆ ಕೈಗಾರಿಕೋದ್ಯಮ ಅಂಚಿನ ಮಾತ ಪುದರ್ ಪಡೆಯನೆಂಚಿನ ನಮ್ಮ ಭವ್ಯ ನಗರಿ. ಪುರಾತನ ಇತಿಹಾಸದ ಛತ್ರಪತಿ ಶಿವಾಜಿ ಮಹಾರಾಜನ ರೋಮಾಂಚಕ ರಾಜ್ಯಭಾರ ದಕ್ಷ ಆಡಳಿತ ರಾಜ್ಯ ವೈಭವಗೂ ಸಾಕ್ಷಿಯಾದ ಉಂತುದಿದ್ದಿನ ಭದ್ರ ಕೋಟೆಲು ಪುಣ್ಯ ಪುರುಷರ್ನ ಸಂತ ಮಹಾತ್ಮೆಯರ್ನ ಪಾದಸ್ಪರ್ಶದ ಪುಣ್ಯ ಭೂಮಿ ತನ್ನ ಶ್ರೀಮಂತ ಸಂಸ್ಕೃತಿಡು ಕಲಾವಂತಿಗೆಡು ಲೋಕರ್ಮೆ ಪುದರ್ ಪಡೆಯನೆಂಚಿನ ಭವ್ಯ ನಗರ. ದಿಂಜಲ್ ಬದುಕು ಕೂಟು ಕುಟುಂಬ ಗೊತ್ತು ಮಡಸ್ಥಾನ ದೈವ ದೇವರನ ನೆಲೆ ಒಕ್ಕಿಲ ಸಕಲದ ಮರ್ಯಾದೆಡು ನಮ್ಮ ತುಳುವೆರೆ ಜೀವನ ಮಲ್ತೊಂದು ಬತ್ತಿನಗುಲು ಅಂಡಲ
ನಮ್ಮನೆ ಜೀವನದ ಕನಸನ್ನು ಕಟ್ಟೊಂದು ತುಳು ಮಣ್ಣದ ಸತ್ವನು ಪತ್ತೊಂದು ಊರು ಬಿಡ್ದು ಪರವೂರು ಸೇರಿನಂಚಿನಗುಲು ಈ ಮರಾಠಿ ಮಣ್ಣದ ಜನಕುಲ್ನ ಪ್ರೀತಿ ವಿಶ್ವಾಸ ಕಲಿಸ ಒಂದು ಅಗಲ್ನ ಸಂಸ್ಕೃತಿಗೆ ಒಗ್ಗೊಂದು ಬೆರೆವೊಂದು ಪೋಯಿನಗುಲು ನಮ್ಮನೆ ಒಂಜಿ ಅಸ್ತಿತ್ವಗಾದ ಪೊರ್ಮೊಂದು ಬೈದಿನಗುಲು ನಮ್ಮ ಜನಕುಲು ಒಂಜಿ ಆದರ್ಶವಾದ ಜೀವನ ಮಲ್ತದ 4 ಜನ ಒಟ್ಟಾದ ಬಂಗ ಸುಖ ಪಟ್ಟೊಂದು ಮಾತ ಬೈದಿನಗುಲು ನಮ್ಮ ಜನಕುಲು ಒಟ್ಟಾವಡು ಅಗಲ್ನ ಸುಖ ದುಃಖಲಿಗೆ ಸ್ಪಂದಿಸವಡು ಪಂಪಿನ ಉದ್ದೇಶಡು 25 ವರ್ಷ ದುಂಬು ಸ್ಥಾಪನೆ ಆಯಿನಂಚಿನ ತುಳುಕೂಟ ಇನಿ ಬೊಳ್ಳಿ ಪರ್ಬದ ಸಂಭ್ರಮ ಆಚರಣೆ ಮಲ್ತೊಂದುಂಡು ಪನರೆ ನಂಗೆ ಈ ಪೊರ್ತುಡು ಭಾರಿ ಖುಷಿ ಆಪುಂಡು ಈ ಸಂಭ್ರಮಡು ಪಾಲ್ಪಡೆವರೆಗಿಂದ ಉಪಸ್ಥಿತರಾದ ಮಾತ ಗಣ್ಯರಿಗೆ ಬಿನ್ಯರಿಗೆ ತುಳು ಬಾಂಧವರಿಗೆ ಉಡಲು ದಿಂಜಿದಿನ ಆತ್ಮೀಯತೆ ಸ್ವಾಗತ ಮಲ್ತೊಂದುಲ್ಲೆ ಕರ್ಮಣ್ಯೇವಾಧಿಕಾರಸ್ಯೆ ಮಾಫಲೇಸು ಕದಾಚನ ನಿಸ್ವಾರ್ಥ ಜೀವನದ ಪ್ರಯಾಣಡು ನಿನ್ನ ಕಾಯಕ್ಕೂ ಕರ್ಮನು ಮಲ್ತೊಂದು ಪೋಲ ಫಲಾಪೇಕ್ಷದ ನಿರೀಕ್ಷಣೆ ಮಲ್ಪಡ ಪಂದ ಶ್ರೀಕೃಷ್ಣ ದೇವರನ್ನ ನುಡಿಸಾರದ ಲೆಕ್ಕ ಒಬ್ಬೇ ಒಂಜಿ ಫಲಾಪೇಕ್ಷದ ಅಂತ ಈ ಸಮಾಜದ ಋಣ ಸಂದಾಯಗೋಸ್ಕರ ಬೆನ್ಪಿನ ಮಹಾನುಭಾವರು ನಮ್ಮ ಸಮಾಜಡು ಮಸ್ತ್ ಜನ ಉಲ್ಲೇರು ಅಂಚಿನ ಒಂಜಿ ಮೇರು ವ್ಯಕ್ತಿತ್ವ ಕೊಡುಗೈದಾನಿ ನಮ್ಮ ಇನಿತ ಬೊಳ್ಳಿ ಬರ್ಬದ ಲೇಸಿದ ಗುರ್ಕಾರೆರಾಯನಂಚಿನ ಶ್ರೀಯುತ ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ರು ತನ್ನಗಲೆಗಾದ ತನ್ನ ಸಮಾಜಗಾದ ಏದೋ ಬಡ ಕುಟುಂಬಲೆಗಾದ ಮುಕ್ತ ಮನಸ್ಸುಡು ಸಾಮಾಜಿಕ ಕಾರ್ಯಗಳನ್ನು ಸೇವೆಯನ್ನು ನಿರಂತರ ಮಲ್ತೊಂದು ಬರೊಂದುಪ್ಪನ ಸರಳ ಜೀವಿ ಸ್ನೇಹಜೀವಿ ಡಾಕ್ಟರ್ ಪ್ರಕಾಶ್ ಅಣ್ಣೆ ಬಂಜಾರ ಗ್ರೂಪ್ದ ಮಾಲಕತ್ವಡು ಪುನಃ ಉದ್ಯಮ ಶುರು ಮಲ್ತದು ಮಲ್ಲ ಪುದರ್ ಪಡೆಯಿನ ಅಂದ್ರೆ ಮೇರೆನ ಸಮಾಜ ಸೇವೆಗೆ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತರಾದ ಸಾವಿರಾರು ಜನಕುಲ್ನ ಹೃದಯ ಸಾಮ್ರಾಜ್ಯಡು ಮೆರೆಯೊಂದುಪ್ಪನ ಪ್ರಕಾಶ್ ಅಣ್ಣೆ ನಮ್ಮ ಈ ಸಂಭ್ರಮಡು ಪಾಲು ಪಡೆಯೊಂದುಪ್ಪನ ನಂಗೆ ಮಲ್ಲ ಹೆಮ್ಮೆದ ವಿಷಯ ಮೇರೇನು ಈ ಪೊರ್ತುಡು ಗೌರವ ಪೂರ್ವಕವಾದ ಅರ್ಥ ಪೆಡ್ತುಡು ಮೋಕೆಲು ಉಡಲ್ ದಿಂಜಿದಿನ ಆತ್ಮೀಯತೆ ಸ್ವಾಗತ ಮಲ್ತೊಂದುಲ್ಲೆ ನಮ್ಮ ಇನ್ನಿತ ಲೇಸದ ಗುರ್ಕಾರ್ಮೆದ ಮಣ್ಣಿಟುಪ್ಪನ MRG ಗ್ರೂಪ್ಸ್ದ ಡಾಕ್ಟರ್ ಪ್ರಕಾಶ್ ಶೆಟ್ಟಿ ಬೆರೆಗ್ ಗಂಧದ ದೈಕೊರ್ದು ಎದ್ಕೊಂಡು ಪಂದು ಬೊಳ್ಳಿ ಪರ್ಬದ ಗುರ್ಕಾರ್ಯರು ಪ್ರವೀಣ್ ಶೆಟ್ಟಿ ಪುತ್ತೂರು ಮೆರಡಯ್ಯನ ಭಿನ್ನಾಯ್ತಂದುಲ್ಲೆ ನಾಯಕತ್ವ ಲೀಡರ್ಶಿಪ್ ಪಂಡ ನಮ್ಮ ಪುಟ್ಟನಿಗೆ ಪಡವೊಂದು ಬೈದಿನತ್ತು ನಮ್ಮ ಮಲ್ಪನ ಕೆಲಸ ಕಾರ್ಯ ಧೈರ್ಯ ಹೃದಯವಂತಿಗೆ ಮಾತಿರನ್ನ ಮಿತ್ತಿದ ಅಭಿಮಾನ ಏರಿನಯನೊಟ್ಟಿಗೂ ಏರೊಂದು ತಗ್ಗಿನಯನೊಟ್ಟು ತಗ್ಗೊಂದು ಸಾಧನೆ ಮಲ್ತೊಂದು ಪುಂಡ ಸಮಾಜ ಒರಿಯನ್ನು ಸಮರ್ಥ ನಾಯಕೆ ಪಂದು ಗುರುತು ಸಾಪುಂಡು ಅಂಚಿನ ಒರಿ ಸಮರ್ಥ ನಾಯಕೆ ನಮ್ಮ ಇನಿತ ನನ್ನೋರಿ ಬಿನ್ನೆ ವರ್ಲ್ಡ್ ಫಂಡ್ ಸಂಘದ ಅಧ್ಯಕ್ಷರಾಯನ ಶ್ರೀಯುತ ಐಕಳ ಹರೀಶ್ ಶೆಟ್ರು ಮೇರೆನ ಸಕಾರಾತ್ಮಕ ನಡವಳಿಕೆ ದೃಢ ನಿರ್ಧಾರ ಕಾರ್ಯಶೀಲತೆ ಮೇರೆನ ವಿಶ್ವದ ಬಂಟರ್ನ ನಾಯಕೆ ಪಂದು ಗುರುತಿಸಾಂಡು ಪ್ರತಿಷ್ಠಿತ ಮುಂಬೈ ಬಂಟರ ಸಂಘದ ಅಂಚನೆ ಹಲವಾರು ಸಂಘ ಸಂಘಟನೆಯಿಂದ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸುವ ಅನುಭವ ಮೆರೆಗೊಂಡು ವಿಶ್ವ ಜಾಗತಿಕ ಸಂಘದ ಅಧ್ಯಕ್ಷರಲಾದುಲ್ಲೇರು ತುಳು ಜನಕುಲ್ನ ಮಿತ್ತಿದ ಪ್ರೀತಿಡು ಈ ಕಾರ್ಯಕ್ರಮಡು ಪಾಲು ಪಡೆದಿರು ಮೆರೆಗ್ಲ ಈ ಪೊರ್ತುಡು ಅರ್ಥ ಪೆರ್ತಿದ ಮೋಕೆದ ಸ್ವಾಗತ ಮಲ್ತೊಂದುಲ್ಲ ಜಾಗತಿಕ ಸಂಘದ ಗುರ್ಕಾರ್ಯರು ಶ್ರೀಯುತ ಐಕಳ ಹರೀಶ್ ಶೆಟ್ಟಿ ಮೆರೆಗ್ ಗಂಧದ ದೈಕೊರ್ದು ಮೋಕಿಡಿ ಎದ್ಕೊಂಡು ಪಂದು ಮೋಹನ್ ಶೆಟ್ಟಿ ಎಣ್ಣೆಹೊಳೆ ಗೌರವಾಧ್ಯಕ್ಷರು ತುಳುಕೂಟ ಪುಣೆ ಮೆರಡ ಭಿನ್ನಾಯ್ತಂದುಲ್ಲ ದೇಶ ಸೇವೆ ಈಶ ಸೇವೆ ಪಂದೆ ಪನ್ಪೇರು ರಾಜಕೀಯ ಕ್ಷೇತ್ರೋಡು ಇತ್ತಂಡ ಇತ್ತದು ಸಮಾಜ ಸೇವೆ ಪಂಡ ಅವು ಈಶ ಸೇವೆನೇ ಪಂದೆ ಪನೊಲಿ ಜನಕುಲ್ನ ಕಷ್ಟ ಕಾರ್ಪಣ್ಯಗಳಿಗೆ ಸ್ಪಂದಿಸಾದ ರಾಜ್ಯದ ರಾಷ್ಟ್ರದ ಅಭಿವೃದ್ಧಿದ ಕನಸನ್ನು ಪತೊಂದು ರಾಜಕೀಯ ಪ್ರವೇಶ ಮಲ್ತದು ಸಂಸತ್ ಸದಸ್ಯರಾದ ಜನಕುಲ ಹೃದಯ ಸಾಮ್ರಾಜ್ಯಡು ಮೆರೆಯೊಂದುಪ್ಪುನ ಎಲ್ಯ ಪ್ರಾಯದ ಮಲ್ಲ ಸಾಧಕೆ ಸಮರ್ಥ ನೇತಾರೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೆರು ತುಳುನಾಡದ ಮನ್ನದ ಕಮ್ಮೆನನ್ನು ಪತೊಂದು ಪುಣ್ಯನಗರಿ ಪುಣ್ಯದ ತುಳು ಅಭಿಮಾನಿಗಳಿಗೋಸ್ಕರ ಈ ಬೊಳ್ಳಿ ಪರ್ಬದ ಸಂಭ್ರಮಡು ಪಾಲು ಪಡೆವರೆಗೆ ನಮ್ಮ ಲೆಪ್ಪುಗು ಓಕೊರ್ದು ಬೈದಿರು ಮೆರನ್ನ ಈ ಕಾರ್ಯಕ್ರಮಡು ತುಳುಕೂಟದ ಪರವಾದ ನಮ್ಮ ಸ್ವಾಗತ ಮಲ್ತೊಂದುಲ್ಲೆ ಸಂಸದರಾಯನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಮೆರೆಗ್ ಗಂಧದ ದೈಕೊರ್ದು ಅರ್ತಿ ಪಿರ್ತಿಡಿ ಎದ್ಕೊಂಡು ಪಣದು ತುಳುಕೂಟೆ ಪುಣ್ಯದ ಅಧ್ಯಕ್ಷರು ದಿನೇಶ್ ಶೆಟ್ಟಿ ಕಳತ್ತೂರು ಮೆರಡ ಭಿನ್ನಾಯ್ತಂದುಲ್ಲ
ಕೈಟ್ ಉಪ್ಪನ ಹಸ್ತರೇಖೆ ಅಥವಾ ಹನೆಟು ಬರೆಯುತ್ತಿನ ತೋಜೊಂದಿನ ಹಣೆ ಬರವನ್ನು ನಮ್ಮೊಂದು ಕುರುಡು ಜೀವನ ಮಲ್ಪನೆ ಹಿಡಿದು ನಮ್ಮ ತರಡಿತ್ತಿನ ಜ್ಞಾನನು ಮನಸುಡಿತ್ತಿನ ಆತ್ಮವಿಶ್ವಾಸನು ನಮ್ಮೊಂದು ಒಂಜಿ ಅರ್ಥಪೂರ್ಣ ಜೀವನ ಮಲ್ತದು ಒರಿ ಸಾಧಕೆ ತನ್ನ ಜೀವನಡು ಒಂಜಿ ಸಾಧನೆ ಮಲ್ತೆ ತೋಜಾವೇರು ಪನ್ಪಿನಂಚಿನ ಸಾಧಕೆ ನಮ್ಮ ಪುಣೆ ಬಂಟರ ಸಂಘದ ಅಧ್ಯಕ್ಷರಾಯನಂಚಿನ ಇನ್ನ ಕುರ್ಕಿಲಬೆಟ್ಟು ಶ್ರೀಯುತ ಸಂತೋಷ್ ಶೆಟ್ರು. ಈ ವರ್ಷ ಐತಿಹಾಸಿಕ ಸುವರ್ಣ ಸಂಭ್ರಮನ ಆಚರಣೆ ಮಲ್ಪಂದುಪ್ಪಿನ ಸಂದರ್ಭಡು ಈ ಐತಿಹಾಸಿಕಡೊಂಜಿ ಸುವರ್ಣಾಕ್ಷಡು ಬರಪಿನಂಚಿನ ಬಂಟರ ಭವನದ ನಿರ್ಮಾಣದ ರುವಾರಿಯಾದ ಯಶಸ್ಸನ್ನು ಪಡೆದಿನ ಯಶಸ್ವಿ ಸಾಧಕೆ ಸಂತೋಷಣ್ಣೆ ಪಂಡ ನಮ್ಮ ಆತ್ಮೀಯ ಬಂಧು ಪುದರದ ಲೆಕ್ಕನೆ ಮೋನಡಿ ಸದಾ ಸಂತೋಷನೆ ಸಮಾಜದ ಮಾತಾ ವ್ಯಕ್ತಿ ನಟ್ಟುಲ್ಗ ಬೆರೆಯೊಂದುಪ್ಪುನ ಮೇರು ವ್ಯಕ್ತಿತ್ವ ಮೇರೆನ ಕಾರ್ಯಕ್ಷೇತ್ರದ ನಿಷ್ಠತೆ ಚಾಣಾಕ್ಷತನ ಸಮಯದ ಪರಿಪಾಲನೆ ಸಮಾಜಮುಖಿ ಕಾರ್ಯಲು ಕಲಾರಾಧನೆ ಕ್ರಿಯಾಶೀಲತೆ ಕಾರ್ಯ ಸಾಧನೆಗಾದ ಪುಣೆ ಬಂಟರ ಸಂಘ ಮೇರೆಗೆ ಬಂಟ ಸೇನಾನಿ ಪನ್ಪಿನ ಬಿರುದುನು ನಾಮಾಂಕಿತ ಮಲ್ತದ ಪುರಸ್ಕಾರ ಮಲ್ದಿರು ತುಳುಕೂಟಲ ಒಂದು ನಮ್ಮನೆ ಒಂಜಿ ಪನ್ಪಿನ ಅಭಿಮಾನಡು ತುಂಬು ಹೃದಯದ ಸಹಕಾರದೊಟ್ಟುಗು ಈ ಕಾರ್ಯಕ್ರಮಡು ಪಾಲ್ಪಡವರೆಗಾದ ನಮ್ಮೊಟ್ಟಿಗೂ ಸಂತೋಷನೆಲ್ಲ ಉಳ್ಳೇರು ಅರೆಗಲ ಸ್ನೇಹಪೂರ್ವಕವಾದ ನಮ್ಮ ಈ ಪೊರ್ತುಡು ಸ್ವಾಗತ ಮಲ್ತೊಂದುಲ್ಲ. ಬಂಟರ ಸಂಘ ಪುಣೆ ನೆತ್ತ ಗುರ್ಕಾರ್ಯರು ಶ್ರೀಯುತ ಸಂತೋಷ್ ಶೆಟ್ಟಿ ಇನ್ನ ಕುರ್ಕೀಲ್ ಬೆಟ್ಟು ಮೆರೆಗು ಗಂಧದ ದೈನು ಕೊರ್ದು ಉಡಲಿಡ್ದು ಎದ್ಕೊನೋಡು ಪಂಡು ತುಳುಕೂಟ ಪುಣೆದ ಅಧ್ಯಕ್ಷರು ದಿನೇಶ್ ಶೆಟ್ಟಿ ಕಳುತ್ತೂರು ಮೆರಡ ಭಿನ್ನಾಯ್ತೊಂದುಲ್ಲ. ಸಂತೋಷನ್ನ ಇರೆಗ್ ಕುಡಾರ ಸ್ವಾಗತ ಮಲ್ತೊಂದು ನಮ್ಮ ನನ್ನೊಂಜಿ ಬಿನ್ನೇರು ನಮ್ಮ ಶ್ರೀಯುತ ಪ್ರವೀಣ್ ಭೋಜ ಶೆಟ್ರು ವೃತ್ತಿಡ್ ಲೆಕ್ಕ ಪರಿಶೋಧಕರಾದುಪ್ಪುನಂಚಿನ ಸಾಮಾಜಿಕ ಚಿಂತಕೆ ಸರಳ ಜೀವಿ ಸಜ್ಜನೆ ವಿದ್ಯಾವಂತೆ ಶೈಕ್ಷಣಿಕ ಪ್ರಗತಿಲಿಗೆ ಮಹತ್ವ ಕೊರಂದು ಬೈದಿನಾರು ಏತೋ ವಿದ್ಯಾಸಕ್ತಿ ಇತ್ತಿನ ಜೋಕುಲಿಗೆ ವಿದ್ಯಾರ್ಜನೆದ ಅವಕಾಶ ಕೊಡ್ತಿನಾರು ಪ್ರಗತಿಪರ ಚಿಂತನೆ ಸಮಾಜಮುಖಿ ಕಾರ್ಯಾಲಯ ಮಲ್ತೊಂದು ಮಾತೆರ್ನಲ ಪ್ರೀತಿ ವಿಶ್ವಾಸಕ್ಕೂ ಪಾತ್ರರಾದ ಪ್ರತಿಷ್ಠಿತ ಮುಂಬೈ ಬಂಟರ ಸಂಘದ ಅಧ್ಯಕ್ಷ ಸ್ಥಾನ ಕಾರ್ಯನಿರ್ವಹಿಸುವುದಿಲ್ಲರು ಮೇರೆಲ್ಲ ಈ ಪೊರ್ತುಡು ಪುಣೆ ಬಂಟರ ಸಂಘದ ಪುಣೆ ತುಳುಕೂಟದ ಪರವಾದ ಮೇರೆನ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದಿಲ್ಲ. ಬಂಟರ ಸಂಘ ಮುಂಬೈ ನೆತ್ತ ಗುರ್ಕಾರ್ಯರು ಶ್ರೀಯುತ ಪ್ರವೀಣ್ ಭೋಜಾ ಶೆಟ್ಟಿ ಮೆರೆಗು ಗಂಧದ ದೈ ಕೊರ್ದು ಮೋಕಿಡು ಎದ್ಕೊನೋಡು ಪಂಡು ಕ್ರೀಡಾ ಸಮಿತಿ ತುಳುಕೂಟ ಪುಣೆದ ಕಾರ್ಯಂತರು ನಾರಾಯಣ್ ಹೆಗಡೆ ಎದ್ಕೊನೋಡು ಪಂಡು ಕೇನೊಂದುಲ್ಲ. ಪ್ರವೀಣ್ ಶೆಟ್ಟಿ ಪುತ್ತೂರು ಶ್ರೀಯುತ ಪ್ರವೀಣ್ ಭೋಜಾ ಶೆಟ್ಟಿ ಮೇರಿನ ಎದ್ಕೊನೊಂದುಲ್ಲೇರು. ನಮ್ಮ ನನ್ನೊಂಜಿ ಬಿನ್ನೇರು ಉಡುಪಿದ ಖ್ಯಾತ ವಕೀಲರಾದ ಪುಗಾರ್ತೆಯನ್ನು ಪಡೆಯುವಂದಿನ ನ್ಯಾಯವಾದಿ ಶ್ರೀಯುತ ರತ್ನಾಕರ್ ಹೆಗ್ಗಡ್ರು ಕರಾವಳಿ ಅಭಿವೃದ್ಧಿ ಸಂಘದ ಅಧ್ಯಕ್ಷರಾದ ಕಾರ್ಯನಿರ್ವಹಿಸಿನಂಚಿನ ಅನುಭವ ಸಮಾಜ ಸೇವಕ್ಕೆ ಮೇರೆನ್ನ ನಮ್ಮ ತುಳುಕೂಟದ ಪರವಾದ ಈ ಕಾರ್ಯಕ್ರಮಡು ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಶ್ರೀಯುತ ರತ್ನಾಕರ್ ಹೆಗ್ಡೆ ಮಟ್ಟಾರ್ ಮೇರೆಗು ಗಂಧದ ದೈನು ಕೊರ್ದು ಎದ್ಕೊನೋಡು ಪಂದು ಮಹಾಬಲೇಶ್ವರ ದೇವಾಡಿಗ ಮೆರಡ ಭಿನ್ನಾಯ್ತೊಂದುಲ್ಲ. ನಮ್ಮ ನನ್ನೊಂಜಿ ಬಿನ್ನೇರು ವೇದವಾಸ್ ಕಾಮತ್ ಮೇರೆ ಏಪಲ ಓ ಪುರ್ತುಳ್ಳ ಎದಗಲೆತ್ತಂಡಲ ಯಾನು ಉಲ್ಲೇ ಪನ್ಪಿನ ಭರವಸೆ ದೊಟ್ಟುಗು ನಮ್ಮ ತನ್ನ ಕ್ಷೇತ್ರದ ದನಕುಲ್ನ ಕಷ್ಟ ಸುಖಗಳಿಗೆ ಸ್ಪಂದಿಸಾವಂದು ಒಂಜಿ ಫೋನ್ ಮಲ್ತಂಡ ರಾತ್ರಿ ಪಗೆಲ್ ತೂವಂದ ಜನಸ್ಪಂದನೆ ಕೊರ್ನ್ಯ ಒರಿ ಜನನಾಯಕಿ ನಮ್ಮ ಶಾಸಕಿ ವೇದವಾಸ್ ಕಾಮತ್ ಮೇರೆಗಳ ನಮ್ಮ ಪುಣೆ ತುಳುಕೂಟದ ಪರವಾದ ಅರ್ತಿ ಬಿರ್ತಿದ ಮೋಕೆದ ಸ್ವಾಗತ ಮಲ್ತೊಂದುಲ್ಲ. ಶಾಸಕಿರೈನ ವೇದವ್ಯಾಸ್ ಕಾಮತ್ ಮೆರೆಗು ಗಂಧದ ದೈನು ಕೊರ್ದು ಬೊಳ್ಳಿ ಪರ್ಬ ಸಮಿತಿದ ಪ್ರಧಾನ ಕಾರ್ಯಂತರು ರೋಹಿತ್ ಶೆಟ್ಟಿ ನಗರಿ ಗೊತ್ತು
ಎದುಕೊಂಡು ಪಣದು ಭಿನ್ನಾಯ್ತೊಂದುಲ್ಲ ವೃತ್ತಿಡ್ ವಕೀಲರಾದ ನಮ್ಮ ಕಲ್ತಿನಂಚಿನ ಒಂಜಿ ಶಿಕ್ಷಣನು ನಮ್ಮ ಸಮಾಜಕ್ಕಲ ಕೊರಡು ಪನ್ಪಿನ ಒಂಜಿ ಉದ್ದೇಶಡು ನಮ್ಮ ಒಂಜಿ ಪ್ರತಾಪ್ ಸಿಂಗ್ ನಾಯ್ಕರು ಮೇರ್ಲ ನಮ್ಮೊಟ್ಟಿಗೂ ನಮ್ಮ ಈ ಕಾರ್ಯಕ್ರಮಡು ಪಾಲ್ಪಡೆವರೆ ಬೈದಿರು ಮೇರ್ನೆಲ್ಲ ಪುರುಸೋದ್ದಾಂತಿನ ಪೊರ್ತುಡು ನಮ್ಮೊಟ್ಟಿಗೂ ಬೈದಿರು ಮೇರೆಗೆಲ್ಲ ನಮ್ಮ ಪುಣೆ ತುಳುಕೂಟದ ಪರವಾದ ಮೋಕೆಡು ನಮ್ಮ ಸ್ವಾಗತ ಮಲ್ತೊಂದುಲ್ಲ ಕರ್ನಾಟಕದ ವಿಧಾನ ಪರಿಷತ್ ಸದಸ್ಯರಾದುಲ್ಲೇರು MLC ಪ್ರತಾಪ್ ಸಿಂಹ ನಾಯಕ್ ಮೇರೆಗೆ ತುಳುಕೂಟ ಪುಣ್ಯದ ಗುರುಕಾರ್ಯರು ದಿನೇಶ್ ಶೆಟ್ಟಿ ಕಳತ್ತೂರು ಎದ್ಕೊನೋಡು ಪಂಡದು ಕೇನೊಂದುಲ್ಲ ಗಂಧದ ದೈಕೊರ್ದು ದಿನೇಶ್ ಶೆಟ್ಟಿ ಕಳತ್ತೂರು ಎದ್ಕೊನೊಂದುಲ್ಲೇರು ತೊನ್ಸೆ ಮನೋಹರ್ ಶೆಟ್ರುಲ್ಲೇರು ಆರ್ಲ ಈ ಕಾರ್ಯಕ್ರಮ ಬೈದು ಈ ಕಾರ್ಯಕ್ರಮನು ನನಾತ್ ರಂಗ್ ಬರ್ಪಾದ ಕುರಿಯರು ಮೆರೆಗ್ಲ ನಮ್ಮ ಪುಣೆ ತುಳುಕೂಟದ ವತಿರ್ದು ಮೋಕೆಡು ನಮ್ಮ ಸ್ವಾಗತ ಮಲ್ತೊಂದುಲ್ಲ ತೋನ್ಸೆ ಮನೋಹರ್ ಶೆಟ್ಟಿ ಮೇರೆಗೆ ಗಂಧದ ದೈನ್ ಬೊಳ್ಳಿ ಪರ್ಬದ ಸಮಿತಿದ ಗುರುಕಾರ್ಯರು ಪ್ರವೀಣ್ ಶೆಟ್ಟಿ ಪುತ್ತೂರು ಕೊರ್ದು ಎದುಕೊನೋಡು ಪಣದು ಭಿನ್ನಾಯ್ತೊಂದುಲ್ಲ ಅಂಚನೆ ನಮ್ಮ ಬೊಳ್ಳಿ ಪರ್ವದ ಸ್ಥಾಯಿ ಕಮಿಟಿದ ಅಧ್ಯಕ್ಷರುಲ್ಲೇರು ಕಾರ್ಯಕಾರಿ ಸಮಿತಿದಗುಲ್ಲೇರು ವೇದಿಕೆಡುಲ್ಲೇರು ಆರ್ಯಭಟ ಪ್ರಶಸ್ತಿ ವಿಜೇತೆಗೆ ಕರ್ನಾಟಕ ಉಡುಪಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತೆ ಕೊಡುಗೈ ದಾನಿ ಬೊಳ್ಳಿ ಪರ್ವದ ಅಧ್ಯಕ್ಷ ಸ್ಥಾನಕ್ಕೆ ತಂದು ಈ ಕಾರ್ಯಕ್ರಮವನ್ನು ಭಾರಿ ಒಂಜಿ ಪುರ್ಲೂರ್ದ ರೀತಿ ಮಲ್ತುಕೊರ್ನೆಂಚಿನ ನಮ್ಮ ಬೊಳ್ಳಿ ಪರ್ವದ ಅಧ್ಯಕ್ಷರಾಯನಂಚಿನ ಕೊಡುಗೈ ದಾನಿ ಶ್ರೀಯುತ ಪ್ರವೀಣ್ ಶೆಟ್ರುಲ್ಲೇರು ಅರೆಗಲ ಈ ಕಾರ್ಯಕ್ರಮಡು ಸ್ವಾಗತ ಮಲ್ತೊಂದುಲ್ಲೆ ಅಂಚನೆ ನಮ್ಮ ಪುಣೆ ತುಳುಕೂಟದ ಅಧ್ಯಕ್ಷರಾಯನಂಚಿನ ದಿನೇಶ್ ಶೆಟ್ರುಲ್ಲೇರು ಅರೆಗಲ ಈ ಪೊರ್ತುಡು ಯಾನ್ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ ஒரு ಚತುರ ಸಂಘಟನೆಗಾರೆ ಉತ್ತಮ ಕಾರ್ಯನಿರ್ವಾಹಕೆ ಈ ಕಾರ್ಯಕ್ರಮದ ಸಂಪೂರ್ಣ ಜವಾಬ್ದಾರಿನ ವಹಿಸೊಂದು ಕಾರ್ಯಕ್ರಮ ಸಂಯೋಜನೆ ಮಲ್ದಿನ ಒಂಜಿ ಸಮಿತಿದ ಬೊಳ್ಳಿ ಪರ್ಬದ ಕಾರ್ಯಾಧ್ಯಕ್ಷರಾಯನ ರೋಹಿತ್ ಶೆಟ್ರು ನಗರಿಗುತ್ತುಲ್ಲೇರು ಮೇರನ್ನ ಸ್ನೇಹಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಅಂಚನೆ ತುಳುಕೂಟದ ಉಪಾಧ್ಯಕ್ಷರನ್ನಗುಲ್ಲೇರು ಅಂಚ ಕಾರ್ಯಕಾರಿ ಸಮಿತಿದಗುಲ್ಲೇರು ಕಲ್ಚರಲ್ ಕಮಿಟಿದ ಅಧ್ಯಕ್ಷರುಲ್ಲೇರು ಮಹಿಳಾ ವಿಭಾಗದ ಅಧ್ಯಕ್ಷರಾಯನಂಚಿನ ಶ್ರೀಮತಿ ಪ್ರಿಯಾ ದೇವಾಡಿಗೊಲ್ಲೇರು ಮೆರನ್ನ ಈ ಪೊರ್ತುಡು ಯಾನ್ ಮೋಕೆಡು ಸ್ವಾಗತ ಮಲ್ತೊಂದುಲ್ಲೆ ಅಂಚನೆ ಮಾವಲ್ ದೇವಾಡಿಗರುಲ್ಲೇರು ಅರೆನ್ನ ಈ ಕಾರ್ಯಕ್ರಮಡು ಸ್ವಾಗತ ಮಲ್ತೊಂದುಲ್ಲೆ ಅಂಚನೆ ನಮ್ಮ ಉಪಾಧ್ಯಕ್ಷರಾಯನಂಚಿನ ನಮ್ಮ ಮಹಿಳಾ ಕಾರ್ಯಾಧ್ಯಕ್ಷರಾಯನಂಚಿನ ಮಮತಾ ಶೆಟ್ರುಲ್ಲೇರು ನಯನಾ ಶೆಟ್ರುಲ್ಲೇರು ಅರೆನ್ನ ಈ ಕಾರ್ಯಕ್ರಮಡು ಸ್ವಾಗತ ಮಲ್ತೊಂದುಲ್ಲೆ ಅಂಚನೆ ನಮ್ಮ ಯೂತ್ ವಿಂಗ್ದ ಅಧ್ಯಕ್ಷರಾಯನಂಚಿನ ಅಭಿಜಿತ್ ಶೆಟ್ರುಲ್ಲೇರು ಮೆರನ್ನ ಈ ಕಾರ್ಯಕ್ರಮಡು ಯಾನ್ ಮೋಕೆಡು ಸ್ವಾಗತ ಮಲ್ತೊಂದುಲ್ಲೆ ಅಂಚನೆ ಯೂತ್ ವಿಂಗ್ದ ಮಹಿಳಾ ವಿಭಾಗದ ಶ್ರುತಿ ಶೆಟ್ರುಲ್ಲೇರು ಮೆರೆಗಲ ಈ ಕಾರ್ಯಕ್ರಮಡು ಸ್ವಾಗತ ಮಲ್ತೊಂದುಲ್ಲೆ ಅಂಚನೆ ನಮ್ಮ ಸೆಕ್ರೆಟರಿ ಆಯನಂಚಿನ ನಮ್ಮ ರಾಜರಾಮ್ ಶೆಟ್ರುಲ್ಲೇರು ಈ ಕಾರ್ಯಕ್ರಮಡು ಅರೆಗಲ ಈ ಯಾನ್ ಮೋಕೆಡು ಸ್ವಾಗತ ಮಲ್ತೊಂದುಲ್ಲೆ ಅಂಚನೆ ಈ ಬೊಳ್ಳಿ ಪರ್ಬದ ಸಂಭ್ರಮಡು ಉಪಸ್ಥಿತರಾದ ಪುನಃ ಮಾತಾ ತುಳು ಕನ್ನಡ ಬಾಂಧವರಿಗೆ ನನ್ನವರ ಅರ್ತಿ ಬೆರ್ತಿದ ಉಡಲು ದಿಂಜಿದಿನ ಆತ್ಮೀಯವಾಯಿನ ಒಂಜಿ ಸ್ವಾಗತ ಮಲ್ತೊಂದುಲ್ಲೆ ಮಾತರಿಗೆಲ್ಲ ಧನ್ಯವಾದ. ಬತ್ತಿ ಬಿನ್ನೆರೆನು ಬಾರಿ ಪೊರ್ಲುಡು ಎದ್ಕೊಂಡಂಚಿನ ಉದಯ್ ಶೆಟ್ಟಿ ಕಳತ್ತೂರು ಮೇರೆಗೆ ಬುಡು ಉಡಲ್ದ ಸೊಲ್ಮೆನ್ ಸಂದಾಯ್ತ ಮಲ್ತೊಂದು ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಮೋಕಿಡು ನಮ್ಮ ಎದ್ಕೊಂಡೊಂದುಲ್ಲ ಬೊಳ್ಳಿ ಬರ್ಬೋಗಾದ ಮೂಜಿ ತಿಂಗಳುಡ್ದು ಇರುವ ತೈನು ತರಾವರಿ ಕಾರ್ಯಕ್ರಮಲೇನು ಮಲ್ತೊಂದು ಸಾರ ಸಾರ ಜನಕ್ಲೇನು ಒಗ್ಗುಟ್ಟಾದು ಬೊಳ್ಳಿ ಬರ್ಬದ ಈ ತುಳುನಾಡ ಜಾತ್ರೆದ ಲೇಸಡು ಬೇತೆ ಬೇತೆ ಕಾರ್ಯಕ್ರಮಲೇನು ಅಟ್ಟಣೆ ಮಲ್ತೊಂದು ಇರುವ ತೈನು ಬಿನ್ನೆರೆನು ಇರುವ ತೈನು ಪ್ರಶಸ್ತಿಲೇನು ಬಿರ್ದೋಳಿಲೇನು ಮಲ್ತಿನಂಚಿನ ತುಳುಕೂಟದ ಗುರುಕಾರ್ಯರು ಅಂಚನೆ ಉಪಗುರುಕಾರ್ಯರು ಪದುಕೇರು ಅಂಚನೆ ಮಾತ ಸದಸ್ಯರ ಪರವಾದ ಈತೆ ಪ್ರಸ್ತಾವನೆದ ಮದಿಪು ದುಂಬುದಿಪ್ಪೆರು ಬೊಳ್ಳಿ ಪರ್ಬದ ಪ್ರಧಾನ ಕಾರ್ಯಂತರಾಯನ ರೋಹಿತ್ ಶೆಟ್ಟಿ ನಗರಿಗುತ್ತು ನಿಕ್ಲೆ ದುಂಬುಗು ವೇದಿಕೆಡು ಪುನಂಚಿನ ಮಾತ ಗಣ್ಯರು ಅಂಚನೆ ತುಳು ಬಾಂಧವರಿಗೆ ಮೋಕೆಡು ಯಾನ ತುಳುಕೂಟ ಪರವಾದ ಎದ್ಕೊನೆ
ಇನ್ನಿತ ತುಳುಕೂಟದ ಒಳ್ಳಿ ಪರ್ಬದ 25ನೇ ವರ್ಷಡ್ ಎಂಗಳು ಕೊರಿನ ಮೂಜಿ ತಿಂಗಳು ದಿಂಚ 25 ಕಾರ್ಯಕ್ರಮ ಮಲ್ತದು ಪೂನದ ತುಳು ಜವಣೇರನು ತುಳು ಪೊಂಜುನಕಲನು ತುಳು ಆಂಜೋನಕಲನು ತುಳು ಪ್ರಾಯದಕಲಿನ ಮಾತೆಲ್ಲ ಸೇರಿಸೋದು ನಮ್ಮ ರಜತ ಮಹೋತ್ಸವಡು ಆ 25 ಕಾರ್ಯಕ್ರಮ ಒಂಜಿ ಪೂನಡೆ ಒಂಜಿ ರೆಕಾರ್ಡ್ ಆತಂದು ಬಂದರೆ ಎಂಕ್ ಭಾರಿ ಸಂತೋಷ ಒಂದುಂಡು ಅಂಚನೆ 25 ವರ್ಷದ ಇನ್ನಿತ ಕಾರ್ಯಕ್ರಮ ಕಾಂಡೆ ಎಂಗ್ಲ ತುಳುಕೂಟದ ಗುರುಕರ್ ಐತ ಬಗ್ಗೆ ಮಾತಾ ಪಂತೇರು ಅಂಚಾದ್ಯಾನ ಪಿರಾಯನಿ ರಿಪೀಟ್ ಮಲ್ಪುಜಿ ಅಂಚನೆ ಇನಿ 25 ಜನಕ್ಕೆ ತುಳು ಏರು ಸಾಧನೆ ಮಲ್ತೆರ ಆಗ್ಲೇನು ಪೂರ ಗುರುತಿಸಾದು ದೇಶ ವಿದೇಶ ಎಡ್ಡೆ ನಿಸ್ವಾರ್ಥ ಸೇವೆ ಮಲ್ತಿನ ಜನಗಳಿಗೆ ಗುರುತಿಸೋದು ಅದು ಅಕ್ಲಿಗೆ ಬಿರುದು ಸಮ್ಮಾನ ಕೊರದು ಅಕ್ಲಿಗೆ ಗೌರವ ಕೊರದು ನಮ್ಮ ಪೂನ ತುಳುಕೂಟಾಗ ಎಂಕ್ಲೆಗ್ಲ ಗೌರವ ಪಂಡ್ರೆ ಬೈದಿನ ಪಂಡ್ರೆ ಎಂಕ್ ಸಂತೋಷ ಒಂದುಂಡು ನನ್ನ ದುಂಬುದ ಕಾರ್ಯಕ್ರಮ ಎಂಕಲು ಬೇತೆ ಬೇತೆ ಕಾರ್ಯಕ್ರಮ ಮಲ್ಪ ನಿಕ್ಲ ಪೂರ ಮಾತಿರಲ ಸಹಕಾರ ಉಪ್ಪಡ ಬಂದು ನಿಕ್ಲ ಪೂರ ಪ್ರೀತಿರು ನಟ್ಟೊಂದು ರಡ್ಡು ಪತ್ರಂತೆ ಈ ಕಾರ್ಯಕ್ರಮಕ್ಕೆ ಕೆಲವು ತಿಂಗಳದ ಪೂರ್ವ ಸಿದ್ಧತೆ ಆತಂಡು ಐಟ್ ಸುರುತ್ತ ಹೆಜ್ಜೆನೇ ಇಂಚಿನ ಒಂಜಿ ಕಾರ್ಯಕ್ರಮ ಮಲ್ಪಡುಂದಾಂಡ ಧರ್ಮಸ್ಥಳದ ಕಾವಂದೇರ್ನ ಒಂಜಿ ಪೂರ್ಣಾನುಗ್ರಹ ಬೋರ್ಡು ಒಂದು ಉಜಿರೆಡ್ ನಡೆದಿತ್ತಿನ ವಿಶ್ವ ತುಳು ಸಮ್ಮೇಳನ ಪ್ರತಾಪ್ ಸಿಂಹ ನಾಯಕರು ಉಳ್ಳೇರು ಸಕ್ರಿಯರಾದ ಆ ಸಂದರ್ಭಡ್ ಒಟ್ಟಿಗೆ ಇತ್ತಿನಾರು ಆ ವಿಶ್ವ ತುಳು ಸಮ್ಮೇಳನಗೆ ದೇಶ ವಿದೇಶಡಿತ್ತಿನ ತುಳುವೇರು ಬತ್ತೇರು ಲಕ್ಷಾಂತರ ಜನಕುಲವುಲು ಸೇರಿಯೇರು ಆ ಸಂದರ್ಭಡ್ ಪೂಜ್ಯ ಕಾವಂದೇರು ಪಂಡಿನಂಚಿನ ಒಂಜಿ ಪಾತೇರ ಏರು ತುಳುವೆ ಎಂದು ಪಂಡ ತುಳುವ ಮಣ್ಣುಡುಪ್ಪುನಾಯೆ ತುಳುವೆ ತುಳುಟು ವ್ಯವಹಾರ ಮಲ್ಪುನಾಯೆ ತುಳುವೆ ಯಾನು ತುಳುವೆ ಎಂದು ಏರು ಪನ್ನೊನುವೆನ ಆಯೆ ತುಳುವೆ ಎಂದು ವೇದವ್ಯಾಸ ಕಾಮತಿರುಳ್ಳಿ ನನ್ನ ಮಾತೃಭಾಷೆ ಕೊಂಕಣಿ ಉಪ್ಪು ಆಂಡ ಆರು ಯಾನೊಂಜಿ ಪೆರ್ಮೆದ ತುಳುವೆ ಪಂಡದು ಸದನಡು ತುಳುತ ಪರವಾದ ಆರು ಸ್ವರದಿರ್ಪುವೇರು ಇಂಚಿನ ಅಕೆಲ್ನ ಭಾಷೆ ಬೇತೆ ಉಪ್ಪರೆಯಾವು ಆಂಡ ತುಳುನಾಡಿತ್ತಿನಕುಲು ತುಳು ಎಂಕೆಲ್ನ ಭಾಷೆಯ ಪಂಡದು ಎನ್ನದು ಅವೇನು ಮೋಕೆ ಮಲ್ಪುನಂಚಿನ ಆ ಒಂಜಿ ಅಸ್ಮಿತೆನು ಉಂಡು ಮಲ್ದಿನಾರು ಪೂಜ್ಯ ಕಾವಂದೇರು ನಂಗೆ ಒಂಜಿ ಸಂದೇಶ ಕೊಡ್ತೇರು ಆ ಸಂದೇಶನ ಬೊಕ್ಕೊರಕೇನ್ಗ ತುಳುಕೂಟ ಪುಣ್ಯದಾಕಲು ಮಸ್ತ್ ವರ್ಷದಿಂಜಿ ಪೂನಾಡು ಬನೆ ಕೆಲಸ ಮಲ್ತೊಂದುಲ್ಲೇರು ಐಟ್ ವಿಷಯ ತುಳುಕೂಟ ಪುಣ್ಯದಾಕಲು ಮಸ್ತ್ ವರ್ಷದಿಂಜಿ ಪೂನಾಡು ಬನೆ ಕೆಲಸ ಮಲ್ತೊಂದುಲ್ಲೇರು ಐಟ್ ವಿಶೇಷವಾದ ನಮ್ಮ ಊರುದು ಪೈನಾಕಲು ಬೊಂಬಾಯಿಡು ಹೋಟೆಲ್ ವ್ಯಾಪಾರ ವ್ಯವಹಾರ ಕಾರ್ಮಿಕರಾದ ಕೆಲಸ ಮಲ್ತೊಂದಿತ್ತೇರು ಪೂನ ಬೊಂಬೈ ಬಿಟ್ಟ ಪೂನಡೆ ರಡ್ಡದ ಕೇಂದ್ರ ಅಂಚಾದ ಮೂಲು ಇಂಡಸ್ಟ್ರೀಸ್ ಜಾಸ್ತಿ ಇರ್ತಾರ ಕೂಲಿ ಕಾರ್ಮಿಕರಾದ ಇಂಡಸ್ಟ್ರೀಸ್ ಕಾರ್ಮಿಕರಾದ ಮಲ್ತೇರು ಮತ್ತು ಒಕ್ಕ ರಾತ್ರಿ ಶಾಲೆ ಕಲ್ತದ್ದು ಮಸ್ತ್ ಹುಷಾರಾಗ್ತಾರೆ ಮಸ್ತ್ ಮಿತ್ತು ಬರ್ತಾರೆ ಅವತ್ತಂದರೆ ಅವಾಗ ಕಾರ್ಯಕ್ರಮ ಮಾಡ್ತದ್ದು ಭಾರಿ ಎಡ್ಡೆ ಕಾರ್ಯಕ್ರಮ ಮಾಡ್ತಾರೆ ದುಂಬರ ಪೋತ ಈ ಕಾರ್ಯಕ್ರಮಕ್ಕೆ ನವಂಬರ್ 10ನೇ ತಾರೀಕಿಗೆ ಪೋನಾಡು ತುಳು ಪರ್ಬ ಅಂತ ಮಾಡ್ಬೇಕು ತುಳು ಪರ್ಬದ ವಿಶೇಷವಾದ ಬೊಳ್ಳಿ ಪರ್ವ ಅಂಚಾದ ಈ ಕಾರ್ಯಕ್ರಮ ಅತ್ಯಂತ ಯಶಸ್ವಿಯಾದ ನಡಪಡೋದು ಏನು ಮಂಜುನಾಥ ಸ್ವಾಮಿ ಪ್ರಾರ್ಥನೆ ಮಾಡ್ತಂದಲ್ಲೇ ಅವತ್ತಂದ ಮುಂತುರ್ದು ಎಂಕ್ಲೆ ಲೈಬ್ರರಿದು ತುಳು ಭಾಷೆದ ಲಿಪಿಲಿಯನ್ನು ಕಡಪಡ್ರೆ ಏನು ತೀರ್ಮಾನ ಮಾಡ್ತದೆ ಬಟ್ ತುಳು ಭಾಷೆ ಲಿಪಿ ಇಜ್ಜಿಂದ ಬಂದು ಎಣ್ಮನೆ ಪರಿಚ್ಛೇದಲ್ಲಿ ಸೇರ್ಸಾರ ಕೇಂದ್ರ ಸರ್ಕಾರ ನಲ್ಲ ಪೆರುದು ತೊಂದಿಲ್ಲೇರಿ ಏನಾಕ್ಲೆ ಮಸ್ತ್ ಒತ್ತಡ ಪಾಡ್ದೆ ಆಂಡಲ ಈ ಸರ್ತಿ ನಿಕ್ಲು ಪುನದಾಕಲ್ಲ ಪೂರ ತುಳು ತಾಕಲು ಒತ್ತಡ ಪಾಡ್ದು ಕೇಂದ್ರ ಸರ್ಕಾರದ ಆಜ್ಞೆ ಬರ್ಬೇಕ ಮಾಡ್ತಾರೆ ನಾನು ತುಳು ಭಾಷೆ ಮಲ್ಲ ಮಾನದಿಗೆ ತಿಕ್ಕೊಂಡು ಈ ಮಾನದಿಗೆಗೆ ನಿಕ್ಲ ಪಾತ್ರೆಯವರು ಮಾನದಿಗೆ ವಿಷಯಡು ನಿಕ್ಲು ಹಠ ಕಟ್ಟದು ನಮ್ಮ ಈ ತುಳು ಪರ್ವದ ಸಂದರ್ಭಡೆ ತುಳು ಭಾಷೆಗಳ ಮರ್ಯಾದೆ ಬರ್ತನ ಮಾನದಿಗೆ ಬರ್ತನ ಭಾರಿ ಮಲ್ಲ ವಿಷಯ ಅಪ್ಪಡು ಮಾತಾ ತುಳುವರೆಗ್ಲನ್ನ ಪ್ರಾರ್ಥನೆ ಮಾಡ್ತದೆ ಮಂಜುನಾಥ ಸ್ವಾಮಿ ಪ್ರಾರ್ಥನೆ ಮಾಡ್ತದಲ್ಲಿ ನಿಕ್ಲಿ ಎಡ್ಡೆ ಆಡು ನಿಕ್ಲು ಅವಳು ಇತ್ತರ ನನ್ನ ಜೀವ ಅವಳು ಇತ್ತನಲ್ಲ ಆತ್ಮ ಮೌಲ್ಯ ನಮ್ಮ ಜಿಲ್ಲೆಡೆ ಉಂಡು ನಮ್ಮ ಜಿಲ್ಲೆದ ವಾ ಸಂಸ್ಕಾರ ನಿಕ್ಲು ಗುರ್ತಿದ್ದಾರೆ ಭೂತದ ಕಲಾ ಪರ್ಬ ಆ ಕಾರ್ಯಕ್ರಮ ತುಳುತ ಪೂರ ನಿಕ್ಲವ್ರು ಮಾಡ್ತಂದಲ್ಲಾರು ಅಂಚ ನಿಕ್ಲೆ ಮಾದರಿಗಳ ಮಂಜುನಾಥ ಸ್ವಾಮಿನ ಆಶೀರ್ವಾದ ನನ್ನ ಮಿತ್ತುಗಳ ತುಳುತ ಕಾರ್ಯ ಕಂಚಾಯ ಮಾಡ್ತಂದ ಬಲ್ಲೆ ತುಳು ಸೇವೆಯನ್ನು ಮಾಡ್ತಂದ ಬಲ್ಲೆ ನಿಕ್ಲೆ ಪೂರ ದೇವರು ಎಡ್ಡೆ ಮಾಡ್ಬಿಡುವ ಅನ್ನೋದು ಪ್ರಾರ್ಥನೆ ಮಾಡ್ತಾರೆ. ಪೂಜ್ಯ ಕಾವಂದೇರ್ನ ಅನುದೆತೊಂದು ಆಶೀರ್ವಾದ ನಟ್ಟೊಂದು ಬೊಳ್ಳಿ ಪರ್ಬದ ಸಂದರ್ಭಡ್ 25 ಸಾಧಕರಿಗೆ
ಸನ್ಮಾನ ಮಲ್ಪೋಡು ಪನ್ಪಿನಂಚಿನ ಸಂಕಲ್ಪದ ಲೆಕ್ಕ ಇನಿ ಕಾಂಡಲ ಸನ್ಮಾನ ನಡತದಂಡು ಇತ್ತೆ ಬಯ್ಯ ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ರಿನ ಗುರ್ಕಾರ್ಮೆದ ಈ ಸಭೆಟ್ಟು ಸಾಧಕರಿಗೆ ತಮ್ಮನ ಬನ್ಮನ ಮನ್ಪರೆ ರವಿಶಂಕರ್ ಶೆಟ್ಟಿ ಬಡಾಜೆ ಅರೇನೆ ಪ್ರೀತಿ ಗೌರವಪೂರ್ವಕವಾದ ವೇದಿಕೆಗೆ ಎದ್ಕೊನೊಂದುಲ್ಲ ರೋಹಿತನ್ನ ಲಿತೊಂದು ಬೆಲೆ ಅಕ್ಷತಾ ಸುಜಿತ್ ಶೆಟ್ಟಿ ರವಿ ಅಣ್ಣನ ಬಗ್ಗೆ ಇಂಚ ಪನ್ಪೇರು ಶ್ರೀ ರವಿಶಂಕರ್ ಶೆಟ್ಟಿ ಬಡಾಜೆ ಗಡಿ ಪ್ರಧಾನರು ತುಳುನಾಡು ಅಂಚನೆ ಕರ್ನಾಟಕದ ಬೇತೆ ಬೇತೆ ಜಾಗಡು ಮಸ್ತ್ ದೇವಸ್ಥಾನಲೇನು ತನ್ನ ಸ್ವಂತ ಖರ್ಚಿಡು ನಿರ್ಮಾಣ ಮಲ್ತದು ಸಮಾಜಗ್ ಅರ್ಪಣೆ ಮಲ್ತಿನ ಮಾಮಲ್ಲ ಧಾರ್ಮಿಕ ಚಿಂತನೆದ ವ್ಯಕ್ತಿ ಇರು ಮಾತಾ ಕ್ಷೇತ್ರೊಡ್ಲ ಇರಿನ ಪುದರು ಚಿರಪರಿಚಿತ ಮಾತೆರೆಗು ಸಮಾನ ಗೌರವ ಕೊರ್ಪಿನ ಇರು ಬಂಟವಾಳದ ಅಮ್ಟಾಡಿ ಶ್ರೀ ಅಣ್ಣಪ್ಪ ಪಂಜುರ್ಲಿ ಬೊಕ ಶ್ರೀ ಧೂಮಾವತಿ ಬಂಟ ದೈವೋಲೆನ ಗಡಿ ಪತ್ತದು ಗಡಿ ಪ್ರಧಾನರು ಆದು ದೈವ ಸೇವೆಗೂ ಜೀವನ ಸಮರ್ಪಣೆ ಮಲ್ತಿನಾರು ಧಾರ್ಮಿಕ ಕ್ಷೇತ್ರದ ಅನನ್ಯ ಸೇವೆನ ಗುರುತಿಸಾದು ಪುಣೆ ತುಳುಕೂಟ ರಜತ ಸಂಭ್ರಮ ತುಳುನಾಡ ಜಾತ್ರೆದಾನಿ ಭಿನ್ನೆರಿಷ್ಟರಿನ ದುಂಬು ದಿಕ್ಕಡು ಇರೆಗು ಅರ್ಪಣೆ ಮಲ್ಪುನ ಬಿರುದು ಬೊಕ ಪ್ರಶಸ್ತಿ ತುಳುನಾಡ ಧರ್ಮ ಮಾಣಿಕ ಶ್ರೀ ರವಿಶಂಕರ್ ಶೆಟ್ಟಿ ಬಡಾಜೆ. ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ಟಿ ರವಿಶಂಕರ ಶೆಟ್ಟಿ ಬಡಾಜೆಯರಿಗೆ ತುಳುನಾಡ ಧರ್ಮ ಮಾಣಿಕ ಈ ಪ್ರಶಸ್ತಿನ ಕೊರಡು ಒಂದು ವಿನಂತಿ ಮಲ್ತೊಂದಿಲ್ಲ ಪ್ರಕಾಶ್ ಅಣ್ಣ ಬಲಿ ರವಿಶಂಕರ್ ಶೆಟ್ಟಿ ಬಡಾಜೆ ಅರ್ನ ಶಿಷ್ಯೆ ಬಾಕಿ ರೋಹಿತ್ ಶೆಟ್ಟಿ ನಗರಿ ಗೊತ್ತು ರವಿ ಅಣ್ಣನ ಶಿಷ್ಯೆ ಧಾರ್ಮಿಕ ಕ್ಷೇತ್ರದ ಅರೆಗೆ ಒಂಜಿ ಮಾದರಿ ಉದ್ಯಮಿಯಾದ ಕ್ರಿಯಾಶೀಲ ನಾಯಕಿಯಾದ ಅಪ್ರಿಯ ಸತ್ಯನ ಪನ್ಯರ ಪಿರನರ್ಗಂದೆ ಧಾರ್ಮಿಕ ಶ್ರದ್ಧೆ ನಂಬುಳಿಕೆ ದಿ ಒಂದು ದೈವಾರಾಧನೆ ದೇವತಾರಾಧನೆಡೆ ಮುಂಚೂಣಿಡುಪ್ಪುನಂಚಿನ ತುಳುನಾಡ ಧರ್ಮ ಮಾಣಿಕ ರವಿಶಂಕರ್ ಶೆಟ್ಟಿ ಬಡಾಜೆ ಅರೆಗೆ ಅಭಿನಂದನೆಗಳು. ವೇದಿಕೆಗೆ ಡಾಕ್ಟರ್ ಡೇವಿಡ್ ಫ್ರಾಂಕ್ ಫೆರ್ನಾಂಡಿಸ್ ಅರೇನೆ ಎದ್ಕೊನೊಂದುಲ್ಲ. ಡಾಕ್ಟರ್ ಡೇವಿಡ್ ಫ್ರಾಂಕ್ ಫೆರ್ನಾಂಡಿಸ್ ಅನಿವಾಸಿ ತುಳುವೆ ಮಹನೀಯರೇ ಅಂತಾರಾಷ್ಟ್ರೀಯ ಮಟ್ಟಡು ಬೇತೆ ಬೇತೆ ದೇಶಡು ಪ್ರಸಿದ್ಧಿ ಪಡೆಯಿನ ತುಳುನಾಡದ ಪೆರ್ಮೆದ ಮಗೆ ಅಂಚನೆ ಪುಣೆ ತುಳುಕೂಟದ ಬಾರಿ ಮಲ್ಲ ಆಸ್ತಿ ಇರೇನು ಈ ಸಂದರ್ಭಡು ಗುರುತಿಸಾವನು ನಮಕ್ ಸೌಭಾಗ್ಯ. ಡಾಕ್ಟರ್ ಡೇವಿಡ್ ಫರ್ನಾಂಡಿಸ್ ಪಂಡ ದುಬೈಡು ಭಾರಿ ಪ್ರಸಿದ್ಧಿ ಇಂಡೋನೇಷಿಯಾದ ರಾಯಭಾರಿ ಆದಿತ್ತಿನ ಈರು ವಿದೇಶಡು ಭಾರಿ ಪುದರು ಮಲ್ತಿನಾರು ಇರೆನ ಸೇವೆ ತುಳುನಾಡುಗು ಭಾರಿ ಮಲ್ಲ ಮಟ್ಟದವು ಪಂಡದು ಎನ್ನುದು ಪುಣೆ ತುಳುಕೂಟ ರಜತ ಸಂಭ್ರಮ ತುಳುನಾಡ ಜಾತ್ರೆದಾನಿ ಗಣ್ಯಾತಿ ಗಣ್ಯರ್ನ ದುಂಬು ದಿಕ್ಕಡು ಇರೆಗು ಅರ್ಪಣೆ ಮಲ್ಪುನ ಬಿರುದು ಬೊಕ ಪ್ರಶಸ್ತಿ ಕಡಲಾಯರೆದ ಸಿರಿ. ಕಡಲಾಯರೆದ ಸಿರಿ ಪ್ರಶಸ್ತಿನ ಐಕಳ ಹರೀಶ್ ಶೆಟ್ಟಿ ಡಾಕ್ಟರ್ ಡೇವಿಡ್ ಫ್ರಾಂಕ್ ಫೆರ್ನಾಂಡಿಸ್ ಅರೆಗೆ ಕೊರೊಂದುಲ್ಲೇರು. ಸೊಲ್ಮೆಲು ಹರೀಶಣ್ಣ ಡಾಕ್ಟರ್ ಚಿತ್ತರಂಜನ್ ಶೆಟ್ಟಿ ಅರೇನ ಪ್ರೀತಿಪೂರ್ವಕವಾದ ಸನ್ಮಾನ ಪೀಠಗೆ ಆಹ್ವಾನ ಮಲ್ತೊಂದುಲ್ಲ. ಡಾಕ್ಟರ್ ಚಿತ್ತರಂಜನ್ ಶೆಟ್ಟಿ
ತುಳುಕೂಟ ಪುಣೆ ರಿಜಿಸ್ಟರ್ಡ್ ಡಾಕ್ಟರ್ ಚಿತ್ತರಂಜನ್ ಶೆಟ್ಟಿ. ಮಹನೀಯರೇ, ಪ್ರಾಥಮಿಕ ಶಿಕ್ಷಣ ಪುಣೆಡು ಪಡೆದು ಉನ್ನತ ಶಿಕ್ಷಣನು ಉಡುಪಿಡು ಪಡೆತದು ಸದ್ಯ ವೈದ್ಯಕೀಯ ಕ್ಷೇತ್ರಡು ಉನ್ನತ ಸ್ಥಾನ ಅಲಂಕೃತರು ಪನರೆಗ್ ಪೆರ್ಮೆ ಆಪುಂಡು. ಸರಳ ಸಜ್ಜನ ಬಡವೆರೆ ಬಂದು ಇರು ಅಖಿಲ ಭಾರತೀಯ ಮೆಡಿಕಲ್ ಅಸೋಸಿಯೇಷನ್ನ ಕಾರ್ಯಕಾರಿ ಸಮಿತಿಡು ಉಲ್ಲರು ಪನ್ಪಿನವು ಇರೆನ ಕೀರ್ತಿ. ತುಳುನಾಡು ಬೊಕ್ಕ ಪುಣೆದ ಜನಕ್ಲೆನ ಸೇವೆ ಮಲ್ತೊಂದು ಬರೊಂದಿಪ್ಪುನ ಇರೆಗ್ ಸಿಕ್ಕಿನ ಗೌರವ ಕೀರ್ತಿ ಪ್ರಶಸ್ತಿ ಅಪಾರ. ಈರ್ನ ವೈದ್ಯಕೀಯ ಕ್ಷೇತ್ರದ ಸಾಧನೆ ಗುರುತಿಸಾದು ಪುಣೆ ತುಳುಕೂಟದ ರಜತ ಸಂಭ್ರಮ ತುಳುನಾಡ ಜಾತ್ರೆದಾನಿ ಗಣ್ಯಾತಿ ಗಣ್ಯರ್ನ ದುಂಬುಡು ಇರೆಗ್ ಅರ್ಪಣೆ ಮಲ್ಪುನ ಬಿರುದು ಬೊಕ್ಕ ಪ್ರಶಸ್ತಿ ಅವೇ ತುಳುನಾಡ ಧನ್ವಂತರಿ ಡಾಕ್ಟರ್ ಚಿತ್ತರಂಜನ್ ಶೆಟ್ಟಿ. ದೇವವೈದ್ಯೆ ಧನ್ವಂತರಿ ಆ ಪುದರ್ನ ತುಳುನಾಡ ಧನ್ವಂತರಿ ಪಂಡದು ಡಾಕ್ಟರ್ ಚಿತ್ತರಂಜನ್ ಶೆಟ್ರಿಗೆ ಡಿ ವೇದವ್ಯಾಸ್ ಕಾಮತೇರು ಮಂಗಳೂರು ದಕ್ಷಿಣ ಕ್ಷೇತ್ರದ ಶಾಸಕರು ಕೊರೊಂದುಲ್ಲೇರು. ತುಳುನಾಡ ಧನ್ವಂತರಿ ಡಾಕ್ಟರ್ ಚಿತ್ತರಂಜನ್ ಶೆಟ್ಟಿ. ಸೊಲ್ಮೆಲು ವೇದವ್ಯಾಸ್ ಕಾಮತೆರೆಗೆ ತೋನ್ಸೆ ವಿಜಯ್ ಕುಮಾರ್ ಶೆಟ್ಟಿ ಪ್ರೀತಿಪೂರ್ವಕ ಸ್ವಾಗತ ಸನ್ಮಾನ ವೇದಿಕೆಗೆ. ಶ್ರೀಯುತ ತೋನ್ಸಿ ವಿಜಯ್ ಕುಮಾರ್ ಶೆಟ್ಟಿ, ಕಲಾ ಜಗತ್ತು ಮುಂಬೈ. ಮಹನೀಯರೇ, ಮುಂಬೈ ತುಳು ಬೊಕ್ಕ ಕನ್ನಡಿಗರಿಗೂ ಸಿನಿಮಾ ಬೊಕ್ಕ ನಾಟಕದ ಮುಖಾಂತರ ಮನೋರಂಜನೆ ಕೊರ್ನೆ ಅಂಚಿತಿನ ಅತಿ ಮಲ್ಲ ಕಲಾವಿದೆ ಈರು. ಸಾಮಾಜಿಕವಾದ ಚಿಂತನೆ ಮಲ್ತೊಂದು ನಾಟಕ ನಿರ್ದೇಶಕರಾದ ನಟರಾದ ಜನಕಲೇನ ರಂಜಿಸಾಯಿನ ಕೀರ್ತಿ ಇರೆನ. ತುಳು ಸಿನಿಮಾ ರಂಗೋಡು ನಾಟಕ ರಂಗೋಡು ಇರಿನ ಅಸಾಧಾರಣ ಸೇವೆ ಗುರುತಿಸಾದ ಕರ್ನಾಟಕ ಸರ್ಕಾರ ರಾಜ್ಯೋತ್ಸವ ಪ್ರಶಸ್ತಿ ಗೌರವಿಸಾವನು ಪೆರ್ಮೆದ ವಿಷಯ. ಈರ್ನ ಈ ಪ್ರತಿಭೆ ಲಿಮ್ಕಾ ರೆಕಾರ್ಡ್ ಪುಸ್ತಕದ ದಾಖಲೆ ಆತಿನವು. ತುಳುವೆರೆಗೂ ಅವು ಪೆರ್ಮೆದ ವಿಷಯ. ಈ ಸಂದರ್ಭಡು ಪುಣೆ ತುಳುಕೂಟದ ರಜತ ಸಂಭ್ರಮ ತುಳುನಾಡ ಜಾತ್ರೆದ ಗಣ್ಯಾತಿ ಗಣ್ಯರ್ನ ದುಂಬುಡು ಇರೆಗ್ ಅರ್ಪಣೆ ಮಲ್ಪುನ ಬಿರುದು ಬೊಕ್ಕ ಪ್ರಶಸ್ತಿ ತುಳುನಾಡ ಕಲಾ ರತ್ನಾಕರ ತೋನ್ಸೆ ವಿಜಯ್ ಕುಮಾರ್ ಶೆಟ್ಟಿ. ಕಡಲ ರಾಜಗೆ ರತ್ನಾಕರೆ ಪಂಡದ ಪುದರ್ ಕಡಲ ಗರ್ಭಡ್ ರತ್ನಲುಂಡಿಗೆ ದೆತ್ತಿನಾತು ಉಂಡು ಅಂಚ ತುಳುನಾಡ ಕಲಾ ರತ್ನಾಕರೆ ಪನ್ಪಿನ ಬಿರುದುನು ತೋನ್ಸೆ ವಿಜಯ್ ಕುಮಾರ್ ಶೆಟ್ಟಿಗೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರು ಕೊರೊಂದುಲ್ಲೇರು. ತುಳು ರಂಗಭೂಮಿ, ಕನ್ನಡ ರಂಗಭೂಮಿ, ಚಲನಚಿತ್ರ ಕ್ಷೇತ್ರಡ್ ದಾಖಲೆದ ಸರದಾರೆ ಪನ್ಪಿನಂಚಿನ ಬಿರ್ದು ಬಲ್ಮನ ಪಡೆಯಿನ ತುಳುನಾಡ ಕಲಾ ರತ್ನಾಕರೆ ತೋನ್ಸೆ ವಿಜಯ್ ಕುಮಾರ್ ಶೆಟ್ಟಿ. ರಂಗಭೂಮಿಡೆ ಬಚ್ಚೆಲೆದ ಅಂತಿನ ಅರ್ನ ಕಲಾಯಾನದ ಒಂಜಿ ಮಲ್ಲ ಲೇಸೆ ಬೇಗೊಡೆ ಮುಂಬೈಡೆ ನಡಪರೆ ಉಂಟು. ಸೊಲ್ಮೇಲು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರಿಗೆ. ಸಮಾಜ ಸೇವೆಡು ಮಲ್ಲಮಟ್ಟದ ಸಾಧನೆ ಮಲ್ತದು ಇತ್ತೆ ತಮ್ಮನದ ಮಾನಾದಿಗೆ ಪಡೆಯರು ಪುನಃ ಶ್ರೀಯುತ ಜಯ ಕೆ ಶೆಟ್ಟಿ ಮೇರು ಮಿತ್ತ ಚಾವಡಿಗೆ ಬರಡು ಪಣದು ಯಾನು ಭಿನ್ನಾಯ್ತೊಂದುಲೆ ಜೋರ್ದ ತಾಟಿದ ಮಾನಾದಿಗೆ ದೊಟ್ಟಿಗೆ ಸಾಧಕಿರಿನ ಮಿತ್ತ ಚಾವಡಿಗೆ ಎದುಕೊನೋಡು ಪಣದು ಭಿನ್ನಾಯ್ತೊಂದುಲೆ ಶ್ರೀಯುತ ಜಯ ಕೆ ಶೆಟ್ಟಿ.
ನಮ್ಮ ತುಳುಕೂಟದ ತಾಪಕ ಅಧ್ಯಕ್ಷರು ಶ್ರೀಯುತ ಜಯ ಕೆ ಶೆಟ್ಟಿ ದಯಮಂತ ಮಿತ್ತ ಚಾವಡಿಗೆ ಬತ್ತದ ನಮ್ಮ ತಮ್ಮನದ ಮಾನಾದಿಗೆ ಪಡೆಯೋಡು ಪಣದು ಭಿನ್ನಾಯ್ತಂದುಲ್ಲೆ. ಎಕ್ಸ್ ಕಾರ್ಪೊರೇಟರ್ ಅಂಚನೆ ಎಕ್ಸ್ ಕೌನ್ಸಿಲರ್ ಆದಪ್ಪುನಂಚಿನ ಜಯ ಕೆ ಶೆಟ್ಟಿ ದಯಮಂತ ಮಿತ್ತ ಚಾವಡಿಗೆ ಬರೋಡು ಪಣದು ಭಿನ್ನಾಯ್ತಂದುಲ್ಲೆ. ಮಹಾರಾಷ್ಟ್ರಡು ಸುರುತ ತುಳುತ ಕಾರ್ಪೊರೇಟರ್ ಆದಿತ್ಯನಾರ್ ಮೇರೆ ಜೋರ್ದ ತಾಟಿದ ಮಾನಾತಿಗೇನು ನಮ್ಮ ಜಯ ಕೆ ಶೆಟ್ಟಿ ಮೇರೆಗೆ ನಿಕಲು ಕೊರಡು ಪಣದು ಗೇನಂದುಲ್ಲೆ. ಸಮಾಜ ಸೇವೆದ ಈ ಮೆನ್ಕು ಬೊಳ್ಳಿದ ಪೊಲಬುನು ಇತ್ತೆ ಮಲ್ತು ಕೊರ್ಪೆರು ತುಳುಕೂಟದ ಉಪ ಸಾಂಸ್ಕೃತಿಕ ಕಾರ್ಯಂತಿರು ನಮ್ಮ ಖ್ಯಾತ ನಿರೂಪಕರು ತಾರ್ನಾಥ್ ಶೆಟ್ಟಿ. ಮಾಣಿಯರೇ, ತುಳುನಾಡು ಪುಟ್ಟುದು ಬಲತಿನ ಈರು ಈ ಪುಣ್ಯ ಭೂಮಿ ಪೂನೆಗೆ ಬತ್ತರು ತುಳು ಜನಕ್ಲೇನು ಒಟ್ಟು ಸೇರಾದು ಪೂಣೆ ತುಳುಕೂಟದ ಸ್ಥಾಪನೆಗೆ ಮುಖ್ಯ ಕಾರಣೀಕರ್ತರಾಯರು ಜಯನ್ನೇ. ತುಳುನಾಡದ ಬಡ ಜನಕಲ್ನ ಕಷ್ಟ ಕಾರ್ಪಣ್ಯಗೂ ಉಪಕಾರ ಮಲ್ತಿನ ಮಾತೆರ್ನಲ ಮೋಕ್ಯದ ಜಯನ್ನೇ ಈರು ಪೂಣೆಡು ಯಶಸ್ವಿ ಉದ್ಯಮಿಯಾದ ಪೂಣೆ ನಗರ ಪಾಲಿಕೆದ ತುಳುನಾಡದ ಸುರುತ ನಗರ ಸೇವಕ್ಕೆ ಪನ್ಪಿನ ಚಿತ್ನ ಕೀರ್ತಿ ಜಯನ್ನಗೆ ಸಂದೋಡು ಪನ್ಪಿನಾವು ಬಾರಿ ನಂಗೆ ಮಾತೆರೆಗಳ ಸಂತೋಷದ ವಿಷಯ. ತುಳು ಭಾಷೆ ತುಳು ಸಂಸ್ಕೃತಿನ ಮಿತ್ತದ ಅಭಿಮಾನ ದೀದು ಈ ತುಳುಕೂಟದ ಸ್ಥಾಪನೆ ಮಲ್ತಿನ ಇರೆಗೆ ಪೂಣೆ ತುಳುಕೂಟದ 25ನೇ ವರ್ಷದ ಬೊಲ್ಲಿ ಪರ್ಬ ಬೊಕ್ಕ ತುಳುನಾಡ ಜಾತ್ರೆಡು ಇರೆಗೆ ಎಂಕುಲು ಪೂಣೆ ತುಳುನಾಡ ರತ್ನ ಪನ್ಪಿನ ಬಿರುದು ಬೊಕ್ಕ ಪ್ರಶಸ್ತಿನ ಕೊರದು ಇರೆಗೆ ಎಂಕುಲು ಗೌರವಿಸುವುದಿಲ್ಲ. ಮುಂಬೈ ಬಂಟರನ ಸಂಘದ ಗುರುಕಾರ್ಯ ಶ್ರೀಯುತ ಪ್ರವೀಣ್ ಬೋಜಾ ಶೆಟ್ಟಿ ತಮ್ಮನ ಬಲ್ಮನ ಮಲ್ತದ ಮಾನವಡು ಪಣದು ಅರಡ ಭಿನ್ನಾಯ್ತೊಂದುಲ್ಲ. ತುಳುಕೂಟದ ತಾಪಕ ಅಧ್ಯಕ್ಷರಾದ ಜಯ ಕೆ ಶೆಟ್ಟಿ ಮೇರು ಮಲ್ಲ ಮಟ್ಟದ ಕೆಲಸನು ಮಲ್ತೊಂದು ಬತ್ತದ ಇನ್ನಿತ ದಿನ ಬೊಳ್ಳಿ ಪರ್ಬದ ಸಂಭ್ರಮಡು ಉಂಡು ನಮ್ಮ ಈ ತುಳುಕೂಟ. ಸಮಾಜ ಕ್ಷೇತ್ರಡು ಅಮೋಘ ಸೇವೆ ಸಂದಾದ ಇನ್ನಿತ ದಿನ ಪುಣೆ ತುಳುನಾಡ ಸೇವಾ ರತ್ನ ಬಿರ್ದೊಳಿದೊಟ್ಟಿಗೆ ಪ್ರಶಸ್ತಿ ಪಡೆಯನಂಚಿನ ಜಯ ಕೆ ಶೆಟ್ಟಿ ಮೇರೆಗೆ ಮುಡು ಉಡಲ್ದ ಸೊಲ್ಮಿನ ಸಂದಾಯಿತ ಮಲ್ಪೆ ಅಂಚನೆ ತಮ್ಮನ ಮಲ್ತಿನಂಚಿನ ಮುಂಬೈ ಬಂಟರನ ಸಂಘದ ಗುರುಕಾರ್ಯರು ಪ್ರವೀಣ್ ಬೋಜಾ ಶೆಟ್ಟಿ ಮೇರೆಗ್ಲ ಸೊಲ್ಮಿನ ಸಂದಾವೆ ಪುಣೇಡು ಮಾಧ್ಯಮ ಕ್ಷೇತ್ರಡು ಪುದರ್ ಗದರು ಪಡೆಯಿನ ಒಂಜಿ ಮಾಮಲ್ಲ ವ್ಯಕ್ತಿ ಏರುಪಂಡು ಕೆಂಡ ಅವನಮ್ಮ ಕಿನ್ಯ ಬಾಲೆಡ್ದು ಪ್ರಾಯದಕ್ಕಲು ಪನ್ಪೆರು ಅವನಮ್ಮ ಉದಯವಾಣಿ ಪತ್ರಿಕೆದ ಹರೀಶ್ ಮೂಡಬಿದ್ರೆ ದೈಮಂತು ಮಿತ್ತ ಚಾವಡಿಗೆ ಬತ್ತದು ತಮ್ಮನದ ಮಣಿ ಏರೋಡು ಪಣದು ಯಾನರಡ ಭಿನ್ನಾಯ್ತಂದುಲ್ಲೆ. ಮೇರೆನ ಸಾಧನದ ಪೊಲಬುನು ಮಲ್ತು ಕೊರ್ಪೆರು ತಾರ್ನಾಥ್ ಶೆಟ್ರು. ಶ್ರೀಯುತ ಹರೀಶ್ ಮೂಡಬಿದ್ರೆ ಮಹನೀಯರೇ, ಕರ್ನಾಟಕ ಬೊಕ್ಕ ಮಹಾರಾಷ್ಟ್ರದ ಬಾರಿ ಪ್ರಚಲಿತಡು ಉಪ್ಪಿನ ಚಿತ್ನ ಒಂಜಿ ಪತ್ರಿಕೆ ಪಂಡದಾಂಡ ಅವು ಉದಯವಾಣಿ ಐತ ಪೂಣೆದ ವರದಿಗಾರರಾದ ಕರಿನ 25 ವರ್ಷದಿಂಚ ಈ ಪೂಣೆಡು ನಿಸ್ವಾರ್ಥವಾಯಿನ ಚಿತ್ನ ಸೇವೆ ಸಲ್ಲಿಸೋದು ಪಂಡ ಮಿರ್ ಮಲ್ಪನ ಬಾರಿ ಮಲ್ಲ ಒಂಜಿ ಸಾಧನೆ. ಪೂಣೆ ನಮ್ಮ ತುಳು ಕನ್ನಡಿಗರ್ನ ಮಾತ ಸಂಘ ಸಂಸ್ಥೆದ ಒವೇ ಒಂಜಿ ಕಾರ್ಯಕ್ರಮ ಉಪ್ಪಡು ಬಾರಿ ಪೊರ್ಲುಡೆ ಪತ್ರಿಕೆದ ಐತ ವರದಿ ಮಲ್ತದು ಶಿಸ್ತಿದ ವರದಿಗಾರರು ಪಂಡದು ಬಾರಿ ಪುದರ್ತೇನೆ ಪಡೆದೇರೆ ನಮ್ಮ ಹರೀಶನ್ನೇ. ಮಾಧ್ಯಮದ ಒಟ್ಟಿಗೆ ಸಮಾಜ ಸೇವೆ ಕಲಾ ಸೇವೆ ಪ್ರತಿ ಒಂಜಿ ಸಂಘ ಸಂಸ್ಥೆದ ಕಾರ್ಯಕ್ರಮದ ಉಪಸ್ಥಿತಿ ಇತ್ತದು ಇಮ್ಮೆರನ ಈ ಕೆಲಸವನ್ನು ಗುರುತಿಸಿನ ಒಟ್ಟಿಗೆ ಬೊಲ್ಲಿ ಪರ್ಬ ಬೊಕ್ಕ ತುಳುನಾಡದ ಜಾತ್ರೆದ ಈ ಬಿನ್ನೆರನ ತನ್ಮಧ್ಯಡು ಮಾಧ್ಯಮ ಬಿರ್ಸೆ ಪಂಡದು ಬಿರುದು ಬೊಕ್ಕ ಮೇರೆಗೆ ಸತ್ಕಾರವನ್ನು ಮಲ್ತಂದುಲ್ಲೇರು ಪೂಣೆ ತುಳುಕೂಟ. ಶ್ರೀಯುತ ಹರೀಶ್ ಮೂಡಬಿದ್ರೆ ಮೆರೆಗು MLC ಪ್ರತಾಪ್ ಸಿಂಹ ನಾಯಕ್ ಬೆಳ್ತಂಗಡಿ ತಮ್ಮನ ಬಲ್ಮನ ಮಲ್ತದು ಮಾನವಡು ಪಣದು ಯಾನರಡ ಭಿನ್ನಾಯ್ತಂದುಲ್ಲೆ.
ಮಾಧ್ಯಮ ಬಿರ್ಸೆ ಪಂಪಿನ ಬಿರ್ದೋಳಿದ ಪುಗಾರ್ತೆಗೆ ಸಂದಿನ ಹರೀಶ್ ಮೂಡಬಿದ್ರೆ ಮೆರೆಗು ಸಬಿಸಾರ ಸೊಲ್ಮಿನ ಈ ಪೊರ್ತುಡು ನಮ್ಮ ಸಂದಾಯ್ತ ಮಲ್ತೊಂದುಲ್ಲ ಕಲಿಯುಗದ ದಾನಶೂರೆ ಪಂದೆ ಪುದರ್ ಪಡೆದಿತ್ತಿನ ಸಮಾಜ ಸೇವಕರು ದಿವಂಗತ ಶ್ರೀ ಜಗನ್ನಾಥ ಶೆಟ್ರು ದೇವರಿಗಿಷ್ಟಾದ ಅರೆ ಪಾದ ಸಂದಿನ ಮೆರೆನ ಮರಣೋತ್ತರ ಪ್ರಶಸ್ತಿನ ದೆತನೊರೆ ಅರೆನ ಮಗಳು ನಿಖಿತಾ ಜೆ ಶೆಟ್ಟಿ ಮೆರೆನ ಯಾನ ಚಾವಡಿಗೆ ಎದುಕೊನೊಂದುಲೆ ದಯಮಂತ್ ನಿಖಿತಾ ಜೆ ಶೆಟ್ಟಿ ಮಿತ್ತ ಚಾವಡಿಗೆ ಬರಡು ಪಂಡಿ ಯಾನು ಭಿನ್ನಾಯ್ತೊಂದುಲ್ಲೆ ಅರೆನ ಸನ್ಮಾನ ಪತ್ರ ವಾಚನ ಮಲ್ಪೇರು ತಾರನಾಥ ಶೆಟ್ರು ದಿವಂಗತ ಶ್ರೀ ಜಗನ್ನಾಥ್ ಶೆಟ್ಟಿ ಓನಿ ಮಜಲು ಮಹಾನೀಯರೇ ತುಳುನಾಡು ಜನ್ಮುಗು ಬತ್ತಿನ ಈರು ಪೂನೆಗೆ ಬತ್ತದು ಸ್ವಂತ ಉದ್ಯೋಗ ಸ್ಥಾಪನೆ ಮಲ್ತದು ತುಳುನಾಡದ ಅವೇತು ಜನಕಲ್ನ ಕಷ್ಟ ಕಾರ್ಪಣ್ಯಗೂ ಸ್ಪಂದನೆ ಕೊರ್ದು ಆರ್ಥಿಕ ಸಹಾಯ ಮಲ್ತಿನ ದಾನ ಸೂರೆ ಕರ್ನಲೆಗ್ಗ ಜೀವನ ಮಲ್ತಾರೆ ಪೂಣೆದ ಬಂಟರ ಭವನ ನಿರ್ಮಾಣ ಆಪಿನ ಸಂದರ್ಭಡು ಅತಿ ಮಲ್ಲ ಒಂಜಿ ಮೊತ್ತದ ಪಣವನ್ನು ಕೊರ್ದು ಸಮಾಜಗೂ ಮಾದರಿಯಾದ ಉಪ್ಪಿನ ಇರೇನು ಪೂಣೆದ ಜನಮಾನಸಡು ಅಜಾತ ಶತ್ರು ದೇಶ ವಿದೇಶಡು ಅವೇತು ಪ್ರಶಸ್ತಿ ಸ್ವೀಕಾರ ಮಲ್ತದು ದೇವಸ್ಥಾನ ಶೈಕ್ಷಣಿಕ ಸಂಸ್ಥೆಗಳಿಗೆ ಮಲ್ತಿನ ನಿಸ್ವಾರ್ಥ ಸೇವೆಗೆ ಗುರುತಿಸಾದ ಇರೆಗೆ ಮರಣೋತ್ತರವಾದ ಎಂಗುಳು ತುಳುಕುಟದ ರಜತ ಸಂಭ್ರಮ ಬೊಕ್ಕ ತುಳುನಾಡದ ಜಾತ್ರೆದ ತನ್ಮಧ್ಯಡು ಸಮ್ಮುಖಡು ಇರೆಗೆ ಪ್ರಧಾನ ಮಲ್ಪುನ ಚಿತ್ನ ಬಿರುದು ಬೊಕ್ಕ ಪ್ರಶಸ್ತಿ ತುಳುನಾಡ ಸೇವಾ ಬುಲ್ಲಿ ಇನ್ನಿತ ಲೇಸಿಡ 65 ಜರು ಅಕ್ಕಸುಡು ದೇವೇರ್ನೊಟ್ಟಿಗೆ ಮೆನ್ಕುನ ಬುಳ್ಳಿ ದಿವಂಗತ ಜಗನ್ನಾಥ ಶೆಟ್ಟಿ ಓಣಿ ಮಜಲು ಮೆರೆಗು ತುಳುನಾಡ ಸೇವಾ ಬುಳ್ಳಿ ಬಿರುದು ಕೊರ್ದು ಮನದಿಗೆ ಮಲ್ತಿನಂಚಿನ ತುಳುಕೂಟ ಪೂನೆ ಮೊಕ್ಲೆಗು ಬುಡು ಉಡಲ್ದ ಸೊಲ್ಮಿನ ನಮ್ಮ ಸಂದಾಯ್ತ ಮಲ್ತೊಂದುಲ್ಲ ಸಮಾಜ ಸೇವೆಡೆ ಎಡೇನ ಪುದರ್ ಪಡೆದು ಪುಗಾರ್ತಿ ಪಡಿತಿನ ಕೆ ಶೆಟ್ಟಿ ಮೆರೆಗು ಇನ್ನಿತ ಈ ಒಂಜಿ ಪುರ್ಲ ಲೇಸಿಡು ಬಿರ್ದು ಪ್ರಶಸ್ತಿದ ಮಾನದಿಗೆ ಇತ್ತಂಡು ಆಂಡ ಕಾರಣಾಂತರೊಡ್ದು ಅರೆಗು ಬರಿಯರೆ ಆವೊಂದಿಜಿ ಆಂಡ ಅರ್ನ ಸನ್ಮಾನ ಪತ್ರ ವಾಚನ ಐತೆ ಮಲ್ಪೇರು ನಮ್ಮ ತಾರನಾಥ ಶೆಟ್ರು ಅಕ್ಷತಾ ಸುಜೀತ್ ಶೆಟ್ಟಿ ಸನ್ಮಾನ ಪತ್ರ ವಾಚನ ಮಲ್ಪೇರು ಶ್ರೀಯುತ ಕೆ ಶೆಟ್ಟಿ ಮಹನೀಯರೇ ಭಾರಿ ಶಿಸ್ತದ ಸಿಪಾಯಿ ಆಯಿನ ಇರು ನಾರಾಯಣ್ ಶೆಟ್ಟಿ ಆಂಡಲ ಕೆ ಶೆಟ್ಟಿ ಪಂಡದೆ ಚಿರಪರಿಚಿತರು ಭಾರಿ ಸಮಯ ಪ್ರಜ್ಞೆಡು ವ್ಯವಹಾರ ಮಲ್ಪುನ ಇರು ಮಾತೆರೆನ ಮೋಕೆದ ವ್ಯಕ್ತಿ ಈ ಕೈಟು ಕೊರಿನ ಆ ಕೈಕ ಗೊತ್ತಾವರೆ ಬಲ್ಲಿ ಪಂಡದು ಧಾರ್ಮಿಕ ಬೊಕ್ಕ ಸಾಮಾಜಿಕವಾದ ಮಾಮಲ್ಲ ದಾನಿ ಆಂಡಲ ಇರೆತಡಿತ ಕಾಯ್ದಲಕ ಬದುಕಿಯರು ಪುಣೆತ ಪಿಂಪ್ರಿ ಚಿಂಚುವಾಡ್ ಬೊಕ್ಕ ಬೇತೆ ಬೇತೆ ಊರುಡು ನಿಸ್ವಾರ್ಥ ಸೇವೆದ ಮೂಲಕ ಸಮಾಜದ ಋಣಸಂದಾಯ ಮಲ್ತಿನಾರು ಈರ್ನ ಸಮಾಜಮುಖಿ ಕಾರ್ಯೊಲೆನೆ ಗುರುತಿಸಾದು ಪುಣೆ ತುಳುಕೂಟ ರಜತ ಸಂಭ್ರಮ ತುಳುನಾಡ ಜಾತ್ರೆದಾನಿ ಗಣ್ಯಾತಿ ಗಣ್ಯರ್ನ ತನ್ಮಧ್ಯಡ್ ಇರೆಗು ಅರ್ಪಣೆ ಮಲ್ಪುನ ಬಿರುದು ಬೊಕ್ಕ ಪ್ರಶಸ್ತಿ ತುಳುನಾಡ ಧನ್ವಂತರಿ ತುಳುನಾಡ ಧನ್ವಂತರಿ ಪ್ರಶಸ್ತಿ ಬಿರುದು ಪಡೆಯಿನ ಕೆ ಶೆಟ್ಟಿ ಮೆರೆಗೆ ಬುಡು ಉಡಲ್ದ ಸೊಲ್ಮೆನ ಸಂದಾಯ್ತ ಮಲ್ತೊಂದುಲ್ಲ ಧಾರ್ಮಿಕ ಕ್ಷೇತ್ರಡು ತನ್ನದೇ ಆಯ್ನಂಚಿನ ಸೇವೆ ಸಂದಾದು ಜನಕ್ಲಿನ ಉಡಲ್ಗೆಂದಿನ ಕೆ ಶೆಟ್ಟಿ ಮೆರೆಗು ಇನ್ನಿತ ಈ ಲೇಸುಡು ಧರ್ಮ ರತ್ನಾಕರೆ ಬಿರುದು ಕೊರಿಯರೆ ಅಟ್ಟಣೆ ಆದಿತ್ತನು ಆಂಡ ಅರೆನ ಮಾತಾಶ್ರೀ ಅರೆನ ಅಗತಿ ನೀಡ್ದವ್ರ ಈ ಲೇಸುಗ ಅರೆಗು ಬರಿಯರೆ ಆತಜಿ ಆಂಡಲ ಬೇಜಾರಡಿತಿಂಡಲ ಈ ಲೇಸುಗ ಎಡ್ಡಪ್ಪನು ಬಯಕದೇರು ಅರ್ನ ಸನ್ಮಾನ ಪತ್ರ ವಾಚನ ಮಲ್ಪೇರು ಇತ್ತೆ ಅಕ್ಷತಾ ಸುಜಿತ್ ಶೆಟ್ಟಿ ಶ್ರೀಯುತ ಕೆ ಶೆಟ್ಟಿ ಅಹಮದ್ ನಗರ್ ಮಹನೀಯರೇ ತುಳುವನಾಡದ ಮಣ್ಣಡು ಭೂಮಿದ ಬೊಲ್ಪುತೂಯಿನ ಈರು ದಕ್ಷಿಣ ಕನ್ನಡ ಜಿಲ್ಲೆದ ದೈವ ದೇವಸ್ಥಾನದ ಅಭಿವೃದ್ಧಿಡು ಪಾಲು ಪಡೆದು ಕೊಡುಗೈ ದಾನಿ ಪುಗಾರ್ಮೆನು ಪಡೆದರು ಕುಂಬೆಳೆದ ಕೈತಲು ಮುಂಡಪಳ್ಳ ಶ್ರೀ ರಾಜರಾಜೇಶ್ವರಿ ದೇವಸ್ಥಾನ ಕಟ್ಟದು ಸಮಾಜಗು ಅರ್ಪಣೆ ಮಲ್ತಿನ ಕೀರ್ತಿ ಇರೆನ ಮಹಾರಾಷ್ಟ್ರದ ಅಹಮದ್ ನಗರಡು ಇಷ್ಟ ಮಿತ್ರರನ ಜೊತೆಯಾದು ಶ್ರೀ ಅಯ್ಯಪ್ಪ ಸ್ವಾಮಿ ದೇವಸ್ಥಾನ ಕಟ್ಟದು ಕರ್ಮಭೂಮಿಡ್ಲ ಮಾದರಿಯಾದುಲ್ಲರು ಉದ್ಯಮ ಸಾಮ್ರಾಜ್ಯ ಅಂಚನೆ ಧಾರ್ಮಿಕ ಸಾಮಾಜಿಕ ಕ್ಷೇತ್ರಡು ಈರು ಮಲ್ತಿನ ಸೇವೆ ಪುರಸ್ಕಾರ ಗುರುತಿಸಾದು ಪುಣೆ ತುಳುಕೂಟದ ರಜತ ಸಂಭ್ರಮ ತುಳುನಾಡ ಜಾತ್ರೆದಾನಿ ಗಣ್ಯಾತಿ ಗಣ್ಯರ್ನ ದುಂಬುಡು ಇರಗಿ ಅರ್ಪಣೆ ಮಲ್ಪುನ ತುಳುನಾಡ ಧರ್ಮ ಮಾಣಿಕ ಬಿರುದು ಬೊಕ್ಕ ಪ್ರಶಸ್ತಿ ವರ ವೇದಿಕೆದ ಗಣ್ಯರೇ ಒಟ್ಟಿಗೆ ಒಂಜಿ ಗ್ರೂಪ್ ಫೋಟೋಕಾದ್ರ ಸೇರೋಡೊಂದಿಗೆ ಏನೊಂದುಲ್ಲ ಬ್ಯಾಂಡ್ ಕೊಂಬು
ತುಳುನಾಡ ಧರ್ಮಮಾಣಿಕ ಕಡಲಾಯರದ ಸಿರಿ ತುಳುನಾಡ ಧನ್ವಂತರಿ ತುಳುನಾಡ ಕಲಾರತ್ನಾಕರ ಪುಣೆ ತುಳುನಾಡ ರತ್ನ ಮಾಧ್ಯಮ ಮಿತ್ರ ತುಳುನಾಡ ಸೇವಾ ಬುಳ್ಳಿ ಸಮಾಜ ಸೇವಾ ಮಾಣಿಕ ತುಳುನಾಡ ಧರ್ಮ ಮಾಣಿಕ ಇಂಚಿತ್ತಿ ಬಿರುದುಲೇನು ಪಡೆಯಿನಂಚಿನ ಈ ಮಹಾ ಸಾಧಕರಿಗೆ ಹೊರ ತಾಟಿದ ತಮ್ಮನ ಗೌಜಿದ ಬಲ್ಮನ ಸೊಲ್ಮೆಲು ರವಿಶಂಕರ್ ಶೆಟ್ಟಿ ಬಡಾಜೆ ರವಿಯಣ್ಣ ಇರ್ನ ರಡ್ಡು ಪಾತೆರದ ನಿರೀಕ್ಷೆಡ್ಲ ಮಾತ ಸನ್ಮಾನಿತರು ಆಸನ ಸ್ವೀಕಾರ ಮಲ್ಪೋಡು ಮಾತ ಸನ್ಮಾನಿತರಿಗೆ ಸೊಲ್ಮೇಲು ತುಳುನಾಡ ಜಾತ್ರೆ ಕಾರ್ಯಕ್ರಮ ಪೂರ್ಣದಕಲು ಈ ಮಲ್ತನೆ ಕಾರ್ಯಕ್ರಮ ಅಧ್ಯಕ್ಷತೆಯನ್ನು ನಮ್ಮ ಮಿತ್ರನಾದ ಡಾಕ್ಟರ್ ಪ್ರಕಾಶ್ ಶೆಟ್ರೆ, ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟಿರೆ, MLA ವೇದವಾಸ್ ಕಾಮತರೆ ಪೂರ ದೂರ ದೂರದ ಬೈದಾಕಲು ಅಕಲ್ನ ಪುದರ್ ಸುರ್ಫಾನಂದ ಅಂಜಲಿ MLC ಪ್ರತಾಪ್ ಸಿಂಗ್ ನಾಯ್ಕರೆ ಒರಿದಿನ ಪೂರ ಎನ್ನು ಮಟ್ಟಾರ್ ರತ್ನಾಕರ್ ಹೆಗ್ಡೇರು ಒಕ್ಕ ಮುಲ್ತ ಬಂಡ್ ಸಂಘದ ತುಳುಕೂಟದ ಪೂರ ಪದಾಧಿಕಾರಿಗಳು ಅಂಚನೆ ನೆರೆದಿನ ಪೂನದ ಮಾತ ಬಂಧು ಬಾಂಧವರೇ ಇನಿ ಎಂಗಲ್ನ ಎನ್ನ ಮಾರಿ ಆತ್ಮೀಯರಾಯನ ರೋಹಿತ್ ಶೆಟ್ರು ಏನನ್ನು ಆರನೊಟ್ಟಿಗೆ ಮಾತ ಅಕಲ್ನ ಪದಾಧಿಕಾರಿಗಳು ಬ್ಯಾಂಗ್ಳೂರು ಬರ್ತದೆ ಹೆಂಗೊಂಜಿ ನಡ್ಕೊಂಡು ಸನ್ಮಾನ ಮಲ್ಪರಂಡು ಅಂಚೆ ಒಂಜಿ ಬೆಳಿಗ್ಗೆದ ಕಾಂಡದ ಕಾರ್ಯಕ್ರಮ ಒಂಜಿ ಈರೊಂಜಿ ಅತಿಥಿ ಯಾವ್ದು ಬರೋದು ಕೇರ್ನಾಗ ಹೆಂಗೆ ಅವು ಯಾನ ಸತ್ಕಾರ ಸನ್ಮಾನದ ಮಲ್ಲ ಹೆಂಕದ ಎಲ್ಲ ಆಯ್ತು ಆತ ಆಸೆ ಆಕಾಂಕ್ಷೆ ಇಜ್ಜಾರ್ನಿ ಆಂಡಲ ಆಕು ಎತ್ತಿನ ಆ ಪ್ರೀತಿ ಗೊಂಜಿ ಹೋಗ್ಕೊಡ್ದು ಬೈದೇನಿ ಅಂಚೆ ಕಾರ್ಯಕ್ರಮ ಭಾರಿ ಪೊರ್ಲಾಂಡು ಕಾಂಡದ ಕಾರ್ಯಕ್ರಮ ತುಯ್ಯಾನು ವಿವೇಕ್ ಶೆಟ್ರು ಏನನ್ನು ಭಾರಿ ಅಪಗ ಅದು ರೋಹಿತ್ ಶೆಟ್ರು ಏನನ್ನು ಅಪಗ ಆರ್ಲ ಬಂಜಿ ಇಂಜಿನ ಮಾಡ ದೇವರನ ಕಾರ್ಯಕ್ರಮ ಇಂದು ಹತ್ತಂದೆ ಊರುಡು ಮಾತ ದೇವರ ಕಾರ್ಯಕ್ರಮ ಆರ್ಲ ಭಾಗವಹಿಸೊಂದುಪ್ಪು ರಂಚೆ ಎಂಕುಲ ಪಾಲ್ಪ ಬೊಟ್ಟ ಒಂದುಪ್ಪು ಕೆಲವೊಂಜಿ ದೇವರನ ಕಾರ್ಯಕ್ರಮ ಮಲ್ತೀನಿ ಅಂದ ಅವು ಅಂಡ ಇಟ್ಟದಲ್ಲ ಐನ್ ಮಲ್ಲ ಶಾಬಾಸ್ಗಿರಿ ಪಂಡ್ರದೆಲ್ಲ ಇದ್ದಿದೆ ಅವ ದೇವರನ ಯೋಗ ಒರಿಯರಿಗೆ ಮಲ್ಪನ ಆ ಯೋಗ ಒಂಜಿ ದಾತನ ಹೆಂಗೆ ದೇವರು ಕೊಡ್ತೀರಿ ಒಂಜಿನ ಪ್ರಕಾಶ್ ಶೆಟ್ರೆ ಪನ ಪಣಂತೀರಿ ಹೆಂಗೆ ಒಂಜಿ ಪಾರ್ನ ಒಂಜಿ ಪಾತ್ರೆ ನೆನಪಾಪಣೆ ರವಿಶಂಕರ್ ಶೆಟ್ರೆ ಈ ರಾಜಕೀಯ ಯಾನು ಭಾರಿ ವರ್ಷ ಇರ್ತಿತ್ತು ಒಂದಿನ ಎಂಕಲು ಏರ್ಪೋರ್ಟ್ ಹುಡುಕಲು ಲಾಂಜಿರ್ ಬಂಡೇರಲ್ಲ ರಾಜಕೀಯ ಪ್ರಾರಂಭ ಮಾಡ್ತೈತು 14 ವರ್ಷ 17 ವರ್ಷ ಸ್ಟಾರ್ಟ್ ಮಾಡ್ತೈತೆ ಇರು ದಾಲ ಐಜಾರು ಅಂಜೇನೆ ಬಿಸ್ನೆಸ್ಲ ಅಂಚೇನೆ ರಿಯಲ್ ಎಸ್ಟೇಟ್ ಯಾನು ಸಿವಿಲ್ ಇಂಜಿನಿಯರ್ ಬಲ್ತಂತೆ ಬಿಸ್ನೆಸ್ಲಿ ಭಾರಿ ಮಲ್ಲ ಒಂಜಿ ದಾಲ ಒಂಜಿ ಸಾಧನೆ ಮಲ್ತಿದ್ದಾರೆ ಅಂದು ಅಪ್ಪಗ ಯಾನೇ ಪಂಡು ಅದೃಷ್ಟ ಆಕಲ್ನ ಒಂಜಿ ಎಂಜಿನ ಪಂಡು ಬಂಡ ದೇವರ ಇನ್ನೊಂದು ಅದೃಷ್ಟ ಕೊಡ್ತೀರಿ ದೇವರನ್ನ ಕೆಲಸ ಮಾಡ್ಕೊಂಡು ಆ ಒಂಜಿ ಅದೃಷ್ಟ ಹೆಂಗೆ ಒಂಜಿ ಆ ಒಂಜಿ ಮನುಷ್ಯಡ ಕಷ್ಟ ಅವು ಪೂರ ನಂಗೆ ಬರ್ಪುಂಡುತ್ತೆ ಏತ ದೇವರನ್ನ ಕೆಲಸ ಮಾಡ್ತಿಲ್ಲ ಭಾರಿ ಕಷ್ಟ ಉಂಟು ಅರೆ ಗೊತ್ತುಂಡು ಎಂಚಿನ ಸುಮಾರು 37 ವರ್ಷ ಒಂಜಿ ಜಾಕೆಟ್ ಬೈಟ್ ಬಂದ ಪಡೆದಿಲ್ಲ ರೀ ಅಪ್ಪಲೆಂಡ ಇದು ದಾಯ ಏನು ಸಾಲ್ವ್ ಮಲ್ಪುಜಾರು ಒಂಚೂರು ಹಠ ನಂಗೆಲ್ಲ ದಯವಿಟ್ಟು ನೀ ಸೀದಾಡ ಪೋಪಣೆ ಅಂತ ಅಂದು ಅಂಚ ಆ ದೇವರ ಒಂಜಿ ಸಂದರ್ಭನ ಒದಗಿಸ ಕೊಡ್ತೀರಿ ನವನೀತ್ ಶೆಟ್ರ ಬಗ್ಗೆ ನಾನು ತೂವೊಂದಿಲ್ಲ ನಾನು ದಿಂಜೆ ಪಾತ್ರ ಲೇಟ್ ಮಲ್ಪು ಹೊಡಿಸಿ ಬಂಡದು ಅಂಚೆ ಮಾತೇ ನೆಕ್ಲಿ ಎಂತೆಕ್ಲಿ ಮಾತೇರೆಗಲ ಎನ್ನ ಸೊಲ್ಮೇಲೆ ಸಂದಾದು ವೇದಿಕೆ ಇಡ್ತನ ಮಾತ ಗಣ್ಯರೇ ಪುದರ್ ಬಂಡ್ರೆ ಆತಿ ಅವನ ಮಸ್ತಾನಲ್ಲ ಮಾತೇರನಲ್ಲ ನಿಖಿಲ ಅನುಗ್ರಹದಿಂದ ಎಂದು ಇದೊಂದು ಎನ್ನ ಪಾತೆರನ ಮುಗಿಪೆ ಜೈ ಹಿಂದ್ ಜೈ ಕರ್ನಾಟಕ ಪೂನೆ ಸೊಲ್ಮೆಲು ರವಿಯಣ್ಣ ಬಂದುಲೆ ಬಂಟರ ಭವನ ಈ ಕಾರ್ಯಕ್ರಮ ನಡೆತೊಂದುಂಡು ಓಣಿಮಜಲು ಜಗನ್ನಾಥ್ ಶೆಟ್ಟಿ ಸಾಂಸ್ಕೃತಿಕ ಭವನ ಗುಂಡುರಾಜ್ ಶೆಟ್ಟಿ ಸಭಾಂಗಣ ಲತಾ ಸುಧೀರ್ ಶೆಟ್ಟಿ ವೇದಿಕೆ ನಾಡೋಜ ಡಾಕ್ಟರ್ ಜಿ ಶಂಕರ್ ವೇದಿಕೆ ಬಣ್ಣದ ಈ ಕಾರ್ಯಕ್ರಮಕ್ಕೆ ಪುದರ್ದೀತ ಈ ಭವ್ಯ ಸಭಾಂಗಣದ ನಿರ್ಮಾಣದ ರೂವಾರಿಲು ಏರು ಎಂದು ನಂಗೆ ಗೊತ್ತುಂಡು ಎಲ್ಯ ಪ್ರಾಯಡ್ ಪೇಂಟೆಡ್ ಪೋನಾಗ ಮಲಮಲ್ಲ ಕಟ್ಟೋಣಲಿತ್ತಂಡ ಸಾದಿತು ಒಂದೆ ಮಿತ್ತು ತೂವೊಂದು ಇಲ್ಲದ ಕೆಲ ನೆರಡು ತಿನ್ನೊಂದಿತ್ತಿನಂಚಿನ ಹುಡುಗಿಯರಿಂದ ಕೇಂಡ ಪ್ರಕಾಶ್ ಅಣ್ಣನ ಶಿಷ್ಯೆ ಸಂತೋಷ್ ಶೆಟ್ರು
ಸಂತೋಷ್ ಶೆಟ್ಟಿನ ಇನಿ ಈ ವೇದಿಕೆಡೆ ಪ್ರೀತಿ ಗೌರವಪೂರ್ವಕವಾದ ತುಳುಕೂಟ ಪುಣೆ ಬೊಳ್ಳಿ ಪರ್ಬ ಸಮಿತಿ ಬೊಕ್ಕ ತುಳುಕೂಟ ಪುಣೆದ ಕುಲು ಗೌರವ ಮಲ್ತೊಂದುಲ್ಲೇರು ಅರ್ನ ಪ್ರತಿಯೊಂಜಿ ಕಾರ್ಯಕ್ರಮನ ಸಹಿಸೊಂದು ಅರ್ನ ಒಟ್ಟಿಗೆ ಅರ್ನ ಸೇವಾ ಚಟುವಟಿಕೆಗಳಿಗೆ ಪ್ರತ್ಯಕ್ಷ ಬೊಕ್ಕ ಪರೋಕ್ಷ ಪ್ರೋತ್ಸಾಹ ಕೊರ್ಪಿನ ரெண்டு சாரத்தை 14 ಪುಣೆ ಬಂಟ್ರ ಸಂಘದ ಗುರ್ಕಾರ್ಮೆದ ಪುಡ್ಕಾಯಿ ಪತ್ತದು ரெண்டு ಸಾರத்தை 18 ಈ ದಿವ್ಯ ಭವ್ಯ ತುಳುನಾಡ ಭವನನ ಛಲಬಿಡಿದ ಬಿಡದ ತ್ರಿವಿಕ್ರಮಾಂದ ಪಂಡ್ಲೆಕ್ಕ ಅವೇನು ಸಾಧನೆ ಮಲ್ತದ ತೋಜಾದಿನಂಚಿನ ಒಂಜಿ ಅದ್ಭುತ ಸಂಘಟಕ್ಕೆ 10 ವರ್ಷದಿಂಚಿ ಬಂಟ್ರ ಸಂಘದ ಗುರ್ಕಾರ್ಮೆದ ಒಟ್ಟಿಗೆ ಬೇತೆ ಬೇತೆ ಸಮಾಜಮುಖಿ ಚಟುವಟಿಕೆಲೆಡೆ ನಿತ್ಯ ನಿರಂತರವಾದ ಇತ್ತೊಂದು ಐಟ್ಲ ಅರ್ನ ಗುರುಸ್ಥಾನಡು ಪುನಂಚಿನ ಪ್ರಕಾಶಣ್ಣನ ಷಷ್ಠಬ್ದಿ ಸಂಭ್ರಮದ ಆ ಒಂಜಿ ಪರಿಕಲ್ಪನೆ ಸುರುಕರೆಗೆ ಮೂಡ್ದು ಬೈದಿನ ಅವೇನೊಂಜಿ ಅದ್ಭುತ ರೀತಿಡ್ ಸಂಘಟನೆ ಮಲ್ದಿನಾರು ಸಂತೋಷಣ್ಣೆ ಅರೆಗೆ ಪ್ರೀತಿ ಗೌರವಪೂರ್ವಕವಾದ ಸನ್ಮಾನ ಮಲ್ಪುನಾಗ ಸಜಿಪರ್ದು ಬೈದಿನ ಬ್ಯಾಂಡ್ದ ಕುಲ್ ಮನಿಪಂದೆ ಕುಲ್ಲುಜೇರು ಕೊಂಬುದ ಕುಲ್ಲ ಮನಿಪಂದೆ ಕುಲ್ಲುಜೇರು ಪುಣ್ಯಭೂಮಿ ಪುಣೆಟ್ಟು ಈ ಪುಣೆಡು ಮಾತೆರೆಲ್ಲ ಪ್ರೀತಿಡರನ್ಲೆಪ್ಪುನು ಸಂತೋಷಣ್ಣೆ ಎಂದೆ ಪುಣೆದ ಪ್ರತಿಷ್ಠಿತ ಬಂಟ್ರ ಸಂಘದ ಅಧ್ಯಕ್ಷರಾದ ಮೂಲು ಮಾತೆರೆಲ್ಲ ಒಟ್ಟಿಗೆ ಸೇರ ಒಂದು ದುಂಬುಕುನ ಪೋಪಿನಂಚಿನ ಒಂಜಿ ಅದ್ಭುತ ಸಂಘಟಕೆ ಯಾರು ತೆಲಿಕೆ ಮೋನೆದ ಜವಣೆ ತುಳುಕೂಟದ ರಜತ ಸಂಭ್ರಮದ ಈ ತುಳುನಾಡ ಜಾತ್ರೆಡು ಬಿನ್ನೆರು ಗಣ್ಯರ್ನ ಉಪಸ್ಥಿತಿಟ್ಟು ವಿಶೇಷವಾದ ಆರು ಅಭಿಮಾನಪೂರ್ವಕವಾದ ಏಪಲ ನೆಂಪು ಮಲ್ಪುನಂಚಿನ ಇರುವೇರು ಒಂಜಿ ಪ್ರಕಾಶಣ್ಣೆ ಬೊಕ್ಕ ಐಕಳ ಹರೀಶ್ ಶೆಟ್ರು ಜಾಗತಿಕ ಬಂಟ್ರ ಸಂಘದ ಅರ್ನ ಆ ಚಟುವಟಿಕೆದ ಕಾರ್ಯವಿಸ್ತಾರ ಮುಂಬೈ ಬಂಟ್ರ ಸಂಘದ ಅಧ್ಯಕ್ಷರಾದ ಪುನಗ ಐಕಳ ಹರೀಶ್ ಶೆಟ್ರು ಮಲ್ದಿನ ಕಾರ್ಯ ಸಾಧನೆಲು ಮುಂದಿನ ಪೂರ ಮಾರ್ಗದರ್ಶಿಯಾದ ದೀವೊಂದು ಅರ್ನ ಒವ್ವೇ ಭಾಷಣಡು ಪ್ರಕಾಶಣ್ಣನ ಪುದರ್ಪನಂದ ಇಜ್ಜೆರಾರು ಅಂಚಾದ ಪ್ರಕಾಶಣ್ಣನ ಪಟ್ಟ ಶಿಷ್ಯರೆಡು ಒರಿ ಸಂತೋಷಣ್ಣಗೆ ಪೆರ್ಮೆದ ಬಂಟ ಮಾಣಿಕಾ ಪನ್ಪಿನ ಬಿರುದುನು ಈತೆ ಕೊರೊಂದುಲ್ಲ ಸಂತೋಷ್ ಶೆಟ್ಟಿ ದಿವ್ಯಾ ದಂಪತಿಲೆಗೆ ಪ್ರೀತಿ ಅಭಿಮಾನದ ಪುರ್ಪಮಾಲೆ ಶೈಕ್ಷಣಿಕವಾದ ಬಂಟ್ರ ಸಂಘದ ಚಟುವಟಿಕೆಲಿನ ವಿಸ್ತಾರ ಮಲ್ಪುನ ಕನದಿ ಒಂದಿನ ಪುಣೆದ ಬಂಟ್ರ ಸಂಘಗೆ 5ನೇ ವರ್ಷ ಆ 5ನೇ ವರ್ಷದ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರ್ಪಿನಂಚಿನ ಕಾರ್ಯಕ್ರಮಲ ಕೋಡೆ ಸಂತೋಷಣ್ಣನ ನೇತೃತ್ವಡೆ ನಡೆತದೆ ಹೊಸ ನಾಯಕರನ್ನು ಸೃಷ್ಟಿ ಮಲ್ಪುನಂಚಿನ ಕನಲ್ನಾ ದಿವೊಂದು ಹೊಸ ನಾಯಕರನ ನಿರ್ಮಾಣದ ಒಂಜಿ ಧ್ಯೇಯಲ್ನಾ ದಿವೊಂದು ಸಾಮಾಜಿಕ ಸೇವಾ ಕ್ಷೇತ್ರದ ದುಮ್ಮುಪೋಪಿನ ಸಂತೋಷ್ ಶೆಟ್ಟಿ ದಂಪತಿಲೆಗೆ ಅಭಿನಂದನೆ ಅಭಿವಂದನೆ. ಬಂಧುಲೆ,
ಪೂನದ ನಿಕುಲು ಸಂತೋಷ್ ಅಣ್ಣನ ಭಾಷಣನ ಬೇತೆ ಬೇತೆ ಸಂದರ್ಭಡ್ ಕೇಂದರ್ ಆಂಡ ಕೋಡ ಎಂಕ್ಲೆಗೆ ವೇದವ್ಯಾಸ ಕಾಮತೆರೆಗೆ ಅಂಚನೆ ಪ್ರತಾಪ್ ಸಿಂಹ ನಾಯಕರಿಗೆ ಸಂತೋಷ್ ಅಣ್ಣನ ಒಟ್ಟಿಗೆ ಪ್ರಕಾಶ್ ಅಣ್ಣನ ಒಟ್ಟಿಗೆ ಒಂಜಿ ಕುಲೊಂದು ಪಾತೆರ್ನ ಅವಕಾಶ ತಿಕ್ಕಂಡು ಆ ಸಂದರ್ಭಡ್ ಗೊತ್ತಾಂಡು ಏರೆಗ್ಲ ತೆರಿಯಂದಿನ ಹೊಸ ಭಾಷೆಲರೇ ಗೊತ್ತುಂಡು ಅದ್ಭುತವಾಯಿನ ಒಂಜಿ ಮಿಮಿಕ್ರಿ ಪಟು ಪಂಡದ್ಲ ಎಂಕ್ಲೆಗೆ ಕೋಡೆ ಗೊತ್ತಾಂಡು ಕೋಡೆ ಪ್ರಾಂಜಲವಾದ ಪ್ರತಾಪ್ ಸಿಂಹ ನಾಯಕರು ಒಂಜಿ ಪಾತೆರ ಪಂಡೇರು ಯಾನ ಈತ್ ತೆಲ್ಪಂದೆ ಕೆಲವು ಸಮಯ ಆಂಡು ಎಂದು ತೆಲ್ಪಾಯಿನ ಏರಿಂದಿಕೆ ಎಂಡ ಸಂತೋಷಣ್ಣೆ ಆ ಸಂತೋಷ ಕುರ್ಪಿನ ಸಂತೋಷಣ್ಣನ ಪಾತೆರ ಸಂತೋಷಣ್ಣ ಹಿರಿಯಡ್ದು ಚಾವಡಿ ದಪ್ಪೆಗೆ ಅಡ್ಡ ಬರೊಂದೆ ಧರ್ಮಭೂಮಿ ಕರ್ಮಭೂಮಿ ಡುಪ್ಪುನಂಚಿನ ಸಮಸ್ತ ದೇವದೇವರನ್ನು ಮನವರಿಕೆ ಮಲ್ತೊಂದೆ ಈ 25ನೇ ವರ್ಷದ ಸಂಭ್ರಮ ಪರ್ಬ ತುಳುನಾಡ ಜಾತ್ರೆ ಕಾಂಡೆಡ್ದಿಂಚಿ ಅನೇಕ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಅನೇಕ ಬಿಂಜೇರು ಎಂಗಲ್ಲ ಮಾತ ಸೌಭಾಗ್ಯ ಈ ಪವಿತ್ರವಾಯಿನ ಅಂಚಿನ ಮಂದಿರಡು ಸಮಾಜಮುಖಿ ಚಿಂತನೆದ ಸಾಧಕರು ಮಹಾನ್ ವ್ಯಕ್ತಿಗಳು ಇನಿ ಕಾಂಡೆ ಅಕಲ್ನ ಪಾದಾರ್ಪಣೆ ಎಂಗಲ್ನ ಜೀವನದ ಭಾಗ್ಯದ ಒಂಜಿ ಮಹತ್ತರವಾಯಿನ ದಿನ ಅಂದ್ಯಾನಿ ಎನ್ನುವೆ ಈ ಪೊರ್ತುಡು ಈ ಬಯ್ಯದ ಕಾರ್ಯಕ್ರಮಗೂ ಹಲವಾರು ಸಾಧಕರಿಗೆ ಕೂಡ ಸನ್ಮಾನ ಅಗಲಿನ ಮಾತ ಸಾಧನೆ ಮಲ್ದಿನಕ್ಕೆ ಸನ್ಮಾನ ಮಲ್ದಿನಂಚಿನ ಎನ್ನ ಬಂಧುಲನಂಚಿನ ತುಳುಕೂಟದ ಮಾತರನ್ನು ಅಭಿನಂದಿಸುವೆ ಸಾಧಕರನ್ನು ಈ ಪೊರ್ತುಡು ಅಭಿನಂದಿಸುವಂದುಲ್ಲೆ ಭಾರಿ ಪೊರ್ಲುದ ಕಾರ್ಯಕ್ರಮ ಈ ಕಾರ್ಯಕ್ರಮಡು ಈ ಸಭೆಟ್ ಇತ್ತ ಉಪಸ್ಥಿತರು ಪುನಃ ನವೀನ ಮೇರೆ ಪನ್ಲೆಕ್ಕನೆ ಎನ್ನ ಆರಾಧ್ಯ ಗುರುಕುಲು ಸಮಾಜಡು ಭಾರಿ ಮಲ್ಲ ಒಂಜಿ ಶ್ರೇಷ್ಠ ವ್ಯಕ್ತಿ ಆರ ವ್ಯಕ್ತಿಯತ್ ಆರ ಒಂಜಿ ಶಕ್ತಿ ತನ್ನ ಮಾತ ಜೀವನದ ಬಹುಮೂಲ್ಯ ಸಂಪತ್ತನ್ನು ಆರ ಏಪಲ ಪಂಡ್ರಂಡು ಕೊಟ್ಟದ್ದು ಜನರಿಗೆ ಅವರಿಗೆ ಇಟ್ಟದ್ದು ಪರರಿಗೆ ಬಂಡ್ಲೆಕ್ಕ ಆರು ಸುಮಾರು ಪ್ರತಿ ಒಂಜಿ ದೇವಸ್ಥಾನಗೂ ವಿದ್ಯಾಸಂಸ್ಥೆಗೂ ಬಂಟ ಸಮಾಜಗೂ ಅಥವಾ ಬೇತೆ ಬೇತೆ ಸಮಾಜಗೂ ಭಾರಿ ಮಲ್ಲ ಕೊಡುಗೆಯನ್ನು ಕೊಡ್ದು ಭಾರಿ ಮಲ್ಲ ಡಾಕ್ಟರೇಟ್ ಪ್ರಶಸ್ತಿನ ಹರಿಸರ್ತಿ ರಾಜ್ಯೋತ್ಸವ ಪ್ರಶಸ್ತಿನ ಪಡೆಯಿನ ಒರಿ ಇನಿ ಕಾಂಡೆ ಬಂಟ ಸಮಾಜದ ಜೋಕುಲ್ ಲೆಕ್ಕ ಆರು ಬೇರೆ ಒಂದು ಇನಿ ಸರಸು ಬಾಗಿಡು ಅಗಲ್ನೊಟ್ಟಿಗೆ ಒಂಜಿ 2 ಗಂಟೆ ಸಮಯನು ಕುರಿಯರು ಈ ಒಂಜಿ ಭವನದ ನಿರ್ಮಾಣ ಕಾಲಘಟ್ಟಡು ಎಂಕಲೆಗೆ ಭಾರಿ ಮಲ್ಲ ಒಂಜಿ ಮುಟ್ಟ ಒಂಜಿ ಕೋಟಿ ರೂಪಾಯಿನ ಕೊರ್ದು ಶಾಲೆ ಮಲ್ಪೋರಂದಂಡ ಸಂತೋಷಿಟ್ರೆ ಯಾನು ನಿಕಲ್ನೊಟ್ಟು ಉಲ್ಲ ಅಂತ ಪನ್ಪಿನ ಒಂಜಿ ಮಹಾನ್ ವ್ಯಕ್ತಿ ಮಹತ್ವ ಆರು ಎತ್ತೋ ಜನನು ಲೀಡರ್ ಮಲ್ತೇರು ಮಲ್ಲ ಮಲ್ತೇರು ಇಂಚಿತ್ತಿನ ಒಂಜಿ ವ್ಯಕ್ತಿ ನಮ್ಮ ಸಮಾಜಡು ಉಲ್ಲರು ಅವಳು ಏತು ತಗ್ಗದು ಏತು ಬಗ್ಗದು ಏತು ಮೋಕೆಡು ಏರ್ನ ಫೋನ್ ಆಡು ಏರು ಪಾತೆರಡು ಇಂಚಿತ್ತಿನ ಒಂಜಿ ವ್ಯಕ್ತಿ ಸಮೂತರು ಒಂದು ಸಂತೋಷಟ್ರಿಗೆ ಗುರು ಹತ್ತು ಸಮಸ್ತ ಸಮಾಜಕ್ಕೆ ಗುರು ಜ್ಞಾನಿ ಅನ್ನುವೆ ಅಂಚಿತ್ತಿನ ಮಹಾನ್ ವ್ಯಕ್ತಿ ಪ್ರಕಾಶ್ ಶೆಟ್ಟಿ ಇರ್ನ ಪಾದಾರವೆಂದು ಗಡ್ಡ ಬರೋನ್ವೆ ಕುಡೋರಿಯನ್ನ ಗುರುಕುಲುಲ್ಲೇರು ಹರೀಶ್ ಶೆಟ್ರು ಬೇರೆ ಕಡೆ ಪನ್ಲೆಕ್ಕನೆ ಲೀಡರ್ಶಿಪ್ಗೂ ಕುಡೊಂಜಿ ಪುದರ್ ದಾದಂದು ಪಂಡವು ಹರೀಶ್ ಶೆಟ್ರು ಯಾನು ಮಾತಕೊಡ್ಲ ಪಂಡ್ರಂಡು ಇನ್ನು ಸಂತೋಷ್ ಶೆಟ್ರು ಸಾಮಾಜಿಕ ಚಿಂತನೆ ಐತು ಲಾಯ್ಕ ಆಪಣು ఉందంಡ ಯಾನ್ ಹರೀಶ್ ಶೆಟ್ಟಡ ಕಲ್ದೆ ಯಾನತ್ ಬಹುತೇಕ ಜನಕುಲು ಇನ್ನು ಏರ್ ಕಲ್ದಿರಿಂದಂಡಲ ಒಂಜಿ ಲೀಡರ್ಶಿಪ್ ದಾದ ಒಂಜಿ ಸಮಾಜ ಸೇವೆ ದಾದ ಒಂಜಿ ವ್ಯಕ್ತಿ ಮಹತ್ವ ದಾದ ಒಂಜಿ ಬಾಲ್ಯದ ಹೃದಯ ಅಂಚಿನ ಒಂಜಿ ವ್ಯಕ್ತಿ ಎಂಕಲ್ನ ಐಕಲ ಹರೀಶ್ ಶೆಟ್ರು ಆರ್ಲ ನಮ್ಮ ಒಂಜಿ ಭಾರಿ ಮಲ್ಲ ಅಭಿಮಾನಿ ವರ್ಲ್ಡ್ ಬಂಡ್ ಸಂಘದ ಅಧ್ಯಕ್ಷರಾದ ಆರು ಸಮಾಜಮುಖಿ ಚಿಂತನೆದೊಟ್ಟಿಗೂ ಭಾರಿ ಮಲ್ಲ ಕೆಲಸ ಮಲ್ಪಂಚಿನ ಹರೀಶನ್ನೇ ಕೊಡೋರಿ ನೀತ ಮುಖ್ಯ ಬಿಂಜರು ಎಂಕಲ್ಲ ಕ್ಯಾಪ್ಟನ್ ಒಂಜಿ 10 ವರ್ಷ ದುಂಬು ಪೂನೋಗು ಬನ್ನಗ ಅವರ ಒಂಜಿ ಸಿಂಪಲ್ ಆಯ್ನಂಚಿನ ಒಂಜಿ RSS ಕಾರ್ಯಕರ್ತೆ ಆದ
ಬತ್ತುತ್ತೇರು ಅಂಡ್ ಆ ಪೊರ್ತುಗು ದಾದನ ಪ್ರಕಾಶನ ಬಾವಿ ಹೆಂಗೆ ಫೋನ್ ಮಲ್ತುತ್ತೇರು ಅಂಡ್ ಆ ಪೊರ್ತುದ ಆರ್ನ ಮಾತ ಕಾರ್ಯಕ್ರಮಕ್ಕೂ ಮಾತ ವಿಷಯಗಳ ಯಾನ ಎಂಗಲ್ನೊಟ್ಟಿಗೂ ಅದಾಗ ಸಹಕಾರ ಕೊಡ್ತಾ ದೈವಬಲ ಧರ್ಮಬಲ ಪುರ ಒತ್ತಿನಂದಾಂಡ ಮನುಷ್ಯ ಒಡೆಗು ಮುಟ್ಟಲು ಒಂದು ಬರ್ಬಿನಕ್ಕೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರಿನಿ ಎಕ್ಸಾಂಪಲ್ ಉಳ್ಳೇರು ಬಂದುಲೆ ದಾಗಿಂದ ಬಂಡ ಮರಣಿ ಆನೆ ಪ್ರೋಸೆತ್ ಬನ್ನಾಗ ಎನ್ನ ಸುಧಾಮ ಹೋಟೆಲ್ದ ಗ್ರೌಂಡ್ ಫ್ಲೋರ್ ಎಂಗುಲು ಕುಲ್ದುತ್ತಾ ಈ ಸರ್ತಿ ಬನ್ನಾಗ ಎಂಗುಲು ಫಸ್ಟ್ ಫ್ಲೋರ್ ಕುಲ್ಯ ನನ್ನೋರ ಸೆಕೆಂಡ್ ಫ್ಲೋರ್ಗೆ ಪೋಪರ್ ಅಂತ ಬಂದ್ಪಿನ ಆಶಯ ಚಾವಡಿ ದಪ್ಪಡೆ ಪ್ರಾರ್ಥನೆ ಮಲ್ತೊಂದೆ ದಯಪಂಡ ನನ್ನ ಮಿನಿಸ್ಟರ್ ಆದೇ ಕೊಡೋರು ಇಡೆಗೆ ಬರ್ಪಿರಾದ ಅದನ್ನ ಅಂತ ಬಂದ್ಪಿನ ವಿಷಯ ಹೆಂಗೆ ತೋಜುಂಡು ಅಂಚನೆ ಇನಿ ಕೆಲವಾರು ಒಂದಿಟ್ಟು ಪನಗ ರತ್ನಾಕರ್ ಹೆಗ್ಡೇರು ಉಳ್ಳೇರು ವೇದವಾಸ್ ಕಾಮತರು ಉಳ್ಳೇರು ಎಂಕಲ್ನ ಎಕಡೆ ಮೇರು ದಲಿತಂಗಡದ MLC ಪ್ರಥಮ್ ಸಿವರು ಉಳ್ಳೇರು ಅಂಚನೆ ಎಂಗಲ್ನ ಕುಡೋರಿ ಭೋಜ ಶೆಟ್ರು ಆರು ಈ ಒಂದು ಸಂಘದ ದಾಲ ಎಂಗುಲ್ಗೆ ಏನಂದ ಬತ್ತಂದು 25 ಲಕ್ಷ ಕೊರ್ದು ಟ್ರಸ್ಟಿ ಅದು ಎಂಕಲೆಗೆ ಆರಕ್ಕೆ ಮಲ್ತದ್ದು ಬಾರಿ ಎಡ್ಡೆ ಆರ್ನ ಬಾರಿ ಘಟಸ್ಫೋಟವಾಯಿನಂಚಿನ ಸ್ಪೀಚ್ ಉಂಟು ಕೆಲವು ಸರಿ ರಪಕ್ಕಲ್ಲಕ್ಕದು ಪಾತಿರುವಿರಾರು ಅಂಚ ಊರದ್ದು ಮಸ್ತ್ ಜನ ಬೈದೇರು ಅಂಚ ನಿಕಲಿನ ಮಾತ ಯಾನು ಎತ್ಕೊಂಡು ಎದುರ್ಡ್ಲ ಬಾರಿ ಮಲಮಲ್ಲ ಎಂಕಲ್ನ ಸಂಘದಕ್ಕೂ ಬೇತೆ ಬೇತೆ ಜನಕ್ಕೂ ಬೈದರು ಮಾತ ಹುಲ್ಲೇರು ಸಮಯದ ಅಭಾವ ಉಂಡು ಇನಿ ನೆತ್ತ ಈ ಬೆಳ್ಳಿ ಹಬ್ಬ ಸಂಭ್ರಮದ ಅಧ್ಯಕ್ಷರು ಪ್ರವೀಣ್ ಶೆಟ್ರು ಆರು ಎಂಗಲ್ನ ಉಪಾಧ್ಯಕ್ಷರು ಬಂಡ್ ಸಂಘದ 5 ಪಕ್ಕ ಅಧ್ಯಕ್ಷರು ದಿನೇಶ್ ಶೆಟ್ರು ಕಲತ್ತೂರು ಆರ್ಯನ್ನ ಕ್ಯಾಟ್ರಿಂಗ್ ಸಮಿತಿ ಬೇತೆ ಬೇತೆ ಸಮಿತಿ ಎಂಗೆ ಜೀವಗೂ ಜೀವ ಕೊಡ್ದು ಎಂಗಲ್ಲ ಈ ಸಮಾಜೋಡು ಭಾರಿ ಮಲ್ಲ ಅಮೌಂಟನ್ನು ಕೊಡ್ದು ಇನ್ನು ಕೆಲವಾರು ದಿನೋಡ್ದು ಈ ಒಂದು ತುಳುಕೂಟದ ಆ ಒಂದು ತೇರದ ಬಲ್ಲನು ಪತ್ತೊಂದು ಆ ಕಾರ್ಯಕ್ರಮನು ದುಮ್ಮುಕೊನೊಂದು ಉಪ್ಪುನಂಚಿನ ವಿನಮ್ರಪೂರ್ವಕಿನ ವ್ಯಕ್ತಿ ಇನಿ ರೋಹಿತನ್ನೇ ಉಳ್ಳೇರು ಮೂಲು ಇನಿ ಮಾತ ಕಾರ್ಯಕರ ಸಮಿತಿದ ಕುಲು ಎದುರು ಕುಲ್ದೇರು ಬಂದುಲೆ ಈ ಪೊರ್ತುರು ಯಾನು ಇನಿ ಭಾಷಣ ಮಲ್ಪೂಜಿ ಹೆಚ್ಚದಾಲ ಪನ್ಪೂಜಾನು ಒಂಜಿ 2 ಶಬ್ದನು ಪನ್ಪೆ ಮನುಷ್ಯ ಧರ್ಮೋ ರಕ್ಷಿಸೋ ರಕ್ಷಿಸ ಅಂತ ಪನ್ಪೇರಿಗೆ ವಾ ಧರ್ಮನು ಇರು ರಕ್ಷಣೆ ಮಲ್ಪೋರ ಆ ಧರ್ಮ ಇರನ್ನು ರಕ್ಷಣೆ ಮಲ್ಪುಂಡು ಒಂದು ಪನ್ಪೇರು ಈ ಬಂಟರ ಭವನ ಇನಿ ನನ್ನ ಇದು ಕಾಂಡಿರ್ದಿಂಚಿ ಕೆಲವರು ಬಂದುಪ್ಪೇರು ಇದ ಮುಟ್ಟ ತುಯ್ಯಾರು ಒಂದು ಬಂಟರ ಸಂಘ ಸಂತೋಷ್ ಶೆಟ್ರು ಕಡದಿನತ್ತು ಬಂದುಲೆ ಒಂದು ಹೃದಯ ವೈಶಾಲ್ಯದ ವಾ ಜನಕುಲು ಉಲ್ಲೆರ ಆ ಧಾನ್ಯಲು ಉಲ್ಲೆರ ಅಕ್ಕುಲು ಈ ಬಂಟರ ಭವನಗೂ ನಿರ್ಮಾಣ ಕರ್ಕರಾತಿರಂದು ಅನ್ಪನ್ಪೆ ಇನಿ ಎಂಕ್ ಖುಷಿಯ ಒಂದುಂಡು ನಿಗಲೆಲ್ಲ ಖುಷಿಯ ಒಂದುಂಡು ತುಳುಕೂಟ ಅವು ಬಂಟರ ಸಂಘ ಒಂದು 2 ಬೇತೆ ಬೇತೆ ಸಂಸ್ಥೆ ಅತ್ತು ಒಂದು ಒಂಜೆ ಸಂಸ್ಥೆ ಇನಿ ಈ ಸಂಸ್ಥೆ ಇನಿ ಈ ಬಂಟರ ಭವನಡೆ ಒಂಜಿ ಕಾರ್ಯಕ್ರಮ ಮಲ್ಪುನಾಗ ಅವು ಎನ್ನ ಇಲ್ಲಡಾಪಿನಂಚಿನ ಕಾರ್ಯಕ್ರಮದ ಒಂಜಿ ವಾ ಖುಷಿ ಉಂಡ ಆ ಖುಷಿ ಎಂಗಿನಿ ಆ ಒಂದುಂಡು ಬಂದುಲೆ ಈ ಬಂಟರ ಭವನ ಗಾತ್ರ 25-30 ಕೋಟಿ ಅವೇತೋ ಜನಕಲ್ ನಡೆಂಗುಲು ಚೀರಪಾಡೊಂದು ಪೋದು ರಾತ್ರಿ ಪಗೆಲು ತೂವಂದೆ ಐಕೆ ನೆತ್ತೆರನ್ನು ನೀರು ಮಲ್ತದು ಎನ್ನ ಮಾತ ಎನ್ನ ಸಮಿತಿದ ಸದಸ್ಯರು ಮೂಲ ಮಾತ ಕುಲ್ದೇರು ಚಂದ್ರರಾಜ್ ಶೆಟ್ರು ಅಜಿತ್ ಹೆಗ್ಡೇರು ಬೇತೆ ಬೇತೆ ಜನಗುಲ್ಲೇರು ಮಾಜಿ ಅಧ್ಯಕ್ಷರನ್ನು ಕುಲ್ಲೇರು ಜಗನ್ನಾಥ್ ಶೆಟ್ರು ಇನ್ನು ಇಜ್ಜರು ನಿಕುಲಾರಿಗೆ ಸನ್ಮಾನ ಮಲ್ತಾರೆ ಪಂಡ ಆರ್ನ ಪುದರುಂಡು ಸುಧೀರಣ್ಣ ಉಳ್ಳೇರು ಬೇತೆ ಬೇತೆ ಜನಗಳು ಮಲಮಲ್ಲ ಅಮೌಂಟ್ ಕೊಡ್ತೇರು ಪೂನೋಡು ಒಂಜಿ ಅಭಾವತ್ತು ದಾದಂದು ಪಂಡ ಯಾನು ಪನ್ಪ ವೈಯಕ್ತಿಕವಾಯಿನಂಚಿನ ಎನ್ನ ಅವೇ ಸಾಧನೆ ಅವು ವ್ಯಕ್ತಿನ ಸಾಧನೆ ಆಪುಂಡು ಆಂಡ ಸಾಮೂಹಿಕ ಸಾಧನೆ ಅವು ಸಮಾಜದ ಸಾಧನೆ ಆಪುಂಡು ಬಂದುಲೆ ಇನ್ನು ತೋಜುದ ದಾದ ಬರ್ಪುಂಡು ಇನ್ನು ಬನಮಲ್ಲ ಜನಗುಲಿಡೆ ಬತ್ತಿರಿಂದಂಡಲ ಈ ಬಂಟರ ಭವನನು ತೋದು ಅಕುಲು ಬಾರಿ ಖುಷಿ ಬೊಕ್ಕ ಹೆಮ್ಮೆ ಪಡುವೆರು ಒಂದು ಇಡೀ ಸಮಾಜಕ್ಕೂ ನಂಗೆ ಒಂಜಿ ಬಾರಿ ಮಲ್ಲ ಶಕ್ತಿ ಬಾರಿ ಮಲ್ಲ ಹೆಮ್ಮೆಂದು ಯಾನು ಪನ್ಪೆ ಬಂದುಲೆ ಇನಿ ದಿನೇಶನ್ನ ಕೆಲವಾರು ಸರಿ ಎನ್ನಡೆಗೆ ಬತ್ತೇರು ಸಂತೋಷನ ಅಂಚ ಸಂತೋಷನ ಇಂಚ ಸಂತೋಷನ ಪ್ರಕಾಶನ ಲೆಪ್ಪಡು ಐದು ಪಕ್ಕ ಇಂಚ ಕಾರ್ಯಕ್ರಮ ಆಯನ ಪಂಡ ಇರು ದಾಲಾ ಪೋಡರ್ಚಿ ಮಾತ ಕಾರ್ಯಕ್ರಮಲ ಚಾವಡಿದ ಅವಳು ದೇವರೇ ಉಳ್ಳೇರು ಅಡೆಪೋದು ಕೈ ಮುಗ್ಗಿಲೆ ಎಂಕಲ್ಲ ಸಂಪೂರ್ಣ ಇರಿಗೆ ಸಹಕಾರ ಉಂಡು ಆ ರೀತಿದ ಇವನ್ ಈ ಪೂರ ಇನ್ನೊಂದು 5-7 ಲಕ್ಷ ರೂಪಾಯಿದ ಬಾಡ ಆಯ್ತು ಯಾನ್ ಪಂಡ ದಿನೇಶನ್ನ ನಮ್ಮ ನಿಕುಲು ₹1 ಕೊರ್ಪಿನ ಬರ್ಚಿ ಒಂದು ನಿಕಲ್ನೇ ದಾಯಕಂದು ಪಂಡ ನಮ್ಮ ಸಂಘ ನಮ್ಮ ಸಮಾಜಕ್ಕೂ ಕೆಲಸಕ್ಕೂ ಬತ್ತಜಿಂದಂಡ ಅವು ಏರೆಗೆ ಬರ್ಪಿನಿ ಇಂದು ಪನ್ಪಿನ ಪ್ರಶ್ನೆ ಬಂದುಲೆ ಯಾನು ಎಕಡೆ ಜಿ ಶಂಕರ್ ದಾದನ ಒಂಜಿ ಪ್ರಾಯದೋಷನ ಅತ್ತ ದಾದನ ಮೂಲು ಇನ್ನು ಪುದುವಾಲಿನ ಒಂದು ದೀಲೆಕ್ಕ ದಾದನ ಪಂದು ಬೋತೇರು ಅರೆಗೆ 63 ಪುದುವಾಲಿಗೆ ದಿಯರ ದಾದನ ಓಲ ಡಿಫರೆನ್ಸ್ ಆಫ್ ಒಪಿನಿಯನ್ ಉಂಡ ದಾದನ ಅಂದು ಪಂದು ಪೋಯರು ಜಿ ಶಂಕರ್ಗೆ ನಿಮಗೆ ನಾನು ಇಲ್ಲಿ ಸ್ಪಷ್ಟ ಹೇಳ್ತೇನೆ ಪೂನಾದಲ್ಲಿ ಇತ್ತ ಎಲ್ಲ ವ್ಯಕ್ತಿಗಳಿಗೆ ಬೇಕಾದರೆ ನಿಮಗೆ ಎದ್ದು ತೋರಿಸ್ತಾರೆ ಸಂತೋಷ್ ಶೆಟ್ಟರ ಹೃದಯ ವೈಶಾಲ್ಯ ಅದು ಇಷ್ಟು ಸಣ್ಣದಿಲ್ಲ ಬಹಳ ದೊಡ್ಡದುಂಟು ಈ ಸಮಾಜ ನಿರ್ಮಾಣ ಆದದ್ದು ಸಂತೋಷ್ ಶೆಟ್ಟರಲ್ಲ ಇಲ್ಲಿ ಕೂಡಿದ ಎಲ್ಲ ತುಳುನಾಡಿನ ಬಂದವರಿಂದ ಜಿ ಶಂಕರ್ ಅವರೇ ತಾವು ದೊಡ್ಡ ವ್ಯಕ್ತಿ ಮಾತಾದವರು ಆದರೆ ವೇದಿಕೆಯಲ್ಲಿ ನಾವು ಯಾವುದಾದ್ರೂ ಮಾತಾಡುವಾಗ ಸ್ವಲ್ಪ ಆಲೋಚನೆ ಮಾಡಬೇಕು ಮಾತಾಡಬೇಕು ಯಾಕೆಂದರೆ ನಾವೆಲ್ಲ ನಮ್ಮೆಲ್ಲರ ರಕ್ತವನ್ನು ನೀರು ಮಾಡಿ ಈ ಒಂದು ಸಮಾಜವನ್ನು ನಾನು ಒಟ್ಟು ಮಾಡಿದ್ದೇವೆ ಸಮಾಜವನ್ನು ವಿಘಟಿಸುವಂಥ ಕೆಲಸದಲ್ಲಿ ತಾವು ಯಾವಾಗಲೂ ನಾವು ಮಾತಾಡಬಾರ್ದು ಅಂತ ನಮ್ಮಲ್ಲಿ ನಾನು ವಿನಂತಿಸ್ತಾ ಮಾಡುತ್ತಾ
ಈ ಬೈದನಂಚಿನ ತುಳುಕೂಟಗೂ ನಿಗಲ್ನ ಕಾರ್ಯಕ್ರಮ ಭಾರಿ ಯಶಸ್ವಿ ಆಂಡ್ ಅಭಿನಂದನೆ ಮಲ್ತೊಂದುಲ್ಲ ದಿನೇಶನ್ನ ಇರೇನು ಬೊಕ್ಕ ಇರನ ಮಾತ ಜನಕಲೇನು ದಯಪಂಡ 75% ಜನಕುಲು ನಮ್ಮ ಬಣ್ಣ ಸಂಘದ ಕಾರ್ಯಕಾರಿ ಸಮಿತಿ ಇತ್ತಿನಕುಲೇ ಒಪ್ಪುಂಡಿಟ್ಟು ಬೇತಕುಲು ಏರ್ಲ ಇದ್ದೇರು ಅಂಚಾದು ಪುನಗ ಒಂದು ಮಾತ ನಮ್ಮನೆ ಬೇತ ಪಿದಾದಕುಲು ಏರು ಉಪ್ಪಡು ಬಿಲ್ಲಾವ್ ಸಮಾಜ ಉಪ್ಪಡು ಅಥವಾ ಬೇತ ಬೇತ ಸಮಾಜ ಉಪ್ಪಡು ಯಾನ್ ಕೋಡ ಜಯಶಂಕರ್ ಪಂಡೆ ಮರಕಲ್ಲೇರು ಉಪ್ಪಡು ಬಿಲ್ಲಾವ್ಸ್ ಉಪ್ಪಡು ನಮ್ಮ ಮಾತ ಒಂಜಿ ಅಪ್ಪೆ ಮೆಗ್ದಿಬಾಲ್ದಿ ಜೋಕುಲು ನಮ್ಮ ಓಡುತ್ತಿನಕುಲು ಅಂಚಾದು ಪುನಗ ಮುಲು ಡಿಫರೆನ್ಸ್ ದಾಲೆಜ್ಜಿ ಮಾತ ನಮ್ಮ ಒಟ್ಟುಗೆ ಉಲ್ಲ ನನ್ನ ತುಂಬುಗೆ ಒಟ್ಟುಗೆ ಪೋಯಿ ಒವ್ವೇ ಒಂಜಿ ಸಂಘ ಸಂಸ್ಥೆ ಪಿಂಪುರಿ ಉಂಡು ಬಂಡ್ಸ್ ಅಸೋಸಿಯೇಷನ್ ಉಂಡು ನೆಟ್ಟು ಮಾತ ದಾದಾಪುಡು ಪಂಡ ಮಾತರೆಗಳು ಒಂಜಿ ಅವಕಾಶ ತಿಕ್ಕುಡು ಅಂಚನೆ ಸಮಾಜ ಸೇವೆಗೆ ಬೆತೆ ಬೆತೆ ಜನಗಳಿಗೆ ಇನಿ ಸನ್ಮಾನ ಉಪ್ಪಡು ಅತ್ ಎಜುಕೇಷನ್ ಹೆಲ್ಪ್ ಉಪ್ಪಡು ಏನಲ್ಲ ಉಪ್ಪಡು ಎರಗಾಂಡಲ ಹೆಲ್ಪ್ ಆಗ್ಬಿಡು ಪಂಡೊಂದು ಈ ನಿಗಲ್ನ ಮಾತ ಪ್ರೀತಿದ ಈ ಒಂಜಿ ದ್ಯೋತಕವಾದ ಎಂಕಿ ನೀವು ಸನ್ಮಾನ ಮಲ್ತಾರೆ ಎನ್ನ ಬಿಡದಿನ ಎನ್ನಲೆತ್ತು ಸನ್ಮಾನ ಮಲ್ತಾರೆ ಈ ಸನ್ಮಾನ ಎಂಕತ್ತು ಬಂದುಲೆ ಈ ಸನ್ಮಾನ ಸಮಾಜಮುಖಿ ಚಿಂತನೆದ ಪ್ರತಿಯೊರಿಗುಲ ಸಂದುಂಡು ಈ ಸನ್ಮಾನ ಏನನ್ನು ಏರು ಬುಲೆಪಾರ ಕಾರಣೀಕರ್ತಿರತ್ತಾರ ಈ ಬಂಟರ ಭವನ ಕಟ್ಟರ ಏರು ಕಾರಣೀಕರ್ತಿರತ್ತಾರ ಅಕಲ್ಲ ಮಾತ ಪಾದಾರವಿಂದೋಗಿ ಯಾನು ಕೊರ್ದು ಆ ಸಂದ ಒಂದು ಯಾನು ಎಚ್ಚದಾಲ ಪಾತ್ರಂದ ನಿಕಲಿಗೆ ಕೊಡೋರ ಶುಭೇಶ ಅಭಿನಂದನೆಯನ್ನು ಮಲ್ತೊಂದು ರಡ್ಡು ಶಬ್ದವನ್ನು ಮುಕ್ತಾಯ ಮಲ್ತೊಂದುಲೆ ಅಪ್ರಿಯವಾಯಿನ ಸತ್ಯನ್ಲ ಗಟ್ಟಿಯಾದ ಪಂಪಿನ ಸಂತೋಷಣ್ಣನ ಒಂಜಿ ಬಂಟಾದಿಗೆನಾರು ತೋಜಾದೇರು ಸಂತೋಷಣ್ಣ ಪಣ್ಣ ಪಾತೆರಡು ಪೊರ್ಲುಲ್ಲ ಉಂಡು ತಿರ್ಲುಲ್ಲ ಉಂಡು ಐತ ಒಟ್ಟಿಗೆ ಒಂಜಿ ಕಮಿಟ್ಮೆಂಟ್ಲ ಉಂಡು ರೋಹಿತಣ್ಣೆ ಸುರುಕೆ ಪಂತಿರೆಂಡ ಈ ತುಳುಕೂಟದ ಈತ ಮಲ್ಲ ಕಾರ್ಯಕ್ರಮ ಮಲ್ಪರೆ ಬಂಟ್ರ ಭವನ ಸಂತೋಷಣ್ಣೆ ಎಂಕ್ಲೆಗೆ ಫ್ರೀ ಆದೆ ಕೊಡ್ತೀರಿ ಐತ ಒಟ್ಟಿಗೆ ನಮ್ಮ ಕೇನಂದೇನೆ ಸಂತೋಷಣ್ಣೆನೆ ಪಂಡೇರು ಬಹುಶಃ ನನ್ನ ತುಳುಕೂಟದ ಎಂಚಿನ ಕಾರ್ಯಕ್ರಮ ಇತ್ತಂದಲ್ಲ ಸಂತೋಷಣ್ಣನ ಪೂರ್ಣ ಪ್ರಮಾಣದ ಸಹಕಾರ ಉಂಡು ಪಂಪಿನ ಒಂಜಿ ಸಂದೇಶ ನಾರು ಕೊಡ್ತೀರಿ ಒಂದು ಮಾತ ತುಳುವೆರ್ಲ ಸಂತೋಷ ಉಪ್ಪುನಂಚಿನ ಪುರ್ತು ಕೋಲು ಕರ್ತನ ರಡ್ಡ ಹಾಪುಂಡು ನೀರು ಕರ್ತನ ರಡ್ಡ ಹಾಪುಜಿ ಅಂಚ ನಮ್ಮ ತುಳುವೆರ್ನ ಒಂಜಿ ಬಾಂಧವ್ಯ ಆ ನೀರ್ದ ಲೆಕ್ಕ ಪೇರು ನೀರ್ದ ಲೆಕ್ಕ ನಮ್ಮ ಉಪ್ಪುಗ ತುಳುವೇರು ಪಂಪಿನಂಚಿನ ಸಂದೇಶದ ಒಟ್ಟಿಗೆ ತುಳುಕೂಟದ ಬೊಳ್ಳಿ ಪರ್ಬದ ಸಂದರ್ಭಡೆ ತುಳುಕೂಟಗೆ ಒಂಜಿ ಸ್ವಂತ ಮಿನಿ ಸಭಾಭವನನ್ನು ದೆತೊನ್ನಂಚಿನ ಯೋಗ ಬೊಕ್ಕ ಯೋಗ್ಯತೆ ಒದಗದು ಬತ್ತಂಡು ಅವು ಬರೋಡುಂದಾಂಡ ಎಡ್ಡೆ ಉಡಲುಪ್ಪುನಂಚಿನ ದಾನಿಲೆನ ಸಹಕಾರಡ್ದು ಅಂಚಿನ ದಾನಿಲೆಗೆ ಎಕಡೆ ಕಾಂಡೆಲ ಗೌರವಾರ್ಪಣೆ ಮಲ್ದ ಇತ್ತೆಲ ಈ ವೇದಿಕೆಡು ಆ ಗೌರವ ಸ್ವೀಕಾರ ಮಲ್ಪರೆ ಶಮ್ಮಿ ಬೊಕ್ಕ ಅಜಿತ್ ಹೆಗಡೆ ದಂಪತಿಲು ಅಂಚನೆ ಶ್ರೀಮತಿ ವೀಣಾ ಬೊಕ್ಕ ಪ್ರಭಾಕರ್ ಶೆಟ್ಟಿ ದಂಪತಿಲು ವೇದಿಕೆ ಬರೋಡೊಂದು ಕೇನೊಂದುಲ್ಲ ತಮ್ಮನ್ನ ಗ್ರೂಪದ ಪ್ರಭಾಕರಣ್ಣೆ ಅಜಿತಣ್ಣ ಶಮ್ಮಿ 2500 ಸ್ಕ್ವೇರ್ ಫೀಟ್ದ ಮಿನಿ ತುಳು ಭವನ ಒಂದು ಬೊಳ್ಳಿ ಪರ್ಬದ ಸಂದರ್ಭಡೆ ಅಧ್ಯಕ್ಷರನ್ನ ದಿನೇಶ್ ಶೆಟ್ಟಿ ಕಳತ್ತೂರು ಅಶ್ವತ್ಥಗುತ್ತು ಅರ್ನ ಒಂಜಿ ಕನಾವು ಅವು ನಿಜ ಆದ ಬೊಳ್ಳಿ ಪರ್ಬ ಸಂಭ್ರಮಡುಪುನ ಈ ಪುರ್ತುಡು ಶ್ರೀಮತಿ ಶಮ್ಮಿ ಅಜಿತ್ ಹೆಗಡೆ ಬೊಕ್ಕ ಶ್ರೀಮತಿ ವೀಣಾ ಪ್ರಭಾಕರ್ ಶೆಟ್ಟಿ ದಂಪತಿಲೆಗೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರು ಗೌರವಾರ್ಪಣೆ ಮಲ್ಪಡುವುದು ಕೇನೊಂದಿಲ್ಲ ಶ್ರೀಮತಿ ವೀಣಾ ಪ್ರಭಾಕರ್ ಶೆಟ್ಟಿ ದಂಪತಿಲು ಶ್ರೀಮತಿ ಶಮ್ಮಿ
ಅಜಿತ್ ಹೆಗ್ಡೆ ದಂಪತಿಲು ಇಂಚಿನ ಸಮಾಜಮುಖಿ ಚಟುವಟಿಕೆ ನಡಪಾಯರೆ ಆ ಯೋಗ ಭಾಗ್ಯನ ಈ ದಂಪತಿಲಿಗೆ ನಮ್ಮೊಂದು ಬೈದಿನ ಭಗವಂತೆ ಒದಗಾವಡು ಪಂಪಿನ ಪ್ರಾರ್ಥನೆ ಧನ್ಯವಾದಲು ಅಭಿನಂದನೆಲು ಅಂಚನೆ ಈ ಲೇಸಿಡ್ ಪ್ರಾಯೋಜಕರಾದ ಸಹಕಾರ ಕೊಡ್ತಿನ ನಾರಾಯಣ್ ಶೆಟ್ರ್ ದಯಮಲ್ತದ ವೇದಿಕೆ ಬರ್ತದೆ ಬೊಳ್ಳಿ ಪರ್ಬ ಸಮಿತಿದ ಗೌರವವನ್ನು ಸ್ವೀಕಾರ ಮಲ್ಪಡು ನಾರಾಯಣ್ ಶೆಟ್ರ್ ಮುಖ್ಯ ಪ್ರಾಯೋಜಕರು ನಾರಾಯಣ್ ಶೆಟ್ರ್ ಸಾಯಿ ಫ್ಯಾಷನ್ದ ನಾರಾಯಣ್ ಶೆಟ್ರ್ ಅಂಚನೆ ಅವಳು ಸಾಯಿ ಪ್ಯಾಲೇಸ್ದ ನಾರಾಯಣ್ ಶೆಟ್ರಿಗೆ ಸಭೆತ್ತ ಗುರುಕಾರ್ಮ ವಹಿಸೋನ್ನ ಪ್ರಕಾಶಣ್ಣ ಗೌರವನ್ ಪೇರು ಬಂದುಲೆ ನಮ್ಮ ಬಂಟ್ರ ಭವನಗೆ ಬಂದಾಗ ದತ್ತಮೈಟ್ ಪ್ರಾಚ್ಯ ವಸ್ತುದ ಸಂಗ್ರಹಾಲಯ ತುಯ್ಯ ಐತ ಪೂರ ಖರ್ಚು ವೆಚ್ಚಲೇನು ಆ ವ್ಯವಸ್ಥೆದ ಒಂಜಿ ವ್ಯವಸ್ಥೆನ ಮಲ್ದಿನಾರು ಪ್ರಕಾಶಣ್ಣೆ ಐಕೆ ಪ್ರಕಾಶಣ್ಣನ ಪುದರ್ದ ವಸ್ತು ಸಂಗ್ರಹಾಲಯ ಅಂದೇ ಇದೀತಿನ ಪುದರ್ ಅಂಚನೆ ಈ ಮೈಟ್ ಕೇಶವ ಸುವರ್ಣರ್ನ ತುಳುನಾಡಿದ ಕೆಲವು ಪ್ರತಿಕೃತಿಗಳು ಸ್ತಬ್ಧ ಚಿತ್ರೊಳಿತ್ತ ಆ ವ್ಯವಸ್ಥೆದ ಪ್ರಾಯೋಜಕರಾದ ಗಣೇಶ್ ಹೆಗ್ಡೆ ಪುಂಚೂರು ಅಗತ್ಯ ಹೋಟೆಲ್ ಅಗತ್ಯದ ಗಣೇಶ್ ಹೆಗ್ಡೆರವರ ವೇದಿಕೆ ಬರ್ತದೆ ಗೌರವಾರ್ಪಣೆ ಸ್ವೀಕಾರ ಮಲ್ಪಡು ಐಕಳ ಹರೀಶ್ ಶೆಟ್ಟಿ ಪೂನಾ ಬನ್ಸ್ ಅಸೋಸಿಯೇಷನ್ದ ಮಾಜಿ ಗುರ್ಕಾರ್ ಗಣೇಶ್ ಹೆಗ್ಡೆ ಪುಣಚೂರು ಹೋಟೆಲ್ ಅಗತ್ಯ ಬಂದುಲೆ ತುಳುಕೂಟ ಪೂನಾ ಪನ್ಪಿನಂಚಿನ ಈ ಸಂಸ್ಥೆಗೆ 25 ವರ್ಷ ಅಂಡ 25 ವರ್ಷದ ದುಂಬು ಈ ಸಂಸ್ಥೆಯನ್ನು ಕಟ್ಟದೆ 25 ವರ್ಷ ನಡಪಾದಿನಂಚಿನ ಗುರ್ಕಾರ್ಯರ್ಲ ಒಂಜಿ ನೆನಪು ಮಲ್ತದು ಅಕಲೆಗೆ ಅಭಿನಂದನೆ ಕೊರ್ಪಿನ ಪೊರ್ತು ಒಂಜಿ ಇಲ್ಲು ಗಟ್ಟಿ ಆವಡುಂದಾಂಡ ಪಂಚಾಂಗ ಗಟ್ಟಿ ಬೋಡು ಆ ಪಂಚಾಂಗ ಕಟ್ಟದು ಕಂಬ ಏರಾದು ಕುಬಲು ಕುಲ್ಲಾದು ಆ ಪೊರ್ಲುದ ತುಳುಕೂಟ ಪನ್ಪಿನಂಚಿನ ಒಂಜಿ ದೇಗುಲನ ಸೃಷ್ಟಿ ಮಲ್ದಿನ ಆ ಸಾಧಕರೇನು ಇನಿ ಒಂಜೇ ವೇದಿಕೆಡು ತೂಪಿನಂಚಿನ ಪೊರ್ತು ತುಳುಕೂಟ ಪುಣೆದ ಮಾತ ಅಧ್ಯಕ್ಷರನ್ನ ಕೆಲ್ನೆ ಈ ವೇದಿಕೆಡು ನಮ್ಮ ತೂವೊಂದುಲ್ಲ ಈ ವೇದಿಕೆಗೆ ಜಯ ಕೆ ಶೆಟ್ಟಿ ಮಿಯಾರ್ ರಾಜ್ಕುಮಾರ್ ಶೆಟ್ಟಿ ತಾರನಾಥ್ ರೈ ಮೇಗಿನಗುತ್ತು ಮೋಹನ್ ಶೆಟ್ಟಿ ಎಣ್ಣೆಹೊಳೆ ದಂಪತಿ ಸಮೇತ ಬತ್ತದೆ ನಮ್ಮೊಟ್ಟಿಗೆ ಸೇರನೊಡೊಂದು ಪ್ರೀತಿಪೂರ್ವಕವಾದ ವಿನಂತಿ ಮಲ್ತೊಂದುಲ್ಲ ತುಳುಕೂಟ ಪುಣೆದ ಸ್ಥಾಪಕಾಧ್ಯಕ್ಷರು ಜಯ ಕೆ ಶೆಟ್ಟಿ ದಂಪತಿಲು ಐದು ಬೊಕ್ಕದ ಅಧ್ಯಕ್ಷರು ಮಿಯಾರ್ ರಾಜ್ಕುಮಾರ್ ಶೆಟ್ಟಿ
ಐದು ಬೊಕ್ಕ ತಾರನಾಥ್ ರೈ ಮೇಗಿನಗುತ್ತು, ಐದು ಬೊಕ್ಕ ಮೋಹನ್ ಶೆಟ್ಟಿ ಎಣ್ಣೆಹೊಳೆ ದಂಪತಿ ಸಮೇತ ಬತ್ತು ಕುಲ್ಲುದು. ಒಂದೊಂದು ಅಪರೂಪದ ಚಿತ್ರ ಅಂದರೆ ಈ ಸಲದ ಬೊಳ್ಳಿ ನೆಂಪುದ ಸಂಚಿಕೆಡ್ ನಮ್ಮ ಕೆಲವು ಫೋಟೋಕ್ಲೇನು ತೂಪ ನನಲಾತ್ ಫೋಟೋ ಸೇರ್ಪಡೆ ಐಟುಂಡು. ಐಟ್ ಅಮೂಲ್ಯವಾಯಿನ ಫೋಟೋ ಆದ ಇನಿತ ಇತ್ತೆ ತುಯ್ಯರೆ ಉಪ್ಪುನಂಚಿನ ಆ ಒಂಜಿ ದೃಶ್ಯ ಐಟ್ ದಾಖಲೆ ಆಪುಂಡು. ತುಳುಕೂಟ ಪನ್ಪಿನಂಚಿನ ಪುದರ್ನ ಕೊಡ್ತಿನಾರು SR ಹೆಗ್ಡೇರ್ ಆರು ನ್ಯಾಯವಾದಿಲು 55 ವರ್ಷದ ದುಂಬು ತುಳುಕೂಟ ಕುಡ್ಲ ಪನ್ಪಿನ ಸಂಸ್ಥೆ ಸ್ಥಾಪನೆ ಆಂಡ್ ಆ ತುಳುಕೂಟ ಪನ್ಪಿನ ಪುದರ್ಡ್ ಐದು ಬೊಕ್ಕ ಒಡಿಪು, ಪುತ್ತೂರು, ಬೆಂಗಳೂರು ಇಂಚ ಬೇತೆ ಬೇತ ಕಡೆಟ್ ತುಳುಕೂಟಲು ಉದಿತು ಬತ್ತಂಡು 25 ವರ್ಷದ ದುಂಬು ಪೂನಾಡ್ ತುಳುಕೂಟ ಪೂನಾ ಪನ್ಪಿನಂಚಿನ ಈ ಸಂಸ್ಥೆ ಉದಿತ್ತಂಡು ಆ ಸಾಧಕರನ್ನ ಕೆಲ್ನೆ ಗೌರವ ಮಲ್ತೊಂದುಲ್ಲ. ಇತ್ಯದ ಅಧ್ಯಕ್ಷರು ದಿನೇಶ್ ಶೆಟ್ಟಿ ಕಳತ್ತೂರು, ಅಶ್ವತ್ಥ ಗುತ್ತು ಆರ್ಲ ಒಟ್ಟಿಗೆ ಬೋಡು ದಯಪಂಡಂದು ಬೊಳ್ಳಿ ಪರ್ಬ ಕರಿಪುನಂಚಿನ ಪುರ್ತುಡು ದಿನೇಶ್ ಶೆಟ್ರೆ ಬೊಳ್ಳಿ ಪರ್ಬ ಸಮಿತಿನ ಪ್ರತ್ಯೇಕವಾದ ಮಲ್ತದು ಪ್ರವೀಣ್ ಶೆಟ್ರೆ ನಾಯ್ಕ ಗುರ್ಕಾರ್ ಮೇದ ಒಂಜಿ ಪುಡ್ಕಾಯಿ ಕೊರ್ದು ಬೊಳ್ಳಿ ಪರ್ಬನ ನಡಪವನು ಅಂಚಾದ ಇತ್ತೆ ನಡಪವನ ಸನ್ಮಾನ ಅವು ಬೊಳ್ಳಿ ಪರ್ಬ ಸಮಿತಿದ ಕುಲ್ ಮಲ್ಪುನ ಅಂಚಾದ ಒಟ್ಟಿಗೆ ದಿನೇಶ್ ಶೆಟ್ಟಿ ಕಳತ್ತೂರು ಆರ್ಲ ಒಂಜಿ ಫೋಟೋಕು ಕುಲ್ಲೋಡು ಒಟ್ಟಿಗೆ ಒಂಜಿ ಸಾಲ್ ಒಟ್ಟಿಗೆ ಒಂಜಿ ಸಾಲ್ಡ್ ಕುಲ್ಲಾಲೆ ವರ ವೇದಿಕೆದ ಗಣ್ಯರ್ನಕುಲು ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ರಿನ ಗುರ್ಕಾರ್ ಮೇಡೆ ತುಳುಕೂಟ ಪುಣೆದ ಗುರ್ಕಾರ್ ಮೇದ ಮನೆಟ್ರೆ ಕುಲೊಂದು ತುಳುಕೂಟನ ಬುಲೆಪಾಯಿನ ಬಲಕೆದ ಕಾರಣಕರ್ತೆರಾಯಿನ ಸಾಧಕೆರೆಗೆ ತಮ್ಮನ ಬಲ್ಮನ ಸೋಲ್ಮೇಲು ಬಂದುಲೆ ತುಳುಕೂಟ ಅಂದ ಪಂಡ ಅವು ಕೇವಲ ಒಂಜಿ ಸಮುದಾಯದ ಕೂಟತ್ತೆ ನೆಟ್ಟು ಬೇತೆ ಬೇತೆ ಜಾತಿದ ಕುಲು ಬೇತೆ ಬೇತೆ ವೃತ್ತಿ ಪ್ರವೃತ್ತಿದ ತುಳುವೇರು ಒಂಜೇ ಕುಬಲಡಿಟ್ಟು ಸೇರು ನಂಚಿನ ಪುಡ್ತು ಈ ಬೊಳ್ಳಿ ಪರ್ಬದ ಸಂಭ್ರಮಗೆ
ಪುಣೆದ ಸಂಘ ಸಂಸ್ಥೆಲು ಪೂರ್ಣ ಪ್ರಮಾಣದ ಸಕಾಯನ ಕೊರ್ನೆಡ್ದಾತ್ರನೆ ನಿರಂತರವಾದ 25 ಕಾರ್ಯಕ್ರಮಲೇನು ಬೊಳ್ಳಿ ಪರ್ಬದ ಸಲಾದ ನಡಪಾಯರ ಸಾಧ್ಯ ಆತಂಡು. ಅವು ಫುಟ್ಬಾಲ್ ಪಂದ್ಯಾಟ ಉಪ್ಪು, ಬಾಕ್ಸ್ ಕ್ರಿಕೆಟ್ ಪಂದ್ಯಾಟ, ಬ್ಯಾಡ್ಮಿಂಟನ್, ತುಳುವೆರೆ ಗೊಬ್ಬು, ಅಂಚನೆ ದಸರಾ ಪೂಜೆ, ತೆನೆ ಹಬ್ಬ, ನವಮಾತೆಯರಿಗೆ ಸನ್ಮಾನ, ದಾಂಡಿಯಾ ರಾಸ್, ದೀಪಾವಳಿದ ಲಕ್ಷ್ಮೀ ಪೂಜೆ ಉಪ್ಪು, ಬಲೀಂದ್ರ ಪೂಜೆ ಉಪ್ಪು ಒಂದಿನ ಪೂರ ನಡಪಾಯರೆ ಬೇತೆ ಬೇತೆ ಸಂಘ ಸಂಸ್ಥೆದ ಇತ್ತೆ ನನೊಂಜಿ ಚಾರಿತ್ರಿಕ ಛಾಯಾಚಿತ್ರಗೆ ನಮ್ಮ ಇತ್ತೆ ಸಾಕ್ಷಿಲಾಪ ತುಳುಕೂಟ ಪುಣೆ ನೆಕ್ ಬೆರಿತಾಂಗು ಕೊರ್ಪಿನ ಸಂಘ ಸಂಸ್ಥೆದ ಮುಖ್ಯಸ್ಥರು ಇತ್ತೆ ವೇದಿಕೆ ಬರಡೊಂದಕ್ಕೆ ಏನೊಂದಿಲ್ಲ ದಯಮಲ್ತದೆ ಆ ಸಂಸ್ಥೆದ ಮುಖ್ಯಸ್ಥರನಕುಲು ವೇದಿಕೆ ಬರಡು. ಬಂಟರ ಸಂಘ ಪುಣೆ, ಬನ್ಸ್ ಅಸೋಸಿಯೇಷನ್ ಪುಣೆ ಐತ ಅಧ್ಯಕ್ಷರು ಸತೀಶ್ ರೈ ಕಲ್ಲಂಗಳ, ಬಂಟರ ಸಂಘ ಪಿಂಪ್ರಿ ಚಿಂಚವಾಡ್ ಜಗದೀಶ್ ಶೆಟ್ಟಿ ಕೆ, ಹೋಟೆಲ್ ಅಸೋಸಿಯೇಷನ್ ಪಿಂಪ್ರಿದ ಅಧ್ಯಕ್ಷರು ಪಿಂಪ್ರಿ ಚಿಂಚವಾಡದ ಹೋಟೆಲ್ ಅಸೋಸಿಯೇಷನ್ದ ಅಧ್ಯಕ್ಷರು ಪದ್ಮನಾಭ ಶೆಟ್ಟಿ, ಬಿಲ್ಲವ ಸಂಘ ಪುಣೆ ನೆತ್ತ ಅಧ್ಯಕ್ಷರು ವಿಶ್ವನಾಥ್ ಪೂಜಾರಿ ಕಡ್ತಲ, ಶ್ರೀ ಮಹಾಗಣಪತಿ ಯಕ್ಷಗಾನ ಮಂಡಳಿದ ಪರವಾದ ರಾಮಣ್ಣ ರೈ, ತುಳು ಸಂಘ ಗಣೇಶ್ ಶೆಟ್ಟಿ, ಹೋಟೆಲ್ ಓನರ್ಸ್ ಅಸೋಸಿಯೇಷನ್ದ ಅಧ್ಯಕ್ಷರು ಗಣೇಶ್ ಶೆಟ್ಟಿ ದಯಮಲ್ತದೆ ವೇದಿಕೆ ಬರೋಡು. ಮಹಾಗಣಪತಿ ಯಕ್ಷಗಾನ ಮಂಡಳಿದ ಪರವಾದ ರಾಮಣ್ಣ ರೈ, ತುಳು ಸಂಘ ಪಿಂಪ್ರಿ ಚಿಂಚವಾಡದ ಅಧ್ಯಕ್ಷರು, ಅಯ್ಯಪ್ಪ ಸೇವಾ ಸಮಿತಿ ಕಾತ್ರಜ್ ಪುಣೆ ನೆತ್ತ ಅಧ್ಯಕ್ಷರಾಯನ ಸುಭಾಷ್ ಶೆಟ್ಟಿ, ಅಂಚನೆ ಬಂಟರ ಸಂಘ ದಕ್ಷಿಣ ವಲಯ ಪ್ರಾದೇಶಿಕ ಸಮಿತಿದ ಗುರುಕಾರೆ ಶೇಖರ್ ಶೆಟ್ಟಿ ಕಾರ್ಯಾಧ್ಯಕ್ಷರು, ಬಂಟರ ಸಂಘ ಉತ್ತರ ವಲಯ ಪ್ರಾದೇಶಿಕ ಸಮಿತಿದ ಕಾರ್ಯಾಧ್ಯಕ್ಷೆ ನಾರಾಯಣ ಹೆಗಡೇರು, ಪೂರ್ವ ವಲಯದ ಕಾರ್ಯಾಧ್ಯಕ್ಷೆ ಸುನೀಲ್ ಶೆಟ್ಟಿ, ದೇವಾಡಿಗ ಸಂಘ ಪುಣೆ ನೆತ್ತ ಅಧ್ಯಕ್ಷರು ನಾರಾಯಣ ದೇವಾಡಿಗ, ಕುಲಾಲ ಸಂಘದ ಗುರುಕಾರರು ದೊಡ್ಡಣ್ಣ ಮುಲಿಯರು, ಬಿಲ್ಲವ ಸಂಘ ಪಿಂಪ್ರಿದ ಗುರುಕಾರೆ ನವೀನ್ ಕೋಟ್ಯಾನ್, ಅಧ್ಯಕ್ಷರಿಜ್ಜಿಡ ಪೂನಾ ಬಿಲ್ಲವ ಸಂಘದ ಎರಡಲ ಪದಾಧಿಕಾರಿಲಿತ್ತನ ದಯಮಲ್ತೆ ವೇದಿಕೆ ಬಲೆ. ಶ್ರೀ ಅಯ್ಯಪ್ಪ ಯಕ್ಷಗಾನ ಮಂಡಳಿ ಐತ ಪರವಾದ ಚಂದ್ರಶೇಖರ್ ಶೆಟ್ಟಿ ನಿಟ್ಟೆ, ಹವ್ಯಾಸಿ ಕಲಾವೃಂದದ ಸುಧಾಕರ್ ಶೆಟ್ಟಿ ಕಳತ್ತೂರು, ಹವ್ಯಕ ಸಂಘದ ಶರತ್ ಭಟ್ರು, ನಮ ತುಳುವೇರು ಪುಣೆ ನೆತ್ತ ಸೂರ್ಯ ಪೂಜಾರ್ಲು, ಸ್ವರಮಾಧುರ್ಯ ಪುಣೆದ ಶ್ವೇತಾ ಎಸ್ ಮೂಡಬಿದ್ರಿ. ಬಣ್ ಸಂಘದ ಉಪಾಧ್ಯಕ್ಷರು ಅಜಿತ್ ಹೆಗ್ಡೇರು, ಬಣ್ ಸಂಘದ ಪರವಾದ ಉಪಾಧ್ಯಕ್ಷರು ಚಂದ್ರಹಾಸ್ ಶೆಟ್ಟಿ ಬಲೆ ಚಂದ್ರಹಾಸಣ್ಣ, ಅಂಚನೆ ರವೀಂದ್ರನಾಥ್ ಭಂಡಾರಿ, ಮುಂಬೈ ಬನ್ಸ್ ಅಸೋಸಿಯೇಷನ್ದ ರವೀಂದ್ರ ಭಂಡಾರಿ ಮುಂಬೈ, ವೆಲ್ಕಮ್ ಪ್ಯಾಕೇಜಿಂಗ್ ಇಂಡಸ್ಟ್ರೀಸ್, ಶ್ಯಾಮ್ ಶೆಟ್ಟಿ ನ್ಯೂ ಮುಂಬೈ, ಪಿ ಧನಂಜಯ ಶೆಟ್ಟಿ ನ್ಯೂ ಮುಂಬೈ ದಯಮಲ್ತದ ವೇದಿಕೆ ಬಲೆ. ಬ್ಯಾಂಡದ ಕುಲು
ಪ್ರಕಾಶ್ ಅಣ್ಣನ ಮಟ್ಟಾರ ರತ್ನಾಕರ್ ಹೆಗ್ಡೇರ್ ದೇ ಮಲ್ತದೆ ಸನ್ಮಾನ ಮಲ್ಪರೆ ದುಂಬರುಡು. ಧನಂಜಯ ಶೆಟ್ಟಿ ಜಯಶ್ರೀ ಕೃಷ್ಣ ಪರಿಸರ ಪ್ರೇಮಿ ಸಂಘದ ಉಪಾಧ್ಯಕ್ಷರೇ, ರವೀಂದ್ರನಾಥ್ ಭಂಡಾರ್ಲು, ಶ್ಯಾಮ್ ಶೆಟ್ಟಿ, ತುಳುಕೂಟ ಪುಣೆ ನೆತ್ತ ಮಾತ ಚಟುವಟಿಕೆಗಳಿಗೆ ನಿರಂತರವಾದ ಪ್ರೋತ್ಸಾಹ ಕೊರ್ಪಿನ ಬೇತೆ ಬೇತೆ ಸಂಘ ಸಂಸ್ಥೆದ ಮುಖ್ಯಸ್ಥರು ವೇದಿಕೆಡುಲ್ಲೇರು ಒಂಜಿ ಗ್ರೂಪ್ ಫೋಟೋ ಗಾತ್ರ ವೇದಿಕೆದ ಮಾತ ಗಣ್ಯರ ನಕಲು ಒಟ್ಟಿಗೆ ಸೇರೋ ನೋಡೊಂದು ವಿನಯ. ಕೊಂಬದಕಲು ಮುರಳೀಧರ್ ಕಾಮತ್, ಮುರಳೀಧರ್ ಕಾಮತ್, ಇನ್ನಿತ ಕಾರ್ಯಕ್ರಮದ ಪ್ರಧಾನ ಕಾರ್ಯಕ್ರಮನೇ ತಮ್ಮನ ಬಲ್ಮನ. ಬೇತೆ ಬೇತೆ ವಿಭಾಗದ ಸಾಧಕರಿಗೆ ಬಿರುದು ಪ್ರದಾನ ಸನ್ಮಾನ ಅಂಚನೆ ಬೇತೆ ಬೇತೆ ಸ್ವರೂಪದ ಸಕಾಯ ಕೊರ್ನಕಲೆಗೆ ಅಭಿನಂದನೆದ ಸಬಿದೇಶದ ಒಟ್ಟಿಗೆ ಮಲ್ಪುನ ಗೌರವ. ಮುರಳೀಧರ್ ಇರ್ನ ಸ್ವರವಂತಕೇನ್ಗ ಪ್ರಕಾಶಣ್ಣನ ಅಧ್ಯಕ್ಷತೆ ಇತ್ತೆ ಕಾರ್ಯಕ್ರಮ ನಡತೊಂದುಂಡು ಅವೇ ನೀರು ಪದಟೆ ನೋಡಿ. ಓಹೋ
ರಾಜ್ಯದ ಧರ್ಮದ ಮಣ್ಣಡು ಗೌಚಿದ ತುಳುವೆರ ಜಾತ್ರೆ ಪೂನಡು ತುಳುನಾಡು ಜಾತ್ರೆ ತುಳುಕೂಟದ ಪರ್ವದ ಜಾತ್ರೆ ಮರಾಠ ರಾಜ್ಯದ ಧರ್ಮದ ಮಣ್ಣಡು ಗೌಚಿದ ತುಳುವೆರ ಜಾತ್ರೆ ಪೊಳ್ಳಿ ಪರ್ವದ ಜಾತ್ರೆ ತುಳುನಾಡು ಐಸೋದ ಜಾತ್ರೆ ಧರ್ಮಸ್ಥಳದ ಕಾವಂದಿರನ ಆಶೀರ್ವಾದನು ನಟ್ಟೊಂದ ಕಟಿಲ್ದ ಅಪ್ಪನ ಗಂಧ ಪ್ರಸಾದನು ಭಕ್ತಿಡೆ ಮುಂಡೊಗು ಪಾಡೊಂದ ಮುಗಿತಲ ಲೇಸದ ಗುರುಕಾರ ಮಣಿಟು ಪ್ರಕಾಶ ಶೆಟ್ರೇನು ಕುಲ್ಲಾಗ ಮುಗಿತಲ ಲೇಸದ ಗುರುಕಾರ ಮಣಿಟು ಪ್ರಕಾಶ ಶೆಟ್ರೇನು ಕುಲ್ಲಾಗ ತಮ್ಮನ ಬಲ್ಮನ ಪುರ್ಲುಡು ಕೊರ್ಪಾದ ಪರ್ಬದ ಮಿನದ ನನಗೆ ಪಾಗ ಮರಾಠ ರಾಜ್ಯದ ಧರ್ಮದ ಮಣ್ಣು ಗೌಜಿದ ತುಳುವೆರ ಜಾತ್ರೆ ಸತೀಶ್ ರೈ ಕಲ್ಲಂಗಳವೇ ಮತದವರ ವೇದಿಕೆ ಬರುಡು ತುಳುನಾಡದ ಜಾತ್ರೆ ಅನ್ನದಾತೆ ಒಂದು ಪೂನದ ತುಳುನಾಡ ಜಾತ್ರೆ ತುಳುಕೂಟದ ಒಮ್ಮೆ ಕಾರ್ಯಕ್ರಮ ಇದ್ದಲ್ಲ ಭೋಜನ ವ್ಯವಸ್ಥೆ ಮಲ್ಪುನ ಜಾತ್ರೆ ಸುರೇಶ್ ರೈ ಕಲ್ಲಂಗಳ ಅರಿನೆ ಸತೀಶ್ ರೈ ಕಲ್ಲಂಗಳ ವೇದಿಕೆ ಬರುಡು ಅರ್ನ ಸಹಕಾರನ ವನಸ್ ತೆನಸ್ ನರಮಾನಿ ಯಾವ ಒಂದು ಪನ್ಪಿನಿ ವನಸ್ ಮಲ್ಪುನಾಗ ಮಾತ್ರ ಬೇತೆ ಎಂಚಿನ ಕೊರ್ಲೆ ನನ್ನ ಬೋಡು ಪನ್ಪೆ ಯಾವ ಒಂದು ಪನ್ಪಿನಿ ಉನ್ನಾಗ ಮಾತ್ರ ಅಂಚಿನ ಅವಲ ಏಪ ಯಾವ ಒಂದು ಪನ್ಪಿನಿ ಬಂಡ ಬಂಜರ ಉನ್ನಾಗ ಬಂಜರ ಪನ್ಪಿನ ಪುದರ್ನೇ ಅರ್ನ ಹೋಟೆಲ್ಗೆ ದೀತಿನಾರು ಪ್ರಕಾಶಣ್ಣನ ಕೈಟ್ ಸುರೇಶ್ ರೈ ಕಲ್ಲಂಗಳ ಅರೆಗೆ ಗೌರವಾರ್ಪಣೆ ಸತೀಶ್ ರೈ ಕಲ್ಲಂಗಳ ಪ್ರಕಾಶಣ್ಣೆಲ ಅರ್ನ ವೃತ್ತಿ ಜೀವನನ ಎಲ್ಯ ಮಟ್ಟದ ಇಂಚನೆ ಆರಂಭ ಮಲ್ದಿನಾರ್ ಒಡಿಪುದ ಕೊರಂಗರ ಪಾಡಿಡ್ದು ಕೆಂಪು ಬಸ್ ಮಿತರೊಂದು ಬ್ಯಾಂಗ್ಳೂರ್ಗೂ ಪೋದು ಪ್ರೆಸ್ ಮಲ್ತದು ಐಡ್ದು ಬೊಕ್ಕ ಕ್ಯಾಟ್ರಿಂಗ್ ಫೀಲ್ಡ್ ದುಂಬು ಬೈದಿನಾರು ಪ್ರಕಾಶಣ್ಣೆ ಇತ್ತ ಯಾರು ಅಂತಾರಾಷ್ಟ್ರೀಯ ಮಟ್ಟದ ಗುರುತು ಮಲ್ಪುನಂಚಿನ ಒಂಜಿ ಮಲ್ಲ ಉದ್ಯಮಿ ಅರ್ನ ಕೈಟ್ ಸತೀಶ್ ರೈ ಕಲ್ಲಂಗಳ ಆರು ಗೌರವನ್ ದೆತೊಂದೇರು ಇರ್ನ ವೃತ್ತಿ ಜೀವನಗೆ ಪ್ರಕಾಶಣ್ಣನ ಆಶೀರ್ವಾದ ಖಂಡಿತವಾದ್ಲ ಉಂಟು. ಬಂದುಲೆ ರಜತ ಮಹೋತ್ಸವ ಮಲ್ಪುನು ಪನ್ಪಿನಂಚಿನ ನಿರ್ಧಾರಗೆ ತುಳುಕೂಟ ಬನ್ನಗನೆ ಐಕೆ ಪ್ರತ್ಯೇಕವಾಯಿನಂಚಿನ ಒಂಜಿ ಸಮಿತಿ ಆವಡು ಆ ಸಮಿತಿ ಒಂಜಿ ಎಡ್ಡೆ ಸಮರ್ಥ ನಾಯಕನ ಕೈಟ್ ಇತ್ತೊಂದು ಕಾರ್ಯಚಟುವಟಿಕೆ ಮಲ್ಪೊಡು ಪನ್ಪಿನಂಚಿನ ಉಮೇದು ಉಲ್ಲೇಸಡು ಪ್ರವೀಣ್ ಶೆಟ್ಟಿ ಪುತ್ತೂರು ಅರೆಗೆ ಬೊಳ್ಳಿ ಪರ್ಬ ಸಮಿತಿದ ಗುರ್ಕಾರ್ಮೆದ ಮಣೆನು ತುಳುಕೂಟದ ಕುರಿಯೇರು ಒಟ್ಟಿಗೆ ದಿನೇಶ್ ಶೆಟ್ಟಿ ಕಳತ್ತೂರು ತುಳುಕೂಟದ ಅಧ್ಯಕ್ಷರೆಲ್ಲ ಉಲ್ಲೇರು ಈ ಸಾಧಕರನ್ನ ಒಟ್ಟಿಗೆ ಪ್ರಧಾನ ಕಾರ್ಯದರ್ಶಿಯಾದ ಕಾರ್ಯನಿರ್ವಹಣೆ ಮಲ್ದಿನ ರೋಹಿತ್ ಶೆಟ್ಟಿ ನಗ್ರಿಗುತ್ತು ಅರ್ನ ಕಾರ್ಯಕ್ಷಮತೆ ಎಲ್ಲ ನಂಗೆ ಗೊತ್ತುಂಡು. ಈ ಮೂಜಿ ನಾಯಕರ್ನಕುಲು ಪತ್ನಿ ಸಹಿತ ಒಂಜಿ ವಿಶೇಷ ಗೌರವನ ಪ್ರಕಾಶಣ್ಣನ ಉಪಸ್ಥಿತಿ ಪಡೆಯೋಡು ಒಂದು ನಿರೀಕ್ಷೆ ಮಲ್ತೊಂದುಲ್ಲ. ಆ ಗೌರವದ ಪೀಠಡೆ ಒಂದು ಪ್ರವೀಣ್ ಶೆಟ್ಟಿ ಪುತ್ತೂರು ಬೊಕ್ಕರ್ನ ಶ್ರೀಮತಿ ಆಶಾ ದಯಮಲ್ತದೆ ಬಲೆ ಪ್ರವೀಣಣ್ಣ ಬೇತಕೆಲೆಗೆ ಸನ್ಮಾನ ಮಲ್ಪುನಾಗ ಪ್ರಕಾಶಣ್ಯ ರಪ್ಪಲ ಕೊಂದಿತ್ತೇರು
ಪ್ರವೀಣ್ ಅಣ್ಣೆ ಬಲೆ. ಪ್ರವೀಣ್ ಶೆಟ್ಟಿ ಉದ್ಯಮಿ, ಸಮಾಜ ಸೇವಕೆ, ದಾನಿ. ಹಲೋ ತುಳುಕೂಟ ಬೊಳ್ಳಿ ಪರ್ಬದ ಗುರುಕಾರ್ಯರಾದ ಒಮ್ಮತೊಡು ಆಜತಿನ ಪ್ರವೀಣ್ ಶೆಟ್ರಿಗ ಮಲ್ಲ ಜಬದಾರಿಕೆದ ಪುದೆ ತನ್ನ ಮಿತ್ತ ಬೂರುಡು ಅವೇನು ಎಂಚ ಕೊರವುಡು ಪಂಪಿನ ಯೋಜನೆನು ಮಲ್ತೊಂದು ಪೋಯಿನೆತ ಫಲ ಇನಿ ನಮ ತೂಪಿನ ತುಳುನಾಡ ಜಾತ್ರೆ ಸಾಕ್ಷಿ ಆತನು ನುಪ್ಪು ಬೇಯ್ತನ ಪಂಡದು ತೂವೆರೆ ಇಡೀ ಕರಗು ಕೈಪಾಡುಡು ಪಂಡದು ಇಜ್ಜಿಗೆ ಒಂದಿ ನುಪ್ಪುದ ಪರೇಲನ್ನು ತೋಂಡ ನುಪ್ಪು ಬೇಯ್ತನು ಪಣದ ಗೊತ್ತಾಪಿನಂಚ ನಮ್ಮ ಈ ಬೊಳ್ಳಿ ಪರ್ಬದ ಗುರ್ಕಾರ್ಯರನ್ನು ತೂನಗನೆ ತೆರೆಯುಂಡು ನಮ್ಮ ತುಳುಕೂಟ ಎಂಚ ಉಂಡು ಪನ್ಪಿನವು ಪುಣೆ ಬಂಡ್ ಸಂಘದ ಉಪ ಗುರ್ಕಾರ್ಯರಾದ ಯಕ್ಷಗಾನ ಮಂಡಳಿದ ತಾಪಕ ಅಧ್ಯಕ್ಷರಾದ ಸುಮಾರು ಸಂಘ ಸಂಸ್ಥೆಲಿನ ಇತ್ತದು ಪುಣೆಟೆ ಅತ್ತು ಇಡೀ ತುಳುನಾಡು ಮೇರಿನ ಸಮಾಜ ಸೇವೆನು ಉಡಲಿಡ್ದು ಪುಗರೊಂದುಂಡು ಉಡುಪಿ ರಾಜ್ಯೋತ್ಸವ ಪ್ರಶಸ್ತಿ ಅಂಚನೆ ಸುಮಾರು ಪ್ರಶಸ್ತಿಲೇನು ಮೊಟ್ಟೆಲಿಗೆ ಪಾಡೊಂದಿನಂಚಿನ ಪ್ರವೀಣ್ ಶೆಟ್ಟಿ ಪುತ್ತೂರು ಮೇರೆಗೂ ತಮ್ಮನದ ಮಾನದಿಗೆ ಈ ನಮ್ಮ ತುಳುಕೂಟದ ತುಳುನಾಡ ಜಾತ್ರೆಡು ನಡತೊಂದು ಜೋರ್ದ ತಾಟಿನವರ ಈ ದಂಪತಿಲಿಗೆ ಕೊರಡು ಪಣದು ಭಿನ್ನಾಯ್ತೊಂದುಲ್ಲ. ಪ್ರವೀಣ್ ಶೆಟ್ಟಿ ಪ್ರವೀಣ್ ಶೆಟ್ಟಿ ಹೋಟೆಲ್ ಉದ್ಯಮಿಲ ಅಂದು ಅರ್ನ ಉದ್ಯಮದ ಒಟ್ಟಿಗೆ ಆರೊಂಜಿ ಯಕ್ಷಗಾನ ಕಲಾವಿದೆ ಕಲಾ ಪೋಷಕೆ ಮಲ್ಲ ಅಭಿಮಾನಿ ಇನಿ ಅರೆಗೆ ಇಡೀ ಕಾರ್ಯಕ್ರಮದವರೆಗೆ ಒಂಜಿ ಸಂತೃಪ್ತಿ ಕೊರ್ನ ಕಾರ್ಯಕ್ರಮ ಒಂದು ಪಂಡ ಕಾಂಡೆ ಯಕ್ಷಗಾನ ಕಲಾರಂಗದ ಕಾರ್ಯದರ್ಶಿ ಮುರಳಿ ಕಡೇಕಾರ್ ಅರೆಗೆ ಕೊರ್ನಂಚಿನ ಗೌರವ ಆ ಗುರುಕುಲು ಅರೆಗೆ ಪ್ರೀತಿಪೂರ್ವಕವಾದ ಪಂಡಿನ ಆಶೀರ್ವಾದದ ನುಡಿ. ಮುರಳಿ ಕಡೇಕಾರ್ ಅರ್ನ ಶಿಷ್ಯ ಆದ ಒಂಜಿ ಎಲ್ಯ ಪ್ರಾಯಡೆ ಯಕ್ಷಗಾನದ ಬಗ್ಗೆ ಒಂಜಿ ಆಸಕ್ತಿನ ಬುಲೆಪಾದ ಇತ್ತೆ ಒಂಜಿ ಯಕ್ಷಗಾನದ ಒಂಜಿ ಮಲ್ಲ ಪೋಷಕೆ ಆದಲಾರು ಉಳ್ಳೇರು ರಡ್ಡು ಪಾತೆರ ಪ್ರವೀಣ್ ಶೆಟ್ಟಿ ಪುತ್ತೂರು ಅರೆಡು. ವಕ್ರತುಂಡ ಮಹಾಕಾಯ ಸೂರ್ಯಕೋಟಿ ಸಮಬ್ರಹ ನಿರ್ವಿಘ್ನಂ ಕುರುಮಾಯ ದೇವ ಸರ್ವಕಾರ್ಯೇಷು ಸರ್ವದಾ. ದೇವರನ್ನು ಗ್ರಾಮ ದೇವರನ್ನು ನೆನೆತಂದು ಇನ್ನಿತ ಈ 25 ವರ್ಷದ ಸಂಭ್ರಮಗೂ ಮಾಮಲ್ಲ ಬಿನ್ನೆರಾದ ಬೈದಿನ ಪ್ರಕಾಶ್ ಅಣ್ಣೆ ಬಂಜಾರ ಗ್ರೂಪ್ ಆಫ್ ಹೋಟೆಲ್ಸ್ ಅಂಚನೆ ಕುಡಂಜಿ ಬಿಂಜರಾದ ಬೈದಿನ ಬ್ರಜೇಶ್ ಚೌಟರ್ ಬಕೊಂಜಿ ಮಲ್ಲ ಬಿಂಜರಾದ ಬೈದಿನ ವರ್ಲ್ಡ್ ಫಂಡ್ಸ್ದ ಅಧ್ಯಕ್ಷರಾಯನ ಎನ್ನ ಆತ್ಮೀಯರಾಯನ ಐಕಲ್ ಹರಿಶೆಟ್ರು ಬಕೊಂಜಿ ಬಿನ್ನೆರಾಯನ ಅಂಚನೀನಿ ಮಾಮಲ್ಲ ಸನ್ಮಾನಾಯನ ಬಂಟರ ಸಂಘದ ಮಹಾಸೇನಾನಿ ಅನ್ಪಿನ ಬಿರುದು ಪಡೆದಿನ ನಮ್ಮವೇ ಆಯನ ನಮ್ಮ ಆತ್ಮೀಯರಾಯನ ಸಂತೋಷಣ್ಣ ಅಂಚನೆ ಕುಡಂಜಿ ಬಂಟರ ಸಂಘ ಪೂನಾ ಬಂಟರ ಸಂಘ ಬೊಂಬೈ ನೆತ್ತ ಮಾಮಲ್ಲ ಅಧ್ಯಕ್ಷರಾದ್ಲ ದಾನಶೌರ್ಯ ಕಣ್ಣೆ ಅನ್ಪಿನ ಬಿರುದು ಪಡೆದಿನ ಪ್ರವೀಣ್ ಬೋಜು ಶೆಟ್ರಿಗ್ಲ ಅಂಚನೆ ಮಟ್ಟಾರು ಬಣ್ಣಗ ಎಂಕಲ್ಲ ಬಾರಿ ಫ್ಯಾಮಿಲಿ ಫ್ರೆಂಡ್ಲ ಕೊಲ್ಲಿರ ಎಂಕ್ ಮಾತಾಗಲ್ಲ ಅಕಲ್ ಮೆಗ್ಗೆ ಪಲ್ಲೆ ಒಪ್ಪಡು ಅರವದಾಡ್ಲು ಒಪ್ಪಡು ಎಂಕಲ್ಲ ಬಾರಿ ಪ್ರೀತಿದಾಗಲ್ ಪೂರ ಅಂಚ ಅಣ್ಣಗ್ಲ ಆಯ್ತಾ ಬರಿಟಿತ್ತಿನ ವೇದಾಸ್ ಕಾಮತ್ತಗ್ಲ ಅಂಚನೆ ಎಂಕಲ್ಲ ಇಂಚೆ ಬರಿಟಿಪ್ಪನ ನಮ್ಮ
ಪೂರ್ಣ ತುಳುಕೂಟದ ಅಧ್ಯಕ್ಷ ದಿನೇಶ್ ಅಣ್ಣಗೆ ಎಂಕ ಇನ್ನಿತ ಈ ಕಾರ್ಯಕ್ರಮಗೂ ಏನನ್ನು ರಜತ ಮಹೋತ್ಸವ ಅಧ್ಯಕ್ಷಗೆ ಬರಡೊಂದು ಅಂಡ ಬಲವಾನ ಕಾರಣ ದಿನೇಶ್ ಅಣ್ಣೆ ಅಂಚ ದಿನೇಶ್ ಅಣ್ಣಗ್ಲ ಅಂಚನೆ ಬೊಕೊಂಜ್ ಮಿಂಜರಾಯನ ಮನೋಹರ್ ಶೆಟ್ರು ಕುಡಂಜ್ ಮಿಂಜರಾಯನ ಎಂಕಿತ ಕೆಲವು ಪುದರ್ ಬರಂದು ಪಂಡ ಪುಸ ಮೋಣ ತೋಜೊಂದುಂಡು ಆಂಡಲ MLC ಅರ್ಲರಾರು ಪ್ರತಾಪ್ ಸಿಂಗ್ ನಾಯ್ಕ್ ಅಂಚನೆ ಮಿತ್ತ ಚಾವಡಿತ್ತಿನ ಮಾತಾ ಗಣ್ಣಾದಿ ಗಣ್ಣದಿರ್ಲ ತಿತ್ತ ಚಾವಡಿತ್ತಿನ ಸಂಘ ಸಂಸದ್ ಮಾತಾ ಅಧ್ಯಕ್ಷರನೆಗಳಿಗ್ಲ ಬಾಂಬೆ ಬೈದಿನ ಮಾತಾ ಗಣ್ಣಾದಿ ಗಣ್ಯರ್ಲಗ್ಲ ಅಂಚೆ ಊಡು ಬೈದಿನ ಮಾತಾ ಗಣ್ಣಾದಿ ಗಣ್ಯದಿರ್ಲ ಮಾತಾಗಲಿಲ್ಲ ಸೊನ್ನೆ ಸೊನ್ನೆ ಒಂದಿಲ್ಲ ತುಳುಕೂಟ ಪೂರ್ಣ ಮಿತ್ತದು ಮೋಕೆದಿದ್ದು ಬೈದಿನ ಮಾತ ಗಣ್ಯರಿಗ್ಲ ಮೋಕೆಡು ಎತ್ಕೊಂದುಲ್ಲ ಮಾತರೆಲ್ಲ ಪುದರ ಪನ್ಪಿನ ಪೊರ್ತತ್ತುಂದು ಏರ್ಲ ಬೇಜಾರ ಮಲ್ಪೆರೆಬಲ್ಲಿ ದೈವಾರಾಧನೆ ಒಂಜಿ ಪಾತ್ರ ಉಂಡು ಒರಿಯರ್ ಲೆತ್ತದು ಕೊಂಡಾಡಿಯರ್ ಲೆತ್ತಿಜಿ ಪನ್ಪಿನ ಅಪಕೀರ್ತಿ ಬರ್ರಿಗೆ ಬಲ್ಲಿಗೆ ಬೈದಿನ ಮಾತಾ ಗಣ್ಯರಿಗ್ಲ ಒಂದನೇ ಮಲ್ತಂದು ರಾಶಿಗೆ ಪೊಲಿಪಾಡೊಂದಿಲ್ಲ ತುಳುಕೂಟ ಬಂಡ ಇಂಚ ತುಳುಕೂಟದ ಮಾತಗಲ ದೊಡ್ಡದಾಗಲು ಉಪ್ಪುಜೇರು ಐಟಂಜ್ ಕಾಲಂಜಿ 10-20% ಒಂಚೂರು ಅಂತ ಸಮಘಟ್ಟದಾಗಲು ಉಪ್ಪುನು ಒಂಜಿ 80% ಒಂಜಿ ಒಂಜಿ ಐಟೊಂಜಿ 50% ಭಾರಿ ಬಂಗುಡುಲ್ಲೇರು ಒಂಜಿ 28% ಮಿಡ್ಲ್ ಕ್ಲಾಸ್ ಉಡುಲ್ಲೇರು ಅಂಚ ಈ ತುಳುಕೂಟಡು ನಮ್ಮ ಒಂಜಿ ಉದ್ದೇಶ ಎತ್ತಂಡು 21 ವರ್ಷದ ಒಂಜಿ ಸಂಭ್ರಮಡು ಒಂಜಿ ಕಿಂಜ ಒಂಜಿ ಆಫೀಸ್ ಹಣ್ಣು ಮಲ್ಪುಡು ಕಿಂಜ ಭವನ ಮಲ್ಪುಡು ಅನ್ಪಿನ ಒಂಜಿ ಎಂಕಲ್ನ ಉದ್ದೇಶ ಎತ್ತುಂಡು ಅಂಚ ಯಾನ ನಮ್ಮ ತುಳುಕದ ಅಧ್ಯಕ್ಷ ದಿನೇಶ್ ಅಂಡಡ ಯಾನ ಆ ಒಂಜಿ ಪಾತ್ರ ಪಂಡೆ ಆ ಪ್ರಕಾರ ಎಂಕಲ್ ಸಾಧಾರಣತೆ ಒಂಜಿ 2.5 ಕೋಟಿ ಮುಟ್ಟದ ಎಂಕಲ್ ಒಂಜಿ ಕಿಂಜ ಆಫೀಸನ್ನು ತುಯ್ಯ ಅವೇನು ತೂದು ಸಣ್ಣ ಐಕಿತ ಒಂಜೊಂಜರ ಕೋಟಿ ಎಂಕಲ್ ಆಲ್ರೆಡಿ ಎಂಕಲ್ನ ಜಮಾಲ ಆಂಡಿತೆ ಅಡ್ ಬಕ್ಕ ಮುಲ್ತ ಸಾರದೆ ದಾರಿನಗಲ್ ಮಾತಾಗಲ್ಲ ಈತ ಎಕ್ಕಡಿಗಲ್ ತುಯ್ಯಾರ ಒಂಜಿ 10-20 ಯೋಜನೆಗಳ 5 ಲಕ್ಷ ಕೊಡ್ತಿನಗುಲ್ಲೇರು 2 ಲಕ್ಷ ಕೊಡ್ತಿನ 3 ಲಕ್ಷ ಕೊಡ್ತಿನಗುಲ್ಲೇರು ಅಂಚೆ ಮಾತಾಗಲ್ಲ ಸಾಧನೆ ಎಂಕಲ್ ಭಾರಿ ಮಲ್ಲ ಎಂಕಲಿಗಿತ ಬೈದಿನ ಅಮೌಂಟು ಅಂಡ ಅವೇನು ಎಲ್ಲಂಚಿ ನಿಗಲ್ಲ ಅವೊಂಜಿ ಎಂಕಲ್ ಉದ್ದೇಶನ ಉಂಡು ಆ ತುಳುಕೂಟ ದೇವ ಮಲ್ಪುನ ಸವಮಾನ ಪಾಪದಗಲ ಬಂಟೆ ಮುಟ್ಟೋಡಾಯ್ತು ಪಾಪದಗಲ ಬಂಟೆ ಎಂಚ ಒಂಜಿ ಅಗಲೆಗೆ ಮಿನಿಮಮ್ ಒಂಜಿ ಲೈಟ್ ಬಿಲ್ ಕಟ್ಟದು ಒಂಜಿ ಮಿನಿಮಮ್ ಒಂಜಿ ಬಾಡದಿ ಕೊರಡಗಲಿಗೆ ಬಂದಾಗ ಮಾತಗಲ ಸಮಾನ ಓಡೈಕ್ ನಂಕಿತೆ ಒಂಜಿ ತುಳುಕೂಟ ನಮ್ಮ ಭೇದ ಭಾವ ಪೆರಬಲ್ಲಿ ಮಾತಗಲ ಒಂಜೇನು ಪಿನ ಹೊಡಿತೆ ದೊಡ್ಡ ಒರೆಡಜ್ಜಿ ಇನಿ ಉಂಡು ಎಲ್ಲ ಇಜ್ಜಿ ದೊಡ್ಡ ಮನುಷ್ಯತ್ವ ಮುಖ್ಯ ಬಡಿ ಅಪಲ ಮನುಷ್ಯತ್ವನ ಮಾತ್ರ ಮನುಷ್ಯಗೆ ಒಂದೊಪ್ಪುಡು ದೊಡ್ಡ ಬರ್ಪಿನ ಬೋಪಿನ ಅವು ದೇವರನ್ನ ಇಚ್ಚವು ಆಯ ಮಲ್ಪನ ಕರ್ಮ ಆಯನ ಒಂಜಿ ದುಂಬುದ ಏನೆಲ್ಲ ಪುಣ್ಯದ ಬಲ ಒಪ್ಪುಡು ಅಂಚನ ಮಾತ್ರ ಆಯನ ದೊಡ್ಡ ಬರ್ಪುಡು ದೊಡ್ಡದ ಅಂಚ ಐತೊಟ್ಟುಡು ಎಂಕ ಮುರಾಣಿ ಪ್ರಕಾಶ್ ಎಣ್ಣೆ ಒಂಜಿ ನೆಟ್ ಪಾತ್ರ ಕೇಂದ್ರನ ಒಂಜಿ ಅರ್ನ ಒಂಜಿ ಆ್ಯಂಕರ್ ಒಯ್ಟಾಯನ ಪಾತ್ರ ಕೇಂದ್ರ ಪ್ರಕಾಶ್ ಎಣ್ಣೆ ಪಣದಿತ್ತೇರು ಯಾನು ಭಾರಿ ಬಂಗೋಡು ಬಲ್ಲಾತೇನೆ ಎಂದದು ಅಂಚದಾರು ಪಂಡೇರು ಎಂಕ್ ಐಟಾಸ್ರದ ಯಾನು ಒಂಜಿ ಬಂಗ ಅವೇ ಬಂಗನ ಅಗಲ ತೂದು ಯಾನು ಮಾತು ಜನಕ್ಲ ಒಂಜಿ ಸಹಾಯ ಮಲ್ ತೊಂದಲೇರು ಏತು ಲಕ್ಷ ಜನಕ್ಕೆ ಏತು ಕೋಟಿ ಜನಕ್ಲಿಗೆ ಜಾತಿ ಭೇದ ಅಂತ ಸನ್ಮಾನ ಮಲ್ ತೊಂದಲೇರು ಅವರ ಮಲ್ಲ ಗುಣ ಅರೆ ನಮ್ಮ ಲೈಕ್ ಮಲ್ಪುನ ಏನಕ್ಕೋಸ್ಕರ ಅರೆಗೋಸ್ಕರ ಲೈಕ್ ಮಲ್ಪುನು ಅರೆ ದೊಡ್ಡ ಉಣ್ಣದ ಮಲ್ಪುನತ್ತು ಅರ್ನ ಒಂಜಿ ಆ ಒಂಜಿ ಗುಣ ಈತ ಮಲ್ಲ ಒಂಜಿ ಕರೋಡಪತಿ ಆಂಡಲ ಆರೆಗೊಂಜಿ ಆ ಒಂಜಿ ಡೌನ್ ಟು ಅರ್ತ್ ಪರ್ಸನ್ ಅರ್ನ ಮನಸ್ಸದ ಅವನ್ನ ನಮ್ಮ ಲೈಕ್ ಮಲ್ಪುನು ಅಂಚೆನ ಜನಕ್ಲು ನಮ್ಮ ನೆಟ್ ಅಂಚನೆ ಭರತ ಭೂಮಿಡ್ ಜನ್ಮ ಪಡಿತಿನ ನಮ್ಮ ಓಲ್ ಪಂಡಲ ಯಾನೋರಿ ಪೆನ್ಮದ ಭಾರತೀಯ ಪಂದು ಎಂಚ ತಿಗಲೆ ಬಟ್ಟದ ಪನ್ಪನ ಅಂಚನೆ ತುಳುನಾಡದ ತುಳು ಅಪ್ಪನ ಜಕ್ಕೆರಡು ಬಲಿತನ ನಮ್ಮ ಆತೆ ತಂಕದರ್ಪುಡು ಕುಶಿಟ್ ಪನ್ಪಿನ ನಮ್ಮ ಕುಶಿಟ್ ಪನ್ಪಿನ ಪದನೇ ಯಾನೋರಿ ತುಳುವೆ ನಮ್ಮ ತುಳುವೇರು ತುಳುನಾಡದಕ್ಲು ಏತೊಂಜಿ ಖುಷಿ ಆಪುಡು ಇನಿತ ಈ ದಿನ ತುಳುನಾಡದ ಜಾತ್ರೆ ಮಲ್ಲ ಮುಲ್ಪ ತೋಜೊಂದುಂಡು ತುಳುನಾಟೆ ಉಲ್ಲೇನೆ ಪನ್ಪಿನ ಅನುಭವ ಮುಲ್ಪ ತೋಜೊಂದುಂಡು ದಾಯಪಂಡ ನಮ್ಮ ಇನಿ ಇಂಚಿತ್ತಿನ ಲೇಸಿಗೆ ಮಲ್ತಿನೇಕ್ ಸಾರ್ಥಕಾತಿನ ಖುಷಿ ಒಂದುಂಡು ಎಂಕ್ಲನ ಏರ್ಪಾಡು ಮಲ್ತಿನ ಈ ಒಂಜಿ ಪ್ರಯತ್ನಕ್ಕೂ ದೇವರು ಪ್ರತಿಫಲ ಕೊರಿಯರು ಐಕ್ ಸಾಕ್ಷಿಯೇ ಇನ್ನಿತ ನಮ್ಮ ಲೇಸ್ ಬಳ್ಳಿ ಪರ್ಬದ ಪಟ್ಟ ಎಂಕ್ ಬಡ್ಚಿ ಬಂಡಲ ಏನನ್ನು ಅಜತೇರು ಮಲ್ಲ ಮಟ್ಟದ ಜವಾಬ್ದಾರಿ ನೆಂಗೆ ಕೊರಿಯರು ಎನ್ನ ಮಾತಾ
ಬೇಲೆದ ನೋಡುಟ್ಲ ನಮ್ಮ ತುಳು ಮಾತಾರೆ ಪಾತೆರನೆಲ್ಲ ಸಾಯೋಡು ಇಡೀ ತುಳುನಾಡ್ದ ಮುಲ್ಪ ಸೇರ್ನಕ್ಕ ಮಲ್ತದ ದಾಯಪಂಡ ತುಳುಕಾದು ಬೇಲೆ ಮಲ್ತಿನ ಕಲೆನು ಅಂಚನೆ ನಮ್ಮ ತುಳುನಾಡ್ದು ಇತ್ತದು ನಮ್ಮ ತುಳುನಾಡ್ದ ಕೀರ್ತಿನು ಈಶ್ವರ್ಮೆ ಪಸರವನ ಗಣ್ಯರು ನಮ್ಮನಿ ಇನ್ನಿತ ವೇದಿಕೆಡು ಕನತಕುಲ್ಲಾದ ಉಂದೆರ್ದ ಮಲ್ಲ ಸೌಭಾಗ್ಯ ನಮಕ್ ನನ್ನದಾದ ಬೋಡು ಯಾನೋರಿ ಸಮಾಜ ಸೇವಕ್ಕೆ ಯಾನೋರಿ ಎನ್ನರ್ದು ಆಪಿನ ಸಮಾಜ ಸೇವನೆ ಯಾಪಲ ಮಲ್ತೊಂದುಲ್ಲೆ ಅಂಚಿತ್ತಿನ ಅಲ್ಪ ತುಳುಕುಟದ ಇಂಚಿತ್ತಿನ ಸಂಗಲುಡು ಎಂಕ್ ಸಮಾಜ ಸೇವೆ ಮಲ್ಪನ ಎಡ್ಡೆ ಮೊಟ್ಟಡು ಮಲ್ಪನಂಚಿನ ಭಾಗ್ಯ ತಿಗಂಡೆ ಎಂಕ್ ಅಂಚನೆ ಯಾನು ದುಮ್ಮದಗಲೆಗ್ಲ ಇಂಚಿತ್ತಿನ ಎಡ್ಡೆ ಬೇಲೆನು ನಡಪವನಂಚಿನ ಬೇಲೆನು ದೇವೇರು ಎಂಕ್ ಒದಗದು ಕೊರಡು ಪಂಡದು ಅಂಚನೆ ತುಳುಕಾದು ತುಳುನಾಡುಗಾದು ತುಳು ಅಪ್ಪೆಗಾದು ಯಾನು ಏನಾರ್ದು ಆಪಿನಾಥ ಸೇವೆ ನಿರಂತರ ಮಲ್ಪೆ ಪಂಡೊಂದು ಅಂಚನೆ ನನಾಥ ಪಂಡ್ಪುಂಡ ನನ್ನ ಮಸ್ತ್ ಪಾತ್ರೆ ಗಿಜ್ಜಿ ದಾಯಿ ಬನ್ನಗೈತ ಆಲ್ರೆಡಿ ಮಸ್ತ್ ಬರ್ತಾತಲು ಅಂಡ ನನ್ನ ಪಾತ್ರೆನಲ್ಲಿ ಬರ್ತಾತ್ತು ನನ್ನ ಗಣ್ಯರಲ್ಲಿ ಮಸ್ತ್ ಜನ ಪಾತ್ರೆ ಉಲ್ಲೇರು ಅಂಚದು ಎಂಕ ರಡ್ಡ ಅವಕಾಶ ಕೊಡ್ತೀನಿ 25ನೇ ವರ್ಷದ ಒಂದು ಕಾರ್ಯಕ್ರಮಗೂ ಏನನ್ನು ನಿಗಲು ಮಾತಾಗಲ್ಲ ಸಂಘದ ಅಧ್ಯಕ್ಷರು ಪದಾಧಿಕಾರಿನಗಳಿಗೆ ಅಂಚನೆ ಸ್ಪೆಷಲ್ ಎಂಕ್ ನಮ್ಮ ಕಾರ್ಯದರ್ಶಿನ ರೋಹಿತ್ ಶೆಟ್ಟನಿಗೆ ಬಾರಿ ನೆನಪಲ್ಪಡ ಆಪುಡು ಈತವಲ್ಲ ಕಾರ್ಯಕ್ರಮ ಪಡುಂದಂಡ ಐಕ್ ಒಂಜಿ ಯೋಗ್ಯ ಒಂಜಿ ಕಾರ್ಯದರ್ಶಿನ ಅಗತ್ಯ ಉಂಡು ಅಂಚೆಂಕಲ್ ಮಸ್ತ್ ಆಲೋಚನೆ ಮಲ್ಪನಾಗ ರೋಹಿತ್ ಶೆಟ್ಟರ್ನ ಎಂಕಲ್ ನೇಮಕ ಮಲ್ತ ಅವು ಈತ ಸಕ್ಸಸ್ ದೊಡ್ಡ ಮೂಲ ಕಾರಣ ಬಂಡ ರೋಹಿತ್ ಶೆಟ್ಟರು ಅಂಚನೆ ದಿನೇಶ್ ಅಣ್ಣೆಲ್ಲ ಅಧ್ಯಕ್ಷರು ಆರು ಬಾರಿ ಒಂಜಿ ಸೈಲೆಂಟ್ ಆರು ಆರ್ನ ಮಾತಾಡಲ್ಲ ಒಂಜಿ ಪಸಂದ್ ಪೋಪೇರು ಬಕ್ಕ ಆರು ಒಂಜಿ ವರರ ಜೋಲ್ ಅಂತ ಒಂದಾಂಡ ಒಂತ ಪಟ್ಟ ಬೆಚ್ಚಾಂಡ ಮಣಿ ಪೂಜಾರು ಅದ ಇನ್ನೂ ನಮ್ಮ ಅರ್ಧ ಗಂಟೆ ಮಣಿ ಚೇರ್ಡ ಅವು ಎಂಚಿನ ಉಂಡಿಂದು ಬಕ್ಕ ಸಮಾಪೇರಾರು ಕೂಡ ಅಂಚನೆ ದಿನೇಶ್ ಅಣ್ಣಾಗ್ಲ ಅಂಚನೆ ಉಪಾಧ್ಯಕ್ಷರಾಗಲ್ಲ ಎಂಕಲ್ ಮಸ್ತ್ ಸಾಥ್ ಬರ್ತಾರೆ ಪೂರಾಗಲ್ಲ ಅಂಚನೆ ಎಂಕಲ್ನ ತುಳು ಪರ್ಬದ ತುಳು ಬಳ್ಳಿ ಹಬ್ಬದ ಎಂಕ್ಲೊಂಜಿ 5 ಜನ ಉಪಾಧ್ಯಕ್ಷರ ಮಲ್ದ ಮಾತ ಜಾತಗಲೇನ ಎಂಕ್ಲು ಒಟ್ಟುಗೂಡ್ದ ಸಣ್ಣ ಮಟ್ಟದ ಎಂಕ್ಲೊಂಜಿ 5 ಜನಗಳ 10 ಲಕ್ಷ ರೂಪಾಯಿ ಮಿನಿಮಮ್ ಎಂಕಲಿಗೆ ಆಗಲು ಅಗಲ್ನ ಸ್ವತಃ ಕೊಡ್ತಾರ ಅತ್ತ ಅಂಚ ಒಂದು ಪಂಡ ಸ್ವತಃ ಕೊಡ್ತಾರೆ ಅತ್ತ ಆಗಲ್ಲ ಹೊಲ್ತಟ್ಟು ಕಾಂಟ್ರಿಬ್ಯೂಷನ್ ಹೊಲ್ತು ಕೊಡ್ತಾರೆ ಗೊತ್ತು ಜಾಂಡಲ್ ಎಂಕಲ್ 10 ಲಕ್ಷದ ಎಂಕಲ್ ಜಮಾ ಹೊಲ್ತು ಕೊಡ್ತಾರೆ ಆಗಲೇನೆ ಈ ಪೊರ್ತು ನೆನಪು ಎಂಕಲ್ ಕರ್ತವ್ಯ ಪಂಡದು ನನ್ನೆಲ್ಲ ಇಂಚೆನೆ ತುಳುಕೂಟದಲ್ಲ ಪೊರ್ಲುದ ಕಾರ್ಯಕ್ರಮ ಒಂದು ಪಂಡದು ಎಂಕ್ ಅವಕಾಶ ಕೊಡ್ತೀನಿ ಗುರ್ಕರ್ ಕೊಡ್ತೀನಿ ಏನೋ ನಿಗಲು ಮಾತಾಗಲ್ಲ ಬತ್ತದು ಒಂಜಿ ಸಾರ್ ತಗೊಂಡು ಪಂಡು ಏನಾರು ಅಡ್ಡು ಪಾತ್ರ ಮುಗಿಪೋಯ್ ಜೈ ಹಿಂದ್. ಸೊಲ್ಮೇಲು ಪ್ರವೀಣಣ್ಣ ಇನ್ನಿತ ಸಮ್ಮೇಳನಗೊಂಜಿ ಆಶಯ ಪಂಡುದುಂಡು. ಈ ಸಮ್ಮೇಳನದ ನಿರ್ಣಯಲು ಅವು ತುಳುವೆರ್ನ ಏತೋ ವರ್ಷದ ಕನನ ನಿಜ ಮಲ್ಪುನಂಚಿನ ಒಂಜಿ ನಿರ್ಣಯಲ ಆದುಪುಂಡು. ಈ ವೇದಿಕೆಡೆ ಪ್ರಕಾಶಣ್ಣ ಉಲ್ಲೇರು ನಮ್ಮ ಕರ್ನಾಟಕದ ಪ್ರಭಾವಿ ರಾಜಕಾರಣಿನ ಕೆಲ್ನ ಗುರುಸ್ಥಾನದ ಇತ್ತದು ಕಿಂಗ್ ಮೇಕರ್ ಆದು ಪುನಾರ್ ಪ್ರಕಾಶಣ್ಣೆ ಅರ್ನ ಉಪಸ್ಥಿತಿ ಅರ್ನ ಅಧ್ಯಕ್ಷತೆ ಇಟ್ಟು ಮಂಗಳೂರು ಲೋಕಸಭಾ ಕ್ಷೇತ್ರದ ಸಂಸದೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರು ಉಲ್ಲೇರು MLC ಪ್ರತಾಪ್ ಸಿಂಹನಾಯಕರು ಉಲ್ಲೇರು ಸದನಡು ಏಪಲ ತುಳುತ ಬಗ್ಗೆ ಪಾತಿರ್ನ ವೇದವ್ಯಾಸ ಕಾಮತೆರು ಉಲ್ಲೇರು ಅಕೆಲ್ನ ಉಪಸ್ಥಿತಿ ಇಟ್ಟು ಇನ್ನಿತ ಸಮ್ಮೇಳನದ ಈ ತುಳುನಾಡ ಜಾತ್ರೆದ ನಿರ್ಣಯನ ಮಂಡನೆ ಮಲ್ಪುವೆರು ಪ್ರಧಾನ ಕಾರ್ಯದರ್ಶಿ ರೋಹಿತ್ ಶೆಟ್ಟಿ ನಗರಿಗುತ್ತು. ಪುಣೆ ತುಳುನಾಡ ಜಾತ್ರೆ ನಿರ್ಣಯಗಳು. ತುಳುಕೂಟ ಪುಣೆಯ ರಜತ ಸಂಭ್ರಮ ಸಂದರ್ಭದಲ್ಲಿ ಪೂನಾದಲ್ಲಿ ನಡೆದ ಬೊಳ್ಳಿ ಪರ್ಬ 2024 ತುಳುನಾಡ ಜಾತ್ರೆಯಲ್ಲಿ ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ಟಿ ಅವರ ಅಧ್ಯಕ್ಷತೆಯಲ್ಲಿ ನಿರ್ಣಯಗಳನ್ನು ಕೈಗೊಳ್ಳಲಾಗಿದೆ. ತುಳು ಜನರು ಅಥವಾ ತುಳುವರು ದಕ್ಷಿಣ ಭಾರತದ ಜನಾಂಗೀಯ ಭಾಷಾ ಮತ್ತು ಜನಾಂಗೀಯ ಸಾಂಸ್ಕೃತಿಕ ಗುಂಪು. ತುಳು ಭಾಷೆ ಅವರ ಮಾತೃಭಾಷೆಯಾಗಿರುತ್ತದೆ. ತುಳುವರು ಸಾಂಪ್ರದಾಯಿಕವಾಗಿ ವಾಸಿಸುವ ಪ್ರದೇಶವನ್ನು ತುಳುನಾಡು ಎಂದು ಕರೆಯಲಾಗುತ್ತದೆ. ಈ ಪ್ರದೇಶವು ಕರ್ನಾಟಕದ ದಕ್ಷಿಣ ಕನ್ನಡ ಮತ್ತು ಉಡುಪಿ ಜಿಲ್ಲೆಗಳನ್ನು ಮತ್ತು ಶಿವಮೊಗ್ಗ, ಚಿಕ್ಕಮಗಳೂರು, ಕೊಡಗು ಹಾಗೂ ಕೇರಳದ ಕಾಸರಗೋಡು ಜಿಲ್ಲೆಯ ಭಾಗಗಳನ್ನು ಒಳಗೊಂಡಿದೆ.
ವ್ಯಾಪಾರ ವಾಣಿಜ್ಯ ಉದ್ಯೋಗದ ಹಿನ್ನೆಲೆಯಲ್ಲಿ ದೇಶದ ವಿವಿಧ ಭಾಗಗಳಲ್ಲಿ ಮಾತ್ರವಲ್ಲದೆ ವಿದೇಶಗಳಲ್ಲಿಯೂ ತುಳುವರು ನೆಲೆಸಿದ್ದಾರೆ. ಡಾಕ್ಟರ್ ಎಂ ಮೋಹನ ಆಳ್ವ ಮೂಡುಬಿದ್ರೆ ಅವರ ವರದಿಯಲ್ಲಿ ತುಳು ಭಾಷೆಯ ಶಕ್ತಿ ಸಂಪನ್ನತೆಯನ್ನು ಸ್ಪಷ್ಟವಾಗಿ ಉಲ್ಲೇಖಿಸಲಾಗಿದೆ. ನಮ್ಮ ಇಂದಿನ ನಿರ್ಣಯಗಳು: 1. ತುಳು ಭಾಷೆಯನ್ನು ರಾಜ್ಯದ 2ನೇ ಅಧಿಕೃತ ಭಾಷೆಯಾಗಿ ಘೋಷಿಸಿ ಕರ್ನಾಟಕ ಸರ್ಕಾರ ಆದೇಶ ಹೊರಡಿಸಬೇಕು. 2. ತುಳು ಭಾಷೆಯನ್ನು ಭಾರತದ ಸಂವಿಧಾನದ 8ನೇ ಪರಿಚ್ಛೇದದಲ್ಲಿ ಸೇರಿಸುವ ಮೂಲಕ ಕೇಂದ್ರ ಸರ್ಕಾರವು ತುಳು ಭಾಷೆಗೆ ಅಧಿಕೃತ ಸ್ಥಾನಮಾನವನ್ನು ನೀಡಬೇಕು. ಶ್ರೀಯುತ ಪ್ರವೀಣ್ ಶೆಟ್ಟಿ ಪುತ್ತೂರು ಅಧ್ಯಕ್ಷರು, ರಜತ ಮಹೋತ್ಸವ ಸಮಿತಿ. ಶ್ರೀ ದಿನೇಶ್ ಶೆಟ್ಟಿ ಕಳತ್ತೂರು ಅಧ್ಯಕ್ಷರು, ತುಳುಕೂಟ ಪುಣೆ. ಶ್ರೀ ಮೋಹನ್ ಶೆಟ್ಟಿ ಎನ್ನೆಹೊಳೆ ಗೌರವಾಧ್ಯಕ್ಷರು, ತುಳುಕೂಟ ಪುಣೆ. ಶ್ರೀ ರೋಹಿತ್ ಶೆಟ್ಟಿ ಪ್ರಧಾನ ಕಾರ್ಯದರ್ಶಿ, ರಜತ ಮಹೋತ್ಸವ ಸಮಿತಿ. ಪ್ರಿಯಾ ಎಚ್ ದೇವಾಡಿಗ ಕಾರ್ಯಾಧ್ಯಕ್ಷೆ, ಮಹಿಳಾ ವಿಭಾಗ, ತುಳುಕೂಟ ಪುಣೆ. ಹಾಗೆ ಸದಾಶಿವ ಶಾಲ್ಯಾನ್ ಉಪಾಧ್ಯಕ್ಷರು, ರಜತ ಮಹೋತ್ಸವ ಸಮಿತಿ, ತುಳುಕೂಟ ಪುಣೆ. 10-11-2024 ಬಂಟರ ಭವನ, ಪುಣೆ, ಮಹಾರಾಷ್ಟ್ರ. ಇನಿ ಈ ತುಳುನಾಡ ಜಾತ್ರೆಡು ಎಂಕುಲು ದೇತೋನಿನ ನಿರ್ಣಯಲೆಗೆ ಕುಡ್ಲದ ಸಂಸದಾಯ ನಂಚಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರು, ಮಂಗಳೂರು ದಕ್ಷಿಣ ಶಾಸಕರು ಶ್ರೀ ಡಿ ವೇದವ್ಯಾಸ ಕಾಮತೆರನ ಅನುಮೋದನೆ ಬೊಕ್ಕ ಸಹಕಾರನ ನಟ್ಟೊಂದುಲ್ಲ. ಪ್ರತಾಪ್ ಸಿಂಹ ನಾಯಕರನೆಲ್ಲ ಸಹಕಾರದ ನಿರೀಕ್ಷೆದ ಒಟ್ಟಿಗೆ ಈ ನಿರ್ಣಯಗೆ ಮಾತೆಲ್ಲ ಒಂಜಿ ತಾಟಿ ಬೊಟ್ಟುದು ನಿಕೆಲ್ನ ಸಹಮತನ ಕೊರಡೊಂದು ಕೇನೊಂದುಲ್ಲ. ಪ್ರಕಾಶ್ ಶೆಟ್ರನ ಗುರ್ಕಾರ್ಮೆಡ್ ಇನ್ನಿತ ಈ ಕೂಟಡ್ ನಮದೆ ತೊನ್ನ ನಿರ್ಣಯಲು ಒಂಜಿ ದ್ವಿತೀಯ ಭಾಷೆಯಾದ ಮಲ್ಪುನ ಒಂದು ಕರ್ನಾಟಕ ಸರಕಾರಗೆ ಸೇರಿದಿನ ಕೇಂದ್ರ ಸರ್ಕಾರದ ನೆಲೆಟು ಪುನವು ಎನ್ಮನೆ ಪರಿಚ್ಛೇದಗೆ ತುಳು ಭಾಷೆನ ಸೇರ್ಪಡೆ ಮಲ್ಪುನ ನೆತ್ತ ಬೇತೆ ಪ್ರಕ್ರಿಯೆಲು ಬೇತೆ ಹಂತಡುಂಡು ಅವು ಎಂಚಿನ ಇತ್ತಂಡಲ ಪುಚ್ಚೆ ಓವಾಂಡಲ ಮಲ್ಲೆಜ್ಜಿ ಎಲಿ ಪತ್ತನ ಆಂಡೆಂಕಿಲೆಗೆ ಅಂಚ ಬೇಲೆ ಆಂಡ ವೇದಿಕೆಡೆ ಮೂವೇರು ಜನಪ್ರತಿನಿಧಿ ನಕಲು ಉಲ್ಲೇರು ಅಕಿಲೆಗೆ ಗೌರವ ಮಲ್ಪುವ ಬೊಕ್ಕ ಅಕೆಲ್ನ ಪಾತೆರನ್ಲ ಎಂಕುಲು ನಿರೀಕ್ಷೆ ಮಲ್ತೊಂದುಲ್ಲ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರಿಗೆ ಬೊಳ್ಳಿ ಪರ್ಬದ ಗೌರವಾರ್ಪಣೆ. ಮಂಗಳೂರು ಕಂಬಳ ಈ ಸಲ ದಶಮಾನೋತ್ಸವದ ಸಂಭ್ರಮ. ಮಂಗಳೂರು ಕಂಬಳದ ರೂವಾರಿಲು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ ಸ್ವಂತಕ್ಕೆ ಸ್ವಲ್ಪ ಸಮಾಜಕ್ಕೆ ಸರ್ವಸ್ವ ಪಂಪಿನ RSSದ ದ್ವಿತೀಯ ಸರಸಂಘ ಚಾಲಕ್ ಗುರೂಜಿ ಅರ್ನ ಧ್ಯೇಯ ವಾಕ್ಯನು ದುಂಬುದಿ ಒಂದು ಬ್ರಹ್ಮಚಾರಿಯಾದಿತ್ತೊಂದು. ಪ್ರಧಾನಿ ಮೋದಿ ಅರ್ನ ನಿರೆಲ್ದ ಲೆಕ್ಕ ದುಂಬುಪೋಪಿನಂಚಿನ ತೆಲಿಕೆ ಮೋನೆದ ಜವಣೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ ಅರೆಗೆ ಪ್ರೀತಿ ಗೌರವದ ತಮ್ಮನ ಬಲ್ಮನ ಬೊಳ್ಳಿ ಪರ್ಬ ಸಮಿತಿದ ಪರವಾದ. ದಿನೇಶ್ ಶೆಟ್ರಲ, ಪ್ರವೀಣ್ ಶೆಟ್ರಲ ಬೊಳ್ಳಿ ಪರ್ಬ ಸಮಿತಿದ ಗೌರವ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ಪುರ್ಲ ಪಾತೆರಗೆ ಕೆಬಿ ಕೊರ್ಕ. ತುಳುಕೂಟ ಪುಣೆನೆತ್ತ ಈ ಬೊಳ್ಳಿ ಪರ್ಬದ ಈ ಪೊರ್ಲುದ ಕಾರ್ಯಕ್ರಮಡ್ ಸೇರಿದಿನ ಮಾತ ತುಳುವಪ್ಪೆ ಜೋಕ್ಲೆ ವೇದಿಕೆ ಎಡುಪುನಂಚಿನ ಈ ಸಭೆದ ಸಭಾಧ್ಯಕ್ಷತೆಯನ್ನು ವಹಿಸಿನಂಚಿನ ಒಂಜಿ ಪೆರ್ಮೆದ ತುಳುವೆ
ಬೊಕ್ಕ ಮಾತ ತುಳುವೆರೆಗ್ಲ ಪ್ರೇರಣಾದಾಯಿ ವ್ಯಕ್ತಿತ್ವನ ಪತನೊಂದು ವಿಶೇಷವಾದ ಎಂಕ್ ವೈಯಕ್ತಿಕವಾದ ಪ್ರೇರಣೆ ಮಾರ್ಗದರ್ಶನ ಒಂದು ಧೈರ್ಯ ಕೊಡ್ತೀನಂಚಿನ ಒಂದು ವ್ಯಕ್ತಿತ್ವ ಸನ್ಮಾನ್ಯ ಡಾಕ್ಟರ್ ಪ್ರಕಾಶ್ ಶೆಟ್ರೆ ವೇದಿಕೆ ಡುಪ್ಪುನಂಚಿನ ಎಂಕಲ ಕುಡ್ಲದ ಪೇಂಟದ ಶಾಸಕರಾಯನಂಚಿನ ಶ್ರೀ ವೇದವ್ಯಾಸ್ ಕಾಮತ್ರೆ ವಿಧಾನ ಪರಿಷತ್ತದ ಮಾನ್ಯ ಸದಸ್ಯರು ಎಂಗ್ಲ ಪಾರ್ಟಿದ ಹಿರಿಯ ನಾಯಕರು ಬಾರಿ ಪೊರ್ಲುಡು ಪಾತ್ರನಂಚಿನ ಶ್ರೀ ಪ್ರತಾಪ್ ಸಿಂಗ್ ನಾಯ್ಕರೇ ಜಾಗತಿಕ ಬಂಟರ ಸಂಘದ ಅಧ್ಯಕ್ಷರಾಯನ ಶ್ರೀ ಐಕಳ ಹರೀಶ್ ಶೆಟ್ರೆ ಇನ್ನು ಆತ್ಮೀಯರು ಅರೆ ಪಂಡೆ 2014 ಒಂಜಿ ರಡ್ಡ್ ಟರ್ಮ್ದು ದುಂಬು ಮಹಾರಾಷ್ಟ್ರದ ಸುರುತ ಸರಿ ಚುನಾವಣೆ ಆನಾಗ ದೇವೇಂದ್ರ ಫಡ್ನವೀಸ್ ಮುಖ್ಯಮಂತ್ರಿ ಆನಾಗ ಈ ಬಾರಿ ಪಿರೋರ ದೇವರನ ದಯ ಟಾಪುನಂಚಿನ ಒಂಜಿ ಯೋಗೋಪ್ಪುನ ಸಂದರ್ಭ ಯಾನು ಸುರುತ ಸರಿ ಪಾರ್ಟಿದ ಚುನಾವಣೆಗೋಸ್ಕರ 2014 ಇಡಿ ಬತ್ತಿತ್ತೆ ಆ ಸಂದರ್ಭದ ಸಂತೋಷ್ ಶೆಟ್ರು ಒಂದು ರೀತಿಡ್ ಗೈಡ್ ಫಿಲಾಸಫರ್ ಬೊಕ್ಕ ಫ್ರೆಂಡ್ ರೀತಿದ ಬೇಲೆನ್ನು ಪೂನೆಡೆಂಗ್ಲಿಗೆ ಮಂತಿದ್ದಾರೆ ಒಂಜರ ತಿಂಗುಲೆಂಗ್ಲು ಪೂನೆಡಿತ್ತ ಆ ಸಂದರ್ಭ ಈ ಜಾಗೆಗೆ ಅಪಗ ಜಸ್ಟ್ ಸ್ಟ್ರಕ್ಚರ್ಲ ಆದಿಜ್ಜಾನ್ ಪ್ರಾಯಶ ಅಂಚಿನ ಆತ್ಮೀಯರಾಯನಂಚಿನ ಶ್ರೀ ಸಂತೋಷ್ ಶೆಟ್ರೆ ಶ್ರೀ ಪ್ರವೀಣ್ ಭೋಜ ಶೆಟ್ರೆ ಎಂಗಳ ಪಾರ್ಟಿದ ಹಿರಿಯ ನಾಯಕರು ಉಡುಪಿದ ಖ್ಯಾತ ವಕೀಲರಾಯನ ಮಟ್ಟ ರತ್ನಾಕರ ಹೆಗಡೆ ಮನೋಹರ್ ಶೆಟ್ಟಿ ತೋನ್ಸೆ ವಿಶೇಷವಾದ ತುಳುಕೂಟದ ಈ ರಜತ ಮಹೋತ್ಸವ ಸಮಿತಿದ ಅಧ್ಯಕ್ಷರಾಯನಂಚಿನ ಪ್ರವೀಣ್ ಶೆಟ್ರೆ ತುಳುಕೂಟದ ಗೌರವಾಧ್ಯಕ್ಷರಾಯನಂಚಿನ ಶ್ರೀ ಮೋಹನ್ ಶೆಟ್ಟಿ ಎಣ್ಣೆಹೊಳೆ ಅದೇ ರೀತಿ ತುಳುಕೂಟದ ಅಧ್ಯಕ್ಷರಾಯನ ದಿನೇಶ್ ಶೆಟ್ಟಿ ಕಳತ್ತೂರು ಇಂಕಲ ಆತ್ಮೀಯರು ರಜತ ಮಹೋತ್ಸವ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿಯಾಯನ ರೋಹಿತ್ ಶೆಟ್ಟಿ ನಗರಿಗುತ್ತು ಕಾರ್ಯಾಧ್ಯಕ್ಷರಾಯನಂಚಿನ ಮಹಿಳಾ ವಿಭಾಗದ ಕಾರ್ಯಾಧ್ಯಕ್ಷರಾಯನ ಶ್ರೀಮತಿ ಪ್ರಿಯಾ ಎಚ್ ದೇವಾಡಿಗ ಅದೇ ರೀತಿ ಯುವ ವಿಭಾಗದ ಕಾರ್ಯಾಧ್ಯಕ್ಷರಾಯನ ಅಭಿಜಿತ್ ವಿ ಶೆಟ್ಟಿ ಯುವ ವಿಭಾಗದ ಕಾರ್ಯಾಧ್ಯಕ್ಷರಾಯನಂತಿನ ಕುಮಾರಿ ಶ್ರುತಿ ಜೆ ಶೆಟ್ಟಿ ವೇದಿಕೆಡ್ ಎರನಾನ್ಲ ಬುಡ್ದುಬೋದಿತ್ತನ ಕ್ಷಮೆ ಹಚ್ಚಿಸ ಒಂದು ವೇದಿಕೆಡ್ ದುಮುಪ್ಪನ ಮಾತ ಹಿರಿಯರ್ನಕಲೆ ವಿಶೇಷವಾದ ಎನೆಕಾಡ್ ಪಂಡ್ಲೆಕ್ಕನೆ ಸೇರ್ದಿನ ಮಾತ ತುಳುವಪ್ಪೆ ಜೋಕ್ಲೆ ತುಳುನಾಡದ ಮಾತ ಬಂಧುಲೆಗ್ಲ ಆದರ್ಶ ಪ್ರೇರಣೆ ಏರಂದಕ್ಕೆಂಡ ತುಳುನಾಡದ್ದು ಪಿದೈ ಪೋಯಿನಕ್ಲು ಒಂದು ಯಾನು ಪ್ರತಿ ಸಂದರ್ಭ ಪನ್ಪುನೋಂಡು ಅವು ಬೊಂಬಾಯಿ ಪೋಯಿನಕ್ಲ ಆದುಪ್ಪು ದುಬೈಗೆ ಪೋಯಿನಕ್ಲ ಆದುಪ್ಪು ಬೆಂಗಳೂರು ಪೋಯಿನಕ್ಲ ಆದುಪ್ಪು ಅದೇ ರೀತಿ ಇತ್ತೀಚಿನ ದಿನಟ್ ಭಾರಿ ವಿಶೇಷ ರೀತಿಯ ಬೇಲೆ ಮನ್ಪುನ ಪುಣೆದ ತುಳುವಪ್ಪೆ ಬಂಧುಲು ನಿಕ್ಕಲೊಂದು ಈ ಸಂದರ್ಭ ಏನು ಪಂಡ್ರೆ ಬಯಸೊಂದಿಲ್ಲ నేను ದಾಯ ಪನ್ಪೆ ಅಂದ ಪಂಡ ನಮ್ಮ ತುಳುನಾಡದ ಜನಕ್ಕಲು ಭಾರಿ ಸಾಮರ್ಥ್ಯವಂತರು ಭಾರಿ ಶಕ್ತಿ ಇತ್ತಿನಕಲು ಸಾಂಸ್ಕೃತಿಕವಾದ ಭಾರಿ ಗಟ್ಟಿ ಉಪ್ಪುನ ಜನಕ್ಕಲು ಏರಾಣ್ಲೆತ್ತರ್ ನಾವು ನಮ್ಮ ತುಳುವ ಬಂಧುಲು ಅಂಚಿನ ತುಳುವ ಬಂಧುಲು ತಮ್ಮ ಶಕ್ತಿ ಸಾಮರ್ಥ್ಯನ ಒಲಾಣ್ಲ ತೊಚ್ಪಾದಿತ್ತರ್ನ ಊರು ಬುಡ್ದು ಪಿದಾಯಿ ಪೋತಿನಂಚಿನ ಸಂದರ್ಭ ಅನಿವಾರ್ಯ ಬೇತೆ ಬೇತೆ ಕಾರಣಗಾದುಪ್ಪವು ಅಣ್ಣ ನಮ್ಮ ಜನಕಲು ಊರಿಗೆ ಪೋಂಡಲ ವಿಶೇಷವಾದ ನಮ್ಮ ಊರು ಬುಡ್ದು ಪೋಯಿನಂಚಿನ ಸಂದರ್ಭ ಕಷ್ಟದ ಸಂದರ್ಭ ಪೋತೀನಿ ಪಿದಾಯಿ ಪೋಯಿನಂಚಿನ ಸಂದರ್ಭ ಭಾರಿ ಶಿಕ್ಷಣ ಪಡೆಯೊಂದು ನಮ್ಮ ಇಡೆಗೆ ಬೈದಾನ್ ದಾಲೆಜ್ ಭಾರಿ ಭಾಷಾಜ್ಞಾನ ನಮಕಿತ್ತಿನೊಂದು ದಾಲೆಜ್ಜಾಂಡ್ ಅಂಡ ಇತ್ತಿನಂಚಿನ ಅಂದ ಪಂಡ ಒಂಜಿ ಸಾಂಸ್ಕೃತಿಕ ಹಿನ್ನೆಲೆ ಒಂಜಿ ಧೈರ್ಯ ಒಂಜಿ ಧರ್ಮದ ಆಧಾರದ ನಡಪು ಅಂದ ಪಂಚಿನ ನಂಬಿಕೆ ಪ್ರಾಯಶಃ ಈ ಕಾರಣಗ ತುಳುವಪ್ಪೆ ಜೋಕುಲು ಓಡೆ ಪೋಂಡಲ ಕ್ಷೇತ್ರಗ ಕೈಪಾಡ್ನಲ ಅವು ಉದ್ಯಮ ಆದುಪ್ಪು ಕಲೆ ಆದುಪ್ಪು ಸಂಸ್ಕೃತಿ ಆದುಪ್ಪು ಸೇವೆ ಆದುಪ್ಪು ಕ್ಷೇತ್ರಗ ಕೈಪಾಡ್ನಲ ಅಲ್ಪೊಂಜಿ ಪೋದು ಪುದರ್ನ ಮಂತ ತೊಚ್ಪಾದಿನ ಅಂಚಿನ ಒಂಜಿ ವಿಶೇಷವಾಯಿನ ಜನಕುಲು ನಮಾಂದಿ ಸಂದರ್ಭ ಪಂಡ್ರೆ ಬಯಸಂದಿಲ್ಲ ಅಂಚಾದ್ರ ಎಂಕ್ಲೆಗೆ ತುಳುನಾಡಿನಿ ಉಪ್ಪುನಕ್ಲೆಗೆ ಏರು ಪ್ರೇರಣೆ ಎಂದಕ್ಕೆಂಡ ತುಳುವಪ್ಪೆ ಜೋಕುಲು ಏರು ಪಿದೈಪೋದು ಸಾಧನೆ ಮಂತ ತೊಚ್ಪದರ ನಿಕುಲು ಎಂಕ್ಲೆಗೆ ಪ್ರೇರಣೆ ಎಂದಿ ಸಂದರ್ಭ ಪಂಡ್ರೆ ಬಯಸಂದಿಲ್ಲ ಅಂಚಾದ್ರ ನಿಕ್ಲೆಗೆ ಅನ್ನು ವಿಶೇಷವಾದ ಕೈ ಮುಗಿದು ಧನ್ಯವಾದ ಪಂಡ್ರೆ ಬಯಸಂದಿಲ್ಲ ದಯಪಂಡ ಕರಿನ 20-25 ವರ್ಷದ ತುಳುನಾಡು ಓವಾಂಡ್ಲೊಂಜಿ ಬೇಲೆ ಆದಿತ್ತಂಡ ಅವು ಧರ್ಮದ ಬೇಲೆ ಆದುಪ್ಪು ಸೇವೆದ ಬೇಲೆ ಆದುಪ್ಪು ಎಡ್ಡೆಪ್ಪುದ ಓವು ಬೇಲೆ ಆದುಪ್ಪು ಐಕೆ ಶಕ್ತಿ ತುಂಬಿಸಾದಿನಿ ಏರೆಂದು ಪಂಡ
ಬೊಂಬಾಯ್ದಕ್ಕಲು ಪೂನಾದಕ್ಕಲು ದುಬೈದಕ್ಕಲು ಬೆಂಗಳೂರದ ನಿಕ್ಕಲು ಒಂದು ಈ ಸಂದರ್ಭ ಏನು ಪಂಡ್ರೆ ಬಯಸೊಂದಿಲ್ಲ. ಇನ್ನು ತುಳುನಾಡದ ಪ್ರತಿಯೊಂದು ದೈವ ದೇವಸ್ಥಾನ, ಕರಾವಳಿ ಕರ್ನಾಟಕದ ಪ್ರತಿಯೊಂದು ದೈವ ದೇವಸ್ಥಾನ ಅವು ನಮ್ಮ ಸಂಸ್ಕೃತಿದ ಆಧಾರಡಿ ಸನಾತನವಾಯಿನ ಹಿಂದೂ ಸಂಸ್ಕೃತಿದ ಆಧಾರಡು ಬೆಳಗದು ತೋಜೊಂದುಂಡ ನಿಖಲ್ನ ಶಕ್ತಿದ ಕಾರಣ ನಿಖಲು ಬೆಗರನ್ ನೆತ್ತೆರ್ನ ಬೆಗರ್ ಮಂತದ ಈ ಪಿದಯೂರುಡು ಬತ್ತದ ಬೆಂತಿನ ಬಂಗದ ದುಡ್ಡದ ಕಾರಣಗಂದು ಈ ಸಂದರ್ಭ ಏನು ಪಂಡ್ರೆ ಬಯಸೊಂದಿಲ್ಲ. ಅಂಚಿನ ಮಲ್ಲ ಗುಣತ ಜನಕುಲು ನಿಖಲಿಗೆ ನಾನು ವಿಶೇಷವಾದ ಅಭಿನಂದನೆ ಕೈ ಮುಗಿದು ಈ ಸಂದರ್ಭ ಪಂಡ್ರೆ ಬಯಸೊಂದಿಲ್ಲ. ಬಂದು ಎಂಕ್ಲೊಂದು ಇಲ್ಲೇ ಸ್ವಾರ್ಥ ಉಂಡು. ತುಳುನಾಡು ಆ ಸಂದರ್ಭಡು ಪೋಯಿನ ಕಷ್ಟದ ಕಾಲ ಇನ್ನಿಜ್ಜಿ ಇನಿ ತುಳು ಅಪ್ಪೆ ಜೋಕ್ಲೆಗೆ ತುಳುನಾಡು ಸಾಧನೆ ಮಂತು ತೋಚ್ಪಾವನಂಚಿನ ಅವಕಾಶ ಉಂಟು. ತುಳುನಾಡು ಅಕ್ಲೆಗೆ ಬೆಂದು ನಮ್ಮ ಸಾಧನೆ ಆ ಸಂದರ್ಭಡು ಪಿದಯೂರುಡು ಮಂತು ತೋಚ್ಪಾದನ ಆ ಸಾಧನೆ ನಿನ್ನ ತುಳು ಅಪ್ಪೆ ಜೋಕ್ಲೆಗೆ ತುಳುನಾಡು ಮಂತು ತೋಚ್ಪಾವನಂಚಿನ ಸಾಧನೆ ಉಂಟು. ಇನಿ ನರೇಂದ್ರ ಮೋದಿನ ಕಾಲ ನರೇಂದ್ರ ಮೋದಿನ ಕಾಲಡು ಓವು ಬೋಡಾಂಡಲ ಜನಕ್ಲಿಗೆ ನೇರವಾದ ಕೊರ್ಪುನಂಚಿನ ಅವಕಾಶ ನಮ್ಮ ಸರ್ಕಾರ ಮಂತು ಕೊಡ್ತು. ನಂಚಾದ್ರ ಈ ಸಂದರ್ಭ ನಿಕಲ್ಡ ವಿನಂತಿ ಮನ್ಪುನಿ ನಿಕುಲು ಬಂಗಡ ಎಂಚಿನ ಮಂತು ತೋಚ್ಪಾದರ ನಿಕಲ ಜೀವನದ ಅನುಭವದಾದೊಂಡ ನಿಕುಲು ಜೀವನದ ಕಲ್ತಿನ ಪಾಠದಾದೊಂಡ ಐನು ದುಂಬುದ ಪೀಳಿಗೆಗೆ ವಿಶೇಷವಾದ ತುಳುನಾಡು ಡುಪ್ಪುನ ಬಂಗದ ಜೋಕ್ಲೆಗೆ ನಿಕಲು ಪಂದು ಕೊರ್ಪುನಂಚಿನ ಅವಶ್ಯಕತೆ ಉಂಟು. ನಿಕಲ್ಡ ಕೈ ಮುಗಿದು ಅನ್ನು ಪ್ರಾರ್ಥನೆ ಮನ್ಪುನಿ ಈತೆ ತುಳುನಾಡು ಡುಪ್ಪುನ ಬಂಗದ ಜೋಕುಲೇರುಲ್ಲೆರ ಅಕ್ಲೆಗೆ ಪ್ರೇರಣೆ ಕೊರಲೆ, ಅಕ್ಲೆಗೆ ಶಕ್ತಿ ಕೊರಲೆ, ಅಕ್ಲೆಗೆ ಧೈರ್ಯ ಕೊರಲೆ, ನಿಖಲ್ನ ಜೀವನದ ಅನುಭವನ ಅಕ್ಲೆ ಪಂಡು ತೋಚ್ಪಾಲೆ ಅಂತ ಪಂಚಿನ ವಿನಂತಿಲ್ಲ ಸಂದರ್ಭ ಪನ್ಪೇರ ಬಯಸೊಂದಿಲ್ಲ. ದಯಪಂಡ ನಮ್ಮ ತುಳುವಪ್ಪೆ ಜೋಕುಲು ತುಳುನಾಡು ತನ್ನ ಉದ್ಯಮನ ಸ್ಥಾಪನೆ ಮನ್ಪನ ಅವಶ್ಯಕತೆ ಉಂಟು, ಉದ್ಯೋಗ ಸೃಷ್ಟಿ ಮನ್ಪನ ಅವಶ್ಯಕತೆ ಉಂಟು, ನಮ್ಮ ಸಾಮರ್ಥ್ಯನ ತೋಚ್ಪಾವನಂಚಿನ ಅವಶ್ಯಕತೆ ಉಂಟು. ದಯಪಂಡ ತುಳುನಾಡು ಸಾಧ್ಯತೆದ ಸಾಗರ, ಇಟ್ಸ್ ಎನ್ ಓಷನ್ ಆಫ್ ಪಾಸಿಬಿಲಿಟೀಸ್ ಇಂದ ಈ ಸಂದರ್ಭ ಪಂಡ್ರೆ ಬಯಸೊಂದಿಲ್ಲ. ಆ ಪಾಸಿಬಿಲಿಟಿನ ಸಾಕಾರ ಮನ್ಪನ ಕೆಲಸನ ತುಳುನಾಡು ಮಂತು ತೋಚ್ಪಾರ ನಿಖಲ್ನ ಸಾಕಾರಲ ಅಗತ್ಯ ಉಂಟು ಈ ಸಂದರ್ಭ ನಾನು ಪಂಡ್ರೆ ಬಯಸೊಂದಿಲ್ಲ. ಬಂದಿಲ್ಲ ಕರೆನ 25 ವರ್ಷ ತುಳುಕೂಟ ಮನ್ಪಂಚಿನ ಈ ಬೇಲೆದಾದೊಂಡ ಅದಕ್ಕೆ ವಿಶೇಷವಾಯಿನ ಏನು ಅಭಿನಂದನೆಯನ್ನು ಪನೊಂದು 25 ವರ್ಷ ಒಂಜಿ ಭಾಷೆದ ಆಧಾರಡು ಬೇತೆ ಊರುಡು ಪೋದು 25 ವರ್ಷ ನಿರಂತರವಾದ ಉಪ್ಪುನಂಚಿನ ಸುಲಭದ ಬೇಲೆ ನಮ್ಮ ಪ್ರಧಾನಮಂತ್ರಿ ಪಂತೇರ್ ಏನು ಉದಯವಾಣಿ ತುಯ್ಯ ಏಕ್ ಹೇ ತೋ ಸೇಫ್ ಹೇ ಸಂತೋಷ್ ಅಣ್ಣಲ್ ಐನೇ ಪಣ್ಣಿ ಏಕ್ ಹೇ ತೋ ಸೇಫ್ ಹೇ ಬಟೇಂಗೆ ತೋ ಹಮ್ ಜರೂರ್ ಕಟೇಂಗೆ ಅಂಚಾದ್ರ ಪಿದೈ ಉಪ್ಪುನಂಚಿನ ಪ್ರತಿಯೊರಲ್ಲ ನಮ್ಮ ಈ ಸನಾತನವಾಯಿನ ಸಂಸ್ಕೃತಿದಾದೊಂಡ ಸನಾತನವಾಯಿನ ಹಿಂದೂ ಜೀವನ ಪದ್ಧತಿದಾದೊಂಡ ಐಕ್ ನಂಬಿಕೆ ಶ್ರದ್ಧೆ ಭಕ್ತಿಡು ಬದುಕುನಂಚಿನ ಅವಶ್ಯಕತೆ ಉಂಡು. ಐಕ್ ವಿಶೇಷವಾದ ನಮ್ಮ ಒಂಜಾದ ಒಟ್ಟಾದುಪ್ಪುಗ ಒಂಜಾದ ಯೋಚನೆ ಮನ್ಪುಗ ಏಕರೂಪವಾದ ನಮ್ಮ ಚಿಂತನೆ ಪಡ್ ನಮಕ ಅಭಿಪ್ರಾಯ ಭೇದಲುಪ್ಪು ಅಂಡ ಚಿಂತನೆ ಒಂಜಿಪ್ಪುಡು ಅವು ಸನಾತನವಾಯಿನ ಈ ಭಾರತೀಯ ಸಂಸ್ಕೃತಿ ಸನಾತನವಾಯಿನ ಹಿಂದೂ ಜೀವನ ಪದ್ಧತಿದ ಆಧಾರದ ಬದುಕುನಂಚಿನ ಒಂದು ಮಲ್ಲ ಜವಾಬ್ದಾರಿ ಅನಿವಾರ್ಯತೆ ಉಪ್ಪುನಂಚಿನ ಈ ಸಂದರ್ಭ ಎಂಗೆ ಭಾರಿ ಖುಷಿ ಆಪನಿದಾದ ಅಂತ ಪಂಡ ಪೂನೆಡು ಸಂತೋಷಣ್ಣ ನಂಚಿನ ಒಂದು ವ್ಯಕ್ತಿತ್ವ 10 ವರ್ಷದ ದುಂಬು ಯಾನಾರನ್ನ ಪ್ಲ್ಯಾನ್ ಅಂತೂ ನನಗೆ ಎನ್ನಿದಿತ್ತ ಪೂನೆಡು ಬೋದಿಂಚ ಮನ್ಪರೆ ಸಾಧ್ಯ ಉಂಡ ಅಂತ ಎನ್ನಿದಂತೆ ಸತ್ಯ ಆದ್ಲ ಪನ್ಪುನ ದಾಲ ಮುಚ್ಚು ಮರ ಹೆಜ್ಜೆಟ್ ಸಂತೋಷಣ್ಣೆ 10 ವರ್ಷ ದುಂಬೆ ಹೆಂಗೆ ನೆನಪು ಅಂಡ ಪನ್ಪುನ ಧೈರ್ಯ ಹೆಜ್ಜಂಡ ಆಡು ಅಪ್ಪಾಗ ಯಾನೊಂದು ಎಲ್ಲೇ ಹುಡುಗಿ ಸಂತೋಷಣ್ಣೆ ಪನ್ನೋದಿತ್ತು ರೀತ್ ಮಲ್ಲ ಪ್ಲ್ಯಾನ್ ಪಾಡ್ದು ರೀತ್ ಮಲ್ಲ ಬಿಲ್ಡಿಂಗ್ ಯಾನು ಇನಿ 10 ವರ್ಷದ ಬೊಕ್ಕ ಬತ್ತು ತೂನಾಗ ಅಂದು ಕನಸ ನನಸ ಅಂತ ಗೊತ್ತಾವಂದು ಈತ್ ಪೊರ್ಲದ ಒಂಜಿ ವ್ಯವಸ್ಥೆ ಕೇವಲ ಒಂಜಿ ಜಾತಿಗೋಸ್ಕರ ಹತ್ತಾರು ಪಂಡೇರು ಏಕೇತೋ ಸೇಫೆ ಅಂಚಿನ ಪ್ರತಿಯೊಂಜಿ ಸಮಾಜದ ಬಂಧುಲೆಗೆ ಒಂಜಿ ವೇದಿಕೆ ಆದ ಬಂಟ ಸಂಘದ ಪುದರ್ಡಾದುಪ್ಪು ಅಂಡ ಮಾತೆರೆಗ್ಲ ಒಂಜಿ ವೇದಿಕೆ ಆದ ಒಂಜಿ ವ್ಯವಸ್ಥೆ ಆದ ನಿರ್ಮಾಣ ಮಂತಿನ ಸಂತೋಷ್ ಅಣ್ಣ ಯಾನಿರಿಗೆ ವಿಶೇಷವಾದ ಅಭಿನಂದನೆ ಪನ್ನೊಂದಿಲ್ಲ ಈ ಸಂದರ್ಭ ದಯಪಂಡ ಎಂಕ್ ಈ ವೇದಿಕೆ ಬತ್ತದು 10 ವರ್ಷ ದುಂಬೊಂಜಿ ಪಾರ್ಟಿದ ಕಾರ್ಯಕರ್ತೆ ಆದಿತ್ತಿನ ಎಂಕ್ ಇನಿ ತುಳುನಾಡದ ದೇವರನ ಆಶೀರ್ವಾದ ಸಂತೋಷ್ ಅಣ್ಣೆ ಪ್ರಕಾಶ್ ಅಣ್ಣನಂಚಿನ ಮಲ್ಲ ವ್ಯಕ್ತಿತ್ವದ ಆಶೀರ್ವಾದ ಎಂಕಿನ ಸಂಸದ ಅದು ನುವೇ ವೇದಿಕೆಗೆ ಸಂತೋಷ ಎಣ್ಣೆ ಕಟ್ಟಿದ್ನ ಈ ಒಂದು ಮಲ್ಲ ವೇದಿಕೆಗೆ ಬತ್ತ ಪಾತ್ರೆನಂಚಿನ ಒಂದು ಅವಕಾಶ ಸಿಕ್ಕಿದ್ರೆಂದು ಖಂಡಿತವಾದಲೇ ವಿಶೇಷವಾದ ಅಭಿನಂದನೆ ಪನ್ನೊಂದಿಲ್ಲ. ತುಳುಕೂಟದ ಮಾತ ಬಂಧುಲೆಗ್ಲ ಈತೊಂಜಿ ಪೊರ್ಲುದ ಕಾರ್ಯಕ್ರಮ ಮಂತಿನ ನಿಕ್ಲೆಗೆ ಮಾತೆರೆಗ್ಲ ವಿಶೇಷವಾದ ಅಭಿನಂದನೆ ಪನ್ನೊಂದಿಲ್ಲ. ಮಾತೆರ್ಲ ನಮ್ಮ ಒಂಜಾದು ಒಟ್ಟಾದುಪ್ಪುಗ ಒಂಜೇ ಕಡೆ ಚಿಂತನೆ ಮನ್ಪುಗ ಸಮಾಜಕ್ಕೆ ಬಂಗಡುಲ್ಲೆರ ಕಷ್ಟಡುಲ್ಲೆರ ಆಕ್ಲನ್ನು ಗುರುತಿಸಾದ್ ಆಕ್ಲೆಗೆ ಧೈರ್ಯ ಕೊರ್ಪನ ಕೆಲಸ ಮನ್ಪುಗ ದುಡ್ಡುಡೆ ಧೈರ್ಯ ಆಪುಜಿ ಅಕ್ಲಡ ಪಾತ್ರನ ಕೆಲಸ ಮನ್ಪುಗ ಧೈರ್ಯ ಕೊರ್ಪನ ಕೆಲಸ ಮನ್ಪುಗ ದಯಪಂಡ ಅಂದು ನರೇಂದ್ರ ಮೋದಿನ ಕಾಲ ದುಂಬದ 25 ವರ್ಷ ಭಾರತದ ಅಮೃತ ಕಾಲ ಅಂತ ನಿಕ್ಲೆಗೆ ನೆನಪು ಮಂತದನ್ನ ಪಾತ್ರನ ಮುಗಿಪೇ. ಜೈ ಹಿಂದ್. ಚೌಟಿಯರಿಗೆ ಸೊಲ್ಮೆಲು ಶಾಸಕರು ಉಳ್ಳೇರು ವೇದಿಕೆ ಬೊಕ್ಕ ಪಾತೆರು ಉಳ್ಳೇರು ಕ್ಯಾಪ್ಟನ್
ಬ್ರಿಜೇಶ್ ಚೌಟೇರ್ ಕಂಬಳ ಮಲ್ಪುನು ಗೋಲ್ಡ್ ಫಿನ್ ಸಿಟಿಟ್ ಪ್ರಕಾಶ್ ಅಣ್ಣನ ಗೋಲ್ಡ್ ಫಿನ್ ಸಿಟಿಟ್ ಕಂಬಳ ಮಲ್ತದೆ ಮಂಗಳೂರು ಕಂಬಳದ ಮೂಲಕ ಆ ಒಂಜಿ ಜವಣೆ ಅರ್ನ ಒಂಜಿ ತಾಕತ್ತಿನ ತೋಜಾದು ಇತ್ತೆ ಸಂಸದೆಯಾದ ನಮ್ಮೊಟ್ಟಿಗೆ ಉಲ್ಲೇರು ಎನ್ಮನೆ ಪರಿಚಯದಾಗ ತುಳುನು ಸೇರಾವನ ಹೋರಾಟಡ್ ಆರು ಎಂಕಲ್ನೊಟ್ಟಿಗೆ ಉಲ್ಲೇರು ಪನ್ಪಿನಂಚಿನ ಧೈರ್ಯ ಎಂಕಲೆಗೊಂಡು ನಮ್ಮೊಟ್ಟಿಗೆ ಐಕಳ ಹರೀಶಣ್ಣೆ ಉಲ್ಲೇರು ಎಲ್ಲಂಜಿ ಡಿಸೆಂಬರ್ 7 ತಾರೀಕಿಗೆ ವಿಶ್ವ ಬಂಟರ ಸಮಾಗಮ ಪನ್ಪಿನಂಚಿನ ಒಂಜಿ ಅದ್ಭುತ ಕಾರ್ಯಕ್ರಮಲೇನು ಐಕಳ ಹರೀಶ್ ಶೆಟ್ಟಿನ ನೇತೃತ್ವಡ್ ಮುಂಬೈ ಬಂಟರ ಭವನಡ್ ನಮ್ಮ ತೂಯರೆ ಉಲ್ಲ ಅರ್ನ ಒಂಜಿ ಸಾಧನೆ ಎಂಚಿನ ಅಂದ ಪಂಡ 6 ಮಲ್ದಿನ ರೆಕಾರ್ಡ್ನ 6 ಒಂಜೊಂಜಿ ಪೊಲ್ತೊಂದು ಬೋಪಿನ್ಯಾರು ಅವ್ಯಾರಿಗೆ ಇಷ್ಟವಾಯಿನ ವಿಷಯ. ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟದ ಅಧ್ಯಕ್ಷರಾದ ತಕ್ಷಣ ಮಲ್ದಿನ ಬೇಲೆನೆ ಒಂಜಿ ಸಮಾವೇಶ ಮಲ್ಲ ಸಮ್ಮೇಳನ ಒಡಿಪುಡು ಅಲ್ಪಾವಧಿ ಬಜಿ ಒಂಜಿ ಮೂಜಿ ತಿಂಗೊಲ್ದ ಉಲೈಡ್ ಆ ಒಂಜಿ ಜಾಗೆಡು ಕುಲ್ಲುದು ಅಂಚಿನ ಅದ್ಭುತವಾಯಿನ ಪರಿಕಲ್ಪನೆ ನದಿ ಒಂದು 5 ಪಕ್ಕ ಇಲ್ಲು ಕಟ್ಟದು ಕೊರ್ಪಿನಂಚಿನ ಸೇವಾ ಯೋಜನೆಲು 350 ಇಲ್ಲು ಕಟ್ಟದು ಕೊಡದಾತು ನಾವು ಬಜಿ ಬಂಟೆರೆಗೆ ಮಾತ್ರ ಅತ್ತೆ ಮಾತ ಸಮುದಾಯದ ಕೆಲ್ನ ದೃಷ್ಟಿದಿ ಒಂದು ಸೇವಾ ಚಟುವಟಿಕೆಲಿನ ನಿರಂತರವಾದ ಮಲ್ತೊಂದು ದಾನಿಲೇನ ಪೂರ ಸೇರಾ ಒಂದು ಅಕೆಲ್ನ ಕೈ ಹಿಡಿದು ದಾನ ಕೊರ್ಪಾವುನಂಚಿನ ಒಂಜಿ ಚಮತ್ಕೃತಿ ಉಪ್ಪುನ ಒಂಜಿ ಅದ್ಭುತ ಸಾಧಕೆ ಐಕಳ ಹರೀಶ್ ಶೆಟ್ರ್ ಅರೇನೆ ಬೊಳ್ಳಿ ಪರ್ಬ ಸಮಿತಿದ ಪರವಾದ ಗೌರವ ಮಲ್ತೊಂದುಲ್ಲ. ಬಲಿ ಪ್ರವೀಣಣ್ಣ, ದಿನೇಶಣ್ಣ, ಪ್ರಕಾಶಣ್ಣ. ಐಕಳ ಹರೀಶ್ ಶೆಟ್ಟಿ ಕ್ರೀಡಾ ಕ್ಷೇತ್ರದ ಉದ್ಯಮ ಕ್ಷೇತ್ರಗೆ ಪದ್ಯದಿ ಒಂದು ಧಾರ್ಮಿಕ ಕ್ಷೇತ್ರಡೆ ದುಂಬು ಪೋದು ಸಾಂಸ್ಕೃತಿಕ ವಲಯಡೆ ಮಲ್ಲ ಸಾಧನೆ ಮಲ್ತೊಂದು ಇತ್ತೆ ಸೇವಾ ವಲಯಡೆ ಸಂಘಟನೆ ಅಂದು ಪನ್ನಗ ಎಂಚ ಪಂಡಿತ ತೋಜಾದು ಕೊಡ್ತಿನ ಐಕಳ ಹರೀಶ್ ಶೆಟ್ರಿಗೆ ಪ್ರೀತಿ ಗೌರವದ ಅಭಿನಂದನೆಲು ಹರೀಶಣ್ಣನ ರಡ್ಡು ಪಾತೆರ. ಪುಣ್ಯಭೂಮಿ ಧರ್ಮಭೂಮಿ ತುಳುನಾಡದ ಪೂರ ಧರ್ಮದವರಿಗೆ ದೇವೇರನ ಕಲೆಗೆ ನಮ್ಮದಿಂದ ಮಾತಾ ಶಕ್ತಿಲೇಗೆ ಹಿರಿಯಕ್ಕಲೆಗೆ ಮಾತಾ ವಂದನೆ ಸಲ್ಲಿಸಾವೆ. ಇನಿ ಪೂನೆ ತುಳು ಕೂಟದ ಬೊಲ್ಲಿ ಬರ್ಬ 25 ವರ್ಷ ಈ ಒಂಜಿ ಸಂಸ್ಥೆ ನಡಪಂತಿನ ಮಾತಾ ಮಾಜಿ ಅಧ್ಯಕ್ಷರನಗಲಿಗೆ ಇತ್ಯದ ಅಧ್ಯಕ್ಷರನಗಲಿಗೆ ಪೂನದ ಮಾತಾ ತುಳುವೆರೆಗೆ ಯಾನು ಅಭಿನಂದನೆ ಸಲ್ಲಿಸಾವೆ. ಹೆಚ್ಚ ಪಾತೆರ ಪೋಪು ಜಾನ್ ಭಾರಿ ಶೋಕುಡು ಮಾತೆಲ್ಲ ಪಾತೇರಿಯರು ನಲ್ಲ ಪಾತೆರ ಉಲ್ಲೇರು ಸುರುಕು ನಿಕುಲ್ ಮಾತ ಕಾತೊಂದುಲ್ಲಾರು ಯಪ್ಪ ಮುಗುಲ್ ಮುಗಿಪು ಎರುನ್ ఆయన ಬೇಗ ಮುಗಿಪುಲಕ್ಕೆ ಕಾವಾಡು ಎನ್ನಂದ ನಲ್ಲ ಕಲ್ಚರಲ್ ಪ್ರೋಗ್ರಾಮ್ ಉಂಡು. ಯಾನು ಇನಿತ ಈ ಸಭಾಧ್ಯಕ್ಷತೆಯನ್ನು ವಹಿಸಿದ್ದಾರೆ ಪ್ರಕಾಶನ್ನೇ ಸಂತೋಷ್ ಶೆಟ್ರಾರನ ಬಗ್ಗೆ ಪೂರ ಪಂಡೇರು ಎಂಕಲ ಮಾತೇನಲ್ಲ ಮಾರ್ಗದರ್ಶಕರು ಮಾದಾನಿ ಕೊಡುಗಾಯಿ ದಾನಿ ಪ್ರತಿ ಸಂಸ್ಥೆಯಲ್ಲಿ ಒಂಜಿ ಬೆನ್ನೆಲುಬಾದಿತ್ತಿನಾರು ಅಂಚನೆ ವೇದಿಕೆಡು ನಮ್ಮಡ ಎಂಪಿನ ಕುಲ್ಲು ಉಲ್ಲೇರು ಎಂಪಿ ಪೋಯಿರುತ್ತೆ MLC ಉಲ್ಲೇರು MLA ನ ಕುಲ್ಲೇರು ಇನಿ ನವನೀತ ಅಣ್ಣನ ಪ್ರತಿ ಸರಿಲ ಒಂಜಿ ಮಂಡನೆ ಕೊರ್ಪಿನ ಒಂಜಿ ಕಾರ್ಯಕ್ರಮ ಉಂಡು. ಮಂಡನೆಗೆ ತಂದು ದಾದ ಮಲ್ಪೇರ ಮುಕ್ಕುಲು MLA ನಕುಲು MP ನಕುಲು ಗೊತ್ತಾಪು ಜಾಂಡ ದಾಲ ಆವೊಂದಿಚ್ಚಿ ಪ್ರತಿ ಸರಿಲ ಎಂಗುಲು ಲಡಾಯಿ ಮಲ್ಪ ಊರುಡ್ಲ ಲಡಾಯಿ ಮಲ್ಪ ಹೊರಾರ ಎಂಗುಲು ಪಾತೆರ್ನ ತೀಪೆ ಕೆಲ ಸರಿ ಕೈಪೆಲಾಪು ಕೆಲವರಿಗೆ ಎಡ್ಡಲಾಪು ಜಾಂಡಲ ಎಡ್ಡೆ ಜಿಲ್ಲೆ ನಮ್ಮ ಸಮಾಜಗೋಸ್ಕರ ಪಾತೆರ್ನಗಳು ಸಮಾಜಗೋಸ್ಕರ ಹೋರಾಡಿನಗಳು ನಂಗೆ ತುಳು ಭಾಷೆಗೆ ರಡ್ನೆ ಸ್ಟೇಟ್ ಇರ್ದು ಒಂದು ಬೋರ್ಡು ಮಾನ್ಯತೆ ಬೋರ್ಡು ರಾಷ್ಟ್ರೋಡು ಬೋರ್ಡು ನಮ್ಮಡ ಪೂರ ನಮ್ದ ಶಕ್ತಿ ಉಂಡು ಪೂರ ಉಂಡು ಅಂಡ ಅವೇನು ಮಲ್ಪರೆ ನಮ್ಮಡದ ಒಂದಿಚ್ಚಿ ಒಂದು ಆಯ್ನತ್ ಬೇಗ ಆವಡ್ ಬಂದು ದೇವೇಡ ಪ್ರಾರ್ಥನೆ ಮಲ್ತದು ಇನಿ ವೇದಿಕೆಡು ಮಲ್ಲ ಜನಗುಲ್ಲೇರಿ ಆಗಲಿ ಮಾತಿರಲ್ಲ ವಂದನೆ ಸಲ್ಲಿಸವೆ ಬೊಕ್ಕ ಈ ಒಂದು ಕಾರ್ಯಕ್ರಮ ಮಲ್ಪರೆ ಭಾರಿ ಬಂಗುಂಡು ಸಂಘಟನೆ ಸುಲಭದ ಕೆಲಸ ಆಯ್ತು
ಅವು ಏತು ಸಮಯದಿಂಚಿ ಏತು ಭಂಗ ಬೈದಾರದ ಅಣ್ಣ ಹಿಂಗೆ ಒಂಜಿ ತಿಂಗಳು ದುಂಬೆ ದಿನೇಶ್ ಅನ್ನೆ ಪ್ರವೀಣ್ ಅನ್ನೆ ರೋಹಿತ್ ಅನ್ನೆ ಮತ್ತು ಫೋನ್ ಮಲ್ತು ಬಂತೇರು ಎಲ್ಲಂಜೊಂಜಿ ಫ್ರೀದಿಲ್ಲ ಫ್ರೀದಿದ್ದು ಹಿಂಗೆ ಬೈದ ಹಿಂಕುಲು ಭಾರಿ ಶೋಕದ ಕಾರ್ಯಕ್ರಮ ಭಾರಿ ಎಡ್ಡೆ ಸಭೆ ಉಂಡು ಪಿರೋಡ್ದು ಪಿದಾಯರ್ದು ಉಲೆ ಬಂದಾಗನೇ ಭಾರಿ ಸಂತೋಷ ಆಪನು ತುಳುನಾಡುದನೇ ಸೃಷ್ಟಿ ಆತನು ಬಂಟರ ಭವನೋಡು ಸಂತೋಷ ನಾನು ಅಕಡೆ ಪಂಡೇರು ಈ ಬಂಟ ಸಂಕಟ್ರ ಭಾರಿ ಬಂಗ ಇದ್ದೇರು ಮಾತಾ ಅತಿರಥ ಮಾರತೇರು ಬೈದೇರು ಅಕಲ್ಲ ಮಾತಾ ಆಶೀರ್ವಾದೋಡು ಈ ಕಾರ್ಯಕ್ರಮ ಭಾರಿ ಪುರ್ಲ ಆತನು ಯಾನು ಕುಡೋರ ಎಲ್ಲಂಜಿ ಡಿಸೆಂಬರ್ 7 ಮುಂಬೈಡು ಬಂಟರ ಸಮಾಗಮ ಉಂಡು ಐಟ್ ಮಾತೆರ್ಲ ನಿಗುಲು ಬರೋಡು ಐಟ್ ಎಂಗುಲು ಬಂಟೇರೆ ಅತ್ತು ಮಾತಾ ಸಮಾಜದ ಅಕುಲ್ಲೇಗ್ಲ ಎಂಗುಲು ಮಾತೆರನ್ನ ಲೆಪ್ಪು ಎಂಗುಲು ಊರುಡ ಆಯ್ನ ರಡದಿಂತ ಕಾರ್ಯಕ್ರಮ ಮಾತಾ ಸಮಾಜದ ಕುಲ್ಲ ಬತ್ತು ಸುಮಾರು 75,000 ಜನ ಕೂಡ್ದೇರೆ ಐಟ್ಲ ಭಾರಿ ಸಕ್ಸಸ್ ಆತಂಡು ಒಂದು ಸಮಾಗಮ ಮಲ್ಪುಂದು ದೇವನ್ನ ದೂರ ದೂರ ಇತ್ತಿನಾಗಲೇ ಮುಟ್ಟ ಕನ್ಪಿನ ಒಟ್ಟು ಮಲ್ಪುನು ಯಾಕಡೆ ಪಂಡೇರತ್ತೆ ಅಂಚ ಒಟ್ಟು ಮಲ್ತದ ಆಯ್ನಾತ್ ಸಮಾಜದ ಕೆಲಸ ಮಲ್ಪುನು ಬಂಗೋಡು ಇತ್ತಿನಗಳ್ಳ ಪ್ರಕಾಶ್ ನಕಲು ಕೊರ್ಪೇರು ಎಂಕುಲು ಅವಿನ ಪೊರ್ಲು ಮಲ್ತು ವಿನಿಯೋಗ ಮಲ್ತಿನ ಆತರ ಮಸ್ತ್ ಜನ ಐತೆ ಎಂಕಲ್ಲ ಕನ್ಯಾ ಸದಾಶಿವನ್ಯಾಡು ಮಸ್ತ್ 150 ಜನ ಮಲ್ಲ ಡೋನರ್ ನಕಲು ಎಂಕಲ್ನ ಫೆಡ್ರೇಷನ್ ಡುಲ್ಲಿರು ಅಕಲು ಮಾತು ಕೊರ್ನೆಟ್ ಆತರ ದಾಂತಿನಗಲ್ನ ಇಲ್ಲು ಕಟ್ನಾಡು ಹೂವು ಮಲ್ಪುಂಡಲ್ಲ ದುಡ್ಡಿಜ್ಜ ಅಂದೆ ಹೂಲು ಮಲ್ಪ ಸಾಧ್ಯಜಿ ದೊಡ್ಡನ್ ಗೆತ್ತೊಂದು ಮಲ್ಪುನು ಎಂಕುಲು ಮಾತೆರಲು ಎಡ್ಡಾಡು ಬಂದು ಯಾನು ಎಂಡಾಡು ಪಾತ್ರೆ ಮುಕ್ತಾಯ ಮಲ್ಪ ಯಾನು ಕೊಡೋರ ಇಡೀ ತುಳುಕೂಟ ಕೃತಜ್ಞತೆಯನ್ನು ಸಲ್ಲಿಸ ಮಾತಾ ಮಹಿಳಾ ವಿಭಾಗ ಹೋಗು ಯೂತ್ ವಿಭಾಗ ಹೋಗು ಪುದರ್ ಬಂಡ ಒಂಜಿ ತಪ್ಪ ಆಯ್ಕಾತ್ರ ಮಾತೆರಲ್ಲ ಕೊಡೋರ ಕೃತಜ್ಞತೆ ಸಲ್ಲಿಸಾದು ಇಂಚೇನೆ ನಮ್ಮ ಒಗ್ಗಟ್ಟು ಉಪ್ಪಾಡು 25 ವರ್ಷ ಆಂಡು ನಾನೊಂದು 50 ವರ್ಷ ಕೊಡೋರ ಬೇಗ ಬರಡು ಐಕಲೆ ಎಂಕ್ಲೆ ಮತ್ತು ಬರ್ರೆ ಆಪಿಲಕ್ಕ ಆವಾಡು ಬಂದೇವಿಡಕ್ಕೆ ಎನ್ನರಾಡು ಪಾತ್ರೆ ಮುಕ್ತಾಯ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಟ್ರಸ್ಟ್ ಮಾತೆರೆಗ್ಲ ಗೊತ್ತುಂಡು ಪಟ್ಲ ಭಾಗವತಿರೆಗೆ ಆ ಟ್ರಸ್ಟ್ನ ಕಟ್ಟದು ದುಂಬು ಪೋಯರೆ ಮಾರ್ಗದರ್ಶನ ಮಲ್ದಿನ ವ್ಯಕ್ತಿಯರಿಂದ ಕೆಂಡ ಒಂದುವೇ ಐಕಳ ಹರೀಶ್ ಶೆಟ್ರು ಮುಂಬೈಡ್ ಆ ಟ್ರಸ್ಟ್ದ ಚಟುವಟಿಕೆಲದ ಕಾರ್ಯ ವಿಸ್ತಾರ ಮಲ್ತದು ಪಟ್ಲ ಭಾಗವತಿರೆಗೆ ಸೇವಾ ಕಾರ್ಯಕ್ರಮಲಿನ ಮಲ್ಪರೆ ಒಂಜಿ ಬೊಲ್ಪು ತೋಜಾದು ಇತ್ತೆಲ ಮಹಾಪೋಷಕರಾದ ಪ್ರಧಾನ ಸಂಚಾಲಕರಾದ ಪಟ್ಲ ಟ್ರಸ್ಟ್ಗೆ ಮಾರ್ಗದರ್ಶನ ಮಲ್ಪನಾರು ಐಕಳ ಹರೀಶ್ ಶೆಟ್ರು ಅರೆಗೆ ಸೊಲ್ಮೆ ಸಂದೈತ ಮಲ್ತೊಂದು ಅರ್ನೊಟ್ಟಿಗೆ ಪ್ರವೀಣ್ ಭೋಜ ಶೆಟ್ರುಲ್ಲೇರು ಮುಂಬೈ ಬಂಟ್ರ ಸಂಘದ ಗುರ್ಕಾರ್ ಅರೇನೆ ಪ್ರೀತಿ ಗೌರವಪೂರ್ವಕವಾದ ಅರೆಗೆ ಗೌರವಾರ್ಪಣೆನ ಸಮಿತಿದ ಪ್ರವೀಣ್ ಶೆಟ್ರು ದಿನೇಶ್ ಶೆಟ್ರು ಮಲ್ತೊಂದುಲ್ಲೇರು ಪ್ರಕಾಶಣ್ಣ ಇರ್ಲ ಬೋಡು ಪ್ರವೀಣ್ ಭೋಜ ಶೆಟ್ರಿ ಅರ್ನ ಬಗ್ಗೆ ಪನುಡುಂದೇ ಇಜ್ಜಿ ಪೂರ್ಣಾವಧಿ ಸಮಾಜ ಸೇವಾಕರ್ತೆಯಾದ ಒಂಜಿ ಜವಾಬ್ದಾರಿ ಬಂಟ್ರ ಸಂಘದ ಪ್ರತಿಷ್ಠಿತ ಮುಂಬೈ ಬಂಟ್ರ ಸಂಘದ ಅಧ್ಯಕ್ಷೆ ಆದ ನಿರಂತರವಾದ ಅರ್ನ ಸೇವಾ ಚಟುವಟಿಕೆಲು ಅರೆಗೆ ಕೀರ್ತಿ ಘನತೆಯನ್ನು ಒದಗಾದಂಡು ನನಲಾತ ಸಮಾಜಮುಖಿ ಚಟುವಟಿಕೆಲು ಪ್ರವೀಣ್ ಭೋಜ ಶೆಟ್ಟರಿನ ಮೂಲಕ ನಡಪಡೆ ಪಂಪಿನ ಹಾರೈಕೆದೊಟ್ಟಿಗೆ ಪ್ರವೀಣ್ ಭೋಜ ಶೆಟ್ಟರಿನ ಪಾತೆರ ಬೈದಿನ ಮಾತ ತುಳುವೆರೆಗಳ ಎನ್ನ ಮೋಕೆದ ನಮಸ್ಕಾರ. ಸುಮಾರು ಜಗತ್ತದ ನೂತ ಸೊನ್ಪತ್ತಾಜಿ ದೇಶಡು ತುಳುವೇದಾಂತಿನ ದೇಶಜ್ಜಿ ಐಡ್ದಲ ಮಹಾರಾಷ್ಟ್ರದ ಮುಂಬೈ, ಪುಣೆ, ಬೆಂಗಳೂರು ನೆಟ್ಟು ನಮ್ಮ ತುಳುವೇರು ತುಂಬ ಜಿಂಜಿಪೋತಿರು. ಕಾರಣದಾದೆ ಪನ್ನಗ ನಮ್ಮ ತುಳುವ ನಾಡಿದ ದೇವ್ಯದೇವೇರ್ನ ಆಶೀರ್ವಾದದ ಬಲೊಟು ಆಯ್ತಾ. ಒಟ್ಟು ನಿಗಲೆ ಕುಡಂಜಿ ಪನ್ಪೆ ಈ ತುಳುಕೂಟ ಪುಣೆ ಗೌರವಾಧ್ಯಕ್ಷರು ಪ್ರವೀಣ್ ಶೆಟ್ಟಿ ಪುತ್ತೂರು. ಪ್ರವೀಣ್ ಪನ್ನಗ ಮೀನಿಂಗ್ ದಾದೆ ಪನ್ನಗ ಆಲ್ರೌಂಡರ್. ಇನಿ ಈತು ಜನ ಕೂಡಡುಂದಾಂಡ ಪ್ರವೀಣ್ ಶೆಟ್ಟಿ ಬೊಕ್ಕ ಕೂಟ ದಿನೇಶ್ ಶೆಟ್ಟಿ ಇಂಕಲ್ನ ಊರ್ದಾರು ಕಲತೂರ್ದಾರು ಬೊಕ್ಕ ರೋಹಿತ್ ಶೆಟ್ಟಿ ನಗರಿಗುತ್ತು ಮೊಗಲು ಒಟ್ಟ ಅದು ಈತು ಪೊರ್ಲುದ ಈತು ಜನನು ಒಟ್ಟು ಕಾಡೇರನ್ ಪಂದಂದಾಂಡ ತುಳುಕೂಟದ ಪವರ್ ನಿಗಲೆ ಗೊತ್ತಾಪುಂಡಾಯ್ತು. ಕೋಡೆ ಕುಡಂಜಿ ಪನ್ಪೆ ಕೋಡೆ ಮುಂಬೈ ಬಂಟರ ಸಂಘಡು
ಬಲೆ ತೆಲಿಪಾಲೆ ಪ್ರೋಗ್ರಾಮ್ ಇತ್ತು. ಸುಮಾರು 1,500 ಜನ ಇದಮುಟ ತೇರಂಜಿನ ಜನ ಸೇರಿದೇರು. ಕೆಲವು ಜನ ಸುಮಾರು 200-300 ಜನ ಪಿರಬತ್ತೇರು. ಐತ ಅಧ್ಯಕ್ಷರೆಲ್ಲ ಪ್ರವೀಣ್ ಬೋಸ್ ಶೆಟ್ರು. ನಮ್ಮ ತುಳು ಚಳವಳಿ ಆರಂಭವಾದ ಸುಮಾರು 90 ವರ್ಷ ಅಂಡು. ನಮ್ಮ ತುಳುಕು ನಂಗೆ ನ್ಯಾಯ ತಿಕ್ಕೊಡು ಬಂದು ನಮ್ಮ ಈತ ವರ್ಷ ಹೋರಾಡೊಂದೇ ಉಲ್ಲ. ನನ್ನ 4 ವರ್ಷ ಸಂದುಂಡ 100 ವರ್ಷ ಬೋಪುಣೈಕ್. ಆ 100 ವರ್ಷದ ಸಂದರ್ಭದ ಆಂಡಲ ನಮ್ಮ ಇಡೀ ಜಗತ್ತದ ತುಳುವೆರು ಒಟ್ಟಾದು ನಂಗೆ ಬೋಡುತ್ತೆ ನ್ಯಾಯನು ನಮ್ಮ ದೆತನೋಡು ಪನೊಂದು ಎನ್ನ ವಿನಂತಿ ಆಯ್ತಾ. ಒಟ್ಟಿಗೂ ಇನಿ ಮೂಲು ಬೈದಿನ ಮಲವಲ್ಲ ಜನಕುಲು ಪ್ರಕಾಶ್ ಶೆಟ್ಟಿ ಬಂದಾಗ ಪ್ರಕಾಶ್ ಶೆಟ್ಟನ ಪುದರ್ ಒವ್ವೇ ಒಂಜಿ ಸಂಘ ಸಂಸ್ಥೆ ಪ್ರಕಾಶ್ ಶೆಟ್ಟಿ ಕೊರಂಜಿನ ಸಂಘ ದೊಡ್ಡ ಕೊರಂಜಿನ ಸಂಘ ಸಂಸ್ಥೆ ಇಜ್ಜಿ ಆತ ಮಲ್ಲ ಮನಸಾರನ ಆಯ್ತಾ. ಒಟ್ಟು ಐಕಲ್ ಹರೀಶ್ ಶೆಟ್ಟಿ ಏತು ಪುಗರ್ನಲ್ಲ ಕಡಿಮೆನೆ ಆಯ್ತಾ. ಒಟ್ಟಿಗೂ ಮಟ್ಟಾರು ಆರ್ಲ ಹೆಂಗಲ್ ನಾವು ಉರ್ದಾರು ವೇದವಾಸ್ ಕಾಮೆತರು ಬೊಕ್ಕ ಸಂತೋಷ್ ಶೆಟ್ರು ಬಂದಾಗ ಸಂತೋಷ್ ಶೆಟ್ಟಿ ತೆಲಿಕೆಗೆ ನೋಬೆಲ್ ಪ್ರೈಸ್ ಕೊರೋಡು ಭಾರಿ ಶೋಕದ ತೆಲಿಕೆ ಯಾರನ್ನ ಅದು ಒಟ್ಟು ಮಾತಿರಲ್ಲ ಮಾತ ಮಿತ್ತುಗುಲ್ತಿನಾಗಲೇನು ಒರಿಯನ ಪುದಾರ್ ಪಂಡು ಬೇಜಾರು ಮಾಡ್ಬಿಡ್ಚಿ ಎಂಕುಲು ಐಕಲ್ ಹರೀಶ್ ಶೆಟ್ಲ ಯಾರನ್ನ ಒಂಜಿ ಒಪ್ಪಂದ ಮಲ್ತ ಒಟ್ಟಿಗೆ ಎಂಕುಲು 5 ಮಿನಿಟ್ ಪಾತಿರ್ನೊಂದು ಒಂಜಿ ಅರ್ಧ ಮಿನಿಟ್ ಹೆಚ್ಚಾಂಡು ಅಂಚಂದಿಕಲೆ ಬತ್ನಕಲೆ ಮಾತಿರಲ್ಲ ತುಳುಕೂಟ ನನಾತ್ ಪೊರ್ಲುಡು ದೇಪನ್ನಗ ಸಂಘಗೂ ಏತ್ ಪ್ರಾಯ ಅಂಡ ಆತ್ ಜವನೆ ಆಪಿನಿ ಮನುಷ್ಯಗೆ ಏತ್ ಪ್ರಾಯ ಅಂಡ ಆತ ಬರೆಬಾಪಿನಿ ಅಂಚಾದು ನಮ್ಮ ಮನುಷ್ಯರು ಒಟ್ಟಾದು ನಮ್ಮ ಸಂಘ ಸಂಸ್ಥೆಯನ್ನು ಬೊಲೆಪಾಂಡ ಅಂಡ ಐತ ಪೂರ ಬೆನಿಫಿಟ್ ನಮ್ಮ ಬರ್ಪಿನ ಜೋಕಲೆಗೆ ತಿಕ್ಕೊಂಡು ಪನಂದು ಮನುಷ್ಯನ ಮೂಲು ಓಲಾ ಶಾತದ ಇಜ್ಜಿ ಪ್ರಕೃತಿ ನಮ್ಮತ್ತು ಭೂಮಿ ನಮ್ಮತ್ತು ನಮ್ಮ ದಾಲ ಇಜ್ಜಿ ಮೂಲು ನಮ್ಮ ಇತ್ತನು ಬಂದಾಗ ಇನಿ ಮೂಲು ಒಟ್ಟು ಕೂಡ್ತು ನಮ್ಮ ತೆಲಿಕೆ ಮಾತ್ರ ನಮ್ಮ ಒಟ್ಟು ಕೂಡು ತೆಲಿದಿನ ವಿಷಯ ಮಾತ್ರ ಅಂದು ಪನಂದು ಎಂಕಲ್ಲಿ ಒಂಚೂರು ಲೇಟ್ ಆಗ್ಬಿಟ್ಟು ಮೀಟಿಂಗ್ ಉಂಡು ಎಂಕಲೇನು ಬುಡುಕೊಡೋಡು ಪನಂದು ಯಾನು ಎನ್ನ ಪಾತ್ರ ಮುಗಿಪ್ಪೆ. ಜೈ ಬನ್ಸ್ ಜೈ ತುಳುನಾಡು. ಐಕಳ ಹರೀಶ್ ಶೆಟ್ರು ಬೊಕ್ಕ ಪ್ರವೀಣ್ ಬೋಜ ಶೆಟ್ರು ಇನಿ ಬಯ್ಯದ ಬಿನ್ನೆರೆಂದು ಅಕಲಿಗೆ ದುಂಬೆ ಗೊತ್ತುಂಡು ಆಮಂತ್ರಣ ಪತ್ರಿಕೆಡೆ ಪಾಡ್ದುಂಡು ಆಂಡ ಕಾಂಡೆನೇ ಬತ್ತದು ನಮ್ಮೊಟ್ಟಿಗೆ ಅಕಲು ಸೇರೊಂದೇರು ಅಕಲು ದುಂಪು ಒಂದುಲ್ಲೇರು ಅಂಚನೆ ಬಿನ್ನೆರಾದ ಬೈದಿನ ಶ್ಯಾಮ್ ಶೆಟ್ಟಿ ನೀವು ಮುಂಬೈ, ಧನಂಜಯ ಪಿ ಶೆಟ್ಟಿ ಮುಂಬೈ ದಯಮಲ್ತದವರ ವೇದಿಕೆ ಬತ್ತದೆ ಸಮಿತಿದ ಗೌರವವನ್ನು ಸ್ವೀಕಾರ ಮಲ್ಪೋಡು. ಸೊಲ್ಮೇಲು ಪ್ರಕಾಶಣ್ಣ. ಶಿವರಾಜ್ ಶೆಟ್ಟಿ ಮುಂಬೈ, ಸೂರಜ್ ಶೆಟ್ಟಿ ಮುಂಬೈ, ಬಂದುಲೆ ನಮ್ಮೊಟ್ಟಿಗೆ ಇನಿ ನಿಜ ಅರ್ಥದ ಭಿನ್ನೆ ಎಂದು ಪಂಡ ಅತಿಥಿ ಇಂದು ಪಂಡ ತಿಥಿ ನಿರ್ಣಯ ಮಲ್ಪಂದೆ ಬರ್ಪಿನಾಯ ಅತಿಥಿಗೆ ಸ್ವಾಮಿ ಕಾರ್ಯ ಬೊಕ್ಕ ಸ್ವಕಾರ್ಯ ಬಂಡದುಂಡು ಆರೆ ಅನ್ಯ ಕಾರ್ಯಕ್ರಮ ನಿಮಿತ್ತ ಬೈದಿನಾರು ಸೂರಜ್ ಶೆಟ್ಟಿ ಮುಂಬೈ ಅರೆಗೆ ಉದ್ಯಮಿ ಅರೆಗೆ ಪ್ರವೀಣ್ ಶೆಟ್ಟಿ ಬೊಕ್ಕ ದಿನೇಶ್ ಅಣ್ಣೆ ಗೌರವಾರ್ಪಣೆ ಮಲ್ತಂದುಲ್ಲೇರು. ಬೆಳ್ತಂಗಡಿದ ಶಾಸಕರು ಇನಿ ಬೈದೋಡು ಆಂಡ ಬೆಳ್ತಂಗಡಿದಾರೆ ವೃತ್ತಿಡು ನ್ಯಾಯವಾದಿ, ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ನಿಷ್ಠಾವಂತ ಕಾರ್ಯಕರ್ತೆ, MLC ಪ್ರತಾಪ್ ಸಿಂಹ ನಾಯಕರು ರಡ್ಡು ಪಾತೆರ ಅರೆಗೆ ಗೌರವಾರ್ಪಣೆ ದಯಮಲ್ತದೆ ನಮ್ಮ ಗೌರವವನ್ನು ಸ್ವೀಕಾರ ಮಲ್ಪೋಡು. ಬೆಳ್ತಂಗಡಿ ಶಾಸಕರೇ ಕಾರಣಾಂತರ ಡಿನ್ಯಾರಿಗೆ ಬರ್ರೆ ಆತಿಜಿ ಹರೀಶ್ ಪೂಂಜೇರಿಗೆ ಅಂಡ ಎಂಕಲ್ನೊಟ್ಟಿಗೆ ಬೆಳ್ತಂಗಡಿದಾನೆ ಪ್ರತಾಪ್ ಸಿಂಹ ನಾಯಕರು ಹಿರಿಯ
ರಾಜಕೀಯ ನೇತಾರೆ ಪ್ರತಾಪ್ ಸಿಂಹ ನಾಯಕರು. ಬಂದುಲೆ ಇನ್ನಿತ ಕಾರ್ಯಕ್ರಮಕ್ಕೆ ಡಾಕ್ಟರ್ ಮೋಹನ್ ಆಳ್ವೇರು ಬರೋಡಿತ್ತಂಡೆ ಅಂಡ ಇನಿ ಆಳ್ವಾಸ್ ವಿದ್ಯಾಗಿರಿಗೆ ಮುಖ್ಯಮಂತ್ರಿಗಳು ಬರ್ಪಿನೊಂಜಿ ಕಾರ್ಯಕ್ರಮ ಒಂಜಿ ಮಲ್ಲ ಸಮಾವೇಶ ಅವಲು ಚುನಾವಣಾ ನಿಮಿತ್ತ ಅವು ದಿನ ದುಂಬು ಪೋದು ಇನಿತ ದಿನಟೆ ಇತ್ತಿನರ್ದಾತ ಅವರಿಗೆ ಬರ್ರೆ ಆಯಿಜಿ. ಡಾಕ್ಟರ್ ಮೋಹನ್ ಆಳ್ವೇರು ಆರೊಂಜಿ ವರದಿನ ರಾಜ್ಯ ಸರ್ಕಾರಕ್ಕೆ ಕೊಡ್ತೀರಿ. ಆ ವರದಿದ ಸ್ಥಿತಿ ಗತಿ ಎಂಚ ಉಂಡು ಇಂಚಿನ ಪೂರ ಮಾಹಿತಿಲು ಪ್ರತಾಪ್ ಸಿಂಹ ನಾಯಕರಿಗೆಲ್ಲ ಸ್ಪಷ್ಟವಾದ ಗೊತ್ತುಂಡು. ಪ್ರತಾಪ್ ಸಿಂಹ ನಾಯಕರನ್ನ ಪಾತ್ರಕ್ಕೆ ಬಿಕೊರ್ಕ. ನಮ್ಮನಂಚಿತ್ನ ಮಾತಾ ದೈವ ದೇವರೆಗಳ ಪ್ರಾರ್ಥನೆ ಮಲ್ತೊಂದು ಗುರು ಹಿರಿಯರನ್ನ ಸ್ಮರಣೆ ಮಲ್ತೊಂದು ಯಾನು ಪುಣೆಗೆ ಕರಿನ ಒಂಜಿ ವಾರೋಡು ದಿಂಚಿ ಮೂಲೆ ಉಲ್ಲೆ ಮೂಲು ಬತ್ತಿ ಬೊಕ್ಕ ಒಂಜಿ ಹೊಸ ಶಬ್ದ ಯಾನು ಕಲ್ತದೆ. ವೇದಿಕೆಡು ಪಾತಿರ್ನಾಗ ಮುಲ್ಪದಕ್ಲು ಪಾತಿರ ಸುರುಮಲ್ಪನೆ ಚಂದ ಕೇಂಡ ವ್ಯಾಸಪೀಠಡು ವಿರಾಜಮಾನರಾದ ಪುನಂಚಿತ್ತ ಮಾತಾ ಗಣ್ಯರೇ ಎಂದು ಇನಿ ಪ್ರಕಾಶ್ ಅಣ್ಣನಂಚಿತ್ನ ಹಿರಿಯ ದಾನಿಲು ಮಾರ್ಗದರ್ಶಕರನ್ನ ಅಧ್ಯಕ್ಷತೆ ಡಾಪುನಂಚಿತ್ನ ಈ ತುಳುಕೂಟದ ಸಮಾರೋಪದ ವೇದಿಕೆಡು ವಿರಾಜಮಾನರಾದ ಪುನಂಚಿತ್ನ ಮಾತಾ ಗಣ್ಯರೇ ದಯಪಂಡ ಮೂಲು ಕುಲ್ಲು ದಿನ ಓರಿ ಓರಿಯನ ಬಗ್ಗೆಲ್ಲ ಪಾತಿರೊಂದು ಪೋಯ ಅಂದಾಂಡ ಓರಿ ಓರಿಲ ಜೀವನಡು ಸಮರ್ಥವಾದ ಎದುರಿಸಾದ ಸಾಧನೆ ಮಲ್ತಿನೆತ್ತ ಪರಿಣಾಮವಾದ ಇನಿ ಮಾತಿರಲ ವೇದಿಕೆಡು ಬತ್ತ ಕುಲ್ಲುದ ನಮ್ಮ ಆಂಡ ವೇದಿಕೆಡು ಕುಲ್ಲೊಡುಂದಾಂಡ ವೇದಿಕೆದ ಎದುರುಪ್ಪು ನಂಚಿತ್ನಕ್ಲು ನಿಕ್ಕಲ್ನ ಸಹಕಾರ ಸಹಾಯ ಆಶೀರ್ವಾದ ಇತ್ತಿನೆಡ್ದಾವರೇನೆ ಎಂಕಲ್ ನಂಚಿತ್ನಕ್ಲು ವೇದಿಕೆಗೆ ಬತ್ತು ಕೊಲ್ಲುವ. ಈ ಹಿನ್ನೆಲೆಡು ವೇದಿಕೆಡುಪ್ಪುನ ಗಣ್ಯರೇ ಅಂಚನೆ ವೇದಿಕೆದ ಎದುರುಪ್ಪುನಂಚಿತ್ನ ಅತಿ ಗಣ್ಯರೇ ಭಾರಿ ಸಾಧನೆ ಮಲ್ತಿನಕ್ಲೇನು ಮೂಲು ನಮ್ಮ ಗುರುತಿಸಾದ ಯಾನು ಕರಿನ ಒಂಜಿ ವಾರೋಡು ನಮ್ಮ ಊರದಕ್ಕಲಿಂದ ಪಣಪುನ ಕಾರಣಕ್ಕೆ ಬೋಡಾದ ಮಸ್ತ್ ಜನನು ವೈಯಕ್ತಿಕವಾದ ಯಾನು ಭೇಟಿ ಆತೆ ಅಕಲಕಲ್ನ ಉದ್ಯಮಡು ವಿಶೇಷ ಸಾಧನೆ ಮಲ್ತಿನಕ್ಲೇನು ಎನ್ನ ಮನಸ್ಸಿಗೆ ತೋಜಿನ ರಡ್ಡು ಪಾತೆರ ಯಾನು ಪಾತೆರುಜಿಯಿಂದ ಪಂಡೆ ಆಂಡಲ ಯಾನೊಂಜಿ ಅನಿರೀಕ್ಷಿತ ಅತಿಥಿ ಆಂಡ ಊರದ ಕಾರ್ಯಕ್ರಮಗೂ ಊರದ ಜನಕ್ಕಳು ಸೇರ್ನಂಚಿತ್ನ ಒಂಜಿ ಕಾರ್ಯಕ್ರಮಗೂ ಲೆತ್ತಿ ಜಾಂಡಲ ಪೋಡ್ ಒಂದು ಪಣ್ಪೇರು ಒಕ್ಕೂಟದ ತುಳುಕೂಟದ ಮೀಟಿಂಗ್ ಆನಾಗ ಸಹಜವಾದ ಯಾನು ಅಡೆಗೆ ಪೋದಿತ್ತೆ ಆ ಪೊರ್ತುಡು ಈ ಕಾರ್ಯಕ್ರಮದ ಬಗ್ಗೆ ಪಂಡೇರು. ಈ ಹಿನ್ನೆಲೆಡು ಇನಿತ ಈ ಕಾರ್ಯಕ್ರಮಡು ಭಾಗಿಯಾದ ನಿಖಲ್ನ ಜೊತೆಗೆ ಉಪ್ಪುನಂಚಿತ್ನ ಯೋಗ ಭಾಗ್ಯ ಎಂಕ ತಿಕ್ಕದುಂಡು ಸಂತೋಷನ್ನಡ ಕೋಡೆ ಪಾತೆರ್ನಾಗ ಮಸ್ತ್ ಅನುಭವದ ಪಾತೆರ ಆರ್ನವು ಎಂಕ ತಿಕ್ಕದುಂಡು. ವಿ ಎಸ್ ಆಚಾರ್ಯರು ಒಂಜಿ ಪಾತೆರ ಪಣ್ಪೇರು ವೀರನಾದರೂ ಇಲ್ಲ ಶೂರನಾದರೂ ಇಲ್ಲ ಅತಿ ಜಾಣನಾದರೂ ಇಲ್ಲ ಬೆಟ್ಟವನ್ನೇ ಹೊತ್ತು ತಂದಿಟ್ಟರೂ ಇಲ್ಲ ಸೃಷ್ಟೀಶ ಜಗದೀಶ ಕೊಟ್ಟರೆ ಉಂಟು ಕೊಡದಿದ್ದರೆ ಇಲ್ಲ. ಈತ ಮಾತ ವಿಶೇಷಣ ಇತ್ತುಂಡಲ ದೇವರ ಕೊರಂಡ ಮಾತ್ರ ಉಂಡು ಒಂದು ಪಣ್ಪೇರು ಅಂಡ ದೇವರ ಏರೆ ಕೊರ್ಪೇರಿಂದ ಕೇಂಡ ಏರು ದೇವರನ ಮೆತ್ತು ವಿಶ್ವಾಸದ ಇದು ತಾನು ಮಲ್ಪನ ಉದ್ಯೋಗಡು ಪ್ರೀತಿದು ಇದು ಐತ ಒಟ್ಟಿಗೆ ಸಮಾಜನ್ಲ ಮನಸ್ಸು ದೀವೊಂದು ಏರುಪುರ ಬೇಲೆ ಮಲ್ಪೇರು ವೇದಿಕೆಡು ಏರುಪುರ ಕುಲ್ಲದೇರು ಇನ್ನು ವೇದಿಕೆಗೆ ಬರೋಂದಾಂಡ ಬರೀ ಸ್ವಂತದ ಬಗ್ಗೆ ಆಲೋಚನೆ ಮಲ್ತಿನಕ್ಲು ಮಾತ್ರ ಒಪ್ಪುನತ್ತನಿಟ್ಟು ಸ್ವಂತದಡ್ಲ ಸಮಾಜ ಬೋಡು ಒಂದು ಆಲೋಚನೆ ಮಲ್ತಿನಂಚಿತ್ನಕ್ಲು ಕೂಡ ಪ್ರಕಾಶ್ ನೋಡದೆ ಪಾತೆರ್ರ ಸುರು ಮಲ್ತಂಡ ಮಾತೆರ್ಲ ಪ್ರವೀಣರು ಪುತ್ತೂರ್ದಾರ್ ಸಂತೋಷಣ್ಣೆ ಪ್ರತಿವರಿಲ್ಲ
ಯಾನು ಒಂಜಿ ಎಲ್ಲಿಯ ಎನ್ನ ಫೇಸ್ಬುಕ್ಗೆ ಪೋಯಾರಂದಾಂಡ ತುಳುನಾಡಿಡ್ದು ಇಡೆ ಮುಟ್ಟ ಬತ್ತದು ಏರು ಪೂರ ಅಕಲ್ನ ಜೀವನ ಕಟ್ಟೊಂದೇರು ಅಕಲ್ನ ಬಗ್ಗೆ ಎನ್ನ ಕರಿ ಒಂಜಿ ವಾರದ ಬಗ್ಗೆ ಯಾನು ಪಾತಿರ್ದು ಎನ್ನ ಊರ್ದಕ್ಕಲ್ಲ ಮುಗಳು ಎದುರುಡು ಉಳ್ಳೇರು ಒವ್ವೋ ಒಂಜಿ ಊರುಡ್ದು ಆ ಬಡತನದ ನಡುಟ್ಟಲ ಭಾಷೆ ಬರಂದಿನ ಪರಿಚಯ ಇಜ್ಜಂದಿನ ಕೈಟ್ ಕಾಸು ಇಜ್ಜಂದಿನ ಹೊರ್ತುಡು ಇಡೆ ಬತ್ತದು ಮುಲ್ಪದಕ್ಕಲ್ನ ಜನಕ್ಕಲ್ನ ವಿಶ್ವಾಸನ ದೆತೊಂದು ಮುಲ್ಪದಕ್ಕಲೇ ಆದು ಒರಿಲ ಕಟ್ಟದಿನಂಚಿತ್ನ ಒಂಜೊಂಜಿ ಸಾಮ್ರಾಜ್ಯ ಅಂದು ಬಂಡಲ ತಪ್ಪ ಒಂದು ಆ ಸಾಮ್ರಾಜ್ಯನ ತೂನಗ ತುಳುನಾಡದ ಮಣ್ಣದ ಸಂಸ್ಕೃತಿದ ನಮ್ಮ ಹಿರಿಯಕ್ಕಲು ಬದುಕದ ಬತ್ತಿನಂಚಿತ್ನ ರೀತಿದ ನಂಕ ಅಕಲು ಕೊರ್ತಿನಂಚಿತ್ನ ಶಿಕ್ಷಣದ ಕಾರಣಕ್ಕೆ ಬೋಡಾದು ಇನಿ ತುಳುನಾಡದು ಒವ್ವೇ ಊರಿಗೆ ಪೋಂಡಲ ಊರದ ಗೌರವದ ಜೊತೆಗೆ ಆ ಊರುದಲ್ಲ ಬತ್ತಿನ ಊರುದಲ್ಲ ಗೌರವನ ಒರಿಪಾವಿ ಲೆಕ್ಕ ಏರ್ಪುರ ಜೀವನ ಕಟ್ಟದೇರು ಅಂಚಿತ್ನ ಮಾತಾ ಜನಕ್ಕಳು ಈ ಸಭಾಂಗಣಡು ಉಳ್ಳಾರು ಯಾನವರಿ ವಿಧಾನ ಪರಿಷತ್ತದ ಸದಸ್ಯ ಅದು ಈ ದೃಷ್ಟಿಡ್ಲ ಎನ್ನ ತರೆತಗ್ಗಾದ ನಿಕ್ಲಿಗೆ ಮಾತೆರೆಗಳ ಎನ್ನ ಗೌರವನ ಸಂದಾಬೆ ಎನ್ನ ಪಾತ್ರ ಉಂತಾವನಡು ದುಂಬು ಸಾಮಾನ್ಯವಾದ ರಾಜಕೀಯದಕ್ಕಲು ಬತ್ತದ ಭಾಷಣ ಮಲ್ಪೇರಿಂದ ಪಂಡ ಇತ್ತೆ ಜನಸೇರುನ ಕಾಲ ಪೋತುಂಡು ಇತ್ತೆ ಎಂಚ ಕೇಂಡ ಜನಸೇರಿನವಳು ನಮ್ಮ ಪೋದು ಪಾತೆರೋಡು ಎಂಕೊಂದೊಂಜಿ ವಿಶೇಷ ಸಂದರ್ಭ ಅಂದು ತೋಜುಂಡು ಇಡೀ ಊರ್ದಕ್ಕಲ್ನ ಈತ ಜನಕ್ಕಲ್ನ ಇಲ್ಲಡೆ ಪೋದು ಪಾತಿರ ಏನಡ್ದು ಕಷ್ಟ ಎನ್ನ ಬೇಲೆದ ದೃಷ್ಟಿ ಇಡೆ ಬನ್ನಗ ಮಾತೆರ್ಲ ಒಂದೇ ಕಡೆಟ್ಟು ತಿಕ್ಕಬೇರಿಂದಾಂಡ ಈ ಒಂಜಿ ಸಂದರ್ಭನ ಉಪಯೋಗ ಮಲ್ತೊಂದು ನವನೀತರ ಪಂಡಿ ಲೆಕ್ಕ ಸ್ವಾಮಿ ಕಾರ್ಯಲ ಆಂಡು ಸ್ವಕಾರ್ಯಲ ಆಂಡು ಆಂಡ ಈ ಸಭೆಟ್ಟು ರಾಜಕೀಯ ಪಾತೆರ ಬಲ್ಲಿ ಪಂಪುನ ಪ್ರಜ್ಞೆ ಇಂಕ್ ಉಂಡು ಆಂಡಲ ಯಾನು ಪಂಡಿನ ಪಾತೆರದ ಅರ್ಥ ಮಲ್ತೊನ್ನ ಶಕ್ತಿ ನಿಗ್ಲೆಗೆಲ್ಲ ಉಂಡು ಒಂದು ತೆರೆಯೊಂದು ಕೈ ಮುಗಿತದೆ ಎನ್ನ ಪಾತೆರನ್ನು ಉಂತಾಬೆ ಧನ್ಯವಾದ ಸೊಲ್ಮೇಲು ಬಂದುಲೆ ನಮ್ಮ ಈ ಸಭಾಂಗಣಕ್ಕೆ ಬಂದಾಗ ಛತ್ರಪತಿ ಶಿವಾಜಿ ಮಹಾರಾಜರನ್ನ ಒಂಜಿ ಪುತ್ತಳಿ ತೋಜುಂಡು ಅಂಚನೆ ಈ ಸಭಾಂಗಣಡ್ ಮುಲ್ಕಿ ಸುಂದರಾಮ್ ಶೆಟ್ಟರಿನ ಪುತ್ತಳಿಲ ತೋಜೊಂದುಂಡು ಈ ರಡ್ಡು ವಿಚಾರಗಳ ಸಂಬಂಧಪಟ್ಟ ವ್ಯಕ್ತಿ ನಮ್ಮ ವೇದಿಕೆಡುಲ್ಲೇರು ಕುಡ್ಲದ ಕೇಂದ್ರ ಮೈದಾನಡ್ ಗಣೇಶೋತ್ಸವ ನಡಪರೆ ಆ ಗಣೇಶೋತ್ಸವ ಹಿಂದೂ ಯುವ ಸೇನದಕ್ಕೂ ನಡಪವನ ಐತ ದೊಂಪಗು ಪುದರ್ ಶಿವಾಜಿ ಮಂಟಪ ಪಂಡದು ಆ ಶಿವಾಜಿ ಮಂಟಪಡ್ 7 ದಿನದ ಗಣೇಶೋತ್ಸವ ನಡಪರೆ ಆ ಅನುಮತಿದ ವಿಷಯ ಬಂದಾಗ ಐಟ್ ಯಾನುಲ್ಲೆ ಪಂಡದ ಅನುಮತಿನಿ ದೆಪ್ಪಾದು ಕೊರ್ನ ವ್ಯಕ್ತಿ ಅಂಚೆನೆ ಮುಲ್ಕಿ ಸುಂದರಾಮ್ ಶೆಟ್ಟರಿನ ಪುದರ್ದ ಒಂಜಿ ರಸ್ತೆ ಆವಡು ಪನ್ಪಿನ ಸಂದರ್ಭಡ್ ಐಕೆ ಕೆಲವು ವಿಘ್ನಲು ಬಂದಾಗ ಉಂದೇನು ಯಾನ್ ಮಲ್ತದೆ ಶುದ್ಧ ಪನ್ಪಿನಂಚಿನ ಒಂಜಿ ಪ್ರತಿಜ್ಞೆ ಮಲ್ತದೆ ನುಡಿದಂತೆ ನಡೆದ ವ್ಯಕ್ತಿಯಿಂದ ಪಂಡ ಅವು ವೇದವ್ಯಾಸ ಕಾಮತೇರು ಅರೇನೆ ಪ್ರೀತಿ ಗೌರವಪೂರ್ವಕವಾದ ತುಳುವೇರು ಅರೆಗೆ ಮಾನಾದಿಗೆ ಮಲ್ಪುವೇರು ಅರ್ನನೇ ಆಯಿನ ಜವಾಬ್ದಾರಿದ ಮಿತ್ತು ಆರಿನಿ ಬಹುಶಃ ಬತ್ತದ ಕೆಲವು ದಿನ ಆಂಡಾರು ಪೂನಾಡು ಸಂತೋಷ್ ಅಣ್ಣನ ಪ್ರೀತಿದ ಆತಿಥ್ಯದ ಒಟ್ಟಿಗೆ ತುಳುವೇರ್ನ ಒಟ್ಟಿಗೆ ಪಾಲ್ಪಡೆಯರೆ ಪ್ರೀತಿಪೂರ್ವಕವಾದ ಬೈದೇರು ಎಂಕುಲು ಸಜಿಪದಕುಲು ಓಂಡ ಪಿಲಿತ ಸೊರಲಕ್ಕವರಿಂದೇ ನೀನು ದಯಪಂಡ ಕರೀನ್ 2 ವರ್ಷದ ದಿಂಚಿ ಕುಡ್ಲಾಡು ಪಿಲಿ ಪರ್ಬ ಒಂದೇ ನಡಪ ಒಂದು ಪುನಾರು ವೇದವ್ಯಾಸ ಕಾಮತೇರು ಪಿಲಿ ಪರ್ಬ ಬರ್ಪಣದಲ್ಲ ಸ್ವರ ಪಿಲಿತ
ಧನ್ಯವಾದ. ತುಳುಕೂಟ ಪುಣೆ ಬೊಳ್ಳಿ ಪರ್ಬದ ವಿಶೇಷವೈನಂಚಿನ ತುಳುನಾಡು ದಾತದ ಈ ಒಂಜಿ ಸಭಾ ವೇದಿಕೆದ ಅಧ್ಯಕ್ಷತೆಯನ್ನು ವಹಿಸೊಂದಂಚಿನಾರು ತುಳುನಾಡಿಗೆ ಮಾತ್ರ ಇಡೀ ಕರ್ನಾಟಕಕ್ಕೆ ಮಾತ್ರ ಇಡೀ ಭಾರತಕ್ಕೆ ಭಾರಿ ವಿಶೇಷವೈನಂಚಿನ ನಮ್ಮ ತುಳುನಾಡಿಗೆ ಪೆರ್ಮೆನ ದಿತ್ತು ಕೊಡ್ತೇನೆಂಚಿನಾರು ಕೊಡುಗೈ ದಾನಿಲು ಎನ್ನಂಚಿನ ಯುವಕರಿಗೆ ನಿರಂತರವಾದ ಮಾರ್ಗದರ್ಶನ ಮಾತ್ರತ್ತೆ ಅವ್ರನ್ನ ಪೂರ್ಣ ಸಹಕಾರ ಕೊರ್ದು ನಿರಂತರವಾದ ಮಾರ್ಗದರ್ಶನ ಮಲ್ಪನಂಚಿನ ಗೌರವಾನ್ವಿತ ಶ್ರೀ ಡಾಕ್ಟರ್ ಪ್ರಕಾಶ್ ಶೆಟ್ರೆ ವೇದಿಕೆ ಉಪಸ್ಥಿತಪನಂಚಿನ ಪೂನೆದ ಬಂಟರ ಸಂಘದ ಅಧ್ಯಕ್ಷರು ಎನ್ನ ಆದರಣೀಯ ಗೌರವಾನ್ವಿತ ಮಿತ್ರರು ಗೌರವಾನ್ವಿತ ಶ್ರೀ ಸಂತೋಷ್ ಶೆಟ್ರೆ ಅವೇ ರೀತಿಯ ಈತ ಕಾರ್ಯಕ್ರಮದ ಉಪಸ್ಥಿತಿ ಇರ್ತದೆ. ಕಾರ್ಯಕ್ರಮದ ಧೂಮಪೋಯಿನಂಚಿನ ಗೌರವಾನ್ವಿತ ಸಂಸದರ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರೆ ಈ ಒಂಜಿ ಕಾರ್ಯಕ್ರಮದ ಉಪಸ್ಥಿತಪನಂಚಿನ ಗೌರವಾನ್ವಿತ ವಕೀಲರೇನಂಚಿನ ಆದರಣೀಯ ಶ್ರೀ ರತ್ನಾಕರ್ ಹೆಗಡೆ ಮಟ್ಟಾರ್ರೆ ವಿಧಾನ ಪರಿಷತ್ ಸದಸ್ಯರು ಗೌರವಾನ್ವಿತ ಹಿರಿಯರೇನಂಚಿನ ಪ್ರತಾಪ್ ಸಿಂಹ ನಾಯ್ಕರೇ ಅವೇ ರೀತಿಯ ಈ ಒಂಜಿ ಕಾರ್ಯಕ್ರಮದ ಉಪಸ್ಥಿತಪನಂಚಿನ ಗೌರವಾನ್ವಿತ ಶ್ರೀ ಪ್ರವೀಣ್ ಶೆಟ್ಟಿ ಪುತ್ತೂರ್ರೆ ದಿನೇಶ್ ಶೆಟ್ಟಿ ಕಲತ್ತೂರ್ರೆ ಗೌರವಾಧ್ಯಕ್ಷರೇನಂಚಿನ ಶ್ರೀ ಮೋಹನ್ ಶೆಟ್ಟಿ ಎಣ್ಣೆಹೊಳೆ ಅವೇ ರೀತಿಯ ಸೆಕ್ರೆಟರಿ ಏನಂಚಿನ ಗೌರವಾನ್ವಿತ ರೋಹಿತ್ ಡಿ ಶೆಟ್ರೆ ವೇದಿಕೆಯ ಉಪಸ್ಥಿತಪನಂಚಿನ ಉಪಾಧ್ಯಕ್ಷರೇನಂಚಿನ ಶೇಖರ್ ಟಿ ಪೂಜಾರ್ಲೆ ಮಂಜುನಾಥ್ ಶೆಟ್ರೆ ಉಪಸ್ಥಿತಪನಂಚಿನ ಗೌರವಾನ್ವಿತ ಮಹಾಬಲೇಶ್ವರ ದೇವಾಡಿಗರೆ ರಾಜಾರಾಮ್ ಶೆಟ್ರೆ ಸಂತೋಷ್ ಶೆಟ್ರೆ ನಯನಾ ಶೆಟ್ರೆ ಅಭಿಜಿತ್ ಶೆಟ್ರೆ ಶ್ರುತಿ ಶೆಟ್ರೆ ಪ್ರಿಯಾ ದೇವಾಡಿಗರೆ ಅವೇ ರೀತಿಯ ಸ್ವಾಗತ ಮಲ್ತಿನಂಚಿನ ಗೌರವಾನ್ವಿತ ಉದಯ್ ಶೆಟ್ರೆ ತೋನ್ಸೆ ಮನೋಹರ್ ಶೆಟ್ರೆ ಉಪಸ್ಥಿತಪನಂಚಿನ ಗೌರವಾನ್ವಿತ ಆದರಣೀಯ ಸಮಿತಿದ ಸದಸ್ಯರೇ ಆದರಣೀಯ ಸುಧೀರ್ ಶೆಟ್ರೆ ವಿಜಯಣ್ಣರೇ ಅವೇ ರೀತಿಯ ಉಪಸ್ಥಿತಪನಂಚಿನ ಗೌರವಾನ್ವಿತ ನವನೀತ್ ಶೆಟ್ರೆ ಡಾಕ್ಟರ್ ಪ್ರಿಯಾ ಹರೀಶ್ರೆ ಮುರಳೀಧರ್ ಕಾಮತೆರೆ ಅವೇ ರೀತಿಯ ಉಪಸ್ಥಿತಪನಂಚಿನ ಗೌರವಾನ್ವಿತ ಈ ಭಾಗದ ಪೂನಾದ ಸರ್ವ ಬಂಧುಲೆ ಸೇರ್ನಂಚಿನ ಹಿರಿಯರೇ ಆದರಣೀಯ ಬಂಧುಲೆ ಸುರುಕಾದ ಇನ್ನಿತ ಈ ಒಂದು ವಿಶೇಷವೈನಂಚಿನ ಕಾರ್ಯಕ್ರಮ ನಿಜವಾದ ಪನ್ನೊಂದಾಂಡ ಯಾನ್ಲ ಪ್ರತಾಪ್ ಸಿಂಹರ್ಲ ಈ ಕಾರ್ಯಕ್ರಮಕ್ಕೆ ಎಂಕ್ಲಿಗೆ ಮುರಣಿ ಮಾಹಿತಿ ಬತ್ತನ ಅಂಚೆ ಬಕ್ಕ ಎಂಕುಲು ಈ ಒಂದು ಕಾರ್ಯಕ್ರಮದ ಬತ್ತ ಎಂಕ್ಲಿಗೆ ವಿಶೇಷವೈನಂಚಿನ ಗೌರವ ಈ ವೇದಿಕೆಯ ಮುಖಾಂತರ ತುಳುಕೂಟದ ಮುಖಾಂತರ ಈ ಕಾರ್ಯಕ್ರಮ ಮುಖಾಂತರ ಕೊಡ್ತೇವೆ. ಯಾನ ದೀಪಾವಳಿದ ಒಂಜಿ ಪ್ರಾರಂಭ ಆಪನ ಒಂಜಿ 2 ದಿನದ ದುಂಬು ಒಂಜಿ 8 ದಿನ 10 ದಿನ ಯಾನು ಸಂತೋಷ್ ಶೆಟ್ಟರ್ನ ಹೋಟೆಲ್ಡೆ ಇತ್ತೆ ಐತೆ ಮುರಾಣಿ 5 ತಾರೀಕು ಬರ್ತದೆ ನನ್ನ 19 ತಾರೀಕು ಮುಟ್ಟ ನಮ್ಮ ಸಂತೋಷ್ ಅಣ್ಣನ ಹೋಟೆಲ್ಡೆ ಒಳ್ಳೆ ಅಂಚಾದ ಸಂತೋಷ್ ಅಣ್ಣನ ಆತಿಥ್ಯ ತುನಾಗ ಭಾರಿ ಒಂಜಿ ಖುಷಿ ಆಪುಂಡು ದಾದಾ ಅಂದ ಕೇಂಡ ಒಂಜಿ ನಿಜವಾದ ಒಂಜಿ ಆತಿಥ್ಯನ ಎಂಚ ಮಲ್ಪೋಡು ಅಂದು ಕೆಂಡದು ಸಂತೋಷ ನಡ ಕಲ್ಪೋಡು ಆರೆಗೆ ಎನ್ನ ಭಾರಿ ಒಂಜಿ ವೈಯಕ್ತಿಕವೈನಂಚಿನ ವಂದನೆಗಳು ಆರ್ನ ಒಂಜಿ ಭಾರಿ ಮಲ್ಲ ಮನಸ್ಸು ಈತ ಸಮಯದಿಂಚಿ ಹೋಟೆಲ್ ಉಂತುದಾರು ನನಲ ಉಂತುವಾರು ಇರ್ದಾಲ ಕಾಸು ಕೊರ್ಪಾರ ಇಜ್ಜರ ದಾಲಕ್ಕೇನು ಜರಾರು ಇರಿಗೆ ಎಂಜಿನ ಮಾಡಿ ಬನ್ಲೆ ಅಂದು ಐತ ಮತ್ತೆ ನನ್ನ ಆತ್ಮೀಯ ಮಿತ್ರರೇ ಸುಧೀರ್ ಶೆಟ್ಲ ಹೆಂಗೆ ಕೊಂಚ ಕಾರ್ಲ ಡ್ರೈವರ್ಲ ಕೊಡ್ದು ಕಡೆ ಪಡ್ದಾರೆ ಈ ಓಡ ಬೋಡಣ ಪೂನಡ ತಿರುಗಲೇ ಪಣ್ಣದು ಅಂಚ ದಾಯಿಗೊಂದು ಯಾನು ಉದಾಹರಣೆ ಪಂಡೆ ಅಂದ್ ಪಂಡ ಕುಡ್ಲಾಡು ತುಳುನಾಡು ಪುಟ್ಟಿನಂಚಿನ ನಂಕು
ಎಂಕುಲು ಅಲ್ಪ ಇತ್ತಿನಲ್ಲ ಬೆತ ಬೇತ ಬೇಲಡ್ ನೆಟ್ಟೆ ಬಂದಾಗ ಅಲ್ಪ ಇತ್ತಿನಕುಲು ನಿಕುಲು ಕೊರಪುನಂಚಿನ ಆತಿಥ್ಯನ್ ತುನಾಗ ನಿಕುಲು ಓಲಾ ಒಂಜಿ ಕಡೆ ಕುಡ್ಲಾಡು ಎಂಕ್ಲೆಗೆ ತಿಕ್ಕನಾಗ ಎಂಕುಲು ಮಲ್ಪುನಂಚಿನ ಬೇಲೆ ಎಂಕುಲು ನಿಕ್ಲೆಗೆ ಕೊರಪುನಂಚಿನ ಸಮಯ ಭಾರಿ ಎಲ್ಯ ಐಕ್ ಭಾರಿ ಒಂಜಿ ಎಂಕ್ಲೆಗ್ಲ ಓಲಾ ಒಂಜಿ ಕಡೆ ಮುಜುಗರ ಒಂದು ಭಾರಿ ಒಂಜಿ ವಿಶೇಷವೇನಂಚಿನ ಕಾರ್ಯಕ್ರಮ ಇನಿ 25 ವರ್ಷದ ತುಳುಕೂಟದ ಈ ಒಂಜಿ ಕಾರ್ಯಕ್ರಮ ಮಸ್ತ್ ಮಹನೀಯರು ಮಸ್ತ್ ತ್ಯಾಗ ಮಲ್ತಿನಕ್ಲಗಿನಿ ಭಾರಿ ಮಲ್ಲ ರೀತಿಯ ಸನ್ಮಾನ ಗೌರವ ನಮ್ಮ ತುಳುನಾಡದ ವಿಶೇಷತೆ ಐಕ್ಲ ಬೇತೆ ಬೇತೆ ರೀತಿಯ ಶಕ್ತಿ ಜಿಂಜಾವನಂಚಿನ ಬೇಲೆನು ಇನಿ ಕೂಟದ ಆತನು ಯಾನ ಆನಿಡಿದ ತುಳುಕೂಟ ಪ್ರಾರಂಭ ಮಲ್ತಿನಂಚಿನ ಸಂದರ್ಭಡು ಇತ್ತಿನಂಚಿನ ಅಧ್ಯಕ್ಷರು ಪದಾಧಿಕಾರಿ ಬತ್ತಿನ ಇತ್ತೆ ಮುಟ್ಟ ಏರ್ಬುರ ಐಕ್ ನಿರಂತರವಾದ ಐಕ್ ಅಕಲ್ನ ಸಮಯನ ಕೊಡ್ದು ಅಕಲ್ನ ತನು ಮನ ದನನ ಕೊಡ್ದು ಏರ್ಪುರ ಐಕ್ ಪ್ರಾಮಾಣಿಕವಾದ ಕೊಡುಗೆ ಕೊಡೊಂದುಲ್ಲರು ಅಕಲೆ ಪೂರೇರೆಗ್ಲ ಯಾನು ಕೈ ಜೋಡಿಸಾತರ ತಗ್ಗಾದು ವಂದನೆ ಪನೊಂದುಲ್ಲ ನಿಕಲ್ನ ಈ ಕೊಡುಗೆಗೆ ಯಾನು ನಿಜವಾದ ನಿಕಲ್ನ ಕೊಡುಗೆ ಒಂಜಿ ಭಾರಿ ಒಂಜಿ ಅಭೂತಪೂರ್ವನಂಚಿನ ಕೊಡುಗೆ ಅಂದಿ ಅನ್ನಿ ಸಂದರ್ಭ ಪನೋಡು ಇನಿ ಬಂಟರ ಸಂಘದ ಈ ಒಂಜಿ ಹಾಲ್ ಅಂಚನೆ ಯಾನು ಮುರಣಿ ಬತ್ತಿ ಬಕ್ಕವರ ಇಂಚನೆ ಕೇನ್ನಾಗ ಒವೇ ರೀತಿಯ ಕಾರ್ಯಕ್ರಮ ಏರ್ಲ ಮಲ್ಪುನಂದಾಂಡಲ ತುಳುವೇರಂದಾಂಡ ಆಂಡ್ ಅಥವಾ ನಮ್ಮ ತುಳುನಾಡದ ರಡ್ಮೂಜಿ ಜಿಲ್ಲೆದ ಕುಲ್ ಏರ್ ಎಂಜಿನ ಮಲ್ಪುನಂಡಲ ಎಂಗಲ್ ನಾಯ್ಕ ಬೇತೆ ಬೇತೆ ರೀತಿಯ ಸ್ಕೀಮುಲ್ಲ ಅಂದ ಪನ್ಪುನಂಚಿನ ವಿಚಾರನ ಪಂಡೇರು ಐಟ್ಲ ಪಾಪದಕ್ಲೆಗೆ ಒಂಜಿ ಸ್ಕೀಮ್ ಉಂಡು ಇಂಚ ಬೇತೆ ಬೇತೆ ರೀತಿಯ ಸ್ಕೀಮುಡು ಇನಿಯಾನ ಸತ್ಯಪನಂದಾಂಡ ಕುಡ್ಲಾಡಾವಡು ಉಡುಪಿಡಾವಡು ಪ್ರಕಾಶಣ್ಣನ ವಿಶೇಷವೇನಂಚಿನ ಸಹಕಾರ ಮಸ್ತ್ ಗೌರವನತೆ ಗಣ್ಯರ್ನ ಸಹಕಾರದ ಸಂತೋಷಣ್ಣ ಈರ್ನ ನೇತೃತ್ವ ಪದಾಧಿಕಾರಿಗಳ ನೇತೃತ್ವಡು ಈತ್ ಮಲ್ಲ ಹಾಲ್ ಇನ್ನು ಸತ್ಯಪನಂದಾಂಡ ಕುಡ್ಲಾಡಾವಡು ಉಡುಪಿಡಾವಡು ಬೇತೆ ವಾಬಾಗಡ್ಲ ಇಂಚಿನ ಒಂಜಿ ಶೋಕದ ಹಾಲ್ ಇಜ್ಜಿ ಅಂದು ಯಾನ ಇನಿ ಈ ಸಂದರ್ಭಡು ಪಂಡ್ರೆ ಇಚ್ಛಿಸ ಒಂದಿಲ್ಲ ಐಕಾದ ಒಟ್ಟಾರೆ ತುಳು ಪಾತ್ರೆನಕ್ಕಳು ಪೂರ ಒಟ್ಟಾವಡು ಒಂಜಿ ವೇದಿಕೆ ಆವಡು ಐಕೊಂಜಿ ವಿಶೇಷ ಅವಕಾಶ ಮಲ್ತು ಕೊರ್ಪನಂಚಿನ ಕಾರ್ಯ ನಿರಂತರವಾದ ಈ ಭಾಗಡ ಆವೊಂದುಂಡು ಎಂಕ್ಲೆಗ್ಲ ಅಂಚನೆ ಬೇತೆ ಬೇತೆ ಕಡೆ ಪೋನಾಗ ಯಾನಾವಡು ಪ್ರತಾಪ್ ಸಿಂಹರಾವಡು ಚುನಾವಣೆ ಅಂದು ಪೋನಾಗ ಪಕ್ಷ ಎಂಕ್ಲೆ ಬೇತೆ ಬೇತೆ ಕಡೆ ಪಾಡುಂಡು ಪೋಲೆ ಬ್ಯಾಗ ಬತ್ತೊಂದು ಪೋಲೆ ಅಂದು ಬಂದ್ಪೇರು ಬ್ಯಾಗ ಬತ್ತೊಂದು ಯಾನು ಎಂಕ್ ಒಂಚೂರು ಮರಾಠಿ ಬರ್ಪುಂಡು ಅಂಚಾದ ಮರಾಠಿ ಬರ್ಪುಂಡು ಅಂದು ಬಂಡಿ ಕೂಡಲೇ ಎಂಕ್ ಮಹಾರಾಷ್ಟ್ರದ ಚುನಾವಣೆಗೆ ರಡ್ಡು ಚುನಾವಣೆಗಳ ಕಡಪುಡ್ದೇರು ಪೋಯ್ ಸಲ ಚುನಾವಣೆ ಕೋಲಾಪುರ ಇತ್ತ ಈ ಸಲ ಚುನಾವಣೆ ಪೂಣೆ ಪಾಡಿಯರು ಅಂಚನೆ ಗೋವಾದ ಚುನಾವಣೆ ಅಂದ ಬಣ್ಣ ಕೊಂಕಣಿ ಬರ್ಪುಣಂದು ಗೋವಾದ ಚುನಾವಣೆ ನಿರಂತರ ಮೂಜಿ ಟರ್ಮ್ 15 ವರ್ಷ ಪೈದ ಬಣ್ಣ 15 ವರ್ಷದ ಪ್ರತಿ ಟರ್ಮಡು ಮಲಯಾಳಿ ಬರ್ಪುಂಡು ಅಂದು ಬಣ್ಣದು ಕೇರಳಗಳ ಪಾಡುವೇರು ತೆಲುಗು ಬರ್ಪುಂಡು ಅಂದು ಬಣ್ಣದು ಆಂಧ್ರಗಳ ಪಾಡುವರು ಅಂಚಾದ ಯಾನೊಂಜಿ ಬ್ಯಾರದೆ ಅದು ಮತ್ತೆ ಭಾಷೆಯನ್ನು ಕಲ್ಪನಂಚಿನ ಅವಕಾಶ ಬೇತೆ ಬೇತೆ ಸಂದರ್ಭ ಬತ್ತಿನೆಟ್ಟು ಅವು ಈ ರೀತಿಯ ಲಾಭ ಆಪುಂಡು ಅಂದು ಎಂಕ್ ಭಾರಿ ಖುಷಿ ಐಟ್ಲ ಅವು ಯಾನು ತೆಲಂಗಾಣ ಪೋವಾಡು ಕೇರಳ ಪೋವಾಡು ಗುಜರಾತ್ ಪೋದುಪ್ಪಾಡು ಅಥವಾ ನಮ್ಮ ಮಹಾರಾಷ್ಟ್ರ ಪೋದುಪ್ಪಾಡು ಅಥವಾ ಗೋವಾ ಪೋದುಪ್ಪಾಡು ಓಡೆ ಪೋಂಡಲ ಓಲಾ ಒಂಜಿ ಕಡೆಟ್ಟು ತುಳು ಪಾತ್ರೆನ ತಿಕ್ಕಿ ಅಂದ ಕೂಡಲೇ ಎಂಗುಲು ರಪ್ಪ ಬ್ರೇಕ್ ಮಾಡುವ ರಪ್ಪ ಗಾಡಿ ಉಂತಲ್ಲ ಅಂದಾಯಡು ಪಂಡದು ಪಾತ್ರೆ ಸುರುಮಲ್ಪುನ ಬೇತೆ ಬೇತೆ ವಿಚಾರನ ಕೇನ್ನ ಈ ರೀತಿಯ ವಾತಾವರಣ ಅಲ್ಪದ ವಿಚಾರನ ತೆರುನಂಚಿನ ವಿಶೇಷವಾದಂಚಿನ ಕಾರ್ಯಕ್ರಮನ ಮಲ್ಪ ಐಕಾದಿ ಆ ನಿಂಚೆ ಪನ್ಪುನ ಇನ್ನು ಹೆಂಗೆ ಗೊತ್ತುಜಿ ಅಂಡಲ ಇನಿ ಈ ಒಂಜಿ ವೇದಿಕೆ ಈತ ಆ ಸಂಭ್ರಮದ ವೇದಿಕೆ ಈತ ಒಂಜಿ ಅಧೂರಿ ಆಯ್ನಂಚಿನ ವೇದಿಕೆ ಐಕ್ಲ ನಂಕ್ ದಾದಂದು ಗೊತ್ತುಜಿ ವಿಶೇಷವೇನಂಚಿನ ಚಾ ಕಾಪಿ ಅವು ಪೂರ ಕೊಡ್ದು ಐತೊಟ್ಟಿಗೆ ವೇದಿಕೆ ಕುಲ್ಲಾದ ಸನ್ಮಾನ ಮಲ್ತದ ಮೈಕ ಕೊಡ್ದು ಪಾತೆರ್ಲೆ ಅಂತ ಪನ್ಪನಂಚಿನ ಒಂಜಿ ವಿಶೇಷವೇನಂಚಿನ ವ್ಯವಸ್ಥೆ ನೀನು ಆತನು ಯಾನು ನಿಜವಾದ ಪನ್ನದಾಂಡ ಇಂಚಿನ ಒಂಜಿ ಕಾರ್ಯಕ್ರಮ ಪೂನಾಡು ಈ ರೀತಿಯ ಒಂಜಿ ವಿಜೃಂಭಣೆ ಆಪುಣು ಒಂದು ಪನ್ನದಾಂಡ ಎಂಕ್ಲೆಗೆ ನಂಬೆರ ಸಾಧ್ಯ ಇಜ್ಜಿ ಇಂಚಿನ ಕಾರ್ಯಕ್ರಮ ಯಾನ ದೇವದೇವರ ವಿಶೇಷವೇನಂಚಿನ ಪ್ರಾರ್ಥನೆ ಮಲ್ಪ ನಿರಂತರವಾದ ಆವಾಡು ನಿರಂತರವಾದ ನನ್ನ ಯುವತಿಯರ್ಲ ಯಂಗರ್ ಜನರೇಷನ್ಲ ನೆಟ್ಟು ಬರ್ಪನಂಚಿನ ವಾತಾವರಣ ಸೃಷ್ಟಿ ಆವಡು ಅಂದು ಪನ್ಪನಂಚಿನ ಪಾತ್ರೆ ಪನ್ಪ ಯಾನು ಈ ಸಂದರ್ಭಡು ಉಲ್ಲೇಖ ಮಲ್ಪಡಾಯನಂಚಿನ ಪುದಾರ್ ಗೌರವಾನ್ವಿತ ಪ್ರಕಾಶಣ್ಣೇರು ಯಾನು ಪ್ರಕಾಶಣ್ಣೇರನ ಬಗ್ಗೆ ಪನ್ನೊಂದಾಂಡ ಆರ್ನ ಒಂಜಿ ಒವೇ ಸಂದರ್ಭಡು ಯಾನು ವಾ ಸಂದರ್ಭಡು ಓ ಯಾಪಲ ಪ್ರಕಾಶಣ್ಣಗ ಒಂಜಿ ಫೋನ್ ಮಲ್ತುಂಡ ದಾದಾವಡು ವೇದವ್ಯಾಸರ ಒಂದು ಕೇನುವೆರಾರು ದಾದಾವಡು ಒಂದು ಕೇನ್ನಾಗ ಅರಡ ಎನ್ನ ಮನವಿನ ಎಂಚಿನ ದಿಂಡಲ ಇನಿಮುಟ್ಟ ಎನ್ನ ಜೀವನಡಾರು ಇಜ್ಜಿ ಅಂದು ಪಂತಿನ ಇಜ್ಜಿ ಆರು ಕುಡ್ಲಾಡು ಬೆತೆ ಬೇತೆ ಬಾಗಡು ಆರು ಬೆತೆ ಬೇತೆ ಕಾರ್ಯಕ್ರಮ ಐಟ್ ಪಾಪದ ಬಡವೇರಿಗೆ 25,000 50,000 15,000 ಅಂದು ಇಂಚಿನ ದಾನಿನ ಆರ್ನ ವಿಶೇಷವೇನಂಚಿನ ದಾನ ಕೊರ್ಪುನಂಚಿನ ವಿಶೇಷ ಕಾರ್ಯಕ್ರಮ ಸಾರಗಟ್ಲ ಜನ ಸೇರುವೆ ಅವಾಗ ಯಾನೆಲ್ಲ ಫೋನ್ ಮಲ್ಪುನು
ನಮ್ಮ ಎನ್ನ ಕ್ಷೇತ್ರಗಳ ಕೆಲವರು ಉಳ್ಳೇರು ಅವಾಗ ಏತ ಪಟ್ಟಿ ಉಂಡ್ಲೇರು ಅವೇನು ಪೂರ ನಮ್ಮ ಬಾಲಣ್ಣಡೆ ಉಳ್ಳೇರು ಈಜಿನ ಬಾಲಣ್ಣನ ಮಗೆ 60 ಉಳ್ಳೇರು ಈಶ್ವರಡ ಕೊರಲೆ ಅರಡ ಕೊರ್ದು ಅವನು ಪಾಡ್ಪಲ್ಲ ದಾಯಗಂದು ಕೇಂಡ ಪಾಪದಕ್ಲಿಗೆ ಆ ನಿಜವಾದ ಒಂದು ಅಕ್ಲಿಗೆ ಸಾಕಾರ ಕೊಡು ಒಂದು ಪನ್ಪುನಂಚಿನ ಆರನ ಮನಸ್ಸು ಅಂಚಾದ ಯಾನು ಅರೆಗಳ ವಿಶೇಷವಾದ ವಂದನೆ ಮಲ್ಪ ಅರೆಗೆ ದೇವರ ನನಾಥ ಶಕ್ತಿ ಸಾಮರ್ಥ್ಯ ಆರೋಗ್ಯ ಆಯುಷ್ಯ ಕೊಡ್ದು ಒಂದೇ ರೀತಿದ ಒಂದು ದಾನಸುರ ಕರ್ಣ ಲೆಕ್ಕ ಅರೆಗೆ ವಿಶೇಷವಾಯಿನಂಚಿನ ಒಂದು ಆ ಶಕ್ತಿ ಭಗವಂತೆ ಕೊರಡ ಅಂತ ಪನ್ಪುನಂಚಿನ ಪ್ರಾರ್ಥನೆ ಎಲ್ಲ ಮಲ್ಪ ಐತ ಒಟ್ಟಿಗೆ ನಾನು ಇನಿ ಪನ್ಪುನಂಚಿನ ಪಾತೆರನು ನವನಿತಣ್ಣೆ ಒಂಜಿ ಪಾತೆರು ಬಂಡೇರು ತುಳು ಲಿಪಿದ ಬಗ್ಗೆ ಬೆದ ರೀತಿ ಚರ್ಚಾನಾಗನಂటే ಒಂಜಿ ಮಂಡನೆ ಆಂಡು ನೂದೆಕ್ ನೂದು ಇನಿ ಪಾತೆರನಂಚಿನ ವಿಷಯ ಎಂಜಿನ ಕಣದನ ನಂಗೆ ಜಿಮ್ಮೆದಾರಿ ಉಂಡು ಎಂಚಿನ ಸಂದರ್ಭ ಇತ್ತು ನಂಗೆ ಜಿಮ್ಮೆದಾರಿ ಉಂಡು ಆ ಜಿಮ್ಮೆದಾರಿನ ವಾವಾ ರೀತಿಯ ಅಡಚಣೆ ಇತ್ತನಲ್ಲ ನಿಕ್ಕಲು ಒಂಜಿ ಎನ್ನಲೆ ಎಂಕುಲು ತುಳುವೇರು ಅವೇನು ಮಲ್ತದೆ ಶುದ್ಧ ಅಂತ ಪನ್ಪುನಂಚಿನ ವಿಚಾರನ ಈ ಸಂದರ್ಭ ಎಂಕುಲು ಉಲ್ಲೇಖ ಮಲ್ತದೆ ಶುದ್ಧ ಪೊರ್ತಾದುಪ್ಪು ಸಮಯ ಒಂಚೂರು ಮೀರ್ದುಪ್ಪು ಎನ್ನಿನ ಲೆಕ್ಕನೆ ಆ ಒಂದೆಪ್ಪು ಆಂಡಲ ಇನಿ ಇಜ್ಜಂಡ ಎಲ್ಲೆ ಐಕಾದು ಎಂಕಲ್ನ ಬೆತ ಚಟುವಟಿಕೆ ಎಂಕುಲು ನೆತ್ತ ದುಂಬುನೆ ಈ ನೆತ್ತ ತುಂಬ ಇನಿ ಮೋಹನಾಳ್ವೇರ್ನ ವರದಿ ಬೊಮ್ಮಾಯಿ ಮುಖ್ಯಮಂತ್ರಿ ಆದ ಪುನಗ ಮೋಹನಾಳ್ವೇರ್ನ ವರದಿ ಕೊಡ್ದು ಆ ವರದಿ ಮಂಡನೆ ಆದ 4 ಇಲಾಖೆದ ಪೂರ್ಣ ರೀತಿಯ NOC ಐಕ ಅನುಮತಿನ ದೆತೊನ್ನಂಚಿನ ಬೇಲೆನ್ಲ ಆತನು ನನ್ನ ಒಂಜಿ ಕ್ಯಾಬಿನೆಟ್ಗೆ ದಿಯೋಡು ಒಂದು ಪನ್ಪುನಂಚಿನ ವಿಚಾರನ್ಲ ಎಂಕುಲು ಸ್ಪೀಕರ್ ಆದ UT ಖಾದರ್ ಉಪ್ಪು ಅಥವಾ ಕನ್ನಡ ಬಕ್ಕ ಸಂಸ್ಕೃತಿ ಇಲಾಖೆಯ ಸಚಿವರು ಉಪ್ಪು ಮುಖ್ಯಮಂತ್ರಿಗಳ ಉಪ್ಪು ಅವು ಮಾತ್ರ ವಿಧಾನಸೌಧದ ಒಂದು ಎಲೆನ ಮಸಾಲ ತುಳುಟೆ ಪಾತೆರ್ದು ನಮ್ಮ ದಿಯೋಡು ಒಂದು ಪನ್ಪುನಂಚಿನ ಪಾತೆರನ್ನು ಯಾನು ಉಲ್ಲೇಖ ಮಲ್ತಿನ ನಿಕ್ಕುಲು ತೂದುಪ್ಪು ಆಂಡಲ ಯಾನು ಒಂದೇ ಪನ್ಪುನ ಅವು ನನ್ನಲ್ಲ ದೀ ಜಂಡ ಎಂಕ್ಲೆ ನಿದ್ರೆ ಬರ್ಪುಜಿ ದಾಯಗೆ ಅಂದು ಕೇಂಡ ಒಂದೇನು ಮಲ್ಪೋಡು ಅಂತ ಪನ್ಪುನ ಛಲ ಎಂಕ್ಲೆಗುಂಡು ದಾಯಗೆ ಆಪುಜಿ ಅಂದು ಕೇಂಡ ರಾಜ್ಯಡ್ ನಮ್ಮ ರಾಜ್ಯಡ್ 2-3 ಜಿಲ್ಲೆದ ಕಡೆ ವ್ಯವಸ್ಥೆಡು ತುಳು ಪಾತೆರನ್ನು ಅಂಡಲ ಒಂದು 20-21 ಜಿಲ್ಲೆಡು ಕನ್ನಡ ಪಾತೆರನ್ನು ಆ ಕನ್ನಡ ಸಂಘದ ಕುಲ್ಲಕ್ಕುವೇರು ಅಕಲ್ನ ಗಲಾಟೆ ಸುರಾಪುಂಡು ಅಂದು ಪನ್ಪುನಂಚಿನ ಆಡಳಿತದ ವ್ಯವಸ್ಥೆಡು ಅಕಲೊಂಚಿನ ಪೋಡುಂಡಲ ನಮ್ಮ ಶಕ್ತಿ ಸಾಮರ್ಥ್ಯ ಎಂಕುಲು ತೊಜಿಪಾವ ಐಕ್ ಆ ಒಂದು ಆವಿಜಾಂಡ ವಿಧಾನಸೌಧದ ಪಿದಾಯಡ ಅಂಡಲ ಕುಲುದು ಆ ನೆಲಟು ಕುಲುದ ಅಂಡಲ ಅವೇನು ಬುಡಾಯ ಒಟ್ಟಾರೆ ತುಳುಗು ಆ ವಿಶೇಷವೈನಂಚಿನ ಸ್ಥಾನಮಾನ ತಿಕ್ಕೋಡು ಐಕ್ ನಮ್ಮ ಪೂರ್ಣ ರೀತಿಯ ಬದ್ಧವುಲ್ಲ ಅಂದು ಈ ಸಂದರ್ಭಡು ಈ ವೇದಿಕೆಯ ಮುಖಾಂತರ ಪಂಡ್ರೆ ಇಚ್ಛಿಸ ಒಂದಿಲ್ಲ ನಾನು ಅಕೆರೆಗಾದ ಈತೆ ಪಂಡ್ರೆ ಇಚ್ಛಿಸ ಒಂದು ಹಿರಿಯರು ಒಂಜಿ ಬಾರಿ ಸೋಕುಡು ಬಂತೀರು ಸೋತ್ಸಾಹನಂ ನಾಸ್ತಿ ಅಸಾಧ್ಯಾಂ ನರಣಾಂ ಸೋತ್ಸಾಹನಂ ನಾಸ್ತಿ ಅಸಾಧ್ಯಾಂ ನರಣಾಂ ಪಂಡ ಉತ್ಸಾಹಿ ಶಾಲೆಯಾಯಿನಂಚಿನ ಮನುಷ್ಯರಿಗೆ ಅಸಾಧ್ಯ ಪನ್ಪುನಂಚಿನ ವಿಚಾರಣೆ ಇಜ್ಜಿಗೆ ಅವು ಒಲ್ತಾ ಅಂದು ಕೇಂಡ ಪೂರ್ಣದ ಈ ತಂಡದಕ್ಲೆಗೆ ಈ ಪೂರ್ಣದ ತಂಡದಕ್ಲೆಗೆ ಅಕ್ಲೆಗೆ ಅಸಾಧ್ಯ ಪನ್ಪುನ ಇಜ್ಜಿ ಅಂದು ಪನ್ಪುನಂಚಿನ ತೊಜಿಪಾದ ಕೊರ್ರೆ ಮಸ್ತು ಉದಾಹರಣೆಲು ಎಂಕುಲು ಕುಡ್ಲಾಡಬಹುದು ಪನ್ಪುನಂಚಿನ ವಿಚಾರ ನಿರಂತರವಾದುಂಡು ಐಕಾದ ಈ ರೀತಿದ ಒಂಜಿ ಬಂಟರ ಸಂಘದ ಕಟ್ಟಡ ಉಪ್ಪು ಅಥವಾ ತುಳುಕೂಟದಕ್ಕಲ್ನ ಈ ಕಾರ್ಯಕ್ರಮ ಉಪ್ಪು ಮತ್ತು ಬೆದ ರೀತಿಯ ಸಾಧನ ಮಲ್ತಿನಕ್ಲೆ ಸನ್ಮಾನ ಉಪ್ಪು ಐಟ್ಲ ನಮ್ಮ ತುಳುನಾಡದ ವಿಶೇಷತೆ ಜನಕ ತುಜಿಪಾದ ಕೊರ್ಪುನಂಚಿನ ಬೆದ ವ್ಯವಸ್ಥೆಲು ಆ ಒಂಜಿ ಸಭಾಭವನದ ಪಿದಾಡ್ ಮಲ್ತಿನೊಪ್ಪು ಇಂಚಿನ ವ್ಯವಸ್ಥೆನ ಮಲ್ತದು ನಂಗೆ ಭಾರಿ ಎಡ್ಡ ರೀತಿಯ ಕೊಡುಗೆನ ಅವಕಾಶ ಮಲ್ತು ಕೊಡ್ತಾರೆ ಅಂಚಾದ ಒಟ್ಟಾರೆ ಈತೆ ಪನ್ಪುನ ಯಾನ ಬತ್ತಿನ್ಲ ಚುನಾವಣೆ ನಿಮಿತ್ತ ಐಕಾದ ಯಾನ ಚುನಾವಣೆದ ಬಗ್ಗೆ ಪಾತೆರೋಜಿ ಒಟ್ಟಾರೆ ಒಂಜಂತು ಸತ್ಯ ನಿಕುಲು ಈತ ಒಟ್ಟಾದಿತ್ತಿನೆಟ್ಟು ಮಹಾರಾಷ್ಟ್ರದ ಒವೇ ಒಂಜಿ ಸರ್ಕಾರ ಉಪ್ಪು ಒವೇ ಒಂಜಿ ಜನಕ್ಲುಪ್ಪು ಒವೇ ಜನಪ್ರತಿನಿಧಿಗಳು ನಿಕ್ಲೆ ಗೌರವ ಕೊಡ್ಪೇರು ಅಂಚಾದ ಪ್ರಧಾನಮಂತ್ರಿ ಪಂಡಿನ ವಿಚಾರನ ಸಂಸದರು ಪಂಡೇರು ಬ್ರಿಜೇಶ್ ಚೌಟೇರು ನಮ್ಮ ಒಟ್ಟಾದಿತ್ತಂಡ ಏರೆಗಳ ನಮಕ್ ಬೇತ ಮಲ್ಪರ ಆಪುಜಿ ತುಂಡು ಮಲ್ಪರ ಆಪುಜಿ ಆಂಡ ನಮ್ಮ ಸಾಮರ್ಥ್ಯ ತೊಜಿಪಾಂಡ ಬೋಡಾಯಿನಂಚಿನ ಇಂಕ್ಲೆ ಬೇಲೆನ ಮಲ್ಪಾವಲಿ ಅಂದು ಪೊರ್ಕು ಮಲ್ತದ ತೊಜಿಪಾವನಂಚಿನ ವ್ಯವಸ್ಥೆ ನಿಕ್ಲೆಡ ಆ ಒಂದು ಅವಕಾಶ ನಿಕ್ಕಲು ಎಡ್ಡೆ ಸದುಪಯೋಗ ಮಲ್ತಂದರೆ ನನ್ನ ದುಂಬುಗುಲ ಮಲ್ಪಲೆ ಇದೇ ರೀತಿಯ ಒಟ್ಟಾದ ಉಪ್ಪಲೆ ನಿರಂತರವಾದ ಕಾರ್ಯ ಮಲ್ಪಲೆ ಐತ ಮುಖಾಂತರ ಯಾನು ಒಂಜಿ ಪನ್ಪುನ ಸಕ್ಕರೆ ಐತಿನಲ್ಪ ಆರಾಮಡು ಬೆದ ರೀತಿಯ ಪಿಜಿನಾವಡು ಬೆದ ರೀತಿಯ ವ್ಯವಸ್ಥೆ ಬರ್ಪುಣ ಅಂಚನೆ ಜನಕುಲುಪ್ಪುನಂಚಿನ ಇನ್ನು ಯಾನಬತ್ತೆ ಬ್ರಿಜೇಶ್ ಚೌಟರಂಚನ ಬಿನ್ನೇರ ಅವನ ವೇದಿಕೆ ಆಮಂತ್ರಣ ಪತ್ರ ಕೆಟ್ಟು ಪುದಾರುಂಡು ಯಾನಬತ್ತೆ ಪ್ರತಾಪ್ ಶಿವೇರ್ ಬತ್ತೇರು ಇಂಚನೆ ನನ್ನ ಜನಕುಲು ನಿರಂತರವಾದ ಸೇರೊಂದಿತ್ತಿನ ತುಳುಪಾತ್ಯನಕುಲು ಜನಕುಲು ಸೇರೊಂದಿತ್ತಂದ ಮುಲ್ಪದ ಸಂಸದರು ಮುರ್ಲೆಣ್ಣೆಲ್ಲ ಬರ್ಪೇರು ಎಂಪಿಲ ಬರ್ಪೇರು ಮುಖ್ಯಮಂತ್ರಿಲ್ಲ ಬರ್ಪೇರು ಅಂಚಾದ ನಮ್ಮ ಒಟ್ಟಾದ ಉಪ್ಪುಗ ನಮ್ಮ ತುಳುವೇರು ಎಂದು ಪನ್ಪುನಂಚಿನ ಕಾರ್ಯ ತೊಜಿಪಾದ ಕೊರ್ಪುನಂಚಿನ ಬೇಲೆ ನಿರಂತರವಾದ ಮಲ್ಪುಗ ಅಂದ್ಯಾನಿ ಸಂದರ್ಭಡು ಉಲ್ಲೇಖ ಮಲ್ತದೆ ಲಾಸ್ಟ್ ಅಕೇರಿಗೆ ಅದು ಒಂಜಿ ಅನ್ನಿಕ್ಲೆಡ ಮಾಪ್ ಮಲ್ಪಲೆ ಅಂದಕ್ಕೇನುವೆ ಓವು ಅಂದು ಕೇಂಡ ಈ ಜನಪ್ರತಿನಿಧಿಗಳು ಯಾಪಲ ಕೆಲವು ತಪ್ಪುನು ಮಲ್ಪುವ ಬಟ್ ಇಟ್ ಈಸ್ ನಾಟ್ ಇಂಟೆನ್ಷನಲಿ ಎಂಕುಲು ಬೋಡಂದೆ ಮಲ್ಪುನ ಹತ್ತು ಆಪುಂಡವು ಎಂಕುಲು ಆ್ಯಕ್ಚುಲಿ ಬತ್ತಿನ ಕಾರ್ಯ ಬೇತೆ ಅಣ್ಣ ನೆಟೆ ಬತ್ತು ಕುಲ್ದ
ಅಲ್ಪಡ್ದು ಫೋನ್ ಬರ್ಪುಂಡು ಅಲ್ಲಿ ನಿಕ್ಲು ಓಡೆ ಪೋಯಾರ ಮಾರ ಉಲ್ಲರ ಇದ್ದಾರ ಕುಡ್ಲ ಪೋಯಾರ ಅಂದಕ್ಕೇನು ಬೇರೆ ಅಂಚೆ ಅದು ಬತ್ತಿನ ಬೇಲೆ ಬೇತಾಂಡಲ್ಲ ಮುಲ್ಪ ಊರ್ದಕ್ಕೂ ಸಿಕ್ಕುವೇರು ವರ ತಿಕ್ಕಗ ತಿಕ್ಕೊಡಕ್ಲೇಡ ಅಂದ ಪಣ್ಪುಣಂಚಿನ ಬತ್ತಿನ ಬಾತಿರ ಐಕಾದ ಎಂಕುಲು ಮೂಜಿ ತಪ್ಪುನಿ ವ್ಯಾಪಾರ ಮಲ್ಪುವ ಆ ಮೂಜಿ ತಪ್ಪು ಓವು ಒಂದು ಕೇಂಡ ಒಂಜಿ ಕಾರ್ಯಕ್ರಮಕ್ಕೆ ತಡ ಆದ ಬರ್ಪ ಅವು ಇನ್ನಿಲ್ಲ ಕಾರ್ಯಕ್ರಮ ತಡ ಆದ ಬರ್ತದೆ ಕಾರ್ಯಕ್ರಮ ಲೇಟ್ ಮಲ್ಪರೆ ಯಾನ ಅವಡೆ ಬ್ರಿಜೇಶ್ ಚೌಟ್ರಾಡ ಪ್ರತಾಪ್ ಸಿಂಹರ ಕಾರಣ ಅಂಚಾದ ಕಾರ್ಯಕ್ರಮಕ್ಕೆ ತಡ ಆದ ಬರ್ಪುನ ಅಂಜಿನ ಅಣ್ಣ ನಿಕ್ಕಲು ಭಾರಿ ಮಲ್ಲ ಮನಸ್ಸು ಮಲ್ತದೆ ಭಾರಿ ಮಲ್ಲ ಮನಸ್ಸು ಮಲ್ತದೆ ನಿಕ್ಕಲು ಮಾಪ್ ಮಲ್ದಾರ ಕ್ಷಮೆ ಕೊಡ್ತಾರೆ ರಡ್ನದ ಇಂಜಿನ ಈ ಜನಪ್ರತಿನಿಧಿಗಳು ಮೈಕ ತಿಕ್ಕಂಡ ಬುಡುಪುಜೇರು ತುಲ ಯಾನ್ಲ ಬುಡೊಂದಿಚ್ಚು ಪಾತೇರ ಒಂದುಪ್ಪ ಐಕಾದ ಐಕ್ಲಾನಿಕುಲು ಮಾಪ್ ಮಲ್ದಾರ ಮೂಜನದ ತಪ್ಪು ಎಂಜಿನ ಅಂದ ಕೇಂಡ ಮೈಕ ಬುಡಿ ಕೊಡ್ಲೆ ಮೆಲ್ಲರ ಅಟ್ಟು ಪೆಲ್ಲನ ಪಿದೆ ಪೋಪನ ಸಾಧಿನ ಐಕ್ಲಾನಿಕುಲು ಮಾಪಿ ಮಲ್ಪೋರಂದು ವಿಶ್ವಾಸ ಉಂಡೆಂಕ್ ತಾಟಿ ಬೊಟ್ಟಣ ಮಾಪಿ ಮಲ್ತಾರಂದು ಲೆಕ್ಕ ಅಂಚ ತಾಟಿ ಬೊಟ್ಲೆ ತಾ ಬಕಲ ಕುಡೊಂಜುಂಡು ಜಾಸ್ತಿ ತಾಟಿ ಬೊಟ್ಟುಂಡ ಯಾನ್ ಪಾತಿರ ಶೋಕ್ ಆತು ನಂದು ಕುಡಲ ಪಾತಿರ ಅಂಚಾದ ವರ ತಾಟಿ ಬೊಟ್ಟುಂಡ ಅರ್ಥ ಅಂಡೆಂಕ್ ಲಾಯ್ಕ್ ಆತಂದು ಇರೆ ಮಾಪಿ ಕೊರ್ತಾ ಅಂದ ಲೆಕ್ಕ ಅಂದ ಅರ್ಥ ಆತು ನಂದು ಪಣದು ಯಾನು ನಿಕ್ಲೆ ಪೂರೆರೆಗ್ಲ ಕೈ ಜೋಡಿಸೋ ಥರ ತಗ್ಗಾದು ವೇದಿಕೆ ಕೊಡು ಹಿರಿಯಕಲ್ನ ನಿಕಲ್ನ ಪೂರ ಆಶೀರ್ವಾದಡು ಹೆಂಗೆ ರಡ್ನೇ ಸಲ ವಾಪಸ್ ಶಾಸಕ ಆದ ಕುಡ್ಲ ನಗರಡು ಬೆನ್ಪುನಂಚಿನ ಅವಕಾಶ ದಿಕ್ಕದನು ಒಂದು ಪೂರ ನಿಕಲ್ನ ದೇವದೇವದ ಆಶೀರ್ವಾದ ಹಿರಿಯಕಲ್ನ ಆಶೀರ್ವಾದ ನಿಕಲ್ನ ಆಶೀರ್ವಾದ ಒಂದು ನಿರಂತರವಾದ ಉಪ್ಪಾಡು ಪ್ರಾಮಾಣಿಕವಾದ ನಿರಂತರವಾದ ಸೇವೆ ಮಲ್ಪನಂಚಿನ ಬೇಲೆ ನಮ್ಮ ಮಲ್ಪುವ ಐಟ್ಲ ಪ್ರಾಮಾಣಿಕತೆ ವಿಶೇಷವಾದ ಈ ತುಳುತ ಬಗ್ಗೆ ನಮ್ಮ ವಿಧಾನಸೌಧಡು ಐಕ್ ವಿಶೇಷವಾದ ಮಂಡನ ಮಲ್ಪನಂಚಿನ ಬೇಲನ್ನು ಮಲ್ಪುವ ಅಂದು ಈ ಸಂದರ್ಭ ಪನ್ನೊಂದು ನಿಕ್ಲೆಗೆ ಪೂರೆರೆಗ್ಲ ಎಂಕ ಸಂತೋಷಣ್ಣೆ ಮುರನೆ ಲಾಸ್ಟ್ ಒಂಜಿ ಅಕೇರಿ ಪಂಡೇರು ಎಂಚಿನ ಮಾರೆ ಒಂಜಿ ಮುಲ್ತೊಡ್ದು ಕುಡ್ಲಾಗ ಒಂಜಿ ಡೈರೆಕ್ಟ್ ಫ್ಲೈಟ್ ಇತ್ತು ಅವೆಲ್ಲ ಒಂಜಿ ಉಂತಾಯ ರಂದಾರು ಪಂಡೇರು ಆರು ಕುಸಲ್ಡೆ ಪಂಡಿನಿ ಎಂಕ ಮುರಣಿ ಮುಲ್ತ ಮಂತ್ರಿ ತಿಕ್ಕೇರು ಓರು ಮುರಳಿಯರ ಮುಲ್ಪ MP ಆರು ವಿಮಾನ ಸಚಿವೆ ಯಾನ್ಲ ಪ್ರತಾಪ್ ಸಿಂಹರು ಒಟ್ಟಿಗೆ ಇತ್ತ ಯಾನ ಬಂಡ ಕ್ಯಾ ಮುರಳಣ್ಣ ಕಾಯ್ ಕರಲಾಗಿತ್ತು तुम्ही इकडे येऊन असं केलं तर आम्हाला टेन्शन होईल तर सगळं आमच्या माणसा कोण ते बंट समाजाचं काय ते पण आमचा माणूस मी इकडे मेयर होता मला माहिती आहे 100% हे इलेक्शन होऊन दी इमिडिएटली मी ती फ्लाईट टाकणार तुम्ही टेन्शन करू नको त्याला सांगा म्हणून त्यांनी सांगितलं आहे ते मी एवढे सांगायला एवढंच मेरा काम आहे द जस्ट पोस्टमॅन जॉब काय मिनिस्टर सांगितलं मी तुमच्याकडे सांगणार नमस्ते नमस्ते ಬಾರಿ ಪೊರ್ಲುಡು ಮುತ್ತು ದಂಚಿನ ನೋಡಿ ಮುತ್ತುಲಿನ ಬಿರ್ಕಿನಂಚಿನ ಶಾಸಕರಾಯಿನ ವೇದವ್ಯಾಸ್ ಕಾಮತ್ ಮೇರೆಗ್ ಸಬಿಸಾರ ಸುಲ್ಮೆನ ಯಾನ್ ಸಂದಾಯ್ತ ಮಲ್ತೊಂದುಲೆ ನಮ್ಮಡಪ್ಪ ಇನಿ ಪುಗಾರ್ತಿದ ವಕೀಲರಾಯಿನ ರತ್ನಾಕರ್ ಹೆಗ್ಡೆ ಮಟ್ಟಾರ್ ಮೇರುಲ್ಲೆರು ಡಾಕ್ಟರ್ APJ ಅಬ್ದುಲ್ ಕಲಾಂ ಮಾಜಿ ರಾಷ್ಟ್ರಪತಿಗೆ ಏನದ ಬಂಡಾರ ಪಂತಿನ ಪಾತೆರ ಮುಲ್ಪ ನೆಂಪಾಪುಂಡು ಮುಲ್ತೊಂದು ಜಗತ್ತಿಗೆ ಕಾರದೀತಿನ ಈ ನಿನ್ನ ಸಾವುಗೂ ಜಗತ್ತೇ ಬುಲಿಪುಲಕ ಮಲ್ಪು ಅಡೆಮುಟ ಸಾಧನೆ ಮಲ್ಪು ಪನ್ಪಿನಂಚಿನ ಪಾತ್ರ ಅಂಚಿತಿ ತತ್ವಲಿನ ತನ್ನ ಜೀವನೋಡು ಅಳವಡಿಕೆ ಮಲ್ತೊಂದು ಮಲ್ಲಮಟ್ಟದ ಸಾಧನೆ ಮಲ್ದಿನಾರನ್ ಪಣ್ಣಗ ಅವು ರತ್ನಾಕರ್ ಹೆಗ್ಡೆ ಮಟ್ಟಾರ್ ಇತ್ತ ಮೆರೆಡ್ದು ರಡ್ಡೇ ರಡ್ಡು ಪಾತೆರ ಪಾತೆರ ದುಂಬು ಅರಿಗ ಗೌರವದ ಮಾನಾದಿಗೆ ಇತ್ತೆ ಗಣ್ಯರ್ನ ಸೇರಿಗಿಡ ನಡಪುಂಡು ಪುಗಾರ್ತೆದ ವಕೀಲರಾದಿತ್ತೊಂದು ಪುಗಾರ್ತೆದ ರಾಜಕೀಯ ನೇತಾರೆ ಯಾವೊಂದು ಮಾಮಲ್ಲ ಸಮಾಜ ಸೇವಕರಾದ ಉಡುಪಿರ್ದು ಇನಿ ನಮ್ಮ ಈ ತುಳುಕೂಟದ ಬೊಳ್ಳಿ ಪರ್ಬದ ಈ ಒಂದು ಪೊರ್ಲಕಂಠದ ಲೇಸದ ರಂಗನು ನನ್ನ ಲಾತ ಹೆಚ್ಚ ಮಲ್ಪರೆ ಬೈದಿನಾರು ನಮ್ಮ ರತ್ನಾಕರ್ ಹೆಗಡೆ ಮಟ್ಟಾರ್ ಆರು ಈ ಲೇಸಿಗೆ ಬತ್ತದು ಆ ಲೇಸದ ರಂಗ್ ನನ್ನ ಲಾತ ಹೆಚ್ಚಾತನಿತ್ತೆ ಮೆರೆಡ್ದು ಎಡ್ಡೆಪ್ಪದ ಮದಿಪು ಪುಣೆ ತುಳುಕೂಟದ ಬೊಳ್ಳಿ ಪರ್ಬದ ಈ ಒಂಜಿ ಸಮಾರೋಪ ಸಮಾರಂಭದ ಅಧ್ಯಕ್ಷತೆಯನ್ನು ವಹಿಸೋನ್ನ ಸಮಾಜದ ಕಣ್ಮಣಿ ಬಹುಶಃ ನಮ್ಮ ಮಾತಿನ ನೇತಾರಳಾಯಿನ ಡಾಕ್ಟರ್ K. ಪ್ರಕಾಶ್ ಶೆಟ್ರೆ ಈ ಬೊಳ್ಳಿ ಪರ್ಬದ ಅಧ್ಯಕ್ಷರಾಯಿನ ಸನ್ಮಾನ್ಯ ಪ್ರವೀಣ್ ಶೆಟ್ರೆ ತುಳುಕೂಟದ ಅಧ್ಯಕ್ಷರಾಯಿನ ಸನ್ಮಾನ್ಯ ದಿನೇಶ್ ಶೆಟ್ರೆ
ವೇದಿಕೆಡು ಉಪಸ್ಥಿತರುಪ್ಪುನ ಸನ್ಮಾನ್ಯ ಶಾಸಕರಾಯಿನ ವೇದವ್ಯಾಸ ನಾಯಕರ ಅಂಚನೆ ಪ್ರತಾಪ್ ಸಿಂಗರ ಅಂಚನೆ ವೇದಿಕೆಡು ಉಪಸ್ಥಿತರುಪ್ಪುನ ಸನ್ಮಾನ್ಯ ಮೋಹನ್ ಶೆಟ್ರೆ ಅಂಚನೆ ರೋಹಿತ್ ಶೆಟ್ರೆ ಪ್ರಿಯಾ ದೇವಾಡಿಗರೆ ಅಭಿಜಿತ್ ವಿ ಶೆಟ್ರೆ ಶ್ರುತಿ ಜಿ ಶೆಟ್ರೆ ಅಂಚನೆ ಪ್ರವೀಣ್ ಬೋಸ್ ಶೆಟ್ರೆ ಎಂಗಳ ಮಾತೆರನ್ನ ತೆಲಿಕೆದ ಬೊಲ್ಲಿ ಪುಣೆ ಬತ್ತಣದ ಅಂಡ ಅತಿಥಿ ಸತ್ಕಾರಗೂ ಬಹುಶಃ ಪುದರ್ಪಣ್ಯರು ನಮ್ಮ ಬಂಡ್ ಸಂಘದ ಅಧ್ಯಕ್ಷರು ನಮ್ಮ ಹೆಮ್ಮೆದ ಅಧ್ಯಕ್ಷರಾಯಿನ ಸಂತೋಷ್ ಶೆಟ್ಟಿ ಇನ್ನು ಆತ್ಮೀಯ ವೇದಿಕೆ ಎಡ್ತಿನ ಮಾತ ಗಣ್ಯರ ಆತ್ಮೀಯ ಬಂದೊಳೆ ಹೊರ್ತು ಮೀರಿದು ಬೋಂದುಂಡು ಒಂತೆ ಪಾತ್ರ 2 ನಿಮಿಷ ಬಂತೇರೆ ಅತ್ಯಂತ ಸಂತೋಷದಾದ ಬಣ್ಣಗ ಓಲಾ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಜನ್ಮ ಬತ್ತದು ಅಲ್ಲಿ ನಮ್ಮ ಮಹಾರಾಷ್ಟ್ರದ ಶಿವಾಜಿನ ಊರಿಗೂ ಬತ್ತದು ಮೂಲು ಕಾರ್ಬಾರ್ ಮಲ್ತದು ಆ 2 ಜಿಲ್ಲೆನೇ ಕಂತದು ಪೂರ್ಣಿಡು ದೀತಿ ಲೆಕ್ಕ ಬಾರಿ ಮಲ್ಲ ಒಂಜಿ ತುಳುಕೂಟದ ಪರ್ಬಣು ಮಲ್ಲಿಂಚಿತ್ತಿನ ಪ್ರವೀಣ್ ಶೆಟ್ಟಿನ ದಿನೇಶ್ ಶೆಟ್ಟಿನ ಬಕ್ಕ ಮಾತ ಸಂಘಟಕರನ್ನ ಯಾನು ಅಭಿನಂದನೆ ಮಲ್ತೊಂದಿಲ್ಲ ಅಭಿನಂದನೆ ನಿಗಲೆ ಕೊಡೋರು ಅಭಿನಂದನೆ ಪಂಡ್ರಿಗೆ ಬಯಸೋದಿಲ್ಲ ಮೂಡು ಬಿದ್ದಿರಿದ ಜೈನ ಕವಿ ರತ್ನಾಕರ ವರ್ಣಿ ಒಂಜಿ ಕಡೆಟ್ಟು ಪಂತೆಗೆ ತುಳು ಬಣ್ಣಗ ಅತ್ಯಂತ ಶ್ರೀಮಂತವೈನ ಒಂಜಿ ಸಂಸ್ಕೃತಿ ಈ ತುಳುದ ಸಂಸ್ಕೃತಿ ತೂದು ರತ್ನಾಕರ ವರ್ಣಿ ಪಂತೇರು ಅಯ್ಯಯ್ಯ ಎಂಚ ಪುರ್ಲಾಂಡು ಪಣವೇರು ತುಳುವ ನಾಡದ ಜನಕ್ಕುಳು ಪಣದೆ ಇನ್ನು ಪ್ರವೀಣ್ ಶೆಟ್ಟರು ದಿನೇಶ್ ಶೆಟ್ಟರು ಬೊಕ್ಕ ಮಾತ ಸೇರಿದ ಮಲ್ದಿನ ಈ ಒಂಜಿ ಅಭೂತಪೂರ್ವವಾಯಿನ ತುಳು ಸಂಘಟನೆ ತೂದು ಅಯ್ಯಯ್ಯ ಎಂಚ ಪುರ್ಲಾಂಡು ಪಣವೇರು ಪೂಣೆದ ತುಳು ಪಾತ್ರನ ಜನಕ್ಕುಳು ಪಣದ ಪಂಡ್ರಿಗಾನ ಅತ್ಯಂತ ಸಂತೋಷಡು ಪಣದಿಲ್ಲ ಇನ್ನು ನ ಭೂತೋನ್ ಪಂಡ್ರೆ ಬಯಸೊಂದಿಲ್ಲ ನಾ ಭವಿಷ್ಯತ್ತೊಂದು ಪಂಡ್ರೆ ಆಪುಜಿ ನ ಭೂತೋ ಪಂಡ್ಪಿಲಕ್ಕ ಈ ಒಂಜಿ ತುಳು ಪರ್ಬಣು ಇನಿ ಆಯೋಜನೆ ಮಲ್ದಿನ ಬಹುಶಃ ಈ ಒಂಜಿ ಪೂಣ್ಯದ ತುಳುಕೂಟದ ಅಧ್ಯಕ್ಷತೆಗಳ ಮಾತೆರೆಗಳ ಕೊಡೋರ ಅಭಿನಂದನೆ ಪಡೋದು ತುಳು ನಮ್ಮ ಮಾತ ತುಳುವೇರ ನಗಲು ಬಹುಶಃ ವಿಶೇಷವಾಯಿನ ಒಂಜಿ ಸಂಸ್ಕೃತಿ ಇತ್ತಿನಗಲು ದೈವ ದೇವರೇನು ದೈವಾರಾಧನೆ ನಾಗಾರಾಧನೆ ಮಲ್ತೊಂದು ಬರ್ತದು ನಮ್ಮ ಸಂಸ್ಕೃತಿನೂ ಬುಡಪ್ಪು ಒಂದು ಬೋದಿನಗಲು ಒಂಜಿ ಸಂದರ್ಭದಾದ ಬಣ್ಣಾಗ ನೀಲೇಶ್ವರ ಗಡಿ ಹಿಡ್ದು ಅಂಕೋಲ ಗಡಿ ಮುಟ್ಟ ಅವು ತುಳುನಾಡು ಪಣಪಿನೇನು ಪಣ್ತೇರು ಪರಶುರಾಮ ಸೃಷ್ಟಿಡು ಆತಿಂಚಿತ್ತಿನ ಭೂಮಿಯೇ ತುಳುನಾಡು ಪಣದು ದೈವ ದೇವರನ್ನ ಆರಾಧನೆ ಮಲ್ಪನಾಗ ಸಂತೋಷಣ್ಣವಡು ಎಂಕ್ಲೋಡು ಪಣಪ ಪರಶುರಾಮ ಸೃಷ್ಟಿಡು ಪಂಚವರ್ಣದ ಮಣ್ಣುಡು ನಾಗನ್ನಡೆ ಸರ್ಪ ಜಡೆಟ್ಟು ಜಲತೂತಿ ನೆಲೆದಾತಿನ ಆ ದೈವಲಿನ ನೆನವರಿಕೆ ಮಲ್ತೊಂದು ಆ ದೈವದ ಮನೆ ಮಂಚವನ್ನು ಇಲ್ಲಡ್ದೀದು ಆರಾಧನೆ ಮಲ್ತೊಂದು ಆ ಹಿರಿಯರನ ಪಾತ್ರನ ಮೀರಿದು ಪೊಣಗ ಆ ದೈವದಂಜಾಣ ತೂದು ನಮ್ಮ ಕುಟುಂಬ ಒಂಜಿ ಅವಿಭಕ್ತ ಕುಟುಂಬಡು ಬಾಳದು ಬದುಕೊಂಡು ಬೋದಿನಾಗಲು ನಮ್ಮ ಅಂಚಿನ ಒಂಜಿ ತುಳು ಸಂಸ್ಕೃತಿ ಬಹುಶಃ ಮಾತ ಸಂಸ್ಕೃತಿಲ ಅಗಲೇವಾಯಿನ ಒಂಜಿ ಶ್ರೀಮಂತಿಗೆ ಇತ್ತಂಡ ಅಂಡಲ ಈ ತುಳುವ ಸಂಸ್ಕೃತಿ ಒಂಜಿ ವಿಭಿನ್ನವಾಯಿನ ಸಂಸ್ಕೃತಿ ನಮ್ಮ ಲೆಕ್ಕ ಬಹುಶಃ ದೈವಾರಾಧನೆ ಮಲ್ಪನ ಒಂಜಿ ಸಂಸ್ಕೃತಿ ನನೊಂಜಿ ನಾಡಿಡು ತುವರ ಸಿಕ್ಕರೆ ಸಾಧ್ಯಜಿ ಉಡುಪಿ ದಕ್ಷಿಣ ಕನ್ನಡ ಕಾಸರಗೋಡು ಅಥವಾ ಇಂಚಿತ್ತಿನ ಅಲ್ಪ ಬುಂಡ ಬೇತೆ ಒಲ್ಲ ಒಂದು ತುವರ ಸಿಕ್ಕರೆ ಸಾಧ್ಯಜ್ಜಿ ಒಂಜಿ ಕಾಲುಡ್ದಾದ ಬಣ್ಣಾಗ ಬಾರ್ಕೂರ್ದ ಊರುಡು ನಮ್ಮ ತುಳುವ ಸಂಸ್ಕೃತಿ ಆರಂಭ ಆತಡು ಬಾರ್ಕೂರುಡು ಭೂತಾಳ ಪಾಂಡ್ಯನ ಅರಸನ ಕಾಲೊಡ್ದು ಆ ತುಳುವ ಸಂಸ್ಕೃತಿ ಆರಂಭ ಆದ ತನ್ನ ಜೋಕ್ಲಿನ ಬಲಿ ಕೊರ್ರೆ ಬುಡಿದಿಕ್ಕೇನ ಸಂದರ್ಭಡು ಮೆಗ್ದು ದುಂಬತ್ತದು ತನ್ನ ಬಾಲಿನ ಬಲಿ ಕೊರಲು ಬಂದು ಪಲಾಯಡ ಪಂಪಿನ ಆ ಸಂದರ್ಭದ ಹತ್ರ ಅದು ಬಾರ್ಕೂರ್ದ ಅರಸರು ಕುಂಡೋದರ ಒಂಜಿ ದೈವಗೂ ಬಲಿ ಕೊರ್ಪಿನ ಸಂದರ್ಭಡು ಮೆಗ್ದಿ ಬತ್ತದು ರೆಡಿ ಆಗಲು ಪಂಪಿನ ಆ ಕಾರಣಕ್ಕೋಸ್ಕರವಾದ ಕುಂಡೋದರ ದೈವ ನರಬಲಿಗೆ ತೊಂಜಿಂದ ಅಂಡಲ ಆ ಕಾಲ ಹೊಡೆದು ಈ ಕಾಲ ಮುಟ್ಟ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಅಳಿಯ ಸಂತಾನದ ಕಟ್ಟಣ ಅವಲಂಬನೆ ಮದ ಬೋಧಿನಗಳು ನಮ ಒಂಜಿ ರೆಡ್ಡು ಸಮಾಜ ಬುಂಡು ಅಂಡ ಬೊಕ್ಕ ಪೂರ ನಮ್ಮ ಅವು ಬಂಟೆರವಡು ಬಿಲ್ಲವಿರವಡು ಅಥವಾ ಇನ್ನಿತರ ಮುಗುವಿರವಡು ಇನ್ನಿತರ ಮಾತ ಸಮಾಜದಾಗಲ್ಲ ಪೊಣ್ಣನು ದುಂಬುದಿದು ಪೊಣ್ಣಗೆ ಹೆಚ್ಚಿನ ಒಂಜಿ ಮಹತ್ವವನ್ನು ಕೊರತು ನಮ್ಮ ಈ ಒಂಜಿ ಅಳಿಯ ಸಂತಾನ ಕಟ್ಟು ಪರಂಪರೆಗೆ ನಮ್ಮ ಓಲು ಆಳ್ವಿಕೆಯನ್ನು ಮಲ್ತೊಂದಿಲ್ಲ ನಮ್ಮ ಜಜ್ಜರ್ನಗಳು ಬದ ಬತ್ತಂಡಕ್ಕೆ ಏನು ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆದ ಈ ಅಳಿ ಸಂತಾನದ ಕಟ್ಟು ಅಥವಾ ಮಕ್ಕಳ ಕಟ್ಟು ಬಣ್ಣ ಇಂಗ್ಲಿ ಈನಂದೇ ಗೊತ್ತಾಪುಜಿ ಕರ್ನಾಟಕ ರಾಜ್ಯದ ವಾಭಾಗೋಳದಾಂತಿನ ಒಂಜಿ ವಿಶೇಷವಾಯಿನ ಒಂಜಿ ಕಾನೂನು ನಮ್ಮ ಮೂಲ ಮಲ್ತೊಂದಿಲ್ಲ ದಾಯ ಬಣ್ಣ ಈ ಚರಿತ್ರೆ ಭೂತಾಳ ಪಾಂಡ್ಯ ಹಿಡಿದು ಅವು ಆರಂಭ ಆತಡು ಕಾಸರಗೋಡು ಮುಟ್ಲ ಕೇರಳ ಮುಟ್ಲ ಒಂದು ಆಳ್ವಿಕೆ ಉಂಡು ಇನ್ನು ತುಳು ಬಹುಶಃ ನಂಗೆ ಮಾತ್ರ ಗೊತ್ತಿತ್ಲಕ್ಕ ಪಂಚ ದ್ರಾವಿಡ ಭಾಷೆಯಲ್ಲಿ ಒಂಜಿ ಭಾಷೆ ಹೋಗಿ ಅಂಡ ತುಳು ಭಾಷೆ ಆ ತುಳು ಭಾಷೆಗೆ ಇನಿ ಸಂಸ್ಕೃತ ಭಾಷೆಗೆ ಲಿಪಿ ಇಜ್ಜಿ ಇನ್ನು ಹಿಂದಿ ಭಾಷೆಗೆ ಲಿಪಿ ಇಜ್ಜಿ ದೇವನಾಗರಿ ಭಾಷೆಯನ್ನು ಸಂಸ್ಕೃತೋಡು ಬೊಕ್ಕ ನೆಟ್ಟು
ಸಂಸ್ಕೃತ ಭಾಷೆಡು ಬೊಕ್ಕ ಹಿಂದಿಗೆ ಅವೇನು ಅವಲಂಬನೆ ಮಲ್ತೊಂದಿಲ್ಲೇರು ಅಲ್ಲ ನಮ್ಮ ಹೆಮ್ಮೆ ಪಡೋಡು ನಮ್ಮ ತುಳುಕು ನಮ್ಮವೇ ಆಯಿನ ಒಂಜಿ ಲಿಪಿ ಇತ್ತಡು ಇನಿಕ್ಕೆಲ್ಲ ಉಂಡು ಅನ್ನ ಅಲಿದು ಪೋಂದುಂಡು ಆ ಲಿಪಿದಾದ ಮಣ್ಣಗ ಇನ್ನು ಕೇರಳದಾಗಲು ಇತ್ತಿನ ಮಲಯಾಳಿ ಲಿಪಿ ಓಕೆಂಡ ಒಂಜಿ ಸಂದರ್ಭಡು ಅಗಳು ಏನು ಮಲಯಾಳಿ ತುಳು ಪಂಪಿನ ಲಿಪಿ ಅದು ಅವೇನು ಬರೇ ಒಂದಿತ್ತೇರು ಇನ್ನು ಈ ತುಳು ಪಂಪಿನ ಶಬ್ದನ ಬುಡಿಯರು ಮಲಯಾಳಿ ಲಿಪಿ ಆದು ಬೋಂಡವು ಅವು ತುಳುತ ಲಿಪಿ ಇತ್ತಿನ ಮಲಯಾಳಿ ಲಿಪಿ ಆದು ಬೋಂಡು ಅಂಜಿತ್ನಲ್ಪ ಅವೇನು ಪಿರ ನಮ್ಮ ಲಿಪಿ ಅದು ಆವಡು ತುಳುತ ಸಂಸ್ಕೃತಿನ ವರ್ಪಲೆಕ್ಕ ತುಳು ಸಂಸ್ಕೃತಿ ವರ್ಪಿನ ಕೆಲಸ ಆವಡು ಪಂಪಿನ ವಿಚಾರ ಹೊಂದಿದ್ದು ನಮ್ಮ ಇನಿ ಕೆಲಸ ಮಲ್ತೊಂದಿಲ್ಲ ಯಮ್ಮನ್ಪೈ ಇನಿ ಪ್ರಕಾಶನ್ಯ ಮಾತೊಲ್ಲೇರು ಅದನ್ನ ಗೋಲ್ಡ್ ಪಿಂಚು ಸಿಟಿಡ ಇನಿ ಧರ್ಮಸ್ಥಳದ ಧರ್ಮಾಧಿಕಾರಿ ವೀರೇಂದ್ರ ಹೆಡೇರ್ ಒಂಜಿ ಸರಿ ವಿಶ್ವ ತುಳು ಸಮ್ಮೇಳನ ಮಲ್ದೇರು ಭಾರಿ ಅಭೂತಪೂರ್ವವಾದ ಆತಡು ಕನ್ನಡಡು ಪ್ರತಿ ವರ್ಷಲ ತುಳು ಕನ್ನಡ ಸಾಹಿತ್ಯ ಸಮ್ಮೇಳನ ಆಪುಡು ಸರ್ಕಾರಕ್ಕೆ 150-200 ಕೋಟಿ ರೂಪಾಯಿ ಅನುದಾನ ಕೊಡ್ಪೇರು ನಮ್ಮಲ್ಲ ಒಂಜಿ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ತುಳು ಸಾಹಿತ್ಯ ಸಮ್ಮೇಳನ ಮಲ್ತದು ಇನ್ನು ಪೂರ್ಣನಾಥ್ನೆ ತುಳು ಪರಪಡಲ ಒಂಜಿ ವಿಶೇಷವಾಯಿನ ತುಳು ಸಾಹಿತ್ಯ ಸಮ್ಮೇಳನ ಮಲ್ಪಣಕ್ಕಿಲ್ಲ ನಮ್ಮ ಮಾತ ತುಳುವೇರೆಲ್ಲ ಸೇರಡು ನಮ್ಮ ಸಂಸ್ಕೃತಿ ನಮ್ಮ ಜೋಕ್ಳಿಗೆ ತೋಜಾ ಕೊರ್ಪಲಕ್ಕ ಆವಡು ಇನ್ನು ನಮ್ಮ ಜೋಕ್ಳು ಇನ್ನು ಪೂಣೆಡು ಇಂಗ್ಲೀಷ್ ಮೀಡಿಯಮ್ಮ ಬಾಂಬೆಡು ಇಂಗ್ಲೀಷ್ ಮೀಡಿಯಂ ಕಲ್ತೊಂದು ಬತ್ತದ ನಮ್ಮ ಅವಳು ದೈವದ ಕೋಲ ಬತ್ತಿರ ನಂಡ ನಮ್ಮ ಬಾಲೆ ಬುಲ್ಪನ ನಮ್ಮ ಅಮ್ಮ ಅಪ್ಪೆ ದಾದ ಬಂದ್ಬಿಟ್ಟು ಬಂದಾಗ ಅಮ್ಮ ದಾದ ಕೇಳಿದಂಡ ಅವು ಡೆವಿಲ್ ಡ್ಯಾನ್ಸ್ ಮಗ ಅನ್ಪೇರು ಅವು ಡೆವಿಲ್ ಡ್ಯಾನ್ಸ್ ಹತ್ತವು ದೈವದ ಸಾಕ್ಷಾತ್ಕಾರ ಮಲ್ತಂದು ಆ ವ್ಯಕ್ತಿನ ಮುಖಾಂತರ ದೈವನ ಆರಾಧನೆ ನಮ್ಮ ಅವೇನು ಡೆವಿಲ್ ಡ್ಯಾನ್ಸ್ ಅಂತ ಬಂದ್ಪೂಜ ನಾಗಮಂಡಲ ಸಂದರ್ಭಗಳು ನಮ್ಮ ಅಪ್ಪೆನಗಳು ದಾದ ಬಂದ್ಪೇರು ಬಾಲೆ ಬುಲ್ತುಂಡ ಅವು ಸ್ನೇಕ್ ಡ್ಯಾನ್ಸ್ ಅನ್ಪೇರು ಅವು ಸ್ನೇಕ್ ಡ್ಯಾನ್ಸ್ ಹತ್ತವು ಅವಳ ದೇವರ ನಾಗಾರಾಧನೆ ನಾಗನ ಸಾಕ್ಷಾತ್ಕಾರ ಮಲ್ತಂದು ಆರಾಧನೆ ಮಲ್ಪಂಜಿನ ನಮ್ಮ ಒಂಜಿ ಸಂಸ್ಕೃತಿ ಈ ಸಂಸ್ಕೃತಿ ನಮ್ಮ ಒರಿಪೋಡು ನಂಡ ನಮ್ಮ ಜೋಕ್ಳಿಗೆ ನಮ್ಮ ಸಂಸ್ಕೃತಿ ತೋಜಾ ಕೊರಡು ಒಂದು ತುಳುನಾಡು ರತ್ತ ಬಂದೆ ಬೇತೆ ವಾಜಾಗಲ ಖಂಡಿತವಾದ ತೂವರೆ ಸಾಧ್ಯ ಇಜ್ಜಿ ಅಂಚಾದ ಇನ್ನು ಸಮಯ ಮೀರಿದು ಪೋತ ಹೆಚ್ಚಾದ ಪಾತ್ರಂದ್ರೆ ಈ ತುಳು ಸಂಸ್ಕೃತಿ ವರ್ಪನಂಜ ಕೆಲಸ ನಮ್ಮ ಮಲ್ಪುಗ ಪೂಣೆಡು ಇನಿ ದಿನೇಶ್ ಶೆಟ್ಟರು ಅಂಚನೆ ಪ್ರವೀಣ್ ಶೆಟ್ಟರು ಮಗಳು ಮತ್ತು ಸೇರಿದು ರೋಹಿತಣ್ಣೆ ಮತ್ತು ಸೇರಿದು ಒಂದು ಅಭೂತಪೂರ್ವ ಕಾರ್ಯಕ್ರಮ ಮಲ್ದೇರು ನಾ ಭೂತೋಪನ ಬೆಳಕ ಆತೇಡು ನಿಗಳ ಮತ್ತು ಅಭಿನಂದನೆ ಸಲ್ಲಿಸೋದು ಪಾತ್ರ ಅವಕಾಶ ಕೊರನಿಗೆ ಹೊಂದಿಸೋದು 2 ಪಾತ್ರ ಮುಗಿಪೆ ಜೈ ಹಿಂದ್. ಆಹಾ ಏತು ಪುರ್ಲಾಂಡಯ್ಯ ಎನ್ನ ತುಳುನಾಡು ಪಂಡದು ಬೆದ್ರದ ಜೈನ ಕವಿ ರತ್ನಾಕರ ವರ್ಣಿ ಬಾರಿ ಪೊರ್ಲುಡು ಬಣ್ಣಿತಿಲಕ ಇನಿ ರತ್ನಾಕರ ಹೆಗ್ಡೆ ತುಳುನಾಡದಾಗೆ ಬಾರಿ ಪೊರ್ಲುಡು ಬಣ್ಣಿತಿದೇರು ಅರೆಗು ಉಡಲದಿಂಜಿನ ಸುಲ್ಮಿನಿ ಅನಿ ಪೊರ್ತುಡು ಸಂದಾಯ್ತ ಮಲ್ತಂದುಲೆ ನಮ್ಮೊಟ್ಟಿಗೆ ಮಲ್ಲಬಿನ್ನರ ಮಣಿಟ್ಟು ತೋನ್ಸೆ ಮನೋಹರ್ ಶೆಟ್ಟಿ ಮೇರುಲೆರು ಅರೆಗು ಗೌರವದ ಮಾನಾದಿಗೆ ಗಣ್ಯರನ ಸೇರಿಗೇಡು ನಡಪುಂಡು. ಲಯನ್ಸ್ ಕ್ಲಬ್ದ ಅಧ್ಯಕ್ಷರಾದ ಮೇರು ಉಲ್ಲೇರು ಉಡುಪಿದ ಅಂಚನೆ ಮಾಮಲ್ಲ ಸಂಘಟಕರಿಂದ ಪನ್ನುಲಿ ಜಾಗತಿಕ ಬಂಟಿರ್ನ ಸಂಕಲನ ಒಕ್ಕೂಟದ ಒವೇ ಒಂಜಿ ಕಾರ್ಯಕ್ರಮ ಇತ್ತಂಡ ಅಲ್ಪ ನಮ್ಮ ತೋನ್ಸೆ ಮನೋಹರ್ ಶೆಟ್ಟಿ ಉಪ್ಪೇರು ಪ್ರತಿಯೊಂಜಿ ಬೇಲೆನು ಬಾರಿ ನಿಷ್ಠೆಡು ಮಲ್ಪುನಂಚಿನ ಸಮಾಜಡು ಮಾತರಿಗಳ ಬೋಡಾಯಿನಂಚಿನ ವ್ಯಕ್ತಿಯಿಂದ ಪಂಡಂಡ ಅವು ನಮ್ಮ ತೋನ್ಸೆ ಮನೋಹರ್ ಶೆಟ್ಟಿ ಪಂಡ ತಪ್ಪಾವಂದು ಇನ್ನಿತ ಈ ಲೇಸಿಗೆ ಬತ್ತದು ಅರ ಲೇಸದ ರಂಗನು ನನಲಾತ ಹೆಚ್ಚ ಮಲ್ದೇರು ಕೋಟಿ ಕೋಟಿ ಸಲ್ಮೆನು ಯಾನರಿಗೆ ಸಂದಾಯ್ತ ಮಲ್ತೊಂದುಲೆ ಬುಳ್ಳಿ ಬರ್ಬದ ಈ ಪುರ್ಲ ಲೇಸುಡು ಬುಳ್ಳಿದ ಟ್ರಸ್ಟ್ ಇಲ್ಲದ ಮೆನ್ಕುನಕ್ಳಿಗೆ ಗೌರವದ ಮಾನದಿಗೆ ಮಲ್ಪುನಂಚಿನ ಎಡ್ಡೆ ಇಲ್ಯಗಳಿಗೆ ಒಂದು ತುಳುಕೂಟದ ಕಿನ್ಯ ಭವನ ನಿರ್ಮಾಣಗೂ ಟ್ರಸ್ಟ್ ಇಲ್ಲದ ಸಾಕಾರ ಕೊರ್ತಿನಕಲು ಮಿತ್ತ ಚಾವಡಿಗೆ ಯಾನು ಎದುಕೊನೊಂದುಲೆ ಸುರುಕಾದ ತುಳುಕೂಟ ಮಹಿಳಾ ವಿಭಾಗದ ಕಾರ್ಯಂತಿದಿ ಶ್ರೀಮತಿ ಪ್ರಿಯಾ ಎಚ್ ದೇವಾಡಿಗ ತಮ್ಮನದ ಮಣಿನಿ 2 ಪಂಡದಿಯಾನು ಕೇನೊಂದುಲೆ ಅಂಚನೆ ಶಶಿಕಲಾ ಅರುಣ್ ಶೆಟ್ಟಿ ಮೇರ್ಲಾ ಮಿತ್ತ ಚಾವಡಿಗ ಬತ್ತದ ತಮ್ಮನದ ಮಣಿನ 2 ಪಂಡದ ಕೇನೊಂದುಲೆ ಗೀತಾ ದಿನೇಶ್ ಪೂಜಾರಿ ಮೇರ್ಲಾ ಮಿತ್ತ ಚಾವಡಿಗ ಬರುಡು ಪಂಡ ಕೇನೊಂದುಲ್ಲ ಅಂಚನೆ ನಯನ ಚಂದ್ರಹಾಸ್ ಶೆಟ್ಟಿ ದಯಮಂತ ಮಿತ್ತ ಚಾವಡಿಗೆ ಬತ್ತದ ತಮ್ಮನದ ಮಾನಾದಿಗೆನ ದೆತನುಡು ಪಣದು ಕೇನೊಂದುಲ್ಲ ಅಂಚನೆ ಸುಕನ್ಯಾ ಶೆಟ್ಟಿ ಮೇರ್ಲ ಮಿತ್ತ ಚಾವಡಿಗೆ ಬರಡು ಪಣದು ಕೇನೊಂದುಲ್ಲ ಶರಾವತಿ ಶೆಟ್ಟಿ ದಯಮಂತ ಮಿತ್ತ ಚಾವಡಿಗೆ ಬರಡು ಸದಾನಂದ ಪೂಜಾರಿ ಮೇರ್ಲ ಮಿತ್ತ ಚಾವಡಿಗೆ ಬತ್ತದ ನಮ್ಮ ತಮ್ಮನದ ಮಾನಾದಿಗೆನ ದೆತನುಡು ಪಣದು ಭಿನ್ನೈತುಂದುಲ್ಲ ಸದಾನಂದ ನಾಯಕ್ ದಯಮಂತ್ ಮಿತ್ತ ಚಾವಡಿಗೆ ಬರುಡು
ಪಂಜುರ್ಲಿ ಗ್ರೂಪ್ ಆಫ್ ಹೋಟೆಲ್ಸ್ ದ ರಾಜೇಂದ್ರ ಶೆಟ್ಟಿ ಮೇರ್ಲ ಮಿತ್ತ ಚಾವಡಿಗೆ ಯಾನು ಎದುಕೊನೊಂದುಲ್ಲೆ ಸುಭಾಷ್ ಎ ಶೆಟ್ಟಿ ಮಿತ್ತ ಚಾವಡಿಗೆ ಬತ್ತದು ತಮ್ಮನದ ಮಾನಾದಿಗೆ ಪಡೆಯುಡು ಬಂದು ಭಿನ್ನೈತೊಂದುಲ್ಲ ಚಿನ್ಮಯ ವಿ ಸುವರ್ಣ ದಯಮಂತ ಮಿತ್ತ ಚಾವಡಿಗೆ ಬರಡು ಕೃಷ್ಣ ಶೆಟ್ಟಿ ಮಾರ್ಕೆಟ್ ಯಾರ್ಡ್ ಮೇರ್ಲ ಮಿತ್ತ ಚಾವಡಿಗೆ ಬರಡು ಪಣದಕ್ಕೆ ಏನೊಂದುಲ್ಲೆ ಹೋಟೆಲ್ ವಿಶ್ವಾಸದ ಶೇಖರ್ ಶೆಟ್ಟಿ ದಯಮಂತ ಮಿತ್ತ ಚಾವಡಿಗೆ ಬರಡು ಹೋಟೆಲ್ ಗಿರಿಜಾದ ಮನೋಹರ ಶೆಟ್ಟಿ ದಯಮಂತ ಮಿತ್ತ ಚಾವಡಿಗೆ ಬರಡು ಪಣದು ಯಾನು ಭಿನ್ನೈತೊಂದುಲ್ಲೆ ಸಾಯಿ ಫ್ಯಾಷನ್ಸ್ ದ ನಾರಾಯಣ್ ಶೆಟ್ಟಿ ವಿಠಲ್ ಮಹಾಬಲ ಶೆಟ್ಟಿ ದಯಮಂತ ಮಿತ್ತ ಚಾವಡಿಗೆ ಬರಡು ಅಂಚನೆ ಕೆ ಪೂಜಾರಿ ಮೇರ್ಲ ಇತ್ತಂಡ ಮಿತ್ತ ಚಾವಡಿಗೆ ಬರಡು ಹೋಟೆಲ್ ಅಂಬಿಕಾದ ವಿಶ್ವನಾಥ್ ಪೂಜಾರಿ ಮಲ್ಲ ಮಟ್ಟದ ಸಹಕಾರನು ನಮಕ್ ಕೊರ್ತಿನಾರು ದಯಮಂತ ಮಿತ್ತ ಚಾವಡಿಗೆ ಬತ್ತದು ನಮ್ಮ ತಮ್ಮನದ ಮಾನಾದಿಗಿನ ಪಡೆಯೋಡು ಪಂದು ಕೇನೊಂದುಲ್ಲೆ ಹೋಟೆಲ್ ಪಂಚಮಿದ ಪುರಂದರ ಪೂಜಾರಿ ದಯಮಂತ ಮಿತ್ತ ಚಾವಡಿಗೆ ಬರಡು ರಾಜಾರಾಮ್ ಶೆಟ್ಟಿ ನಮಕ್ ಸಹಕಾರ ಕೊರ್ತಿನಾರು ನಮ್ಮ ತುಳುಕೂಟದ ಸಾಂಸ್ಕೃತಿಕ ಕಾರ್ಯಂತಿರಾದ ಪುನಂತಿನ ರಾಜಾರಾಮ್ ಶೆಟ್ಟಿಲ ತಮ್ಮನದ ಮಣೇನು ಏರುಡು ಪಣದಿ ಯಾನು ಭಿನ್ನೈತೊಂದುಲ್ಲೆ ಅಂಚನೆ CA ಮನೋಹರ್ ಶೆಟ್ಟಿ ರಾಜಾರಾಮ್ ಶೆಟ್ರು ತುಳುಕೂಟದ ಪ್ರಧಾನ ಕಾರ್ಯಂತಿರು ಅಂಚನೆ ಬಾಲಕೃಷ್ಣ ಗೌಡ ದಯಮಂತ ಮಿತ್ತ ಚಾವಡಿಗೆ ಬರಡು ಪಣದಕ್ಕೆ ಏನೊಂದುಲ್ಲೆ CA ಮನೋಹರ್ ಶೆಟ್ಟಿಲ ಮಿತ್ತ ಚಾವಡಿಗೆ ಬರಡು ಪಣದು ಭಿನ್ನೈತೊಂದುಲ್ಲ ಅಂಚನೆ ಹರೀಶ್ ಮೂಡಬಿದ್ರೆ ಉದಯವಾಣಿದ ಸಂಪಾದಕರು ಮೇರ್ಲ ಮಿತ್ತ ಚಾವಡಿಗೆ ಬರಡು ಅಂಚನೆ ಸಂತೋಷ್ ಶೆಟ್ಟಿ ಎಣ್ಣೆಹೊಳೆ ಮೇರ್ಲ ತಮ್ಮನದ ಮಣಿನ ಎರಡು ಪಣದು ಅರಡಯಾನು ಭಿನ್ನೈತೊಂದುಲ್ಲೆ ನಮ್ಮ ಸಾಂಸ್ಕೃತಿಕ ಕಾರ್ಯಂತಿರಾರು ಸಂತೋಷ್ ಮಟ್ಟಾರ್ ದಯಮಂತ ಮಿತ್ತ ಚಾವಡಿಗೆ ಬರಡು ಪಣದು ಭಿನ್ನೈತೊಂದುಲ್ಲೆ ಪ್ರಕಾಶ್ ಕರ್ಕೇರ ದಯಮಂತ ಮಿತ್ತ ಚಾವಡಿಗೆ ಬರಡು ಅಂಚನೆ ದಿವಾಕರ್ ಶೆಟ್ಟಿ ಮಾಣಿಬೆಟ್ಟು ರಾಕೇಶ್ ಗೌಡ ದಯಮಂತ ಮಿತ್ತ ಚಾವಡಿಗೆ ಬತ್ತದು ಮಿತ್ತು ನಡಪು ನಂಚಿನ ತಮ್ಮನದ ಮಾನಾದಿಗೆನು ತೆತ್ತನುಡು ಪಣದು ಭಿನ್ನೈತೊಂದುಲ್ಲ ಗಣ್ಯರ್ನ ಸೇರಿಗೇಡು ಬೊಳ್ಳಿ ಪರ್ಬದ ಸಂದರಪುಡು ತುಳುಕೂಟಗು ಕಿನ್ಯ ಭವನ ಒದಗಾಯರೆ ಸಾಯ ತಿನ ಟ್ರಸ್ಟಿಲೆಗೆ ಈತೆ ಗಣ್ಯರ್ನ ಸೇರಿಗೇಡು ತಮ್ಮನದ ಮಾನಾದಿಗೆ ನಡಪುಡು ಜೋರ್ದ ಕೈ ತಾಟಿಡು ಮಾತ ಟ್ರಸ್ಟ್ ನಿತೇಶ್ ಶೆಟ್ಟಿ ಕಳತ್ತೂರು ತುಳುಕೂಟದ ಕಾರ್ಯಕರ್ತರು ದಯಮಂತ ಮಿತ್ತ ಚಾವಡಿಗೆ ಬರಡು ಪಣದಿ ಯಾನು ಭಿನ್ನೈತೊಂದುಲ್ಲೆ ಬೊಳ್ಳಿ ಪರ್ಬದ ಈ ಪುರ್ಲ ಲೇಸಿಡು ಬೊಳ್ಳಿದ ಟ್ರಸ್ಟ್ ಇಲ್ಲಾದು ಮೆನ್ಕೊಂದುಲ್ಲೆರ ನಮ್ಮ ಇನಿತ ಈ ಮಾತ ಗಣ್ಯರು ತುಳುಕೂಟದ ಕಿನ್ಯ ಭವನದ ನಿರ್ಮಾಣಗೂ ಮಲ್ಲಮಟ್ಟದ ಸಾಕಾರ ಕೊರ್ದು ಆ ಕಿನ್ಯ ಭವನದ ನಿರ್ಮಾಣಗೂ ಸಾಕಾರ ತಿನಕಲು
ಬಾಲಕೃಷ್ಣ ಗೌಡ ನಮ್ಮಡಪ್ಪ ಉಲ್ಲೇರು ಗಣ್ಯರ್ನ ಸೇರಿಗೇಡು ಮೆರೆಗ್ಲ ತಮ್ಮನದ ಮಾನಾದಿಗೆ ನಡಪುಂಡು ಮಲ್ಲ ಮಟ್ಟುಡು ಸಾಕಾರ ಕೊಡ್ತಿನ ಈ ಟ್ರಸ್ಟಿಲು ದಾನಿಲೆಗ್ ಜೋರ್ದ ಕೈ ತಾಟಿದ ಮಾನಾದಿಗೆ ಅವರ ಜೋರುಡು ನಿಕ್ಕಲು ಕೊರಡು ಪಣದು ಕೇನೊಂದುಲ್ಲ ಮಹಿಳಾ ವಿಭಾಗಲ ಸಕ್ರಿಯವಾದ ಈ ಬೊಳ್ಳಿ ಪರ್ಬದ ಯಶಸ್ಸಿಗೆ ಕಾರಣರಾತೇರು ಅಕೆಲ್ನೆ ಗೌರವ ಮಲ್ಪುನ ಪುರ್ತು ಶ್ರೀಮತಿ ಪುಷ್ಪಾ ಎಲ್ ಪೂಜಾರಿ, ಶ್ರೀಮತಿ ಪುಷ್ಪವೇಣಿ ಪೂಜಾರಿ, ಶ್ರೀಮತಿ ಪ್ರಿಯಾ ಹರೀಶ್ ದೇವಾಡಿಗ ದಂಪತಿಲು, ಅಂಚನೆ ಶ್ರೀಮತಿ ನಯನಾ ಚಂದ್ರಹಾಸ್ ಶೆಟ್ಟಿ ದಂಪತಿಲು, ಶ್ರೀಮತಿ ವಿಲ್ಮಾ ವಾಲ್ಟರ್ ಮಾರ್ಟಿಸ್, ಶ್ರೀಮತಿ ಸುಜಾತಾ ದಿವಾಕರ್ ಶೆಟ್ಟಿ ಮಾಣಿಬೆಟ್ಟು ದಂಪತಿಲು ವೇದಿಕೆ ಬರುಡು. ಶ್ರೀಮತಿ ಪುಷ್ಪಾ ಎಲ್ ಪೂಜಾರಿ, ಶ್ರೀಮತಿ ಪುಷ್ಪವೇಣಿ ಪೂಜಾರಿ, ಶ್ರೀಮತಿ ಪ್ರಿಯಾ ಹರೀಶ್ ದೇವಾಡಿಗ ದಂಪತಿಲು, ಶ್ರೀಮತಿ ನಯನಾ ಚಂದ್ರಹಾಸ್ ಶೆಟ್ಟಿ ದಂಪತಿಲು, ಶ್ರೀಮತಿ ವಿಲ್ಮಾ ವಾಲ್ಟರ್ ಮಾರ್ಟಿಸ್, ಶ್ರೀಮತಿ ಸುಜಾತಾ ದಿವಾಕರ್ ಶೆಟ್ಟಿ ಮಾಣಿಬೆಟ್ಟು ದಂಪತಿಲು ಆಸೀನರಾವುಡು. ವಾದ್ಯದ ಕುಲ್ದಾನೆ ಸೊಲ್ಮೆಲು ಬೊಳ್ಳಿ ಪರ್ಬದ ಮುಗಿತಲದ ಲೇಸಿದ ಅಕೇರಿದ ಮುಟ್ಟುಡುಲ್ಲ ನಮ್ಮೊಟ್ಟಿಗೆ ಒಂಜಿ ಪೂನಾದ ಮಲ್ಲ ಉದ್ಯಮಿ ಮಾತಾ ಸಂಘ ಸಂಸ್ಥೆಗಳ ನಿರಂತರವಾದ ಸಹಕಾರ ಕೊರೊಂದುಪುನ ಹಿರಿಯ ಉದ್ಯಮಿ ಸದಾನಂದ ಗ್ರೂಪ್ ಆಫ್ ಹೋಟೆಲ್ದ ಸದಾನಂದ ಶೆಟ್ಟಿನ ಗೌರವಪೂರ್ವಕವಾದ ವೇದಿಕೆಗೆ ಎದ್ಕೊನೊಂದುಲ್ಲ. ಸದಾನಂದ ಶೆಟ್ಟಿ
ಸದಾನ ಶೆಟ್ಟಿ ದಯಮಲ್ತದ ವೇದಿಕೆ ಬರೋಡು ಅಂಚನೆ ಗುರುದೇವ ಸೇವಾ ಬಳಗದ ಪ್ರಭಾಕರ್ ಶೆಟ್ಟಿ ಅಧ್ಯಕ್ಷರು ಎಕಡೆ ಸಂಘ ಸಂಸ್ಥೆದ ಪಟ್ಟಿಡೊಂಜಿ ಬುಡ್ದು ಪೋತು ನಾಪುದಾರೆ ಪ್ರಭಾಕರ್ ಶೆಟ್ಟಿ ಅಂಚನೆ ನಮ್ಮ ಮಹಾರಾಷ್ಟ್ರದ ಖ್ಯಾತ ಸಂಘಟಕರ್ನಕ್ಲು ಇರುವೆರುಲ್ಲೇರು ಈ ನಮ್ಮ ತುಳುಕೂಟ ಪುಣೆ ಒಂದು ಅಖಿಲ ಭಾರತ ತುಳು ಒಕ್ಕೂಟದ ಒಂಜಿ ಒಟ್ಟು ಸೇರಿಗೆಡೆ ದುಂಬು ಪೋಡು ಪಂಪಿನ ಅಪೇಕ್ಷೆ ಮಹಾರಾಷ್ಟ್ರದ ಬೇತೆ ಬೇತೆ ತುಳು ಸಂಘಟನೆ ಒಟ್ಟು ಮಲ್ಪುನಂಚಿನ ಜವಾಬ್ದಾರಿನ ಅಖಿಲ ಭಾರತ ತುಳು ಒಕ್ಕೂಟದ ಅಧ್ಯಕ್ಷರಾಯಿನ AC ಬಂಡಾರ್ಲು ಕರ್ನೂರು ಮೋಹನ್ ರೈಕುಲು ಒಕ್ಕ ಅಶೋಕ್ ಪಕ್ಕಳೆರೆಗೆ ಕೊಡ್ತೇರು ಮುಂಬೈದ ಬಂಟ್ರ ಸಂಗಡೆ AC ಬಂಡಾರ್ಲು ಒಂಜಿ ಸಭೆ ಮಲ್ತದೆ ಮಹಾರಾಷ್ಟ್ರದ ಬೇತೆ ಬೇತೆ ಕಡೆ ಟುಪ್ಪುನ ತುಳು ಸಂಘಟನೆಯನ್ನು ಗಟ್ಟಿ ಮಲ್ಪುನಂಚಿನ ಒಂಜಿ ಜವಾಬ್ದಾರಿ ಕೊಡ್ತೇರೆ ಪ್ರಭಾಕರಣ್ಣೆ ಬಲೆ ಗುರುದೇವ ಸೇವಾ ಬಳಗದ ಗೌರವವನ್ನು ಸ್ವೀಕಾರ ಮಲ್ಪುವೇರು ಗುರುದೇವ ಸೇವಾ ಬಳಗದ ಗುರುಕಾರ್ಯರಾದ ಒಡಿಯೂರು ಸ್ವಾಮೀಜಿನ ಷಷ್ಠಬ್ದಿ ಕಾರ್ಯಕ್ರಮ ಉಪ್ಪು ಅತ್ತಂಡ ಗುರುದೇವರನ ಮುಂಬೈ ಪ್ರವಾಸ ಪೂನಾ ಪ್ರವಾಸದ ಸಂದರ್ಭಡೆ ಪೂನಾದ ಆಸ್ತಿಕ ಬಂಧುಲಿನ ಒಟ್ಟು ಮಲ್ಪುನ ಸಂಘಟಕರು ತುಳುಕೂಟದ ಕಾರ್ಯಕ್ರಮಗಳ ನಿರಂತರವಾದ ಪ್ರೋತ್ಸಾಹ ಕೊರ್ಪುನಾರ ವೇದಿಕೆಗೆ ತ್ರಿರಂಗ ಸಂಗಮದ ಕರ್ನೂರು ಮೋಹನ್ ರೈ ಬೊಕ್ಕ ಅಶೋಕ್ ಪಕ್ಕಳೇರಿನ ಪ್ರೀತಿಪೂರ್ವಕವಾದ ಗೌರವ ಮಲ್ಪರೆ ದಿನೇಶ್ ಶೆಟ್ರಲ ಪ್ರವೀಣ್ ಶೆಟ್ರಲ AC ಬಂಡಾರ್ಲು ಅಧ್ಯಕ್ಷರಾದ ಪುನಃ ಅಖಿಲ ಭಾರತ ತುಳು ಒಕ್ಕೂಟದ ಸದಸ್ಯರಾದ ಮಹಾರಾಷ್ಟ್ರದ ಬೇತೆ ಬೇತೆ ತುಳು ಸಂಘಟನೆಯನ್ನು ಒಟ್ಟಿಗೆ ಸೇರಾವನ ಜವಾಬ್ದಾರಿ ಕರ್ನೂರು ಮೋಹನ್ ರೈ ಬೊಕ್ಕ ಅಶೋಕ್ ಪಕ್ಕಳೇರು ಅಕ್ಲೆಗುಂಡು ಪುನಃ ತುಳುಕೂಟದ ಒಟ್ಟಿಗೆ ನಿಕಟ ಸಂಬಂಧದಿ ಒಂದು ಪುನಃ ಅಶೋಕ್ ಪಕ್ಕಳೇರು ಬೊಕ್ಕ ಕರ್ನೂರು ಮೋಹನ್ ರೈ ಅಂಚನೆ ಇನಿ ಸ್ಮರಣ ಸಂಚಿಕೆ ಬಿಡುಗಡೆ ಆತಂಡು ಆ ಸಮಿತಿಡ್ ಬೇಲೆ ಮಲ್ದಿನ ಹರೀಶ್ ಮೂಡಬಿದ್ರಿ, ಪದ್ಮಾಕ್ಷಿ ಸುರೇಶ್ ಶೆಟ್ಟಿ, ಮಹೇಶ್ ಹೆಗ್ಡೆ ಪೊಳಲಿ, ವಿಕೇಶ್ ರೈ ಶೇಣಿ, ವಿಠಲ್ ಮೂಲ್ಯ ಅಕುಲು ವೇದಿಕೆ ಬತ್ತದೆ ಗೌರವಾರ್ಪಣೆ ದೆತ್ತು ನೋಡು. ಸ್ಮರಣ ಸಂಚಿಕೆ ನೆಂಪು ಸಂಚಿದ ಸಂಪಾದಕ ಮಂಡಳಿದ ಕುಲು ಹರೀಶ್ ಮೂಡಿಬಿದ್ರಿ ಬಲೆ ನೆಂಪು ಸಂಚಿದ ಟೀಮ್ ದಕಲು ಇತ್ತ ಒಂಜಿ ಕ್ವಿಜ್ ಉಂಡು, ರಸಪ್ರಶ್ನೆ ಉಂಡು. ಒಂಜಿ ಮೊಬೈಲ್ ನಂಬರ್ ನೋಟ್ ಮಂತೊಲ್ಲೆ 72 ಸ್ಮರಣ ಸಂಚಿಕೆ ಬೊಳ್ಳಿ ಬೊಲ್ಪು ಸಂಪಾದಕ ಮಂಡಳಿ ಇನ್ನು ಸಾಂಕೇತಿಕವಾದ ಆ ಸಂಚಿಕೆ ಬಿಡುಗಡೆ ಆತಂಡೆ ಪೂರ್ಣ ಪ್ರಮಾಣದ ಆ ನೆಂಪು ಸಂಚಿ ಇನಿತ ಕಾರ್ಯಕ್ರಮದ ದಾಖಲೆದ ಒಟ್ಟಿಗೆ ಪೂರ್ಣ ವರದಿದ ಒಟ್ಟಿಗೆ ನಡಪರೆ ಉಂಡು. ಕ್ವಿಜ್ಗೆ ರೆಡಿಯಾಲೆ 7259550871 ಈ ಮೊಬೈಲ್ ನಂಬರ್ಗೆ ಒಂಜಿ
ನಿಖಲು ಸಮ ಉತ್ತರನ ಕಡಪುರೋಡು ಪ್ರಶ್ನೆ ಬಾರಿ ಸುಲಭದ. ಇನ್ನಿತ ಕಾರ್ಯಕ್ರಮದ ಅಧ್ಯಕ್ಷರೇ ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ರ್. ಅರೆಗೆ ಗೌರವ ಡಾಕ್ಟರೇಟ್ ತಿಕ್ಕಿದಿ ನಾವು. ಅರ್ನ ಕಾರ್ಯವ್ಯಾಪ್ತಿ ನಿಖಿಲೆ ಗೊತ್ತುಂಡು. ನಮ್ಮ ಜಿಲ್ಲೆ ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆ ಅತ್ತಂದೆ, ಬೆಂಗಳೂರು ಅರ್ನ MRG ಗ್ರೂಪದ ಸಾಧನೆ ನಂಗೆ ಗೊತ್ತುಂಡು. ಗೋವಾಡ್ ಅರ್ನ ಉದ್ಯಮ ಉಂಡು, ಮುಂಬೈಡು ಉಂಡು, ಡೆಲ್ಲಿಡುಂಡು. ಇತ್ತೆ ಪ್ರಶ್ನೆ ಈತೆ ಪ್ರಕಾಶ್ ಅಣ್ಣಗೆ ಗೌರವ ಡಾಕ್ಟರೇಟ್ ವಾ ವಿಶ್ವವಿದ್ಯಾನಿಲಯ ಕೊಡ್ತೀನಿ. ಆ ವಿಶ್ವವಿದ್ಯಾನಿಲಯದ ಪುದರ್ನ ಟೈಪ್ ಮಾಡ್ತದೆ 7259550871 ನೆಕ್ ಮೆಸೇಜ್ ಮನ್ಪುಲೆ ಇನಾಮು ಗೆಂದಿಲೆ. ವಿಜಯ್ ಶೆಟ್ಟಿ ಮುಂಬೈ ಗೌರವ ಸ್ವೀಕಾರ ಮಲ್ಪರೆ ವರ ವೇದಿಕೆ ಬರೋಡು. ವಿಜಯ್ ಶೆಟ್ಟಿ ಮುಂಬೈ. ವಿಜಯಣ್ಣ ಬಲೆ. ಒಂಜಿ ದಂಪತಿ ಸನ್ಮಾನ ಒರಿದಿಟ್ಟು ಕರುಣಾಕರ್ ಶೆಟ್ಟಿ ದಂಪತಿಲು ಸಮುದ್ರ ಹೋಟೆಲ್ದ ಕರುಣಾಕರ್ ಶೆಟ್ಟಿ ದಂಪತಿಲು ಅವರ ವೇದಿಕೆ ಬರ್ತದೆ. ಆ ಗೌರವವನ್ನು ಸ್ವೀಕಾರ ಮಲ್ಪಡು. ಬಂಟರ ಮಿನಿ ಭವನದ ತುಳುಕೂಟದ ಮಿನಿ ಸಭಾಂಗಣದ ದಾನಿಲು ಕರುಣಾಕರ್ ಶೆಟ್ಟಿ ದಂಪತಿಲು. ಪ್ರಕಾಶ್ ಶೆಟ್ಟಿ ಗೌರವಾರ್ಪಣೆ ಮಲ್ತೊಂದುಲ್ಲೇರು. ಈ ಕಾರ್ಯಕ್ರಮ ಗಾತ್ರ ಉಡಿಪಿಡಿದು ಬೈದಿನ ಬಿನ್ನೆ ಲಯನ್ ಮನೋಹರ್ ಶೆಟ್ಟಿ ತೋನ್ಸೆ ಶುಭ ಹಾರೈಕೆ ಮಲ್ದೇರು. ಬಂದುಲೆ ನಮ್ಮ ಇನಿ ಕಾರ್ಯಕ್ರಮದ ಒಂಜಿ ಪ್ರಧಾನ ಹಂತಡುಲ್ಲ. ಪ್ರಧಾನ ಹಂತ ಅಂದು ಬಂಡ ಇಡೀ ಸಭೆಟ್ಟು ಮಾತೆರ್ಲ ನಿರೀಕ್ಷೆ ಮಲ್ಪುನಂಚಿನ ಭಾಷಣವು ಒಂದು ಕೆಂಡ ಅವು ಅಧ್ಯಕ್ಷೀಯ ಭಾಷಣ. ಇನ್ನಿತ ಕಾರ್ಯಕ್ರಮದ ಗುರುಕಾರ್ಯರು ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ರ್ ಬೇತೆ ಬೇತೆ ಕಾರಣಡು ನಂಗೆ ಒಂಜಿ ವಿಶೇಷ ವ್ಯಕ್ತಿಯಾದೇ ಯಾರುಲ್ಲೇರು. ಇನಿ ಕಾರ್ಯಕ್ರಮಕ್ಕೆ ಕಾಂಡೆಡ್ದು ಬಯ್ಯ ಮುಟ್ಟ ಬೈದಿನ ಏರೇರು ಬೇತೆ ಬೇತೆ ವಿಭಾಗದ ಕುಲು ಬೈದೇರ ಅಕಲಿಗೆ ಪ್ರತ್ಯಕ್ಷ ಪರೋಕ್ಷವಾದ ಪ್ರಕಾಶ್ ಅಣ್ಣನ ಸಂಪರ್ಕ ಅವು ಇತ್ತಿನವೆ. ಪ್ರಕಾಶ್ ಅಣ್ಣನ ನಮ್ಮ ಬೇತೆ ಬೇತೆ ಕ್ಷೇತ್ರಡು ತೂಪ ಧಾರ್ಮಿಕ ಕ್ಷೇತ್ರಡ್ಲ ಇತ್ತೆ ವಿಶೇಷವಾದ ಕಾಪು ಮಾರಿಯಮ್ಮನ ಕ್ಷೇತ್ರ. ಆ ಕ್ಷೇತ್ರ ಪುನರ್ನಿರ್ಮಾಣ ಆದ
ವೈವಿಧ್ಯಮಯ ಧಾರ್ಮಿಕ ಚಟುವಟಿಕೆದ ಮೂಲಕ ಒಂಜಿ ಅದ್ಭುತವಾಯಿನ ಒಂಜಿ ಶ್ರದ್ಧಾ ಕೇಂದ್ರ ಅವಳು ಆತಂಡ್ರಿ. ಅವಳು ನಡಪನ ಬೇತೆ ಬೇತೆ ಕಾರ್ಯಕ್ರಮಲೆಗೆ ಅವಳು ವಾಸುದೇವಣ್ಣಗೆ ಒಂಜಿ ಮಾರ್ಗದರ್ಶನ ಮಲ್ತೊಂದು ಇರ್ನೊಟ್ಟಿಗೆ ಯಾನುಲ್ಲೆ ಪಂಡದೆ ದುಂಬು ಪೋಪಿನಾರು ಪ್ರಕಾಶಣ್ಣೆ ನವದುರ್ಗೆನಕೆಲ್ನ ಲೇಖನ ಯಜ್ಞ ಆ ಅಭಿಯಾನಡ್ ಇತ್ತೆ ಬೆಂಗಳೂರು 17ನೇ ತಾರೀಕಿಗೆ ಒಂಜಿ ಮಲ್ಲ ಕಾರ್ಯಕ್ರಮನ ದೀವೊಂದೇರು. ಇಂಚ ಧಾರ್ಮಿಕ ಕ್ಷೇತ್ರಡ್, ಸೇವಾ ಕ್ಷೇತ್ರಡ್, ಉದ್ಯಮ ಕ್ಷೇತ್ರಡ್ ಒಂಜಿ ಮಲ್ಲ ಸಾಧಕೆ ಒಂಜಿ ಪೆರ್ಮೆದ ತುಳುವೆ ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ರ್ ಅರೇನೆ ಪ್ರೀತಿ ಗೌರವಪೂರ್ವಕವಾದ ಆ ಪೀಠಡ್ ಕುಲ್ಲಾದ ತುಳುಕೂಟ ಪುಣೆ ಅಂಚನೆ ಬ್ಯಾಂಡ್ ದಕಲು ಮುರಳಿನ ಮುಗಿತಲಲ್ಲೇ ಸದ ಗುರ್ಕಾರ ಮಣಿಟು ಪ್ರಕಾಶ ಶೆಟ್ರನ ಕುಲ್ಲಾದ ಮುಗಿತಲಲ್ಲೇ ಸದ ಗರ್ಕಾರ ಮಣಿಟು ಪ್ರಕಾಶ ಶೆಟ್ರನ ಕುಲ್ಲಾದ ತಮ್ಮನ ಬಲ್ಮನ ಪೊರ್ಲುಡು ಕೊರ್ಪಾದು ಪರ್ಬದ ಮಿನದನ ನೆನಗಾಗ ತಮ್ಮನ ಬಲ್ಮನ ಪೊರ್ಲುಡು ಕೊರ್ಪಾದು ಪರ್ಬದ ಮಿನದನ ನೆಗಪಾಗ ಮುಗಿದಲೇಸದ ಗುರ್ಕಾರ ಮಣಿಟು ಪ್ರಕಾಶ ಶೆಟ್ರನ ಕುಲ್ಲಾದ ತಮ್ಮನ ಬಲ್ಮನ ಪೊರ್ಲುಡು ಕೊರ್ಪಾದು ಪರ್ಬದ ಮಿನದನ ನೆಗೆಪಾಗ ತುಳುನಾಡದ ಜಾತ್ರೆ ಒಂದು ತುಳುಕೂಟದ ಜಾತ್ರೆ ಪೂನದ ತುಳುನಾಡ ಜಾತ್ರೆ ತುಳುನಾಡ ಐಸ್ರದ ಜಾತ್ರೆ ಮರಾಠ ರಾಜ್ಯದ ಧರ್ಮದ ಮನ್ನಡ ಗೌಜಿದ ತುಳುವೆರೆ ಜಾತ್ರೆ ಪೂನಡ ತುಳುನಾಡ ಜಾತ್ರೆ ತುಳುಕೂಟದ ಪರ್ವದ ಜಾತ್ರೆ ಮರಾಠ ರಾಜ್ಯದ ಧರ್ಮದ ಮನ್ನಡ ಗೌಜಿದ ತುಳುವೆರೆ ಜಾತ್ರೆ ಬುಳ್ಳಿ ಪರ್ವದ ಜಾತ್ರೆ ತುಳುನಾಡ ಐಸ್ರದ ಜಾತ್ರೆ ಓ ಮುರಳೀಧರ್ ಕಾಮತ್ ಬಾರಿ ಪೊರ್ಲುಡು ಪ್ರಕಾಶ್ ಶೆಟ್ರಿನ ಗುರ್ಕಾರ್ಮೆಡ್ ಮುಗಿತಲದ ಲೇಸ್ ನಡತೊಂದುಂಡರಿನ ಗುರ್ಕಾರ್ಮೆದ ಮನೆಟು ಕುಲ್ಲಾದ ಪದ ಪಂಡೇರು ಇತ್ತೆ ಗುರ್ಕಾರ್ಮೆದ ನುಡಿನ ಕೇನ್ಯರೆ ಒಂದು ಈ ಕಾರ್ಯಕ್ರಮ ಬೇತೆ ಬೇತೆ ವಾಹಿನಿಡು ಯೂಟ್ಯೂಬುಡು ಲೈವ್ ಒಂದುಂಡು ಈ ಸಭೆ ಮಾತ್ರ ಮಾತೆರ್ಲ ಪ್ರಕಾಶ್ ಅಣ್ಣನ ಭಾಷಣನ ಕೇನ್ನ ನಿರೀಕ್ಷೆಡುಲ್ಲೇರು. ಪ್ರವೀಣ್ ಶೆಟ್ರು, ರೋಹಿತ್ ಶೆಟ್ರು, ದಿನೇಶ್ ಶೆಟ್ರು ಕಳತೂರು ಮೊಗಲ್ನ ಮುಜ್ಜಂತ ನೇತೃತ್ವಡು ಇನಿ ಪೂನದ ತುಳುಕೂಟ ಬುಳ್ಳಿ ಪರ್ಪದ ಈ ಲೇಸದ ಸಮಾರೋಪ ಸಭಾ ಕಾರ್ಯಕ್ರಮಡು ಚಾವಡಿಡು ಕುಲ್ಲಿನಂಚಿನ ಎನ್ನ ಆತ್ಮೀಯರು ಆರು ಏನೋಡು ಪ್ರಾಯಡು ಎಲ್ಲೇ ಆಂಡಲ್ಲ ಯಾನರಿಗೆ ಸಂತೋಷ ಅಣ್ಣೆಂದೇ ಪನ್ಪಿನಿ ಅಣ್ಣೆಂದೇ ಪನ್ಪಿನಿ ಅಂಚಿನ ಸಂತೋಷ ಅಣ್ಣೆ ನಮ್ಮೊಟ್ಟು ಉಳ್ಳೇರು ರತ್ನಾಕರ್ ಮಟ್ಟಾರ್ ಉಳ್ಳೇರು ಮನೋಜ್ ಶೆಟ್ರು ತೋನ್ಸೆ ಉಳ್ಳೇರು ವೇದಿಕೆ ಕುಲ್ಲಿನ ಮಾತಾ ಗಣ್ಯಾದಿ ಗಣ್ಯರೇ ದೊಂಪುಳು ಕುಲ್ಲಿನಂಚಿನ ಮಾತಾ ತುಳು ಬಾಂಧವರೇ ಈ ಒಂಜಿ ಪೊರ್ಲುದ ಲೇಸಿಡು
ಏನನ್ನು 5 ಗಂಟೆ ಚಾವಡಿಡು ಕುಲ್ಲದು ಸನ್ಮಾನ ಮಲ್ತದು ಪಾತ್ರೆಗೆ ಅವಕಾಶ ಮಲ್ತು ಕೊಡ್ನ ನಿಗಲ ಮಾತ ಎನ್ನ ಉಡಲ್ ಜಿಂಜಿನ ಸೋಲ್ಮೇಲು ನಮ್ಮ ಮಾತ ತುಳುನಾಡಿದಗಲು ಇಲ್ಲಿನ ಮತ ಸೇರಿದ ನಿಗಲ್ನೊಟ್ಟಿಗೂ ಯಾನ್ಲ ಒಟ್ಟುಗುಲ್ಲೆ ನಮ್ಮ ತುಳುನಾಡಿದಗಲು ಪಂಡ್ರೆ ಸಂತೋಷ ಒಂದುಂಟು ಎಂಕೂರಿ ತುಳುವೇ ಪಂಡ್ರೆ ಈ ಸಂದರ್ಭಡು ಹೆಮ್ಮೆ ಒಂದುಂಟು ಯಾನಿ ಕಾರ್ಯಕ್ರಮಗೂ ಇನ್ನು ಬತ್ತದು ವಾಪಸ್ ಪೋಡ್ ಬಂದಿತ್ತೆ ನಮ್ಮ ಪೂನದ ಸಂತೋಷಣ್ಣೆ ಈರು ಬತ್ತದ ಈ ಕಾರ್ಯಕ್ರಮ ಮುಗಿಯ ಮುಟ್ಟ ಕುಲ್ಲೋಡು ಬಂದು ಹೆಂಗೆ ಆರ್ಡ್ರ್ ಮಲ್ದಿಯಾರ ಅಂಚ ಸಂತೋಷಣ್ಣ ಜಂಕಿನ ಬಯ್ಯಗೆ ಪಿರಬೋಡು ಈರನ್ನು ಮಸ್ತು ಬರ್ತು ಕುಲ್ಲೇರು ಬಂಡಿಸಿ ಹಿಂಗೆ ಬಯ್ಯ ಪಿರಬೋಡು ಎಲ್ಲ ಹಿಂಗೆ ಕೆಲಸ ಉಂಟು ಬಾಂಬೆ ಪೋಡು ಅಂತ ಪಲ್ಯ ಅರಡ ಕೇಂಜೇರು ಅದು ಓಲ ತುಳುಕೂಟ ಬಕ್ಕ ಅರ್ನ ಬಂಡ್ ಸಂಘ ಒಂದು ರಡ್ಲ ಒಂದೇ ನಾಣ್ಯದ ರಡ್ಡು ಮೋಣೆಲ್ಲ ಕತ್ತು ಒಂದು ಇನ್ನು ಯಾನು ಕೂಡ ಏರ್ಪೋರ್ಟ್ ಬಂದಾಗ ಅಲ್ಪ ಬತ್ತಿ ಎರ್ಕೊಂಡು ಮಾಲೆ ಪಾಡ್ದು ಶಾಲ್ ಪಾಡ್ದು ಹೋಟೆಲ್ ಹೋಗಿ ಎಂಕ ರೂಮ್ ಕೊಡ್ದು ಆ ರೂಮುಡು ಕುಲ್ಲದು ಇದು ಪ್ರಸಾದ್ ಬಲ್ಲೆ ಪಂಡದು ಸುಮಾರು ಪೂನದೊಂಜಿ 10-15 ಜನ ಒಟ್ಟು ಪಾಡ್ದು 3 ಗಂಟೆ ತೇಲ್ಪೈರೆ ನಾವು ಸೊರಳ ಪೋತಡು ಅಂಚ ಕಾಂಡೆ ನಮ್ಮ ಮಾತಾ ಸಮಾಜದ ಬೊಕ್ಕ ಬಂಟು ಸಮಾಜದ ಯಂಗ್ಸ್ಟರ್ಸ್ ಒಂದು 25 ಜನಕ್ಕೂ ಇನ್ನು ಪಾರ್ಕಲ್ಲಿ ತಂಪೋದು 1.5 ಗಂಟೆದನ್ನ ಮೋಟಿವೇಶನ್ ಸ್ಪೀಚ್ ಕೊಡ್ಪೇಯಾರ ಸಂತೋಷಣ್ಣೆ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಮಾತಾ ಎನ್ನ ತುಳುನಾಡದ ಬಾಂಧವರೇ ನಮ್ಮ ಮಾತಾ ಊರು ಬಿಡ್ದು ಪರ ಊರು ಬೈದ ನಮ್ಮ ಬದುಕದ ಬಂಡಿ ನಮ್ಮ ದುಂಬುದ ಬದುಕುದ ಭವಿಷ್ಯ ನಮ್ಮ ಒಂದು ಸಾಧನೆ ಮಲ್ಪಡು ಬಂಡದು ನಮ್ಮ ಇನ್ನು ಮಾತ ಬತ್ತದು ಪರ ಊರಿಗೆ ಬತ್ತ ಸೇರಿದ ನಮ್ಮ ನಡೆ ನುಡಿತೊಟ್ಟಿಗೂ ನಮ್ಮ ತುಳುನಾಡದ ಸಂಸ್ಕೃತಿ ಸಂಸ್ಕಾರ ಆಚಾರ ವಿಚಾರದೊಟ್ಟಿಗೂ ಇನ್ನು ನಮ್ಮ ಊರಿಗೂ ಧನ್ಯತೆ ಪರ ಊರಿಗೂ ಮಾನ್ಯತೆ ಊರಿಗೂ ಹೆಮ್ಮೆ ಪರ ಊರಿಗೂ ಗೌರವ ಕೊನೆಂಚಿನ ನಮ್ಮ ತುಳುನಾಡದಾಗೂ ನಮ್ಮ ಈತು ವರ್ಷ ಪರ ಊರುಡು ನಮ್ಮ ಉಲ್ಲ ನಮ್ಮ ಪರ ಊರದಾಗಲೂ ನಂಗೆ ಗೊತ್ತೇ ಅಪ್ಪಾಜಿ ದೇಪಂಡ ನಮ್ಮ ಸಂಬಂಧ ನಮ್ಮ ಓಲ್ ಪುಟದ ಆ ಪವಿತ್ರವಾಯಿನ ನೆಲ ಜಲ ಮಣ್ಣು ಆಯ್ತಾ ಸಂಬಂಧ ಸಂಪರ್ಕ ನಮ್ಮ ನಿರಂತರ ಜೀವನ ಬೈದ ನಂಗೆ ನಮ್ಮ ಮಾತಾ ಪಿತೃನ ಋಣ ಉಂಡು ಗುರು ಹಿರಿಯರನ್ನ ಋಣ ಉಂಡು ದೈವದೇವರನ್ನ ಋಣ ಉಂಡು ಅಂಚ ನಮ್ಮ ಮಾತ ಕೆಲಸಕ್ಕೂ ನಮ್ಮ ಒಂದು ಸನ್ಮಾರ್ಗದ ಸಂಪಾದನೆ ಪರವರು ಮಲ್ತದೆ ಕೆರೆ ನೀರು ಕೆರೆಗೆ ಚೆಲ್ಲಿ ಪುರಂದರದಾಸನ ಕಡೆ ಪಂಪೇರು ಬಿಟ್ಟು ಹೋಗುವುದಕ್ಕಿಂತ ಕೊಟ್ಟು ಹೋಗುವುದೇ ಲೇಸಯ್ಯ ಅಂತ ಪಂಡ್ಲಕ್ಕ ನಮ್ಮನ್ನು ನಮ್ಮ ಊರದ ಸಾಮಾಜಿಕ ಕ್ಷೇತ್ರ ಒಪ್ಪಡು ಶೈಕ್ಷಣಿಕ ಕ್ಷೇತ್ರ ಒಪ್ಪಡು ಧಾರ್ಮಿಕ ಕ್ಷೇತ್ರ ಒಪ್ಪಡು ನಮ್ಮ ತೊಡಗಿಸೋದು ಬರೋದಿಲ್ಲ ನಂಗವು ಭಾರಿ ಖುಷಿತ ಸಂಗತಿ ಇನ್ನೇ ನಮ್ಮ ಮಾತಾ ಪರ ಊರು ಬತ್ತದು
ಒಂಜಿ ತುಳುವೆರ್ನ ಚಾವಡಿ ದಯ ಮಲ್ಪಡು ಉದ್ದೇಶದಾದ ನಮ್ಮ ತುಳುನಾಡಿದ ಮಾತ ಸಮಾಜದಗಳು ನಮ್ಮ ಒಟ್ಟುಗುಪ್ಪಡು ಒಗ್ಗಟ್ಟದ ಒಂಜಿ ಪ್ರದರ್ಶನ ಮಲ್ಪಡು ನಮ್ಮ ಮಾತ ಒಟ್ಟುಗಿತ್ತಿನ ನಮ್ಮ ಒಂಜಿ ಬಲ ಉಂಡು ಶಕ್ತಿ ಉಂಡು ನಮ್ಮ ದುಂಬುದ ಪೀಳಿಗೆಗೆ ತುಳು ಭಾಷೆಯನ್ನು ನಮ್ಮ 4 ಜನ ಒಟ್ಟು ಅನ್ನಗ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಒಪ್ಪೋಡು ನನಂಜುಪ್ಪಾಡು ಕುಳಂಜುಪ್ಪಾಡು ನಮ್ಮ ಕಲ್ಪವನ್ನ ಅಗಲಿಗೊಂದು ಅವಕಾಶ ತಿಕ್ಕೊಂಡು ಬಂತ ಒಂದು ಉದ್ದೇಶಡು ಇನ್ನಿ ಪೋಯಿನೋಲ್ ಬತ್ತಿನಲ್ಲಿ ಇನ್ನಿ ದೇಶದ ಮಾತುಕಡ್ಲಿ ಇನ್ನಿ ನಮ್ಮ ತುಳುಕೂಟ ತುಳು ಚಾವಡಿ ಎಂದು ನಮ್ಮ ಇನ್ನಿ ಸ್ಥಾಪನೆ ಮಾಡಿದ. ಇನ್ನು ಪೂರ್ಣದಗಲ್ಲ ಭಾರಿ ಶೋಕದ ಕಾರ್ಯಕ್ರಮ ಭಾರಿ ಪೊರ್ತುಡಿ ಅನ್ನು ಕುಲೊಂದು ತಗೊಂಡಿತ್ತೆ. ಬಹುಶಃ ಒಂದು ಭಾರಿ ಅದ್ಭುತವಾದ ಕಾರ್ಯಕ್ರಮ. ಇಡೀ ತುಳುನಾಡದಲ್ಲಿ ಮೆಚ್ಚೋಡು 2,500-3,000 ಜನ ಸೇರಿದ್ದಾರೆ. ಸ್ಟೇಜ್ ಖಾಲಿಯಾಂಡಲ ಸಭೆ ಖಾಲಿ ಆಗ್ತಿದ್ವಿ. ಬಹುಶಃ ಈ ಡಿಸಿಪ್ಲಿನ್ ಈ ಶಿಸ್ತು ನಮ್ಮ ತುಳುನಾಡದಲ್ಲಿ ಬುಂಡ ಬೇತೆ ರೆಗ್ಯುಲರ್ ಇದ್ದೀನಿ ಈ ಸಂದರ್ಭದಲ್ಲಿ ಪಂಡಿತ ಅಂಚ ನನ್ನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡೆಪಕೊಂಡು ಮಸ್ತ್ ಜನ ವೇದಿಕೆಡು ಪಂಡರು ಪ್ರಕಾಶ್ ಶೆಟ್ಟರು ಕೊಡುಗೈ ದಾನಿ ಬಾರಿ ಕಡೆ ಸಹಾಯ ಮಲ್ದೇರು ಪಂಡದು ಮಂದುಲ ಅದಕ್ಕೆ ಕಾರಣಗಳು ಉಂಡು. ಯಾನೊಂಜಿ ಸಾಮಾನ್ಯ ಕುಟುಂಬಡು ಬೈದಿನಿಂದ ಅವಲ ಪಂಡ್ಯರು ಪ್ರವೀಣ್ ಶೆಟ್ಟರು ಸಾಮಾನ್ಯ ಕುಟುಂಬಡು ಜನಿಸಿದ ಎನ್ನ ಕಷ್ಟದ ದಿನ ಕಷ್ಟದ ಅನುಭವ ಯಾನು ಎನ್ನ ಬಂಡಿ ಎನ್ನ ಭವಿಷ್ಯದ ತಾದಿಗೆ ಯಾನು ಬೆಂಗಳೂರು ಪೋಯ ಬೆಂಗಳೂರು ಪೋಯ್ಕೂಡಲೇ ಅಲ್ಪ ಎಂಕ್ ಸಲಹೆ ಸಹಕಾರ ಮತ್ತು ಕೊಡ್ತಿನಗಳು ಎನ್ನ ತುಳುನಾಡದ ಜನಗಳು ಎನ್ನಗಳು ಎನ್ನ ತುಳುನಾಡು ಬಂದರೆ ಇಂಕ ಹೆಮ್ಮೆ ಒಂದು ಎನ್ನಗಳು ಎಂಕ್ ಸಹಕಾರ ಮಾಡ್ತಾರೆ. ಅಗಲ್ನ ಪ್ರೋತ್ಸಾಹ ಅಗಲ್ನ ಸಲಹೆಡು ಬಹುಶಃ ನಿತ್ತ ನಿಗಲ್ ಎದುಡಿ ಆ ವೇದಿಕೆಡು ಬತ್ತು ಉಂತುಲ ಕಾಣ್ ಇದರಿಂದ ಎಂದ ಸಾಧ್ಯತೆ ಅಂಚ ಅದು ಇಂಕ ತುಳುನಾಡದ ಋಣ ಉಂಡು ಋಣಮುಕ್ತ ನಾಡು ಬಂಡದು ಈ ಸಂತೋಷನ್ನೆಲ್ಲ ಗುರುಮೆ ಸುರೇಶನ್ನೆಲ್ಲ ಇಂಕ ಎನ್ನ 60 ವರ್ಷದ ಒಂಜಿ ಭಾಳ ಒಂದು ವಿಜೃಂಭಣೆದ ಎನ್ನ 60 ವರ್ಷದ ಬರ್ತ್ಡೇನ ಗೋಲ್ಡ್ ಪಿನ್ ಸಿಟಿ ಮಾಡ್ತಾರೆ. ಸಂತೋಷ ಅಣ್ಣನ ಮುಂದಾಳ್ತ ಆಂಡು ಐದು ಭಕ್ತ ಆ ಗೋಲ್ಡ್ ಪಿನ್ ಸಿಟಿ ಪ್ರತಿ ವರ್ಷ ಸುಮಾರು 2,500 ಕುಟುಂಬಗೂ 1.5 ಕೋಟಿ ಸ್ಕಾಲರ್ಶಿಪ್ ಶುರುವಾಯಿನ ಅವು ಲಾಸ್ಟ್ ಇಯರ್ 5 crores ಒಂಜಿ ದಿನ ಕೊರೊಂದಿಲ್ಲ. ಈ ವರ್ಷ ನನ್ನ ಸಂಸ್ಥೆಡು 6 ಕೋಟಿ ಅಂಜಿ ಡಿಸೆಂಬರ್ 25 ಕೊರೊಂದಿಲ್ಲ. ಬಹುಶಃ ಯಾನ್ ಪಣ್ಣಕ್ಕ ಕೆರೆ ನೀರು ಕೆರೆಗೆ ಚೆಲ್ಲಿ ಬಂದದು ನಮ್ಮ ಬಣ್ಣದಾಲ 19 ದಿಜ ಪೋನದಾಲ 11 ಪೋಪಿಜ ಸಮಾಜದ ನಂಗೆ ಋಣ ಉಂಡು ಋಣಮುಕ್ತ ನೋಡು ಅವನ ಯಾನು ಭಾರಿ ಸಂತೋಷಡು ಮಲ್ತೊಂದಿಲ್ಲ. ಎನ್ನ ನೆಟ್ಟು ದಾಲ ಆಡಂಬರಗೂ ಅಥವಾ ಪಬ್ಲಿಸಿಟಿಗತ್ತು ಎನ್ನ ಸ್ವಂತ ಇಚ್ಛೆಗೆ ಯಾನು ಮಲ್ತೊಂದಿಲ್ಲ. ನಿಗಳು ಮಾತಾ ಹಿರಿಯರ ಮೂಲ ಉಳ್ಳಾರು ಮಸ್ತ್ ಜನ ಹಿರಿಯರು ಬೈದಾರು ಭಾರಿ ಜನ ಹಿರಿಯರು ಉಳ್ಳಾರು ನಿಗಲ ಮಾತಾ ಏನು ತರ ತೆಗೆದೊಂದು ನಿಗಲು ಮಾತಾ ಹಿಂಗೆ ಆಶೀರ್ವಾದ ಮಲ್ಪ್ಲೇ ಪಡೆದು ಎನ್ನ ರಡ್ಡು ಪಾತ್ರ ಮುಗಿಪಾಯ. ಬಂದುಲೆ ಪ್ರಕಾಶ್ ಅಣ್ಣನ ಗುರುಕಾರ್ಮೆದ ನುಡಿ ಕೇಂಡರು ನಮ್ಮ ಪ್ರಕಾಶ್ ಅಣ್ಣನ ಗುರುಕಾರ್ಮೆಡ್ ಬಾರಿ ಪೊರ್ಲುಡು ಇನ್ನಿತ್ತ ತುಳುನಾಡ ಜಾತ್ರೆ ತುಳುವೇರ್ನ ಒಂಜಿ ಮಲ್ಲ ಉಚ್ಚಯ ತುಳುಕೂಟ ಪೂನದ ಒಂಜಿ ಚಾರಿತ್ರಿಕ ಕಾರ್ಯಕ್ರಮ ಇನಿ ನಡತುಂಡು. ಪ್ರಕಾಶ್ ಅಣ್ಣನ ಮಾರ್ಗದರ್ಶನ ಈ ತುಳುಕೂಟಗೆ ಮಾತ್ರತ್ತು ಮಾತ ಸಂಘ ಸಂಸ್ಥೆಲೆಗ್ಲ ಇಂಕುಲು ಕರಾವಳಿಡ್ಲ ಮಾತ ಸಂಘ ಸಂಸ್ಥೆದಕುಲು ಪ್ರಕಾಶ್ ಅಣ್ಣನ ಒಂಜಿ ವಿಶೇಷ ವ್ಯಕ್ತಿಯಾದೇ ನಮ್ಮ ತೂಪಿನಕುಲು. ಪ್ರಕಾಶ್ ಅಣ್ಣೆ ಬಾರಿ ಪೊರ್ಲುದ ಸಂದೇಶ ನಂಗೆ ಕೊರಿಯರು ಬಂದುಲೆ ಬೊಳ್ಳಿ ಪರ್ಬದ ಈ ಕಾರ್ಯಕ್ರಮನ ತುಳುಕೂಟ ಪೂರ್ಣದಕುಲು ನಡಪಾಯಿನಿ ಅಂಡ ಈ ಬೊಳ್ಳಿ ಪರ್ಬ ಪನ್ಪಿನಂಚಿನ ಒಂಜಿ ಕಾರ್ಯಕ್ರಮದ ಮೂಲಕ 25 ಕಾರ್ಯಕ್ರಮ ಮಲ್ಪುನಾಗ ಇಡೀ ಪೂನಾಡು ಒಂಜಿ ಸಂಚಲನ ಆದ ಬೇತೆ ಬೇತೆ ಸಂದರ್ಭಡ್ ನಮ್ಮ ಏತೋ ಸಮಯ ನಿರಕರೆದಕುಲ್ಲ ಮುಖಾಮುಖಿ ಆಪಿನ ಅವಕಾಶ ಇಜ್ಜಾಂದಿನ ಪುರ್ತುಡು ಈ ಬೊಳ್ಳಿ ಪರ್ಬದ ನೆವನಡ್ ಬೇತೆ ಬೇತೆ ಕಾರ್ಯಕ್ರಮಡ್ ನಮ್ಮ ಒಟ್ಟಾತ ಆ ಒಟ್ಟು ಮಲ್ಪುನ ಕಾರ್ಯಕ್ರಮಡ್ ತ್ರಿಕರಣ ಪೂರ್ವಕವಾದ ಮಸ್ತ್ ಜನ ಬೆಂತೇರು ಅಕೆಲ್ಲ ಮಾತ ಪ್ರತಿನಿಧಿಯಾದ
ತನು ಮನ ಧನ ತ್ರಿಕರಣಪೂರ್ವಕವಾದಿ ಬೆಂದಿನ ಅಧ್ಯಕ್ಷರಾಯಿನ ಪ್ರವೀಣ್ ಶೆಟ್ಟಿ ಪುತ್ತೂರು ಬಂಡ ಆರು ಪುತ್ತೂರು ತಾಲೂಕದ ಪುತ್ತೂರುದಾರತ್ತು ಉಡುಪಿ ಕೈತಡದ ಪುತ್ತೂರುದಾರರು ಅಧ್ಯಕ್ಷರು ಅಂಚನೆ ಪ್ರಧಾನ ಕಾರ್ಯದರ್ಶಿ ಆಯ್ನ ನಗ್ರಿಗುತ್ತು ರೋಹಿತಣ್ಣೆ ದಿನೇಶ್ ಕಳತ್ತೂರು ಆರು ತುಳುಕೂಟ ಕುಡ್ಲದ ಪೂಣದ ಅಧ್ಯಕ್ಷರು ಅರೇಗ್ಲ ರೋಹಿತ್ ಶೆಟ್ಟಿ ನಗ್ರಿಗುತ್ತು ಆರು ಪ್ರಧಾನ ಕಾರ್ಯದರ್ಶಿ ಆದ ಬುಳ್ಳಿ ಪರ್ಬ ಸಮಿತಿನ ದುಂಬುಕೊಂಡು ಪೋಯಿನಾರು ಅಕಲೆಗೆ ಪ್ರೀತಿ ಗೌರವದ ಅಭಿನಂದನೆ ಕುಲ್ಲೆ ದಿನೇಶ್ ಅಣ್ಣ ದಿನೇಶ್ ಶೆಟ್ಟಿ ಬೊಕ್ಕ ರೋಹಿತ್ ಶೆಟ್ಟಿ ಕುಲ್ಲೆ ರೋಯಣ್ಣ ವಾ ಪುರ್ತುಡು ಏತು ದಿನ ನಿದ್ರೆ ಕಜ್ಜೇರಿದ್ದರಿಂದ ಅಕ್ಕಡೆಗೆ ಗೊತ್ತು ಕೋಡೆ ರಾತ್ರಿ ನಿದ್ರೆ ಮಲ್ಜೇರು ಊರುಡ್ದು ಬಸ್ಡ್ ವಾದ್ಯದಕುಲು ಮಾತ ಪಿದರ್ದೇರು 7 ಗಂಟೆಗೆ ಎತ್ತುವೆರ 7 ಗಂಟೆಗೆ ಉದಿಪನ ಎಂಚ ಮಲ್ಪುನ ಪನ್ಪಿನ ಎವುದೆಪ್ಪು ಬೇತೆ ಬೇತೆ ಕಡೆ ಹಿಡ್ದು ಬಿನ್ನೇರು ಗಣ್ಯರು ಬರ್ರೆಲ್ಲೇರು ಅಕೆಲ್ನ ವ್ಯವಸ್ಥೆ ಒಂದು ಕಮಿಟಿದ ಪರವಾದ ದಿನೇಶ್ ಶೆಟ್ರಿಗೆ ಮಾತ ಕಮಿಟಿ ಸದಸ್ಯರ ನಕಲುವರ ವೇದಿಕೆ ಬರುಡು ಬೊಳ್ಳಿ ಪರ್ಬ ಸಮಿತಿ ದಕಲು పొర్లు పొర్లు ఈ తులునాడు అత్తారయ సణగ తామర నమ్మ బాస పొర్లుడు పొర్లు పొర్లు ఈ తులునాడు తడి తారయ సణగ తామర నమ్మ బాస ಕೇರಗೆ ಸಂಪಿಗೆ ಜಾಜಿ ಮಲ್ಲಿಗೆ ಕಂಪನಗೆ ತುಳುಬೆರೆ ಬಂಗಾರು ಮನಸ್ಸು ತಮ್ಮನ ಮಲ್ಮಣದ ಪೊರ್ಲುಗಡೆ ಪತ್ತಡು ಪೊರ್ಲು ಪೊರ್ಲು ಈ ತುಳುನಾಡೆ ಕಾಟಿ ಜೋರು ಪತ್ತಾರ ಎಸಳಿತ ತಾಮರ ನಮ್ಮ ಭಾಷೆ ಕುಡರ ಪೊರ್ಲು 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 ಈ ತುಳುನಾಡೆ ಪತ್ತಾರ ಎಸಳಿತ ತಾಮರ ನಮ್ಮ ಭಾಷೆ ಬಂಟ್ರ ಸಂಘ ಪುಣ್ಯದ ಪದಾಧಿಕಾರಿಲು ದಯಮಲ್ತದ ವೇದಿಕೆ ಬರುಡು ದಿನೇಶ್ ಅಣ್ಣಗೆ ಗೌರವ ಮಲ್ತೊಂದುಲ್ಲೇರು ಇತ್ತೆ ರೋಹಿತಣ್ಣನ ಸನ್ಮಾನ ಒಂದುಂಡು ಪುನದ ಸಂಘಟಕರ ಒಟ್ಟಾದೆ ನಗರಿ ಗೊತ್ತು ರೋಹಿತಣ್ಣಗೆ ಬಂಟ್ರ ಸಂಘ ಪೂರ್ಣದ ಪರವಾದ ದಿನೇಶ್ ಶೆಟ್ಟರಿಗೆ ಗೌರವಾರ್ಪಣೆ. ಬಂಟ್ರ ಸಂಘದ ಪದಾಧಿಕಾರಿಗಳು ವೇದಿಕೆ ಬರುಡು.
ಸಂತೋಷ್ ಶೆಟ್ಟರನ ಮುತಾಲಿಕೆಡು ದಿನೇಶ್ ಶೆಟ್ಟರಿಗೆ ಗೌರವಾರ್ಪಣೆ ಬಂಟ್ರ ಸಂಘದ ಪರವಾದ ತುಳುಕೂಟ ಪುಣೆದ ಅಧ್ಯಕ್ಷರು ದಿನೇಶ್ ಶೆಟ್ಟಿ ಕಳತ್ತೂರು ಅಶ್ವತ್ಥಗುತ್ತು. ಚಿನ್ಮಯ ಸುವರ್ಣರು ಅವರ ವೇದಿಕೆ ಬತ್ತದೊಂಜಿ ಗೌರವಾರ್ಪಣೆ ಸ್ವೀಕಾರ ಮಲ್ಪೊಡು. ಚಿನ್ಮಯ ಸುವರ್ಣ ದಾನಿಲು ಚಿನ್ಮಯ ಸುವರ್ಣ ರೋಹಿತಣ್ಣ ಚಿನ್ಮಯ ಸುವರ್ಣ ಇರ್ಬತ್ತೇರು ಚಿನ್ನಯ ಸುವರ್ಣ ಚಿನ್ನಯ ಸುವರ್ಣರಿಗೆ ಗೌರವಾರ್ಪಣೆ. ಅಂಚನೆ ಪುರಂದರ ಪೂಜಾರಿ ಚಿನ್ನಯ ಸುವರ್ಣ ಪುರಂದರ ಪೂಜಾರಿ ದಯಮಲ್ತದ ವೇದಿಕೆ ಬರೋಡು. ನಿಕುಲು ಮಾತ ನಿರೀಕ್ಷೆ ಮಲ್ಪುನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಪೂರ ಕಲಾವಿದರು ತಯಾರಾದುಲ್ಲೇರು. ಸುಮಾರು 1.5 ಗಂಟೆದ ವೈವಿಧ್ಯಮಯ ಸಾಂಸ್ಕೃತಿಕ ಪೊರ್ಲು ನಿಕುಲು ತುಯ್ಯರುಲ್ಲರು. ಸಂತೋಷ್ ಶೆಟ್ಟಿ ಎಣ್ಣೆಹೊಳೆ ಸಾಂಸ್ಕೃತಿಕ ಸಮಿತಿದ ಅಧ್ಯಕ್ಷರು ನಿಕಲ್ಡ ಪ್ರೀತಿಪೂರ್ವಕವಾದ ವಿನಂತಿ ಮಲ್ತೊಂದುಲ್ಲೇರು. ವೇದಿಕೆನೆ ನನ್ನದ ಕಾರ್ಯಕ್ರಮ ಗಾತ್ರ ಚಿನ್ನಯ ಸುವರ್ಣರ ವೇದಿಕೆ ಡುಲ್ಲೇರು. ಅರೆಗೆ ಪ್ರವೀಣ್ ಶೆಟ್ರು ದಿನೇಶ್ ಅಣ್ಣ ಒಂಜಿ ಗೌರವ ಅನ್ಪಲೆ. ದಯದಿದು ಒಂಜಿ ಕೇವಲ ಒಂಜಿ 2 ನಿಮಿಷ ಅಂಚನೆ ಮಾತಾಡಲ ಒಂತಲೇ ದಯದಿದು ಇತ್ತೆ ಕೋಡಿಡ್ದು ಇನಿ ಮುಟ್ಟ ಬಾರಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮ ನಿರೂಪಣೆ ಮಲ್ಪನೆ ಬಂದಂಡ ಆತು ಸುಲಭದ ಕೆಲಸತ್ತು ಅಚ್ಚುಕಟ್ಟಾದ ರಂಗಭೂಮಿ ಕಲಾವಿದೆ ಆದಿತ್ತದು ಎಡ್ಡೆ ವಾಗ್ಮಿ ಆದಿತ್ತದು ಅಂಚನೆ ನಮ್ಮ ಕುಟ್ಲ ಚಾನೆಲ್ TV ನಿರೂಪಕೆ ಆದಿತ್ತದು ಹಲವಾರು ಕಾರ್ಯಕ್ರಮನು ವೈವಿಧ್ಯಮಯವಾದ ನಿರೂಪಣೆ ಮಲ್ಪನೆ ಚಿತ್ನ ಕದ್ರಿ ನವನೀತ್ ಶೆಟ್ರಿಗೆ ಜೋರಾಯಿನ ಚಿತ್ತ ಕೈ ಜಪ್ಪಾಲೆ ಇತ್ತೆ ಅರಿಗೆ ಎಂಕೆಲ್ಲ ತುಳುಕೂಟದ ಪರವಾದ ಅರೆಗೆ ಎಂಗ್ಲ ಗೌರವವನ್ನು ಅರ್ಪಿಸ ಒಂದಿಲ್ಲ. ಕದ್ರಿ ನವನೀತ್ ಶೆಟ್ರು ಬಾರಿ ಪೊರ್ಲುಡು ಒಂಜಿ ನಿರೂಪಣೆ ಮಲ್ತಿರಾರು. ಎಡ್ಡೆ ರೀತಿದ ತುಳುನಾಡದ ಬಗ್ಗೆ ಅಪಾರವಾಯಿನ ಚಿತ್ನ ಪ್ರೀತಿ ಎಡ್ಡೆ ವಾಗ್ಮಿ ಆದುಲ್ಲೇರು. ಒಂಜಿ ಕಾರ್ಯಕ್ರಮನು ಎಂಚ ಸಂಘಟನೆ ಮಲ್ಪೊಡು ಪನ್ಪಿನವು ಎಡ್ಡೆ ಒಂಜಿ ಚಾತುರ್ಪನ್ನು ತೆರಿದಿನ ಚಿತ್ನ ನವನೀತ್ ಅನ್ನಗೆ ತುಳುಕೂಟದ ಈ ಬಲ್ಲಿ ಪರ್ಬದ ಸಂದರ್ಭಡು ಎಂಗಲ್ನ ಪ್ರೀತಿದ ಗೌರವ ಅಂಜನೆ ಡಾಕ್ಟರ್ ಪ್ರಿಯಾ ಹರೀಶ್ ಶೆಟ್ಟಿ ದಯವಿಟ್ಟು ವೇದಿಕೆ ಬಲೆ. ಪ್ರಿಯಾ ಹರೀಶ್ ಶೆಟ್ಟಿ ಖ್ಯಾತ ನಿರೂಪಕಿ
ತುಳುನಾಡಿದ ಬಗ್ಗೆ ಅಪಾರವಾಯಿನ ಚಿತ್ನ ಶ್ರದ್ಧಾ ಭಕ್ತಿಡು ಭಾರಿ ಒಂಜಿ ಪೊರ್ಲುಡು ಏತು ಒಂಜಿ ಪೊರ್ಲುಡು ಆರು ಪಾತಿರೋರು ಪಂದಂಡ ನಮ್ಮ ಮಾತಾರ್ನ ಆ ಪೊರ್ಲುದ ಸ್ವರ ಮಾದಿರಿನು ನಮ್ಮ ಕೇಂಡ ಬಾರಿ ಪೊರ್ಲುಡು ನಿರೂಪಕಿನ ಮಲ್ಪುನಾರು ಅವೇತು ಟಿವಿಡು ಆ ನಿರೂಪಕಿಯಾದ ಅಂಚನೆ ಹಲವಾರು ಕಾರ್ಯಕ್ರಮದ ಸಂಘಟನೆ ಆರು ಎಡ್ಡೆ ರೀತಿಯ ಕೆಲಸ ಮಲ್ತಿನ ಅಂಚಿತ್ನಾರು ಇನ್ನು ಎಂಕಲ್ನ ಲೆಪ್ಪುಗು ಒಪ್ಪು ಕೊಡ್ತು ಬತ್ತದು ತುಳುಕೂಟದ ಈ ಕಾರ್ಯಕ್ರಮನು ಎಡ್ಡೆ ರೀತಿಯ ನಿರೂಪಣೆ ಮಲ್ತಿನ ಚಿತ್ನ ಪ್ರಿಯಕ್ಕಾಗ ಎಂಕಲ್ನ ಉಡಲು ದಿಂಜಿನ ಚಿತ್ನ ಸೊಲ್ಮೆನು ಸಂದಾಯಿತ ಮಲ್ತೊಂದಿಲ್ಲ ಪ್ರೀತಿದ ಗೌರವ ಅವರಿಗೆ ಏರ್ಲ ಪಾಯರಬಲ್ಲಿ ಕೇವಲ 1 ಗಂಟೆದ ಕಾರ್ಯಕ್ರಮ ನಿಖಿಲೆ ಗಾತ್ರ ವೈವಿಧ್ಯಮಯವಾದ ಚಿತ್ನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಇತ್ತೆ ಈ ವೇದಿಕೆಯನ್ನು ನಡಪೆರವುಂಡು ಎಂಚ ನಿಖಲು ಸಹಕಾರ ಕೊಡ್ತಾರ ಅಂಚನೆ ನನ್ನ ದುಂಬುಗಳ ನಿಖಲು ಎಡ್ಡೆ ರೀತಿ ನಾನು ಒಂತೆ ಹೊರತು 1 ಗಂಟೆ ಎಂಕಲೊಟ್ಟಿಗೆ ಇದ್ದದು ಸಹಕಾರವನ್ನು ನಿಂಕಲಿಗೆ ಮಲ್ಪೊಡು ಪಂಡದ ನಿಕಡ ಕೈ ಮುಗ್ಗಿದ ನಿಕಡ ವಿನಂತಿ ಮಲ್ತೊಂದಿಲ್ಲ ತುಳುಕೂಟದ ಈ ರಜತ ಮಾವಸದ ಈ ಕಾರ್ಯಕ್ರಮಗೂ ನಿಖಲು ಆ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳ ನಿಖಲು ಭಾಗಿಯಾವಡು ಪಂಡದು ಕೂಡವರ ನಿಕಡ ಭಿನ್ನ ಮಲ್ತೊಂದಿಲ್ಲ. ತುಳುಕೂಟ ರಜತ ಮಹೋತ್ಸವದ ಏನೋ ನಿಗಲು ಮಾತು ಅಧ್ಯಕ್ಷ ಮಲ್ತದ್ದು ಈತ ಒಂಜಿ ಆಜಿ ತಿಂಗಳಿಂಚ ಅಧ್ಯಕ್ಷ ಸ್ಥಾನ ವಹಿಸಂದು ಇನ್ನಿತ ಲಾಸ್ಟ್ ಕಟ್ಟ ಕಡೆ ದಿನ ಎನ್ನ ಇನ್ನಿತ ರಜತ ಮಹೋತ್ಸವದ ಒಂದು ಅಂಚೆ ನಿಗಲು ಪ್ರತ್ಯಕ್ಷ ಪರೋಕ್ಷವಾದ ಸಹಕಾರ ಮಲ್ತಿನ ನಿಗಲೆಗೆ ಅಂಚನೆ ಸಂಘದ ಮಾತ ಪದಾಧಿಕಾರಿಗಳ ಬೊಳ್ಳಿ ಹಬ್ಬದ ಒಪ್ಪರೆ ಯಾವು ತುಳುಕೂಟದ ಒಪ್ಪರೆ ಯಾವು ಬೊಕ್ಕ ಸ್ಪೆಷಲ್ ಆಗಿ ಅದು ಪ್ರಿಯಕ್ಕಾಗಲ ಇಂಕ ಬಾರಿ ಪೊನಡಾಪಡು ಇರತ್ತೇನು ಪ್ರೋಗ್ರಾಮ್ ಅಲ್ಪನಲ್ಲ ಅರ್ನ ಪೂರ ಲೇಡೀಸಿಂಗ್ ಲೆಸ ಬರ್ತದೆ ಪೊರ್ಲು ಗಂಟೆ ಮಲ್ಪಾದೇರು ಅಂಚನೆ ಸ್ಪೋರ್ಟ್ಸ್ ನಾರಾಯಣ ಹೆಗ್ಡೇರ್ಲ ಎಂಕಲ ಕಾರ್ಯಕ್ರಮಕ್ಕೆ ಬಾರಿ ಉಲ್ಲಾಸ ಬರೀತು ಒಂದು ಕೊಡ್ತೇರು ಅಂಚ ನಿಗಲ ಮಾತಾಗಲಿಗ್ಲ ಎನ್ನ ಒಂಜಿ 25 ವರ್ಷದ SSC ಕಾರ್ಯಕ್ರಮ ನಿಗಲ ಮಾತಾಗಲ್ಲ ಸಹಕಾರ ಪಂಡದು ಬೊಕೊಂಜಿ ಪಂಡ ನಮ್ಮ ಡಾಕ್ಟರ್ ಪ್ರಿಯಾ ಶೆಟ್ಟಿ ಪ್ರಿಯಾ ಅಕ್ಕಲಂಚನೆ ಎಂಜಿ ಕಾಂಡೆಡ್ದು ಬಯ್ಯ ಬಾರಿ ಪೊರ್ಲದ ನಿರೂಪಕ ಮಲ್ತದು ನಮ್ಮ ಯಶಸ್ಸು ಕಾರಣ ಮಲ್ತೇರು ಬೊಕ್ಕೊಂಜಿ ಅಕ್ಷತಾ ಶೆಟ್ಟಿ ಲಂಚನೆ ಕಾಂಡೆನ್ ಚೆಡ್ಡ ನಿರೂಪಣೆ ಮಲ್ತದು ನಮ್ಮ ಕಾರ್ಯಕ್ರಮ ಯಶಸ್ವಿ ಮಲ್ದೇರು ಬೊಕ್ಕೊಂಜಿ ತಾರನಾಥ್ ಶೆಟ್ಟಿ ಲಂಚನೆ ನಮ್ಮ ಯಶಸ್ವಿ ಮಲ್ಪೇರು ಎಂಕಲ್ ಭಾರಿ ಬಂಜಿ ಒಂದು ಮಲ್ದೇರು ಬೊಕ್ಕ ನಮ್ಮ ಮೇರೆ ನವೀನ ಶೆಟ್ರು ಲಂಚನೆ ಈತ ಮಲ್ಲ ಭಾರಿ ಬ್ಯುಸಿ ಶೆಡ್ಯೂಲ್ ಇಲ್ಲೇರು ಆಂಡಲ ನಮ್ಮ ಕಾಂಡೆಡ್ದು ಬೈ ಬತ್ತದು ನಮ್ಮ ಕಾರ್ಯಕ್ರಮ ಪೊರ್ಲು ಮಲ್ ತೋಜಾದೇರು ನಿಗಲ ಮಾತಗಲೇಗ್ಲ ಒರಿಯತ್ತುವರೆಂದತ್ತು ಸಬಟಿತ್ತಿನ ಮಾತಗಲೇಗ್ಲ ಎಂಕ ಈ ಕಾರ್ಯಕ್ರಮಕ್ಕೂ ಸಾಕಾರ ಮಲ್ತಿನಗಲಿಗೆ 1 ಸರಿ 2 ಸರಿ 1000 ಸರಿ ಸೊಲ್ಮೆ ಸಂದ ಅಂತೂ ಏನೋ 2 ಪಾತ್ರ ಮುಗಿಪಾವೆ. ಬಾರಿ ಪೊರ್ಲುಡು ಇನ್ನಿತ ಈ ಒಂಜಿ ಲೇಸನು ನಡಪಾದ ನಮ್ಮೊಟ್ಟಿಗೆ ಸಹಕಾರ ಕೊರ್ನಂಚಿನ ತಾರನಾಥ್ ಶೆಟ್ಟಿ ಅಂಚನೆ ಅಕ್ಷತಾ ಸುಜಿತ್ ಶೆಟ್ಟಿ ಮಿತ ಚಾವಡಿಗೆ ಬರೋಡು ಇನ್ನಿತ ಬಾರಿ ಪೊರ್ಲುದ ಆಕಲಿನ ಒಂಜಿ ನಿರೂಪಣೆಗೆ ಬೊಕ್ಕ ಸನ್ಮಾನ ಪತ್ರ ವಾಚನಗೂ ಜೋರ್ದ ತಾಟಿನ ನಿಕಲ್ ಮಾತಿರ್ಲ ಕೊರ್ದು ಆಕ್ಲಿಗೆ ಒಂಜಿ ಮಾನಾದಿಗೆ ಮನ್ಪೊಡು ಗಣ್ಯರ್ನ ಸೇರಿಗೇಡು ಬಾರಿ ಇತ್ತೆ ಒಂಜಿ ಮಾನಾದಿಗೆ ನಡಪುಡು ತಮ್ಮನ ಬಲ್ಮನದ ಈ ಕಜ್ಜ ಮಾತಿರ್ನೆಲ್ಲ ಸೇರಿಗಿಡು ನಡತೊಂದುಂಡು ಅಂಚನೆ ನನ್ನ ಒಂತೆ ಪೊರ್ತುಡೆ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ನಿರೂಪಣೆದ ಜವಾಬ್ದಾರಿಕೆಲ್ಲ ನಮ್ಮ ತಾರನಾಥ್ ಶೆಟ್ಟಿ ಅಂಚನೆ ಅಕ್ಷತಾ ಸುಜೀತ್ ಶೆಟ್ಟಿ ಮೊಕ್ಲಿನ ಮುತಾಲಿಕೆಡು ನಡಪರೆ ಉಂಡು. ನಮ್ಮ ಇನ್ನಿತ ತುಳುನಾಡ ಜಾತ್ರೆಗೆ ಕಾಂಡೆರ್ದಿಂಚ ಉಂತುದು ಎಂಕಲಿಗೆ ಮನೋರಂಜನೆ ಅಂಚನೆ ತುಳುನಾಡ ವೈಭವದ ಮುಖಾಂತರ ತುಳುನಾಡ ಜಾತ್ರೆಗೆ ಪೊರ್ಲು ಮಲ್ತದು ಕೊರ್ನಂಚಿನ ಸುಧಾಕರ್ ಶೆಟ್ರು ಹಿರ್ಗಾನ ದೈದ್ಯದ ವೇದಿಕೆ ಬರಡು. ಅಂಚನೆ ತುಳುನಾಡ ಪ್ರಾಕೃತಿಕ ವಸ್ತು ಸಂಗ್ರಹಾಲಯ ಅವತ್ತೊಂದೇ ಕಲಾಕೃತಿ ಕೇಶವ ಸುವರ್ಣ ದೈದಿದ ವೇದಿಕೆ ಬರಡು. ಸಜೀಪ ಮಾಗನೆದ ದೇವಲ್ನ ಸೇವೆ ಮಲ್ತೊಂದು ಪ್ರಂಚಿನ
ಪ್ರಶಾಂತ್ ಜೋಗಿ ದಯದಿದ್ದು ವೇದಿಕೆ ಬರೋಡು. ಶಾಂಭಾವಿ ಯೂಟ್ಯೂಬ್ ಚಾನೆಲ್ನ ಕರುಣಾಕರ್ ಶೆಟ್ರ್ ದಯದಿದ್ದು ವೇದಿಕೆ ಬರೋಡು. ತುಳುನಾಡ ವಾರ್ತೆದ SR ಬಂಡಿಮಾರ್ ದಯದಿದ್ದು ವೇದಿಕೆ ಬರೋಡು. ಆಶಿತಾ S ಕಡಂಬ ದಯದಿದ್ದು ವೇದಿಕೆ ಬರೋಡು. ಕೇಶವ ಸುವರ್ಣ, ಮುರಳೀಧರ್ ಕಾಮತ್ ಕಾಂಡೆರ್ದ ಇತ್ತೆ ಮುಟ್ಟ ನಂಗೆ ಕುಡ್ಲಾರ್ದು ಬತ್ತದು ಎಡ್ಡೆ ಕಾರ್ಯಕ್ರಮ ಕೊರನಂಚಿನ ಮುರಳೀಧರ್ ಕಾಮತ್ ದಯದಿದ್ದು ವೇದಿಕೆ ಬರಡು. ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಜೋಕುಲು ಬೊಕ್ಕ ಏರ್ ಮಾತ ಪಾರ್ಟಿಸಿಪೇಟ್ ಮಲ್ಪರ ಅಕುಲು ತಯಾರಾದ ಉಂತೋಡು ಬ್ಯಾಕ್ ಸ್ಟೇಜ್ ನಿಖಲ್ನ ಜಾಗಡ್ ಉಂತೋಡು ಪಂಡದ ನಿಕಡೆ ವಿನಂತಿ ಮಲ್ತಿಂದಲ ನಿಕ್ಲೆ ಕೊಡ್ತಿನ ಸೀಕ್ವೆನ್ಸ್ದ ಪ್ರಕಾರ ಆ ನೃತ್ಯ ಪುರ ನಡಪೆರೆ ಬಂದು ದಯದೈದು ನಿಖಲ ಸಹಕಾರ ಬೋರ್ಡ್ ಪಡೆದು ವಿನಂತಿ ಮಲ್ತದೆ. ತುಳುನಾಡ ವಾರ್ತೆದ ಪುನೀತ್ ಮುನ್ಕೂರ್ ವಾರ್ತಾಪತ್ರಿಕೆ ಬೊಕ್ಕ ಇನ್ನಿತ ಕಾರ್ಯಕ್ರಮದ ಪುರ ಲೈವ್ ಹಾಕಲು ಕೊರೊಂದುಲ್ಲೇರಿ ಅಕ್ಲೆಗೆ ವಿಶೇಷವಾದ ಯಾನು ಪುಣೆ ತುಳುಕೋಟದ ಪರ ಅದು ಅಭಿನಂದನೆ ಮಲ್ತೊಂದುಲ್ಲೆ. ಆಶಿತಾ S ಕಡಂಬ ದಯದಿದ್ದು ವೇದಿಕೆ ಬರಡು. ಸಜಿಪ ಮಾಗಣ ದೆಯ್ಯೋಳ ಸೇವೆ ಮಲ್ಪಂಚಿನ ಕೊಂಬುದ ಸೇವೆ ಕೊರಂಚಿನ ಆಕಾಶ್ ಬೊಕ ದಿನೇಶ್ ದಯದಿದ್ದು ವೇದಿಕೆ ಬರಡು. ಕ್ಯಾಂಪ ಕೋಲದ ಎಂಕಲೆ ಮಲ್ಲ ಒಂಜಿ ಅಮೌಂಟ್ ಆಕಲೆ ಕೊಡ್ತೀರಕಲ್ಲ ಕಂಪನಿಗೆ ಏನು ವಿಶೇಷವಾದ ಅಭಿನಂದನೆ ಮಲ್ಪೆ. ಕ್ಯಾಂಪಗಳ ಗಣೇಶ್ ಶೆಟ್ರ್ ಸೇಲ್ಸ್ ಮ್ಯಾನೇಜರ್ ಗಣೇಶ್ ಶೆಟ್ರ್ ದಯದಿದ್ದು ವೇದಿಕೆ ಬರಡು. ನಿಖಲೆಗೆ ಏನು ಪುಣೆ ತುಳುಕೋಟದ ಪರದು ವಿಶೇಷವಾದ ಅಭಿನಂದನೆ ಕೊಡ್ದಲೆ ಮಲ್ಲ ಒಂಜಿ ಧನ ಸಹಾಯ ಕೊಡ್ದು ನಮ್ಮ ಇನ್ನಿತ ಕಾರ್ಯಕ್ರಮಗೂ ಅಕಲು ಸಹಕಾರ ಮಲ್ತದೇರಿ. ಪಂಡೆರೆ ಓ ಯಾರಿಡ ಅರಡ ಒಂಚೂರು ಇಂಚಿ ತಿರ್ಗಾರ ಬಲ್ಲೆ ಅರಡ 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 ಪೊಟ್ಟತ್ತ ಬೇಗ ಆಕಲ್ ಕೋಪಿ ಇರ್ಬೇಕಾ ಒಂದು ಅವಕಾಶ ತಿಕ್ಕುಜಿ ಹೋಗ್ತಾ ಪ್ರತಿ ವರ್ಷ ಮುಟ್ಟ ಟೈಮ್ಸ್ ಆಫ್ ಕುಡ್ಲ SR ಬಂಡಿಮಾರ್ ಬಂದ್ಬಿಡ್ಲಿ ಆತ ಅರೆ ಕೊಡ್ತಿ ಅರೆ ಪೂರಾ ಕಿನ ಟೈಮ್ಸ್ ಆಫ್ ಕುಡ್ಲ SR ಬಂಡಿಮಾರ್ ಅರೆಗ ಬುಡು ಉಡಲ್ದ ಸೊಲ್ಮೆನು ನಮ್ಮ ತುಳುಕೂಟದ ಪರವಾದ ಮಲ್ತೊಂದುಲ್ಲ. ಸಭಾ ಕಾರ್ಯಕ್ರಮಕ್ಕೂ ನನ್ನ ಮುಗಿತಲದ ಚುಕ್ಕಿದಿಪ್ಪಿನಂಚಿನ ಪೊರ್ತು ಮೂಡು ನೆಟ್ಟು ಸೂರ್ಯೆ ಕಂತು ನೆಟ್ಟು ಚಂದ್ರೆ ಕಲ್ಲಡು ನಾಗೆ ಬನಟು ಸರ್ಪೆ ಉಂಡು ಮಲ್ತಿನ ಬೆರ್ಮೇರು ಪನ್ಪಿನವು ನಮ್ಮ ತುಳುನಾಡದಕ್ಲಿನ ಪತ್ತಡು ದೀತನಿಗೆ ಇತ್ತೆ
ಇಂಚಪ್ಪನೊಂದು ನಮ್ಮ ಸಾಂಸ್ಕೃತಿಕ ಕಾರ್ಯಕ್ರಮದಂಚಿ ಪದ್ಯದೀಪಿನಂಚಿನ ಪೊರ್ತು ಸಾಂಸ್ಕೃತಿಕ ಕಾರ್ಯಕ್ರಮಟು ನಿಕ್ಲೆಗಾದ ನಲಿಕೆನು ನೃತ್ಯನು ನಮ್ಮ ತುಳುಕೂಟದಕಲು ಬಾರಿ ಗರ್ದಡು ಅಟ್ಟಣೆ ಮಲ್ತದಿರು ಅಂಚಾದ ಏರ್ಲಾ ಪೋವಂದೆ ಕಡೆ ಮುಟ ಆ ಒಂಜಿ 14 ತಂಡದ ನೃತ್ಯನು ತೂದು ನಿಕಲು ನಿಕಲ ಮನಸ್ಸಿಗೆ ತಂಪು ಮಲ್ತನೋಡು ಉಡಲುಗಳ ತಂಪು ಮಲ್ತನೋಡು ಪನ್ನೊಂದು ಕೇನೊಂದು ಈ ನನ್ನತ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ನಿರೂಪಣೆದ ಜವಾಬ್ದಾರಿಕೆನು ಅಕ್ಷತಾ ಸುಜಿತ್ ಶೆಟ್ಟಿ ಅಂಚನೆ ತಾರ್ನಾಥ್ ಶೆಟ್ಟಿ ನಡಪಾದ ಕೊರ್ಪೆರು ದೇವರು ಮಾತರೆಗ್ಲ ಸುಖ ಶಾಂತಿ ನೆಮ್ಮದಿ ಆರೋಗ್ಯ ಆಯುಷ್ಯ ಭಾಗ್ಯನ ಕೊರ್ದು ಉತ್ತರೋತ್ತರ ಅಭಿವೃದ್ಧಿ ಮಲ್ಪಡು ಪನೊಂದು ದೇವೆರಡ ನಟ್ಟೊಂದು ಇನ್ನಿತ ಸಭಾ ಕಾರ್ಯಕ್ರಮಕ್ಕೂ ಮುಗಿತಲದ ಚುಕ್ಕಿದೀಪ ಸೊಲ್ಮೆಲು ಶುಭಮಸ್ತು.